ಕೊಡ್ತಾರೆ ಮರ್ಪಲ್ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಕೋಲಾರ್ ಪ್ಲೇಯರ್ಕ ಭವಿಷ್ ಕೃಷ್ಣಗೌಡರ್ನಲ್ಲೂ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ ಸತ್ಯ ಕರೆಕ್ಟ ಸತ್ಯ ಕರೆಕ್ಟ. ಮಾರ್ಪಲ್ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ 10.09 11.24 ಧರ್ಮ ಕರೆಕ್ಟ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ನೊಂದಳಿಕೆ ನವ್ಯತಾ ಶ್ರೀಕಾಂತ ಭಟ್ಟರ್ನಲ್ಲೂ ಧರ್ಮ ಕರೆಕ್ಟ್. ನೆತ್ತ ಬೆರಿಕಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲ ಬಿಲ್ಲೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಲ್ಲೂ ತಯಾರಾವಡು. ಆಯ್ತ ಬೆರಿಕಿ ಬಳಂತೂರದಲ್ಲ ಮಾಣಿಸಾಗುವ ಸಮನೆ ಏ ತಯಾರಾವಡು. ఒకళ్ళ నా పేరు పక్కడతాండా మొగలు నా పేరు పక్కడతాండా నావర్ది మళ్ళీ సాల్ద బెరిక నావర్ది సాల్దాగ్లు తయారవడనా. ఓ పన్ప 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 ಹಲೋ, ಒರ್ಮುನೆ ವರ್ಷದ ಕಕ್ಕೆ ಪದದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ಬಲ್ಲದ ಇಲ್ಲಿ ವಿಭಾಗಗಳು 23 ಜೊತೆ ಇರಲು ಭಾಗವಹಿಸಾದ 14 ಜೊತೆ ಇರಲು ಕೂಟೋಡು ವರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಚೊಕ್ಕಾಡಿ ಕಟ್ಪಾಡಿ ಎ ಬಿ ಎಲ್ ಪರವಾದ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಿ ಅಲ್ಲಿಪಾದಿ ದೇವಸಖ್ಯತೆಗೆ ವಿಜಯ ಕೋಟ್ಯಾನ್ರಿ ನಕ್ರೆ ಮಹೋದರ್ ನಿವಾಸ ಎ ಬಿ ಎಲ್ ಪರವಾದ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕರ ಭಂಡಾರ್ರಿ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ ರೀ ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಿ ಸರಪಾಡಿ ಮೇಗಿನ ಬಳ್ಳಿ ರಿಚಾರ್ಡ್ ಡಿಸೋಜರ್ ಪದ್ಮುಂಜ ಪಯ್ಯ ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ರಿ ಪಿತ್ರೋಡಿ ಕಲಾಯಿಬಲ್ಲು ಚೇತನ್ ಚೈತ್ರ ಸುವರ್ಣೇರು ರೆಂಜಾಳ ಎದ್ಯರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ರಿ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ ಅಳದಂಗಡಿ ಕಂಬಳದೊಡ್ಡ ಶ್ರೀಧರ ಮಡಿವಾಳ್ರಿ ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜೈನ್ ರೀ ರೆಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮೇರ್ ರೀ ದಯದೀದು ಬರೋಡಣ್ಣ ಚೊಕ್ಕಾಡಿ ಕಟ್ಪಾಡಿಯೇ ಅಲ್ಲಿಪಾದ ದೇವಸ್ಥೆ ಕೇದಗೆ ನಕ್ರೆ ಮಹೋದರ್ ನಿವಾಸ ಬಿ ಚೊಕ್ಕಾಡಿ ಕಟ್ಪಾಡಿ ಬಿ ನೂಜಿಪಾಡಿ ಮೂಡುಬಿದಿರಿ ನ್ಯೂ ಪಡಿವಾಳ್ಸ್ ಸರಪಾಡಿ ಮೇಗಿನ ಬಳ್ಳಿ ಪದ್ಮುಂಜ ಪೊಯ್ಯೆ ಪಿತ್ರೋಡಿ ಕಲಾಯಿಬೈಲು ಬಿ ರೆಂಜಾಳ ಎದ್ಯರ ಮನೆ ಕಳಂದಲೆ ಮುಡಾಯಿಬೆಟ್ಟು ಸಿದ್ದಗಟ್ಟೆ ಕೆರೆ ಬಳಿ ಅಳದಂಗಡಿ ಕಂಬಳದಡ್ಡ ಪಣಪಿಲ್ ನಂದೊಟ್ಟು ರೆಂಜಾಳ ಡ್ರೀಮ್ ಹೌಸ್ ಎ ನಕ್ರೆ ಮಹೋದರ್ ನಿವಾಸ ಎ ಬರ್ಬರೇ
ರಡ್ಡು ಬಾಲ್ದಾಗಲ ಸ್ವಾಭಾವಿಕ ಸಂದರ್ಭಣ ಆಯ್ಜಾ ನೆತ್ತೆ ಬೆರಿತ ಸಾಲದಾಗಲ ಕರೆಕ್ಟ್ ಇರುತ್ತೆ ದಾನಡು ಕೂಡ ಹಲೋ ಆಯ್ತು ಸ್ವಾಭಾವಿಕ ಸಂದರ್ಭ
ಇರುವೈಲ್ ದೊಡ್ಡ ಗುತ್ತು ತಗ್ಲಿ ಸತ್ಯ ಕರೆಕ್ಟ್ ನಂದಲಿಕೆ ತಗ್ಲಿ ಧರ್ಮ ಕರೆಕ್ಟ್ ಅಲೋ ಸಂದರ್ಭ ಆಗುಂಡು ಐಕೆ ದುಂಬು ಬತ್ತು ಉಂತೋಡು ಪನ್ ಕರೆಕ್ಟ್ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ನಂದಲಿಕೆ ನಮೃತ ಶ್ರೀಕಾಂತ ಭಟ್ರನೇರ್ಲು ಧರ್ಮ ಕರೆಕ್ಟ್ ಹಲೋ ಉನ್ನತ ಪಡ್ತಾನತ್ತೆ ಕಡಂದಲೆ ಮುಡ ಬಿಟ್ಟು ದಾರ್ಬಾರೋಣ ಕಡಂದಲೆ ಮುಡ ಬಿಟ್ಟು ದಾರ್ಬಾರೋಣ ಹಲೋ ಇಂದೇ ಏಕಾಡ ಸ್ವಾಭಾವಿಕ ಸಂದರ್ಭದ ನಿತ್ತದಾನೆ ಓಹೋ
ಗುರ್ತರೆ ಇರುವಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ನಂದಲಿಕೆ ನಮ್ರತ ಶ್ರೀಕಾಂತ್ ಭಟ್ಟರ್ನಲ್ಲೂ ಧರ್ಮ ಕರೆಕ್ಟ್. ಧರ್ಮ ಕರೆಕ್ಟ, ಧರ್ಮ ಕರೆಕ್ಟ, ಧರ್ಮ ಕರೆಕ್ಟ. ನಂದಲಿಕೆ ನಮ್ರತ ಶ್ರೀಕಾಂತ್ ಭಟ್ಟರ್ನೆರಳು, ನಂದಲಿಕೆ ನಮ್ರತ ಶ್ರೀಕಾಂತ್ ಭಟ್ಟರ 10.29, 10.89 ಸತ್ಯ ಕರೆಕ್ಟ. ಬೋಳದಗುತ್ತು ಸತೀಶ್ ಶೆಟ್ಟ ಒಂಜನ್ ನಮ್ಮದಲ್ಲೂ ಸತ್ಯಕೆರೆ. ಬೆಳ್ಳೂರು ಮಠ ಸದಾಶಿವ ಬಾಬಶೆಟ್ಟರು ಧರ್ಮಕೆರೆ. ಬೆರಿಟ್ಟು ಗೋರತ್ತೂರು ಬಶೀರ್ ಸಾಹೇಬರಿಗಳ ಮಾನಸ ಗೋಸಮನೆ ಉಮೇಶ್ ಮಾಬಶೆಟ್ಟ ಒಂಜನ್ ನಮ್ಮದಲ್ಲಿಗಳ. ಇಟ್ಟು ಬೆರಿಟ್ಟು ಬೀಶ್ವರ್ ಮಾತಾಳು ಬಿಟ್ಟು ಸೀತಾರಾಮ ಶೆಟ್ಟ ಒಂಜನ್ ನಮ್ಮದಲ್ಲಿಗಳ. ಬಂಗಾಡಿ ಪರಂಬೇಲು ಶ್ರೀಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರಿಗಳ. ಇಟ್ಟು ಬೆರಿಟ್ಟು ಸಿದ್ದಘಟ್ಟ ಬರುವ ಹೊಸಮನೆ ಸರೋಜಿನಿ ಸಂಶೆಟ್ಟ ಎರಡು ನಮ್ಮದಲ್ಲಿಗಳ. ನೀಲಬದ್ರಗುಟ್ಟು ಸುಂದರ ಶೆಟ್ಟ ಒಂಜನ್ ನಮ್ಮದಲ್ಲಿಗಳ. ಸಿದ್ದಘಟ್ಟ ಮುಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟಿಗಳ. ಕೇಲ ಕಾಸು ಪಟ್ಟ ಇಬ್ರಾಹಿಂ ಸಾಹೇಬರಿಗಳ. ಇದು ಬೆರಿಕ ನಾಯಕದಲ್ಲಿ ಸಾಲ್ ಮಾನಸಾಗೋಷನ ತಗಲು ಬಲೆ ಕೈತೊಳ್ಳ ಬಲೆ ಬೋಳಾತ್ತೂರು ತಗಲು ಬಲೆ ಬಲೆ. ಹಲೋ ಹಲೋ, ಕಂಬಳದ ಪರಿಸರ ಹಾ ಒಂದು ಗಾಡಿ ಒಂದು ಪುರುಷ ಇತ್ತಂತ ಮಾತು ಜೊತೆ ಇದ್ದೇವೆ. ಹಾ ಭಾರಿ ಒಂದು ಎಣ್ಣೆಂತರ ಕಲ್ವಿ ಹಾ ಮೊಗಲದ ಜೀವಗದ ತೊಂದರೆ ಬಂದಿದೆ. ಹಾ ಐದೊಂದೇ ದುಡ್ಡು ಇತ್ತಿನ 59 ಸುರುಂದು ಮೊಗಲಿಗೆ ನಿರ್ಮಾಣ ನಾಲ್ ಮಾಡುದು ದುಡ್ಡು ಗಾಡಿ ಹಿಡ್ತಾ ಇದ್ದೀವಿ. ಬಂದು ಜಿಂದಿಂದ ಇನ್ನೊಂದಿಗೆ ನೋಡಕಲ್ಲ ಅವು ಬೇತೆ ವಿಷಯ ಅಂಡ ದುಡ್ಡು ಬೊಕ್ಕೊಂಜಿ ಕೊಡೋದು ಮೋದ ಕಂಡು ಕೊಡೋದು ಆಯ ಓಲ್ ಕೊಡೋದು ಬರ್ಕತ್ತ ಆಪಿ ಎಂದು ನಮ್ಮ ಆಲೋಚನೆ ಮಾಡ್ಕೊಂಡು ನಾಯೆಲ್ಲ ಆಲೋಚನೆ ಮಾಡ್ಕೊಂಡು ಜಾಗಡು ಈ ಕರೆತ ಪುದರ್ಲ ಸತ್ಯ ಧರ್ಮ ದೀಪನು ಅಂದು ಇಚ್ಚಿನ ಕಾರ್ಮಿಕದ ಜಾಗದ ಕಂಡು ಕೊಡೋದು ಹಾ ಆಯ ಬರ್ಕತ್ತ ಆಪುರ ಅಲ್ಲ ಹಾ ನನ್ನ ಪ್ರಪಂಚದ ದಾದ ಆಯನ ಸಾಧ್ಯ ಉಂಟತಿ ಖಂಡಿತವಾದಲ್ಲ. ಅಣ್ಣ ಮಕ್ಕಳು ಬಾರಿ ಬುದ್ಧಿವಂತಿಗೆ ಬಂದಿರಿ ಯಾಕಂದ್ರೆ ಗೆದ್ದೇನೆ ಹಾ ಇತ್ತೆ ಕೊಣದ ಪೀರ ದುಡ್ಡು ಬಾಡಿ ಬಂದ ಇದ್ದ ಗ್ಲಾಸ್ ಮತ್ತೆ ಓಪನ್ ಇದು ಬೈದಿರಿ ಹಾ ಅಂಚ ಹಾ ಕೊಣದ ಬಾಡಿನ ದರಿದ್ರಿ ಕಂಡು ಕೊಡಬೇನ ಕೊನವೇನೆ ಅತ್ತ ಆಯ ಎಲ್ಲ ಕೊನತ್ತ ಕೊರಿಯಂದಂಡ ಎಡ್ಡಾವೆ ಎಟ್ಟೆ ಆಪುರ ಲಕ್ಷಣ ದಯ ಕಂಡು ಕೊಡಬಹುದು ನೀ ಕೊಂಡು போய் ಇದು ಇಂದ್ರ ವಿಷಯ ನೀ ನೀ ಬಂದಿಪ್ಪ ಅದಾರ ಅಂಚ ಎಟ್ಟೆ ಜಾಗಡು ಎಟ್ಟೆ ಕೆಲಸ ಮಲ್ಕೊಂಡು ಹೊರತದ ಇಂಚಿತರ ಕೆಲಸ ಮಲ್ತದ ಜನ್ಮಗಳ ಇಡೀ ಸಂತಾನ ಸಂದೇಶಿಗೆ ಮಾತ್ರ ಬರ್ಕೊಂಡ ಸಮಸ್ಯೆ ಇತ್ತಿನಾಗ ಒಂದು 800 ರೂಪಾಯಿ ಕೇಳ್ಕೊಳ್ಳಿ ಅದೇ 80,000 ರೂಪಾಯಿ ಇತ್ತು ಎಲ್ಲ ಕಂಡುಕೊಳ್ತೇವೆ ಅಂತ ಅದು ನಮ್ಮ ಹಾಲಾದ ಮೂಲೆಯಿಂದ ನಮ್ಮ ಪಂಟುಜ ಹಾಲಾಪನಲ್ಲಿ ಬುದ್ಧಿತ್ತಿನ ನಮ್ಮ ಹೃದಯ ಬರೋಣ ಅವಂದು ಗುರ್ದರೆ 15 ಸಾಲತೆ ಬೋಳದ ಗುತ್ತಿಯೇ ಸತ್ಯ ಕರೆಕ್ಟ್. ಬೆಳ್ಳೂರು ಮಠದಾಗಲಿ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ, ಸತ್ಯ ಕರೆಕ್ಟ, ಸತ್ಯ ಕರೆಕ್ಟ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ 9.74, 11.39 ಧರ್ಮ ಕರೆತ.
ಇತೇರ್ ಬರ್ತಾರೆ ಏರ್ ಬರ್ತಾರೆ ಹಾ ಬೋಳಂತೂರು ಬಸೀರ್ ಸಾಹೇಬರ್ ನೆರಳಿಗೆ ಸತ್ಯಕರೆ ಮಾಣಿಸಾಗು ಬಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿಗೆ ಧರ್ಮಕರೆ ಇತ್ತ ಬರೀಕಿ ಬಿಸಿ ರೋಡ್ ಮಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೇರಲು ತಯಾರಾವಡು ನಾಯಕ ಮಲ್ಲೆಲ್ಲ ಸಾಗಬೇಕು ನಾಯಕ ಎಲ್ಲಿ ವಿಭಾಗದ ಸಾಲು ನಾಯಕ ಎಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ ನಾಯಕ ಮಲ್ಲ 3 ಸಾಲು ಮಾತ್ರ ಬಾಕಿ ನಾಯಕ ಬೈಕ್ ನಾಯಕದಲ್ಲಿ ಸಾಲು ಅಣ್ಣ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ದೇವಾಡಿಗೆಲ್ಲ ಬ್ರಹ್ಮ ಕಣಕ್ಕೂರು ಇಬ್ರಾಹಿಂ ಸಾಹೇಬ್ರೆಲ್ಲ 7ನೇ ಸಾಲು ಬರೋಟಿಗೆ ನಿಮಗೆ 10ನೇ ಸಾಲು ಬೈಂದೂರು 5 ಸ್ಟಾರ್ ಗೋಪಾಲ್ ದೇವಾಡಿಗ ಬ್ರಹ್ಮ ಕಣಕ್ಕೂರು ಇಬ್ರಾಹಿಂ ಸಾಹೇಬ್ರಿ 7ನೇ ಸಾಲಿಗೆ ಬರೋದು 8ನೇ ಸಾಲಿಗೆ 8ನೇದಕ್ಕೆಲ್ಲ ಸಾನೂರು ಸೇನೆ ಬರೋದಕ್ಕೆ ಬರ್ತದೆ ನಾನು ನಾಲ್ಪಲ್ಲಿ ಕಂಬಳ ಮನೆ ಕಾಳಿಂಜಿ ಕಂಬಳ ಗೊತ್ತು ಪಿ ಮರಡು ಕೆಳಗೆ ಮನೆ ಎ ಕೋರಿಂಜ ಹೊಸ ಮನೆ ಬಿಯಪ್ಪಾದಿ ಗುತ್ತು ಎ ವಿಷ್ಣುಮೂರ್ತಿ ದೇವತ್ತ ಬಿಲಿಯೂರು ಮೇಗಡ ಮನೆ ಬಿಯಪ್ಪಾದಿ ಕೆರೆಗೋಡು ಗುತ್ತು ಬಿ ಇರ್ನಿ ಎ ಉತ್ತಮಗೇರು ರೆಂಜಾಲ ಚಂದ್ರಶೀಲ ಪಾದಮನೆ ಬಾರೆಬರ್ಕೆ ಮರಡು ಕೆಳಗೆ ಮನೆ ಬಿ ಬೈಂದೂರು ಬೆಮ್ಮ ಕಣಕೂರು ಇರ್ನಿ ಬಿ ಸಾನೂರು ಸೇನೆ ಭಟ್ಟು ಎ ನಾವುಂದ ಕಟ್ಟಬದಲು ಕಂಚಲ್ ಬಳಿಕೆ ಕಟ್ಪಾಡಿ ಅಂಬಾರಿ ಬಾಡಗುಮ್ಮನೆ ಬಿ ಕಾಳಿಂಜ ಕಂಬಲ್ ಗುತ್ತು ಎ ನಿಂಜೂರು ಅರಸಮಕ್ಕೆ ಕುಕ್ಕಡೆ ಎ ಬೋಲಿಯಾರ್ ಪೊಯ್ಯ ಎ ಕಜಕಾಲ ಕೊಲ್ಲೂರಿ ಬೈಂದೂರು ತಗ್ಗರ್ಸೆ ಬೋಲಿಯಾರ್ ಪೊಯ್ಯ ಬಿ ಬಿದ್ರಾರಿ ಲಕ್ಷ್ಮೀ ನಿವಾಸ ಕಾಟ್ಕಾಲ ನಕ್ರೆ ಮುಚ್ಚಿನಪಟ್ಟು ಬಂಗಾರಕಟ್ಟೆ ಏದು ಪಾಠ್ಯಾರ ಮನೆ ಪನಳಗೂರು ಬಣ್ಣಾರದ ಮನೆ ಉಡುಪಿ ಕೊರಂದ್ರಪಾಡಿ ಕಾರಿಂಜ ಕಾಳುಕಟ್ಟೆ ಪರಂಗಿ ಪಟಕದ ಬೆಟ್ಟು ಪಾಲ್ಪಣಿ ಸಂಕ ಮಾಂಗಾಜ ಸದಸ್ಯ ನಿಲಯ ಸಾನೂರು ಸೇನೆ ಬಿಟ್ಟು ಬಿ ಕುದುರೆ ಪದವು ಕಕ್ಕೆ ಪದವು ಹೊಕ್ಕಿ ಬಲ್ಲ ಮಂಜ ಕಲ್ಲಿಮಾನ ನಾಯಿದ ಮಲ್ಲ ಸಾಲು ಬರಿತೆ ನಾಯಿದ ತೆಗೆಯುವ ಬದಲ ಸಾಲು ಸಾಲಕ್ಕೆ ತಯಾರಾದ ಬರ್ಪರೆ ಅಡ್ಬದಕ್ಲ ಬುಡಾನಿ ಬುಡಾನಿ ಭಲೆ ಬೋಳಂತೂರು ಬಸೀರ್ ಸಾಹೇಬರು ಸತ್ಯಕಟ್ಟೆ ಮಾನಸಾಗು ಮನೆ ಉಮೇಶ್ ಮಾಪಾಲ್ ಶೆಟ್ಟನ ಒಂಜನೇ ನಂಬರ್ ಧರ್ಮಕಟ್ಟೆ ಈಶ್ವರ ಮಹಾಕಾಳಿ ಬೆಟ್ಟ ಸೀತಾರಾಮಶೆಟ್ಟ ಒಂಜನೇ ನಂಬರ್ದಲ್ಲಿಗಳ ಬಂಗಾರಿ ಪರಬೇರು ಶ್ರೀಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ಇಲ್ಲ ಆಯ್ತು ಬೆಳಗ್ಗೆ ಸಿದ್ದಕಟ್ಟ ಪುಡ ಮೋಸಮನೆ ಸರೋಜಿನಿ ಸಂಜು ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ನೀರ ಬದಗುತ್ತು ಸುಂದರ ಶೆಟ್ಟ ಒಂಜನೇ ನಂಬರ್ದಲ್ಲಿಗಳ ಈಶ್ವರ ಮಹಾಕಾಳಿ ಬೆಟ್ಟದಲ್ಲ ಬಂಗಾರಿ ಪರಬೇರದಲ್ಲ ಬರು ಬಲಿ ಕೈತೊಳ ಬಲಿ ಹಲೋ ದಾದ ಸತ್ಯ ಸತ್ಯಗ ಗುಂಪು ಬರಲು ಬರ್ಪಾಡು ಒಂದು ಎಲ್ಲಿ ಹೊಂದಾಡು ಕೊಡಬೇಕು
ಭವಿಷ್ಯಕ್ಕೂ ತಂದು ಕೊರಲಿ ಗಟ್ಟು ಪಾಲಕರು ಸಹಕಾರ ಕೊರಲಿ. antaranya sudah. Ah, itu yang dulu. Gad, ada jago. హలో ఎక్కడితో సాలు పటక్ ಗುರುತರೆ ಬುಳಂತೂರು ಬಸ್ ಸಾಹೇಬರ್ನರ್ಲು ಸತ್ಯ ಕರೆಕ್ಟ್ ಮಾಣಸಾಕು ಬಸ್ ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ ತರಲು ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಮಾಣಿಸಾಕು ಬಸ್ ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ ತರಲು ಮಾಣಿಸಾಕು ಬಸ್ ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ 1ನೇ ನಂಬರ್ದ 10.05 10.24 ಸತ್ಯ ಕರೆಕ್ಟ್ ಹಲೋ ಬಲ್ಲದಲ್ಲಿ ವಿಭಾಗ ನಿಮಿತ್ತ ಕೊಟ್ಟರು 23 ಜೊತೆಗಳು ಭಾಗವಹಿಸದಿತ್ತ 14 ಜೊತೆಗಳು ಕೊಟ್ಟರು ಬರೆದರೆ ಬಲ್ಲದಲ್ಲಿ ವಿಭಾಗದ
ಫೈನಲ್ ದ ಸಾಲ್ ಎಂಚ ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಚೈಂದ್ರಗಳ ಸರಪಾಡಿ ಮೇಗಿನ ಬಳ್ಳಿ ರಿಚರ್ಡ್ ಡಿಸೋಜರಿಗಳ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷಟನ ಒಂದನೇ ಬರ್ದಲ್ಲೆಗಳ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪಾನಾರ್ರೆಗಳ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೆರೆಗಳ ಅಳದಂಗಡಿ ಕಮಲದೊಡ್ಡ ಶ್ರೀಧರ ಮಡಿವಾಳ್ರೆಗಳ ಪದ್ಮಂಜಪ್ಪಯ್ಯ ಅಜಿತ್ ಅಕ್ಷತ್ ಸನ್ನಿವೇಶ ಶೆಟ್ರಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರಭಂಡಾರನ ಒಂದನೇ ನಂಬರ್ದಲ್ಲೆಗಳ ಅಲ್ಲಿಪ್ಪಾದಿ ದೇವಶಕ್ಯತೆಗೆ ವಿಜಯ ವಿ ಕೋಟೆ ಅಂಡ್ರೆಗಳ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರಭಂಡಾರನ ರಡ ನಂಬರ್ದಲ್ಲೆಗಳ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷಟನ ರಡ ನಂಬರ್ದಲ್ಲೆಗಳ ರೆಂಜಾಲ ಎದ್ದಿರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿರಗಳ ರೆಂಜಾಲ ಡ್ರೀಮ್ ಹೌಸ್ ವೆಲಿರನ್ ಶಾಂತಮೇಯರನ ಒಂದನೇ ನಂಬರ್ದಲ್ಲೆಗಳ ನೂಜಿಪ್ಪಾಡಿ ಪ್ರಣಬ್ ಕುಮಾರ್ಗಳ ಪಿತ್ರೋಡಿ ಕಳಬೇಲು ಚೇತನ್ ಚೈತ್ರ ಸುವರ್ಣನ ರಡ ನಂಬರ್ದಲ್ಲೆಗಳ ಮುಡಬೆದ್ರಿ ನೀವು ಪಡಿವಾಳ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರೆಗಳ ಸತ್ಯಕರೆ ಪರಪಿಲ್ಲಂದೊಟ್ಟದಾಗ್ಲಿಗೆ ಧರ್ಮಕರೆ ಸರಪಾಡಿ ಮೇಗಿನ ಬಳ್ಳಿದಾಗ್ಲಿಗೆ ಸತ್ಯಕರೆ ಕಡಂದಲೆ ಮುಡಾಬಿಟ್ಟದಾಗ್ಲಿಗೆ ಧರ್ಮಕರೆ ಚೊಕ್ಕಾಡಿ ಕಡಪಾಡಿ ಏರ್ಲಿಗೆ ಸತ್ಯಕರೆ ಸಿದ್ದಕಟ್ಟ ಕೆರೆ ಬಳಿದಾಗ್ಲಿಗೆ ಧರ್ಮಕರೆ ಅಳದಂಗಡಿ ಕಮಲದಡ್ಡದಾಗ್ಲಿಗೆ ಸತ್ಯಕರೆ ನಕ್ರೆ ಮಹೋದರ ನಿವಾಸದ ಏರ್ಲಿಗೆ ಧರ್ಮಕರೆ ಪದ್ಮಂಜಪಯ್ಯದಾಗ್ಲಿಗೆ ಸತ್ಯಕರೆ ಅಲ್ಲಿಪಾದ ದೇವಶಕ್ಕೆ ದಗ್ಗದಾಗ್ಲಿಗೆ ಧರ್ಮಕರೆ ನಕ್ರೆ ಮಹೋದರ ನಿವಾಸದ ಬೀರ್ಲಿಗೆ ಸತ್ಯಕರೆ ಚೊಕ್ಕಾಡಿ ಕಡಪಾಡಿದ ಬೀರ್ಲಿಗೆ ಧರ್ಮಕರೆ ರೆಂಜಾಲ ಇದ್ದರಮಣ ತಗ್ಲಿಗೆ ಸತ್ಯಕರೆ ನೂಜಿಪಾಡ್ದಾಗ್ಲಿಗೆ ಧರ್ಮಕರೆ ರೆಂಜಾಲ ಡ್ರೀಮ್ ಹೌಸ್ ಏರ್ಲಿಗೆ ಸತ್ಯಕರೆ ಮೂಡಬಿದ್ರಿ ನೀವು ಪಡಿಬಲ್ಸ್ದಾಗ್ಲಿಗೆ ಧರ್ಮಕರೆ ಪಿತ್ರೋಡಿ ಕಲೆ ಬೆಲ್ದ ಬಿ ಏರ್ಲಿಗೆ ಹಲೋ ನಾವಿರ್ದ ಮಲ್ಲ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿರ್ಲಿನ ಸಾಲು ನಾವಿರ್ದ ಎಲ್ಲಿರ್ಲಿನ ಸಾಲದ ಬೇರಿಕೆ ಬಳುದಲ್ಲಿ ಸಾಲದಾಗ್ಲಿ ತಯಾರವು ಈಶ್ವರ ಮಾತಾಡಿ ಬಿಟ್ಟು ಸೀತಾರಾಮ ಶೆಟ್ಟ ಒಂದನೇ ನಂಬರ್ ಧರ್ಮಕೇಟ್ ಬಂಗಾರಿ ಪರಂಬೇಲು ಶ್ರೀಲಕ್ಷ್ಮಿ ನಿವಾಸ ಉದಯ್ ಕುಮಾರ್ ನಗರ ಸತ್ಯಕೇಟ್ ಸತ್ಯಕರೆ ಬಂಗಾರಿ ಪರಂಬೇಲುಗೂ ಧರ್ಮಕರೆ ಈಶ್ವರ ಮಾತಾಡಿ ಬಿಟ್ಟು ಏನ್ ಪ್ರಕಾಶರ ಎಂಚಂಡಲವು ಬಯ್ಯದ ಉಲೈ ಕಮಲ ಮುಗಿಯೋಡು ಮುಗ್ಗೇಳಿ ಬಲೆ ಬಲೆ भैया ग्यारंटी थी ಬಲೆ ಕಟಬದಕ್ಕೆ ಬಿಡುವ ಬಲೆ ಜಾಗದ ಬಂದಲ್ಲಿ ಸತ್ಯರೇ ಓ ಕಮಲಾಡು ಗಿಡರ ಗಿಡವನ್ನಕ್ಕಲ ಅವಳು ತರಬೇತಿ ಮಂತಂದುಲ್ಲ ಅಂದು ಆಂಡಲ ಗಿಡವನ್ನಕ್ಕಲ ಸಮಸ್ಯೆ ಬರ್ಕೊಂಡು ಬಂದಾಗ ದಾದ ಕಟ್ಟೆ ಗೊತ್ತಾಗ್ಬಿಟ್ಟೆ ಸಮಸ್ಯೆ ಮಾತ ನನ್ನ ನಿರ್ಮಾಣ ಅವರ ಬಲ್ಲಿ ಇದೆ ಎಂದಿಗೆ ಪಂಡ ಹೊಸ ಜವಣಿಯರ ಮಾತ ತಯಾರಾತೇರಿ ಆಗ್ಲೆಗ್ಲೇ ಒಂದು ಅವಕಾಶ ಮಲ್ತು ಕೊರುಡು ಕೊರುಡು ಅದೇ ಅವಕಾಶ ಮಲ್ತು ಕೊರೊಂದಂಡ ಇಂಚಿನ ಸಮಸ್ಯೆలు ಮಾತ ಬರಂದು ಆಯ್ತು ಜೊತೆಗೆ ಸಭ್ಯತೆ ಸಂದರ್ಭ ಏನ ನಿರ್ಣಯ ಆತನ ಅವು ಅನುಷ್ಠಾನ ಅವು ಕೊರ್ಕೊರ್ ಈ ಬಲ್ತಿ ನೋಡಿ ಓಲ್ ದೀತಾ ಓ ಬ್ಲಾಕ್ ನಂಬರ್ ಅದು ಆಯ್ತಾ
ಬಂಗಾರಿ ಪರಬೇಂದಕ್ಕಳು ಸತ್ಯ ಕೆರೆಟ್ ಧರ್ಮ ಕೆರೆಟ್ ಬೀಸೋಡ್ ಮಾತಾಳಿ ಬಿಟ್ಟು ಎ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಬಂಗಾಡಿ ಪರಂಬೇರು ಉದಯ್ ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೆರಳು ಸತ್ಯ ಕರೆಕ್ಟ್. ದಾನೆ ಬುಡ್ಮನ್ ಹತ್ತಕ್ಕೆ ಬರ್ತೀರಾ? ಪದಗಳ ಬಿಟ್ಟು ಅಂತ ಉಳ್ಳೇದು ನಿತ್ಯ ಬಿರಿತ ಸಾಲದಾಗ್ಲಿ ಕರೆ ತೊಳೆ ಬರ್ತಾರೆ ಉಳ್ಳೇದು ಉಳ್ಳಿರುತ್ತೆ. ನಾವಿರ್ದೆಲ್ಲ ಸಾಲದಾಗ್ಲಿ ಗೇರ್ತಾಡೆ ಬರ್ತಾರೆ ನಾಯಿಗಳ ಸಾಧಕ ಕೇಳ್ತಾರೆ ಮಾಡು ಬರೋಡ್ ಬರೋಡಣ್ಣ ನಾವಿರ್ದೆಲ್ಲ ಸಾಲದಾಗ್ಲಿ ಕೂಡ್ಲೆ ಪೋಡ್ ನಿಗ್ಲಿ ನಾವಿರ್ದೆಲ್ಲ ಸಾಲದ ಬೇರೆ ಬಳುದಲ್ಲಿ ಸಾಲದಾಗ್ಲಿ ತಯಾರಾಡು ತಯಾರೋಡು ನಾಯಿ ತೆಗಿಯಾಗ್ಲಿ ಮುಜು ಮುಸಕ್ಲಿ ಇತ್ತು ಬಂತಾನಮ್ಮ ಬರೋಡ್ ನಿಕ್ಲಿ ಮೂಜಿ ಸರ್ಚ್ ಮಾಟ್ಮಾಲಿ ಕಂಬಳವನ್ನು ತಗೊಳ್ಬಾರ್ದು ತಾಯಿಗೆ ದುಮ್ಮು ನಡ್ತಂದು ಪಾರಿ ಬರ್ತಾರೆ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟ ಸೀತಾರಾಮ್ ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೆರಳು ಸತ್ಯ ಕರೆಕ್ಟ್. ಧರ್ಮ ಕರೆತ್ತ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟನ ಒಂದನೇ ನಂಬರ್ದಿರಲು ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟನ ಒಂದನೇ ನಂಬರ್ದ 10.36 11.58 ಸತ್ಯ ಕರೆತ್ತ. ಓ ಐದನೇ ಸಾಲ 13 ಅಂದ ನೆತ್ತ ಬೆರಿಕ್ ಸಿದ್ದಕಟ್ಟ ಹೊಂಗಾರ ಹೇತುಲ ಕೇಳ ಕಾಶಿಪಟ್ನಲ್ಲ ನಾವಿರ್ದ ಮಲ್ಲ ಸಾಲ ಅಡೆಗೆ ಸುರುತ ಸರ್ತಿದ ಸಾಲ ಮುಗಿಂಡು ಆಯ್ತು ಬೆರಿಕ್ ನಾವಿರ್ದೆಲ್ಲ ಸಾಲದಾಗ್ಲಿ ತಯಾರಾಡು ಬರೋಡು ನಾವಿರ್ದೆಲ್ಲ ಸಾಲದಾಗ್ಲಿ ಕೂಡ್ಲೆ ಗಿರ್ದಾಡಿ ಪೋಡು ಮಾಟ್ಮಾಲಿ ಕಂಬಳವನ್ನು ಮುಗೇರು ಬೆಂಜಾಲ ಚಂದ್ರಶೀಲ ಪಾದಮನೆ ಭಾರ್ಯ ಬಗ್ಗೆ ಮರಡುಗೆ ಗಮನ ಬಿ ಇರ್ನಿ ಬಿ ಸಾನೂರು ಸೇನೆ ಉಂಟು ಎ ಹಲೋ ನಾವಿರ್ದ ಇಲ್ಲಿ ಅಕೇರಿತ ಸಾಲ ಉಂಡತೆ ಕಕ್ಕೆಪದ ಊರ್ಕಿಲ ಬಳ್ಳ ಮಂಜ ಕಳಿ ಮಾರ್ಲ ಅವೆ 15 ಸಾಲಗಳೆತ್ತು ನೋಡವೆ ಬತ್ತೆರ್ನ ಬರೋಡಿ ಬತ್ತೇರ್ನತ ಬರೋಡೆ ಆಗ್ಬಿಡು ದಯನ್ ಪಂಡ ಆ ಅಕೇರಿತ ಸಾಲ ಗಿಡವನ್ನಾರಲ್ಲ ಬಲುದಲ್ಲಿ ಸುರುತ ಸಾಲ ಗಿಡವನ್ನಾರಲ್ಲ ಉರಿ ಸುಮಾರು ಸಮಸ್ಯೆ ಅವನು ಉಂಡಿತ್ತೆ ಸಮಸ್ಯೆ ಅನ್ನೋದನ್ನ ಸಮಸ್ಯೆ ನಿಖಿಲ ಕತೆ ಬನ್ನಿ
ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ್ ಎರಡನೇ ಮಧ್ಯರು ಧರ್ಮಕೆರೆ ನೀಲಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ ಒಂದನೇ ಮಧ್ಯರು ಸತ್ಯಕೆರೆ ಬೆರಿಕೆ ಸತ್ಯಕಟ್ಟ ಉಂಗಾರ ಇತ್ತುದಕ್ಕಲ್ಲ ಕೇಲ ಕಾಶಿಪಟ್ಟ ಅಂತಕ್ಕಲ್ಲ ಬೆರಿಕೆ ನಾಯಕರ ಸಾಲು ಮಾಲ್ಪಳ್ಳಿ ಕಂಬಳ ಮನೆ ಕಾರಂಜ ಕುಂಬೇಲ್ ಕುತ್ತುಪ್ಪಿ ಮರೋಡು ಕೆಳಗಿನ ಮನೆಗೆ ಕೋರಿಂಜ ಹೊಸ ಮನೆ ಬಿಯಪಾದೆ ಎ ವಿಷ್ಣುಮೂರ್ತಿ ದೇವತ್ತ ಬೆಲಿಯೂರು ಮೇಗಿನ ಮನೆ ಬಿಯಪಾದೆ ಬಿ ಎನ್ನಿ ಎ ಕೊತ್ತಮಗಿರು ರೆಂಜಾಳ ಚಂದ್ರಶೀಲ ಪಾದ ಮನೆ ಬಾರಿ ಬರ್ಕೆ ಮರೋಡು ಕೆಳಗಿನ ಮನೆ ಬಿ ಬೆರಿಕೆ ಬೈಂದೂರು ಬೆಲ್ಮ ಕಣಕೂರು ಬೆರಿಕೆ ಎನ್ ಬಿ ಶಾಣೂರು ಸೇನೆ ಬಿಟ್ಟು ಎ ನಾವುಂದ ಕಚ್ಚಬದ್ದ ಪಂಚಾಲ್ ಬಳಿಕೆ ಕಟ್ಪಾಡಿ ಅಮ್ಮಾಳಿ ಬೆಳಗು ಮನೆ ಬಿ ಕಾರಂಜ ಕುಂಬಲ್ ಕುತ್ತು ಎ ನಿಂಜೂರು ಅರಸಿನಮಕ್ಕಿ ಕಡ ಎ ಬಿಳೂರು ಬೋಳಿಯಾರು ಪೊಯ್ಯ ಎ ಕಜಕಾರು ಕೊಯ್ಯೋಡಿ ಬೈಂದೂರು ತಕ್ಕರ್ಸೆ ಬೋಳಿಯಾರು ಬಿ ಪೆದ್ರಾಡಿ ಕಾರ್ಕಾಲ ನಕ್ಳೆ ಬಳಿ ಕಟ್ಟಬದ ಕಬಡ ಬಳಿ ಆಯ್ತಾ ಬೇರೆ ಕಟ್ಟಬದ ಊರಿಕೆ ಬೆಲ್ಲಮಂಜ ಕಲ್ಲಿಮಾರು ಉಜಿರಪೆಟ್ಟು ಬಂಗೇರ ಕಟ್ಟೆ ಇದು ಪಾಡ್ಯಾರು ಪಡೆಯಲು ಬಳಿ ಬಂಡಾರದ ಮನೆ ಉಡುಪರಂಗಪಾಡಿ ಕಾರಿಂಜ ಕಾವಳ ಕಟ್ಟೆ ಪರಂಗಿಪೇಟೆ ಕೆದಬೆಟ್ಟು ಬಾಲಪ್ಪಣಿ ಸಂಕ ಮಾಂಗಾಜ ಸಪ್ತಶ್ರೀ ನಿಲಯ ಸಾಣೂರು ಸೇವಟ್ಟು ಬಿ ಕುದುರಿಪ್ಪದವು ತತ್ಪರಿ ಬಲಿ ಕಟ್ಟಬದ್ಧ ಬಲಿ ಚಿತ್ತಕಟ್ಟ ಕುಟುಂಬೋತ್ಸವದ ಘಟನೆ ಮಧ್ಯಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನೀರ ಬದುಕುದ ಒಂದನೇ ಮಧ್ಯಲು ಹಲೋ ಒಂತ ತಡ ಒಂದು ಅದೇ ಅಂದ ಅವು ಬಿಟ್ರೆ ಅದೆಲ್ಲ ಸಂದರ್ಭ ಪುರಾಪನತೆ ಹಲೋ ದಾದ ಸ್ವಾಭಾವಿಕ ಸಂದರ್ಭ ಅಂದೆ ಬಿಡ್ಪಾರ ಆಂಡ ಸಿದ್ದಕಟ್ಟೆ ಪುಡುಬ ಹೊಸಬಡೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ನೀರ ಭದ್ರಗುತ್ತು ಸುಂದರ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಬಲಿ ಜಾಗತ ಗೊತ್ತಿಲ್ಲ ಒಂದು ಸೆಕೆಂಡ್ ಇರಲಿ ಉಂಟದ ಬರಲಿ ಕಟ್ಟ ಬರ್ತಕ್ಕಲ್ಲ ಜಾಗಟ ಬರ್ತಲ್ಲೇ
ಹಾಂ ಹಾಂ ಬರ್ತಾನೆ ಎರಡು ಬಂದಾಗಲ್ಲ ಚೂರು ಜಾಗ್ರತೆ ಮಂತ ಎರಡು ಬಂದಾಗಲ್ಲ ಸಿದ್ದಕಟ್ಟಪ್ಪನ ಬೋಸಮನೆ ಸರೋಜಿನಿ ಸಂಜು ಶೆಟ್ಟನ ಎರಡನೇ ಮೊದಲು ಧರ್ಮ ಕರೆಕ್ಟ್ ನೀರಭದ್ರ ಕುತ್ತು ಸುಂದರ ಶೆಟ್ಟ ಒಂದನೇ ಮೊದಲು ಸತ್ಯ ಕರೆಕ್ಟ್ ಎರಡು ಪದಕಲ ಬುಡ ಬರೋದು ಎರಡು ಪದಕ ಜಾಗತ ಮಂತೋಡು ಬಲೆ ತಾತೆ ದಾದ ಸರ್ತಿ ಆಯ್ಜಿ ಒಂಜಿ ಸೆಕೆಂಡ್ ಪುರುಷತ್ ಕೊರ್ಪುಜಾರ ತನಕಲೆ ಅವು ದಾನ್ಯ ಪುರುಷತ್ ಕೊರ್ಪುಜೇರ್ ಮಗಳು ನಾಳೆ ಒಂಜಿ ಗಟ್ಟಿ ಮಂತಲ್ಲತ್ತೆ ದಾದ ಒಂದು ಅಡೆ ಉಂಟಲೆ ನಿಖಲೆ ಬಲೆ ಸಿದ್ದಕಟ್ಟಪ್ಪನ ಬೋಸಮನೆ ಬಿ ಧರ್ಮ ಕರೆಕ್ಟ್ ನೀಲಭದ್ರ ಗುತ್ತು ಎ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ ಸಿದ್ದಕಟ್ಟಪ್ಪನ ಬೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಎರಡನೇ ನಂಬರ್ದರ್ಲು ಸಿದ್ದಕಟ್ಟಪ್ಪನ ಬೋಸಮನೆ ಬಿ 9.55 11.68 ಸತ್ಯ ಕರೆಕ್ಟ್ ಸಿದ್ದಗಟ್ಟ ఉంగారు ఎత్తుల మోక్షిత్ కాంతన్ శెట్టనేలు సత్య కరెక్ట్ కేలకాశపట్న ఇబ్రాహిం సాహెబ్ నెలలు ధర్మ కరెక్ట్ ಹಲೋ ಓ ಬಲ್ಲದಮಲ್ಲ ವಿಭಾಗದ ಇನ್ನಿತ ಕೊಟ್ಟರು 19 ಜೊತೆಯಲ್ಲಿ ಭಾಗವಹಿಸೋದಿಲ್ಲ ಬಲ್ಲದಮಲ್ಲ ವಿಭಾಗದ ಸುರುತು ಸರ್ತಿದ ಸಾಲಬೊಕ್ಕ ಕರ್ಣಿಯನ್ನೇ ಮಲ್ಪರ ಕೊಳಕರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಕೊಳಕರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಿಯರಲ್ಲಿ ಬರಬಹುದು ಕೊಳಕರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬೇಣೂರು ಗುಂಡೂರು ಕೂಡ ಶಾಂತರಾಜ್ ಜೈನ್ರು ನಂದಲಿಕ ಶ್ರೀಕಾಂತ್ ಭಟ್ರನ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಬಿಯರಲ್ಲಿ ಬರಬಹುದು ನಂದಲಿಕ ಶ್ರೀಕಾಂತ್ ಭಟ್ರು ಬಲ್ಲಮಂಜ ಕಾರಂದೂರು ಬಸವನೆ ದಿವಂಗತಕ್ಕೆ ದುದ್ದಪ್ಪ ಬಂಗರ ನಿಲ್ಲದ ಎರಲಿನ ಪರವಾದ ಬಲ್ಲಮಂಜ ಕಾರಂದೂರ್ದಾರು ಪದವು ಕಾನರ್ಕ ಫ್ಲೇವಿ ಡಿಸೋಜರ್ನ ಪದವು ಕಾನರ್ಕ ಫ್ಲೇವಿ ಡಿಸೋಜರ್ನ ಬಿಯರ್ಲಿನ ಪರವಾದ ಪದವು ಕಾನರ್ಕ ಫ್ಲೇವಿ ಡಿಸೋಜರ್ ಮಿಜಾರು ಶಕ್ತಿ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿಯರ್ಲಿನ ಪರವಾದ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಬಾಳೆಪಡಿಸಕ್ಕೆ ಇದ್ದು ಕೊಂಚ ಬೇರ್ರು 19 ಜೊತೆಯಲ್ಲಿ ನಿಜಮಾನರಾಗಿ ಬರೋಡನ್ನ ಕೊಳಕಿರುವತ್ತೂರು ಬಿ ಬೇಣೂರು ಗುಂಡೂರಿ ಕೊಡಂಗೆ ನಂದಲಿಕೆ ನಂದಲಿಕೆ ಬಿ ಬಲ್ಲಮಂಜ ಕಾರಂದೂರು ಪದವು ಕನ್ನಡಕ ಬಿ ಮಿಜಾರು ಪ್ರಸಾದ್ ನಿಲಯ ಮಿಜಾರು ಪ್ರಸಾದ ನಿಲಯ ಬಿ ಬಾಳೆಪುಣಿ ಸಂಕ ಬರ್ತಾರೆ
ಸಿದ್ಧಘಟ್ಟ ಉಂಗಾರಿ ತುಲ್ದಕಲ್ ಸತ್ತಕರೆಟ್ ಧರ್ಮಕರೆಟ್ ಕೇಲ ಕಾಶಪಟ್ಟಣ ತಕಲ್ ಲಡ್ಡು ಪಾತಕಲ ಬಿಟ್ರು ಉದೇರ್ ಅಮ್ಮ ಕುಂಭ ಮಾಡ ಗೊತ್ತಿದ್ದೀರಿಗೆ ಅಕ್ಲನಾಥಿಗೆ ಬರ್ತಾರೆ ಅಕ್ಲನಾಥಿಗೆ ಬಿಡ್ತೀರು ಏರಿದ ಕೆಲ್ಲೆಗೆ ಅವು ಮುಲ್ಪದಾರೆ ಈ ಭೂಮಿದ ದನಿ ಈ ಕರೆತ ದನಿ ಅನ್ನ ಬುರ್ಚಿಂದ ಬಂಡ್ರ ಪಂಡ ಅನ್ನ ನಿಯಮ ಒಂಜೆ ಬಲ್ಲುದಲ್ಲಿ ಆಗಲಿ ಒತ್ತೆ ಗಿಡದೇರಾ ತೊತ್ತ ಗಿಡ ಅದೇ ಕಡೆ ಬೇರೆ ಒಂಜಿದಾರ ಬಾಕಿ ಇತ್ತು ನೋಡ ಅದು ಅವಿ ನೀರು ತೆರೆ ನೋಡ್ಚ ಈರು ಭೂಮಿದ ದನಿ ಮುಲ್ಪದಾರಂದು ಪಂಡ ಐಕು ಪುದಾರಿಜ್ಜ ಒತ್ತೆ ಗಿಡನ ಕೊಂಚ ಪುದಾರ್ ಪನ್ನೋಡು ಅತ್ತ ಇಂಚಿನ ಗಿಡ ಏನಂದ್ರೆ ಒತ್ತೆ ಗಿಡ ಆತನೇ ಕಡೆ ಪೂರ ಅಂದ ನಂದು ಒತ್ತ ಬಲ್ಲದಿಲ್ಲ ನಾಯಿರ್ದಿಲ್ಲ ಅಡ್ಡ ಫಲ ದಕ್ಕಲು ಬಾಕಿ ದಕ್ಕಲು ಪೂರ ಗಿಡ ದಾತನು 2:30 ಗಂಟೆಗೆ ಬಂತತ್ತೆ ನಮ್ಮ 2:30 ಗಂಟೆಗೆ ತಯಾರಾದುಳ್ಳಿರು ಮೂಲು ಅಂದ 2:30 ಗಂಟೆಗೆ ಪೂರ ನಾಯಿರ್ದ ಎಲ್ಲಿ ಹಾಕಲ್ಲ ಗಿಡ ದಾತನು ರಡ್ಡ ಬದಕ್ಲ ಫಿರಬಲಿ ಚಚ್ಚರೆ ಓ ಬೋ 2:30 ಗಂಟೆಗಿಂತ ಪಂಡಿ ಇತ್ತತ್ತೆ ಅಂದ 2:30 ಗಂಟೆಗೆ ನಮ್ಮ ಲೈಟ್ ಪಾಡ್ದಾತನು ಹಾ ಲೈಟ್ ಪಾಡ್ದಾಯಿ ಬೇಕ ಮಕ್ಕಳು ಗಿಡ ಏರಿ ಅಂದ ನಮ್ಮ ಬಂಡ ಲೈಟ್ ಪಾಡ್ದಾತನು ಹಾ ಅಂಚ ಪೂರ ಲೈಟ್ ಪಾಡ್ದಾಕಲು ಪೂರ ಬತ್ತಿರ್ಬೇಕ ಓ ಹೋ ಹೋ ಅಜ್ಜ ಮಾತಕತೆ ಐತೆ ಅಂದು ಲೈಟ್ ಪಾಡಿ ಬಗ್ಗೆ ಇರ್ಲ ಬತ್ತಾರು ಲೈಟ್ ಪಾಡಿಬೇಕ ಪೂರ ಮಾತಾಡಲ್ಲ ಬತ್ತೀರಿ ನೀರು ಮಾತ್ರ ಅಂತ ಲೇಟ್ ಅಂಡಾತಿ ಹಲೋ ಓಹೋ ಮುಂದುವರಿದ ಭಾಗವನ್ನು ಮಾತನಾಡೋಣ ಬಲಿ ರಟಪದಕಲ ಸಿದ್ದಕಟ್ಟೆ ಹೊಂಗಾರಿ ಇತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟಿ ನೆರಳು ಸತ್ಯ ಕರೆಕ್ಟ್ ಕೇಳ ಕಾಶಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ ನೆರಳು ಧರ್ಮ ಕರೆಕ್ಟ್ ರಟಪದಕಲ ಬಿಟ್ಟ ಜಾಗ್ರತೆ ಮಾತಾಡು ಬಲಿ ನುಚ್ಚೂರು ಗಟ್ಟೆ ಬಂತಲ್ಲೇ ಆಯ್ ಜಾವು ಅವು ಈತ ಹೊರ್ತು ಭಾರಿ ಪೊರ್ಲು ಉಂಟು ಇಂತ ಇತ್ತದಾನೆ ಸಿದ್ದಘಟ್ಟ ಉಂಗಾರೆತ್ತಲು ಮೋಕ್ಷಿತ್ ಕಾಂತನ್ ಶೆಟ್ಟನಲ್ಲೂ ಸತ್ಯ ಕರೆಕ್ಟ್ ಕೇಲ ಕಾಶಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ನಲ್ಲೂ ಧರ್ಮ ಕರೆಕ್ಟ್ ಅಡ್ಡಪಾದಲ್ಲಿ ಸಾಕಾರ ಕೊಟ್ಟು ಅಡ್ಡಪಾತಕ್ಲ ಬಿಡೋಣ ಬರೋಡು ಹಲೋ ಓ ಮತ್ತೆ ಒಂತ ಲೇಟ್ ಆಂಡ್ ಓ
ಒಂತ ತಡ ಆಂಡು ಒಂದು ಅದೊಂದು ಅವೇ ಮಧ್ಯದ ಮುಳ್ಳೇರ ಇಂಥ ಬರೀ ಕೆಲವರು ಬಂದು ದಾದ ದಾದೆ ದಾದಾ ಅವು ಒಂಥರಕ್ಕೆ ಜೊಂಜೇರು ಪ್ರಯತ್ನ ಒಳ್ಳೆರು ಸರಿ ಮುಂಚ ನೋಡು ಗಡ್ಡ ಬಲ್ದಕ್ಕಲ್ಲ ಅಣ್ಣ ಧರ್ಮಕರ್ತಗಳು ಒಂಚೂರು ಒಂಥರ ಪ್ರಯತ್ನ ಮಾಡ್ಕೊಡು ಒಂದು ಸೆಕೆಂಡ್ ಅಂತ ಅದು ಕೊಡು ಅದೇ ಅಂದ ಹಾ ಅಣ್ಣ ದೇ ದಾದಂದು ಏರಣ ಮತ್ತೆ ಒಳ್ಳೆಯ ಕಾರ್ಯಕ್ರಮ ಉಂಡೆ ಏರು ಸಾಲದಲ್ಲಿ ನಿಖಿಲ್ ಆನಮನ ಅಂತಾರೆ ನಾಪುಂಡ ಸಾಲದಲ್ಲಿ ಪೊಡಿ ಇಲ್ಲ ಗೊತ್ತುಂಡ ಈಗ ಏರ್ಲಾವಾಡು ಒಂಚೂರು ಸಾಕಾರ ಕೊಡ್ಲಿ ತುಗ ಸಾಲದಲ್ಲಿ ನಾಡಿಗೆ ಉಂಟಲ್ಲ ತುಗ ನೀಡು ಖುಷಿ ಬತ್ತು ಬೇಕಾದ್ರೆ ನಿಖಿಲ್ ಅಂತ ಕರ್ನಾಟಕ ಧಾರವಾಡನ ಹಲೋ ಓ ದುಂಬು ದೈನ ಕ್ರಮ ಅವೇ ಐಟು ಹೊಸ ಕ್ರಮವನ್ನು ಮಾತನಾಡ್ರಜ್ಜಿ ಪಿರಕ್ಕದ ಕ್ರಮ ಅಜ್ಜಿ ಹೊಸ ಕ್ರಮಲ ಅಜ್ಜಿ ಉತ್ತರ ಸಿದ್ದಕಟ್ಟ ಮುಂಗಾರು ಮೋಕ್ಷಿತ್ ಕಾಂತನ ಶೆಟ್ಟ ನೆರಳು ಸತ್ಯ ಕರೆಕ್ಟ್ ಕೇಳಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ ನೆರಳು ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಕೇಳಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ನ 10.02 10.59 ಸತ್ಯ ಕರೆಕ್ಟ್ ನಕ್ಕ ಅರಿಸಿರು ಈ ತಾರೀಕು ಬರಡು ಬರ್ತಾರ ಮಾರ್ಪಳ್ಳಿ ಕಮ್ಮಪ್ಪನ ರಾಜೇಶ್ ಶಾಂತರಾಮ್ ಶೆಟ್ಟಿ ನೆರವು ಸತ್ಯ ಕರೆಕ್ಟ್ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಭೂಷಣ್ ರೆಡ್ಡಿ ನಂಬದಲ್ಲಿ ಧರ್ಮ ಕರೆಕ್ಟ್ ಮತ್ತೆ ಬೆರಕೆ ಮರೋಡಿ ಕೆಳಗಮನೆ ಕೃತ್ಯ ಸಂಘ ಪೂಜೆ ಒಂದೇ ನಂಬದಲ್ಲಿಗಳ ಕೋರಿಂಜ ಹೊಸಮನೆ ದೀಕ್ಷಿತ ಕೊರಗಬ್ಬ ಪೂಜಾರಿಗಳ ಮತ್ತೆ ಬೆರಕೆ ಬಿಯ್ಯಪದ ಕೆರೆಗೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರಿ ಒಂದೇ ನಂಬದಲ್ಲಿಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಲಿಯೂರು ಮೇಘನ ಮನೆ ದಿವಾಕರ ಅನುಪ್ ಭಂಡಾರಿಗಳ ಬೆರಕೆ ಬಿಯ್ಯಪಾದ ಕೆರೆಗೋಡಿ ಗೊತ್ತು ಬಿ ಇರ್ನಿ ಸವಿಣ್ ಕುಮಾರ್ ಸೈನ್ ಎ ಕುರ್ತಮುಗೇರ್ ಪಠಾರು ಸುಕುಮಾರ್ ಶೆಟ್ಟಿಗಳ ರಂಜಾರ ಚಂದ್ರಶೀಲ ಪಾದಮನೆ ಭಾರಿ ಬರ್ಕೆ ಮರೋಡಿ ಕೆಳಗೆ ಮನೆ ಬಿ ಬೈಂದೂರು 5 ಸ್ಟಾರ್ ಬೆಳ್ಮ ಕಣಕೂರು ಎರ್ನಿ ಬಿ ಸಾನೂರು ಸೇನಾರ್ಬೆಟ್ಟು ಎ ನಾವುಂದ ಕಕ್ಕೆಬದ ಕೊಂಚಲ್ ಬರ್ಕೆ ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಕಾಲಿಂಜ ಕೊಂಬಲು ಗೊತ್ತು ಎ ಮಿಂಗೂರು ಅರಸಿನ ಮಕ್ಕಿ ಕುಕ್ಕಡ ಎ ಬೋಲಿಯಾರ್ ಪೊಯ್ಯ ಎ ಕಜಕಾರ ಕೊಲ್ಲೋಡಿ ಬೈಂದೂರು ತಗ್ಗರ್ಸೆ ಬೋಲಿಯಾರ್ ಪೊಯ್ಯ ಬಿ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಕಾರ್ಕಾಲ ನಕ್ರೆ ಕಕ್ಕೆಪದ ಉಕ್ಕಿ ಬೆಲ್ಲಮಂಜ ಕಲ್ಲಿಮಾರು ಮತ್ತು ಬೆಳಕು ಉಜಿರೆಬೆಟ್ಟು ಬಂಗೇರಕಟ್ಟೆ ನೀತು ಪಾಟ್ಯಾರು ಪನವಲು ಬೇಲೆ ಭಂಡಾರದ ಮನೆ ಉಡುಪಿ ಕೊರಂಗರಪಾಡಿ ಕಾರಿಂಜ ಕಾವಲುಕಟ್ಟೆ ಪರಂಗಿಪೆಟಗಿದ ಬೆಟ್ಟು ಬಾಳಪಣಿ ಶಂಕ ಮಾಂಗಾಜ ಸಪ್ತಶ್ರೇಣಿಯ ಸಾನೂರು ಸೇನೆ ಒಟ್ಟು ಬಿ ಕುದುರೆಪ್ಪದವು ದಕ್ಕಲು ತಯಾರಾದ ಬರಡು ಹಲೋ ಓ ಸುರತ ಸಾಲಾಗಿ ಬರ್ತಿರತ್ತೆ ಬತ್ತೀರಿ ನಾಯರ್ ಪಗರ್ದಾತನು ಮಾರ್ಪಲ್ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟಿ ನೆರಳು ಸತ್ಯ ಕರೆಕ್ಟ್ ಕಾರಿಂಜ ಕೊಂಬೆಲಗುತ್ತ ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನ ಎರಡನೇ ಬರ್ದರ್ಲು ಧರ್ಮ ಕರೆಕ್ಟ್ ಪದವು ಕಾನರ್ಕ ಫ್ಲೇವಿ ಡಿಸೋಜರ್ನ ಎರಡನೇ ಪರವಾದ ಪದವು ಕಾನರ್ಕ ಧಾರವಾಡನ
ಹಲೋ ಓ ಬಲ್ಲುದಲ್ಲಿ ಸಾಲದ ಬೇರೆ ನಾವಿರದಲ್ಲಿ ಸಾಲದ ಬೇರೆ ಬಲ್ಲುದಲ್ಲಿ ಸಾಲದಾಗಲಿ ತಯಾರಾಡು ಅಂದು ತಡಮಲ್ಪರ ಇದೆಯಲ್ಲ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲು ಬಲ್ಲದ ಎಲ್ಲಿಯ ವಿಭಾಗ ಯಜಮಾನ ಗಮನಿಸಲನ್ನ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲು ನಿಗಲ್ ತಯಾರಾಡು ಯಾವ ಅಂದು దానండి న్యాయ ప్రకారం దాతండి రెడ్డి బద్దకల్లా ఒకంతరు తరబండారు రెడ్డి బద్దకల పుట్టాని ಮಾಟ್ಪಳ್ಳಿ ಕಂಬಳಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ ನೆರಳು ಸತ್ಯಕರೆಟ್ ಕಾರಿಂದ ಕೊಂಬೇಲು ಕುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿ 2 ನಂಬರ್ ಧರ್ಮಕರೆಟ್ ಮಾರ್ಪಳ್ಳಿ ಕಂಬಳಮನೆ ತಕಲೆ ಸತ್ಯಕರೆ ಧರ್ಮಕರೆ ಕಾರಿಂದ ಕೊಂಬೇಲು ಕುತ್ತು ಬಿ ಹಲೋ ಓ ಮುಗುಲ್ದಾನೆ ತಡ ಮಾತಾಡೋದು రెడ్డి బద్దకల పుట్టాని బలి బలి దాదా సరే ముంతాడు రెడ్డి బద్దకల్లా పుర్తాండు
ಸುಚರೆ ಜಲ್ದಿ ಮಾತಾಡು. ಮಾರ್ಪಾಳಿ ಕಂಬಳ ಮನೆ ತಗಲು ಸತ್ತ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕಾರಂಜ ಕೊಂಬಿಯಲು ಗುತ್ತು ಬಿ ಅವು ಅಂದೆ ಬತ್ತು ಸುಮಾರು ಕೊಡ್ತಾಳೆ ದಾದ ಕತೆ ರಡ್ಡು ಪದಕ ಸಾಕಾರ ದಾದಂದು ಏರು ಸಾಕಾರ ಕೊರಂದು ನಗ್ಲೀರು ಒಂದು ದಾತ ಎಂದು ಇಂಚ ಮಂತ ಆಪಣ ಏತ ಬರ್ತಾಂಡು ಬಿಡ್ಪದೆ ಆತ ಸೋಕು ಈನ ಬಣಿ ಮಲ್ತಾರ ನನ್ನ ಪುರ್ತಕ ಎಲ್ಲಿ ಗಟ್ಟಿ ಒಂದು ಉಂಟಲ್ಲ ತನಿಖಲು ಚೂರು ಸಾಕಾರ ಕೊಡ್ಲೇನ ರಡ್ಡು ಬದ್ದಕಲ್ಲ ನಾಯದಲ್ಲಿ ಬದಕಲ್ಲ ರಡ್ಡು ಬದ್ದಕಲ್ಲ ಸಾಕಾರ ಕೊಡು ಎಂತದೆ ಆತಜಾ ಹಲೋ ಓ ಅದಕ್ಕೆ ದೂರ ಹೋಗ್ತಾರೆ ಮಾತೆಲ್ಲ ಗಿಡ ಬೇಕಾ ಕೊಡ್ತಾರೆ
ಮಾರ್ಪಳ್ಳಿ ಕಮ್ಮಳಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ ನೆರಳು ಸತ್ಯ ಕರೆಕ್ಟ್ ಕಾರಿಂಜ ಕೊಂಬೆಳಗುತ್ತೆ ಪ್ರಶಾಂತ್ ಜಾರಪ್ಪ ಪೂಜಾರನ ರಡ ನಂಬರ್ ತೆರಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆತ್ತ ಮಾರ್ಪಳ್ಳಿ ಕಂಬಳಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ ನೆರಳು ಮಾರ್ಪಳ್ಳಿ ಕಂಬಳಮನೆ 9.86. ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ ನೆರಳು ಸತ್ಯ ಕರೆಕ್ಟ್ ಕಾರಿಂಜ ಕೊಂಬೆಳಗುತ್ತೆ ಪ್ರಶಾಂತ್ ಜಾರಪ್ಪ ಪೂಜಾರನ ರಡ ನಂಬರ್ ತೆರಳು ಧರ್ಮ ಕರೆಕ್ಟ್ ಅಣ್ಣ ಬಿ ಎಫ್ ಆದ ಕೆಲ ಕೊಡುಗುತ್ತದಾಗಲಿ ಬಲ್ಲ ಕರೆಕ್ಟಿಲ್ಲ ಬಲೆ ಹಲೋ ಓ ಒತ್ತಲ್ಲ ನಗಲು ಒಂಜಿ ಬಲ್ದಾಗಲಿ ಉಳ್ಳದು ಹಾ ಓ ಉಡ್ಪಲ್ಲಿ ಇತ್ತೆ ಬಲ್ಲುದಲ್ಲಿ ಸಾಲಾಗ್ಲತ್ತೆ ಒತ್ತಲ್ಲ ಅಂದ ನೆತಬರಿಗೆ ಬಲ್ಲುದಲ್ಲಿ ಸಾಲತ್ತಾ ಅಂದು ಇತ್ತೆ ಒತ್ತೂರು ಬತ್ತದ ಬಲ್ಲುದಲ್ಲಿ ಆಗ್ಲತ್ತೆ ಅನ್ನ ಬರ್ಪೇರಾಗಲಿ ಹಲೋ ಓ ವರ್ಮನೆ ವರ್ಷದ ಹಾ ಕಕ್ಕೆಪದವಾದ ಸತ್ಯ ಧರ್ಮ ಜೋಡುಕರ ಕಮಲ ಕೊಟ್ಟರೆ ಬಲ್ಲುದ ಮಲ್ಲ ವಿಭಾಗದ 11 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದರು ಹಾ ಬಲ್ಲುದ ಮಲ್ಲ ವಿಭಾಗದ ಸುರೂತು ಸರ್ತಿದ ಸಾಲೆ ಎಂಚ 5 ಜೊತೆರ್ಲಿಗೆ ಒತ್ತೆ ಹಾ ಆಜಿ ಜೊತೆರ್ಲಿಗೆ ಮೂಜಿ ಸಾಲು ಹಾ ಒತ್ತೆ ಏರಿಗೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ಹಾ ಪದವು ಕಾನರ್ಕ ಫ್ಲೇವಿಡಿ ಸೋಜರ್ನ ರಡ ನಂಬರ್ದಲ್ಲಿ ಹಾ ಬಾಳೆಪ್ಪನ ಸಂಖ್ಯೆ ಇದ್ದಿ ಕುಂಜ ಬ್ಯಾರಿಗೆ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಒಂಜನೇ ನಂಬರ್ದಲ್ಲಿ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಒಂಜನೇ ನಂಬರ್ದಲ್ಲಿ ಹಾ ಸಾಲೆ ಏರಿಗೆ ವೇಣೂರು ಗುಂಡೂರು ಕೊಡಂಗೆ ಶಾಂತರಾಜ್ ಚಂದ್ರಗಳ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡನೇ ನಂಬರ್ದಲ್ಲಿ ಹಾ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ದಿವಂಗತಕ್ಕೆ ದುಗ್ಗಪ್ಪ ಬಂಗೇರನ ಇಲ್ಲದಿರಲಿಲ್ಲ ಹಾ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ ನಂಬರ್ದಲ್ಲಿ ಪದವು ಕಾನರ್ಕ ಪ್ಲೇವಿ ಡಿಸೋಜರ್ನ ಒಂಜನೇ ನಂಬರ್ದಲ್ಲಿ ಹಾ ಸತ್ಯಕರ ವೇಣೂರು ಗುಂಡೂರದಾಗ್ಲಿಗೆ ನಂದಲಿಕೆ ಬಿ ಇರ್ಲಿಕ್ಕೆ ಧರ್ಮಕರೆ ಸತ್ಯಕರೆ ಕೊಳಕಿರುವತ್ತೂರದ ಬಿ ಇರ್ಲಿಕ್ಕೆ ಧರ್ಮಕರೆ ಬಲಮಂಜ ಕಾರಂದೂರು ಹೊಸಮನೆ ತಗ್ಲಿಗೆ ಅಲಿಪಾಲ ದೇವಸ್ಥಕ್ಕೆ ವಿಜಯ ವಿ ಕೋಟೆ ಅಂಡ್ರನ ಬಲದಲ್ಲಿ ಒತ್ತೇರ್ಲು ಅಲ್ಲಿಪಾದ ದೇವಸ್ಥಕ್ಕೆ ವಿಜಯ ವಿ ಕೋಟೆ ಅಂಡ್ರಡ ಸತ್ಯಕರೆ ಪ್ರಸಾದ ನಿಲಯ ಬಿ ಇರ್ಲಿಗೆ ಧರ್ಮಕರೆ ಪದವು ಕಾನರ್ಕದ ಎ ಇರ್ಲಿಗೆ ಸಲ್ಲಗ್ಲ ಹನ್ನೊಂದು ಮರೋಡಿ ಕೆಳಗಿನ ಮನೆ ಕೃತೇಶನ್ಯ ಪೂಜಾರನ ಉಜಲಿನ ಬದಲು ಧರ್ಮ ಕರೆಕ್ಟ್ ಕೋರಿಂಜ ಹೊಸಮನೆ ದೀಕ್ಷಿತ ಕೊರಗಪ್ಪ ಪೂಜಾರನಲ್ಲೂ ಸತ್ಯ ಕರೆಕ್ಟ್ ಬ್ರಹ್ಮಬ್ಲಿ ಅಣ್ಣ ಹಿರಣಿದಾಗ್ಲಿ ಬಲೆ ಕರೆತಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ
ಉತ್ತಲೆ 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 ನಡಪ್ಪ ಅವ್ರ ಜೊತ್ತಲೆ ಚೂರು ಉತ್ತಲೆ ಏನು ನಡಪ್ಪ ಅವ್ರ ಚೂರು ಉತ್ತಲೆ ಬಡಿಗೆ ಬರೋಣ ಬಲ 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 ನಿಗ್ಲತ್ತೇನೆ ಬಲ ಮರೋಡಿ ಕೆಳಗಿನ ಮೇಲೆ ಕೃತೇಶನ್ಯ ಪೂಜಾರನ ಉಜನಿ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಕೋರಿಯ ಹೊಸಮನೆ ದೀಕ್ಷಿತ ಕೊರಗಪ್ಪ ಪೂಜಾರನಲ್ಲೂ ಸತ್ಯ ಕರೆಕ್ಟ್ ಮರೋಡಿ ಕೆಳಗಿನ ಮಣ್ಣ ತಗಲು ಧರ್ಮ ಕರೆಕ್ಟ್ ಕೋರಿಂಜ ಬಸ ಮಣ್ಣ ತಗಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿನ ವಜನೆಯನ್ನು ಬರೆದರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿನ ವಜನೆಯನ್ನು ಬರೆದ 9.90 12.70 ಸತ್ಯ ಕರೆಕ್ಟ ಧರ್ಮ ಕರೆಕ್ಟ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿನ ವಜನೆಯನ್ನು ಬರೆದರು ಬಿಯಪ್ಪಾದ ಕಿರುಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರಿನ ವಜನೆಯನ್ನು ಬರೆದಲು ಧರ್ಮ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೂರು ಮೇಗಿನ ಮನೆ ದಿವಾಕರ ಅನೂಪ್ ಭಂಡಾರನೆರಲು ಸತ್ಯ ಕರೆಕ್ಟ್ ನಾವಿರ ಪಗಾರಿ ರೀ ಅಲ್ಲ ಬಲ್ ಕೊರ್ಲಿ ರತ್ರ ಬಲ್ ಕೊರ್ಲಿ ಓದ್ತೇನೆ ತಡ ಮಲ್ಪರ ಜನ ಓದ್ತೇನೆ ಕಡೆ ಒಂದು ಅವಕಾಶ ಕೊಡ್ತು ಅದಕ್ಕೆ ಗಿಡ ಓದ್ತೇನೆ ಹಲೋ ಓ ದಾನೆ ಮಾತಾಡು ಒಂದು ಗೊತ್ತೇ ಇರಲ್ಲ ನಾಗ್ಲು ಏರು ವೇಣೂರು ಗುಂಡೂರು ಶಾಂತರಾಜ್ಯಂಟನ ಬಲದ ಮಲ ಗೊತ್ತೇ ಇರಲು ಕೂಡಾಡು
ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತಿರಾಜ್ ಜೈನರನ್ನ ಬಲ್ಲಮಲ್ಲ ವಿಭಾಗದ ಒತ್ತೆಯರು. ವೇಣೂರು ಗುಂಡೂರು ಕೊಡಗೆ ಶಾಂತರಾಜ್ ಜೈನ್ರಡ. ಬಿಯಪಾದ ಕೆರಕೋಡಿಗುತ್ತು ವಿಕ್ರಮ್ ಶೇಖರ ಪೂಜಾರರ ಉಂಜನಿನ ಬರೆದಿರುವ ಧರ್ಮ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನ ಮನೆ ದಿವಾಕರ್ ಅನೂಪ್ ಭಂಡಾರನಲ್ಲಿ ಸತ್ಯ ಕರೆಕ್ಟ್. ನೇರ್ಪಕರ್ಲಿ ಅಣ್ಣ ಕೊಡ್ತ ಮಗರ ತಗಲಿಲ್ಲಾರ ಕೊಡ್ತ ಮಗರ ತಗಲಿಲ್ಲಾರ. ಹಲೋ ಓ ವಾನಮಂದ ದರಿದ್ರ ಜನಕುಲಿರ್ಲಿ ಹೇಗೆ ಒಂಜಿ ರಿಕ್ಷಾಡ್ ಹಾ ಲಾಕ್ ಪಾರ್ದ ಐಟ್ ಮೊಬೈಲ್ ಪೂರ ದಿತ್ತಿರ್ಗೆ ಹಾ ಲಾಕ್ ಪೊಲ್ತದ ಮೊಬೈಲ್ ಐತ ಕೆಲವು ಡಾಕ್ಯುಮೆಂಟ್ಸ್ ಪೂರ ಇತ್ರ ಇನ್ನು ಪತ್ತೊಂದು ಬೋತೇರು. ಹಾ ಒಂಜಿ ದೈವ ದೇವರಿತ್ತ ನಂಚನ ಒಂಜಿ ಪುಣ್ಯ ಭೂಮಿ ಆಗಲಿ ಡ್ಯಾವಾರ ಎಡ್ಡೆ ಆವಡನ್ನ ಕೊನತ ಕೊರೋಡು. ಹಾ ಅಣ್ಣ ಬಿಡ್ರನೆ ಎರಡು ಬಾಲಕ್ಕೆ ಬಿಡ್ರನೆ ಲೆಕ್ಕರ ಮೇಲೆ ತುಳುನಾಡದ ಕಾರ್ಣಿಕ ಶಕ್ತಿ ಕೊರಗಜ್ಜನ ಕಟ್ಟೆಲ್ಲ ಉಂಡಲ್ಪ ಹಾ ಈ ಮಣ್ಣು ಕಾತೊಂದು ಬರ್ಪಣಂಚನ ಒಂಜಿ ಕಾರ್ಣಿಕದ ಶಕ್ತಿ ನಮ್ಮಂಚೂರು ಆಲೋಚನೆ ಮಲ್ಪಗೆ ಇಂಚಿನ ಸಾನ್ನಿಧ್ಯೋಡು ಮಾತ ಇಂಚಿನ ದುರ್ಬುದ್ಧಿ ಮಾತ ಮಲ್ಪರಬಲ್ಲಿ ನಿಗಲು ಕೊನೋದು ಪೋತಾರ ಎಡ್ಡೆಡು ಕೊನೋದಿಲ್ಲ. ಉತ್ತಲೆ ನಡಪಟ್ಟುತ್ತಲೆ ಚೂರು ಉತ್ತಲೆ ಏರು ದಾಯಿಗೆ ನಡಪ ಬರೀ ಉತ್ತಲೆ ನಡಬಲ್ಲಾಗಲ್ಲ ಐನು ಎರ್ಲೇನು ಉಂಟಾವಡು ಲೈಟ್ ತೆಕ್ಕೋ ಲೈಟ್ ಪಡಿ ಇಪ್ಪಡ ಆಯ್ತು ಅಸಲ್ ತೆಪ್ಪಣೈತೆ ಅಡ ದಾದ ಇವನು ರಡ್ಡಪಾಲಗಳು ಉತ್ತಾರ ಬಂದ ಉತ್ತಲೆ ಒಂದೇ ನಮ್ಮನೆ ಪೋಣ ನನ್ನ ಪರಿಸ್ಥಿತಿ ಸరే ಓ ಸಾಲ ತಡ ಒಂದುಂಡು ಅವೇ ಮಸ್ತ್ ತಡ ಒಂದುಂಡು ದಾಯ ತಡ ಒಂದುಂಡು ಅಣ್ಣ ರಡ್ಡಪಾಲಗಳು ಉತ್ತಾರ ಉತ್ತಲೆ ಒಂದೇ ಆಲೋಚನೆ ಮಲ್ಪಡು ಒಂದು ರಡ್ನೆ ಸರ್ತಿದ್ದ ಸಾಲು ಅಂದ್ರೆ ರಡ್ನೆ ಸತ್ತದ ಸಾಲಿಗೆ ದುಂಬಿದ್ರೆ ಮಲ್ಪರ ಉಂಡ ಕ್ರಮ ಉಂಡೊಂದು ರಡ್ನೆ ಸುತ್ತದ ಸಾಲಿಗೆ ಏನ ಮನೆ ಬರ ತಡ ಮಲ್ಪರ ಉಂಡ ಒಂದು ದಾದ ಒಂದು ಮುಂಜಿನಾಲ್ ಸತ್ತು ದುಂಬು ಪಿರ ಬಿಯಪ್ಪಾದ ಕೆರಕೋಡಿ ಗೊತ್ತದಾಗ್ಲೂ ಧರ್ಮ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಘನ ಮನೆ ತಾಗ್ಲೂ ಸತ್ಯ ಕರೆಕ್ಟ್.
ಹಲೋ ಓ ಓ ದಾದ ಕತೆ ಒಂದುಂಡು ಒಂದು ದಾದ ಪನ್ಪುಲ್ ಬನ್ನಿಗೆ ದಾದ ಇಕ್ಕೆ ಒಂಜಿ ವ್ಯವಸ್ಥೆ ನಿತ್ಯ ಸುದೀಪರೇ ಓ ನನ್ನ ಬೈಯಡ್ ಲೈಟ್ ಬಾಟ್ರೆ ಜನರೇಟರ್ 11 ಪೋದಂಡು ಶಂಕರ ಒಂಜಿತ ಬುಡ್ಪುನೊಂಜಿ ವ್ಯವಸ್ಥೆ ಅವಳು ಕರೆಕ್ಟ್ ಬರ್ತದೆ ಹೊರ್ತಾ ಇರ್ತಾಳೆ ಒಂದು ದಾದ ಕತೆ ಒಂದು ಒಂಜಿ ಚೂರು ಗಟ್ಟಿ ಮಲ್ಪುಲೆ ಮಾರ್ರೆ ಬರ್ತಾರೆ ಬಿಡ್ತಾರೆ ಬಿಯಪ್ಪದ ಕರೆಕೊಂಡು ಗೊತ್ತಾಗ್ಲಿ ಧರ್ಮ ಕರೆಕ್ಟೆ ಸತ್ಯ ಕರೆಕ್ಟೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಕಿನ ಮಾಡತ್ತಾಗ್ಲಿ ಧರ್ಮ ಕರೆತ ಬಿಯಪ್ಪದ ಕರೆಕೊಂಡು ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ 2ನೇ ನಂಬರ್ದರ್ಲು 9.82 11.19 ಸತ್ಯ ಕರೆತ ನಾರ್ಮಗಲ್ರಿ ಹಲೋ ಓ ಕಲ್ವೇರ್ನ ಹಾವಳಿ ಜಾಸ್ತಿ ಆತಿಲ್ಲ ಹಾ ಒಂಜಿ ಪಿಕಪ್ ಹೊಡ್ದು ಮೊಬೈಲ್ ಅಂಚಿನ ದುಡ್ಡು ಇಲ್ಲ ಕಂಡೊಂದು ಬೋತಿರು ಇದು ಪಿಕಪ್ ಒಂದು ಪದ ಇರುತ್ತೆ ಪರಂಗಿಪೇಟೆ ಕಿದ್ದೆಪೇಟೆ ತಗ್ನ ಪಿಕಪ್ ಹಾ ಇರು ಗಿಡವನ್ನ ಹುಡುಕನ ಒಂಜಿ ದುಡ್ಡು 5,000 ದುಡ್ಡು ಇಲ್ಲ ಮೊಬೈಲ್ ಕಂಡೊಂದು ಕೊಡುತ್ತೇರು ಹಾ ಅಂಚನೆ ಅದೆಲ್ಲ ಕೊಂಡುತ್ತಿರುತ್ತೆ ಎಲೆಕ್ಟ್ರಿಕಲ್ ದಾರ್ನ ಒಂಜಿ ಕೊಟ್ಟಾಡಿಡು ಹಾ ನಮ್ಮ ರಾಜಯೋಗ ಸರಪಡಿದಾರ್ನ ಒಂಜಿ ಕೊಟ್ಟಾಡಿಡು ರದ್ದು ಮೊಬೈಲ್ ಕಂಡು ಕೊಡುತ್ತೇರು ಹಲೋ ಓ ಓ ರದ್ದು ಮೊಬೈಲ್ ಕಂಡು ಕೊಡೋದು ಹಾ 6 ಮೊಬೈಲ್ ಬಿಡ್ದು ಹೋಯ್ತು ಹಾ ಅವನ್ ಉಪಕಾರ ಅಂತಿರಲಿ ವಾ ಉಪಕಾರ ಹೈಟ್ ಫೋನ್ ವಾಲ್ಪಲ್ ಬಂದ್ರೆ ದುಡ್ಡು ಲೇಜಿ ಅಣ್ಣ ಬಿಡ್ರನೆ ರೆಡ್ ಬಾಲ್ಗೆ ಬಿಡ್ರನೆ ಬಿಯಪಾದ ಕೆರಕೋಡಿ ಗುತ್ತು ವಿಕ್ರಮ್ ಶೇಖರ್ ಪೂಜಾರ್ನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಹಿರಣಿ ಸವಿನ್ ಕುಮಾರ್ ಜೈನರ್ನ 1ನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಹಲೋ ಓ ಈತ ಏರ್ ಮಾತ ಕಂಡದೇರ ಆಗ್ಲಿ ಮುಲ್ಪ ನಿಂತಾರ್ದಂಡ ಹಾ 5 ನಿಮಿಷದ ಪುರುಷೋತ್ತು ಕೊರ್ಪೇರು ಬೊಕ್ಕ ಮುಲ್ಪದ ಜಾಗದ ದೈವಳಿಗೆ ದೇವರಿಗೆ ಯಾರಾದ್ರು ಕೊರ್ಪೇರು ನಿಗ್ಲ ಅವೇರ್ದು ಕೊನತ್ತು ಮುಲ್ಪ ಎತ್ತಲೆ ಅಣ್ಣ ಬಾರಿಯ ಬರಕ್ಕೆ ತಗಲ್ಲ ಮರೋಡು ಕೆಳಗಿನ ಮನ ತಗಲ್ಲ ಹಿರಿನಿ ತಗಲ್ಲ ಸಾಣೂರು ಸೋನರ ಬೆಟ್ಟ ತಗಲ್ಲ ನನ್ನ ಬಲೆ ಗೆಡ್ದಿಲ್ಲ ಬಲೆ ಹಲೋ ಹಲೋ ಓ ಓ ಸದನ್ನೇ ಬರ್ತೀರಿ ಬರ್ತಾರಾ ಬರ್ತೀರಿ ಹಾ
ಶಾರದಾ ವಿದ್ಯಾಲಯದ ದೈಹಿಕ ಶಿಕ್ಷಣ ಶಿಕ್ಷಕರು ನಿರ್ದೇಶಕರು ಹಾಂ ಕಂಬಳಕೂಟದ ಒಂದು ಹಿರಿಯ ತೀರ್ಪುಗಾರ ಮುಗೇರೊಡೆ ಸುಧಾಕರ್ ಶೆಟ್ಟಿ ಪುಲ್ಯನ ಈ ಕಂಬಳಕೂಟಕ್ಕೆ ಬರ್ತದಿರಿ ಮುಗೇರೊಡೆ ಸುಧಾಕರ್ ಶೆಟ್ಟಿ ನೀವು ಪಡ್ತಾನೆ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ಹಾಂ ಸರ್ ಓ ಕೋಡಂಜಿ ರಾತ್ರಿ 10 ಗಂಟೆಗೆ ಬೀಸಲು ಹೊಂದಿರ್ತಾರೆ ಅದು ಇದು ಬರ್ತಾನಿದೆ ಬರ್ರ ಮತ್ತೆ 7 ಗಂಟೆಗೆ ಹಾಂ ಅಲ್ಲ ಬಿಡ್ರನೆ ದೊಡ್ಡ ಬಾಲ ಬಿಡ್ರನೆ ಉತ್ತರ ಮನೇಲಿ ನಡಪ್ಪ ದಾಯ ನಡಪ್ಪ ಅವನು ಅರೇನ್ ಬಲೆ ಬಂತ ನೀರು ಹಾಂ ಬರಚ್ಚ ಪಿರೆ ಬೋಲೆ ಬಂತನಾರು ಬೊಕ್ಕರಿ ಹಲೋ ಓ ನಾವಡ್ದ ಮಲ್ಲ ವಿಭಾಗ ನಿಂತು ಕೊಟ್ಟರು 30 ಜೊತೆ ಭಾಗವಹಿಸದಿತ್ತೆ ಒಂಜಿ ಬಿಡ್ಪವ ಉತ್ತಲ ಅಡಿಗೆ ಜಾಗತ ಚೂರು ಜಾಗತ ಬಿಯಪ್ಪಾದಕ್ಕರ ಕೊಡಗುತ್ತು ವಿಕ್ರಮಶೇಖರ ಪೂಜಾರನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಹಿರ್ನಿ ಸವೀನ್ ಕುಮಾರ್ ಜೈನ್ರನ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಉತ್ತಲೆ ಹಲೋ ಓ ಇತ್ತೆ ಬಿಡ್ಪೇರು ಬಂದಿರಿ ಒಂದೊಂದು ದಾದ ಕತೆ ಒಂಜಿ ರಡ್ಡು ಪಾಲಗಳು ಸಿದ್ದ ನಾ ಪತ್ತೊಂದು ಹೂವು ನಡಿ ಉತ್ತಾರ ಮನೇಲಿ ಬುತ್ತಲಿ ಬಲೆ ನಿಗ್ಲತ್ತೇನೆ ಬಲೆ ಎತ್ತೇನೆ ಬಲೆ ಬಿಯಪ್ಪಾದಕ್ಕರ ಕೊಡಗು ತುಬ್ಬಿ ಧರ್ಮ ಕರೆಕ್ಟ್ ಹಿರ್ನೆ ದಗಲೆ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ ಬಿಯಪ್ಪಾದಕ್ಕರ ಕೊಡಗುತ್ತು ವಿಕ್ರಮ್ ಶೇಖರ ಪೂಜಾರನ 2ನೇ ನಂಬರ್ದಲ್ಲೂ 10.40 11.13 ಸತ್ಯ ಕರೆಕ್ಟ್ ಕೊತ್ತಮಗರ್ ಪಡಾರ್ ಸುಕುಮಾರ್ ಶೆಟ್ಟರ್ ನೆರಳು ಸತ್ಯ ಕರೆಕ್ಟ್ ರಂಜಾಳ ಚಂದ್ರಶೀಲ ಪಾದಮನೆ ಸರಸ್ವತಿ ನಿರಂಜನ್ ಜನರ ನೆರಳು ಧರ್ಮ ಕರೆಕ್ಟ್ ಮರಡು ಕೆಳಗೆ ನಮ್ಮನ್ನ ತಗಲಿ ಬಲೆ ಕರೆತಲ್ಲ ಬಲೆ ಮರಡು ತಗಲಿ
ನಿತ್ಯ ಬೆರಕೆ ಬಾರಿಯ ಬರಕೆ ತಗಲ ಮನೋಡು ಕೆಳಗೆ ನಮ್ಮಡ ತಗಲ ಐದು ಬೆರಕೆ ಹಿರಿನಿ ತಗಲ ಸಾಣೂರು ಸೇನರ ಬಿಟ್ಟು ತಗಲ ನಾವೊಂದು ತಗಲ ಕಕ್ಕೆ ಪದವು ಕಂಚಲ ಬಳಕೆ ತಗಲ ಕಟ್ಪಾಡಿ ಅಂಬಾಡಿ ತಗಲ ಕಾರಂಜ ಗೊಂಬೆಲ್ ಗೊತ್ತು ತಗಲ ಬಲೆ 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 ಗೇಟ್ ತಲೆ ಬಲೆ ಬಿಡ್ರನೆ ಓ ನಾವರ್ತ ಮಲ್ಲ ವಿಭಾಗ ಇನ್ನಿತ ಕೂಟರು 30 ಜೊತೆಯರು ಭಾಗವಹಿಸದಿದ್ದೀರಿ ಹಾ 14 ಜೊತೆಯರು ಕೂಟರು ವರಿದ ಹಾ ನಾವರ್ತ ಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಕ್ಕ ಕರಣಿನೇ ಮಲ್ಪರ ಹಾ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ ಎ ಬೊಕ್ಕ ಬೀರ್ಲನ್ ಪರವಾದ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರಿ ಹಾ ಬೋಳದ ಗುತ್ತ ಸತೀಶ್ ಶೆಟ್ಟರ್ನ ಎ ಬೊಕ್ಕ ಬೀರ್ಲನ್ ಪರವಾದ ಬೋಳದ ಗುತ್ತ ಸತೀಶ್ ಶೆಟ್ರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ್ ಕಕ್ಕೆಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರನ್ನ ಇರಲಿನ ಪರವಾದ ಕಕ್ಕೆಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರು ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರಲಿನ ಪರವಾದ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರಿ ರಾಯ್ ಸಿತ್ತಲ್ ಆಗರಿ ರೂಪ ರಾಜೇಶ್ ಶೆಟ್ರಿ ಕನಡ್ತ್ಯಾರು ಕೃಷ್ಣ ಶೆಟ್ರಿ ಕೊಂಡಾನ ಕಿಶೋರ್ ನಾರಾಯಣ್ ರೇಕ್ಲ್ ಮಾರ್ಪಲ್ಲಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ಟರ್ನ ಎ ಇರಲಿನ ಪರವಾದ ಮಾರ್ಪಲ್ಲಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ರಿ ನಂದಲಿಕೆ ನಮೃತ ಶ್ರೀಕಾಂತ್ ಭಟ್ರಿ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಾಲ್ ಶೆಟ್ರಿ ಕರಾಯ ಮಾರಿಪಾದೆ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ದ ಇರ್ಲಿನ ಪರವಾದ ಓರಿ ಕೇಳಕಾಶಪಟ್ನ ಇಬ್ರಾಹಿಂ ಸಾಬೀರ್ 14 ಜೊತೆ ಇರಲಿ ಯಜಮಾನರಂಗೆ ಬರೋಣ ಬಿಸಿ ರೋಡು ಮಹಾಕಾಳಿ ಬೆಟ್ಟು ಬಿ ಬೋಳದು ಗುತ್ತು ಬಿ ಬೆಳ್ಳಿಪಾಡಿ ಕೈಪ ಕಕ್ಕೆಪದ ಪೆರಂಗಾಲು ಎ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಎ ರಾಯ್ ಶೀತಲ ಬಿ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಬಿ ಕನರ್ತ್ಯಾರು ಕೊಂಡಾಣ ಮಾರ್ಪಲಿ ಕಮಲಮ್ಮನೆ ಎ ನಂದಲಿಕೆ ಬೋಳದು ಗುತ್ತು ಎ ಮಾಣಿಸಾಗುವ ಸಮನೆ ಎ ಬಿಸಿ ರೋಡ್ ಮಾಕಾಳಿ ಬೆಟ್ಟು ಎ ಕರಾಯ ಮಾರಿಪಾದೆ ಕೇಳಕಾಶಪಟ್ನ ಬಲೆ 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 ನಾನು ಜೂ ಜಾಗತ ಮಲ್ ಬ್ಲಡ್ ಗೊತ್ತಲ್ಲ ಐದನೇ ಸಾಲ ಆತ ಐದನೇ ಸಾಲ ಕುರ್ತಮ ಗೇರ್ದಕ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ನಂಜಾಡದಕ್ಲು ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಕುರ್ತಮಗೀರ್ ಪಡಾರು ಸುಕುಮಾರ್ ಶೆಟ್ರನರ್ಲು ಕುರ್ತಮಗೀರ್ ಪಡಾರು ಸುಕುಮಾರ್ ಶೆಟ್ರನರ್ಲು 10-63-12-34 ಬಾರಿಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನೆಲ್ಲೂ ಧರ್ಮ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಭುಜಾರನ ರಡನ ಮಾಡಿದಲ್ಲೂ ಸತ್ಯ ಕರೆಕ್ಟ್ ನೆತ್ತ ಬೆಳತ ಸಾಲಕ್ಕೆ ಸಾಣೂರು ಸೇನರ ಬೆಟ್ಟದಾಗಲೇ ಬರೋಡು ಹಲೋ ಈ ಗಾಡ್ರೇಜ್ ಕೀತಿಗೆ ನಿಮಗೆ ಪ್ರಕಾಶ್ ಏರಿಗೆ ಹಾಂ ನಾನೇ ಮಲ್ಪ ಕೈನ ಇತ್ತೆ ಪಡವು ಓ ಇತ್ತೆ ಪಡ್ಬೇಕ ತುಕ ಅರಿಜಿನ ಇಲ್ಲಿ ಬಗ್ಗುದು ಗಾಡ್ರೇಜ್ ಓಪನ್ ಅಲ್ಪರ್ಗೆ ಸುಧಾನ ಬುದ್ಧಿಯಾರ್ನ ಲವ್ವಿ ಅಲ್ಲ ಅದೇ ಅವಂದು ಅತಿ ಓ ಕೋಡೆ ರಾತ್ರಿ ನೀ ಕಮಲದಲ್ಲಿ ಪಡ್ದು ನೀ ಮೊಬೈಲ್ ಎತ್ಬೋದು ನೀ ಅಂದ ಹಾಂ ಕಂಬಳ ಅಂತ ಬರ ಬೇತೆ ಬೇಲೆ ಬಿಡುತ್ತೆ ರಾತ್ರಿ ಅಲ್ಲ ಬಿಡ್ರಿ ಬಿಡ್ರಿ ರೆಡ್ ಬಾಲ್ ಬಿಡ್ರಿ ಬಾರಿಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನೆಲ್ಲೂ ಧರ್ಮ ಕರೆಕ್ಟ್ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣಿ ಭುಜಾರನ ರಡನ ಮಧ್ಯದಲ್ಲೂ ಸತ್ಯ ಕರೆಕ್ಟ್ ಅಲ್ಲ ನೆತ್ತ ಬರಿಕೆ ನಾವೊಂದು ತಗಲ್ಲ ಕಕ್ಕೆ ಬರೋದಾಗಲ್ಲ ಅಲ್ಲ ನಾವೊಂದು ತಗಲ್ಲ ಕಕ್ಕೆ ಬರೋದಾಗಲ್ಲ ನೆತ್ತ ಬರಿತ ಸಾಲ್ಗೆ ಅಲ್ಲ ಸುದೀಪರೇ ಓ ಓ ಕ್ಯಾಂಟೀನ್ ಬೆಚ್ಚ ಗಂಜಿ ರೆಡಿ ಆತನಿಗೆ ಹಾಂ ಬಂಜಾರ ಒಂದುಗು ಬರೋದು ಒಂದಂತ ದುಡ್ಡು ಕೊರುದು ನಾನೇನೆ ಬರಡು
ಒಂಜಿ ದುಮ್ಮು ಪೇರ ಮಲ್ಪನ ಕ್ರಮ ಉಂಡೆ ನಮಕ್ ಕಮ್ಮಲ ಒಂಜಿ ವಾ ಹಂತೋಡುಂಡು ನಾವರದಲ್ಲಿ ನಡ್ನೆ ಸತ್ತದ ಸಾಲ ಒಂದು ದಾದ ಒಂದು ಏತ್ ಸರ್ತಿ ದುಮ್ಮು ಪೇರ ಭಾರ್ಯ ಬರ್ಕೆ ಧರ್ಮ ಕರೆಟ್ ಸತ್ಯ ಕರೆಟ್ ಮರೋಡಿ ಕೆಳಗಿನ ಮನೆ ದಕ್ಕಲು ಹಲೋ ಒಂಜಿ ಟೆಂಪೋ ಹೊಡೆದೈತನ ರಡ್ಡು ಮೊಬೈಲ್ ರೆಕಾರ್ಡ್ಸ್ ಪೂರ ಇತ್ತನಿಗೆ ಇತ್ತಿನ ದೂರ ಪತೊಂದು ಪುತ್ತರಿಗೆ ಮರೆ ಮಗಳು ಬರ್ಕತ್ತಾವ್ರಿ ಓ ಅದೇ ಮನೆ ಪೂಜಾರ ಒಂಜಿ ಒತ್ತಲೆ ಏರುನು ದಾದ ಒಂದೊಂಜಿ ಸುಧನ ಓ ಒಂದು ನಾವರದ ಇಲ್ಲಿ ರಡ್ನೆ ಸುತ್ತದ ಸಾಲೊಂದು ಅಂದೆ ಒಂದು ದಾದ ಕತೆ ಒಂಜಿ ಮುಜಿ ನಾಲ್ಕು ಸರ್ತಿ ದುಮ್ಮು ಪೇರೆ ಮಲ್ಪನ ಕ್ರಮ ಒಂದೊಂಜಿ ಉಂಡ ಯಾನ್ ಆ ತಾರೀಕು ಬರ್ತೇವೆ ಸತೀಶ್ ಏರ್ ಬಂದಿರು ನನ್ನ ಮುಲ್ಪಡದಲ್ಲಿ ಅಕ್ಕೆರೆ ಇದ್ದೀರಿ ಎಂಕ್ಲು ಹೋಪ ಭಾರಿ ಫಾಸ್ಟ್ ಮಲ್ಪ ಅಂತೇರಪ್ಪ ತೂಕ ಹಾ ಇದ ಮಟ್ಟ ಬೋಜ್ಜರಿ ಎತ್ತೇರು ಮರೋಡಿ ದಕ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಭಾರ್ಯ ಬರ್ಕೆ ದಕ್ಲು ಧರ್ಮ ಕರೆತ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನ್ನೇರ್ಲು 10-17-10-41 ಹಿರಿಳಿದಕ್ಕೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಸಾಣೂರು ಸೇನರ ಬಿಟ್ಟು ಸುಧನ ಪತ್ತನೇ ಸಾಲವೇ ಓ ಪತ್ತನೇ ಸಾಲ ಬೈಂದೂರು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆಳ್ಮಗಣ ಕೂರಿದಕ್ಕಳು ಬಲೆ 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 ಬಿಡ್ರನೆ ಬಲೆ ಅಣ್ಣ ಬಿಡ್ರನೆ ರೆಡ್ ಬಾಲಗಳು ಬಿಡ್ರನೆ ಅಣ್ಣ ನಾವೊಂದು ತಗಲ್ಲ ಕಕ್ಕೆ ಬದವು ಕಂಚಲ ಪಲ್ಕೆ ತಗಲಿಲ್ಲರ ಅಣ್ಣ ಕಕ್ಕೆ ಬದವು ತಗಲಿಲ್ಲ ಕಕ್ಕೆ ಬದವು ಕಂಚಲ ಪಲ್ಕೆ ಅಣ್ಣ ಬಲೆ ಕಕ್ಕೆ ಬದವು ತಗಲಿ ಬಲೆ ಕರೆತಲ್ಲ ಬಲೆ ಸರಿ ಮಲ್ಪಲೆ ಅಡಿಗೆ ದುಮ್ಮುಪಿನ ಮಲ್ಪರ್ಜಿ ಅಡಿಗೆ ಸರಿ ಮಲ್ಪಲೆ ಬೈಂದೂರ್ದಕ್ಕೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆಳ್ಮಕಡ ಕೂರಿದಕ್ಕಳು ಸತ್ಯ ಕರೆತ
ಬೈಂದೂರು 5 ಸ್ಟಾರ್ ಗೋಪಾಲ್ ದೇವ್ ಅಡಿಗೆರ್ನೆರ್ಲು 10-13-11-07. ಅಣ್ಣ ಕಕ್ಕೆ ಬದೋದಾಗಲ್ಲ ಬಲಿಂಚ ಬೆಲೆ ನಾರು ಬೇಕಲ್ಲಿ ಬೋಳಿ ಗೊತ್ತು ಬೆಲೆ ಬರ್ತಾರತ್ತ ಕರಾಯ ಮರಿಪಾದೆ ದಕ್ಕಲು ಕೇಳ ಕಾಶಿಪಟ್ನ ದಕ್ಕಲು ಬೆಲೆ ಏಳನೇ ಸಾಲ ಒಂಜಿ ಒತ್ತದಾಗಲೂ ಇಲ್ಲ ಬರಡು ಒತ್ತೆ ದಕ್ಕಲು ಆಯ್ತಾಡ ಅಣ್ಣ ಒತ್ತೆಲ್ಲ ದುಂಪಿರ ಬಲ್ಪರ ಜಡೆಗೆ ಪಲ್ಲೆ ಬಲೆ ಲೆತ್ತರಿ ಬರಡೆ ದಮನ ದಿಲೀಪ್ ಒಂದು ದಾದ ಒಂದು ಒತ್ತೆಲ್ಲ ರಟಾಟ ಮುಜಿ ಬಿಸಾರ್ತ ದುಮ್ಮು ಪೇರ ಮಾಡಿ ದಾದ ಒಂದು ಅವಕಾಶ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ವಜನ ಬರೆದ ಬಲದ ಮಲ ಒತ್ತ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಒತ್ತ ಇರಲು ನಂದಳಿಕೆ ಎ ನಾವೊಂದು ಆಶಿತ ಐಶಾನಿ ಪೂಜಾರ ನೆಲ್ಲು ಸತ್ಯ ಕರೆಕ್ಟ್ ಕಕ್ಕೆ ಪದವು ಕಂಚಲ ಪಲ್ಕೆ ಕೇಶವ ನಟೇಶ್ ಪೂಜಾರ ನೆಲ್ಲು ಧರ್ಮ ಕರೆಕ್ಟ್ ನನ್ನತ ಬೆರಕೆ ಹಿರನಿ ಶವಿನ್ ಕುಮಾರ್ ಜೈನರ್ನ ರಡ ನಂಬರ್ದಲ್ಲ ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರ್ನ ಉಜನೆ ನಂಬರ್ದಲ್ಲ ಅತಿ ಬೆರಕೆ ಕಡ್ಪಾಡಿ ಅಂಬಾಡಿದಾಗಲ ಕಾರಂಜಿ ಕೊಂಬೇಲೆ ಗೊತ್ತದಾಗಲ್ಲ
ಬಲ್ಲೆ ನಿಖಿಲ ಬಲ್ಲೆ ಉಂತಲೆ ಅಡಗೆ ಉಂತಾರ ಬಣ್ಣ ಕುಂತಾಡು ಅಣ್ಣ ತಿರ್ಗಾರ ಉಂಡ ನಿಖಿಲೆ ಓ ವಿನರ್ ಹಲೋ ಓ ಬೋ ಇರ್ಬೋದು ಕುಲ್ಲಿ ಬೊಕ್ಕ ತಡ ಅನ್ನು ಕೂಡ ಅಂದ ತಡ ಆತನ ಏನಾಡ್ದತ್ತು ಓ ಏನಾಡ್ದತ್ತು ಒಂದು ನಿಮಿಷ ಆಯ್ತು ನಮ್ಮದು ತಡ ಪುಣ್ ಬನರಿಜ್ಜಿ ನಮ್ಮಂತ ಅರ್ಜೆಂಟ್ ಮಲ್ಪಡ್ಚ ಅರ್ಜೆಂಟ್ ಉತ್ತಿ ಯಾರು ಬುಡ್ಬುನಾರು ಇತ್ತೆ ಪ್ರಯತ್ನ ನೋಡ್ಲಿರಿ ಸತ್ತಕರೆ ನಾವೊಂದು ದಕ್ಲಿಗೆ ಧರ್ಮಕರೆ ಕಕ್ಕೆ ಬದವು ಕಂಚಲ ಬಲ್ಕಿ ದಕ್ಲೆ ಅಂಚ ನಿಂಗೆ ನಡಪ ಒಂದು ಬಣ್ಣ ಪಂಡ್ರ ಬಜಿ ದಯದಿದೆ ಎರ್ಲೇನು ಉಂತಾರ ಬಣ್ಣಕ್ಕೆ ಉಂತಾವಡು ಸುದೀಶರೇ ಬಿಡ್ತಾರೆ ನಾವೊಂದು ದಕ್ಲು ಸತ್ಯ ಕರೆಟ್ ಧರ್ಮ ಕರೆಟ್ ಕಕ್ಕೆ ಬದವು ಕಂಚಲ ಬಲ್ಕಿ ದಕ್ಲು ಸತ್ಯ ಕರೆತ ನಾವೊಂದ ಆಶ್ರಿತ ಐಶಾನಿ ಪೂಜಾರ ನೆರಳು 10:48 10:75 ಇರ್ತಾರೆ ಒಂದು ಲೇರು ಒತ್ತೆ ಒಂಜಿ ಬಲ್ಲಗಳಿರು ಬಿಸಿ ರೋಡು ಮಾಕಾಳಿ ಬೆಟ್ಟು ಬಿ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ ನಾಯಕ್ ರಡನ್ನ ಮರ್ದನಾಡದ ಮಲವತ್ತೇರು ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ ನಾವೆರದ ಮಲ್ಲವತ್ತೇರ್ಲು ಬಿಸಿ ರೋಡು ಮಹಾಕಾಳಿ ಬೆಟ್ಟು ಬಿ ಸಲ್ಲಗ್ಲಿ ಬಲಿ ಹಿರ್ನಿ ಸವೀನ್ ಕುಮಾರ್ ಜೈನ್ರನ ರಡ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ಒಂದಿನ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ನೆತ್ತ ಬರೀಕ್ ಕಡಬಾಡೆ ಅಂಬಾಡಿದಾಗಲ ಕಾರಿಂಜ ಕೊಂಬೆಲು ಗೊತ್ತು ಏ ತಯಾರವಡು ಆಯ್ತಾ ಬರೀಕ್ ನಿಂಜೂರ್ದಾಗಲ ಅರಸಿನ ಮಕ್ಕೆ ಕೊಕ್ಕಡದಾಗಲ ತಯಾರವಡು ಆಯ್ತಾ ಬರೀಕ್ ಬೋಳಿಯಾರ್ ಪೊಯ್ಯದಾಗಲ ಕಜಕಾರು ಕುಳಂಜಲೂರ್ದಾಗಲ ತಯಾರವಡು ಬೈಂದೂರು ತಗ್ಗರ್ಸೆ ಬೋಳಿಯಾರ್ ಪೊಯ್ಯೆ ಅಡ ಬಲ್ಲುದೆ ನಾವೆಡ್ದಲ್ಲಿ ಸಾಲ ಬರೀಕ್ ಬಿದ್ರಾಡ್ದಾಗಲ ಕಾರ್ಕಲ್ ಅಂಕರದಾಗ ತಯಾರವಡು ನಾವೆಡ್ದಲ್ಲಿ ಸಾಲದ ಬರೀಕ್ ಬಲ್ಲುದಲ್ಲಿ ಸಾಲದಾಗಲ ತಯಾರವಡು
ಅಣ್ಣ ಕಾರಂಜಿ ಕೊಂಬಲು ಗೊತ್ತಾಗಲ್ಲ ಬಲೆ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ನಿಗ್ಲ ಅಡೆ ಕುಂತಾವ್ರ ನಿಗ್ಲೆ ಬಲೆ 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 ಲೆತ್ತನಿ ಉಂತಾವ್ರ ಅಡೆ ಕುಂತಾವ್ರ ನಿಖಿಲ್ ಬಲೆ ಬಲೆ ಏಳನೇ ಸಾಲ ಅನ್ನೊಂದು ಹಿರಿಳಿ ದಕ್ಕಲು ಧರ್ಮಕರಡಿ ಸತ್ಯಕರಡಿ ಸಾಣೂರು ಸೇನೆಯರು ಬಿಟ್ಟು ಎ ಬಿಡ್ತಾರೆ ಹಿರಿಣಿ ಬಿ ಧರ್ಮಕರಡಿ ಸಾಣೂರು ಸೇನೆಯರು ಬಿಟ್ಟು ಎ ಸತ್ಯಕರಟ್ ಧರ್ಮಕರತ ಹಿರಿಣಿ ಸವೀನ್ ಕುಮಾರ್ ಜೈನ್ 2 ನಂಬರ್ದಲ್ಲೂ ಹಿರಿಣಿ ಬಿ 10, 13, 11, 20 ನನಗೆ ತುಂಬ ಬೇರೆ ಬಾವ್ರಿ ಜಡೆಗೆ ಸಾರಿ ತಿರ್ಪ ನೋಡು ನಂದಲಿಕೆ ಬಿ ನಂದಲಿಕೆ ಬಿ ಒತ್ತೇ ಇರಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ 2 ನಂಬರ್ದ ನಂದಳಿಕೆ ಬಿ ಸಾಲಗಳು ಬಲೆ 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 ಕಡಪಾಡಿ ಅಂಬಾರ್ದಾಗಲ್ಲ ಕಾರಿಂಜೆ ಕೊಮ್ಮೆಲೆ ಗೊತ್ತು ಬಲೆ ಬಲೆ तो नहर पकड़ ले नहीं तो बिरत साल लगले बलेना निंजूर तक अरसिन मक्की ಕಟ್ಪಾಡಿ ಅಂಬಾಡಿದಗಳು ಧರ್ಮಕರಟ ಸತ್ಯಕರಟ ಕಾರಿಂಜ ಕೊಂಬೇಲು ಗೊತ್ತು ಎ
ನಾವಿರ್ದು ಎಲ್ಲಿರ್ಲಿಲ್ಲ ಸಾಲದ ಬೇರೆ ಬಲ್ಲದ ಎಲ್ಲಿರ್ಲಿಲ್ಲ ಸಾಲು ಬಲ್ಲದಲ್ಲಿ ಸಾಲದಾಗ್ಲಿ ಬರೋಡಣ ಥೈರಾಯ್ಡು ಅದಲ್ ಬದಲು ಸುಮಾರು ಮಲ್ತೊಂದರ್ ಅನ್ನೊಂದು ಮತ್ತೆ ಹೆಚ್ಚಿನ ಬದಲ್ ಇತ್ತನಲ್ಲ ಬದಲ್ದ ವ್ಯವಸ್ಥೆ ಆಗ್ಲಿ ತಯಾರಾದ್ ಬರೋಡು ಅಂದು ಸುರುಕು ಸಾಲ್ಗೆ ಪಣಪಡಬೇಕು ಸರಪಾಡಿ ಮೇಗಿನ ಮಳ್ಳಿ ಹಾ ಚೊಕ್ಕಾಡಿ ಕಟ್ಪಾಡಿ ಕಡಂದಲ ಬಡಾಯ್ಬಿಟ್ಟು ಹಾ ಸಿದ್ದಗಟ್ಟೆ ಕೆರೆ ಬಳಿ ಅಳದಂಗಡಿ ಕಂಬಳದಡ್ಡ ಹಾ ಪದ್ಮಂಜ ಪೊಯ್ಯ ನಕ್ರೆ ಮಹೋದರ್ ನಿವಾಸ ಹಾ ಅಲ್ಲಿಪಾದಿ ದೇವಸ್ಥಾನ ನಕ್ರೆ ಮಹೋದರ್ ನಿವಾಸ ಬಿ ಬರೋಡು ಚೊಕ್ಕಾಡಿ ಕಟ್ಪಾಡಿ ಬಿ ರೆಂಜಾಳ ಎದ್ದಿರ ಮನೆ ಆಯ್ತು. ರೆಂಜಾಳ ಡ್ರೀಮ್ ಹೌಸ್ ಎ ನೂಜಿಪಾಡಿ ಪಿತ್ರೋಡಿ ಕಲಾಯಿ ಬಲ್ಲಿ ಬಿ ಮೂಡುಬಿದ್ರೆ ನೀವು ಪರಿವಾಲ್ಸ್ ಈತ ಕೂಡಲೇ ತಯಾರಾದ ಬರೋಡು ನಿಖಲು ಇದು ಮತ್ತೆ ಬದಲಾವಣೆ ಇತ್ತದಾಗ್ಲ ಪುರ್ತಕ ತಯಾರಾದ ಇಪ್ಪಡು ಅಂದು ಬಲ್ಲದಿಲ್ಲ ಸಾಲದ ಬೇರಿಕೆ ಬಲ್ಲ ನಮ್ಮೆಲ್ಲ ಮೂಜಿ ಸಾಲ ಮೂಜಿ ಸಾಲ ಅಂದು ಏನಂದ್ರೆ ಬಿಡ್ಪೇರು ಉಂತೊಡು ಅಣ್ಣ ಉಂತದೇರು ಅಣ್ಣ ನಿಕ್ಲಿ ಉಂತಾರ ಬಣ್ಣ ಉಂತಲ್ಲ ಎಂದೇ ಧರ್ಮಗಾರ ತಗಲಿ ಅಕಲ್ಲ ಪುದಾರ್ ಬರೋಡು ಇರುವತ್ತು ಅಕಲ್ಲ ಅವು ಪುದಾರ್ ಗೊತ್ತು ಜಂಕಿತೆ ಕೇಳೋಡು ಕೇಳ್ರೈತೆ ಬುಡ್ಬುನ ಅಂತೊಡಿತೀರಿ ಹಾ ನನ್ನೈತೆ ಬುಡ್ಜಿ ನನ್ನ ಫನ್ ಕಾಪಾಗ ಬಲೆ ರಟ್ಟು ಬಲ್ದಾಗ ಒಟ್ಟಿಗೆ ಬರೋಡು ಬಲೆ ಅಣ್ಣ ನಿಕ್ಲಿ ಪತ್ತೊಂದು ಪಾಪಣ ಅವರು ಉಂತಾರ ಇಜ್ಜ ಬಿಡ್ತಾರೆ ಕಟ್ಪಾಡಿ ಅಂಬಾಡಿದಕ್ಕಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಾರಿಂಜ ಗೊಂಬೆಲ್ ಗೊತ್ತದಕ್ಕಳು ಸತ್ಯ ಕರೆತ ಕಾರಿಂಜ ಗೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರ ಪೂಜಾರ ನಂಬರ್ದರ್ಲು ಕಾರಿಂಜ ಗೊಂಬೆಲ್ ಗೊತ್ತು ಎ 1059 1068 ಹಲೋ ಓ ನಾವಿರ್ದೆಲ್ಲ ಸಾಲು ಅಂದೆ ಬಿಡ್ತಾರೆ ಒತ್ತೇ ಇರ್ಲು ಗುರುಪುರ ಕಾರ್ಮಕರು ಗೊತ್ತು ಯಶ್ ಜಗದೀಶ್ ಆಳ್ವರ್ನ ಗುರುಪುರ ಕಾರಮಗರು ಗೊತ್ತು ಮಗರು ಗೊತ್ತು ಸಾಲಾಗ್ಲಿ ಬಲ್ಲೇನ ನಿಂಜೂರು
ಲೆಸ್ಟನ್ ಲೂಯಿಸರ್ ನೆರಳು ಸತ್ಯ ಕರೆಕ್ಟ್. ಅರಸಿನಮಕ್ಕೆ ಕೊಕ್ಕಡ ಹಿಬಾರ ಮನೆ ರಕ್ಷಿತ್ ಗೌಡರ್ನ ವಜನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಫುಟ್ಬಾಲ್ ಕಾರ್ಗದಿಕೊಂಡ ಓ ಅದು ಫುಟ್ಬಾಲ್ ಕಾರ್ಗದಿಕೊಂಡ ಅವು ಕಾರ್ಡ್ ಗೊಬ್ಬಣತ್ತ ತಿಕ್ಕನ ಅಡಿಗೆ ಕೂಡ ದೊಂಕುನು. ಹಲೋ ಓ ನಾವೇನ ಮಲ್ಲೆರನ ಸಾಲು ಪಲ್ಲೆ ಕೇಳ ಕಾಶಿಪಟ್ಟ ಇಬ್ರಾಹಿಂ ಸಾಹೇಬರಿಗಳ ಸಿದ್ದಗಟ್ಟೆ ಪಡುವ ಸಮಯ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂದು ನಂಬರ್ ದಾರ್ಲಿಗ್ಲ ಸತ್ಯಕರೆ ಕೇಳ ಕಾಶಿಪಟ್ಟದಕ್ಲೆ ಧರ್ಮಕರೆ ಸಿದ್ದಗಟ್ಟೆ ಪಡುಂಬ ಏಗ್ ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ಟರ್ನ ಒಂದು ನಂಬರ್ ದಾರ್ಲಿಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದು ನಂಬರ್ ದಾರ್ಲಿಗ್ಲ ಸತ್ಯಕರೆ ಮಾರ್ಪಳ್ಳಿ ನಕ್ಲೆ ಧರ್ಮಕರೆ ಬೋಳದ ಗುತ್ತು ಏಗ್ ಮಾಣಿಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ಒಂದು ನಂಬರ್ ದಾರ್ಲಿಗ್ಲ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟರ್ನ 2 ನಂಬರ್ ದಾರ್ಲಿಗ್ಲ ಸತ್ಯಕರೆ ಬಿಸಿ ರೋಡ್ ಬೀಗ್ ಧರ್ಮಕರೆ ಮಾಣಿಸಾಗು ಏಗ್ ಕನ್ನಡತಿಯಾರು ಕೃಷ್ಣ ಶೆಟ್ಟರ್ಗಳ ಕರಾಯ ಮರಿಪಾದ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಲೆಗ್ಲ ಸತ್ಯಕರೆ ಕರಾಯ ದಕ್ಲೆ ಧರ್ಮಕರೆ ಕನ್ನಡತಿಯಾರು ದಕ್ಲೆಗ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ ದಾರ್ಲಿಗ್ಲ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟರ್ನ 1 ನಂಬರ್ ದಾರ್ಲಿಗ್ಲ ಸತ್ಯಕರೆ ಬಿಸಿ ರೋಡ್ ಏಗ್ ಧರ್ಮಕರೆ ಬೋಳದ ಗುತ್ತು ಬೀಗ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರಗಳ ಕಕ್ಕಬೆದ ಪುರಂಗಾಲ ಬಾಬು ವೆಂಕಟಗೌಡನ 1 ನಂಬರ್ ದಾರ್ಲಿಗ್ಲ ಧರ್ಮಕರೆ ಬೆಳ್ಳಿಪಾಡಿ ಕೈಪ ಸತ್ಯಕರೆ ಕಕ್ಕಬೆದ ಪುರಂಗಾಲ ಏಗ್ ರಾಯಸೀತಲಾಗರು ರೂಪ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ ದಾರ್ಲಿಗ್ಲ ನಂದಲಿಕೆ ಶ್ರೀಕಾಂತ ಬಿಟ್ಟರಗ್ಲ ಸತ್ಯಕರೆ ರಾಯಸೀತಲ ಬೀಗ್ ಧರ್ಮಕರೆ ನಂದಲಿಕೆ ದಕ್ಲೆಗೆ ಸಿದ್ದಗಟ್ಟೆ ಪಡುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ ದಾರ್ಲಿಗ್ಲ ಕೊಂಡಾಡ ಕಿಶೋರ್ ನಾರಾಯಣ ರೇಕ್ಲೆಗ್ಲ ಸತ್ಯಕರೆ ಸಿದ್ದಗಟ್ಟೆ ಪಡುಂಬ ಬೀಗ್ ಧರ್ಮಕರೆ ಕೊಂಡಾಡ ದಕ್ಲೆಗೆ ಸುಧಾರ ಓ ಐಟ್ ನಂದಲಿಕ್ಕೆ ನಮೃತ ಅಂದ ಅವಡು ಅಂದ ಅನ್ನಂದು ಹುಡ್ದು ಬಂತೆ ಬಿಡ್ಪೇರಿ ನಿಂಜೂರು ಲೆಸ್ಟನ್ ಲೂಯಿಸರ್ ನೆರಳಿಗೆ ಸತ್ಯಕರೆ ಧರ್ಮಕರೆ ಅರಸಿನಮಕ್ಕೆ ಕೊಕ್ಕಡ ಹಿಬಾರ್ ಮನೆ ರಕ್ಷಿತ್ ಗೌಡನ 1 ನಂಬರ್ ದಾರ್ಲು ನೆತ್ತ ಬೆರಿಕ್ ಬೊಳಿಯಾರ್ ಪೊಯ್ಯದಾಗಲ ಕಜಕರ್ ಕೊಲಂಜಲೋಡದಾಗಲ ತಯಾರವಡು ಐತ ಬೆರಿಕ್ ಬೈಂದೂರು ತೆಕ್ಕರ್ಸಲ ಬೋಳಿಯಾರ್ ಪೊಯ್ಯ ಬಿ ಬೆದ್ರಾಡಿದಾಗಲ ಕಾರ್ಕಳ ನಕ್ರದಾಗಲ ಐತ ಬೆರಿತ ಸಾಲಕ್ಕೆ ತಯಾರವಡು ಐತ ಬೆರಿಕ್ ಉಜರ್ಬೆಟ್ಟ ಬಂಗೇರ ಕಟ್ಟೆಲ್ಲ ಈದು ಪಡ್ಯಾರ ಮನೆ ಪನೋಲಿ ಬೆಲೆ ಭಂಡಾರದ ಮನೆ ಉಡುಪಿ ಕೊರಂಕರ ಬಾಡಿ ಕಾರಂಜ ಕವಳ ಕಟ್ಟೆ ಪರಂಗಿ ಬೆಟ್ಟಕ್ಕಿದ ಬಿಟ್ಟು ಬಾಳೆಪುಡಿ ಸಂಕ ಮಾಂಗಾಜೆ ಸಾಣೂರು ಸನ್ನರ ಬಟ್ಟು ಬಿ ಕುದ್ರಿ ಪದವು ಕಕ್ಕೆ ಪದ ಉರ್ಕಿ ಬಳಮಂಜ ಹಲೋ ಬಿಡ್ತೇರೆ ನಿಂಜೂರು ದಕ್ಕಲು ಸತ್ಯಕರೆಟ್ ಧರ್ಮಕರೆಟ್ ಅರಸಿನಮಕ್ಕೆ ಕೊಕ್ಕಡ ದಕ್ಕಲು ಸತ್ಯಕರೆತ್ತ ನಿಂಜೂರು ಲೆಸ್ಟನ್ ಲೂಯಿಸರ್ ನೆರಳು 10-40-10-86 ಮುರ್ತ ಲೆಪ್ಪನಾರ್ನ ಕತೆ ತೂತುವರ್ನ ಬಂತು ಎಂಚ ಒವ್ವಾರ್ನ ದಕ್ಕಡ ಬೋಫುಳು ಗಟ್ಟಿ ಮತ್ತು ನಿಂತೇರು ಅಂದ ಪುಂಡಿ ಬತ್ತದಲೇ ಪುನದೆ ಅಂದಪ್ಪ ಒರಿಯರಣ ಒಂಜೊಂದು ಶೈಲಿ ಬೋಳಿಯಾರ್ಪಯ್ಯ ಮಾಸ್ಟರ್ ಉತ್ತಮ್ ಶೆಟ್ಟನ 1 ನಂಬರ್ ದಾರ್ಲು ಧರ್ಮ ಕರೆಕ್ಟ್ ಕಜಕಾರ್ ಕೊಲಂಜಲೋಡಿ ಶೇಣಿದಿನ್ ವಾರಿಜ ಸುಂದರ ಕೆ ಪೂಜಾರ್ ನೆರಳು ಸತ್ಯ ಕರೆಕ್ಟ್ ನಾವಿರದ ಎಲ್ಲಿರ್ಲಿನ ಸಾಲದ ಬರೀಕೆ ಬಲ್ಲದ ಎಲ್ಲಿರ್ಲಿನ ಸಾಲು ಅಂದ ಬಲ್ಲದ ಎಲ್ಲಿರ್ಲಿನ ಸಾಲದ ಬರೀಕೆ ಮೂಜು ಬಲ್ಲದ ಮಲ್ಲರ್ಲಿನ ಸಾಲು ಅದು ಬರೀಕೆ ನಾವಿರದ ಮಲ್ಲರ್ಲಿನ ಸಾಲತ್ತೆ ಆಯ್ತಾ ಬರೀಕ್ ನಾವಿರ್ದಮಲ್ಲ ಅಪ್ಪ ನಿಜರ ಹೌದಾ ಬರೋಡು ಓ ಬರ್ಪೇರ್ ನೇ ನಿಗಲಿ ಏರ್ ಬನ್ನಿ ಓ ಸಸನ ಅಪ್ಪನ್ನಡ ಕೇಂದ್ರ ನೀನ್ ಬಂದ ನಂಚ
ನಿಗಲೆ ಕೈಯಲ್ಲಿ ಅಲ್ಪನೆ ಪಿರಾಡ್ ಮೂಲ ಎರಲು ಗಂತುಡಲ್ಲ ನಿಗಲ ಪಿರಾಡ್ ಬೇತೇನೆ ದಾದನ್ ದಾದನ್ ಅಡಗೆ ಸರಿ ಮಲ್ಪಿ ಅಡಗೆ ಸರಿ ಮಲ್ಪಿ ಉಂತವರ ಅಡಗೆ ಉಂತವರ ಸುದೇಶರ್ ನಿಗ್ಲ ಉಂತಲೆ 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 ನಿಖಿಲ್ ವಾ ನಮ್ಮನಿ ಪತ್ತೊಂದಿನಿ ಅಂಚ ಪತ್ತೊಂಡ ಬುಡ್ರಾಪುಂಡ ನಾನೇನು ಮುಗ್ಲ ಮೊಗಲೈತೆ ಬುಡ್ಬುಡ ಬರೊಂದುಲ್ಲೇರಿ ಧರ್ಮ ಕರೆಕ್ಟ್ ಬೋಳಿಯಾರ್ ಪಯ್ಯ ಸತ್ತ ಕರೆಕ್ಟ್ ಕಳಿಯಕಾರ ಕೊಳಿಂಜಿ ರೋಡಿ ಬಲೆ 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 ನಿಖಿಲ್ ಬಲೆ ನಿಖಿಲ್ ಉಂತಲ್ಲ ಅಡಗೆ ಓರ ಉಂತಲ್ಲಿ ದಾನಂಡ್ ದಾನಂಡ್ ಅಡಗೆ ಸರಿ ಮಲ್ಪರ ಅಬ್ಜ ಅಣ್ಣ ಒಂದಾಯ್ತು ನಿಗ್ಲಿ ದೇ ಇರ್ಲೇನು ಉಂತಾರ ಬಂದಾಗ ಉಂತ ಸಹಕಾರ ಕೊರಡು ಸುಲೇಮನ್ ಇತ್ತ ಇರ್ಲೇನು ಉಂತಾಡು ಗಟ್ಟಿ ಮಲ್ತ ಉಂತಾಡು ಬರಡಿ ತುಲೆ ನಿಗಲೆ ಪ್ರತಿ ಸರ್ತಿಲ್ಲ ಆಪುಜಿ ಆಪುಜಿ ಪಣ್ಣ ಒಂಜಿ ಆಪಿಲ ಕೆರ್ಲೇನು ಪತ್ತೊಂದು ತೂತೋಡು ಸುದೀಶರ ನಂಗೆ ಲೆಕ್ಕ ಸ್ವಾಭಾವಿಕ ಸಂದರ್ಭ ಬೆರೆತ ಸಾಲದಲ್ಲಿ ಬರ್ತಾನ ಕರೆಕ್ಟ್ ಆಗ್ಲಿ ಮಾತಾಡ್ಲಿರು ಇದು ಮಕ್ಕಳು ಬಿಡಿಯರ್ ನಾನು ಅವು ಎಂಜಿನ ಬಂದ್ರಿ ಈ ಕಂಜಿಲೆ ಮತ್ತೆ ಬೇನೆ ಹಾಪಿ ಯಾಕೆ ಪನ್ನೊಂದು ಅರ್ಥ ಹಾಪಿ ಓ ಅವು ಬೇನೆ ಅನ್ನಗ ಕಂಜಿಲಿಗೆ ಆ ಗಂಟಲು ಬರ್ತದ ಚಟ ಪಟ ಅಂದ ಹಾಕೊಂಡು ಒಂಜಿ ಐವ ಬಡು ಕೊಡ್ಪೇರು ನನಗೆ ಜಪನಾಗ ಒಂದು ಕ್ರಮ ಇಜ್ಜಾಂಡೆ ಸುಧಾನ ನರಕ್ಕೈ ಒಂದು ಕುಡ ಸುರ ಅಂಡೈತೆ ಒಂಜಿನ ಪನ್ನೊಂದಲ್ಲ ಭಾಷೆ ಅರ್ಥವು ಅಂದಪ್ಪ ಪೊಕಾಡಿಜಿಂದಲ್ಲ ಬಡು ಉಂಡು ತಟಪಟ ದಾಯ ಹಾಕೊಡು ಬಲ್ಲೆ ಪಾರಂದನ ಗಂಜಿಲೆಗಲ್ಲ ಒಂದು ಲೆಕ್ಕ ಬೇಕಂದು ಪಾರ್ನ ಗಂಜಿಲೆಗೆಲ್ಲ ಹಾಕೊಂಡೆ ಎಲ್ಲ ಬಡು ಉಂಡು ಅವು ಕೊಡ್ತಾನೆ ಐಕೆ ಎಂದು ಬಡು ಗಿಡವನಾರನ ಕೈಟುಂಡು ಹಾಕ್ಯಾರ ಯಾಬಜ ಪಾರ್ನ ಬರ್ತಡು ಅತ್ತ ಒಂದು ಬೇಗ ಬಿಡ್ಬನ ಲಕ್ಷ ನಿಜ್ಜಿ ಅಂದ ಛೇ
ಆ ಬೇಗ ಬಿಡ್ಪುನ ಲಕ್ಷಣ ಜನ ಏರುನು ಪತೋನು ನೀರು ಸುಲೈಮಾನ ಅನ್ನಂದ್ ತೂನ ಗೊತ್ತಾಪನ ಬಿಲ್ಪ ಅಂದ್ ಒಂಜಿ ಬೊಕ್ಕ ಆರ್ಲ ದಾಮಣ್ಣಲ್ಲಿ ಕೆಂಪೆ ಅಂಗಿ ಬಾಡು ಅವು ಬೇತೆ ಅಂಗಿ ಹಾಪಿದ್ದಾರೆ ಒಗ್ಲ ಅಂಗಿ ಬದಲ್ ಮಲ್ತಾರ ಇರು ಅಂತ ಅಂದದೆ ಹಾ ಖಂಡಿತ ಅಲ್ಲಿ ಕಜಕಾರ ಕೊಳಂಜಿ ರೋಡ್ ದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳಿಯಾರ್ ಪೊಯ್ಯೆ ಏ ಸತ್ಯ ಕರೆತ ಕಜಕಾರ ಕೊಳಂಜಿ ರೋಡ್ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರ ನೆರಳು 10, 56, 11, 26 ನನ್ನ ಈ ಮುಲ್ಪ ಉಂತು ನಂದೊಂದ ಓಯ್ ಮೊಂಟ ಮುಲ್ಪ ಉಂತದು ಎರು ಬಣ್ಣಗೆ ಇಂಚಿ ಬಾರು ಬರ್ರೆ ಬಲ್ಲಿ ಅಂಚಿ ಬಾರು ಏತಲ ಅವ ಎಂಕಿಲ್ಲ ಬೈಂದೂರು ತೆಗ್ಗರ್ಸೆ ನೀಲಕಂಠ ಹುದಾರ ನೇರ್ಲಿಗೆ ಸತ್ಯಕರೆ ಧರ್ಮಕರೆ ಬೋಳಿಯರ್ಪಯ್ಯ ಮಾಸ್ಟರ್ ಉತ್ತಮ್ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿಗೆ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ ನೆರಳು ಸತ್ಯ ಕರೆಕ್ಟ್ ಧರ್ಮಕರೆ ಬೋಳಿಯಾರ್ ಪೊಯ್ಯ ಮಾಸ್ಟರ್ ಉತ್ತಮ್ ಶೆಟ್ಟರ್ನ ರಡನ ನಂಬರ್ದಲ್ಲೂ ಅವೇ ಸಾಲ ಅನ್ನಂದ್ ನೆತ್ತ ಬೆರಕೆ ಬೆದ್ರಾಡಿದಾಗಲ ಕಾರ್ಕಲ ನಕರೆದಾಗಲ ತಯಾರಾಡು ಆಯ್ತು ಬೆರಿಕು ಉಜಿರೆ ಬಿಟ್ಟು ಬಂಗೇರ್ ಕಟ್ಟೆ ಇದು ಪಡ್ಯಾರ ಮನೆ ಅಣ್ಣ ಬಲ್ಲದ ಎಲ್ಲಿ ನಕಲು ನಾನೊಂದು 7 ಸಾಲು ಓದಿದ್ದೀನಿ ಮತ್ತೆ ಹಲೋ ಹೋಗೋ 7 ಸಾಲು ಓದಿದ್ದೀನಿ ನಾನು ಅನ್ನಂದ್ ಬಲ್ಲದ ಎಲ್ಲಿ ತಯಾರಾಡು ತಯಾರಾದ ಬರೋಡಿ ಬಲೆ ಬಲೆ ಗಂತ ಬಲೆ ಅಡಗೆ ಬಿಡ್ರ ಲೆತ್ತನಿ ಬರ್ತಾರೆ ಓ ಬೈಂದೂರು ತಗ್ಗರ್ಸದ ಕೂಡ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳಿಯಾರ್ ಪೊಯ್ಯ ಬಿ ಸತ್ಯ ಕರೆತ ಸತ್ಯ ಕರೆತ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ ನೆರಳು ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ ನೆರಳು 10, 44, 10, 78 ಬೆದ್ರಾರಿ ಲಕ್ಷ್ಮೀ ನಿವಾಸ ಪ್ರಸ್ವಿಲ್ ಶಶಿ ಪ್ರವೀಣ್ ನೆರಳು ಸತ್ಯ ಕರೆಕ್ಟ್ ಕಾರ್ಕಲ ನಕ್ರ ವಾಣಿ ಮನೋಜರ್ ನೆರಳು ಧರ್ಮ ಕರೆಕ್ಟ್ ನೆತ್ತ ಬೆರಿತ ಸಾಲು ಉಜಿರೆ ಬೆಟ್ಟು ಬಂಗಾರ ಕಟ್ಟೆಲ್ಲ ಇದು ಪಡ್ಯಾರ ಮನೆ ಪನೋಲಿ ಭಂಡಾರದ ಮನೆ ಉಡುಪಿ ಕೊರಂಕ್ರ ಬಡಿ ಓ ನಿಶ್ಚಿತ್ ಶೆಟ್ಲ್ ಗಿಡವನ್ನು ಲಕ್ಕಲೆಕ್ಕ ಓ ಪೂರ್ಣದ ನಿಶ್ಚಿತ್ ಶೆಟ್ಲ್ ಗಿಡವನ್ನು ಲಕ್ಕಲೆಕ್ಕ ಅಂದೆ ಅಣ್ಣ ನಿಖಿಲ್ ಯಾರು ಬಗರ್ಲೆ
ನಾನು ಅಂದಾಜಾಂಡ ಇದೆ ಗೊತ್ತಾಯ್ಜಿ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಜ್ವಲ್ ಶಶಿ ಪ್ರವೀಣ್ರನಲ್ಲೂ ಸತ್ಯಕರೆಡ್ಡಿ ಧರ್ಮಕರೆಡ್ಡಿ ಕಾರ್ಕಳ ನಕ್ರ ವಾಣಿ ಮನೋಜರ್ನಲ್ಲೂ ರಡ್ಡ ಬಾಲಕ್ಕೆ ಬಿಡೋಣ ಬಲೆ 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 ಅಡೆ ಗುಂತಲೆ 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 ಸುಶೇರ ಅಣ್ಣ ಕರೆಕ್ಟ್ ಜವಾಬ್ದಾರಿ ತಗಲಿ ಬಲೆ ಅವಾಗ ಬಿಡ್ತಾರೆ ಬೆದ್ರಾಡಿ ದಕ್ಕಳು ಸತ್ಯಕರೆಡ್ಡಿ ಧರ್ಮಕರೆಡ್ಡಿ ಕಾರ್ಕಳ ನಕ್ರ ದಕ್ಕಳು ಸತ್ಯಕರೆತ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಜ್ವಲ್ ಶಶಿ ಪ್ರವೀಣ್ರನಲ್ಲೂ 10:40 11:34 ಉಜಿರೆಬೆಟ್ಟು ಬಂಗರಕಟ್ಟೆ ಸಾಹುಲ್ ಹಮೀದಿರ್ನರ್ಲು ಧರ್ಮಕರೆಟ್ಟಿ ಇದು ಪಡ್ಯಾರಮನೆ ಅಹನ್ ಅಜಿತ್ ಕುಮಾರ್ ಜೈನ್ರಿನರ್ಲು ಸತ್ಯಕರೆಟ್ಟಿ ನೆತ್ತ ಬಿರಿತ ಸಾಲು ಪಣ್ಣಲುವೆಲ್ ಭಂಡಾರದ ಮನೆ ತಗಲ ಉಡುಪಿ ಕೊರಂಕರ ಬಾಡಿ ಕಾರಿಂಜ ಕಾವಳಕಟ್ಟೆ ಪರಂಗಿಪೆಟ್ಟಕ್ಕಿದ್ದ ಬಿಟ್ಟು ಬಾಳೆಪುಣಿ ಸಂಘದಗಲ ಮಾಂಗಾಜೆ ಸತೋಷಿ ನಿಲಯದಾಗಲ ತಯಾರೌಡ ಐತೆ ಬಿರಿಕ ಸಾನೂರು ಸೇನರ ಬಿಟ್ಟದಾಗಲ ಕುದುರೆ ಪದವದಾಗಲೇ ಕಕ್ಕೆ ಪದ ಉರ್ಕಿದಾಗಲ ಬಳಮಂಜ ಕಳಿ ಮಾರದಾಗಲ ಐತೆ ಬಿರಿತ ಸಾಲಕ್ಕೆ ತಯಾರೌಡ ಐತೆ ಬಿರಿಕ ಬಲದಲ್ಲಿ ಸಾಲದಾಗಲ ಅಣ್ಣ ಬಲದಲ್ಲಿ ಸಾಲದಾಗಲ ಬರೋಡು ಹಲೋ ಓ ಓ ನಾವೆಲ್ಲ ಕೇಂದ್ರ ಸಾಲ ಬೇಕು ಬರ್ತಾವಂತ ಸ್ವರೂಪ ಸಾಲ ಆರೆ ಗಿಡ ಇರೋದು ಗೊತ್ತಾ ಆಗ್ಲಿತ್ತೆ ಬರೋಡು ಅದೇ ಬಳಮಂಜ ಕಳಿ ಮಾರ್ದಾಗಲ ಅಣ್ಣ ಬಲಮಂಜ ಕಳಿ ಮಾರಲ ಕಕ್ಕೆ ಪದ ಉರ್ಕಿದಾಗಲಿ ಬಲೆ ಉಳೆ ಬಲೆ ಉಜಿರ್ಬೆಟ್ಟು ಬಂಗೇರಕಟ್ಟೆ ಸಾಹುಲ್ ಅಮೀದರ್ನಲ್ಲೂ ಧರ್ಮಕರೆಟ್ ಇದು ಪಡಿಯಾರ ಮನೆ ಅಹನ್ ಅಜಿತ್ ಕುಮಾರ್ ಜೈನ್ರಲ್ಲೂ ಸತ್ಯಕರೆಟ್
ಅಣ್ಣ ನಿಂಗೆ ಉಂತಲ್ಲಿ ಉಂತಾರ ಬಣ್ಣ ಉಂತಲ್ಲಿ ನಡಪಾದ ಬಣ್ಣ ಬಿಡ್ರ ಬಣ್ಣ ಬಲೆ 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 ಅಣ್ಣ 4 ಇಯರ್ಲ ಸಮಾಧಾನ ಪಣ್ಬಜೆ ನಿಖಿಲ್ 11 ಬಣ್ಣ ಬಿಟ್ರಾ ಬಣ್ಣ ಏರ್ಬೇಕಲ್ಲ 11 ಒಂಜಿ ದಿವಾಕರ್ ಗೌಡ್ರು ತೋಜ್ಬೇರು ಬೊಕ್ಕರ್ ಶೇಖರ್ ಕಟ್ಪಾಡಿ ಶೇಖರ್ ತೋಜ್ಬೇರು ಜಾಕಿರ್ ಆ ಬೊಕ್ಕರ್ ಬಾಲಗಂಡ ನೋನೇರ್ ನೋನೇರ್ ಬಗ್ಗದ ಆತದಿಂದೇ ಬಂದ್ಬಿಡ್ತದೆ ಆತನದು ಅನ್ಪಜೇರು ಇಂಕ ಎಡೆಯೇನು ಅಭ್ಯಾಸ ಉಂಡು ಆ ತರ ಏರಿಯರ್ ಮತ್ತೆ ಇಂಚಿನ ಮಲ್ಪೇರನ್ನು ಬುಡುತ್ತೇರು ಉಜಿರ್ ಬೆಟ್ಟದಕ್ಕಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಇದು ಪಡಿಯಾರ ಮನೆದಕ್ಕಳು ಧರ್ಮಕರತ ಉಜಿರ್ಬೆಟ್ಟು ಬಂಗೇರ ಕಟ್ಟೆ ಸಾಹುಲ್ ಹಮೀದ್ ಎರ್ನೆರ್ಲು 10/67/11/12 ಉಡುಪಿ ಕೊರಂಕರ ಬಡದಾಗಲಿ ಬಲ್ಲಿನ ನೆದ ಬರೀ ಕಕ್ಕೆ ಪದ ಉರ್ಕೆದಾಗಲ್ಲ ಬಲ ಮಂಜೆ ಕಳ್ಳಿ ಮಾಡ್ದಾಗಲ್ಲ
ಇರ್ತಾರ ಒಂದು ಲೇರು ಮತ್ತೆ ಒತ್ತೆ ಒಂಜಿ ಬಲ್ಲಗಳು ಇಲ್ಲೇರಿ ಬುಟ್ಪೆರಿತ ಆತಗೆ ಒತ್ತೆ ಪದವು ಕಾಣರ್ಕ ಬಿ ಪದವು ಕಾಣರ್ಕ ಫ್ಲೇವಿಡಿ ಸೋಜರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಒತ್ತೇರ್ಲು ಪದವು ಕಾನಡ್ಕ ಬಿ ಯಾವಂದ ಪನೋಲಿ ಬೆಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿ ನೆರಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಉಡುಪಿ ಕೊನಕರಬಾಡಿ ದ್ವಿತಿ ದೀಪಕ್ ಮಡಿವಾಳ್ರಿ ನೆರಳು ನೆತ್ತ ಬೆರಿಕ್ ಕಕ್ಕೆ ಪದ ಉರ್ಕಿದಾಗಲ್ಲ ಬಲಮಂಜ ಕಲಿ ಮಾಡಿದಾಗಲ್ಲ ಓ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಬಲಮುಲ್ಲರು ಭಾರಿ ಸ್ಲೋ ಒಂದು ಅಂದು ನಾನು ಮಲ್ಪಗ ಇತ್ತೆ ಈ ತರಿಟ್ ಕರೆತ ಜವಾಬ್ದಾರಿ ಬರಡು ಬೈತಾರಲ್ಲ ಇಜ್ಜತ್ತಿ ಓ ತುಷಾರ್ ವರಿ ತೋಜುವೆರು ತುಷಾರ್ ಭಂಡಾರು ಇಲ್ಲರು ಬೊಕ್ಕ ಒಕ್ಕದಾಗಲು ಬರಡು ನನಂಜಿ ಏರು ಅರ್ನ ಪುದರ್ ಬಲ್ಲೆ ಹಲೋ ಓ ಆಂಬ್ಯುಲೆನ್ಸ್ ವ್ಯವಸ್ಥೆ ಉಂಟಾ ಇಪ್ಪಡೊಂದು ಅಂದಂದು ಇವರಿಗೆ ತಾಗಲ್ದು ಒಂಚೂರು ಹಾ ಅಂದವಳತ್ತಿಗೆ ಲೇಟ್ ಆಗದು ಉಂಡುಗೆ ತುಷಾರ್ ಅಲ್ಪ ಒಂದು ಅದೇ ಮೂಲ ಆಂಬ್ಯುಲೆನ್ಸ್ ಉಂಟು ಬೇರೆ ಬೋಲಿ ರಾಶಿಪುರ ರಾಶಿಪುರದ ಗಾಳಿ ಇಲ್ಲ ಬರುವುದು ಸುತ್ತಮೈಟ್ लेतो लेतो नहीं ಪಣೋಲಿ ಬೈಲ್ದಾಗಲು ಸತ್ಯ ಕರೆಕ್ಟ್ ಸುದೇಶರ ಒಂದೇ ಜಲ್ದಿ ಹೊಡು ನಂದು ಪನೋಲಿ ಬೈಲ್ಲ ಉಡುಪಿ ಕೊರಂಗ್ರಬಾಡಿ ಧರ್ಮಕರ ಉಡುಪಿ ಕೊರಂಗ್ರ ಪಡೆದಾಗಲು ಸತ್ಯಕರೆ ಪಣೋಲಿ ಬೈಲ್ದಾಗಲು ಅಣ್ಣ ದುಮ್ಮಪೀರ ಪೌಂದೆ ಪಣ ಲತೀಫೇರ ಉತ್ತೌಡು ಒಂದೇ ಜಲ್ದಿ ಹೊಡು ನಿಖಿಲ್ ಅಣ್ಣ ಗುರುವಾನ್ ಕೆರೆ ಲತೀಫರ ಅನ್ನ दाई जाडे सारी मल्प కొంచెం सारी मल्पडते అవకాశం నాడేకి సరి మల్పలే చేతన్ ಬಿಡ್ತಾರೆ ಪಣೋಲಿ
ಪಣೋಲಿ ಬೈಲು ಭಂಡಾರದ ಮನೆ ದಕ್ಕಲು ಸತ್ಯಕರಡು ಧರ್ಮಕರಡು ಉಡುಪಿ ಕೊರಂಕರ ಬಾಡಿ ದಕ್ಕಲು ಸತ್ಯಕರತ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲರನೇರ್ಲು ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲರನೇರ್ಲು 10/05/11. ಕಕ್ಕೆಪದ ಉರ್ಕಿ ಯಶ್ವಿನ್ ವಿನಯ್ ಕುಮಾರ್ ನೆರಳು ಸತ್ಯ ಕರೆಕ್ಟ್ ಬಲಮಂಜ ಕಳ್ಳಿಮಾರು ವಸಂತ ಕೋಟೆ ಅಂಡ್ರೆ ನೆರಳು ಧರ್ಮ ಕರೆಕ್ಟ್ ನೆತ ಬಿರಿತ ಸಾಲು ಕಾರಿಂಜ ಕಾವಳು ಕಟ್ಟೆದಾಗಲ್ಲ ಪರಂಗಿಪೇಟೆ ಕಿದಬೆಟ್ಟು ತಗಲ ತಯಾರಾಡು ಬಾಳೆಪುಣಿ ಸಂಘದಾಗಲ್ಲ ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯದಾಗಲ ಐತ ಬಿರಿತ ಸಾಲಿಗೆ ತಯಾರಾಡು ಸಾನೂರು ಸೇನರ ಬೆಟ್ಟು ಬಿ ಕುದುರೆ ಪದವುದಾಗಲು ಐತ ಬಿರಿತ ಸಾಲಿಗೆ ತಯಾರಾಡು ಐತ ಬಿರಿಕೆ ಬಲದಲ್ಲಿ ಸಾಲಾಗಲನ ಫಲಪಿಲ್ ನಂದೊಟ್ಟು ಸರಪಾಡಿ ಮೇಗಿನಪಳ್ಳಿ ಚೊಕ್ಕಾಡಿ ಗಡಪಾಡಿಯೇ ಕಡಂದಲ ಮಿಡಾಯಬೆಟ್ಟು ಮುಜಿನ ಸಾಲಿಗೆ ಪದ್ಮಂಜಪ್ಪಯ್ಯೆ ನಕ್ರ ಮಹೋದರ ನಿವಾಸ ಸಿದ್ದಕಟ್ಟೆ ಕೆರೆ ಬಳಿ ಹಳದಂಗಡಿ ಕಂಬಳದಡ್ಡ ಅಲ್ಲಿಪಾದ ದೇವಶಕ್ಯತೆಗೆ ನಕ್ರೆ ಮಹೋದರ ನಿವಾಸ ಬಿ ಚೊಕ್ಕಾಡಿ ಕಡಪಾಡಿ ಬಿ ರೆಂಜಾಲ ಇದ್ದೀರ ಮನೆ ರೆಂಜಾಲ ಡ್ರೀಮ್ ಹೌಸ್ ನೂಜಿಪಾಡಿ ಪಿತ್ರೋಡಿ ಕಲೆ ಬೈಲ್ ಬಿ ಮುಡಬಿದ್ರೆ ನ್ಯೂಪಾಡಿ ವಾಲ್ಸ್ ಅಕಿರಿದ ಸಾಲ ಅಲ್ಲಿಪಾದ ದೇವಶಕ್ಯದೆಲ್ಲ ಕೇದಾಗೆಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲಿ ನಿಗಲಿ ತಯಾರಿಲ್ಲಾರ ಬಲೆ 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 ಇಲ್ಲತೋರಿ ಬಲೆ ನಿಗಲಿ ಬಲೆ ಕಂತ ಬಲೆ ಮಗಳು ನಿಗಲಿ ಉಂತವ್ರ ಬಲೆ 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 ಬಿಡ್ರನಿ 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 ರಡ್ನೇ ಸರ್ತಿದ ಸಾಲು ಸುದ್ದಿಶರೇ ಉಂಡು ಅಂಚೆ ದುಮ್ಮಪೀರ ಪವರ್ ಉಂಡೆ ಪ್ರತಿ ಸರ್ತಿಲ ಅಡೆಗೆ ಉಂತಲೆ ಅಡೆಗೆ ಉಂತ ಸರಿ ಮಲ್ಪಲೆ ಆಪುಡು ಅಡೆ ಉಂತಲೆ ಜಾಕಿರು ನಿಗಲಿ ನಡಪ ಒಂದೇ ಪೋಲೆ ಹಲೋ ಓ ಬಂದೆ ಕ್ಯಾಂಟೀನ್ ಗಂಜಿ ಮನಸ್ಸು ತಯಾರಾತನಿಗೆ ರಾಜಶೇಖರ ಅಜ್ಜಿರ ಅಲ್ಲಿ ಬಂಡೇರು ಯಾನಿ ತೋರ್ತು ಮುಗಿನಂತೆ ಮುಗಿಜ್ಜಿಗೆ ಯಾಕಾಡು ಬಂತೆ ಅದೇ ಬೆಚ್ಚ ಬೆಚ್ಚ ಗಂಜಿ ಬಡಾಪನಾಗಲು ಉನಸ್ ಮಲ್ಪೊಲಿ ಉಪ್ಪಾಡು ಉಪ್ಪಾಡು ತರಕ್ಕೆ ಅಂತ ನೆಯ್ಯಿ ನೆಯ್
ಒಪ್ಪುದ ನೊಪ್ಪುದ ಕೌಂಟರ್ ಕ್ಯಾಶ್ ಕೊರೋಡು ಬೋರ್ಡ್ ಬಾಚಾವ ನಿದ್ರೆ ತುಂಗೊಂತೀರ ಅರಿತೆ ಅದ್ರ ನಿಂಜು ಕುಲ್ಲು ಸಹ ಎರಡು ಬಿದಾರ ನಿಕುಲ್ಲ ಶಿವನಂದಿರ್ ಬರ್ತೀರಾ ಸುಧನ ಓ ಶಿವನಂದಿರ್ 10 ಜನ ಫುಲ್ ಕರೆಕ್ಟ್ ಹಾ ಬರ್ತಾರೆ ಹಾ ಕಕ್ಕೆ ಪದವು ಉರ್ಕಿದಕ್ಕಳು ಸತ್ಯ ಕರೆಕ್ಟ್ ಬಳ್ಳಮಂಜ ಕಳ್ಳಿ ಮಾರಿದಕ್ಕಳು ಧರ್ಮ ಕರೆಕ್ಟ್ ಧರ್ಮ ಕರೆತ್ತ ಬಳ್ಳಮಂಜ ಕಳ್ಳಿಮಾರು ವಸಂತ ಕೋಟ್ಯಾನರ್ಲು ಬಳ್ಳಮಂಜ ಕಳ್ಳಿಮಾರು ವಸಂತ ಕೋಟ್ಯಾನರ್ಲು ದೇವಣ್ಣ ಬೊಡ್ಚಿ ಮಂಜೊಟ್ಟೆಡ ಹಾಕೊಡ್ಚಿ ಹಿತ್ತೆ ಊರಿ ಹಾಕ ದಾನ ಮತ ನನ್ನ ನಿಕ್ಲೆ ಗೊತ್ತಾಗ ಜಾತ್ರೆ ಇತ್ತನಕ್ಲೆಗೆ 10:75 11:87 ನಾವರ್ದಲ್ಲಿ ಒತ್ತೇ ಇರಲು ಹಾ ಫುಟ್ಬಾಲ್ ಕೋಚ್ ಗುರುಪ್ರಕಾರ ಮಗರು ಗೊತ್ತು ಕಾರಂಜಿ ಕಾವಲುಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟಿ ನೆರಳು ಸತ್ಯ ಕರೆಕ್ಟ್ ಪರಂಗಿಪೇಟೆ ಕಿದ್ದ ಬಿಟ್ಟು ದಿಶಾಂತ್ ಧರ್ಮನ ಮಡಿವಾಳ್ರಿ ನೆರಳು ಧರ್ಮ ಕರೆಕ್ಟ್ ನೆತ್ತ ಬೆರಿತ ಸಾಲು ಬಾಳೆಪುಣಿ ಸಂಖ್ಯೆ ಇದ್ದು ಕುಂಜ ಬೇರಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂಡ್ರಲ್ಲ ತಯಾರಾವಡು ಆಯ್ತು ಬೆರಿಕ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ರಡನಂಬರದಲ್ಲ ಕುದ್ರಿ ಪದವು ಯುವ ಬಾಂಧವರಲ್ಲ ತಯಾರಾವಡು ನಾವರದಲ್ಲಿ ಸಾಲದ ಬೆರಿಕೆ ಬಲ್ಲುದಿಲ್ಲ ಸಾಲದಲ್ಲಿ ತಯಾರಾವಡನ ಆಕೆ ಏರಿದ ಕರೆಕ್ಟ್ ಇತ್ತಿನವರು 2 ಸಾಲು ಮಾತ್ರ ಬಾಕಿ ಪುನಃ ನಾವರದಲ್ಲಿ ಇಟ್ಟು ಆಯ್ತು ಬೆರಿಕೆ ಬಲ್ಲುದಿಲ್ಲ ಸಾಲದಲ್ಲಿ ತಯಾರಾವಡು ಹಲೋ ಓ ಎಲ್ಲಿ ಬರ್ತಿದ್ದೇನಲ್ಲ ಬತ್ತೇರ್ ಗಂಟೆ ಜೊತೆ ಮಾತಾಡಲ್ಲ ಏಪ ರಾತ್ರಿ ರಡ್ಡ ಗಂಟೆನೆ ಜಾಸ್ತಿ ಜೈಜೀರ ಅದಾ ಬೊಕ ಇದೆಲ್ಲ ಕಣ್ಣು ಕರೆಜ್ಜಿ ಅಂದಂದ ಉದಾಲಜ್ಜಿ ಲೆಪ್ಪುನಾಗ ಬರ್ತಕು ಬತ್ತದು ಬಯ್ಯದು ಲೇಂಜ್ ಕಮಲ ಮುಗಿನ್ ನಾನು ಜನರೇಟರ್ ಪತ ಹೋಗ್ತಾರಿಗೆ ಸುಧಾನ ಹಲೋ ಓ ರಾತ್ರಿ ಲೈಟ್ ವ್ಯವಸ್ಥೆ ಇಜ್ಜಿ ಜನರೇಟರ್ ಪತ್ತೊಂದು ಬೋತೀರಿ ಇನಿ ಬಯ್ಯ ಇನಿ ರಾತ್ರಿ ಇಜ್ಜಿ ಅವೇ ಬನ್ನಿ ಬೊಕ್ಕೇಪ ಇದು ಇಡೇಕ್ ಬೋಡೆ ನೀನಿ ರಾತ್ರಿ ಐತೆ 5 ಗಂಟೆ ಬೊಕ್ಕ ಕರ್ಫ್ಯೂ ಸ್ಟಾರ್ಟ್ 5 ಗಂಟೆ ಮತ್ತೆ ದಾಯಿ ಪಾತರು ನೀರು ಆತ ಪುರ್ತು ಬೋಡ ನಂಗೆ ಐದು ದುಂಬು ಏನೈತಲ್ಲ ಐದು ದುಂಬು ಎಂದು ಕಾರಂಜೆ ಕಾವಲ ಕಟ್ಟದಗಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪರಂಗಿಪೇಟೆಗಿದ್ದ ಬಿಟ್ಟದಕ್ಕಳು ಕಾರಂಜೆ ಕಾವಲ ಕಟ್ಟದಗಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪರಂಗಿಪೇಟೆಗಿದ್ದ ಬಿಟ್ಟದಕ್ಕಳು ಸತ್ಯ ಕರೆತ್ತ ಕಾರಂಜೆ ಕಾವಲಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟರ್ನೇರ್ಲು ಕಾರಂಜೆ ಕಾವಲಕಟ್ಟೆ ಸಂತೋಷ್ ಮುತ್ತಣ್ಣ ಶೆಟ್ಟರ್ನೇರ್ಲು 10:67 11:04 ಮಿಜಾರು ಪ್ರಸಾದ ನಿಲಯ ಎ ಒತ್ತೆರ್ಲು ಧರ್ಮ ಕರೆಕ್ಟ್ ತಯಾರೊಂದಿಲ್ಲ ಬಾಳೆಪುಣಿ ಸಂಖ್ಯೆ ಇದ್ದು ಕುಂಜ ಬೇರೆ ನೆರಳಿಗೆ ಧರ್ಮಕರೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂಡ್ರ ನೆರಳಿಗೆ ಸತ್ಯಕರೆ ನೆತ್ತ ಬೆರಿತ ಸಾಲು ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ರಡನಬರದಲ್ಲೆಗಳ ಕುದುರೆ ಪದವು ಯುವ ಬಾಂಧವರಿಗಳ ಆಯ್ತು ಬಿರಿಕ ಬಲದಲ್ಲಿ ಆಗಲಿ ಕರೆಕ್ ಬರೋಡು ಮನಸ್ಸು ದಾಯಿಂದ ಹಾಕಿ ನೀರಲ್ಪ ಇವರು ದುಮ್ಮು ಮತ್ತನ 5 ಹಾಕಿನ ದಾದ ಎಕಡೆ ಹಾಗೆ ಮೂಲು ತಿಗಲೆ ತಾಗ ದಾನೆ ಮಾತಾತ ನಿಗೆ ದಾಯ ಗೊತ್ತಾಗ್ತದೆ ಅವನ್ ಜವನೀರ್ ಮಾತಾಡಿಕ್ಲು ಹಾಕು ನೊಂಜಿ ಚಟ ಗಿಡಪ್ಪುಲೆ ಗಿಡನಾಗ ಏತಲ ಹಾಕಲೆ ಅವಕ್ಕೆ ಬಿರ್ಸಾದಿಗೆ ಅನ್ಬನ್ಬಲು ಮಂಜೋಟೇರು ಮಾತಾದ್ರೆ 4 ಬೆಟ್ಟ ದಲ್ಲಿ ಬೆಟ್ಟಿಗೆ ದಾಲ ಮಲ್ಪ ಇಜ್ಜಿ ದಾದ ಯಾರುಂಡು ಏರೇರೆಗೂ ಪತ್ರ ಕೊರ್ರ
ಅಂದಿ 3:30 ಕಟ್ತಿಗಲೇ ತಾಗದ ಅರೇನ ಆಂಬ್ಯುಲೆನ್ಸ್ ನೋಡು ಉರುಪು ಹಿರಿಯೋಡು ಮಂಜು ಮೂಜು ನುಗದು ರಾತ್ರಿ ಒಂಜಿ ಬರ್ತಡು ಇರು ರೆಫ್ರಿ ಕೌಂಟರ್ ಬರ್ತದ ಹುರಿಯನ್ನ ಕನ್ನಡಕ ತುಂಡಾತನು ನೀರು ಕನ್ನಡಕ ತುಂಡಾತನ ನಾನು ಮತ್ತೆ ಆತನ ಒಂದು ನೋಡು ಕನ್ನಡಕ ತುಂಡಾತನ ನಮ್ಮದು ಕನ್ನಡಕ ದೀತನ ಕ್ಲಿಯರ್ ಒಂದು ಗೊತ್ತಾಗ ಅದು ಆರೆ ಬಂದಿರು ಆರೆ ಅನ್ನದಾತನು ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಮಲ ವಿಭಾಗದ ಒತ್ತೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ 1ನೇ ನಂಬರ್ದ ಒತ್ತೇರ್ಲು ಮಿಜಾರು ಎ ಅಲ್ಲ ಬತ್ತನ್ ಕೂಡ ಅಂಚೆ ಬತ್ತಂಡ ಶ್ರೀನಿವಾಸರೇ ಬೊಡ್ಚಿ ದಾಯಿ ಹಾಕುವಾರ ಮಂಜೋಟಿ ಅದು ನಿಕ್ಲಿಕ್ಕೆ ಏತ್ ಬಂದ್ಪು ನೀನು ಮಂಜೋಟಿಯಾಗಿ ಮಿತಾರ್ನೇಟ ಏತ್ ಹಾಕಿರೋಂಡ ಆತಾಕ್ಲಿ ಐಡಿ ಬೊಕ್ಕ ಬಡ್ಚಿ ತಗೋಣ ಬಲೆ ಗಂಧ ಬಲೆ ನಿಕ್ಲ ಬಲೆ ಬುಡ್ರಾಣೆ ಜನನ ಬೇರಿಗೆ ಬಲದಲ್ಲಿ ಸಾಲ ತಗಲ ಬಲೆನ ಉಲೆ ಬಲೆ ಕರೆಕ್ಟ್ ಬಲೆ ಇದು ಮೊಗಲ ಪಣಪಿಲ್ ನಂದೊಟ್ಟು ತಗಲ ಸರಪಾಡಿ ಮೇಗಿನ ಬಲೆ ತಗಲ ಮೊಗಲ್ ತಯಾರ ಅಲ್ಲಿ ಸಂಘ ಧರ್ಮಗರಟ ಸತ್ಯಗರಟ ಮಾಂಗಾಜಗಳು ಈತ ಬುಡುಬಣೆ ಬಲೆ ಇವರು ಗಿಡವನ್ನಕ್ಕೆ ಕೇಂದ್ರತ್ತ ಆಯ್ತಾ ಸ್ವರ ಆಂಬ್ಯುಲೆನ್ಸ್ ಅದ ಹಲೋ ಓ ಕನ್ನಡಕ ದುಂಡಾತನಾರು ಹಂಚ್ಬೋತೇರು ಆರು ಸುಮಾರು ಪಡ್ತು ಮಟ್ಟ ಇತ್ತೇರಿ ಹಾ ಚಿತ್ತ ಬರುವೇರು ಇಲ್ಲ ಇದೆಲ್ಲ ಪ್ರಾಬ್ಲಮ್ ಇದ್ದಿ ಕನ್ನಡದ ಅಂಗಡಿ ಮಲ್ಲ ಆತ ನಮ್ಮ ಅಂದಂದ ಅವೇನು ಪಂಡೇರಾರು നിങ്ങൾ ഉന്തല് ಬಿಡ್ತಾರೆ ಬಾಳೆಪುಳಿ ಸಂಕದಕ್ಕಲು ಧರ್ಮ ಕರೆಕ್ಟ್ ಮಾಂಗಾಜದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆತ್ತ ಬಾಳೆಪುಳಿ ಸಂಕ ಇದಿ ಕುಂಜಿ ಬ್ಯಾರನೆರ್ಲು ಬಾಳೆಪುಳಿ ಸಂಕ ಇದಿ ಕುಂಜಿ ಬ್ಯಾರನೆರ್ಲು 10:48 10:81
ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನ ಎರಡನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಕುದ್ರಿ ಪದವು ಯುವ ಬಾಂಧವರನ್ನೆರಲು ಸತ್ಯ ಕರೆಕ್ಟ್ ನಾವರ್ದಲ್ಲಿ ಭಾಗದ ಕೇಳಿದ ಸಾಲ ಐತೆ ಬರೀಕ್ ಬಲದಿಲ್ಲ ಪಣಪಿಲ್ ನಂದೊಟ್ಟು ಸರಪಾಡ್ ಮೇಗಿನ ಬಳ್ಳಿ ಎರಡನೇ ಸಾಲಿಗೆ ಚೊಕ್ಕಾಟಿ ಕಡಪಾಡಿಯೇ ಕಡಂದಲೆ ಮುಡಾಬಿಟ್ಟು ಮೂಜಿನ ಸಾಲಿಗೆ ಪದ್ಮುಂಜ ಪೊಯ್ಯ ನಕ್ರೆ ಮಹೋದರ ನಿವಾಸ ಏ ಇರಲು ತಯಾರು ಬಲ್ಲುದಿಲ್ಲ ಸಾಲದ ಬರೀಕ ಬಲ್ಲದ ಮಲ್ಲ ಸಾಲದಾಗಲಿ ತಯಾರಾವಡನ್ನ ಮೂಜಿ ಸಾಲದ ಆಜಿ ಜೊತೆ ಇರಲು ಬಲ್ಲದ ಮಲ್ಲ ವಿಭಾಗದಾಗಲಿ ತಯಾರಾವಡು ಮಾತೆಲ್ಲ ತಯಾರಿಪ್ಪೊಡ್ದನ ನಾವೆಲ್ಲಿ ಅಕ್ಕೇಂದ್ರ ಸಾಲನ್ನ ಬಲ್ಲದ ಎಲ್ಲಿ ಹಾಕಲು ಮಾತೆಲ್ಲ ತಯಾರಾದ ಬರಡು ಆಯ್ತು ಬರೀ ಬಲ್ಲದ ಮಲ್ಲ ಮೂಜಿ ಸಾಲ ನಾವೆಲ್ಲ ಮಲ್ಲ ಸಾಲ ಮಗಳು ಉಂತವ್ರಿ ಜನನ ಮಗಳು ಉಂತವ್ರಿ ನಿಖಿಲ್ ಬಲ್ಲೆನಾ ನಿಖಿಲ್ ಬಲ್ಲೆ ಅಣ್ಣ ಬರೀ ಪೋಡವ ಬಾರಿ ಕಡೆ ಬರದಲ್ಲಿ ಸಾಲದರ್ಲು ಮಾತವಲ್ಲ ಪೆಜ್ಜೊಂದು ಬೋಲೆ ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜನರನ್ನೆರಲು ಸತ್ತ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಸರಪಾಡಿ ಮೇಗಿನ ಮಳ್ಳಿ ರಿಚಾರ್ಡ್ ಡಿಸೋಜರ್ನೆರಲು ಬೆರಿತ ಸಾಲದಲ್ಲಿ ಬತ್ತಾನ ಉಳ್ಳೇರು ಸಾಲದಾಗ್ಲಿ ತಯಾರಾದುಲ್ಲೇರಿ ಬಲ್ಲುದಿಲ್ಲ ಸಾಲದ ಬರೀಕ ಬಲ್ಲದು ಮಲ್ಲ ಸಾಲದಾಗಲಿ ತಯಾರಾದಿಪ್ಪಡು ಅಣ್ಣ ನಾನೊಂದು 25 ಮಿನಿಟ್ ಪುರುಸೊತ್ ನಿಕ್ಲಿಗೆ ಬಲ್ಲದ ಮಲ್ಲೆರ್ಲು ಮೂಜಿ ಸಾಲದ ಆಜಿ ಜೊತೆ ಇರಲು ವೇಣೂರು ಗುಂಡೂರು ಕೊಡಂಗೆ ಶಾಂತಿರಾಜ್ಯ ಏನ್ರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಿರಲಿಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2 ನಂಬರ್ದಿರಲಿಲ್ಲ ಬೆಳಮಂಜ ಕಾರಂದೂರು ಸಮನ ದಿವಂಗತ ಕೆ ದುಗ್ಗಪ್ಪ ಮಂಗೇರನ ಇಲ್ಲದಿರಲಿಲ್ಲ
मिजारू प्रसाद दिला शक्ति प्रसाद शेट्टी 2 नंबर दरलुला पदव कार्नर का फ्लेवी डिसोजर 1 नंबर दरलुला तयारावड हॅलो अंकुल तयार आहे ಎಂಕುಲ ತಯಾರು ಬಲೆ ಅಡಿಗೆ ಫಿರೆ ಮಲ್ ಪ್ಲೇಯರ್ ಅಡ್ಡ ಬಲ್ಲಾಗ್ಲಿ ಬಿಟ್ರೆ ಬೇಡ ಬಲೆ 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 ಜನದಾನ ಕೆರೆ ತಯಾರು ಆಡು ಕರನಿ ಪೇರಿ ಆತನ ಆರು ಬಲಿಪೇರು ಅವಿತ್ತ ಪೊಕ್ಕಡೆ ನಿಕಲ್ ಬುಡುಕುಜಾರಿಂದ ಆರು ಮಲ್ತದ ನಿಪುಣು ಬಲೆ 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 ಲೆತುನ್ ಲೆತುನ್ ತಡ ಮಲ್ಪರ ಜನ ಅಡೆಗೆ ಸರಿ ಮಲ್ಪಡು ಪಣಪಲ್ ನಂದೊಟ್ಟು ಪ್ರಮಿತ್ ಚೈಂಡ್ರಿ ನೆರಲು ಸತ್ಯ ಕರೆಕ್ಟ್ ಸರಪಾಡಿ ಮೇಗಿಡಬಳ್ಳಿ ರಿಚಾರ್ಡ್ ಡಿಸೋಜರ್ ನೆರಲು ಧರ್ಮ ಕರೆಕ್ಟ್ ರಾಜವಣ್ಣ ಉಲ್ಲೇರಲ್ಪ ಇಜೇರು ಚಾಪರ ಬೈರು ಇಜಿ ಹಾಂ ಹಾಂ ಅಡೆಗೆ ಸರಿ ಮಲ್ಪಲೆ ಒಂಚೂರು ಗಟ್ಟಿ ಮಲ್ಪಲೆ
ಒರ ಸರಿ ಮಲ್ತದ್ದು ಉಂತಲೇ ನಿಗ್ಲ ಆನ ಮನೆ ನಲ್ಪ ಒಂದಿತ್ತು ಪಂಡ್ರಾಪುಂಡ ಕೊಡ್ತಾರೆ ಪಣಪೆಲ್ಲ ಅಂದಟ್ಟು ದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಸರಪಾಡಿ ಮೇಗಿನ ಬಳ್ಳಿ ದಕ್ಕಲು ಧರ್ಮ ಕರೆಕ್ಟ್ ಸರಪಾಡಿ ಮೇಗಿನ ಬಳ್ಳಿ ರಿಚಾರ್ಡ್ ಡಿಸೋಜರ್ ನೆರ್ಲು ಸರಪಾಡಿ ಮೇಗಿನ ಬಳ್ಳಿ ರಿಚಾರ್ಡ್ ಡಿಸೋಜರ್ ನೆರ್ಲು ಅಲ್ಲ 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 ಬಾ ಅಂದ ಶಂಕರ್ರೆ 11-21-12-46 ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಮುಂಜಿನ ನಂಬರ್ದರಲು ಧರ್ಮ ಕರೆಕ್ಟ್ ಕಡಂದಲೆ ಮಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರನೆರಲು ಸತ್ಯ ಕರೆಕ್ಟ್ ನೆತ್ತ ಬೆರಿತ ಸಾಲು ಪದ್ಮಂಜಪ್ಪಯ್ಯ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟನೆರ್ಲೆಗಳ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ಮುಂಜಿನ ನಂಬರ್ದರ್ಲೆಗಳ ಇತ ಬೆರಿಕೆ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ಲ ಅಳದಂಗಡಿ ಕಂಬಳದಡ್ಡ ಶ್ರೀಧರ ಮಡಿವಾಳ್ರ ನೆರಳು ತಯಾರವಡು ಐತ ಬೆರಿಕೆ ಚೊಕ್ಕಾಡಿ ಕಡಪಾಡಿ ಬಿ ರಿಂಜಾಲ ಇದ್ದರ ಮನೆ ತಗಲ ತಯಾರವಡು ಹಲೋ ಓ ಯಾವನು ದಾನೆ ಯಾವಂದೆ ನಾವೊಂದು ನಲ್ಲೇಕ್ಕೆ ಮೂಜಿನ ಶಾಲೆ ಪಾಡ್ತಾರತ್ತ ಓ ಮೂಜಿನ ಸಾಲ ಮೂಜಿನ ಶಾಲೆ ಕನ್ನಡ ಅನ್ನೊಂದು ಕನ್ನಡ ಎಲ್ಲ ಕರೆಯ ಮರಿಪಾದ
ಅವು ಒಂಚೂರು ಚೇಂಜ್ ಮಾಡ್ಕೊಡ್ಬೋದು ಆಮೇಲೆ 4 ಸಾಲ ಇದಾಗಿದೆ ಅವ್ರಿಗೆ. ಹಾಂ ಎಂಚ ಚೇಂಜ್ ಆವಡಪಲ್ಲ ಎಂಚ ಮಲ್ಪ ಬರೇಕ ಬರೋಲಿ ಪರ್ಪಣಕ್ಕೂ ಬರೋದು ಅದಾಗ್ಲಿ ಬರೋಡೆ ಆಪಣತ್ತೆ ಬೇಜದಲ್ಲ 5ನೇ ಸಾಲ ಹಾಂ 3ನೇ ಸಾಲ ಮಲ್ಪಲ್ಲ ಬೆಳ್ಳಿಪಾಡೆ ಕೈಪಲ ಕಕ್ಕೆ ಬೋದ ಪೆರಂಗಲ್ಲ ಮೂಜಿನ ಸಾಲತೆ ಒಂದು ಬಲ್ಲುದ ಮಲ್ಲ ಸಾಲದ ಬರೀಕ್ಕೆ ನಾವಿರ್ದ ಮಲ್ಲ ಸಾಲೆ ನಾವಿರ್ದ ಎಲ್ಲಿ ಸಾಲ ಮಲ್ಲ ಮಲ್ಲ ನಾವಿರ್ದ ಮಲ್ಲ ಸಾಲ ಬಣತ್ತೆ ಸೋದನ ಐಟ್ ನಾವಿರ್ದಲ್ಲಿ ಏತು ಸಾಲ ನನ್ನ ಬಾಕಿ ಬರೋಣ ಆಯ್ತು ಒಂದು 2-3 ಸಾಲ ಮಲ್ಪಳ್ಳಿ ಆಯ್ತಾ ಇಡೀಟ್ ಮಲ್ಪಲ್ಲಿ ಸಾಲ ತಿಕ್ಕ ಹುಡಪ್ಪ ಐಕ ಬೋರ್ಡು ಅಂದು ಇದರಲ್ಲಿ 3ನೇ ಸಾಲ 5ನೇ ಸಾಲ 3ನೇ ಸಾಲ ಮಲ್ಪಲ್ಲಿ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಕಕ್ಕೆ ಬದ ಪೆರಂಗಲ್ದಾಗಲ್ಲ ನನ್ನ ನಿಗ್ಲೆ ನಾವಿರ್ದ ಮಲ್ಲ ಇಟ್ಟು ಮೂಜಿನ ಸಾಲಗೆ ತಯಾರಾದ ಬಾಡು ಬಲೆ ನಿಗಲ್ ಬಿಟ್ರೆ ಬಲೆ ಬೊಕ್ಕೊಂಜಿಕೆ ಇಲ್ಲ 2ನೇ ಸಾಲ ಮಾಡಿದ್ನಕ್ಲೆ 5ನೇ ಸಾಲ ಬರೋಲಿ ಅನ್ನಂಜಿಕೆ ಅಡ್ಡೈತಂದು ಈ ರೀತಿ ಕೇಂದ್ರ ತಗಲಿಕ್ಕೆ ಏನಂದ ಹೀರಿ ಬನ್ನಿ ಕೇಳ ಕಾಶಿಪಟ್ಟಣ ತಗಲಿ ಸಿದ್ಧಗಟ್ಟೆ ಪಡುಂಬ ಹೊಸ ಮನೆ ಆಗ್ಲೇತ್ನೆ 5ನೇ ಸಾಲಗ 6ನೇ ಸಾಲಗ ನಾನು ನಿಗ್ಲ 6ನೇ ಸಾಲಗೆ ತಯಾರಾಡುದು ಅಲ್ಲ ಸಮಸ್ಯೆ ಇತ್ತನ ಇನ್ನು ಮತ್ತೆ ತೆರಿಪಲೆ ಎಂಕಲು 8ನೇ ಸಾಲಗೆ ತಯಾರಾದ ಬಾಡೊಂದು ಘೋಷಣೆ ಮಲ್ತದ ತಾದ ಒಂಚೂರು ಗಟ್ಟಿ ಮಲ್ಪ ರಾಬ್ಜ ನೀವು 2 ಸೆಕೆಂಡ್ ಗೊತ್ತಾರಂಡ ಅವನು ಶಿವಾನಂದರು ಇಲ್ಲಲ್ಲ ಬರ್ತಾರ ಜರ ತುಷಾರ್ ಭಂಡಾರ ಇಲ್ಲಾರ ಅವಳು ತುಷಾರ ಹೆಜ್ಜೇರಿ ಸುರೇಶ್ ಇರಲ್ಲ ಉರ್ಕಿ ಸುರೇಶ್ ಇರ್ತದ ಒಂಜಿಗಳು ಗಿಂಚಬಲ್ಲಿ ಭಾರಿ ತಡ ಇದ್ದಾರೆ 2ನೇ ಸಾಲ ಅಂದಿ ರಡ್ನೇ ಸಾಲ 2 ಸಾಲ ತಡಂಡು ಅಣ್ಣ ಉಂತವ ಪಣದು ಓಳು ಉಂತವನು ಒಂಜಿ ಉಂತವನಾಗ ಜಾಗಡೆ ಉಂತಲ್ಲತ್ತ ಬಲೆ ಇತ್ತ ಜಾಗ್ರತೆ ಮಾಡ್ಬೇಡ ನನ್ನೈತ ಉಂತವ ಆಯ್ಜಿಂದ ಪುರ ಬಂಡ್ರಜಿ ಉಂತದ ಕೊರಡಿ ಬಲೆ ಲಿತನ್
ಹಲೋ ಓ ಬುಡ್ಪಿರುತ್ತೆ ಬುಡ್ಪನ ಬಂಜಿ ಬಲ್ಲೆ ನಿಗಲೆ ತುನಿ ಆಗ್ಲೂ ಉಂತದಾರೆ ಬಲ್ಲೆ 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 ಬರ್ತಾರೆ ಚೊಕ್ಕಾಡಿ ಕಟ್ಪಾಡಿಯೇ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಡಂದಲ ಬುಡಾಯಿ ಬಿಟ್ಟು ಧರ್ಮ ಕರೆಕ್ಟ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ ದರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ ದರ್ಲು 10-05-10-60 ಪದ್ಮನ್ಯಪಯ್ಯ ಅಜಿತ್ ಅಕ್ಷರ್ ಸಂಜೀವ್ ಶೆಟ್ಟರ್ ನೆರಳು ಧರ್ಮ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡರ ವಂಜ ನಂಬರ್ ನೆರಳು ಸತ್ಯ ಕರೆಕ್ಟ್ ಅಣ್ಣ ಬಲ್ಲಿ ಬಲ್ಲ ಬಗರ್ಲಿ ಅಣ್ಣ ಸಿದ್ಧಗಟ್ಟೆ ತಗೊಳ್ ಬಲೆ ಆಳದಂಗಡಿ ತಗೊಳ್ ಕರೆಕ್ಟ್ ಬಲೆ ಉಲ್ಲಾರ ಹಾಂ ಅಣ್ಣ ಸಿದ್ಧಗಟ್ಟೆ ತಗೊಳ ಬಲೆ ಪ್ರಕಾಶ್ ಉಳ್ಳಾರನ್ನಲ್ಪ ಇತ್ತು ನಾ ಕರೆಕ್ಟ್ ಕೂಡ್ಲೆ ಸರಿ ಮಲ್ತೋಲ್ನೆ ಅಡಿಗೆನಾ
ನನ್ನ ಮತ ಅಂದ್ರೆ ಬಿಡಪ್ಪ. ಪದ್ಮಂಜದಕ್ಕೂ ಧರ್ಮಕರೆಟ್ ಸತ್ಯಕರೆಟ್ ನಕ್ರೆದಕ್ಕೂ ಅಡಿಗೆ ಸರಿ ಮಲ್ತೊಲ್ಲೆ. ಬಿಡ್ತಾರೆ. ಪದ್ಮಂಜಲ ನಕ್ರಲ್ಲತೆ ಹಾ ಹಾ ಪದ್ಮಂಜ ಧರ್ಮಕರೆಟ್ ನಕ್ರ ಮಹೋದರ ನಿವಾಸ ಎ ಸತ್ಯಕರೆಟ್. ಸತ್ಯಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ 1ನೇ ನಂಬರ್ದರ್ಲು ನಕ್ರೆ ಮಹೋದರ ನಿವಾಸ ಎ 9.90 9.90 1063 ಧರ್ಮಕರೆತ್ತ. ಸಿದ್ದಗಟ್ಟ ಕೆರೆಬಳಿ ಲತೀಫರ್ ನೆಲ್ಲು ಸತ್ಯಕರೆಟ್ಟು ಹಳದಂಗಡಿ ಕಂಬಳದಡ್ಡ ಶ್ರೀಧರ ಮಡಿವಾಳರ ನೆಲ್ಲು ಧರ್ಮಕರೆಟ್ಟು. ಸುದೀಪರ ಓ ಚುಕ್ಕಾಡಿ ಬರಲ ರಂಜಾಲಿದ್ದಾರೆ ಮೇಡಮ್. ಹಾ ಬಲ್ಲುದಲ್ಲಿ ಸಾಲ ಬರೀ ಬಲ್ಲ ಸಾಲದಲ್ಲಿ ತಾರಾಡು ಬಲ್ಲು ಬಲ್ಲ ವಿಭಾಗದ ನಿಜಮಾನ ದಯచేసి ಗಮನಿಸೋಣ. ಬಲ್ಲುದ ಎಲ್ಲ ವಿಭಾಗದ 4 ಸಾಲ ಮಾತ್ರ ಬಾಕಿ ಇಪ್ಪನು ಐತ ಬೆರೀಕಿ ನೆಗಲಿ ತಯಾರಾದಿಪ್ಪಡು. ಹಲೋ ಹಲೋ ಒಂಜಿ ಬೈಕದ ಕೀ ತೆಗೆದುಂಡು ಹಾ ಕಲೆ ಒಂದು ನಾರು ಆ ಕೀನ್ ಮುಲ್ ಪಡ್ತ ಪಾತ ಒಂದು ಪೋಲಿ ಉಂಡು ಕೋಟೆ ತೆದಿ ನೋಡಿದ ಕೋಡೆ ಎಂಚಿನ ಮಾತ ಕತೆ ನಾಡುತ್ತ ಮಂಡ ಹೆಚ್ಚ ಮೊಬೈಲ್ ಕಂಡದು ಹೋಗ್ತುಂಡು. ಓ ಹಲೋ ಇನ್ನ ಮೊಬೈಲ್ ದಾದಿ ಮೊಬೈಲ್ ಉಂಡು ಎಲ್ಲ ಜನ ಮೊಬೈಲ್ ಕಂಡು ಅಚ್ಚ ಬಿಕ್ಕಿನ ಇನ್ನೇ ಕೆಲವರು ಕೊಣತ್ ಕೊರ್ಪ ರೆಡ್ಡೆ ಮನಸ್ಸಾಗಲಿ ಹಾ ಕಂಡದ ಕೂಡ ಏನಾಗಲಿ ಪರ್ಕಟ್ಟೆ ಬುದ್ಧಿದಾಗಲಿ ಅದೇ ದೇವರ ಬೆಚ್ಚ ಆಗ್ಲಿ ಮಿಚ್ಚು ಜರಣ ಬಿರಬಲೆ ಬಿರಬಲೆ ಒಂದು ನಿಮಿಷ ಹಾ ರಪ್ಪ ಬುಡ್ಪಾಗನ್ನ ಅವನು ಬುಡ್ಪ ಹೊಡ್ಚನ್ಪಾರು ವಂಚನದೆ ಹಾ ರಪ್ಪ ಕೊಡ್ಬೇಕಂತ ಆಲೋಚನೆ ಮಾಡ್ಕೊಂಡು ಹಾ ಕೆಲವು ಸರಿ ತಡಾಬುಂಡು. ಸಿದ್ದಗಟ್ಟ ಕೆರೆಬಳಿ ಲತೀಫರ್ ನೆಲ್ಲು ಸತ್ಯಕರೆಟ್ಟು ಹಳದಂಗಡಿ ಕಂಬಳದಡ್ಡ ಶ್ರೀಧರ ಮಡಿವಾಳರ ನೆಲ್ಲು ಧರ್ಮಕರೆಟ್ಟು ಮತ್ತೆ ಬೆರಿಕ್ ಚೊಕ್ಕಾಡಿ ಕಟ್ಪಾಡಿದಾಗೆಲ್ಲ ರಂಜಾಳ ಇದ್ದಾರೆ ಮನೆ ತಗಿಲ್ಲ. పూరదే పొడు అండి పూరదే పొడు పూరా తరేడతారా పొడు పత్తి పత్తి పత్తి
ಅಲ್ಲ ರೆಂಜಾಲ ಡ್ರೀಮ್ ಹೌಸ್ ತಗಲ್ಲ ನೂಜುಪಾರಿ ತಗಲ್ಲ ನನಗೆ ತಯಾರಿ ಪಡು ಅಪ್ಪಲೆ ಏನ ಬಿಡ್ರೆ ನೀರು ಬಿಡ್ರೆ ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫಿರ್ ನೆರಳು ಸತ್ಯ ಕರೆಕ್ಟ್ ಅಳದಂಗಡಿ ಕಂಬಳದಡ್ಡ ಶ್ರೀಧರ ಮಡಿವಾಳ್ರಿ ನೆರಳು ಧರ್ಮ ಕರೆಕ್ಟ್. ಜೋರು ಗಟ್ಟಿ ಮಾಡ್ಬಿಡ ರಮಣ. ತಗೊಂಡು ನನಗೆ ಧರ್ಮಕಾರ ತಗಲು ಒಂಚೂರು ಗಟ್ಟಿ ಮಾಡ್ಬಿಡುತ್ತೆ. ಹಲೋ ಓ ಎಲ್ಲ ತಯಾರಾಗ್ತಂದ್ರೆ ನಿಗ್ಲಿ ಗುರುಪ ಇಂದ ಕಡೆ ಬಂದಾರಿ ಯಾಕೋ ಬಿಡ್ಪನ ಅಂತ ಹೊಡಿತು ನಿಂತು ಬಿಡ್ಪನೆ ಹಣ್ಣಿಗೆ ಲೋತಲೆ ಹಣ್ಣಿಗೆ ಲೋತಲೆ ಹಣ ಬರೀ ಸತ್ಯ ಕರ್ತಗಲ್ಲ ತನಿ ಸಿದ್ದಕಟ್ಟೆಕೆರೆ ಬಳಿದಾಗಲೇ ಸತ್ಯ ಕರೆಕ್ಟ್ ಅಳದಂಗಡಿ ಕಂಬಳ ದಡ್ಡದಾಗಲೇ ಧರ್ಮ ಕರೆಕ್ಟ್. ಸತ್ಯ ಕರೆತ್ತ ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫೇರ್ನ 10.01 12:62 ಧರ್ಮ ಕರೆತ್ತ. ಚೊಕ್ಕಾಡಿ ಕಟ್ಪಾಡೆ ದೈವಿಕ ಸಂತೋಷ್ ಶೆಟ್ಟರ್ನ ನಡ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ರಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದರ್ನೆಲ್ಲೂ ಧರ್ಮ ಕರೆಕ್ಟ್. ಬಲ್ಗೊಳ್ಳೆ ಹಲೋ ಓ ಕಂಬಳದ ಮಿತಿ ಅಭಿಮಾನ ಕೋಡೆ ಬೈಯಡಪಿದಾರ್ದು ಬ್ಯಾಂಗ್ಳೂರದ್ದು ಇನಿ ಈ ಕಂಬಳದ ಈ ಜಾಗೆಗೆ ಬರ್ತದೇರಿ. ಬ್ಯಾಂಗ್ಳೂರು ಉದ್ಯಮ ಮತ್ತೊಂದಿತ್ತು ನಂಚಿನ ಬ್ಯಾಂಗ್ಳೂರ್ದಾಗ್ಲಿ ನಮ್ಮೂರ್ ತಗ್ಲತ್ತೆ ಬ್ಯಾಂಗ್ಳೂರ್ದಾಗ್ಲಿ ಪದಾರಂಚನ ಮನು ಮಹೇಶ್ ಬೊಕ್ಕ ಕಿರಣ್ ಪಂಪನಂಚನ 3 ಜನ ಇವರು ಬ್ಯಾಂಗ್ಳೂರಿನಿಂದ ಈ ಕಂಬಳ ಕ್ಷೇತ್ರಕ್ಕೆ ಕಕ್ಕೆಪದವಿಗೆ ಆಗಮಿಸಿದ್ದಾರೆ. ಮನು ಮಹೇಶ್ ಮತ್ತು ಕಿರಣ್ ರವರನ್ನು ಸೇರಿರುವ ಎಲ್ಲ ಕಂಬಳ ಅಭಿಮಾನಿಗಳ ಪರವಾಗಿ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಲೋ ಕಂಬಳದ ಮಿತ್ತೆ ಇಪ್ಪುಣಚನ ಅಭಿಮಾನ ಪಂಡಂಚ ಅದೇ ಅಂತಾರಾಷ್ಟ್ರೀಯ ಜನಕುಲ ಕಂಬಳವನ್ನು ವೀಕ್ಷಣೆ ಮತ್ತೊಂದಿಲ್ಲೇರಿ ಹೊರದೇಶದ ಜನಕುಲ್ಲ ಅಗಳಿಗೆ ಈ ಭಾಷೆ ಬತ್ತಿದ್ದ ಕಂಬಳದ ಪಾರ್ನ ಅಂಚಿನ ಆ ಇರ್ಲಿನ ಪೊರ್ಲುನು ತೂದು ಇನ್ನು ಕಂಬಳದ ಅಭಿಮಾನಿ ಇಲ್ಲಾತೇರಿ. నేను యాన్ వారలెత్త లెక్కలెప్పే యాన్ బాకి దక్క లెక్కత్ దాదాపు మిగిలి ఎరుగనప్పుడు ఎరుబత్తులకి బర్రాపు జల్లికి 30-20 రోజుల తారందు బర్పు జల్లికి ఏందు ఎంగ ಅವ್ವ ಬೇರೆ ಎಂಗು ಬಸ್ ಎತ್ಕೊಂಡು ಮಾಡಕ್ಕೆ ಮುನ್ನು
ನಕರೆ ಹರೀಶರಿಗೆ ಬೊಕೇರು ಬೊಗಂಜೇರು ಬೈಂದೂರು ವಿಶ್ವನಾಥೇರ ದಾದ ವಿಶ್ವನಾಥೇರ ಇರು ಈತ ಎರುಗುಡ ಇರು 2-3 ವರ್ಷ ಎರು ಬಂದಾಗ ಎರು ಬರೋಣ ಗೊತ್ತಿಜ್ಜ ಬರಂದನಗಲ ಬರ್ಪೇರಿತೆ ಸುತಾನಿತ್ತೆ ಬಿಡ್ಬೇರ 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 1 ಮಿನಿಟ್ ನನಗೆ ಬಿಡೋಣ ಒಂದ ಬಲಿ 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 ಬಿಡ್ರಾಗೆ ರೆಡ್ ಬಂದಕ್ಕಲ್ಲ ಬಲಿ ಉಂತರ ಬನ್ನ ಉಂತೋಡು ಉಂತಲೆ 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 ಅಡಿಗೆ ಉಂತಲೆ ಸತ್ಯಕರಿತ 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 ಚುಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ರಡನೆ ನಂಬರ್ದರ್ಲು ಚುಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ರಡನೆ ನಂಬರ್ದ 10.33 ಧರ್ಮಕರಿತ ನೋಜಿಪಾಡ್ದಕ್ಲು ಅಲ್ಲತ್ತ ಹಂಚಿದವು ಹಲೋ ನಾವರ್ದ ಎಲ್ಲಿ ವಿಭಾಗ 82 ಜೊತೆಯಲ್ಲಿ ಭಾಗವಹಿಸಾದ 21 ಜೊತೆಯಲ್ಲಿ ಕೂಟಡು ಬರಿದ ಮೂಜಿನ ಸರ್ತದ ಸಾಲು 11 ಜೊತೆರ್ಲಿಗೆ ಒತ್ತೆ 10 ಜೊತೆರ್ಲಿಗೆ 5 ಸಾಲು ಒತ್ತೆ ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವಿರೆಗೆ ಮಾರ್ಪಲ್ಲಿ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ರಿಗೆ ಬಿಯಪ್ಪಾದ ಕರಕೋಡ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ವಂಜನ ನಂಬರ್ದಲ್ಲಿಗೆ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ ವಂಜನ ನಂಬರ್ದಲ್ಲಿಗೆ ಪನೋಲಿ ಬೆಲ್ಲಿ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗೆ ಹಿರ್ನಿ ಸವೀನ್ ಕುಮಾರ್ ಚಂದ್ರನ ರಡ ನಂಬರ್ದಲ್ಲಿಗೆ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ನಾಯ್ಕರಿಗೆ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಲ್ರಿಗೆ ಬಿಯಪ್ಪಾದ ಕರಕೋಡ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ರಡ ನಂಬರ್ದಲ್ಲಿಗೆ ನಿಂಜೂರು ಲೆಸ್ಟನ್ ಲೂಯಿಸರಿಗೆ ಬಿದ್ರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸ್ವಿಲ್ ಶಶಿ ಪ್ರವೀಣ್ರಿಗೆ ಸಾಲೆ ಬೈಂದೂರು ತೆಗ್ಗರ್ಸೆ ನೀಲಕಂಠ ಹುದಾರ್ರೆಗಳ ಬಳ್ಳಮಂಜ ಕಲ್ಲಿಮಾರು ವಸಂತ ಕೋಟ್ಯಾನ್ರೆಗಳ ನಾವೊಂದ ಆಶ್ರಿತ ಐಶಾನ್ಯ ಪೂಜಾರ್ರೆಗಳ ಕಾರಿಂಜ ಕಾವಳಕಟ್ಟ ಸಂತೋಷ್ ಮುತ್ತನ್ನ ಶೆಟ್ರೆಗಳ ಬಾಳೆಪುಣಿ ಸಂಕ ಇದ್ದುಕುಂಜ ಬ್ಯಾರೆಗಳ ಉಜಿರಬೆಟ್ಟು ಬಂಗರಕಟ್ಟ ಸಾವುಲ್ ಆಮೀದರೆಗಳ ಕಜಕರ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರ್ರೆಗಳ ಕುರ್ತಮಗರು ಪಡಾರ್ ಸುಕುಮಾರ್ ಶೆಟ್ರೆಗಳ ಕುದ್ರಿಪದ ಯುವ ಬಾಂಧವರೆಗಳ ಕಾರಿಂಜ ಕೊಂಬಳಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ವಂಜನೆ ಬಡ್ದ ಇರಲೆಗಳ ಕರೆದ ಪರಬರಡನ ಬೈಂದೂರು ತಗ್ಗರ್ಸೆ ಬೆಲ್ಲಮಂಜ ಕಲಿಮಾರು ನಾವುಂದ ಕಾರಿಂಜ ಕವಳಕಟ್ಟೆ ಬಾಳೆಪುಣಿ ಸಂಕ ಉಜಿರಬೆಟ್ಟು ಬಂಗೇರಕಟ್ಟೆ ಕಜಕಾರು ಕುಳಿಂಜಲೋಡಿ ಕುರ್ತಮಗಿರು ಪಡಾರ್ ಕುದ್ರಿ ಪದವು ಕಾರಿಂಜೆ ಕೊಂಬೆಲಗುತ್ತು ಎ ತುಗ ರಡ್ಡು ಬಾಲ್ದಕ್ಕಲ್ಲ ಪ್ರೇಮಲ್ಪಿ ಬಿಟ್ರಾಗೆ ಬರೋಡು ಮತ್ತೆ ಬೇರೆ ಹೊಲ್ದಕ್ಕೆ ಉಳ್ಳಾರನ್ನ ಅಣ್ಣ ಪಿತ್ರೋಡ್ದಕ್ಕಲ್ಲ ಮುಡುಬಿದ್ರೆ ನೀವು ಪಡಿವಾಲ್ಸ್ ಉಳ್ಳಾರ ಪಿತ್ರೋಡ್ದಕ್ಕಲು ಉಳ್ಳೇರು ನೀವು ಪಡಿವಾಲ್ಸ್ ಬಲೆ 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 ಕರೆಕ್ಟ್ ಬಲೆ ನಿಕ್ಲು ಕರೆಕ್ಟ್ ಬತ್ತಾರಲ್ಲ ತೆಂಗು ಅರ್ಜನ್ ಬಲ್ಪಲ್ಲಿ ಕರೆಕ್ಟ್ ಬತ್ತಿಜಾರ ಶಾಂತಮಯ್ಯರ ಧರ್ಮ ಕರೆಕ್ಟ್ ನೂಜಿಪಾಡಿ ಪ್ರಣಮ್ ಕುಮಾರ್ ನರ್ಲು ಸತ್ಯ ಕರೆಕ್ಟ್ ಮುಡುಬಿದ್ರೆ ನೀವು ಪಡಿವಾಲ್ಸ್ ಬಲೆ ಕರೆಕ್ಟ್ ಬಲೆ
ಬುಡ್ರೆಗೆ ನನ್ನ ಎದುರು ಮಲ್ಪೆರಜಿ ಬುಡ್ರೆಗೆ 2 ಬಾಲ್ ದಕ್ಕುಳ ವೆಂಜಾಲ ಡ್ರೀಮ್ ಹೌಸ್ ಎ ಧರ್ಮ ಕರೆಕ್ಟ್ ನೂಜಿಪಾಡಿದಾಗಲೇ ಸತ್ಯ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಯಾವ ಪ್ರವೀಣ್ ಸತ್ಯ ಕರೆಕ್ಟ್ ನೂಜಿಪಾಡಿ ಪ್ರಣಮ್ ಕುಮಾರಣ್ಣ 9.74 11.81 ಧರ್ಮ ಕರೆಕ್ಟ್ ಕರೆಕ್ಟ್ ಇತ್ತಿನ ಇರುವತ್ತಂದೆ ಒಂಜಿ ಸಾಲ ಮಾತ್ರ ಬಾಕಿ ಪುಣ್ಯ ಬಲ್ಲದಲ್ಲಿ ಐತೆ ಬರೀ ಬಲ್ಲದ ಮಲ್ಲ ಸಾಲದಾಗಲಿ ತಯಾರಾಡು ಹಲೋ ಮೂಡುಬಿದ್ರೆ ನಿಲ್ಪಡಿ ವಲಸದ ಕುಲ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ಬಿ ಅಲ್ಲಿಪಾದ ದೇವಸ್ಥಾನ ಕುಲ್ಲ ನಕ್ರದ ಕುಲ್ಲ ಓಲಾರಣ್ಣ ಬರ್ತಾರ ಕರೆಕ್ ಹಾ ಬಲೆ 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 ಕರೆಕ್ ಬಲೆ ಹಿಂಗೆ ಗೊತ್ತಾವಡತ್ತ ನೀನು ಉಂಟು ತಂಪಾಪನ್ ಬಲಿ ನಲ್ಲಿ ಅಲ್ಲಿಪಾದದ ಕುಲ್ಲ ನಕರದ ಕುಲ್ಲ ಬರೀ ಅದು ಬರೀಕ್ ವೇಣೂರು ಗುಂಡೂರಿ ನಂದಳಿ ಕೆಬ್ಬಿ ವೇಣೂರು ಗುಂಡೂರಿ ಕುಲ್ಲ ನಂದಳಿ ಕೆಬ್ಬಿ ಬತ್ತಾರ ನಿಕ್ಲು ಕೇಳ್ತಾರೆ ಬಲೆ ನಕ್ರದ ಕುಲ್ಲ ಬಲೆ ಅಣ್ಣ ನಕ್ರದ ಕುಲು ಬತ್ತಾರ ಬಲೆ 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 ಉಂತಲೆ ಗಂತಡಿ ಉಂತಲೆ ಬುಡ್ರಿಗೆ 2 ಬಾಲ್ ನಕಲು ಬುಡ್ರಿಗೆ ಜಾಗ್ರತ ಅಂತ ಬಲೆ
ಫುಂತಲೆ ಪಿತ್ರೋಡಿ ಕಲಾಯಿ ಬೆಲ್ ಚೇತನ್ ಚೈತ್ರ ಸುವರ್ಣ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಮೂಡಬೆದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ನೇರಲು ಸತ್ಯ ಕರೆಕ್ಟ್. ಅಣ್ಣ ನಕ್ರ ದಕ್ಕಲು ಒಂತಾಡು ಪಿತ್ರೋಡಿ ಕಲಾಯಿ ಬೈಲ್ ಬಿ ಧರ್ಮ ಕರೆಕ್ಟ್. ಮೂಡಬೆದ್ರಿ ನ್ಯೂ ಪಡಿವಾಳ್ಸ್ ತಗಲು ಸತ್ಯ ಕರೆಕ್ಟ್. ಸತ್ಯಕರಿತ ಮೂಡಬೆದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ನೇರಲು. ಮೂಡಬೆದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ 10.83 11.53 ಧರ್ಮ ಕರೆತ. ನಕ್ರ ದಕ್ಕಲು ದಾದಕತೆ ಏನಿಕಲ್ಲ ನಕ್ರ ಮಹೋದರ ನಿವಾಸ ದಕ್ಕಲು ಏಪಲ ತಡ ಮಲ್ಪಿಚಾರ ನಾನು ತಡ ಮಲ್ತನಿತ್ತೇನಿ ಪತ್ತಾರ ಹಾ ಬಲೆ ಅದು ಬಿರಿ ಬಲ್ಲದ ಮಲ್ಲೇರ್ಲು ಬತ್ತಾರ ಬಲೆ ನಿಗಲು ಬಲ್ಲದ ಮಲ್ಲೇರ್ಲು ವೇಣೂರು ಗುಂಡೂರು ದಕ್ಕುಲ ನಂದಳಿ ಕೆಬ್ಬಿ ನಿಗಲು ಬಲೆ ಖರೆಕ್ ಬಲೆ. ಅಲ್ಲಿಪಾದ ದೇವಸ್ಥಕ್ಕೆ ವಿಜಯ ವಿ ಕೋಟಿ ಅಂಟರ್ನರ್ಲು ಸತ್ಯ ಕರೆಕ್ಟ್. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಬೊಚ್ಚಿ ರಾಜೇಶ್ವರೇ ಕರೆಕ್ಟ್. ಬಲೆ ಬಲೆ ಅಲ್ಲಿಪಾದ ದೇವಸ್ಥಕ್ಕೆ ವಿಜಯ ವಿ ಕೋಟೆ ಅಂಟರ್ನರ್ಲು ಸತ್ಯ ಕರೆಕ್ಟ್. ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್.
ಹಲೋ ಬಲ್ಲದ ಎಲ್ಲಿರನಾಗಲ್ಲ ಆಕೇರಿದ ಸಾಲು ನೆತ್ತ ಬೆರಿಕೆ ಬಲ್ಲದ ಮಲ್ಲರ ಸಾಲು ಅಣ್ಣ ಬಲ್ಲದ ಮಲ್ಲರನಾಗಲಿ ಇತ್ತ ಏರು ಬರ್ತಾರೆ ಒಂಜಿ ಪಾಲ್ದಾಗಲಿದ್ದೀರು ಇತ್ತ ವೇಣೂರು ಕೊಂಡೋಡಿದಾಗ ಜರ ಇದ್ದೀರಿ ನಂದಲಿಕ್ಕೆ ತಗಲಿ ಬರೋದಿಲ್ಲ ಹಾಂ ವೇಣೂರು ತಗಲಿ ಅಣ್ಣ ವೇಣೂರು ಕೊಂಡೋದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಬೊಗಲ ಕಾರ್ಯಕ್ರಮ ಓಡೆ ಮುಟ್ಟಂಡು ಇತ್ತ ಬಿಡ್ರನಿ ಹಲೋ ಓ ಸತೀಶರ ಓ ಪಲ್ಲೆ ಕೊಡ ರಾತ್ರಿ ಕೆಡವು ಮೊಬೈಲ್ ಬರ ಕಂಡದು ಬಂಡತಿ ಆ ಓ ಅತ್ತತ್ತೆ ಕಂಡದು ಬಂಡತಿ ಏರ್ನ ಬರೋ ಮೊಬೈಲ್ ಪೋತುಂಡು ಅದನ್ನ ಪೂರ ನಂಬರ್ನ ಒಂಜಿ ಅವಳು ಕಾರ್ಯಾಲಯ ಹಿಡ್ಕೊರೋಡು ಗೊತ್ತಾಲೆ ಹಾಂ ಅಲ್ಲಿಪಾದ ದೇವ ಸಿಕ್ಕಿಯದಗೆ ವಿಜಯ ವಿ ಕೋಟೆ ಅಂಡ್ರನೆಲ್ಲು ಸತ್ಯ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ರಡನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಅಣ್ಣ ಎರಡು ಬಾಲ್ದಾಗಲಿ ಬಿಡನೆ ಬರೋಡು ಅಣ್ಣ ವೇಣು ಕೊಂಡಿರೋದಾಗಲ್ಲ ನನ್ನಲ್ಲಿ ಕೆದಾಗಲ್ಲ ಬಲ್ಲೆ ಅಣ್ಣ ವೇಣುವು ಗೊಂಡೂರದಾಗಲ್ಲ ನಂದಲ್ಲಿ ಕೆದಾಗಲ್ಲ ನೆತ್ತ ಬೆರಿಕೆ ನಿಗಳಿಗೆ ಸಾಲ ನಿಗಳು ಬಲೆ ಒಂಚೂರು ಗಟ್ಟಿ ಮಲ್ಪಲಿ ಕಂತ್ರಿ ಬಂದಾಗ ಒಂಚೂರು ಗಟ್ಟಿ ಮಲ್ತೋನಿ ಅಣ್ಣ ವೇಣೂರು ಕೊಂಡಿರೋದಾಗಲಿ ಬಲೆ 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 ಕರ್ತಲ್ಲ ಬಲೆ ಹಲೋ ಓ ಬಲೆ ಬಲೆ ನಿಗ್ಲತ್ತ ಬಲೆ ಧರ್ಮ ಕರೆಕ್ಟ್ ಬಲೆ ಉತ್ತಲು ಉತ್ತಲು ಚೂರು ಗಟ್ಟಿ ಮಲ್ಪಲಿ ಚೂರು ಜಾಗ್ರತೆ ಮಲ್ಪಲಿ ಹಲೋ ಓ ಬಿಡ್ಪ ಕಂಬಳ ಕೂಡ ಒಂಚೂರು ಸರಿ ಮಲ್ಪ ನಡೆಗೆ ಸರಿ ಮಲ್ಪಲಿ
ಅಲ್ಲಿಪದಿ ದೇವಸ್ಥಕ್ಕೆ ಕೋಟಿ ಅಂಟನೆಲ್ಲೂ ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ರಡ್ನೇ ನಂಬರ್ ಎಲ್ಲುಲ್ಲ ಹಲೋ ಓ ಕಂಬಳ ಕೂಡ ಶುರುವಾತ ಅಂದೆ ಅನಿವಾರ್ಯ ಕಾರಣ ಉಂಟದನ್ನು ಇನಿ ಹಾಂ ಲೈಟ್ ಗೊತ್ತಾ ಎರಿಜಿ ಅವಜ್ಜಿ ಈ ಮಲ್ಲ ಲೈಟ್ ತೆಕ್ಕೊಂಡು ಕಂಬಳ ಮಾಡೋದು ಮುಗಿಯೋಡು ಹಾ ಬಲೆ ಬಲೆ ಎಲ್ಲ ಬಲೆ ಒಂಚೂರು ಗಟ್ಟಿ ಮಲ್ಪಲಿ ಗಂತಲು ಒಂಚೂರು ಗಟ್ಟಿ ಮಲ್ತಾನೆ ದಾದ ಸತ್ತು ಸತ್ತಿಗೆ ಲಾಭ ಚೂರು ಜಾಗ್ರತೆ ಮಲ್ಪಲಿ ಗಂತಲು ಒಂಚೂರು ಗಟ್ಟಿ ಮಲ್ತಾನೆ ಇರ್ಲೇನೆ ಅಲಿಪಾದ ದೇವಸ್ಥಕ್ಕೆ ವಿಜಯ ವಿ ಕೋಟೆ ಅಂಡ್ರನೆಲ್ಲೂ ಸತ್ಯಕ್ಕಿರಟ್ಟು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ರಡನ ಮರದಲ್ಲೂ ಧರ್ಮ ಕರೆಕ್ಟ್ ಅಂದ್ರೆ ಅಡ್ಡಬಾಲಗಲ್ಲ ಈತ ಉತ್ತಾರ ಬನ್ನಲ್ಲಿ ಬತ್ತಾವಡು ಬಲೆ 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 ಎಲ್ಲ ನಿಗಲ್ ಬಲೆ ಹಲೋ ಓ ಈ ಕಂಬಳದ ಮಾತ ಆ ಒಂದಿನ ಮಾತ ವಿಚಿತ್ರ ಘಟನೆ ಮಾತ ಈ ಕಂಬಳದ ಆಯ ಹಾಂ ಕಲವೇರು ತಂಡನೆ ಮೂಲ ಒಂದು ಕಾರ್ಯಾಚರಣೆ ನಮ್ಮ ಏನಿಲ್ಲ ಅಂದು ಸುಮಾರು ಗಂಟೆ ಮೊಬೈಲ್ ಬಕ್ಕೊಂಜಿ ಕೊಡೊಂಜಿ ಒಂಜಾತ್ ದುಡ್ಡು ಮಾತ ಕಳವಾತಂಡು ಹಾಂ ಕಳವಾತನಕ್ಲೇಗ್ ಈ ಕಕ್ಕೆ ಪದವದ ಊರುಡ್ದು ಕೊಡ್ಡೆ ಮಲೆ ಜತ್ತದ ಹಂಚಿ ಪೋಯರೆ ಸಾಧ್ಯ ಅಜ್ಜಿ ಒಂದು ಈ ಜಾಗದ ಒಂಜಿ ಸತ್ಯ ಧರ್ಮದ ಕತೆ ಅದೇ ಅಂಡ ಹಾಂ ಕೋಡೆ ಪುಂಜಾಲ್ ಕಟ್ಟಿದ ಸಬ್ ಇನ್ಸ್ಪೆಕ್ಟರ್ ಸೌಮ್ಯ ಮೇಡಮ್ ಪಂಡೀರ್ ಹಾಂ ಕಂಬಳ ಅಂತ ಪಂಡ ಎಂಕಲ್ನ ಪೊಲೀಸ್ ದಕಲ್ನ ದಾಲ ಅಗತ್ಯ ಇಜ್ಜಿ ಕಂಬಳ ಅಂತ ಪಂಡ ಬಾರಿ ಎಡ್ಡೆಡು ನಡಪು ನಂಚಿದ ಕೂಟ ಅಂದ್ ಮತ್ತ ಪಂಡೀರು ಅದೇ ಆರ್ ಪಂಡಿನ ಬೆರಿಕ ಪಣ್ಣ ದೋಸನ ಇಂಚಿನ ಅಂದ್ ಗೊತ್ತುಜ್ಜಿ ಹಾಂ ಕಲ್ವೇರು ಮಾತ ಒಟ್ಟುಗಾಯಿರು ಅದೇ ತುಕ మీరు ఎంచ పండిరు ఎంకులు కల్వేరు ఇచ్చా నమ్ములు ఆ కల్వేరు మాత ఒట్టు కాదు సుమారు వ్యవస్థలు మాత ಹಾಳಾತ ಒಂದು ಕಂಬಳ ನಡಪುನ ಜಾಗ ಒಂದು ದೇವರನ್ನ ಒಂದು ಆರಾಧನೆಯಿಂದ ಒಂದು ಕ್ಷೇತ್ರ ಮೂಲ ತಪ್ಪು ಮಲ್ತನ ಬರ್ಕತ್ ಆತನ ಚರಿತ್ರೆನೇ ಇಜ್ಜಿ ಇಜ್ಜಿ ಅಪ್ಪ ಕಂಡದ ಪೋಯಿನ ಒಂದು ಬರ್ಕತ್ ಆಪೇನ್ ಪಂಡ ನನ್ನ ಪ್ರಪಂಚದ ನಂಬಿಕೆ ದೇವಸ್ಥಾನ ದೇವೇರು ಚರ್ಚ್ ಮಸೀದಿ ಓಲ ಬಡ್ಚಾದ ಅದ ಅಂಚಾದು ಏರ್ ಮಾತ ಮೊಬೈಲ್ ಕಂಡೊಂದರ ಏರ್ನ ಕಂಡದು ಪೋತುನ ಅಕಲು ನಮ್ಮ ವೇದಿಕೆ ಬತ್ತದು ನಿಕಲ್ನ ಮೊಬೈಲ್ ನಂಬರ್ ಕೊರ್ದು ಐಕ್ ವ್ಯವಸ್ಥೆ ಮಲ್ಪುಗ ದಾನೆಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪೆರೆಗೆ ಹಾಕೊಂಡು ನಿಕಲ್ನ ಮೊಬೈಲ್ ನಂಬರ್ ಒಂಜಿ ವೇದಿಕೆ ಅಲ್ಪ ಕಚೇರಿ ಉಂಡು ಅಲ್ಪ ಆ ನಂಬರ್ ಕೊರ್ದು ಕೊರ್ದು ಬಕ್ಕದಲ್ಲ ಮಲ್ಪೆರೆಜ್ಜೆ ಸರಿ ಮಲ್ಪಲೆ ಸರಿ ಮಲ್ಪೆ ಅಡಿಗೆ ಸರಿ ಮಲ್ಪಲಿ ಏತು ಚೊರ್ತಾನ್ ಕರೆಕ್ಟ್ ಇದ್ದಿತ್ತು ಜರ್ದಾನೆ ಅಣ್ಣ ಬಲೆ ನಿಗ್ಲ ಬಲೆ ಹಲೋ ಓ ದಾನಕತೆ ಉಂಡು ಅಣ್ಣ ಬಲೆ ಬಲೆ ಧರ್ಮಕರ್ತಗಲ್ಲ ಬಲೆ ಆ ಕಣ್ಣದು ಪೋಯ್ದಾಕ ಹಾಳಾದ ಪೋಯ್ದಾಕಲು ಹಾಂ ಅಣ್ಣ ನಾಟಿ ಎಣ್ಣೆ ರೂಪಾಯಿ ಕುರ್ಚೋತಾ ಇದ್ದಾತ ನನ್ಲ ಇಜ್ಜಿ ಜಿತ್ತ ಬಿಡ್ಪ ಅಲ್ಲಿಪಾದೆ ದೇವಸ್ಥದ ಕುಲ ಸತ್ಯ ಕರೆಟ್ ಧರ್ಮ ಕರೆಟ್ ನಕ್ಕರೆ ಮಹೋದರ್ ನಿವಾಸ ಬಿ
ಹಲೋ ಓ ಗುಡ್ಡ ಗುಂಡೈತ ಒಂಜಿ ಪಾಲ್ದೇರು ಒಂಚೂರು ತರ್ಕೇನೊಂದಿಜ್ಜಿ ಉಂಟಾರಕ್ಕೆ ಅಣ್ಣ ಒಂಚೂರು ಕಟ್ ಮಾಡ್ಕೊಂಡು ಇಳಿತೆ ಮಾತ ಇರಲು ಒತ್ತೆ ಕೊರ್ಲಿಗೆ ಆ ಮಾತ ಇರಲು ಮರ್ಯಾದೆ ಉಂಟು ಗಂತಲು. ಕೋಡೆ ಒಂಜಿ 10 ನಿಮಿಷ ಒಂಜಿ 5 ಜೊತೆ ಇರ್ಲಿ ಬಿಡ್ತೇವೆ ಏತೆ ಮೂಗಿನ ಸರಿ ಗಿಡ ಆತ ಗಂತಲು ಉಂಟು ಜನ ಮಾತ ಇರಲು ಅವು ಸಾಲಗಾನಾಗ್ದಾನೆ ಈ ನಮ್ಮನೆ ನರಮಣಿ ಎರುಣ್ ತಾಂಕದಿನ ಅಂದುಂಡ ಎರು ಪಣ್ಲಕ್ಕೇಂಡು ಒಂಜಿ ಮನುಷ್ಯ ಎಂಡ್ಲ ಪಣ್ಣ ಕೇಣೆ ಎರು ಪ್ರಾಣಿಲೇಡು ಒಂಜಿ ಎರು ಬಕ್ಕೊಂಜಿ ನಾಯಿ ಈತ ನಿಯತ್ತಿದ ಪ್ರಾಣಿಲೇನು ಪ್ರಾಣಿ ಸಂಕುಲಡು ಸಂಪಲ್ಪರೆ ಕಷ್ಟ ಉಂಡು ಅದೇ ಎರುಕು ವಿಶ್ವಾಸ ಪೋತುಂಡು ಮುಕ್ಲಿನ ಮುಕ್ಳು ಎದುರು ಒಂಜಿ ಬಾತಿರ್ನು ಪಿರ ಒಂಜಿ ಬಾತಿರ್ನು ಐಕ್ಯ ನಂಬಿಕೆ ಪೋತುಂಡು ಮುಕ್ಲೆ ಮಂಡ್ಯ ಸಮಾಜ ಮುಕ್ಲಿಗೆ ಪಿರವದೆ ಡಿಬ್ಬ ಒಂಜಿ ಬೆಡ್ ದೀಪುಂಡು ಎದುರುದೆ ನಿಕ್ಕ ಹಾಕಣ ಅಂದ್ ಕೇಳ್ನು ಬೊಕ ಹಾಕ ಅಲ್ಲಿಪಾದ ದೇವಸ್ಥೆ ಕೇದಿಗೆ ಸತ್ಯ ಕರೆಟ್ ಧರ್ಮ ಕರೆಟ್ ನಕ್ರೆ ಮಹೋದರ್ ನಿವಾಸ ಬಿ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ನಕ್ಕರೆ ಮಹೋದರ ನಿವಾಸ ಈಶಾನ್ಯ ಚಿತ್ರಭಂಡಾರ 2ನೇ ನಂಬರ್ದಲ್ಲಿ 997 1040. ಹಲೋ ಬಲ್ಲದ ಮಲ್ಲ ಸಾಲು ಹಲೋ ಓ ಮಲ್ಲದಲ್ಲಿ ವಿಭಾಗಗಳು 23 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ ಆ ಎಳಮ ಜೊತೆಯಲ್ಲಿ ಕೂಟೋಡಿದ ಆ ಕ್ವಾರ್ಟರ್ ಫೈನಲ್ ಕಡೆದೆಪ್ಪರೆ ಚಿಡಿದೆಪ್ಪರೆ ಆ ಸರಪಾಡಿ ಮೇಗಿನ ಬಳಿ ರಿಚಾರ್ಡ್ ಡಿಸೋಜರ್ ಚೊಕ್ಕಾಡಿ ಕಟ್ಪಾಡಿ ಎ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಎರ್ನ ಪರವಾದ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ ನಕ್ರೆ ಮಹೋದರ್ ನಿವಾಸ ಎ ನಕ್ರೆ ಮಹೋದರ್ ನಿವಾಸ ಬಿ ಎರ್ನ ಪರವಾದ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರು ದಯದೀದು ಬರೋಣ ಸರಪಾಡಿ ಮೇಗಿನ ಬಳ್ಳಿ ಚೊಕ್ಕಾಡಿ ಕಟ್ಪಾಡಿ ಎ ಸಿದ್ದಕಟ್ಟೆ ಕೆರೆ ಬಳಿ ನಕ್ರೆ ಮಹೋದರ್ ನಿವಾಸ ಎ ನಕ್ರೆ ಮಹೋದರ್ ನಿವಾಸ ಬಿ ಚೊಕ್ಕಾಡಿ ಕಟ್ಪಾಡಿ ಬಿ ನೂಜಿಪಾಡಿ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಬರ್ಬರೇ ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತಿರಾಜ್ ಜೈನರನೆಲ್ಲೂ ಸತ್ಯ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ಟನ 2ನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ತಗೊಂಡ 2 ಬಾಲ್ಗೆ ಪ್ಲೇ ಮಾಡಿ ಅಣ್ಣ ಬಲೆ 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 ತೆತ್ತನ ಬಲೆ
ಹಲೋ ತಗೊಂಡು ಬರ ಪ್ಲೇ ಓ ವೇಣು ನಾನು ಹಲೋ ಓ ಅಡ್ಡಫಲ ಇದೆ ಹಾಂ ಹಾಂ ವೈರಸ್ ಇತ್ತಿನತಿ ನಾನು ದಾಲ ಮಲ್ದುಜ ಗಿಡ ಉಂಡ ಗಿಡದಲ್ಲಿ ಹಾಕಲಿಗೆ ಇತ್ತೆ ಹಾಕಲಿಗೆ ಮಲ್ಲ ಮಲ್ಲ ಸಾಲ ಅಲ್ಪ ಒಂಜಿ ಗ್ಯಾಪ್ ಬೋಡಾಪುಂಡು ರಾಜವಣ್ಣ ಮೂಜಿನ 4ನೇ ಸಾಲು ಉಂಡತ್ತೆ ಮೂಜಿನ ಸಾಲದಾರೆ 4ನೇ ಸಾಲು ಗಿಡ ಅಲ್ಪ ಭತ್ತದ ಬೋಂಡಾಕಲು ಒತ್ತ ಗಿಡ ಬೇರೆ ಗಿಡ ಹೊಲಿ ಹಾಂ ಅಂದು ಮೂಜಿನ ಸಾಲ ಅದು ಅಂದು ಮೂಜಿನ ಸಾಲ ಅದು ಒತ್ತ ಗಿಡ ಉಣ್ಣಾಕಲು ಗಿಡ ಹೊಡು ಅತ್ತ ಅಣ್ಣ ಅಡ್ಡಫಲ ಇದೆ ಇರಲಿನ ಯಜಮಾನರು ದಯವಿಟ್ಟು ಗಮನಿಸಲಿ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ನಾಯಿರದ ಮಲ್ಲೇರಿನ ಸಾಲು ನಾಯಿರದ ಮಲ್ಲೇರಿನ ಮೂಜಿ ಸಾಲದ ಬೆರಿಕೆ ನಿಕ್ಲೆ ಗಿಡ ಇರೋ ಉಮೇದ್ ಇತ್ತಂದ ಹೊರ ಒತ್ತ ಗಿಡ ಇರೋ ಅವಕಾಶ ನಿಕ್ಲೆ ಕೊರ್ತ ನಿಖಲ್ನ ಕುಸಿಟ್ಟು ಏತು ಪೊರ್ತುಗ ಅಂಡ್ಲ ಬರ್ಪಿನತ್ತು ಆ ಪೊರ್ತುಗೆ ಬತ್ತರಡ ಅವಕಾಶ ಉಂಡು ಅತ್ತ ಹೊರಮೂರನೇ ವರ್ಷದ ಕೂಟೋಡು 155 ಜೊತೆ ಎರಲು ಕೂಟೋಡು ಪಾಲ್ಪಡೆದ ನಾಯರದ ಇಲ್ಲಿ ವಿಭಾಗಗಳು 82 ಜೊತೆ ನಾಯರದ ಮಲ್ಲ ವಿಭಾಗಗಳು 30 ಜೊತೆ ಅಡ್ಡಪಲಾಯದ ವಿಭಾಗಗಳು 7 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಗಳು 23 ಜೊತೆ ಬಲ್ಲದ ಮಲ್ಲ ವಿಭಾಗಗಳು 11 ಜೊತೆ ಕಣಪಲಾಯದ ವಿಭಾಗಗಳು 2 ಜೊತೆ 155 ಜೊತೆ ಎರಲು ಹೊರಮೂರನೇ ವರ್ಷದ ಕೂಟೋಡು ಪಾಲ್ಪಡೆದ 10ನೇ ವರ್ಷದ ಬರ್ಪೆ ವರ್ಷದ ಕೂಟ ದಶಮಾನೋತ್ಸವದ ಕೂಟ ಈ ಕಂಬಳದ ಗೌರವಾಧ್ಯಕ್ಷರು ಈ ಕ್ಷೇತ್ರದ ಶಾಸಕರಲಾದ ಪುನಃ ಸನ್ಮಾನ್ಯ ರಾಜೇಶ್ ನಾಯ್ಕರ್ ಕೋಡೆ ಪಂಡಿರು 10ನೇ ವರ್ಷದ ಕಂಬಳ ಬಾರಿ ಬಿರುದುಡು ಮಲ್ಪುಗ ಎನ್ನ ಸಂಪೂರ್ಣ ಸಹಕಾರ ಉಂಡು ಐಕೆ ಬೋಡಾಪುನ ಸೂಕ್ತವಾಯಿನ ಜಾಗ ಅವು ನಾಡಿನ ಜವಾಬ್ದಾರಿ ರಾಮಾಂಜನೇಯ ಗೆಳೆಯರ ಬಳಗದ ಮಾತ ಜವಣರಿಗಳು ಉಂಡು ಅಂಚಾದು ಬರ್ಪಿ ವರ್ಷ ನಿಕುಲು ಈತು ಜನ ಬರ್ಪಿನತ್ತು ಇಲ್ಲದಕ್ಲೇನು ಪೂರಲ್ಲಿ ತೊಂಬರುಡು ಈತು ಬಿರುದದ ಕಂಬಳ ಹಾಪುಂಡು ಒಂದು ಇವಡೆ ಪಂಡಿನಿ ಎಂಕ್ಲೆ ಪಂಟುಜಾರು ಹೇಳಿಕೆ ಆತಿಜಿನ ಎಲ್ಲ ಅಂಜಿ ಪಂಡ್ರೆ ಬಲ್ಲಿ ಪುರುಷ ತಾಂಡ ಬರೋಡು ఒక పరవరుగు మంత పోపునగలు పోలే నీకులు ఉరుడుంతోడు ఇజ్జి ఉంత కాసు మాత కన్నా ఉండదు ఈడేగు ಅಂಚ ದಶಮಾನೋತ್ಸವದ ಕಂಬಳ ಈ ಪರಿಸರಡು ಬಾರಿ ಬಿರುದುಡು ಅತ್ತೆ ಮೊನ್ನ ಬಣ್ಣ ಇಂಜಿನ ಹಾಂ ಹಾಂ ಮೌನ ಪಣ್ಣೆಲ್ಲ ಪಣ್ಣೀರು ಮೂಲೂರು ಇಡೀ ರಾಮಾಂಜನೇಯ ಗೆಳೆಯರ ಬಳಗ ಅಂತ ಪಂಪನಿಟ್ಟು ಸೊಂಪತ್ತ ಹೆಣ್ಮ ಜನ ಜವಣಿ ಇರಿಪು ಗೋಪಾಲಣ್ಣೆಲ್ಲ ಮೌನ ಪಣ್ಣೆಲ್ಲ 2 ಜನ ಪರ ಬಿರುಪು ರೆಡಿ ವ್ಯವಹಾರದ ಆಂಡ್ರಾಯ್ಡ್ ಪರಬೇರಿ ಜವಣಿ ನೋಡ್ಕೊಂಡು ನೇಲಿರತ್ತ ಐಟೆನ್ ಖುಷಿ ಅದೇ ಬಿಡ್ತಾರೆ ಅಂತಲ್ಲ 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 ಇವ್ರು ಬಿಡ್ತಾರೆ ಅಲ್ಲಿ ಕೇಳಾರತ್ತ ಅಪ್ಪಣ್ಣ ಪಣ್ಣ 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 ಅಲ್ಲಿ ಇರ್ಬೋದು ದಾಯಿಂದ ತಡ ಮಾಡ್ಬೋದು ತೂಕೋರ ನಮ್ಮ ಬನ್ನಿ ಬನ್ನಿ ನಿಗುಲ್ಲ ಪೆರಮಲ್ಪರ ಕರಿವೇಪಿನ ಚುಡಿದ ಬೇರೆ ಸರಪಾಡಿ ಮೇಗಿನ ಬಳಿದಕ್ಕಲು ಬರಡು ಹಾ ಕೈದಿರ್ತಾರೆ ಅವ್ರು ಕರೆಕ್ಟ್ ಇಲ್ಲಿರು ಬಲ್ಲಿದಾರಂದು ದೆಪ್ಪಡಿಗೆ ದೆಪ್ಪಡಿಗೆ ದೆಪ್ಪೋ ಹಾ ಸರಿ ಚೊಕ್ಕಾಡಿ ಕಟ್ಪಾಡಿದಾರೆ ಬರಡು ಒಂದು ಏರ್ಲು ಗಂತು ಬೋದು ಏತು ಬರ್ತು ಉಂಟು ಮಲ್ಲೆಗೆ ಬಲ್ಲದ ಮಲ್ಲ ಭಾಗದ ಸ್ರೋತ ಸಾಲ ಅಂತಲ್ಲ
ಪಂಚಾರು ದಾಯ ಪತ್ತೊಂದು ಪಾಪಾರಿ ಪಲ್ಯಕವರ ಉಂಟ ಉಂಟು ಇನ್ನು ಪಕ್ಕಡೆ ಉಂಟಿನ ದಾಯ ಹೋಯ್ತಿನ ಕಂಬಳಕ್ಕೆ ಬರ್ಪಿನಕ್ಲೆ ಒಂಜಿ ಪೊರ್ಲುದ ಪಾಠ ಈ ಕಂಬಳಡು ಅದೇ ಗಾಡಿಗಳು ಹಾಕಿ ಮಲ್ಪಂದೆ ವಿಶ್ವಾಸ ಬರ್ಪಿನಕ್ಲು ದಯಗೆ ಬಂದ ಇನಿ ಕೂಡದ ಕಾಲು ಕೊರೋನಾ ವೈರಸ್ ಒಂದು ಪಂಪನ ಇರಲಿಲ್ಲ ಈ ಜನಮಾನಸ ದುಷ್ಟ ಶಕ್ತಿಲಿ ಮಲ್ಲ ಸಂಗತಿ ಇರಲ್ಲ ಈಜಿನ ಇಂಚಿನ ಜಾಗ ಇಡ ಮತ್ತ ಒಂಜಿ ಮೊಬೈಲ್ ಕಂಡುಕೊಣಪಿನಿ ದುಡ್ಡು ಕಂಡುಕೊಣಪಿನಿ ಪಂಡನಿಗೆ ಅರ್ಥ ಉಂಡ ಅಪ್ಪಗ ಬೊಡ್ಚಂದನ ರೋಗ ನಮ್ಮ ಲೋಕಗೂ ಬರಂದೆ ಇಪ್ಪುವ ಐನು ಎಂಕಲ್ನ ಊರು ಒಂಜಿ ಹಿರಿಯಾರು ಉಳ್ಳೇರು ಉಡುಪೇರ ಅಪ್ಪಗ ಹಿರಿಯಾರು ಅರ್ನಾತಿಗೆ ಇಪ್ಪಡು ಎಂಚಿನ ಸರ್ತಿ ಆಪೇಜಿ ಬಂದ್ಬರ್ ಮಾರೆ ಉಂಟಲೆ ಮಾರ್ಯಾರ ಗಂತದ ಮೂಜಿ ಮೈಲ್ ದುಂಬು ಹೋಯ್ಬೇಕು ಆತ ಜಿಂದ್ ಗಂತಲು ಉಂಟಲ್ಲ ಕರೆದಪ್ಪರ ಸಿಡಿದಪ್ಪರ ಬೈದಾರು ಒಂಜಿ 2 ನಿಮಿಷ ಆಪುವ ಇತ್ತು ಜನ ಬತ್ತು ಕಾತೊಂದುಲ್ಲೇರು ಅಪ್ಪನ ಕೊತ್ತಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಶೆಟ್ಟರ್ನ ಎರಲಿನ ಪರವಾದ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ದೈದೀದು ಬರೋಡಣ್ಣ ಈತು ಜನನ ಕಾಪವನು ಸರಿಯಾತು ಒಂಜಿ 2 ಮಿನಿಟ್ ಕಾಪುವ ಬತ್ತು ಜಲ್ಡ ನಿಕಲ್ನ ಅನುಮತಿ ಉಂಡು ಒಂದು ಪಂಡದ ಎಂಕಲು ಕರೆ ಚೀಟಿದೆಪ್ಪುವ ವಾ ಥ್ಯಾಂಕ್ ಯು ಕೂಡ ಏನನೇ ಇರಲು ನೂಕದ ಬಾಡದು ಹೋತ ನಾನು ಪ್ಲಾಸ್ಟಿಕ್ ಇರಲು ಉಂಟು ಅಣ್ಣ రెడ్ బాల్ దక్కలేక దాదాన్ని కొంచెం అర్థ ఇచ్చి పొడిచేతాను రెడ్ బాల్ దక్కుల నా రక్క మత ದಾದ ಎಂಚಿನ ಮಕ್ಕಳ ಕತೆ ಎಂಚಿನ ಅಂದಿ ಪಕ್ಕಡಿಗೆಲ್ಲ ಒಂಜಿ ಒಂಜಿ ಪಕ್ಕ ದುಂಬು ಬೊಕ್ಕದವ್ರಿಗೆ போய் ಬೆಟ್ಟಿಗೆ ಬುಡ್ಬಾ ಬೇರ ಅಭಿಲಾಷ ಎಂದು ಉಂಟಲ್ಲ ಬಣ್ಣ ಉಂಟ ಅವರಪ್ಪ ನಂದಳಕ್ಕೆ ಶ್ರೀಕಾಂತ್ ಪಟ್ಟಣ 2ನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ವೇಣೂರು ಕೊಂಡೂರು ಕೊಡಂದು ಶಾಂತರಾಜ್ ಜಯಂತನೇ
ಹಾಗೆ ಉಂಟ ಬೇರಿಗೆ ಆಕಳೆ ತೊಲ್ಲೆ ಉಂಟ ಬೇರಿಗೆ ಭಾರಿ ಖುಷಿದಾರಕೆಂಡ ಬಿರ್ಕುದ ಕಂಬಳ ರಾಜೇಂದ್ರ ಸಿಂಗ್ ಬಾಬು ಮೇರ ನಿರ್ದೇಶನದ ಆಪನಂಚಿನ ಕಂಬಳ ಶೂಟಿಂಗ್ ಆಗುವುದು ಆಯ್ತ ಶೀರ್ಷಿಕೆ ಪದ್ಯ ಟೈಟಲ್ ಸಾಂಗ್ ಒಂದು ನಿಮಿಷ ಏನು ಲೇಟ್ ಆಗಿ ಕಟ್ಟಿಕೊಂಡು ಹಂಗ ಅಪ್ಪನ ಮೂಲಕ ಮುಂದೆ ಬಿಡೋನ್ಗ ಅಂದು ನನಗೆ ಬಿಡೋನ್ಗ ನಿಖಿಲ್ ಬಿಡ್ಬೋದು ಬಿಡ್ಲಿ ಗುಡ್ನಗರ ಗುಡ್ಡಿ ಗುಡಿ ಅನ್ಕೊಂಡ್ಲಿ ಬೇಕಾ ಇತ್ತು ಬಿಡ್ತೇನೆ ಟೈಟಲ್ ಸಾಂಗ್ ಗಿಂತ ಅನ್ಕೊಂಡ ಈ ಬ್ಯಾಂಡ್ ಅಕ್ಲೇನು ಉಪಯೋಗ ಮಲ್ತದ ಆ ಟೈಟಲ್ ಸಾಂಗ್ ಮ್ಯೂಸಿಕ್ ಕೊಡಂತ ಮಣಿಕಾಂತ್ ಕದ್ರಿ ಬಾರಿ ಖುಷಿ ಪಡಿ ಹೊಡೆದ ಯಾಕೆಂಡ ಇನಿ ಒಂದೊಂದು ಕಲಾವಿದಿರಲ್ಲ ಅಕಲ್ನ ಪ್ರತಿಭೆನ ಅಂಚಿತ್ತನ ಒಂಜಿ ಕ್ಷೇತ್ರಡು ಪ್ರಕಟ ಪಡಿಸೋಡು ಹೊರತದು ಇನಿ ಬ್ಯಾಂಡ್ ಪಂಡ ಬಜಿ ಪುಸ್ಕತ್ ಬ್ಯಾಂಡ್ ಸುಮಾರು ಆಯಾಮಲ್ಲ ಬ್ಯಾಂಡ್ ಸುಮಾರು ಎಡ್ಡೆ ಕಲಾವಿದರು ತಯಾರಾತಿರು ಇನ್ನು ಸಿನಿಮಾಗಳ ಒಂಜಿ ಬ್ಯಾಂಡ್ದ ಕಲಾವಿದರನ್ನ ಎತ್ತದ ಆ ಒಂಜಿ ಟೈಟಲ್ ಸಾಂಗ್ ಹಾಕ್ಲೇನು ಶೀರ್ಷಿಕೆ ಪದ್ಯಗೆ ಹಾಕ್ಲೇನು ಉಪಯೋಗ ಮಲ್ಪೇರನ್ ಪಂಡ ಈ ಬ್ಯಾಂಡ್ ಎಂದು ಪಣ್ಪನ ಒಂಜೇ ಶಬ್ದ ಐಟ ವಾದ್ಯದ ಸುದ್ದಿ ಹೆಜ್ಜೆ ಐಟು ಬ್ಯಾಂಡ್ ಎಂದೇ ಪಣ್ಪನ ಗುರ್ತಾರ ಹಾವು ನಂದಳಿಕೆ ಪಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ವೇಣೂರು ಗುಂಡೂರಿಗೆ ಕೊಡಂಗೆ ಬಲ್ಲದ ಮಲ್ಲ ವಿಭಾಗದ ಸುರತ ಸಾಲು ಧರ್ಮ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ನೊಡ್ಡೆ ನಂಬರ್ ದೇರ್ಲು 9901075 ಕೊಳಕೆ ಬತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಂಬರ್ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆಳ್ಳಮಂಜ ಕಾರಂದೂರು ಸುಮ್ಮನೆ ದಿವಂಗತಕ್ಕೆ ದುಗ್ಗಪ್ಪ ಬಂಗೇರನ ಇಲ್ಲದರ್ಲು ಒತ್ತೇ ಒಂದಿಲ್ಲ ರಾಜಣ್ಣ ಹಲೋ ಓ ಬಲ್ಲದಲ್ಲಿ ಭಾಗದ 23 ಜೊತೆಯಲ್ಲೂ ಕೂಟೂರು ಭಾಗವಹಿಸಾದ ಎಡಮ ಜೊತೆಯಲ್ಲೂ ಕೂಟೂರು ವರೆದ ಕ್ವಾರ್ಟರ್ ಫೈನಲ್ ಸಾಲು ಪಲ್ಲೆ ನಕ್ಕರೆ ಮಹೋದ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 1 ನಂಬರ್ದಲ್ಲಿಗಳ ಚೊಕ್ಕಾಡಿ ಕಟ್ಪಾಡಿ ದವೀಕ್ ಸಂತೋಷ್ ಶೆಟ್ರನ 1 ನಂಬರ್ದಲ್ಲಿಗಳ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೆರೆಗಳ ಸರಪಾಡಿ ಮೇಗಿನ ಬಳಿ ರಿಚಾರ್ಡ್ ಡಿಸೋಜೆರೆಗಳ ಮೂಡುಬಿದಿರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ರೆಗಳ ನೂಜಿಪಾಡಿ ಪ್ರಣಾಮ್ ಕುಮಾರ್ ರೆಗಳ ಚೊಕ್ಕಾಡಿ ಕಟ್ಪಾಡಿ ದವೀಕ್ ಸಂತೋಷ್ ಶೆಟ್ರ 2 ನಂಬರ್ದಲ್ಲಿಗಳ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ 2 ನಂಬರ್ದಲ್ಲಿಗಳ ಒಂಜಿ ಕತೆ ತೂಲಿ ಈ ಸಾಲು ಓದು ನಗನೆ ಒಂಜಿ ಅಂದಜಾಪುಜ ಸತ್ಯಕರೆ ನಕ್ರೆ ಮಹೋದರ ನಿವಾಸ ಏಗ್ ಧರ್ಮಕರೆ ಚೊಕ್ಕಾಡಿ ಕಟ್ಪಾಡಿ ಏಗ್ ಧರ್ಮಕರೆ ಸಿದ್ದಕಟ್ಟೆ ಕೆರೆ ಬಳಿಗೆ ಸತ್ಯಕರೆ ಸರಪಾಡಿ ಮೇಗಿನ ಬಳ್ಳಿಗೆ ಧರ್ಮಕರೆ ನೂಜಿಪಾಡಿಗೆ ಸತ್ಯಕರೆ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ಗೆ ಧರ್ಮಕರೆ ನಕ್ರೆ ಮಹೋದರ ನಿವಾಸ ಬೀಗ ಸತ್ಯಕರೆ ಚೊಕ್ಕಾಡಿ ಕಟ್ಪಾಡಿ ಬೀಗ
ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲದ ಮಲ್ಲ 1 ನಂಬರ್ ಒತ್ತೇರ್ಲು ಓ ಕೊಳಕೇರುತ್ತೂರು ಏ ಒತ್ತೆ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನ ಬಲ್ಲ ಮಲ್ಲ ಒತ್ತೇರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಕೊಳಕೆ 22 ಎ ಕರಡ್ಗಾರ್ಲೂರು ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ರಡ ನಂಬರ್ದವರು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬಲ್ಲಮಂಜ ಕಾರಂದೂರು ಸಮನ ದಿವಂಗತಕ್ಕೆ ದುಗ್ಗಬ್ಬ ಬಂಗೇರನ ಇಲ್ಲದೆ ಇರಲು ಬಲ್ ಬಿಚ್ಚದ ಕೊರ್ಲೆ ರಡ್ ಬಲ್ಲ ಕುಲ್ಲ ಎಂತ ಬೆರೀತೆ ಸಾಲದ ಇರಲು ನಮ್ಮ ಮಿಜಾರ್ದ ಕುಲ್ಲ ಪದವು ಕರ್ನಾಟಕದ ಕುಲ್ಲ ಉಳ್ಳರ ಕರ್ನಾಟಕದ ಕುಲ್ಲ ತೋಲಿ ಬೇರೆ ಮಿಜಾರ್ದ ಕುಲ್ಲ ನಮ್ಮ ಮಿಜಾರ್ದ ಕುಲ್ಲ ಬಲೆ ಬಲ್ಲ ಮಲ್ಲ ಒಂಜಿ ಸಾಲು ಓದಿದನು ನಾಗರದ ಮಲ್ಲೆರ್ಲ ನಕ್ಲು ಸುರುತ ಸಾಲು ನಕ್ಲು ಬರಡು ಅಣ್ಣ ಬೇಂಡದಕ್ಕಲ್ಲ ಒಂಜಿ ವಿನಂತಿ ಉಂಡು ಪುರುಷೋತ್ತಾಂಡ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಒಂಜಿ ಬಾರಿಸದನ್ನು ಸೋಕಾತುಂದು ಎನ್ನು ನಾನು ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2 ನಂಬರ್ದಲ್ಲೂ ಸತ್ಯ ಕರೆಟುಳ್ಳು ಧರ್ಮ ಕರೆಟೆ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ದಿವಂಗತಕ್ಕೆ ದುಗ್ಗಪ್ಪಂಗೇರ್ನ ಇಲ್ಲದಿರಲಿಲ್ಲ ಬಲ್ಲದ ಮಲ್ಲೇರಿನ ಸಾಲದ ಬೆರಿಕೆ ನಾಯರದ ಮಲ್ಲೇರಿನ ಸಾಲು ನಾಯರ ಮಲ್ಲೇರಲು ಸಾಲದಿರುತ್ತಾ ಯಾರಾವಣ ಬಲೆ ಬುಡ್ಡೋಗಿ ಬಲೆ
ಹಲೋ ಸುಧಾಕರ್ ಶೆಟ್ರೆ, ಈ ನಮ್ಮನೆ ಅಂಡ ಕಂಬಳ ಇನಿ ಬಯ್ಯಾಗ್ಲ ಮುಗಿಯುಂದು ಹೊಸತ ಅಭ್ಯಾಸ ಕಲ್ಪ ಎನ್ನ ದಾದ ಮಲ್ಪಣ ಪಲ್ಲೆ ಮತ್ತೆ ಮನಿ ಪಲ್ಲೆ ಬನ್ನಿ ಬಾರಿ ಬಾರಿ ಸೋಕು ಏನೊಂದು ಒಂದೊಂದು ತೌದಾನ ಅಂಚಾಯ್ನ ದಾನ ಅಂತ ಇದು ನಂಬುದು ಗೋಡೆ ಕಂಬಳ ಶುರುವಾದ ಹಾ ಮಂಜೊಟ್ಟಿಗೆ ಬತ್ತನ ಇರಲು ಒಂದು ಆಮೇಲೆ ಧರ್ಮ ಕರಿತ ಬರೀ ಅಡ್ಡ ತಿರ್ಬೋನು ಹಾ ಇದನ್ನ ಇನ್ನೇ ಬರ್ಬೋದು ಮಂಜೊಟ್ಟಿಗೆ ಸೀದಾ ಭಾರತ ಇರಲು ಬಾರಿ ಕಮ್ಮಿ ಇರ್ಬೋದು ದಾದನ್ನೇ ಅಂದಾಜ ಒಂದಿಜ್ಜಿ ಅದೇ ಹಾ ಹೌದಾನೆ ಅಂಜ ನಮ್ಮ ಕನ್ನಡಕ ಮಾತ್ರ ದಾಣಕ್ಕೆ ದಾಣೆ ಅದು ಅಂದಿಗೆ ವಿಷಯ ಗೊತ್ತಾಗ್ತದೆ ಅಲ್ಲ ಹೆಂಗೊಂದು ಸಮಾಧಾನ ಉಂಟಾಯ್ತು ಮತ್ತೆ ಪ್ರಚಾರ ಮಾಡ್ಕೊಳ್ಳಿ ಒಂಜ ಅಂಗಡಿ ಆತನತ್ತ ಕನ್ನಡಕದ ಬಾರಿ ಮಲ್ಲ ಓಮದಾದೋಡ ಅಂಚ ನಂಕದಲ್ಲ ಹಲೋ ಒಂದು ಮಿನಿಟ್ ತೂವನ್ಗ ಕೊಳಕೀರುವತ್ತೂರು ಬಿ ಸತ್ಯಕರೆಟ್ ಧರ್ಮಕರೆಟ್ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಸತ್ಯಕರೆತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ 2ನೇ ನಂಬರ್ ಇರಲು ಕೊಳಕಿರುವತ್ತೂರು ಬಿ. ಹಲೋ ಓ ಟೈಮಿಂಗ್ಸ್ ಬಂದು ಜಾಗಿ 9:98 ಹಲೋ 8 ನಂಟು ಬುಡುಪು ಜಾಂದು ಎಕ್ಕಡದ ಸಾಲ ನೆಂಪುಲಿಗೆ 48 68 78 8ರ ನಂಟು ನಂದು ಹಲೋ ಓ ಈ ಸಾಲ ಬುಡುಪನಾಗ ಒಂಚೂರು ಕೇಂದ್ರ ಬುಡುಪ ದೇವನಗಳು ಪೈಪ್ ಬ್ಲಾಕ್ ಆಗ್ತದೆ ಹಾ ಅಂತ ಅದಕ್ಕೊಂದು ವ್ಯವಸ್ಥೆ ಮಾಡ್ಕೊಂಡಿಲ್ಲ ಒಂಜಿ ಒತ್ತೆ ಇರ್ಲು ಅಂತಲ್ಲ ಕರೆಕ್ಟ್ ನೀರು ಬರೋದಿಜ್ಜಿ ಪೈಪ್ ಬ್ಲಾಕ್ ಆಗ್ತದೆ ಹಾ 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 ಯಕ್ಷಗುರು ಕಲಾ ತಂಡ ಅಡ್ಯಾಲು ಅಜಿಲಮಗರು ದ್ವಿತೀಯ ವರ್ಷದ ವಾರ್ಷಿಕೋತ್ಸವ ಮತ್ತು ಯಕ್ಷಗಾನ ಬಯಲಾಟ ಸಾಧನಾ ಶ್ರೀ ಪುರಸ್ಕಾರ ಹಾಗೂ ಸಾಧಕರಿಗೆ ಗೌರವ ಅರ್ಪಣೆ ದಿನಾಂಕ 8/1/2022 ಶನಿವಾರ ಜೈ ಹನುಮಾನ್ ಕಟ್ಟೆಯ ಬಳಿ ಅಜಿಲಮಗರು. ಒಂದು ಜೋಕುಲ್ನ ಯಕ್ಷಗಾನ ಕಲಾ ತಂಡದ ವಾರ್ಷಿಕೋತ್ಸವ 2ನೇ ವರ್ಷದ ನಡೆಪಿರುವುದಿಗೆ ಈ ಕಾರ್ಯಕ್ರಮ ಮಾತೆರಲ ಪಾಲ್ಪಡೆದು ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪಡೊಂದು ಪಂದು ಸಂಘಟಕರ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಕೊಡ್ಬಲ್ಲಿ ಹಾ ಗೊತ್ತದ ಬಿಡ್ಲಿ ತುಕ ಬಿಡ್ಲಿ ಅಡಿಗೆ ಸಾರಿ ಮಲ್ತು ಬಿಡ್ಲಿ ಉಂತಾಳು ಆ ಪೈಪ್ ಪೈಪ್ಲಂಚಿ ಒಂದೊಂದು ಒಳ್ಳೆ ಸೈಜ್ ಮತ್ತು 42 ಕೇಣದು ಮತ್ತು 19 ಹಲೋ ಏರ್ ಬಿಡ್ಪೇರಿ ಎಂಚಿನ ಕತೆ ಒತ್ತೆ ಇರ್ಲು ಅಂಬಿ ಬಾಡೊಂದಿತ್ತ ಅಂಬಿ ಬಾಡ್ದ ಆಯ್ಕೆ ನಿತ್ತ ಬಿಡ್ಬನ್ನಿ ಬಾಳೆಪಣಿ ಸಂಘ ಇದು ಕೊಂಚ ಬೇರೆನ ಬಲ್ಲದ ಮಲ್ಲ ಒತ್ತೆ ಇರ್ಲು
ಬಾಳೆಪುಳಿ ಶಂಕ ಇದ್ದಿ ಕುಂಜು ಬ್ಯಾರಿನ ಬಲ್ಲ ಮಲ್ಲ ಒತ್ತೇರ್ಲು ಸತ್ಯ ಕರೆಕ್ಟ್ ಬರೋದಪ್ಪನ ಬಾಳೆಪುಳಿ ಶಂಕ ಇದ್ದಿ ಕುಂಜಿ ಬ್ಯಾರಿನ ಹಲೋ ಪದವ ಕಾನೂನು ಮಿಜಾರ ಪ್ರಸಾದ್ ಸತ್ಯ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ಜಿಲ್ಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ದೇರ್ಲಿಲ್ಲ ಧರ್ಮ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ ದೇರ್ಲಿಲ್ಲ ನೇದೆ ಬೇರೆ ನಾಯರ ಮಲ್ಲೇನೋ ಸಾಲತಿ ನಂದು ಹತ್ತಿರ ಇಜ್ಜಿ ದಾನೆ ಅದಲ್ಲಪ್ಪ ಅಣ್ಣ ನಾಯರ ಮಲ್ಲೇರ ಹಾಕಲು ಮಾರ್ಪಳ್ಳಿ ಕಂಬಳ ಮನೆ ತಕೊಳ್ಳ ಬೋಳದ ಗುತ್ತು ತಕೊಳ್ಳ ಕೇಳ ಕಾಶಿಪಟ್ಟಣದ ಕೊಲ್ಲ ಸಿದ್ದಕಟ್ಟೆ ಪುಡುಮದ ಕೊಲ್ಲ ಬೆಳ್ಳಿಪ್ಪಾಡಿ ಕೈಪದ ಕೊಲ್ಲ ಕಕ್ಕೆಪದ ಪೆರಂಗಾಲದ ಕೊಲ್ಲ ಐದು ಪಕ್ಕ ಮಾಡಿ ಸಾಗುವ ಸಂಬಂಧ ತಕೊಳ್ಳ ಬೀಚ್ ರೋಡ್ ಮಾಕಳಿ ಬೆಟ್ಟದ ಕೊಲ್ಲ ಐಡ್ರ ಪಕ್ಕ ಸಿದ್ದಕಟ್ಟೆ ಪುಡುಮ ಹೊಸಮನೆಯದ ಕೊಲ್ಲ ಕೊಂಡಾಣದ ಕೊಲ್ಲ ಒಂದು ದಾನೆ ಮತ ನಂಬರ್ ಬರೆದು ಇನ್ನೊಂದು ಬಂದ್ಕೊಂಡು ಗೊತ್ತಾಗ ಸುಮಾರು ತಾಪತ್ರಗಳು ಇಲ್ಲ ಆಯ್ತು ಐಕಿ ನಾವು ಆ ನಮ್ಮನೆ ನಂಬರ್ ಬರ್ರಲ್ಲ ಆಯ್ಜವು ಐಕಿ ನಮ್ಮ ಬನ್ನ ಮೂಜಿ ಸಾಲ ಅದು ಅಡ್ಡಬಲ ಇದಾಕಲು ಕೇಳ ಕಾಶಿಪಟ್ನ ಸಿದ್ದಕಟ್ಟೆ ಪುಡುಮ ಏ ಮಾರ್ಪಳ್ಳಿ ಕಂಬಳ ಮನೆ ಏ ಬೋಳದ ಗುತ್ತು ಏ ಕನರ್ತ್ಯಾರು ಕರಾಯ ಮರಿಪಾದೆ ಬರೀ ಅಡ್ಡಬಲ ಇದೆ ಬರಡು ಹಲೋ ಸ್ವಲ್ಪ ವಿಶೇಷವಾದ ಪುಣ್ಯವನಕಲಿ ಕುಲ್ಲರಿಗೆ ವ್ಯವಸ್ಥೆ ಮತ್ತು ಮಲ್ದಿ ಅಲ್ಪ ಆಂಜನೇಯನಕಲಿ ಮತ್ತು ಕುಲ್ಲೊಂದಿರಿಗೆ ನಾನೆಂದು ದಾನೆಂದು ಬಂದ ಕೋಡಿ ಇದ್ದೀರ ರಾತ್ರಿ ಕುಲ್ದಿನಿ ಇತ್ತೆ ಪುಣ್ಯವನಕಲಿ ಮತ್ತು ಬೈದಿರಿ ಲಕ್ಕದ ಕೊರಡತ್ತ ಸೀಟು ಅಂದಂದು ಅದೇ ಅಂಚ ಅಲ್ಪ ಆಂಜನೇಯನಕಲಿ ಕುಲ್ದಿತ್ತಾರಲ್ಲ ಪುಣ್ಯವನಕಲಿ ಕುಲ್ಲರ ಅವಕಾಶ ಮೂಲಕ ಕೊಡೋದು ನಿಕಲ ಪಡೆದು ಲಕ್ಕಂಡ ಎಡ್ಡೆ ಕೇಳ ಕಾಶಿಪಟ್ಟಣಕ್ಕೂ ಬರ್ತಾರ ಕೇಳ ಕಾಶಿಪಟ್ಟಣಕ್ಕಳು ಸಿದ್ದಗಟ್ಟ ಪುಡುಮದಕ್ಕಳು ಉಳ್ಳೇರಿ ಉಂತಲಿ ನಾನು ಸರಿ ಮಲ್ತೊಳ್ಳೆ ಬಿಡ್ರಿಗೆ ಬರೋಡು ಅಡಿಗೆ ಪುರ ಮಲ್ತದ್ದು ಒಟ್ಟಿಗೆ ಬಿಟ್ರೆ ರಡ್ಡು ಬಾಲ್ದಾಕಲ್ಲ ಬಿಡ್ರಿಗೆ ತಯಾರಲ್ಲಿ ಲಿಟ್ಟನು ಬಿಡ್ರಿಗೆ ಜೋರ್ ದಜ್ಜ ಬಲಿ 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 ಹಲೋ ಓ ಭಾರಿ ಪರ್ವತ ಗಾಡಿ ಮೋಡ ಬಯ್ಯ ಮೋಡ ಕವಿದ ವಾತಾವರಣ ಅಂದು ಈ ಕಲ್ಕೆ ಬಂದ ಬರಪಕ್ಲು ಬಾರಿ ಕೈ ಕಾಲ ಸಂಬಂಧ ಅದೇ ಎಂಕುಲ್ಲ ಬನ್ನಾಗ ಒಂಚೂರು ಬರ್ಸ ಬತ್ತನು ಕೂಡ ಅವೇ ವಿಲೇಜ್ ಇಂದ ಅಂಚ
ಒಂದು ಗಳಿಗೆ ಎಣ್ಣೆ ಅದೇ. ಅಂತ ಆಯ್ತು ಒಟ್ಟಿಗೆ ಕಟ್ಟಿನ ವರ್ಷನ 2 ಗಂಟೆ ಬರ್ಸೋಗೋಸ್ಕರ ಕಂಬಳ ಉಂಟಲ್ಲ 11 ಅಂಚ ಈ ವರ್ಷ 10 ಗಂಟೆಗೆ ವೈರಸ್ ಬರ್ಪುಂದಾನೆ ಹಾ ಅಂಚ ವೈರಸ್ಗೋಸ್ಕರ ಒಂಜಿ ಬೈರಸಾಯ ಬೈರಸಾಯ ಅಂಚ ಆಂಡೆ ಹಾ ಇಲ್ಲಿದ್ದೆ ಓ ಆ ವೈರಸ್ ಅದು ಎಂತಿನ ಗೊತ್ತಲ್ಲ ರಾಜಣ್ಣ ನಡ್ಪತ್ತಲು ಒಂಜಿ 2 ಗಂಟೆ 4 ಗಂಟೆ ಜೆತ್ತೊಂಡಿರತ್ತ ಒಂಜಿ ಅರ್ಸ ಎಡುಲ್ಲೇರು ಪೂರ ಎರಡು ಮಕ್ಕಳು ಅಂಚ ಅದು ಜಾಸ್ತಿ ಬತ್ತು ಮಾಡ್ಕೊಂಡು ಮಕ್ಕಳು ಆ ನಿದ್ರೆ ಹಚ್ಚಿದ ಇತದೇ ಇರಲ್ಲ ದುಂಬದಾಲೆಕನೆ ಬಿಡ್ತು ಇರೋದ ಅನ್ನ ಬೇಗ ಬೇಗ ಉಲ್ಲಾಸಡುಲ್ಲೇರು ಅಂತ ಪುಡಿಯರ್ಗ ಅಂದು ಈ ಉಲ್ಲಾಸದ ಪರಿಸ್ಥಿತಿ ಸರಿ ಆಲೋಚನೆ ಮಾಡ್ಕೊಂಡ ನಮ್ಮ ಗಂಟದ ಮಿತ್ತ ಪುಡಿತ ರಬ್ಬರ್ ತೋಟ ಮಿತ್ತ ಜಾಗ ಮಾತ್ರ ಉಂಡು ದೇವರಿಗೆ ಪ್ರೀತಿ ಪುಣ್ಯಗೂ ರಬ್ಬರ್ ತೋಟ ಅಂದ ಬಜ್ಜಿ ತೋಟ ಅಂದ ಗತಿ ಇಲ್ಲ ಉಂಟಲ್ಲಿ ರಡ್ಡು ಬಲ್ದಕ್ಲಿಕ್ಕೆ ತಾಯಿ ತಗೊಂಡು ರಾಮಾಂಜನೇಯ ಗೆಳೆಯರ ಬಳಗದ ಹಿತೈಷಿ ಭಾನುಪ್ರಕಾಶ್ ಪಿಲಿಬೈಲ್ ಇದರ ಗೌರವಪಡಿಸಿದ ಗುರುತಿಸ ಒಂದು ಅರೆಗೆ ವರುಣ ವರ್ಷದ ಸತ್ಯಧರ್ಮ ಬಯಲು ಕಮಲಕೂಟಕ್ಕೆ ಆತ್ಮೀಯವಾಗಿ ಸ್ವಾಗತ ಮಾಡುವುದು ರಂಜಿತ್ ಮೈರಾ ಸಾರಣ ಪಾಡದು ಗೌರವಾರ್ಪಣೆ ಮಾಡಬೇಡ ಎಂದು ಕೇಳಿದ್ದೀನಿ. ರಂಜಿತ್ ಮೈರಾ ಸ್ವಾಗತ ಮಾಡಬೇಕು ಬತ್ತಿನಂತೆ ಬಾರಿ ಬಚ್ಚ ಅರೆಗೆ ಒಂದು ಶಾಲ್ ಪಾಡಲಿ ದಾಯಂದ ನಿಗಳು ಆತ ಪೊರ್ಲು ಇಂತು ನಾಲು ಇರಲಿಲ್ಲ ನೆಕ್ ಮಾತ್ರ 20 ಬುಡುಗುನಕುಲೇ ಕಾರಣ ಮಾತ್ರ నేను ಬೇಗ ಬಿಡ್ಜಾರ್ನ ಈತ ಪೊರ್ಲು ಇಂತು ನಾಲು ಇರಲು ದಾಯ ಉಪದ್ರ ಮಲ್ಪರು ಬಲಿ ಉಂತಲೆ ಅಡೇಗ ಉಂತಲೆ ಬಲಿ ನಿಕುಲ ಬಲಿ ನಿಕುಲ್ ಬಲಿ ಉಂತಲೆ ರೀತಿ ಬರ್ಲಾ ಏನಂತೆ ಏನು ವೇದಿಕೆ ಹಾಂ ರಾತ್ರಿ ಕೇಸರ ಬಿಲೆತ್ತ ನಾವು ಹೋತು ಜಾನ್ ಲೈಟ್ ಪೂರಕ್ಕಿಚ್ಚಾರ ಮಗ ಅಂಚಿದ್ ಬುಡ್ಚ ನಾನು ಮಲ್ಲೆ ಪೂರಕ್ಕಿಚ್ಚ ಲೈಟ್ ಬುಡ್ಚಿ ಒಂಜಿ ಲೈಟ್ಲ ಪತ್ತಾಯಿರಲಿ ರಾತ್ರಿ ಪೊತ್ತಂಡ ಭೂಮಿ ಮಣ್ಣಾವು ಓ ಪೊತ್ತಂಡ ಭೂಮಿ ಮಣ್ಣಾವು ಐಟ್ಕಲ್ ಒಂದು ಎಡ್ಡೆ ವಿಷಯ ಗೊತ್ತು ನೀರಿಗೆ ಪನ್ಲೆಗೆ ರಾಜಯೋಗ ಸರಪಾಡಿ ಹಾ ಸುರೂಕು ಮೂಲೊಂಜಿ ಲೈಟಿಂಗ್ ವ್ಯವಸ್ಥೆ ಮಲ್ದಿನ ಹಾ ಲೈಟಿಂಗ್ ಬೊಕ್ಕ ಮೈಕ್ ಪೂರ ಹಾ ಇದು ನಮ್ಮ ಬೇತೆ ಕಂಪ್ಲೇಂಟ್ ಮಾತ್ರ ನಾವು ತೂತತೆ ಮೈಕದ ಕಂಪ್ಲೇಂಟ್ ಬುಕ್ಕೊಂಜಿ ಕೊಡೊಂಜಿ ಮಾತ್ರ ಇಪ್ಪುಣತೆ ಸುರೂತ ವರ್ಷೊಡೆ ಒಂಜೇ ಒಂದು ಗಳಿಗೆ ಮೈಕ್ ಸಮ್ಮಜ್ಜಿ ಬೊಕ್ಕೊಂಜಿ ಲೈಟ್ ಸಮ್ಮಜ್ಜಿ ಅಕಲ್ ನೆತ್ತಿನ ಇದ್ದದೆ ಇನ್ನಿದ ಪರಿಸ್ಥಿತಿ ಎಂಚಾತ್ರ ಗೊತ್ತು ನೀರಿಗೆ ಎಂತ ಮಾತ ಕಂಬಳಗ್ಲ ರಾಜಯೋಗ ಸರಪಾಡಿದ ಲೈಟಿಂಗ್ಗೆ ಅದೇ ಡಿಮಾಂಡ್ ಮಿತ್ ಡಿಮಾಂಡ್ ಅಪ್ಪ ಈ ಕಕ್ಕೆ ಬದೋದ ಜಾಗ ಏತು ಪವರ್ ಉಡುತ್ತುಲೆ ಶಕ್ತಿ ತುಲೆ ಎಡ್ಡೆ ಮಲ್ತಂಡ ತನ್ನತಿಗೆ ನಾಡೊಂದು ಬರ್ಪಡು ಬರ್ಪುನ್ ಮನಸ್ಸುಲ ಎಡ್ಡೆ ಬೋಡು ಮಲ್ಪುನ ಕಾರ್ಯಾಲಯ ಎಡ್ಡೆ ಬೋಡು ಒಂದು ಇತ್ತೆ ಪರಿಸ್ಥಿತಿ ಎಂಚಾತನ್ ಪಂಡ ಮೇಯ್ಟ್ ಅಂಗಿ ಪಾಡಿಜಿನ್ಲ ಮಲ್ಲೇಜ್ ಮೊಬೈಲ್ ಗೈಟ್ ಬೋಡು ಮಲ್ಲ ಅಂಚ
ಆ ಮೊಬೈಲ್ನೇ ಕಂಡುಕೊಂಡು ಪುಣಕಲು ಪುಟ್ಟಿ ಇರ್ಬೋದು. ಅಂದ ಏತು ದುಂಡು ಹೋಯ್ತು ಈ ಒಂದು ಮುಕ್ಕಾಲುಗಾರ ಬೊಕ್ಕ ಪಂತೋಡು ಪಾರ್ನ ಎರ್ಲು ಒಂದು 10 ಗೋಲು ದುಂಡುಬೋದು ಬುಡ್ಪಂಡ ಎಂಚ ನಿಕ್ಲೆಗ್ಲ ಆತ ಅರ್ಥ ಆಪಿದೆ ಮಾರೇನೆ ಏರು ಬುಡ್ಪು ನಕ್ಲಿಗೆ ಒಂದು ಪಂತೋಡು ಪಾರ್ನ ಎರ್ಲು 10 ಪ್ರಕಾರ ಕಮ್ಮಿ ಆಯ್ತಾಯ್ಕೆ ಇತ್ತೆ ಲೆಕ್ಕಾಚಾರ 10 ಬಕ್ಕಾರ ಹೆಚ್ಚು ಕಮ್ಮಿದ ವಿಷಯ ಇತ್ತು ಎಂತ ಮಾದಾದ ಬುಡ್ಪುನಿಟ್ಟು ಯಾನ್ ದಾನೆ ಕಮ್ಮಿ ಇಂದು ಓ ಅಂಚ ಮೂಲ ಕಾಂಪಿಟೇಷನ್ ಇರ್ಲೇನತ್ತು ಮಾದಾ ಬುಡ್ಪುನಿಟ್ಟು ಆಯರ್ ದಾನೆ ಯಾನ್ ಕಮ್ಮಿ ಅಂದು ಇದು ಮಾತ್ರ ಸರ್ಟಿಫಿಕೇಟ್ ಕಾಪು ನಕಲು ಮಕ್ಕಳು ಮಾತ್ರ ಅದೇ ಇದ್ರ ಎರಡನೇ ಗಂಟು ಉಂಟಾರೆ ನಾಳೆ ಒಂದು ಜನ ಗಂಟು ಉಂಟುನ ಎರ್ಲು ದಾನೆ ಉಂಟಂದೆ ಬಲೆ ನಿಖುಲ್ಲ ಅವನು ಉಂಟಂಡ ಅಪ್ಪಜಿ ಒಟ್ಟೊಟ್ಟಿಗೂ ಒಂದೇ ಕೈಟು ಬಲೆ ಆ ಇತ್ತ ಸರಿ ಬಂದಾಗ ಒಟ್ಟೊಟ್ಟಿಗೂ ಬಲೆ ಏನು ಬಂದು ಪೊಕಾಡೆ ಜಿನ್ಲ ಈ ಪೊರ್ಮುದು ಎರ್ಲೇನ ಹಾಳು ಮಲ್ತದು ಕೋಡೆ ನಾಯರದ ಮಲ್ಲ ಎರ್ಲೇನ ಒತ್ತೆ ಕೊಂಡು 9:45 ಗಂಟೆಗೆ ಒಂಜೇ ಒಂಜಿ ಮನುಷ್ಯ ಸಾಬಿ ತಿಳಿದೆ ಮುಟ್ಟ ಗಿಡ ಒಂದು ಬತ್ತಿ ನಕಲಿಜಿರು ಒಂಜಿ 2-3 ಜನ ಬತ್ತಿರದನ್ನ ದಾಯಕ ಬಂಡ ಎರ್ಲು ಅವಳು ಬಚ್ಚಿದಿಜ ಬತ್ತಿ ಕುಡ್ಲೆ ಬುಡ್ಪಡತ್ತೆ ತತ್ತರ ಬಿದ್ದರೆ ಅದು ಓಲೋಲು ಅದು ದಾನಿಕ ದಾನೆ ಮುಗಿಸು ತಿರುಗುದು ರಂಗಸೊಳ ದಿಂಗಣ ಬಾಟ್ರೆಲ್ಲ ಬಲ್ಲಿ ಯಾನ ಮನೆ ತಿರುಗುದು 3 ದಿನ ಕುಳ್ಳಿ ಅಪ್ಪಗ ನಮ್ಮ ದಾದನ ಒಂಜಿ ತೊಡುಕು ಎರ್ಲಿನ ಸಾಮರ್ಥ್ಯವನ್ನು ಕಮ್ಮಿ ಮಲ್ಪೋನಮ್ಮ ಅಂತ నేను ಮಾದಾ ಬುಡ್ಪುನಕ್ಕೂ ಆಲೋಚನೆ ಮಲ್ಪೋದು ಬಲ್ಲದೇರು ನಾಯಿರ್ದೇ ಇರುತ್ತೆ ಲೆಕ್ಕತ್ತು ಎರ್ಲೊಂಜಿ ಅಜ್ಜೋಡು ಬೋಡು ಒಂಜಿ ಸಮಕಟ್ಟಡು ಬೋಡು ಒಂದು ಪಂಪನ ಅಂದು ಮಾತಾ ಲೋಕ ಗೊತ್ತುಂಡವು ಅಂಡ ಐಕೋಸ್ಕರ ಗಂಟೆ ಕಟ್ಲೆತ್ತು ಬುಡ್ಪುನ ಇಂಕಲ್ ಆಕ್ಷೇಪಜಿ ಬುಡಾಡು ಇದು ಬುಡಂದಿನ ಕತ್ತ ಬಾತಿರ್ ನೀತ್ ಮಾತ ಬುಕ ಏತು ಪೊರ್ತು ಫನೋಡೋರ ಬನ್ಲಿ ಎಂಚಿನ ಈ ನಮನೆ ಮಲ್ತಾರ ಆಪಣ ಮಾರ ಯಾರು ಬಾಯಿದೆ ಪುನಃ ನಿಗಳು ಆತ ಜೀವನ್ ಪಾರು ಒಂದು ವೇಳೆ ಬುಡಿದು ಬಂದ ದಾದಾವು ದಾನೆ ಒಂದು ಬಂದ ಫ್ಲಾಗ್ ಬರ್ತಾನೆ ನಿಗಳು ಬಲೆಗೆ ಅಪ್ಪ ಓತಾ ಬಂದ ನಿಗ್ಲಿಗೆ ಎಂಚ ಅಂದು ದಾನೆ ಒಂದು ಬಂದ ಗಂಟೆ ನಿಗಳು ಏರ್ ಮಾಡ್ಬಿಟ್ಟಾರು ಆತ ಸಾಬೀತು ಅಂತ ನಾಳೆ ಇರಲಿಲ್ಲ ನಾಲಾಗತ್ತೆ ಅಂದು ಎರ್ಲು ಪಾರ್ದು ಸ್ಪರ್ಧೆ ಕೊರಡು ಅದೇ ನಮ್ಮ ಪಾರ್ದು ಎರುಬಿಡಪ್ಪನಗಳು ಗಿಡದು ಅನ್ಪನು ಖಾಲಿ ಮೊಂಡು ನ್ಯಾಯ ಮತ್ತೊಂದು ಯಾನು ಬಿರ್ಸೆ ಆ ಬಿರ್ಸೆವು ಆಪುಡ ಇತ್ತ ಕೊಂಬು ಇಜ್ಜಂಡ್ಲಾರ ದೊಂಬುಡೆ ಉಂಟೊಂದು ಜರ ಆತ ಕೊಂಬುದವರೆಗೆ ಅನಿವಾರ್ಯ ಪಣಕ ಬಲೆ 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 ನಿಗುಲು ಬಲೆ ಲೇತನು ಬಲೆ ಹಾ ಉಂಟು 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 ನಿಗುಲು ಉಂಟು ಅಂಬೆ ಬಡ್ಲು ಈತು ಪುರ್ತಾನಗ ಇರು ಅಂಬಿ ಪಾಡಿಂದ ಪಡಕೆ ಮೈ ಬಂದ ಇಪ್ಪರೆವು ಇರುವತ್ತವು ಮತ್ತೆ ಮುಕ್ಕಳು ಆಲೋಚನೆ ಮಲ್ಪಡು ನಮ್ಮ ಕರ್ನಾಟಕದ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಿಜಾರ್ ಬಿ ಮರತ್ರ ಮಿಜಾರು ಪ್ರಸಾದ್ ನಿಲಯ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪದವು ಕರ್ನಾಟಕ ಎ ಒಂಜಿ ಬುಡುಪ್ಪುನ ಪೊರ್ತು ಕರಿಬೊಕ್ಕ ವಾ ಸಾಬೀತು ಗಂತರು ಅಂತ ಇರಲ್ಲ ಒಂದರಕೆ ಇರ್ಲಿಕ್ಕೆ ದಾದ ಅಲ್ಪಡ್ದು ಹೊರ ಪಿದಾಡು ಐಕಲಿಗೆ ಪಾರ್ನ ಒಂಜಿ ಉದ್ದೇಶ ಬುಂಡ ಬೇತ ಉದ್ದೇಶ ಎರಲೆಡೆ ನಿಗಾಂಟು ಒಂಜಿ 2-3 ಸರ್ತಿ ದುಂಪಿರಪ್ಪೋದು ಬತ್ತಂದ ಇರಲು ಇತ್ತೆ ಎಂಕ್ಲಿನ ಬುಡುಪೇರಂದು ಎನ್ನೊಂದಿಪ್ಪುವ ಬೊಕ್ಕ ಐಕಲಿಗೆ ಹಾಪುಂಡು ನೆಕ್ಕಲು ಬುಡುಪುಂಡಲ್ಲ ಎಂಕ್ಲಿನ ಬಾರೆಲ್ಲ ಬುಡುಪುಜಿ ಅಂಚವಂತೆ ಒಂದು ವಾರಂಟು ಮಲ್ಪೋದು ಗಂತಡು
ಒಂಜಿ ಮೈಲ್ ಗಂತರದು ದುಂಬು ಪೋಪರ ಮಾರೆ ಬೊಕ್ಕ ಅಡೆಬಹುದು ಆಪುಜಿ ಆಪುಜಿ ಪೋಪುಜಿ ದೀಪುಜಿ ನೀ ಎಂಚಿನ ಕರ್ಮನಿಗಳು. ಅಣ್ಣ ಕೇಳ ಕಾಶಿ ಬಟ್ಲದಕ್ಕೂ ದಾದ ನೆತ್ತ ಬೆರಿತ ಸಾಲದರ್ಲು ನಿಖಿಲ್ ಬತ್ತಿಜಾರ್ಗೆ ಕೇಳ ಕಾಶಿ ಬಟ್ಲದಕ್ಕೂ ಎಲ್ಲರೂ ಸರ್ತಿಲ್ಲ ಎತ್ತನು. ಹಲೋ ಮುಟ್ಪೇರೊಂದು ಮಿನಿಟ್ ವಿಜಯ ಪ್ರಸಾದ್ ನಿಲಯದಕ್ಕೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪದವು ಕನ್ನಡಕದಕ್ಕೂ ತಕ್ಕಲು ಬುಡುಪೇರಿನ ನಮ್ಮ ಪಾತಿರ್ನುಲ್ಲ ಕೈದು ಮಲ್ತ ಆಮೇಲೆ ತಕ್ಕಲು ಬುಡುಪುಣ್ಣಲಜ್ಜಿ ಮೂಲ ನಮ್ಮ ಪಾತಿರ್ನುಲಜ್ಜಿ ಇನ್ನು ಕಾಂಡೆ ಬತ್ತದಲ್ಲ ಕಣ್ಣು ತುಂಬಿನಕ್ಕುಳ್ಳಿರು ಸಮಾ ನಿದ್ರೆ ಮಲ್ತು ಬತ್ತನಕ್ಕುಲ್ಲ ಅಪ್ಪ ಕೂಡ ನಿದ್ರೆಗೆ ಅಜ್ಜರ್ನಕ್ಕುಳಿಂದ ನಾವು ಪೋಡು ಅಲ್ಲ ಕಜೆ ಪೋಡು ವಿಜಯ ಪ್ರಸಾದ್ ನಿಲಯ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪದವು ಕನ್ನಡಕ ಎ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ದಲ್ಲೂ ಪದವು ಕನ್ನಡಕ ಎ 9:43 9:61 ಹೊರ ಚಪ್ಪಾಳಿ ಕೊಡೋಣ ಇರ್ಲು ಪಾರು ಬತ್ತಿನ ಒಂದು ಕ್ರಮ ತೂಂಡ ಗಿಡವನಾರು ಇದ್ದೆರಡಲ್ಲ ಪಾರು ಬರ್ಪುಂಜ ಆ ದೇಕಿನ ಇರ್ಲು ತೂಪಾಯ ಈ ಚಪ್ಪಾಳಿ ಮಾತ ಯಾರಂದು ಮಾತನೆಕ್ ಆರ ತೋರದಾರ ಚಪ್ಪಾಳಿ ಬಿಟ್ರು ಜರಿ ತುಗ ಬಿಟ್ಲಿಗೆ ಜೋರು ಶಬ್ದೋಡು ಏನು ಮೆಲ್ಲವೇ ಹಂಚಬಿಟ್ರೆ ಇಲ್ಲಿ ಹಲೋ ಬಲ್ಲದ ಮಲ್ಲ ವಿಭಾಗಗಳು 11 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಾದ ಎಡಮ ಜೊತೆಯಲ್ಲೂ ಕೂಟೋಡು ಬರೆದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪೆರೆ ಚೀಟಿದೆಪ್ಪೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ಪರವಾದ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಪದವು ಕನ್ನಡಕ ಎ ಪದವು ಕನ್ನಡಕ ಬಿ ಎರಲಿನ ಪರವಾದ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜರೆ ಬಾಳೆಪುಣಿ ಸಂಖ್ಯೆ ಇದ್ದುಕುಂಜಿ ಬ್ಯಾರ್ರೆ ನಂದಳಿಕೆ ಎ ನಂದಳಿಕೆ ಬಿ ಎರಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಕೊಳಕೆ 20 ಎ ಕೊಳಕೆ 20 ಬಿ ಎರಲಿನ ಪರವಾದ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು ಇದು ಬರೋಣ ಮಿಜಾರ ಪ್ರಸಾದ್ ನಿಲಯ ಎ ಪದವು ಕನ್ನಡಕ ಬಿ ಬಾಳೆಪುಣಿ ಸಂಕ ನಂದಳಿಕೆ ಎ ಕೊಳಕೆ 20 ಎ ನಂದಳಿಕೆ ಬಿ ಕೊಳಕೆ 20 ಬಿ ಪದವು ಕನ್ನಡಕ ಎ ಬರ್ಬರೇ ರಾಜಣ್ಣ ಓ ಏ ಪೊಡ್ದಿಂಚಿ ಎತ್ತು ಬಂತ ನಾವೇರ್ದ ಮಲ್ಲೇರ್ನು ಸಿದ್ಧಗಟ್ಟೆ ಪೊಡ್ಬೋದಾಗಲು ಬತ್ತದ ಅರ್ಧ ಗಂಟೆ ಅಣ್ಣ ಕರೆಕ್ ಕೇಳ ಕಾಚಿ ಬಟ್ಟದಾಗಲು ನಲ್ಲ ಬತ್ತ ದಾದ ಮಲ್ ಪೊಡ್ದು ಹಲೋ ಒಂದು ಇಂಚಿನಲ್ಲಿ ಪ್ರಾಬ್ಲಮ್ ಇತ್ತಲ್ಲ ಫಲೋಡಪ್ಪ ಸುಧಾಕರ್ ಶೆಟ್ರೆ ಓ ಇಡೀ ಚರಿತ್ರೆ ಕಂಬಳನ್ನು 10 ಗಂಟೆಗೆ ಉಂತಾದ ಕಾಂಡೆ ಸುರುಮಲ್ದ ಅಂದು ಚರಿತ್ರೆ ನನೊಂದು ನಿರ್ಮಾಣ ಆವಡು ಬುಡ್ಪಲೆ 2 ಮಿನಿಟ್ ಎಂಚಿನ ಬತ್ತೇರು ಬತ್ತೇರು ಏಪ ಅರ್ಧ ಮುಕ್ಕಾಲು ಗಂಟೆ ಏಪ ಬರ್ಪಣ ಅಲ್ಲೇ ಒಂದು ಚರಿತ್ರೆ ಕಕ್ಕೆ ಬದೋಡು ಆವಡು ದಾವನೆ ಕರ್ತಜ್ಜ ಇದು ನಾವೆಲ್ಲ ಬಲ್ಲದ ಮರಗಟ್ಟನ ಒಂದು ಕರಿಗಟ್ಟದ ಪೊರ್ತಾಪಣೊಂದು ದಾಲಜಿಂದು ಪರದಾಂತರ ವಿಷಯ 2 ನಿಮಿಷದ ಪುರುಷೋದಲ್ಲಿ ಬರ್ಬಾರ್ದ ಬಲ್ಲಿ ಈಗಿನ ಬುಡ್ಪ ಬಾಂಕಲು ಬುಡ್ಪ ಕತೆಂದು ಬುಡ್ಪಲೆ ಕಾಪಿರೇಜ್ ಮಕ್ಕಳು ನಾಯರ ಪಗರ ಬಳ್ಳಿ ಕೋಡೆ ಒಟ್ಟೆರ್ಲೆಲ್ಲ ಕೊರ್ದಾಗ ಮೇಲ್ ಮೇಲೆ ಬೂರ್ದು ಮೂಜಿ ಮೂಜಿ ಸಂದಿಗೆ ಬೊಕ ಮೊಬೈಲ್ ಕೊನಿತ್ತೀರಿ ಇನಿದಾನೆ ಗೊಬ್ಬಳೊಂದು ಕಂಬಳ ಸಂಘಟನೆ ಮಲ್ಪನಕ್ಲು ಏತು ಕಷ್ಟ ಬಿಡ್ಪೇರ ನಿಕುಲ್ಲ ಕಷ್ಟ ಬಿಡ್ಪಾರ ಗೊತ್ತು ಎಂಗ್ಲೆಗೆ ಅಂಡ 1 ಮಿನಿಟ್ ಮುಗಿತಾಂಡು ನಾನು 1 ಮಿನಿಟ್ ಮುಗಿಸೋದು ಬರ್ಪಾರ ಐತ ನಿಕ್ಲು
ದಾದ ಕತೆ ಎಂದು ತಾತ ಬೇರೆ ಸಾಲು ಅಣ್ಣ ಆಯ್ತಾ ಬೇರೆ ಮಾರ್ಪಳ್ಳಿ ಕಮಲ ಮೇಲೆ ಬೋಳದ ಗೊತ್ತಿಗೆ ನಿಖಲ ಕರೆತಾರೆ ಬರುದು ಎತ್ತು ಮಾಡೋದು ಎರಲೊಂದು ಕರೆಕ್ಟ್ ಬರ್ಬೇಕು ಕರ್ತಾ ಜನಕ್ಕೆ ಹಲೋ ಓ ಅಣ್ಣ ಧರ್ಮ ಕರೆ ತಗೊಳ್ಳೋ ನಾಯರ್ ಬಗರಿ ಓ ರಡ್ನೇ ಸಾಲ ಅವರು ಒಂದಿನ ಸಾಲ ಅವರನ್ನ ಈ ಸಾಲಗನ್ನ ಐತೆ ಎಂಕ್ಲು ಬೆರಿತ ಸಾಲದ ಇರಲಿ ದಾಯಿಲೆತ್ತೆ ನಿಂಕ್ಲು ಮೂಜಿ ಸಾಲ ಅದು ಆಯ್ತ ಬೆರೀಕ್ ಅಡ್ಡಬಲ ಆಯ್ತಾಗಲ್ಲ ಒತ್ತ ಅಂತ ಬಂತ ಈತ ಮಾತ ಪಂಡದು ಈತ ವ್ಯವಸ್ಥೆ ಮಲ್ತಂದಿಲ್ಲ ಬತ್ತು ಜಾರ್ದಂಡ ಮೆಕ್ಕಲಿಗೆ ಬೋರ್ಡ್ ತಿಲಕ ಅಡ್ಜಸ್ಟ್ಮೆಂಟ್ ಮಲ್ಪಡಂದ ಅಂದು ಐನ್ಲ ಮಲ್ಪ ಈತ ಮಾತ ಮಲ್ತ ಎರ್ಲು ಕರೆಕ್ಟ್ ಬಣ್ಣಕ್ಕೆ ದಂಡ ಮಲ್ತಿರ ಬಣ್ಣಕ್ಕೆ ಏರು ಜವಾಬ್ದಾರಿ ನಿಕ್ಕೆ ಎಲ್ಲೇ ಪೋ ಕುಲೋದು ಬಂದ್ಬೇನಿ ಕಾಕೆ ಬದದ ಕಂಬಳ ಮನದಾಣಿ ಬಾ ರಾತ್ರಿ ಆಯ್ತು ಏರು ಜವಾಬ್ದಾರಿ ನಿಕ್ಕೆ ತಿಂಗಳು ಗಟ್ಟಲೆ ಬೆಂದಿದೆ ಈ ಕಂಬಳ ಸಂಘಟನೆ ಮಾಡ್ಬೇಕು ಕಷ್ಟ ಉಂಟು ಬತ್ತಿ ಪಕ್ಕ ನಿಖಲಗಳ ಜವಾಬ್ದಾರಿ ಉಂಟು ಕಂಬಳದ ಮಠ ವ್ಯವಸ್ಥಾಪಕರು ಮಾತ್ರ ಕಂಬಳ ಕೊಣಪನ ಎರಡನೇ ಬಂದ್ರೆ ಕಂಬಳದ ಬಗ್ಗೆ ಜವಾಬ್ದಾರಿ ಕೇಳ್ಕೊಂಡು ನಿಖಲು ಎಲ್ಲೂ ಕರೆಕ್ಕೆ ಬರ್ಬೇಕು ಕರೆ ಕಾಲಿದೀವಿ ಒಂದು 20 ಜನ ಪ್ರೇಕ್ಷಕರಿಗೆ ದಾದ ಕೊಡ್ಪ ನಮ್ಮನೆ ಕೇಳ ಕಾಶಿಪಟ್ಟಣದ ದಾದ ಕತ್ತ ಬರ್ತಾರ ಬತ್ತಾರ 2 ಜನ ಕರೆಕ್ ಬಚ್ಚೆ ಬತ್ತ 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 ಅಂತ ಬಂತೀರಪ್ಪ ಅವು ಆ ಕತೆ ಬಿಡ್ತಿ ಎರಲು ಬರ್ಬೇಕು ಕರೆಕ್ಕೆ ಇನ್ನು ಕುಸಲ್ ಗೊಬ್ಬಣತ್ತೊಂದು ಕಂಬಳದ ಬಣ್ಣದ ಬಗ್ಗೆ ಮಾತಿರಲಿ ಗೌರವ ಬೋಡು ಎರಲು ಕರೆಕ್ಟ್ ಬಂದಾಗ ಒಟ್ಟಿಗೆ ಬರಡು 1 ಗಂಟೆ 2 ಗಂಟೆಗೆ ತುಂಬ ಪಣಪ ದಾಂಡ್ಲ ನಿಖಲಿಗೆ ದಾಲ ಗೊತ್ತಾಪಜೆ ನಿಖಲಿಗೆ ನಿಖಲ ಏಪ ಪತ್ತೊಂದು ಸುಧಾರಣೆ ಮಲ್ಪ ನೀ ಕಂಬಳಾಡು ಬತ್ತು ಜರ ಗಿಡವನ್ನ ತೋಜು ಬೇರೆ ಯಾರು ಗಿಡವನ್ನ ಬರ್ತಿ ಎರಲು ಬತ್ತ ಅನ್ನೋದು ಕೇಳಿ ನಾನು ಹಾ ಬತ್ತ ಹಾ ಬತ್ತಾರ ನೇತ ಬೇರೆ ಸಾಲ ಇರಿಗೆ ಕೂಡ್ಲೆ ನಾಯರ್ ಪಕ್ಕರು ನೇತ ಬೇರೆ ಸಾಲ ಇರಿಗೆ ರಾಜಣ್ಣ ನನ್ನ ಮಾತ ಮೊಬೈಲ್ ಮಾತ ತೆಗೆದು ಬೋತನಿಗೆ ಬಾರಿ ಓ ಏನ ಮೊಬೈಲ್ ಮಾತ ಕಂಡಾಬಿಟ್ಟೆ ತೆಗೆದು ಬೋತನಿಗೆ ನೋಡಿ ಮೊಬೈಲ್ ಮತ್ತೊಂದು ಸಿಮ್ ದಾಖಲು ಬೋತಿ ಎಡ್ಡ ವಿಷಯ ಏರಲ್ಲ ಬೋರ್ಡ್ನ ಸಿಮ್ ನಿಖಲ್ ಆಯ್ತಾ ಕಲರ್ ಮಿನಿ ಬಂದದ ಮತ್ತೆ ಒಬ್ಬರು ನಾವುಂಡವು ಅವ ನಮ್ಮದು ವಿಚಿತ್ರ ಪ್ರಾಣಿ ಮತ್ತು ಉಳ್ಳ ಈ ಪ್ರಪಂಚೋಡು ಅವು ಪ್ರಾಣಿ ಇಲ್ಲ ಅತಿ ಐದು ಕಡೆ ಇಂಚಿತ್ತನ ಬದುಕಲ್ಲ ಒಂದು ಬದುಕ ಐದು ಓಲಾಂಡ್ಲ ಈ ವೈರಸ್ ಬರ್ಕೊಂಡು ರಾತ್ರಿ ತಿರುಗಿರವಲ್ಲೇ ವೈರಸ್ ಮತ್ತೆ ಮರ ಕಟ್ಟುಂಡ ಕಟ್ಟಡಂಚಿ ಕಂಡದು ಕೊಂಡ್ಕೊಂಡಿದ್ದು ಅವು ಅಣ್ಣ ಅವತ್ತ ಅತ್ತೆ ಏತೇತಿ ಎಡ್ಡೆ ಜೋಕುಲು ಮತ್ತೆ ಆಕ್ಸಿಡೆಂಟ್ ಸೈಪ ಮುಕ್ಳಿಗೆ ಆಕ್ಸಿಡೆಂಟ್ ಲಾಪುಜತ್ತ ಮಣ್ಣದಿಂದಲೇ ಬಾಬುಜಾರೆ ಇಡೀ ಕುಟುಂಬ ಸಾಕೋಣ ಜವಾಬ್ದಾರಿ ಜೋಕುಲು ಮತ್ತ ಗೊತ್ತಿಜ್ಜನೇ ತೀರ್ಪೋಪಿರು ಈ ಪಂಚದುರ್ಗ ಈ ಮಾಂಕಾಳಿ ಮತ್ತೆ ಇಪ್ಪನಾಗ ಮುಲ್ಪ ಕೊನೊಪ್ಪರತೆ ಒಂಜಿ ನಿಗಂಟ ಮಲ್ಪಡು ಅಕಲು ಉಲ್ಲೆ ರಾಜ್ಯ ನಿಗಂಟ ಅವಳು ಬರ್ಪಿ ವರ್ಷ ಪಾರ್ ಬರೋಡು ದಾಯಗನ್ ಬಂಡ ಮೂಲೊಂದು ಸಂಗತಿ ಆತನಿಗೆ ಸುಧಾಕರ್ ಶೆಟ್ಟಿ ಕಕ್ಕೆ ಬದು ದೇವಸ್ಥಾನ ಬಂಗಾರ ಕಂಡುಕೊಂಡು ನಿನಗೆ ಮಕ್ತು ವರ್ಷ ಬಂಗಾರ 11 ಬತ್ತಿ ನಾನು ಕಂಡುಕೊಂಡು ನಿಲ್ ಪಂಡ್ತಿರಿಗೆ ಅಂಚಿನ ಕಾರ್ಮಿಕದ ಜಾಗ ಉಂಟು ಖಂಡಿತ ಅಂಚಾದ ಬರ್ಪಿ ವರ್ಷ ಮೊಬೈಲ್ ಕಂಡದು ಪೋಯ್ನಕ್ಳು ಕೊಣೋಯ್ನಕ್ಳು ಮೊಬೈಲ್ ಇಂಚಲ ಪೋಡು 10 ರೂಪಾಯಿ ಫೋನ್ ಹಾಕ್ಲಿಕ್ಕೆ ಪಾಪ ದೇವಸ್ಥಾನಗಳೆಲ್ಲ ಇನ್ ಬರ್ಪ ಹೊಡಕು ಅಂಚತ್ತೆ ದೇವಸ್ಥಾನ ಗತ್ತು ಮರ ನಿಕ್ಕುಲು ಬಾಬಿ ಬರ್ಪಿ ವರ್ಷ ಎಂಚ ಗೊತ್ತು ನೀರಿಗೆ ಆ ಸಂತೆ ಜೋಕುಳು ಗೊಬ್ಬನ ಮೊಬೈಲ್ 11 ತಿರುಗು ಇರತ್ತ ಅಂಚ ಮಕ್ಕಳು ಮೊಬೈಲ್ ಮಾಲೆ ಪಾಡ್ದು ಅಣ್ಣ ಮೊಬೈಲ್ ಏನು ತಿರುಗಿರ ಆಳಾದ ಮಣ್ಣು ತಿಂದಿರ್ಪೋಡಂದು ನಮ್ಮ ಪಣ್ಪುಜ ಐಟ್ಲ ಮೈ ಕೊಡು ಪಂಡ್ರೆ ಬಲ್ಲೆ ಏನು ಮತ್ತ ಅಂಡೊಂದು ಎಡ್ಡೆತ್ತು ಕೊರಗಜ್ಜಲ ಉಳ್ಳಿಗೆ ಮುಪ್ಪನೆ ಕೈತಲ್ ದೇವಿರಡ ಒಂಜಿ ಮುರಣಿ ಓಲ ಒಂಜಿ ಕತ್ತಿಟ್ಟಕ್ಕೆ ಎಂಡೆ ಅಪ್ಪೆ ಬಾಲ್ಯದ ಕೈಟ್ ಪತ್ತು ನೋಡಿಗೆ ಬಾಲೆ ಅಪ್ಪನ ಕೈಟ್ ಪತ್ತು ನತ್ತು ತಾಯಿಗನ್ ಬಂಡ ಬಾಲೆ ಒಂಜಿ ಆಕರ್ಷಣೆ ಅಪ್ಪನ ಕೈನ ಏಪಲ ಬಿಡು ಅಂಡ್ ಅಪ್ಪೆ ಅಂದ್ ಪಂಡು ಬಾಲ್ಯದ ಕೈಟ್ ಪತ್ತು ಭದ್ರವಾದ ಇಪ್ಪುಂಡು ಒಂದು ಅದೇ ಅಂಚ ದೇವರಡಕ್ಕೆ ಏನು ಹುಡುಗಿ ಎಂಚ ನಾನು ಪಂಡ ದೇವರೇ ಏನನ್ನ ಕೈಟ್ ಪತ್ತು ಯಾನಿನ್ನ ಕೈಟ್ ಪತ್ತು ಎಂದರ್ಥ
ಹಾ ದೇವರೇ ಕೈಟ್ ಬತ್ತುಂಡ ಈಗ ಭದ್ರತೆ ಉಂಟು ಒಂದು ಲೆಕ್ಕ ಅದೇ ಅಂಚೊಂದು ಈ ಕಂಡು ಕೊಡುಪಿನಕ್ಲು ಮಾತ್ರ ತಪ್ಪಿನ ಕೈಟ್ ಬತ್ತುಂಡ ಅದೇ ಏಪ ಕೈ ಬಿಡ್ಪಿರ ಅಂದ್ರೆ ಅಪ್ಪ ಜಂಚೋಟು ಬರೀಸಿ ಹಣ ಬೆರೀತ ಸಾಲದಲ್ಲಿ ಬರ್ತಾರ ಬೋಳದ ಗೊತ್ತು ತಗೊಳ್ಳ ಮಾರ್ಪಾಳಿ ತಗೊಳ್ಳ ಉಳ್ಳಾರ ಹೆಂಕದೋಜಿ ಕೇಳಕಾಶಿಪಟ್ಟ ಇಬ್ರಾಹಿಂ ಸಾಹೇಬರ್ ನೇರ್ಲು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ ಸಿದ್ಧಕಟ್ಟೆ ಪಡ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದಿನ ನಂಬರ್ ದೇರ್ಲಲ್ಲ ಹಲೋ ನನ್ನ ತಾಡ ಮಲ್ಪೆರೆ ಇಜ್ಜಿ ಇದ್ದಿ ಪುರಾಣ ನನ್ನ ಬಿಟ್ರೆ ಇಲ್ಲ ತಂದಿ ಪುನಃ ಅಂತ ಬೆರ್ಗೆ ಆಕಳು ಅಂತ ಬೆರ್ಗೆ ಅದೇಗೆ ನನ್ನ ರಡ್ಡು ಬಂದ ಗಂತಿಗೆ ಉಂಟುಗ ತೆಗೆದು ದುಮ್ಮಿಗಿರಿ ಮಲ್ಪಡ್ಚಿ ಇರು ಇಂತನ ಕಿಂಚತ ಪದವು ಕಾನರ್ಕದಕ್ಕಲು ಮಿಜಾರ್ದಕ್ಕಲು ಬಾಳೆಪುಣಿ ತಕ್ಕಲು ಬಲ್ಲದ ಮಲ್ಲೇರನ ಕರೆದೆ ಪೆರೆ ಚೀಟಿದೆ ಪೆರೆ ಬರಡೋಣ ಹಲೋ ಉಂಟಲೆ ನೇತ ಮೂರ್ತಿರೇ ಕೇಳಕಾಶಿ ಪಟ್ಟಣದ ಸತ್ಯ ಕರೆಟ್ ಧರ್ಮ ಕರೆಟ್ ಸಿದ್ಧಕಟ್ಟೆ ಪಡುವ ಹೊಸ ಮನೆತ ಒಂದನೇ ನಂಬರ್ ತೆರಲು ನಾಯರ್ದ ಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸುರೋತ್ ಸಾಲು ಧರ್ಮ ಕರೆತ ಪತ್ತಲಿ ಧರ್ಮ ಕರೆತ ಸಿದ್ಧಕಟ್ಟೆ ಪಡುವ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟಿ ಒಂದನೇ ನಂಬರ್ ತೆರಲು ಕರೆಕ್ಕೆ ಬತ್ತಿ ಮಕ್ಕ ಹಾಕಿ ರೆಜ್ಜಿ ಧೈರ್ಯ ಗಮನಿಸಲಿ 9:78 10:42 ಅಂತ ನಿಯಮಿತ ಆಗದೇ ಗೊತ್ತಿಜ್ಜಿ ಅಂತ ತೂತು ಹಾಕ್ಲಿಲ್ಲ ಬಂತು ಏನು ಗೊತ್ತಿಜ್ಜತಿ ಅಂತ ತೂತು ಜೀವನ್ ಏನು ಕರೆಕ್ಕೆ ಬತ್ತಿ ಒಕ್ಕ ಹಾಕೊಡ್ಚಿ ಬೊಕ್ಕ ಮಾತಾಡಗಳು ಒಂದು ಅಭ್ಯಾಸ ನಾವು ನಮ್ಮಂತೆ ಸೀನಿಯರ್ನಗಳು ಒಂಚೂರು ಜಾಗ್ರತೆ ಮಲ್ತಂಡ ಬೊಕ್ಕ ಜೂನಿಯರ್ನಗಳು ಜಾಗ್ರತೆ ಮಲ್ಪೇರು ನಾಯರ್ ಬಗರೆ ರಟ್ಟು ಬಂದಕಲು ನಾಯರ್ ಬಗರೆ
ಹಲೋ ಮಾರ್ಪಳ್ಳಿ ದಕ್ಕಲ ಬೋಳದ ಗುತ್ತಕ್ಕಲ್ಲ ಅಂದು ಐತೆ ಬೇರೆ ಸಾಲ ದಕ್ಕಲ್ ಬರ್ತೀರಾ ಕನ್ನಡತ್ಯಾರದಕ್ಕಲ್ಲ ಕರಾಯ ಮರಿಪಾದದಕ್ಕಲ್ಲ ಬರ್ತಾರ ಕನ್ನಡತ್ಯಾರು ಕರಾಯ ಬಲೆ ಕರೆಕ್ ಬಲೆ ದುಂಬುದ ಸಾಲು ಪಾಯರ್ ದುಂಬುದ ಈ ಇರ್ಲು ನಾಳೆ ಇರ್ಲಿಲ್ಲ ಬತ್ತ ಕರೆಕ್ ನಿಗುಲ್ಲ ತಡ ಮಲ್ತಾನ ಬಲೆ ಮರಿಪಾದದಕ್ಕಲ್ಲ ಕನ್ನಡತ್ಯಾರದಕ್ಕಲ್ಲ ಬಲೆ ಅಡ್ಡಮಲ ಇದಕ್ಕಲು ಉಲ್ಲರ ಅಕಲ್ ಒತ್ತಾಯ ಮಲ್ಪರೆ ಬೋರ್ಡ್ ಗಿಡ ಬರ್ನ ಈ ಸಾಲ ತಂದೆ ಬೆರಿತ ಒಂಜಿ ಸಾಲ ಆಗಿ ಬೆರೀಕ್ ಬೊಕ್ಕಜ್ಜಿ ಬೊಕ್ಕೈಜಿ ನಿಕ್ಲಿದ್ದಾರೆ ದಯವಿಟ್ಟು ಗಮನಿಸಲೆ ಗಮನಿಸಲೇಟ ಈ ಸಾಲದ ಬೆರಿಕೆ ಕೂಡ ಸಾಲ ಉಂಟು ನಾಯರದ ಮಲ್ಲ ಐತ ಬೆರಿಕೆ ನಿಕ್ಲೆ ಒತ್ತೆ ಗಿಡ ಇರೋ ಒಂದು ಅವಕಾಶ ನಿಕುಲೆ ಕೇಣ್ ನೆಕ್ಕು ಕೊರ್ತ ಮಾತೆರ್ಲು ತಯಾರಾದ ಬೋದು ಒತ್ತೆ ಗಿಡ ಹೊರಟ ಬೊಕ್ಕ ಏತು ಬರ್ತು ಗಂಡ ನಿಕಲ್ನ ಕುಸಿಟ್ಟು ಬೋದು ಗಿಡ ಅಪ್ಪುಜಿ 7 ಜೊತೆ ಇರಲಿನ ಕುಲ್ಲ ಈ ಸಾಲದ ಬೇರಿಕೆ ನನಂಜಿ ಸಾಲ ಉಂಡು ಆ ಸಾಲದ ಬೇರಿಕೆ ನಿಕುಲ್ ತಯಾರಾವಡು ಸುಧಾಕರ್ ಶೆಟ್ರೆ ಹೋಮಲ್ಲೇ ಏತು ಬರ್ತು ಗಂಡ ಸಾಲದ ಮಧ್ಯೆ ಬರ್ತಾನೆ ಗೇಟ್ ರಿಪೇರ್ನೇ ಜಾಗಲಿ ಖಂಡಿತ ಇಜ್ಜಿ ಈ ಸಾಲದ ಬೆರಿತ ಸಾಲದ ಬರೋದು ಕನ್ನಡತ್ಯಾರದಕ್ಕಲ್ಲ ಕರಾಯ ಮರಿಪಾದದಕ್ಕಲ್ಲ ಬಲೆ ಬಲೆ ತೊಲಿ ಬಿಡ್ರೆಗೆ 2 ಪಾಲದಕ್ಕಲ್ಲ ಬಿಡ್ರೆಗೆ ಅಪ್ಪಣ್ಣ ಬಿಡ್ರೆಗೆ 2 ಪಾಲ ಹಲೋ ಬಿಡ್ರೆಗೆ ಬರ್ತಾನೆ ಒಂದು ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ಟರ್ನ 1ನೇ ನಂಬರ್ ಇರಲು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ ನೇತು ಬೆರಿ ಕನ್ನಡ ತಯಾರದಕ್ಕುಲ್ಲ ಕರಾಯ ಮರಿಪಾದಕ್ಕುಲ್ಲ ತಯಾರಾವಡು ಉಡ್ತೇರೆ ಮಾರ್ಪಳ್ಳಿಯೇ ಸತ್ಯ ಕರೆಟ್ ಧರ್ಮ ಕರೆಟ್ ಬೋಳದ ಗೊತ್ತು ಏ ಧರ್ಮ ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ ಇರಲು
9:74 10:32 ಬೋಳದ ಗುತ್ತು ಎ. ಕನ್ನಡತಾರು ಕೃಷ್ಣ ಶೆಟ್ಟರ್ನರ್ಲು ಧರ್ಮಕರೆಟ್ ಸತ್ಯಕರೆಟ್ ಕರಾಯ ಮರಿಪಾದ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲರ್ಲು ಅಡ ಪದವು ಕನ್ನಡಕದಕ್ಕಲು ಕರೆದಪ್ಪರೆ ಚೀಟಿದಪ್ಪರೆ ಬೈದಿದ್ದಾರೆ ಬರೋಡತ್ತೆ ಬಾಕಿ ದಕ್ಕಲು ಪೂರ ಕಾತು ಮುಂದೇರು ಮೂಲು ಅಣ್ಣ ನೆತ್ತ ಬರೀ ಅಡ್ಡ ಬಲ ದಕ್ಕಲು ಬರ್ತಾನೆ ಬರೋದು ಆಯ್ತು ಒಟ್ಟು ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲು ಒಂದು ಬರ್ತಾನೆ ಅಡ್ಡೆ ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲು ಕೈತಲ್ಲಿ ಇತ್ತಾರನ ಬರ್ತಾರನ ಇದ್ದೆ ಈ ಸಾಲದ ಬೇರೀಕ್ ಬೆಳ್ಳಿಪಾಡಿ ಕೈ ಪಡಕಲು ಬರ್ಬಾರ ಬರೋದು ಬಲೆ ಆಯ್ತಾ ಬೇರೀಕ್ ಅಡ್ಡ ಬಲ ಇದಕ್ಕೂ ಬರೋದು ರಾಜಣ್ಣ ಓ ಒಂದು ಅಡ್ಜಸ್ಟ್ಮೆಂಟ್ ಮಲ್ಪ 3 ಸಾಲದ ಬದಲಿಗೆ 4 ಸಾಲ ಮಲ್ಪ ಆವಪ್ಪ ತೊಂದರೆ ಅಡ್ಡ ಬಲದಕ್ಕಲು ಬರೋದಿಲ್ಲ ಮುಡಪ್ಪನ ಒಂಚೂರು ತಾಪತ್ರ ಮತ್ತೆ ಕಡೆ ಅಂಚ ಕನ್ನಡತಿಯಾರು ಕ್ರಿಸ್ತ ಶೆಟ್ಟರ್ನರು ಧರ್ಮ ಕರೆಟುಲ್ಲ ಸತ್ಯ ಕರೆಟು ಕರಾಯ ಮರಿಪಾದಿ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲಿರಲಿಲ್ಲ ಇದು ಬೆರಿಗೆ ಬೆಳ್ಳಿಪಾಡಿ ಕೈಪದಕ್ಕುಲ್ಲ ಕಕ್ಕಪದ ಪೆರಂಗಾಲದ 1 ನಂಬರ್ ತಯಾರವಳ ಇದು ಬೆರಿಗೆ ಅಡ್ಡಪಲ ಇದಕ್ಕೂ ತಯಾರವಳ ನಾವಿರ್ದ ಮಲ್ಲೆಲ್ಲ ಸಾಲದ ಬೆಳಿಗ್ಗೆ ನಾವಿರ್ದ ಎಲ್ಲೆಲ್ಲ 5 ಸಾಲು ಮತ್ತೆ ಅಂದು ಹಗಲು ತಯಾರಾವಂದೆ ಬರೋಡು ತಯಾರ ಆಪಣತ್ತು ಕಲ್ಲಡಕ ದೇವದಾಸರು ಯಾನ ದೇಶ ಇದು ಬರುದು ಪದವು ಕನ್ನಡಕದಕ್ಕಲು ಕರೆದಪ್ಪರೆ ಚೀಟಿದಪ್ಪರೆ ಬೈದರು 2 ಮಿನಿಟ್ ಕಾಪವನ್ನ ಬಾರಿ ಪೊಡ್ಕೊಂಡು ತಕ್ಕ ಪಣ್ಣುಲ್ಲ ಈತ ಜನ ಕಾಪಾಯ ರಾಪುಜಿ 2 ಮಿನಿಟ್ ಕಾಪ ಹೋಗಂಗಿಲ್ಲಪ್ಪ ಬರೋಡು
ಹಲೋ, ಬಿಡ್ತಾರ ಕನ್ನಡತಿಯಾರದ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕರಾಯ ಮೈತ್ರಾದ ಪಲ್ಲರಾಜನ ಅದು ಬುಡುಪೂಜೆ ಅರ ಆಯ್ಜಿಗೆ ಬುಡ್ಪುಣ ಅಂತ ಹೊಡಿತಾನ ಅದನ್ನ ಈ ಕಲ್ಲಡ್ಕದ ಇಲ್ಲ ಇದಲ್ಲ ಸಾಧಾರಣ ಅಜ್ಜಿ ಆತ ಹಾ ಕೀಲ್ ಕುದುರೆಗೆ ಸೇರ್ಸಂಡೆ ದತ್ತಾನೆ ಅಕಲ್ಲ ದತ್ತಾನೆ ಕನ್ನಡತ್ಯಾರ್ದಕ್ಕೂ ಧರ್ಮ ಕರೆಕ್ಟ್ ಕರಾಯ ಮರಿಪಾದಕ್ಕೂ ಸತ್ಯ ಕರೆಕ್ಟ್. ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಕರಾಯ ಮರಿಪಾದೆ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲಿರಲು 10/01/10/16 ಕರಾಯ ಮರಿಪಾದೆ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲಿರಲು. ಬಲೆ ಕೈಪದ ಕುಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರನಲ್ಲೂ ಧರ್ಮ ಕರೆಕ್ಟ್ ಕಕ್ಕಬಲಪುರಗಾಲ ಬಾಬು ವೆಂಕಪ್ಪ ಗೌಡ್ರನ ಒಂದಿನ ನಂಬರ್ದಾರಲು ಸತ್ಯ ಕರೆಕ್ಟ್. ಬಲೆ ಗಂತಕ್ಕೆ ಬಲೆ ನಿಕುಲ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರನೇರಲು ಧರ್ಮ ಕರೆಕ್ಟುಲ್ಲ ಸತ್ಯ ಕರೆಕ್ಟ್ ಕಕ್ಕೆಬದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡ್ರನ ಒಂಜಿನ ನಂಬರ್ ದೇರಲಿಲ್ಲ ನೇತು ಬೆರೀಕೆ ಅಡ್ಡಪಲ ಇದಕ್ಕಲೆ ಒತ್ತಗಿಡ ಒಂದು ಅವಕಾಶ ಉಂಡಣ್ಣ ಈ ಸಾಲದ ಬೆರೀಕೆ ನಿಗುಲ್ ತಯಾರಾವಡು ನಾನು ಒತ್ತಗಡೆ ಗಿಡ ಬರ್ನ ಕರೆಕ್ಟ್ ಮಾಡೋದು ಬಲೆ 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 ಅಡ್ಡಪಲ ದಕ್ಕಲು ವರಿಲ್ಲ ಕರೆಕ್ಟ್ ಮತ್ತನ ತೋಜಿ ಮಾಣಿ ಸಾಗು ದಕ್ಕಲ ಬೀಸಿ ರೋಡ್ ಬೀಸಿ ರೋಡ್ ಮಾಕಾಲಿ ಬೆಟ್ಟು ದಕ್ಕಲ ಬತ್ತಾರನ ಅಗಲಂ ರೂಪ ಬ್ಯಾಂಕಲು ಬರ್ಪಾರ್ಬ ಬಲೆ ಈಗಿನ ಮಾಣಿ ಸಾಗು ದಕ್ಕಲೆಲ್ಲ ಬೀಸಿ ರೋಡ್ ಮಾಕಾಲಿ ಬೆಟ್ಟುಲ
ಹಲೋ ಪೂ ಬಲ್ಲೆ ಬಲ್ಲದ ಮಲ್ಲೆಯರನ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜನ 1 ನಂಬರ್ ದರ್ಲೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ದರ್ಲೆಗಳ ಹಾ ನಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ ದರ್ಲೆಗಳ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತರ 1 ನಂಬರ್ ದರ್ಲೆಗಳ ಹಾ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತರ 2ನೇ ನಂಬರ್ ದರ್ಲೆಗಳ ಬಾಳೆ ಪೋಣೆ ಸಂಖ್ಯೆ ಇದ್ದ ಕುಂಜುಬಾರ್ಲೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1 ನಂಬರ್ ದರ್ಲೆಗಳ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜನ 2ನೇ ನಂಬರ್ ದರ್ಲೆಗಳ ಹಾ ಸತ್ಯಕರೆ ನಂದಳಿಕೆ ಬೇಗಿ ಧರ್ಮಕರೆ ಪದವು ಕನ್ನಡಕ ಹೇಗೆ ಸತ್ಯಕರೆ ಬಿಜಾರ ಪ್ರಸಾದಿನ ಹೇಗೆ ಧರ್ಮಕರೆ ಕೊಳಕೆ 20 ಹೇಗೆ ಸತ್ಯಕರೆ ಬಾಳೆಪುಣಿ ಸಂಖ್ಯೆಗೆ ಧರ್ಮಕರೆ ಕೊಳಕೆ 20 ಬೇಗೆ ಸತ್ಯಕರೆ ಪದವು ಕನ್ನಡಕ ಬೇಗೆ ಧರ್ಮಕರೆ ನಂದಳಿಕೆ ಹೇಗೆ ಅಂಬೇಡ್ಕರ್ ಸಂಘದ ಗೌರವಾಧ್ಯಕ್ಷರಾಂಚಿನ ಅನ್ನು ಕಕ್ಕೆ ಕಂಡಿಗ ಆಗಮಿಸಿದರು ನಮ್ಮ ವೇದಿಕೆಗಳು ಅರೆಗೆ ಶ್ರೀ ರಾಮಾಂಜನೇಯ ಗೆಳೆಯರಿಗೆ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತದಲ್ಲ ಅರಣ್ಯ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಸುರೇಶ್ ಮೇರಾ ಸ್ವಲ್ಪ ನಮ್ಮ ಮುಖಾಂತರ ಕಾರ್ಯಕ್ರಮದ ಪ್ರೀತಿಯ ಸ್ವಾಗತ ಮಂತ್ರ ವಿನಂತಿ ಮಾಡ್ಕೊಂಡು ಹಲೋ ಕಮ್ಮಲ ವಿನಂತಿ ದಯವಂತದ ಮಂಜೊಟ್ಟು ಒಂಚೂರು ಸೈಡ್ ಬೋರ್ಡ್ ಅನ್ನ ಮೂಲು ಕ್ಯಾಮರಾ ತಕ್ಕಲಿಕ್ಕೆ ಅಡ್ಡ ಒಂದು ಬಣ್ಣೊಂದಿಲ್ಲ ದಯವಂತದ ಕಾಲು ಎರು ಬಂತ ಗುಳ್ಳೋಡುಂತೆ ಅಲ್ಪ ರಾಶಿ ಉಂಟು ಒಂಚೂರು ಸೈಡ್ ಬಲೆ ಅಣ್ಣ ಮೂಜಿ ಟಿವಿಡ್ ಲೈವ್ ಆವೊಂದುಂಡು ಅವು ಕ್ಯಾಮರಾಗೆ ಫೋಕಸ್ ಆವೊಂದು ಬಣ್ಣೊಂದಿಲ್ಲ ಬನ್ನಿ ಮತ್ತೆ ಅಡ್ಡ ಬಲ ತಗೊಳ್ಳು ಬಲೆ ಕರೆಕ್ ಬಲೆ ನಿಂಗೆ ಒತ್ತೆ ಒಂದು ಯಕ್ಷ ಕೊಡ್ತಾ ಇಂಕಲು ಕೂಡಲೇ ಮೂಲ ಫಲ ಉಂಟುದೇ ಬರೋಡಾಡ್ಬಾರ್ದು ಬಲೆ ಬಲೆ ಅಲ್ಲಿ ಲೆಟ್ಟು ಬುಡ್ರಿಗೆ ಎರಡು ಬಾಲ್ ತಗೊಳ್ಳು ಬಲೆ ಬಲೆ ಬೆಳ್ಳಿಪಾಡಿ ಕೈ ಪದಗಳು ಧರ್ಮ ಕರೆಕ್ಟ್ ಕಕ್ಕೆ ಪದ ಪೆರಂಗಾಲ ತಗೊಳ್ಳು ಸತ್ಯ ಕರೆಕ್ಟ್ ಬುಡ್ರಿಗೆ ಬರ್ಪಿನ ಹಲೋ ಬಿಡ್ಪುಣ್ಣೆ ಬಿಡ್ತೇನೆ ಉಂಟಲ್ಲ
ಬಲೆ ಪಿರಮಲ್ಪಿ ತಟ್ಬಾಲ್ ತಗೊಳ್ಳಿ ಪಿರಮಲ್ಪಿ ಬಲೆ ಬಲೆ ಬುಡ್ರಿಗೆ ಜಾಗ್ರತೆ ಪೊಡಿ ಬುಡ್ಪೇರಿ ಬಲೆ ಒಟ್ಟಿಗೆ ಬಲೆ ಬಾರಿ ತಡ ಅಂದ್ರೆ ರಡ್ಡು ಬಲ್ಲಕ್ಕಲು ಬಾರಿ ತಡ ಅನ್ನದ್ದು ಬುಡ್ರೆಗೆ ನನವ ಎಂಚೈತೆ ನಲ್ಲ ಬಡ್ಪ ಬರುತ್ತೆ ದೂಲೆ ಪಿರಮಲ್ಪಿ ಇದಕ್ಕಿಲ್ಲ ಪ್ಲೇಟೆ ಗಂತಿಗೆ ಉಂಟಲ್ಲ ರಡ್ಡು ಬಾಲ್ ತಗೊಳ್ಳ ಗಂತಿಗೆ ಪಿರಮಲ್ಪಿ ನಿಕ್ಕಿಲ್ಲ ಪಿರಮಲ್ಪಿ ಗಂತಿಗೆ ಉಂಟಲ್ಲ ಗಂತಿಗೆ ಉಂಟದು ಬುಡ್ಕ ಬಲೆ ಗಂತಿಗೆ ಸರಿ ಮಲ್ತಲ್ಲ ಅವಲಿ ಉಂಟ ನಮ್ಮ ನಡಿಗೆ ಉಂಟಲ್ಲಿ ಸರಿ ಮಲ್ಪ ಇಲ್ಲೇ ತಾನೆ ಬೋಲ್ ಬಾರಿ ತಡ ಮಲ್ತಾರೆ ಮಕ್ಕಳು ಕಂಡ ಬಟ್ಟೆ ಒಂತೆತ್ತು ಹಲೋ ಅಪ್ಪಣ್ಣಗೆ ಇಮೇಕ್ ಬರ್ರೆ ಗೊತ್ತು ಇಮೇಟ್ ಒಂದು ನೀರಲ್ಲಿ ಉಂಡತಿ ನೀರಲ್ಲುಂಡು ಅದಕ್ಕೆ ಬಿಟ್ಟರೆ ಒಂದು ಚೂರು ಪದಂಬಾಪನಿಗೆ ಒಂದು ನನಗೆ ಪದಂಬು ಊಟ ಎಲ್ಲ வெள்ளிப்பாடி கைப்பதற்குள் தர்ம கரட்டு சத்திய கரட்டு கற்கைப்பது பெருங்காலம் ஏ
ಹಲೋ ಒಂದು ಬುಟ್ರೆ ಉಂಡೆ ಕೇಳಲಿ ಯಾಕಂಡ ಒಂದು ನಿಘಂಟು ಬರ್ತಾರೆ ಅವು ಒಂದು ನಿಘಂಟು ಆಪಣತೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ ನೀರು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಕ್ಕೆಪದ ಪೆರುಗಾಲು ಬಾಬು ವೆಂಕಪ್ಪ ಗೌಡ್ರು ಮುಂಜಿನ ನಂಬರ್ ತೆರಲಿಲ್ಲ ಅಪ್ಪಣ ಇತ್ತೆ ಬಿಟ್ರಿಗೆ ಬಿಟ್ಟೋಗಿ ಬಲಿ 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 ನಿಂತಂಗೆ ಬಲಿ ಬಲಿ ಬೆಳ್ಳಿಪ್ಪಾಡಿ ಕೈ ಪದಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಕ್ಕೆ ಪದ ಪೆರುಗಾಲು ಎ ಧರ್ಮ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರನೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರನೇರ್ಲು 967 976 ಓರ ಚಪ್ಪಾಳೆ ಬಿಟ್ಟೋಣ ಪುರುಷೋತ್ತಿನ ಚಪ್ಪಾಳೆ ಬಿಟ್ಲೆ ಮಾರೆ ಮುಲ್ತಾಕ್ಲೆ ಕೈ ಇದ್ದ ದಯಗನ್ ಪಂಡ ಸ್ಪರ್ಧೆ ಪಾರ್ದ ನಾಳೆ ಇರ್ಲಿಲ್ಲ ಇರ್ಲಿನ ಸ್ಪರ್ಧೆ ಇಂಚೆ ಬೋಡು ಗೆಂದಿನ ಸೂಪರ್ ವಿಷಯ ಬರ್ಪು ಜನ ಇಟ್ಟು 4 ಇರ್ಲಿಲ್ಲ ಪಾರ್ದ ಪೊರ್ಲುಗು ಕೂಡ ಎಕಡೆ ಉದಾಸೀನ ಮಾಡ್ತಾನಕ್ಲು ಅವರ ಚಪ್ಪಾಳೆ ಕೊಂಡಿತ್ತೆ ವಿಸಿಲ್ದಕ್ಲು ಬಾರಿ ಕಮ್ಮಿ ಇಲ್ಲ ಅಡ್ಡಪಲ್ಲದಕ್ಕೆ ಬರ್ತಾರ ಬರ್ತಾರೆ ಶುರು ತಡದಂತರ ಜಾಗ್ಲು ಬಲೆ ಬರ್ತೀನಿ ಸೀದಾ ಬಿಟ್ರೆ ಮಾಡ್ತೀನಿ ಅಣ್ಣ ಬೊಕ್ಕ ಬತ್ತಲಾಗ್ಲೇ ಇಜ್ಜಿ ಇತ್ತ ಬತ್ತಾರ ಮಾತ್ರ ಅಡ್ಡಬಲ ಇದಾಗ್ಲು ಸಾಲ್ದ ಮತ್ತಾಡಿಜ್ಜಿ ಹಾ ಅದು ಖಂಡಿತ ಇಜ್ಜಿ ಮತ್ತೆ ಬರೀಕ್ ಮಾನಸಾಗೋ ಸಮಾನದಕ್ಕಲ್ಲ ಬಿಜಿ ರೋಡ್ ಮಹಾಕಾಳಿ ಬೆಟ್ಟದಕ್ಕಲ್ಲ ಅಡ್ಡಬಲ ಇದಕ್ಕಲ್ಲ ಬೆರಗಿದಾರ ಅವರು ಇತ್ತ ಫಲ ಹಿಡಿದು ಬರ್ರೆ ಬಿಡ್ರಿಗೆ ಬಲೆ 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 ಸುಧಾಕರ್ ಶೆಟ್ರೆ ಪಲ್ಲಾಡಿ ಉಂತೊಂದೆ ಬರ್ಕೊಂಡು ಗಂತ ಬತ್ತ ಸೀದಾ ಬಿಡ್ಕೊಂಡು ತಡಮಲ್ ಪರಿಜ್ಜಿ ಇದು ಚಿನ್ನ ಉಂಟದ್ ಬತ್ತ ಆಂಡ್ ಗಂಗ ಎಣ್ಣೆ ಅಲ್ಲೇ ಅಲ್ಲಿಪ್ಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ ನಾಟಬಲ ಇದಾರಲು ಅಲ್ಲಿಪ್ಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ ನಾಟಬಲ ಇದಾರಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಅಲ್ಲಿಪ್ಪಾದೆ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ನರು ಅಡ್ಡಬಲ ಹಿಡಿದು ತಯಾರಲ್ಲಿ ಬಿಡ್ಕೊಂಡೆ ಅಡೇಗೆ ತಯಾರು ಮಲ್ಪಿರ ದುಂಬಿರ ಪೈರಜ್ಜಿ
ಓ ತಯಾರು ಮಲ್ಪರೆ ದುಂಪಿರ ಪೈರಿಜ್ಜಿ ಚೆಕ್ ಇಜ್ಜಿ ಒಂಚೂರು ಪೊಯ್ಯ ಪಾಡೋನಲ್ಲಿ ಆತೆ ಬಿಲ್ಲದ ಗಂಟೆ ಅಂದು ಅವು ಪಾಡು ನೋಡಪ್ಪ ಅಂಡ 5 ಗಂಟೆ ಗಟ್ಟಲೆ ಮಲ್ಪರಿಜ್ಜಿ ಆತೆ ಆತೆ ರಟ್ಟು ಪಯ್ಯ ಬತ್ತೋಣ ಚೂರು ಬಿಲ್ಲದ ಗಂಟೆ ಹುಡುಕೊಂಡು ಬತ್ತೋಣ ಆಕಲ್ಲ ಕೈ ಇನ್ನೊಂದು ಚೂರು ದೊರಕ ಮಲ್ತೊಂಡು ಅಂದ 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 ಪನರ ಇವತ್ತು ಸುಲಭ ನಂಗೆ ಅಂದ ಆಗಲ್ಲ ಪರಿಸ್ಥಿತಿ ಆಗ್ಲಿಕ್ಕೆ ಇವತ್ತು ಕೆಲ ಪರಿಸ್ಥಿತಿಯಿಂದ ಇದೆ ಇನ್ನು ಪಲೈಡು ಉಂತನಕ್ಕೆಲ್ಲ ಸಂಖ್ಯೆ ಕಮ್ಮಿ ಆಡತ್ತೆ ಸುಮಾರು ಅಣ್ಣ ನಾವಿರ್ದ ಮಲ್ಲೇ ಇರ್ಲು ಬಲೆ ಅಡ್ಡ ಬಲ ಇದಾಗಲು ಆಂಡದನ್ನ ಗೊತ್ತಿಜ್ಜಿ ಅನು 2-3 ನಾಲ್ ಪಾಲ್ದಾಗಲು ಬರೋಡು ಬಲೆ ಅಡ್ಡ ಬಲ ಇದಾಗಲ್ಲ ಬೋರ್ಡ್ ಬರ ಡಿಜಿನ ಸಾಲ್ದಿರಲಿಲ್ಲ ತೊಂಡ್ಲೆ ಅದೇ ಬೋರ್ಡ್ ಬಂದಿನ ಕುಲೆ ಬೋರ್ ಒಟ್ಟಿಗೆ ಬರ್ತಾರೆ ಬರ್ತೀರಾ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾನ್ರನ್ನ ಅಡ್ಡಬಲ ಐವತ್ತೇಳು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರರ ಡಬಲ್ ಆಗಿರಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಹಲೋ ಏರ್ ಬರ್ತೀರಿ ಬರ್ತಾರೆ ಬುಡ್ಪುಣ್ಣೈತೆ ಪರ್ಯಾವುದಕ್ಕೂ ಇಂಚಾಯರ್ ಬಲ್ಲಿ ಬೇರೆ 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 ಬರೋಂದಿಪ್ಪೋಡು ಪೆರಿಯಾವು ಚಾವಡಿ ಮನೆ ಸಂಪತ್ ಗಟ್ಟಿ ಅಲ್ರನ್ನ ಅಡ್ಡಬಲ ಐವತ್ತೇಳು ಪೆರಿಯಾವು ಚಾವಡಿ ಮನೆ ಸಂಪತ್ ಗಟ್ಟಿ ಅಲ್ರನ್ನ ಅಡ್ಡಪಲ ಇದೆಯಲ್ಲ ಸತ್ಯ ಕರೆಕ್ಟ್ ಬರೋದಪ್ಪನ ಪೆರಿಯಾವು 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 నీకు లంచ్ ఆత పొడుతున్న ఒకళ్ళు కుళ్ళు ఉంది అయితే ఓ అందం ఎట్టండు ఎక్కడ ఏమన్నా పద్ధతి కొరకపోతే ఎన్న కన్నడకపోతున్నా అవుతుండే రేగు ఈయన ఛాన్స్ రవి అన్న ఓ పాతిಲ್ಲ రవి అన్న ఓ పోయిట్టు పాతాల ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ರೆಡಲ್ ನಂಬರ್ ದವತ್ತೇರ್ಲು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಲ್ಲ ಇದ್ರೆ 2ನೇ ನಂಬರ್ ದವತ್ತೇರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ಬಿ ಭಾರಿ ಒಂದು ವಿಚಿತ್ರ ಸಂಗತಿ ಸುಧಾಕರ್ ಶೆಟ್ರೆ
ಓ ಗಂಗಣ್ಣ ಅಂದ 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 ಹಲೋ ಓ ಒಂದು ಸಂಗತಿ ಆದ ಪಂಡ ಪಲ್ಲೆ ಇರ್ಲು ಮಂಜು ಸೀದಾ ಯಾಕಡೆ ಪಂಡಿದ್ದೇನೆ ಹಾಂ ಈ ಅಡ್ಡಪಲ್ಲ ಜೊತೆ ಇರ್ಲು ಬರ್ತದೆ ಅಂದ ಸೀದಾ ಬರ್ತದೆ ಒಂದು ಆ ಮೇಕೆ ನೈ ಮೇಕೆ ಎಂಚಿನ ಕತೆ ಕತೆ ಅವು ಹಾ ಹಾ ಚೇಂಜ್ ಮಂತೀರಿ ಬಿಡ್ತಾರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ನ ಅಡ್ಡಬಲಾದ 1 ನಂಬರ್ ಬರ್ದರು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಬಲ ಇದೆ ಒತ್ತೇ ಇರಲು ಸತ್ಯ ಕರೆಕ್ಟ್ ಬರೋದಪ್ಪನ ಪಾತಿಲ ಹೊಸಮನೆ ಪಾತಿಲ ಬಿ ಬಲೆ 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 ಗಂತಗ ಬಲೆ ಇತ್ತೆ ಎರು ಪತ್ತುನಾರು ಬುರಿ ಎರು ಬಂದು ಕಾಪೇದ ಮೀಟಿ ನಿಕುಲ್ದಾಯಗನ್ ಬುರ್ನಿ ದಬ್ಬ ಆ ಬಾಲ್ಯ ಹಲೋ ನಾಯರ್ದಾಗ್ಲು ಇತ್ತು ನಾಯರ್ದಾಗ್ಲು ಬಲೆ ನಮ್ಮ ಮಕ್ಳಿಗೆ 6 ಪರಾಯ್ಡು ಅಂತ ಒಂದು ಪೋಯ್ನಾರೇ ಈ ತಾರೀಕು ಬರೋದು ಅಂಚ ನಿಕ್ಲು ಬತ್ತಾರನ ಎಡ್ಡೆ ಮಾನಿ ಸಾಗದಾಕಲ್ಲ BC ರೋಡ್ ಮಾಕಾಳಿ ಬಿಟ್ಟು ಹಾಕಲ್ಲ ಬಲೆ ಕರೆಕ್ಟ್ ಬಲೆ ರಾಜಣ್ಣ ಓ ನಾವಿರ್ದ ಮಲ್ಲರ ಸಾಲದ ಬರೀ ಬಲ್ಲದ ಎಲ್ಲಿ ಇರ್ಲನ ಸಾಲತೆ ವಿಷಯ ಬಂದ ಅವನು ಗಿರಪ್ಪನಗ್ಲಿ ಮತ್ತು ತಾಪತ್ರ ಇಪ್ಪತ್ತರ ಇತ್ತಿಲ್ಲದಾದ್ರೆ ಅಂಚಮಲ್ಪಗನ ಅಂದಕ್ಕೇನು ನಾಯದ ಎಲ್ಲಿ ಎಡಮೆ ಬಲ್ಲದ ಎಲ್ಲಿ ಎಡಮೆ ಇಪ್ಪಲಕ್ಕೆ ಅಂದು ಸೊ ಅಂದ್ರೆ ಆ ಎನ್ಮದ ಬೆರಿಕ್ ನಾಯರ್ದ ಇಲ್ಲೇ ಮಲ್ತಂದ ನಾಯರ್ದ ಇಲ್ಲೇ ಮಲ್ತನ ಇರ್ಬೇಕನ್ನ ಬಲ್ಲದ ಮಲ್ಲ ಮಲ್ಪಲತ್ತ ಆ ಒಂದು ಹೌದ ನಾನು 4 ಸಾಲ ಬಾಕಿ ಇರುದಿಲ್ಲ 4 ಸಾಲ ನಾಯರ್ದ ಮಲ್ಲ ಓ ಬಲ್ಲದ ಮಲ್ಲ ಸಾಲ ಅದೊಂದು ಪಂಟೆ ಅನುಕೂಲಕ್ಕೋಸ್ಕರ ಬೋಡಾಂಡ ನೇತು ಬೆರಿಕೆ ಮಲ್ಪಗ ಅಕಲ ಕೊಂಚ ಪನಡವು ಅಣ್ಣ ಬಲ್ಲದ ಎಲ್ಲಿ ಇರಲಿಲ್ಲ ಹಾಕಲು ದಯದೀರು ಗಮನಿಸೋಡು ಪೂರ ಅಡ್ಜಸ್ಟ್ಮೆಂಟ್ ನಿಕ್ಲಿಗೆ ಬಿಡೋದು ಅಡ್ಜಸ್ಟ್ಮೆಂಟ್ ಇರಲಿ ನಕ್ಲಿಗೆ ನಾವಿರ್ದ ಮಲ್ಲರ್ನ 4 ಸಾಲ ಬಾಕಿ ಇರ್ತೀನಿ ಅಣ್ಣ ಮತ್ತೆ ಬೆರೀಕ್ ಬಲ್ಲದ ಎಲ್ಲಿ ಇರಲ್ಲ ಎನ್ 4 ಸಾಲದ ಎನ್ಮ ಜೊತೆ ಎಲ್ಲು ತಯಾರಾದ ಬರೋದು ಏರುಳು ಕರೆಕ್ಟ್ BC ರೋಡ್ ಕುಲ್ಲ ನಾಯರ್ದ ಮಲ್ಲೇರ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೇರ ಸಾಲು ಅಣ್ಣ ಎಕಡೆ
ನಿಖಲು ಕೇಳಾಕ ಬಂತ ಬೊಕ್ಕ ಅಂದು ಅಂಡ ಸುಧಾರಿಕೆಗೋಸ್ಕರ ಅಂತ ಸಹಕಾರ ಕೊಡು ನಿಖಲು ಬಲ್ಲದ ಇಲ್ಲೇ ಇರೋ ನಕಲು ನಾಯರದ ಮಲ್ಲೇರ ಸಾಲದ ಬೇರೆ ತಯಾರಾದ ಬರಡು ಕಂಬಳದ ಸುಧಾರಿಕೆ ನಕ್ಕರೆ ಮಹೋದರ ನಿವಾಸ ಎ ಚೊಕ್ಕಾಡಿ ಕಟ್ಪಾಡಿ ಎ ಸಿದ್ದಕಟ್ಟೆ ಕೆರೆ ಬಳಿ ಸರಪಾಡಿ ಮೇಗಿನ ಬಳ್ಳಿ ನ್ಯೂಬಿದ್ರ ನ್ಯೂಪಡಿ ವಾಳ್ಸ್ ನೂಜಿಪಾಡಿ ಚೊಕ್ಕಾಡಿ ಕಟ್ಪಾಡಿ ಬಿ ನಕ್ಕರೆ ಮಹೋದರ ನಿವಾಸ ಬಿ ಎಡಮ ಜೊತೆ ಬಲ್ಲದ ಇಲ್ಲೇರಲು ನಾಯರದ ಮಲ್ಲೇರ ಸಾಲದ ಬೇರೆ ತಯಾರಾವಡು ಹಲೋ ಓ ಅವಳ ಪೂಜಿಗೆ ನನಗೆ ಅವಂಡ ಇತ್ತೆ ನಾಯರ್ದಾಕ ಸಾಲು ಗಿಡವನಾರೆ ಬಲ್ದೆ ಇಲ್ಲಿ ಸುರುಕು ಬರೋಡಿಗೆ ಅಂಚಾದ ಸುರು ಬನ್ಲೆ ಕಡೆ ಮಲ್ಪಕನಮ್ಮ ಮತ್ತೆ ಈ ಸಮಸ್ಯೆ ಮತ್ತೆ ಏನು ಕಾರ್ಯಕ್ರಮ ಎಂಗ್ಲೇ ಅಡ್ಜಸ್ಟ್ಮೆಂಟ್ ಮಲ್ಪಲೆ ಅನ್ಪನು ಮಲ್ತನ್ನ ಬೊಕ್ಕಡೆ ಉಪದ್ರಾಪನು ಇಂಚಿನ ನಮ್ಮೊಂದು ಮಾನವೀಯತೆ ಕೊಂಚ ಮಲ್ಪನು ಅಗ್ಲೇ ಬಡ್ಚಿನ ನನ್ನ ಬದಾದ ಮಲ್ಪಲಿ ಅಂಚ ತೋರ ಪಂಪನಿ ಕೂಡ ಇತ್ಯಾತ್ತಿ ಅವತ್ತು ಎಂಚಿನಂದು ಬೇರೆ ಅಂಗಡಿ ಒಂದು ಅವು ಬರ್ತೀನಿ ಭಗತ್ ಕೊಡ್ಲಿ ನಾವೇರ್ದ ಎಲ್ಲಿ ಅಲ್ಲು ಬಲೆ ನಾವೇರ್ದ ಮಲ್ಲೆಲ್ಲ 4 ಸಾಲ ಬರೀಗ ನಾವೇರ್ದ ಎಲ್ಲಿ ಇರಲ್ಲ 5 ಸಾಲ ಅಣ್ಣ ಬಲ್ಲದ ಎಲ್ಲಿ ಐದವರೆಗೆ ಬಲ್ಲದ ಎಲ್ಲಿ ಇರಲು ಬರೋಡೆ ನಾಯರದ ಮಲ್ಲ ಇರಲಿನ ಸಾಲದ ಬೆರೀಕ ನಾಯರದ ಎಲ್ಲಿ ಇರಲಿನ ಸಾಲು ಐದು ಸಾಲು ಆಯ್ತು ಬರೀಗ ಬಲ್ಲದ ಎಲ್ಲಿ ಇರಲಿನ ಸಾಲು ಆಯ್ತು ಬರೀಗ ಬಲ್ಲದ ಮಲ್ಲ ಇರಲಿನ ಸಾಲು ನನ್ನ ಕೊಡುವ ಹೆಚ್ಚು ಕಮ್ಮಿ ಆವಂದ ಐಟು ಹೆಚ್ಚು ಕಮ್ಮಿ ಉಂಡು ಇದಕ್ಕೆ ಗಲ್ಗೆ ಬೇರೆ ಪಟ್ಟಿ ಹೊತ್ತು ಬರ್ತೀರಿ ದಾದ ಬರ್ತಾರೆ ನಾನು ಒಂದಿ ಪಂಡು ಉಂಡು ಹೆಚ್ಚು ಅಂಡ ಮಲ್ಲ ಕಮ್ಮಿ ಇರಬಲ್ಲಿ ಅಂದು ನಾಯರದ ಬಲ್ಲೇರ ಸಾಲದ ಬೆರೀಕ ನಾಯರದ ಎಲ್ಲಿ ಇರೋ ಸಾಲು ನಾಯರದ ಎಲ್ಲಿ ಇರೋ ಸಾಲದ ಬೆರೀಕ ಬಲ್ಲದ ಎಲ್ಲಿ ಇರೋ ಸಾಲು ನನ್ನ ನೀಡ್ಬೇಕ ನನ್ನ ಬೇತೆ ಬಂದ್ಬಿಟ್ಟು ಯಾವೇ ನನ್ನ ಮನೆಯವರಜ್ಜಿ ಒಂದು ಬೇಜಾರು ಮಲ್ಪಡ್ಜಿ ನಾವೆಲ್ಲ ಮಲ್ಲೆಲ್ಲ ಸಾಲದ ಬರಿಗೆ ಬೈಂದೂರು ಬಳ್ಳಮಂಜ ನಾವುಂದ ಕಾರಿಂಜ ಬಾಳೆಪಣ ಉಜಿರ್ಬೆಟ್ಟು ಕಜಕಾರು ಕೆಳಂಜಿರೋಡಿ ಕುರ್ತಮಿಗೇರು ಕುದುರೆಪದಾವು ಕಾರಿಂಜ ಕುಂಬೆಲು ಒತ್ತುದಾಕು ಬರಡು ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ 2 ನಂಬರ್ ಸತ್ಯ ಕರೆಕ್ಟ್ ಮಾಣಿ ಸಾಗೋ ಸುಮ್ಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನಲ್ಲಿ ಧರ್ಮ ಕರೆಕ್ಟ್ ನೆತ ಬರೀಕ ರಾಯ್ ಸೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಲ್ಲ ನಂದಳಿಕೆ ನಮೃತ ಶ್ರೀಕಾಂತ ಭಟ್ರನಲ್ಲಿಲ್ಲ ತಯಾರ ಬರಡು ಕರೆಕ್ಟ್ ಮೇಲೆ ನಂದಳಿಕೆ ಇಡಕಲ್ಲ ರಾಯ್ ಸೀತಲ್ ಇಡಕಲ್ಲ ఆయన ಬರೀಕ್ ಸಿದ್ದಗಟ್ಟ ಪುಡುಂಬ ಕೊಂಡಾಣ ఆయన ಬರೀಕ್ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಬೋಳದ ಗೊತ್ತು ತಯಾರದ್ ಬನ್ನಿ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಇಲ್ಲ ಸತ್ಯ ಕರೆಕ್ಟ್ ಬಿ ಸಿ ರೋಡು ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಇಲ್ಲ ನೇತ ಬೆರಿಕೆ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ 2 ನಂಬರ್ದಲ್ಲ ನಂದಳಿಕೆ ನಂಬತ ಶ್ರೀಕಾಂತ್ ಭಟ್ರನೆಲ್ಲೂ ತಯಾರಾವಡು ಬಲೆ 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 ಬುಡ್ರಿಗೆ 2 ಬಂದಗಳು ಬುಡ್ರಿಗೆ ಬಲೆ ಜಾಗ್ರತೆ ಮಾಡ್ಕೊಳ್ಳಿ $40 ಉಳ್ಳದ ಒಂಜಿ ಪ್ಲಾಸ್ಟಿಕ್ ಬುರುದುನಿಗೆ ಕರೆಕ್ಟ್ ತಿರ್ನಾತ ಆ ಜೋಕುಲು ಬಿದ್ದಿಯರು ಈ ಮಲ್ಲಕ್ಕುಲು ಮಲ್ಪನ ಉಪದ್ರೋಡು ಅದೇ ರಾಜಣ್ಣ ಹಲೋ ಹಲೋ ಪೂರ ಈ ಪ್ರಾಯೋಡು ಮಲ್ಲ ಮಲ್ಲಕ್ಕುಲು ಮತ ಚಾರಡುకునందు దాదన మత తిగిన తిన్నొందు అల్పనే పాడిని ప్లాస్టిక్ తమ్మలే 65 మావ ఇంచిన మత ఉండత ఆయన తిక్కును అడిగి వాడును అవు పూర కరెక్ట్ ಅಲ್ಲಿ
ಈ ಜೋಕ್ಲೆ ಪೆಜ್ಜೆ ಗೊತ್ತುಂಡೆ ಕಡೆ ಪಾಪ ಪೆಜ್ಜಿನ ಓ ಜನಕುಲಿಗೆ ಏತು ಬುದ್ಧಿ ಜೀನ್ ಪಂಡ ಹಾ ಇದು ಅವು ಹೆಚ್ಚಿಗೆ ಬಿಡ್ತಿ ಪ್ಲಾಸ್ಟಿಕ್ದ ಸುತ್ತ ವಿಷಯ ಬಿಡ್ಲೆ ಹಾ ಒಣಸುಕುಲ್ನಾಗ ಇರಪಾಡು ಇರತ್ತೆ ಅಂದೆ ಐನು ನಿಂಗೆರೆ ಉಂಡು ಪಂಡು ಒರಸುದು ವಾ ಕ್ರಮೋಟು ಒಂದು ವ್ಯವಸ್ಥೆ ಮಲ್ಪಿರತ್ತೆ ಅಂದು ಒಣಸಾಯಿ ಬೊಕ್ಕ ಹಾ ಆ ಇದಕ್ಕೆ ಮಾನ ಮರ್ಯಾದೆ ಏನು ಓಲ್ ದಕ್ಕುನು ದಾದಂಡ್ಲ ಏಕ ಪೋಕು ದಾಲ ಉಂಡಾಯ್ತು ಈಜಿ ಓಲ್ ಲಾವು ದಖಂಡಾನ್ ಕಡೆಕ ನುಪ್ಪು ಪಾಡಿನ ಹಿಡ್ಕೊಂಡು ಇರೇನು ಕೊಂಡದು ಓಲ್ ಪಾಡೋಡು ಒಂದು ಅಲ್ಲೆಲ್ಲ ಸರ್ವಜ್ಞದಾನ ಫನತೆಗೆ ಓ ಸರ್ವಜ್ಞದಾನ ಫನತೆಗೆ ಸೀತಾರಾಮ್ ಶೆಟ್ರು ಫನಂದಿಲ್ಲರು ದಾದ ಪಂಟೆಗೆ ಬಾಳೆ ಎಲೆಯಲ್ಲಿ ಉಂಡು ಬೀಸಿ ಹೋಗದಂತೆ ಸರ್ವಜ್ಞ ಅಂದ ಎರಡು ಶಬ್ದ ಇಪ್ಪೋಯ್ತು ಉಂಡು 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 ಅಂಚ ಪೂರ ಬಣ್ಣರ ಉಂಡು ಅಸಲ ಒಂದು ಅಂಚ ನರಮಣಿ ಸ್ವತಃ ಆಲೋಚನೆ ಮಲ್ಪಡು ಸ್ವಚ್ಛತೆ ಅಂತ ಪಂಪಡು ದೇಶಕ್ಕೂ ಕೊರತನ ಸಂದೇಶ ನಮ್ಮ ಇಲ್ಲದ ಸ್ವಚ್ಛತೆ ನಾವು ಸುರುಕು ಮಲ್ತಾಡ ಬೊಕ್ಕ ಊರು ಮತ್ತು ಸುಧಾರಣೆ ಅಪ್ಪಜ ನಿನ್ನ ಮತ್ತೊಂದು ಅಂದ ಅಂತ ಬಿಡ್ತೇವೆ ಓಡಾಡಿ ತಿಂದು ದಾಕೊಂಡು ಪೋಂಡು ಪಂಡ ಜಾಗ ನಮ್ಮತ್ತ ಏರ್ಲ ಪೆಚ್ಚಿದ ಮರ ಕಟ್ಟಡ ಸಹ ನಂಕದಾದ ಅವಳು ಕಿಂಚಿತ್ತಿನ ಒಂದು ಉದಾಸೀನದ ಮನಸ್ಸೇ ನಂಕ ಬೊಕ್ಕವರಿಗೆ ಬುದ್ಧಿ ಕಲ್ಪವಲೆ ಕಾಪನು ಬುದ್ಧಿ ಪಂಪಲೆ ಕಾಪನು ನಮ್ಮತಿಗೆ ನಮ್ಮ ಕರ್ತವ್ಯವನ್ನು ಮಲ್ತಾಡ ಸ್ವಚ್ಛ ಭಾರತ್ ಮಿಷನ್ ಬೊಕ್ಕೊಂಜಿ ಕೊಡೊಂಜಿ ಈ ದೇಶಕ್ಕೆ ಅಗತ್ಯನೇ ಇಜ್ಜಿ ನಮ್ಮ ಇಲ್ಲ ಸುತ್ತಮುತ್ತ ಸುರುಕು ಸ್ವಚ್ಛ ಮಲ್ಪುಗ ಐದು ಬೊಕ್ಕದಾಯಕ ಬನ್ನೊಳ್ಳಿ ಮಾಣಿ ಸಾಗು ಮನೆ ತಗೊಳ್ಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೀಚ್ ರೋಡ್ ಮಕ್ಕಳು ಬಿಟ್ಟು ತಗೊಳ್ಳು ನೀತೆ ಬಿಡ್ರಾಗೆ ಎರಡು ಪಾಲ್ ತಗೊಳ್ಳ ನನ್ನ ಎದುರು ಬಿಡ ಮಾಡ್ಬಿಡ್ಸಿ ಬಿಡ್ರಾಗೆ ಬಲಿ ಕಕ್ಕೆ ಪದುವನಂಚಿನ ಊರುಡು ಮುಜಿ ಮುಜಿ ಚಾನೆಲ್ ದಕ್ಕಲು ನೇರ ಪ್ರಸಾರ ಮಲ್ಪುನ ಕಾಯಕಡುಲೇರು ಪಾಪ ಕೋಡೇಡು ಬೊಕ್ಕ ನಿರಂತರವಾದ ನಮ್ಮ ಕುಡ್ಲ C4U ಅಭಿಮತ ಚಾನೆಲ್ ದಕ್ಕಲು ಮಾಣಿ ಸಾಗು ಹೊಸ ಮನೆ ಉಮೇಶ್ ಮಾಬಲ್ ಶೆಟ್ರು 1ನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೀಚ್ ರೋಡ್ ಮಕ್ಕಳು ಬಿಟ್ಟು ಸೀತಾರಾಮ್ ಶೆಟ್ರು 2ನೇ ನಂಬರ್ದಲ್ಲೂ ಸತ್ಯ ಕರೆತ ಬಿಸಿ ರೋಡು ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರು 2ನೇ ನಂಬರ್ದಲ್ಲೂ 9:20 9:78 ಒಂದು ನಿಜವಾಯಿನ ಪ್ರೇಕ್ಷಕರು ತಾಟಿ ಅಕಲ್ನಾತಿಗೆ ಬಿಟ್ಟು ಅವು ಖುಷಿ ಅನಗ ತಾಟಿ ಪಟ್ಟು ಅಕಲ್ನಾತಿಗೆ ನಮ್ಮ ಪಂಡದತ್ತು ಅದೇ ಇರ್ಲು ಪಾರ್ನ ಖುಷಿ ಹಾಕ್ಲಾಗಿ ನಾನು ಎಕಡೆ ಪಂಡೆ ಇರ್ಲು 4 ಇರ್ಲು ಪುರ್ಲುಡೆ ಪಾರುಡು ಕಂಬಳಡು 155 ಜೊತೆ ಇರ್ಲು ಪಾಲ್ ಪಡೆದ 155 ಜೊತೆ ಇರ್ಲಿಲ್ಲ ಬಹುಮಾನ ತಿಕ್ಕುಜಿ ಅಂಡ ಈತ್ ಜನಮಾನಸದ ಎದುರುಡು ಈತ್ ಜನಮಂದದ ಎದುರುಡು ಆ ಇರ್ಲು ಪಾರುನಿತ್ತ ಆ ಪುರ್ಲು ತೋದು ಜನ ಏಪ ಚಪ್ಪಾಳೆ ಬಟ್ಟುವರ ಬಹುಮಾನ ತಿಕ್ಕಿನ ಅತಿ ಸಂತೋಷ ಇರ್ಲಿನ ಯಜಮಾನರಿಗೆ ಆಪಣು నేను కంబళ తూపున ప్రేక్షకరు అర్థమవుతున్నాడు మరీ బతుకులందు కన్ను తుంగొందు బాజకల్లి తుంతుపునత్తు ಖುಷಿ ಅನ್ನ ಗೊರ ಚಪ್ಪಾಳಿ ಬಿಟ್ಟು ನಿಖಲಿಗಲೈತೆ ಉಲ್ಲಾಸ ಆಪಣು నువ్వు దాలా జడేగా చండికుంటు నువ్వు అర్థపడలేక ಎಂಗ್ಲೆ ಬಿತ್ತ ನೆತ್ತಿನ ರಾಯಿ ಸೀತಲ ನಂದಲಿಕೆ ಓ ಅತ್ತ ಬೋಡದ ಗೊತ್ತದಾಗ್ಲಿ ಬತ್ತಿರ್ಮಲು ಎಕಡೆ ಏನ್ ಮನೆ ಸಾಲ ಒಂದು ಬಂತದು ಇತ್ತ ರಾಯಿ ಸೀತಲದಾಗಲು ನಂದಲಿಕೆ ಬರೋದು ಆಹಾ ಬಲೆ ರಾಯಿ ಸೀತಲದಾಗಲು ನಂದಲಿಕೆ ಬಲೆ
ಮುಕ್ಲಿಗೆ ದಾದೆ ಪನೋಡು ದಾಯಿಗೆ ಪನೋಡು ಆಲೋಚನೆ ಮಲ್ಪಡ್ಚೆ ನಮ್ಮ ಅದೇ ನಮ್ಮ ಆಲ್ತಾರ್ ಕಂಬಳಾಡು ಬಾರ್ಕೂರ್ದ ಆಲ್ತಾರ್ ಕಂಬಳಾಡು ಕೆಲವು ಜನಕ್ಕೆ ಸಾಲ್ ಪತ್ತೆರ ಒಂದು ಗೊತ್ತಿಲ್ಲ ಲಕ್ಕೊಂದು ಬೋತಿನಗಳು ಸುಮಾರು ಜನ ಉಳ್ಳೇರು ಅವು ಗೊತ್ತುದಂತೆ ಅದೇ ಅಂಡ ಈತ ಕಂಬಳಗೆ ಬರ್ತದೆ ಸರ್ವಿಸ್ ಇತ್ತನೋಕ್ಲು ಅಭ್ಯಾಸ ಇತ್ತನೋಕ್ಲು ಏನು ಮಾತ್ರ ಕರೆಕಲೆ ಪೋಡು ದಾಯ ತಡಮಲ್ಪೇರು ನೆಕ್ ಒಂಜೆಕ್ಲ ಉತ್ತರ ತಿಕ್ಕಿ ಜೊತೆ ಎನಿ ಮುಟ್ಟಲ್ಲ ಕೂಡ ಐಕ್ಲ ಒಂಜಿ ಆಮೇತ ಅಲ್ತಾರೆ ಬೈಂದರು ಆಮೇತ ಬರ್ತದೆ ಮೂಲ ಬತ್ತ ಅಕ್ಲ ತಡನೆ ಅಲ್ಪನು ಅಂದಂದು ಈ ಮಣ್ಣದ ಗುಣನ ಇಂಚಿನ ಗೊತ್ತಾಗ್ಜಿ ಮಾರೆ ಇದ್ದಪ್ಪ ಒಂದು ತುಳುಟು ಒಂದು ಗಾದೆ ಉಂಡು ತುಳಿ ಎಂಚ ಓಲೆದಲ್ನ ಬುದ್ಧಿ ಒಲಿತಲ್ನ ಬುದ್ಧಿ ಮಾತ ಪಂಡ್ಬರುತ್ತೆ ಅದೇ ಒರಿ ಅಂಚಿತನ ಅಸಡ್ಡೆ ಮಲ್ತನ ಏನೋ ಸೇರ್ನ ಇಲ್ಲ ಅಂತೇನೆ ಐಕ್ಯ ಪಂಡ್ತೀನಿ ಮುಂದ್ ಕೆಲವರು ಘಟಾನುಘಟಿಲ್ಲ ಇಲ್ಲದ ಅಕ್ಲೇನ್ ತೂಗಿ ಮಗಳು ಕಲ್ತನ ಅಂದೆ ನಂದಾಜಿ ಅತ್ತ ಐಕ್ಯ ಪಂಡ್ಪುನು ದೋಸ್ತಿ ಕತೆ ಮಲ್ಪುನ ಬುಕ್ಕೊಂಜಿ ಮಲ್ಪುನ ಮಲ್ಪುನು ಅಂದೆಲ್ಲ ಮೊಗಲು ಎಡ್ಡಂದ್ರಾಗ್ಲ ಹತ್ತಬೇಕು ಮೊಗಲು ಎಡ್ಡಂದ್ರಾಗ್ಲ ಹತ್ತದು ನಮ್ಮ ಪನಯ ಆಹಾ ಎಡ್ಡಂದ್ರಾಗ್ಲ ಹತ್ತಂದತ್ತು ಓ ಲೋಕೋ ಭಿನ್ನ ರುಚಿ ಲೋಕಡಿ ಪೂರ ಮಾತಿರ್ಲ ಎಡ್ಡೆಂತಿನಕ್ಲ ಇದು ಮೊಬೈಲ್ ಮತ್ತೆ ಕಂಡುಕೊಡಪ್ಪೇರ ಅಂಚಾದು ಮನುಷ್ಯರಲ್ಲಿ ಒಂಜಿ ಕೆಟ್ಟ ಗುಣಕುಲು ಮತ್ತೆ ಉಲ್ಲ ನರಮಣಿ ಇದು ಸುಮಾರು ಜನ ಪಂಡ್ಪೇರು ಎಂಚ ಮನುಷ್ಯ ಜನ್ಮ ಶ್ರೇಷ್ಠ ಜನ್ಮ ಅಂತ ಮಾತ್ರ ಶ್ರೇಷ್ಠ ಜನ್ಮನು ಓ ನಮ್ಮ ಎಂಚ ಇನ್ನು ಸದುಪಯೋಗ ಪಡಿಸೋನು ಪಂಡ್ಪಣತೆ ಮಿತ್ತು ಮನುಷ್ಯ ಜನ್ಮ ನರಮಣಿ ಮಾತೆಲ್ಲ ನರಮಣಿ ಅತ್ತು ಖಂಡಿತ ಅಪ್ಪಗ ಆ ಜನ್ಮನು ನಮ್ಮ ಎಂಚ ಉಪಯೋಗ ಮಲ್ತನು ಅಂತ ಈ ಬದುಕು ಬಂದಾಗ ಬದುಕನ್ನು ಎಂಚ ಉಪಯೋಗ ಮಲ್ಪಡೋದು ಒಂದು ಕಾನೂನು ಉಂಟು ಅದೇ ಒಂಜಾತು ದುಡ್ಡು ಅನಾಗ ದುಡ್ಡನ್ನು ಎಂಚ ಉಪಯೋಗ ಮಲ್ಪಣಕ್ಕೆ ಒಂದು ರೀತಿ ನೀತಿಲು ಮತ್ತೆ ಉಲ್ಲ ಅವು ಅಂಚ ಮಲ್ತನ ಮಾತ್ರ ಆ ದುಡ್ಡುಗಳ ಬೆಲೆ ಅಂದು ಆ ಮನುಷ್ಯಗಳ ಬೆಲೆ ಖರ್ಚು ಮಲ್ಪಡ ಬೆಲೆ ಅತ್ತ ಅಂದು ಈ ಕೆಲವು ಜನ ದುಡ್ಡಿಜ್ಜಿ ಅನ್ನಡ ಬಾರಿ ಬಂಗೋಡು ಪಂಪನಕ್ಕಲ್ಲ ಉಳ್ಳೇರು ഒരു മണ്ടാട പേർമൂലു ಮಂಚ ಬಣ್ಣಗ ಓ ഒരു മണ്ടാട പേർമൂലു ಅಂದ ಕಮ್ಮಿ ಉಂಟು ದಾದ ಮಾಡ್ತಾರೆ ಆಪಿ ಇನ್ನು ಕಮ್ಮಿ ಕಿರಾರತ್ತು ಹೆಂಗ ಮಂಡಾಡ ನೀರು ಗೊತ್ತು ಜೊತೆ ಅಂಚ ಇತ್ತನಿಟ್ಟು ಸಂತೃಪ್ತಿ ಪಡೆದು ಐಟು ಖುಷಿ ಪಡೆದು ಜೀವನ ಸಾಗಿಸವನೇ ಒಂದು ಮಲ್ಲ ಮನೋಧರ್ಮ ಅನ್ಪಂಡ್ ನಾಯ್ಕ ಮನುಷ್ಯಗೆ ತೃಪ್ತಿ ಒಯ್ಟಲಜ್ಜಿ ಒಣಸುರು ಬುಂಡ ಬಾಳ ಪುಣದ ಉಮರ್ ಓಡಿ ಬರೋಡಾರು ಓ ಕರೆಕ ಕರೆಕ್ ಬರೋಡಿಗೆ ಬಾಳೆ ಪುಣದ ಉಮ್ಮರ್ ಅಂದ ಆರು ಬಾಳೆಪಣಿಗೆ ಬೋತಾರ ಮುಲ್ಲಿ ಉಳ್ಳೇರ ಉಳ್ಳೇರ್ತಾವ ಜೋಡಿ ಅಂಚ ನರಮಾಣಿ ಇಂಚ ಅಂತ ಪಂಡ ನರಮಾಣಿ ಆದ ಬದುಕೇರ ಪ್ರಯತ್ನ ಬರೋಡು ದೇವಿರ ಮಾತಿನಲ್ಲ ಮಾತೆರೆಗಳ ಕೊರಪು ಜೇರಿಗೆ ಒಂದು ಜನಕ್ಕೆ ವಿದ್ಯೆ ಕೊಡ್ಪೇರು ಒಂದು ಜನಕ್ಕೆ ಎಡ್ಡೆ ಬುದ್ಧಿ ಕೊಡ್ಪೇರು ಒಂದು ಜನಕ್ಕೆ ಸರಿಯಾದ ಆರೋಗ್ಯ ಕೊಡ್ಪೇರು ದಾಲ 5 ಜನ ದುಡ್ಡು ಕೊಡ್ಪೇರು ಅವೇ ಪಂಡಿತ ಪೂರಲ್ಲ ಒಳ್ಳೆಯ ಕೊಡ್ದ ಲೋಕ ದಿವೇನ ಐಕೆ ದೇವರಡಲ್ಲಿ ಒಂದು ಲೆಕ್ಕಾಚಾರ ಉಂಟು ಇನ್ನು ನಮ್ಮ ಮಾತ ಬಂಡ್ಪತ ರೈಲ್ವೆ ಸ್ಟೇಷನ್ ಮೂಲ ಚಾ ಮಾರ್ನೋಕ್ಲು ಕಾಫಿ ಮಾರ್ನೋಕ್ಲು ಇಂಚ ಮಾತ್ರ ಒಂದು ಬದುಕು ಉಂಟು ಇಲ್ಲಿಗೆ ಬೊಂಬೈದ ಟ್ರೈನ್ಗೆ ಪೋನಾಗ ಟ್ರೈನ್ ಕುಲೊಂದು ತೂವತ್ತ ಮಾಲೆ ಮಲ್ತದ ಮಾರನ ಇಲ್ಲ ಬುಕ್ಕಿಂಗ್ ಸ್ಟೇಷನ್ ಜೊತೆ 4 ಅಂಗಡಿಗೆ ಮಾರ್ದು ಕೊಡೋ ಸ್ಟೇಷನ್ ಕೊಡೋ ಟ್ರೈನ್ ಬುಕ್ಕಿಂಗ್ ಸ್ಟೇಷನ್ ಹೋಗ್ತಾರೆ ನಂಗೆ ಎಂತ ಹಾಕೊಂಡು ನಂಗೆ ಆ ಬೊಂಬೈದ ಟ್ರೈನ್ ಪೋಪುರನೇ ಮಲ್ಲ ಹರಸಾಹಸ ಆ ಆರಾಮೋದು ಮೂಲೆ ಹಿಡ್ಕೊಳ್ಳೋದು ಮಾಲೆ ಕಟ್ಟೋದು ಮಾರೋದಿತ್ತು ಅವು ಆಯನ ಕಾಯಕ ಆಯಕ ರಶ್ ಬೊಕ್ಕೊಂಜಿ ಕೊಡೋ ಅಂಚ ಬದುಕದ ಬೇತೆ ಬೇತೆ ಮೋನೆಲ್ಲ ಆ ಮೋನೆಲೆ ನಮ್ಮ ಎಂತ ಉಪಯೋಗ ಪಡಿಸೋನು ಬಿತ್ತು ಬದುಕು ನನೋರೇಡಿ ಏತಲ ಉಂಡು ಬಂದು ಯಾನ ಮಚ್ಚಾರ ಪಡಿಪಣತ್ತು ಅದೇ ಯಾನ್ ತಾನೇ ಇಂಚಿನ ಸಾಧನೆ ಮಲ್ಪೋಲಿ ಅನ್ಕೊಂಡು ಪ್ರಯತ್ನ ಎಲ್ಲ ఆయన ಸ್ಟೇಜಿಗೆ ಬರೋನು ಅಂತೂ ಪ್ರಯತ್ನ ಬರೋದು ರಾಯ್ ಸೀತಲಗರ ರೂಪ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್ ಧರ್ಮಕರೆಕ್ಟ್ ನಂದಲಿಕೆ ನಮ್ರತಾ ಶ್ರೀಕಾಂತ ಭಟ್ರನವರ್ಲು ಮತ್ತೆ ಬರೀಕ್ ಸಿದ್ಧಗಟ್ಟ ಪೊಡಮ ಸಮನದ ಕುಲ್ಲ ಕೊಂಡಾಣದ ಕುಲ್ಲ 5 ಬರೀಕ್ ಬೆಳೆದ ಗುತ್ತದ ಕುಲ್ಲ ಬಿಸಿ ರೋಡ್ ಮೇಲೆ ಕಳಿಬಿಟ್ಟು
ರಾಯು ಶೀತಲ ತಗೊಳ್ಳ ನಂದಳಿಕೆ ತಗೊಳ್ಳತಿ ನಂದು ನನ್ನತ್ತೆ ಬೆರಿತ ಸಾಲದಲ್ಲೂ ತಾರಾವುಡು ಸಿದ್ದಗಟ್ಟ ಪುಡುಮ ಸಮನ ಸರೋಜಿನಿ ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕುಲ್ಲ ಐನ ಬೆರಿಗೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲ BC ರೋಡ್ ಮಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ಟನ 1 ನಂಬರ್ದಲ್ಲ ಐನ ಬೆರಿಗೆ ನಾವರದಲ್ಲಿ ತಾರಾವುಡು ಹಲೋ ಪಲ್ಲೆ ಅಡ್ಡಪಲಾಯ್ದು ಭಾಗಗಳು 7 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ ಕರದೆಪ್ಪರೆ ಸಿಟಿದೆಪ್ಪರೆ ಸರಪಾಡಿ ಮೇಯರ್ ಸುರೇಶ್ ಶೆಟ್ಟಿ ಅಲ್ಲಿಪಾದೆ ಕೆಳಗಿನ ಮನೆ A B ಪರವಾದ ಅಲ್ಲಿಪಾದೆ ಕೆಳಗಿನ ಮನೆ ಹುಣಸೆನ್ ಬಿಟ್ಟರು ಪಾಲ್ಪಾಡಿ ಹಾಲದ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರು ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ B ಪರವಾದ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟಿ ಪಿರಿಯಾವು ಚಾವಡಿ ಮನೆ ಸಂಪತ್ ಗಟ್ಟಿ ಅಲ್ರಿ 7 ಜೊತೆಯಲ್ಲಿ ಯಜಮಾನರು ಬರೋಣ ಸರಪಾಡಿ ಮೇಯರು ಅಲ್ಲಿಪಾದ ಕೆಳಗಿನ ಮನೆ A ಅಲ್ಲಿಪಾದ ಕೆಳಗಿನ ಮನೆ B ವಾಲ್ಪಾಡಿ ಹಾಲಾಜೆ ಪಾತಿಲ ಹೊಸ ಮನೆ A ಪಾತಿಲ ಹೊಸ ಮನೆ B ಪಿರಿಯಾವು ಚಾವಡಿ ಮನೆ ಹಿರಿಯ ಯಜಮಾನರೇ, ಕಂಬಲದ ಪ್ರೋತ್ಸಾಹಕರೇ, ಪ್ರಗತಿಪರ ಕೃಷಿಕರೇ, ಗೌರವಾನ್ವಿತ ಶ್ರೀನಿವಾಸ್ ಭಟ್ ಕೈಯಾಲ ಇವರ ಉಪಸ್ಥಿತಿನ ಪ್ರೇಕ್ಷಕರನ್ನು ಗುರುತಿಸೋದಲ್ಲ ಅನ್ನ ದಯದಿದೆ ವೇದಿಕೆಯ ಮಿತ್ತು ಬರಡು 1ನೇ ವರ್ಷದ ಸತ್ಯಧರ್ಮ ಜೋಡು ಕಾರ್ಯಕ್ರಮ ಕೊಟ್ಟಗಿರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬರೋದಿಲ್ಲ. ಶ್ರೀ ಶ್ರೀನಿವಾಸ್ ಭಟ್ ಕೈಯಾಲ ಪ್ರಮೋದ್ ಎಂಟರ್ಪ್ರೈಸಸ್ ಬಂಡವಾಳ ನೆತ್ತ ಮಾಲಕರು ಪ್ರಗತಿಪರ ಕೃಷಿಕರೇ ದಯದಿದೆ ವೇದಿಕೆಯ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತದಲ್ಲ. ಗೌರವಾನ್ವಿತ ಪುರುಷೋತ್ತಮ್ ಪೂಜಾರಿ ಮಜಲು ಈರ್ನ ಗೌರವ ಉಪಸ್ಥಿತಿಯನ್ನ ಪ್ರೇಕ್ಷಕರನ್ನೊಟ್ಟು ಗುರುತಿಸೋದಿಲ್ಲ. ದಯದಿದೆ ವೇದಿಕೆಯ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತದಲ್ಲ. ಗೌರವಾನ್ವಿತ ಪುರುಷೋತ್ತಮ್ ಪೂಜಾರಿ ಮಜಲು ಈರೆಗ್ಲ ಕಕ್ಕಿಪದವಾದ ಈ ಮೈರದ 1ನೇ ವರ್ಷದ ಸತ್ಯಧರ್ಮ ಜೋಡು ಕಾರ್ಯಕ್ರಮ ಕೊಟ್ಟಾಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡೋದು. ದಯದಿದೆ ವೇದಿಕೆಯ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತದಲ್ಲ. ಬಲೆ ಬಲೆ ನೇತೃತ್ವ ದೊಡ್ಡ ಬಾಲ್ದಗಳ ಬಲೆ ಮುಂದಕ್ಕೆ ಬಲೆ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ ಸತ್ಯ ಕರೆಕ್ಟ್ ಉಲ್ಲ ಧರ್ಮ ಕರೆಕ್ಟ್ ನಂದಳಿಕೆ ನಂಬರ್ತ ಶ್ರೀಕಾಂತ್ ಭಟ್ಟನ ಎಲ್ಲ ಬುಟ್ರಿಗೆ ಎತ್ತ ಬರ್ಬಿಂದಿದೆ ಓ ಓ ಅಂದು ಬುಟ್ರಿಗೆ ಎತ್ತ ಹುಡುಗಿ ಬರ್ಪನು ಹೌದಾನೆ ಒಂದು ರಾಗ ಪನ್ನಕ್ಕೆ ನೋಡೆ ಮಾರೆ ಈ ಎಂಗ್ಳು ಎರ್ಲು ಉಂತೋಡು ರಡ್ಡು ಎರ್ಲೆ ನಕ್ಲಿಗ್ಲ ಒಂಜೊಂದು ಕೆಂಪುದ ಅಂಗಿ ಗೊರ್ತ ಆಪೆ ದಕ್ಲಿಗ್ಲ ಈಪೆ ದಕ್ಲಿಗ್ಲ ರೈಲು ಒಂದು ನೀರು ಉಂಟು ಜತು ಕಾಂದು ಮಗಳು ಅಂತ ಉಜ್ಜರು ಮಾತ್ರ. ಹಲೋ ಓ ಲೊರೆಟೋ ಮಹಲ್ ತೋಟ ಅವಿಲ್ ಮ್ಯಾನೇಜರ್ ಸೇರಿ ಕಂಬಳದ ವೇದಿಕೆ ಉಳ್ಳೇರಿ ಇರ್ಲ ಯಜಮಾನ್ರ ಅದು ಅಂತಲ್ಲ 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 ಹೊಕ್ಕಡಿಗೋಳಿ ಕಂಬಳಗ ರಾಯಿ ಶೀತಲ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ನಂದಳಿಕೆ
ಸತ್ಯಕರೆತ್ತ ಸತ್ಯಕರೆತ್ತ ಸತ್ಯಕರೆತ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 966 1003 ಅತಿ ಓ ಇದು ಹೊಸ ಕ್ರಮ ಶುರುವಾತನೆ ಲೆಪ್ಪಂದ ಕರೆತಡಿ ಬತ್ತು ಬಾಕಿ ನಿಂತೋಣ ಬೊಕ್ಕ ಬತ್ತದ ನೀರಿನ ಬಂಡಗ ಜತ್ತಲೆಕನೆ ಅಂದಪ್ಪ ಲೆಪ್ಪಂದ ಕರೆಕ್ಟ್ ಬರ್ಪಿರತಿ ದಾದೇ ಮಕ್ಕಳ ಕತೆ ಅಂದದ್ದು ಮಾತ ರಾಸಿಗೆ ಬಲಿಯತ್ತ ಕೆಲವರು ಬರ್ಪೇರು ಇವಾಗ ಇಡೀ ಕಂಬಳಡು ಓ ಇನ್ನು ಈತ ಸುಧಾರಣೆ ಮಲ್ತೊಂದಿಪ್ಪನ ಕಾಲಘಟ್ಟೋಡು ಹಾ ಒಂದು ಪ್ರೇಕ್ಷಕರ ಇರ್ಕೇಳಲಿ ಹಾ ಪ್ರೇಕ್ಷಕರಿಗೆ ಎರಡು ದಾಯ ಕರೆಕ್ಟ್ ಬರ್ಪೂಜ ಹಾ ಅಕ್ಕಲಿಗೆ ದಾದ ಉತ್ತರ ಕೊಡ್ಬೇಕು ನಮ್ಮ ಅನುಭವ ತೊಂದಿಲ್ಲ ಹಾ ಪ್ರೇಕ್ಷಕರಿಗೆ ದಾದ ಉತ್ತರ ಕೊಡ್ಲಿ ನಮ್ಮ ಅದೇ ಅಪ್ಪಗೆ ಎರ್ಲಿನ ಯಜಮಾನರ ಮಕ್ಕಳು ಇರು ಬಣ್ಣ ಲೆಕ್ಕನೆ ಮಾತಾಡಗಳತ್ತು ಹಾ ಈ ಅರ್ಗಂಟೆ ಮಲ್ಪನ ಕೆಲವು ಜನಕ್ಕೂ ಅಕ್ಕಲಿಗೆ ದಾಯ ಅರ್ಥ ಆಪುಜಿ ಇಷ್ಟು ಜನ ಪ್ರೇಕ್ಷಕರು ಉಳ್ಳಿರು ಅಕ್ಕಲ್ನ ಮುಡಿಯ ತುಂಬರೆ ಬಲ್ಲಿ ಅಕ್ಕಳ ಒಂದು ಎಡ್ಡೆ ಮನಸ್ಸದ ಎಡ್ಡೆ ಹಾರೈಕೆಗೆ ನೋಡು ದಾಯ ಮಕ್ಕಳಿಗೆ ಆಪುಜಿ ಆಪುಜಿ ನಮ್ಮಲ್ಲಿ ಎಪ್ಪನ ಜನಕ್ಕುಲ್ಲ ಕುಲೊಂದು ಬಂದ್ಬಿದ್ದಾರೆ ಓಡೇ ಇರಿಯ ಮಕ್ಕಳು ಎಂಟಿ ಸಾಗ ಮಕ್ಕಳು ಬಂದ್ಪೇರಪ್ಪ ಖಂಡಿತ ಬಂದ್ಪೇರು ಬೊಕ ಅವು ಬೋಡ ಅಡ್ಡಬಲದ ಒಂದು ಒತ್ತೆ ಇರ್ಲ ಕಡೆ ಬರಿದ ಅಕ್ಕಳಿಗೆ ದಾಯ ಗೇಟ್ ಕರೆಕ್ಟ್ ಆ ಕಡೆ ಬತ್ತಿರಕ್ಲು ಗಿಡನಾರು ಉರಿಯ ಚೂರು ಕಾರ್ ಬೇನದ ಮತ್ತೆ ವಿಷಯ ನಂಚ ಪ್ರಗತಿಪರ ಕೃಷಿಕರು ಶ್ರೀನಿವಾಸ್ ಭಟ್ ಕಯ್ಯಾಲ ಎಂಬ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ವರಮನೆ ವರ್ಷದ ಕಂಬಳಕೂಟಕ್ಕೆ ಸೇರಿದ ಪಾತಿಲ ಸಮನೆ ರವಿರಾಜ್ ಶೆಟ್ಟರ್ನ 2ನೇ ನಂಬರ್ದ ಅಡ್ಡಬಲದೇನು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾಯ್ದ 2ನೇ ನಂಬರ್ದ ಒತ್ತೆ ಇರಲು ಹಲೋ ഞാൻ ఇక్కడ ಒಂದು ವಿಷಯ ಪಣ ದಿಪ್ಪನಗೆ ಇರ್ಲಿನ ಬಿಡಿಯಾರ ಅವರು ಅಂದು ಎಂಗಲ್ ಲೊರೆಟೋ ಮಹಲ್ ತೋಟ ವಿಲ್ ಮ್ಯಾನೇಜರ್ ಸರ್ ಹಾ ಎರ್ಲಿನ ಯಜಮಾನರಾದ ಹಾ ಒಂದು ಕಂಬಳ ಪ್ರೇಮಿ ಆದ ಹಾ ನೀನು ದಾಯಿ ಪನೊಂದುಲ್ಲೆ ಪಂಡ ಹಾ ಒಕ್ಕಾಡಿಗೋಳಿದ ಕಂಬಳಗೆ ಒಂದು ಬೋರ್ವೆಲ್ ದೆತ್ತು ಕೊರ್ದು ಅವ್ಳು ನೀರಾವರಿ ವ್ಯವಸ್ಥೆ ಮಲ್ದಿನಾರು ಬೇರಂಡ್ಲ ಕೊರಡು ಬೇತೆ ಒಂದು ಕಂಬಳದ ಅಭಿಮಾನ ಎಂತ ಒಂದು ಬಣ್ಣ ಕಂಬಳಗೆ ಸಾಕಾರ ಮಲ್ಕೊಂಡು ಬಂಡ ಅಂಚ ಅದೇ ಮಲ್ಲ ಮನಸ್ಸು ಬೋಡು ಎಕ್ಕಡೊಂದು ಕತೆ ಮಾಡಿದ್ದೇನೆ ಮನೆ ದುಡ್ಡು ಇತ್ತಿಂದಲ್ಲ ಇನ್ನು ಎಂತ ವಿನಿಯೋಗ ಮಲ್ಕೊಂಡು ಕರೆಕ್ಟ್ ಅಂಚ ಅವಿಲ್ ಮ್ಯಾನೇಜರ್ಸರಿಗೆ ಹೊಸ ವರ್ಷದ ಶುಭಾಶಯದ ಒಟ್ಟಿಗೂ ದೇವರ ಆರೋಗ್ಯ ಭಾಗ್ಯ ಸಂತೃಪ್ತಿ ಸಮೃದ್ಧಿದ ಜೀವನ ಕೊರಡು ಇತ್ತಿನ ದುಡ್ಡು ಸಮಾಜಕ್ಕೆ ಬಟ್ಟದು ಮಾತಾಡ್ತು ಅರೆ ಬದುಕೊಡ್ಚ ಇಂಚಿನ ಎಡ್ಡೆ ಕಾರ್ಯಾಲಯ ಮತ್ತು ವಿನಿಯೋಗ ಮಲ್ಪಡ ಪಂಪಣ ಹಾರೈಕೆ ನಮ್ಮ
ಸಿದ್ದಗಟ್ಟೆ ಪಡುಮದಕ್ಕುಲ್ಲ ಕೊಂಡಾಣದಕ್ಕುಲ್ಲತಿ ತಂದಂದು ನಗರ ಭಾಗದ ಆಂಡು ಪಹತಿಲ ರವಿರಾಜ್ ಶೆಟ್ಟರ್ ಬರಡು ಕರೆದೆಪ್ಪರೆ ಚಿಟ್ಟದೆಪ್ಪರೆ ಗಂತಡ ಹಾಕ್ಯಾರ ಪೋಡ್ಚಿ ನಿಕ್ಲೆಗೆ ಐಕಿ ಎಲ್ಲೆಗೆ ಅಭ್ಯಾಸ ಆಪುನತ ಬೊಕ್ಕ ಎರ್ಲೇನು ಮುಂದೆ ಬತ್ತನ ಮುಂತಾಕ ಏನ್ ಬನವು ಅಣ್ಣ ಪಿರಮಲ್ ಬಲೆ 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 ಸಿದ್ದಕಟ್ಟೆ ಪಡುಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ್ 2ನೇ ನಂಬರ್ದೇರ್ಲು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ ನೆರಲುಲ್ಲ ಇದು ಬೆರಿಕೆ ಬೋಳದ ಗುತ್ತ 2ನೇ ನಂಬರ್ದೇರ್ಲ ಬಿಸಿ ರೋಡ್ ಮಾಂಕಾಳಿ ಬೆಟ್ಟದ 1ನೇ ನಂಬರ್ದೇರ್ಲು ತಯಾರಾವಡು ಐತೆ ಬೆರಿಕೆ ನಾಯರ್ದ ಎಲ್ಲೇರ್ಲು ತಯಾರಾವಡು ಅಣ್ಣ ನಾಯರ್ದ ಎಲ್ಲೇರ ನಕ್ಲು ನಾಯರ್ದ ಎಲ್ಲೇರ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೇರ ಸಾಲು ತಯಾರಾವಡು ಕರೆಕ್ ಬನ್ನಗ ತಡ ಬಲ್ ತಡ ಕಂಬಳ ತಡ ಹಾಕೊಂಡು ಸುಧಾಕರ್ ಶೆಟ್ರೆ ಬಲ್ಲೆ ಒಂಜಂದು ನಿಗಾಂಟು ಬಲ್ತಲು ನಾನೇ ಲೈಟ್ ಸಿಸ್ಟಮ್ ಐತಿ ಖಂಡಿತ ಇಜ್ಜಿ ಜನರೇಟರ್ ಕರೆಕ್ಟ್ 1 ಗಂಟೆಗೆ ಜನರೇಟರ್ ಬತ್ತ ಪೇರ್ಗೆ ಅವೇ ಆಗ್ಲಿಗೆ ಇಂಥ ಬಾಡಿಗೆ ವಹಿಸೋಣ ನಿಜ ಬೋರ್ಡ್ಸ್ ಆಗ್ಲು ರಾಯಗನ್ ಪಟ್ಟ ಕೋಡೆ ಹಿಡಿದು ಇತ್ತೆ ಮುಟ್ಟಲ್ಲ ಪಡೋದಿಲ್ಲ ಕಂಬಳ ಬೇಗ ಸುಧಾರಿಸಲಿಕ್ಕ ಮಾತ ಇಲ್ಲ ಯಜಮಾನ್ ಮಕ್ಕಳು ಸಾಕಾರ ಕೊಡೋದು ಪಡೋದಿಲ್ಲ ಕಂಬಳ ರಾತ್ರಿ ವೈರಸ್ ಬರ್ಪಣೆಗೋಸ್ಕರ ಉಂಟಾಯ ಅಂಚದು ವೈರಸ್ ಬದ್ದು ಪೋಂಡು ನನ್ನ ಕೂಡ ವೈರಸ್ ಆಪು ನಡೆ ಮುಟ್ಟ ಕಾಪನ್ ಬುಡ್ಚಿ ಮೂಲು ಇಲ್ಲ ಕಾತನ್ನ ವೈರಸ್ ಚಂದಿ ಅವು ಅತ್ತ ಹಲೋ ಬಿಡ್ತಾರೆ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಚಕ್ಲು ಸತ್ಯ ಕಟ್ಟೆ ಕೊಂಡಾಣದಕ್ಕಲು ಬಲೆ ಜೋಡು ದಜ್ಜ ಮೆಲ್ಲ ಒಂಥರ ಬನ್ನ ಉಂತಲ್ಲಿ ಬೈಂದೂರು ವಿವೇಕರು ನಾನೇ ಕರೆಕ್ಟ್ ಮತ್ತೆ ಹೋಗಿ ಹಾಕ್ಯಾರ ಉಂಡ ಕನ್ನಡ ಹುಡುಪ ನೋಡ ಹಾ ಬಲ್ಲಿ ಸಿದ್ದಕಟ್ಟೆ ಪಡುಮ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕೊಂಡಾಣ ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 9:59 10:93 ಬಲೆ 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 ಅಕೇರ್ದ ಸಾಲ ಎಲ್ಲೆಲ್ಲ ಬರೋಡು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಏರಣ್ಣವು ಒಂದು ಬೋರ್ಡ್ ಐತೆ ಈ ಬರೋದು ಅಂದ ಸುರೇಶ ನಿಕ್ಲಿ ಏತು ಜವಾಬ್ದಾರಿ ಉಂಡು ಒಂಜಿ ಪ್ರಶಸ್ತಿ ಮತ್ತು ಬೈದಿನ ಮಗ ನಿಕ್ಲು ಎಂಚೆ ಇಪ್ಪೋಡು ಕಂಬಳಾಡು
ಬೇತಕ್ಲೆ ಮಾದರಿ ಅದು ಇಪ್ಪೋಡು ಎಂಗ್ಲೆ ಪಂಡ್ರೆ ಎಡ್ಡೆ ಅಪ್ಪಜಿ ಪಣಂದೆ ಉಪಾಯ ಅಜ್ಜಿ ಈತು ಪೊರ್ತುದು ಬೊಕ್ಕ ಎರುಕು ಸೊರ ಕೊರನೆ ಯಾವ ಜಾಗ ಹಾಕದ ಆದ ಪೆರುಂಡು ಅದ ಬೊಕ್ಕ ಇರು ಮಣಿ ಪೂಜಾರ ಪಣ್ ಪೂಜಾರಿ ಇರ್ದಲ್ಲ ಪಂಡರ ಇಲ್ಲಲ್ಲಿ ಬೀಗ ಬಾಡ್ದೆ ಬರ್ಪ ನೋಡು ಪೂರ ಓ ಆತ ಕೆಲವರು ಮತ್ತೆ ಇಲ್ಲಲ್ಲಿ ಬೀಗ ಬಾಡ್ದೆ ಬರ್ಪಿ ಬೀಗ ಪಾಡ್ದಿಂದ ಮೂಲ ಬೀಗ ಪಾಡ್ದು ಇದು ಮೊಬೈಲ್ ಕೊಂಡು ಬೀಗ ಪಾಡ್ದಿಂದ ಸೈಪುಣ ಬೊಕ್ಕ ಪೂರ ಕೈತಲ್ ಇಲ್ಲಲ್ಲ ಪೂರ ಬೀಗ ಬಾಡ್ತಿ ಇಂಚು ಬರ್ತೀರಪ್ಪ ಬರ್ತೀರಾ ಅವಳದೆಲ್ಲ ಕಂಡುಗೂ ನಂಡಲ್ಲ ಗೊತ್ತಾ ಒಂದು ಕಂಡುಗುನೇ ರೆಂಚಿನುಂಡು ಆತೆ ಅವು ನಿಗಾಂಟಿ ಇತ್ತು ನಕಲು ಬರ್ಪುಣ ಎಂಚೇನೆ ಇಲ್ಲಲ್ದ ಅಲ್ಲಜ್ಜಿ ಆಯ್ ಕಂಡ್ರೆ ಬರ್ತನಾಗೆ ತರಬೇತಿ ಅಲ್ಲ ಪಾಡ್ದು ಇಲ್ಲ ಅದು ಅಂದ ಆಯ್ ಬತ್ತೆ ಪೈಡೆ ಮಕ್ಕಳು ಬಾರಿ ಮಂಗಳೂರು ಚವನೊಂದು ಅಪ್ಪಣ್ಣ ಬನ್ಯಾನ್ ದುಂಬೋರಿ ಗೊತ್ತಾಂಡ ದುಂಬೋರಿ ಕಂಡ್ರೆ ಪೋದು ಊರ ವಸ್ತುಲೇನು ಕಂಡಿಗೆ ಕಂಡಿ ಕಡಿಪಿಗಲ್ ತೆರ್ಪೇರೆ ನಿಮ್ಮಾಗ ಐಕಿ ಇಲ್ಲದ ಯಜಮಾನ ಲಕ್ಕದು ಎಂಚಿನ ಕೇಂದ್ರಿಗೆ ಯಜಮಾನ್ರು ನಿಜ ಕನ್ನಡ ಒಂಚೂರು ಪತ್ತಲ ಉಂಟು ಅಣ್ಣ ಒಂಚೂರು ಪಾತ್ರಲಿ ತೆರ್ಪೇರೆ ಅಪ್ಪ ಜೊಂಡಿಗೆ ಅಂಚ ಕಲ್ವನ ಕಡ್ಲ ಒಂದು ಹೆಪಗ ನಕಲು ಉಳ್ಳಿ ರುಂಡ್ಬಿಡ್ಬಿಟ್ಟೆ ಅತ್ತ ಅಣ್ಣ ರಾಜಯೋಗ ದಕ್ಕಲು ಏರಾಣ್ಲೂರಿ ಬರುಡು ಎಲೆಕ್ಟ್ರಿಷಿಯನ್ ಊರಿ ಬರುಡು ಇಡಿ ಹಲೋ ಓ ಒರ್ಮನೆ ವರ್ಷದ ಕೂಟೋಡು ಅಡ್ಡಪಲಾಯದ ವಿಭಾಗಗಳು 7 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಒಂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ ಆಜಿ ಜೊತೆ ಇರ್ಲಿಕ್ಕೆ ಮೂಜಿ ಸಾಲು ಒತ್ತೆ ಅಲ್ಲಿಪ್ಪದ ಕೆಳಗೆ ಮನೆ ವಿನ್ಸೆಂಟ್ ಭಟ್ಟರ 2ನೇ ನಂಬರ್ದಲ್ಲಿ ಸಾಲು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಪೆರಿಯಾವ್ ಚಾವಡಿ ಮನೆ ಸಂಪತ್ ಗಟ್ಟಿಯಾಲ್ ರೆಗ್ಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ರೆಗ್ಲ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರೆಗ್ಲ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಭಟ್ಟರ್ 1ನೇ ನಂಬರ್ದಲ್ಲಿ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಹಲೋ ಓ ಈ ಸಾಲದ ಬೆರಿಕೆ ನಾಯರ್ಗೆ ಎಲ್ಲಿಯ ಆಯ್ತು ಬೆರೀಕ್ ಬಲ್ಲದ ಎಲ್ಲಿಯ ಆಯ್ತು ಬೆರೀಕ್ ಅಡ್ಡಪಲ ಆಯ್ತಕ್ಲಿ ಮುಟ್ಟು ಬಿಡ್ತಾನೆ 3 ಸಾಲು ಅಡ್ಡಪಲ ಐತಕ್ಲ ಪಂಡ ಅಕಲ್ದ ಒಂಜಿ ವಿನಂತಿಲ ಮಲ್ತ ಐತೆ ಬೆರಿಕಿನಕ್ಲಿಗೆ ಸಾಲು ಪಣಕ ಒಂಜಿ ವೇಳೆ ಈ ಹೊಂದಾಣಿಕೆ ಇತ್ತಂಡ ಅಲ್ಲ ಬೇತೆ ಬಲ್ಲದ ಎಲ್ಲಿಯರ್ಲಿ ನಕ್ಕಲು ಈ ಕರಿಕಟ್ಟನ ಮತ್ತ ಬಲ್ಲದ ಮಲ್ಲೆಕ್ಲ ಬೋರ್ಡ್ ಆಪನಿಗೆ ಅಂಚ ಬಲ್ಲದ ಎಲ್ಲಿಯರ್ಲಿನ ಸಾಲದ ಬೆರೀಕ್ ಅಡ್ಡಬಲಾಯ್ದ ಮುಜ್ಜಿ ಸಾಲು ಮಲ್ತುಂಡ ಒಂಚೂರು ಪೊರ್ತು ದಿಕ್ಕಂದ ಹಾಕ್ಲಿಗೆ ಅವು ಅಡ್ಡಪಲ ತಕರಾರು ಇಜ್ಜಿ ಇಜ್ಜಿ ನಮ್ಮದಾದ ಪಂಡ ಪಂಡ ಹೊಂದಾಣಿಕೆಗೆ ಮಧ್ಯೊಡ ಸಾಲ ಅಡ್ಡಪಲ ನಮ್ಮ ಏಪಲ್ ಹಾಕ್ಲೇನೊಂದು ಅಂದು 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 ಉಪಯೋಗ ಮಲ್ತೊಂದು ಅಂದು ನಿತ್ತನು ಬರಡಿ ತಾಟ ಮಲ್ಪನು ಬಲ್ಲದ ಇಲ್ಲೇ ಸಾಲದ ಬೆರಿಕ ಅಡ್ಡಪಲ ಸಾಲದೆ ಅಂದು ನೇದ ಬೆರಿಕಿನ ಆಯ್ದ ಇಲ್ಲೇ ಸಾಲು ಸಾಲ ಅಕು ಬತ್ತುಜರ್ ಒಂಜಿ ಬಾಲ್ದ ಕುಲ್ಲ 5 ಪಕ್ಕ ಬಲ್ಲದ ಇಲ್ಲೇ ಸಾಲು ಅಂದು 5 ಪಕ್ಕ ಅಡ್ಡಪಲ ಸಾಲು ಅಂದು 5 ಪಕ್ಕ ಬಲ್ಲದ ಮಲ್ಲ ಸಾಲು ಅಂದು ನಾವೇದ ಎಲ್ಲರೂ ಸುರುತ ಸಾಲದ ಒಲ್ಲರು ಬೈಂದೂರು ತಗ್ಗರ್ಸ ಬೆಳ್ಳಮಂಜ ಕಳ್ಳಿಮಾರು ನಾವೊಂದ ಕಾರಿಂಜ ಕವಳಕಟ್ಟೆ ಬಾಳೆಪುಣಿ ಸಂಕ ಉಜಿರ್ಬೆಟ್ಟು ಬಂಗೇರಕಟ್ಟೆ ಕಜಕಾರ ಕೊಳಂಜಿ ರೋಡಿ ಕುಡ್ತಮ್ಮಜೇರು ಕುದುರೆ ಪದವು ಕಾರಿಂಜ ಕೊಂಬೆಲು ಗೊತ್ತು ಬಲೆ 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 ಕರೆಕ್ ಬಲೆ ಅಡ್ಡಬಲ ಕರೆವಂತ ಜರ್ಗೇತ ಅಜೋನ ಓ ಅಡ್ಡಬಲ ಇದಕ್ಕಲ್ಲ ಕರೆಮಂತ ಜರ್ಗೆ ಕರೆ ಬಂದಿದ್ಯಾ ಇತ್ತಿಗೆ
ಎಂಚಿನ ಕತೆ ಎಂದು ಆತ ಅವು ಕರೆ ಪಣಗಿದ್ರೆ ಕಾರಣ ತ್ರಿಶಾಲ ಹಾ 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 ಆಮೇಲೆ ಮೈಕಲ್ ಮಣ್ಣಕ್ಕೆ ರಾಜಯೋಗ ಪಾತ್ರ ಅಂಚ ಕರೆ ಐತೆ ಅಗಲೆ ಗೊತ್ತು ಐತೆ ಏನೇ ಕರೆ ಪಡ ಒಬ್ಬ ಕೆಲವರು ಮತ್ತೆ ಹಿಂಗೇನು ಅಂದಪ್ಪ ಧರ್ಮಕರೆ ಪಾತಿಲ ಮನೆ ಹೇಗೆ ಸೂರ್ಯಕರೆ ಪೆರಿಯಾವು ಚಾವಡಿ ಮನೆಗೆ ಧರ್ಮಕರೆ ವಾಲ್ಪಾಡಿ ಹಾಲಾಜೆಗೆ ಸತ್ಯಕರೆ ಸರಪಾಡಿ ಮೀಯಾರಿಗೆ ಧರ್ಮಕರೆ ಪಾತಿಲ ಮನೆ ಬೇಗ ಸತ್ಯಕರೆ ಅಲ್ಲಿಪಾದ ಕೆಳಗಿನ ಮನೆ ಹೇಗೆ ಸುರೂತ ಕರೆ ಒಂಚೂರು ಅದಲ್ ಬದಲಾಂಡು ಎಂಚ ಇವರು ಮಿತ್ತದೂದು ಬಂಡಾರ ಸೂರ್ಯಗರ ಎನ್ ಬಂಡಾರು ಓ ಸೂರ್ಯಗರ ಎನ್ ಬಂಡಾರು ಸತ್ಯ ಅನ್ ಬನ್ಪಣ ಬದಾಲು ಅಂದ ತಪ್ಪಾಂಡು ಮಾತೊಂದ ಹೇಳುವೆ ಪೆರಿಯಾವು ಚಾವಡಿ ಮನೆ ತಗಲಿಗೆ ಸತ್ಯಕರೆ ಈ ಸೂರ್ಯಕರೆ ನಿಂತೆ ಬತ್ತಿ ನೀವು ಎಂಚನಪ್ಪ ಅವ್ ಮಿತ್ತ ಎಲ್ಲ ಮಿತ್ತಿದ್ಯಾರು ಇನ್ನು ತರೆಕೋಲ ಸೂರ್ಯ ಹಾಕೋಣ ಒಂಚೂರು ಅದ ಹಾ ಅಲ್ಲ ಬಲ್ಲಿತ್ತೆ ನಾವು ಪ್ರಮಾದಕ್ಕಾಗಿ ವಿಷಾದಿಸ್ತೇವೆ ವಿಷಾದಿಸ್ತೇವೆ ಸಂಗತಿಲು ಅನಗ ಸಾರಿ ಫಾರ್ ದ ಇಂಟ್ರೆಸ್ಟ್ ಒಂದು ಬರ್ಪೂಜಾ ಆತ ಅಂಚ ಅಂಚ ಬಲೆ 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 ಬಿಡ್ರೆ ಏರ್ ಅಡ್ಡ ಬಾಲ್ದಾಗಲ್ಲ ನೀವು ಏತು ಮಾತ್ರ ಎದುರು ಬಂಡಾಪ ನಮ್ದು ಏತು ಜನ ಬೋತಾರೆ ಗಂತಲು ತುಂಬು 15 ಜನ ಬೋತಾರೆ ಇಂಚು ಬಲೆ ಬೀರ ಬಲೆ ಬಿಡ್ರಿಗೆ ಏರ್ ಅಡ್ಡ ಬಲ್ಲಗಲ್ಲ ಬಿಡ್ರಿಗೆ ಬಲೆ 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 ಜಾಗ್ರತೆ ಮಾಡಲಿ ಜೋಡ್ ದಜ್ಜ ಬ್ರಹ್ಮಲ್ಪಿ ಅಣ್ಣ ನಾವ್ರದ್ದು ಎಲ್ಲಿ ಬರ್ತಾರ ಗೇಟ್ಗೆ ಅಲ್ಲ ಅಣ್ಣ ಗೇಟ್ ತಕ್ಲೇ ರೀ ಬಲೆ ನಾವ್ರದ್ದು ಎಲ್ಲಿ ಇರ್ಲಿಕ್ಕೆ ಬಲೆ ಬೈಂದೂರು ಬಕ್ಕಲ ಬಳೆ ಮಂಜು ಬಕ್ಕಲ ಬಲೆ ಕರೆಕ್ ಬಲೆ
ಬಿಡ್ತಾರಾ ಬಿಡ್ತಾರೆ ಬಿಡ್ರಿಗೆ ಬರ್ಪನು ಉಂತಲೆ ಒಂತರ ಪನ್ನಗ ಒಂತಲೆ ಒಂತಲೆ ಬಿಡ್ತಾರಾ ಬೋಳದ ಗೊತ್ತು ಬಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬಿ ರೋಡ್ ಮಾತಾಡಿ ಬಿಟ್ವಿ ಅತಿ ಬಿಡ್ತಾರೆ 10 ಗೋಲು ತುಂಬ ರಡ್ಡು ಬಾಲ್ ತಕೊಳ್ಳ ಕೂಡ ಅಡಿ ಎತ್ತರಾಗ ಆತಗೆ ಹಲೋ ಆತಗೆ ಅಂದೆ ಬಲ್ಲೆ ಸುಧಾಕರ್ ಶೆಟ್ರೆ ಓ ಒಂದು ಎಡ್ಡೆ ಸುದ್ದಿ ಬಲ್ಲೆಗೆ ಬರ್ಪನ ವಾರೋಡು ಕಂಬಳ ಇದ್ದಿ ಈ ಅಂತೆ ಮಾರೆ ನಾನೇ ಅಡ್ವೇದ ಕಂಬಳ ಬರ್ಪಿನ ವಾರೋಡು ಇತ್ತಿಂದು ಹಾ ಆಯ್ತಾ ಬೊಕ್ಕದ ವಾರ 15ನೇ ತಾರೀಕು ಪುತ್ತೂರು ಕಂಬಳದ ಇತ್ತು ಹಾ ಪುತ್ತೂರು ಕಂಬಳದಕ್ಕೂ ಅನಿವಾರ್ಯ ಕಾರಣವಾದ ಫೆಬ್ರವರಿ 13ನೇ ತಾರೀಕು ದಾನಿ ಮಲ್ತೊಂದುಲ್ಲ ಇಲ್ಲಿ ಹಾ 15ನೇ ತಾರೀಕು ದಾನಿ ಹಾ ಅಡ್ವೆ ನಂದಿ ಕೂರ್ದ ಕಂಬಳ ಎಲ್ಲಂಜಿ ಎಲ್ಲಂಗಿ ಶೂಂಬೆ ರಾತ್ರಿ ಮೈಕೊಡು ಹೋಗ್ತಾರೆ ಕಾವು ಮಾರೇ ನಮ್ಮ ರಾತ್ರಿ ಕನ್ನಟ್ಟು ಮೈಕೊಡು ಹೋಗ್ತಾರೆ ಪರಿಸ್ಥಿತಿ ಬರ್ಪಣ ಅಂದು ಅವನೆಕ್ಕು ತುಂಬಲಾತದೆ ಅಂಚಾದು ಬರ್ಪನ 15ನೇ ತಾರೀಕು ದಾನಿ ಕಂಬಳ ಇಜ್ಜಿ ಅಡ್ವೆ ನಂದಿ ಕೂರ್ದ ಕೋಟಿ ಚೆನ್ನಯ ಕಂಬಳ ಹಾ ಪುತ್ತೂರದ ಕಂಬಳ ಫೆಬ್ರವರಿ ತಿಂಗಳು ಹಾ ಬರ್ಪನ ವಾರೋಡು ಧರ್ಮಪಣ್ಣನ ಸ್ಮಾರಕ ಒಲಂಡ ಮೂಲೆ ಮಲ್ಪುನಾಂಡು ಒಂಜಿ ಮಲ್ಪೊಲಿ ಹಾ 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 ಕರ್ಲದ ಮೈತ ಅಂದಂದ ನೆನಪುಗು ಸ್ನೇಹ ಕೂಟ ಒಂಜಿ ಮಲ್ಪೊಲಿ ಮಲ್ಪುಗ ನಡ್ದಾಂಡೆ ಜಾಪನಕ್ಕೆ ಜೋಕುಲು ಮತ್ತೆ ಗಟ್ಟಿ ಮುಟ್ಟುಲ್ಲ ತೊಂದರೆ ಇದ್ರಿ ಆಯ್ತು ಗಟ್ಟಿ ಮುಟ್ಟುಲ್ಲ ಪನ್ನಗ ಗತಿಗೆಟ್ಟು ದಾನ್ ಬಲ್ಲಕ್ಕೆ ಎಂಡಂಕವು ಅಂಗ್ಲ ಮೋಕೆ ತಿನ್ನ ಮಲ್ಪುಡದಿ ಅದೇ ಮುಖ ಮಲ್ಪಂದಲೆ ಗೊತ್ತಿದ್ದೈತೆ ಬಿಡ್ಪೇರ BC ರೋಡ್ ಮಹಾಕಾಳಿ ಬೆಟ್ಟದ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳದ ಗುತ್ತು ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ BC ರೋಡ್ ಮಹಾಕಾಳಿ ಬೆಟ್ಟ ಸೀತಾರಾಮ್ ಶೆಟ್ಟರ್ನ 1ನೇ ನಂಬರ್ ಧರ್ಮ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಬೋಳದ ಗುತ್ತು ಬಿ 947 989 ಓ ಹಾ ಮುರಾಣಿ ಗುರುವಾರದಾರಿ ಈ ಕಕ್ಕೆ ಪದವು ಕಂಬಳದ ಬಗ್ಗೆ ನೇತ ವ್ಯವಸ್ಥಾಪಕರ ಮಾತಲ್ಲಿರ್ತದೆ ಕಂಬಳದ ಅಟ್ಟಣೆ ಇಂಚ ಅಂದ್ ಪಣಪನೇನು ಅದನ್ನ TV ಚಾನೆಲ್ದ ಮುಖಾಂತರ ಪ್ರಸಾರ ಮಲ್ದನ ಕದ್ರಿ ನವನೀತ್ ಶೆಟ್ರು ಈ ವರ್ಷದ ಸುಮಾರು ಕಾರ್ಯಕ್ರಮ ಕಂಬಳ ಸಂಘಟಕರು ಎರ್ಲಿನ ಯಜಮಾನರ ನಕಲು ಇಂಚ ಮಾತು ಬೇತೆ ಬೇತೆ ಒಂದು ವ್ಯವಸ್ಥೆ ಮಾತಿರಲ್ಲ ಕುಲ್ಲದು ಕಂಬಳದ ಸ್ಥಿತಿಗತಿನ ಮಾತು ಅವಲೋಕನ ಮಲ್ಪನ ಚಿತ್ತನ ಒಂದು ಎಲ್ಲ ಕಾರ್ಯಕ್ರಮ ಮಲ್ದೇರು ಅಂಚ ಅದು ಕೊಡೋರ ಸೇರಿದ್ರ ಸಭೆ ಕದ್ರಿ ನವನೀತ್ ಶೆಟ್ರಿಗೆ ಒಂದು ಜೋರದ ಚಪ್ಪಾಳೆ ಕೊರಡು ಆತ ನನಗೆ ಓ
ಕೇಂಜಿ ಮೂಲ ಬ್ಯಾಂಡ್ ದಾಖಲನ ವಹಿವಾಟು. ಹಲೋ, ನಾಯರದ ಮಲ್ಲ ವಿಭಾಗದ ಹೊರಮನೆ ವರ್ಷದ ಕೂಟಡು 30 ಜೊತೆಯಲ್ಲ ಕೂಟಡು ಭಾಗವಹಿಸದ ಎಡಮ ಜೊತೆಯಲ್ಲ ಕೂಟಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಪರವಾದ 2ನೇ ನಂಬರ್ದಲ್ಲಿ ಪರವಾದ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಿ. ಬೋಳದ ಗುತ್ತು ಎ, ಬೋಳದ ಗುತ್ತು ಬಿ ರಲ್ಲಿ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ. ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರು 2ನೇ ನಂಬರ್ದಲ್ಲಿ ಪರವಾದ ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಸೀತಾರಾಮ್ ಶೆಟ್ರಿ. ಕರಾಯ ಮರಿಪಾದೆ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲು ಬೆಳ್ಳಿಪಾಡಿ ಕೈಪ ಕೇಶವ್ ಭಂಡಾರ್. ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪರವಾದ ರಾಯಿ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್. ದಯದೀದು ಬರೋಣ. ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಎ, ಬೋಳದ ಗುತ್ತು ಎ, ಬಿಸಿ ರೋಡ್ ಮಹಾಕಾಳಿ ಬಿಟ್ಟು ಬಿ, ಕರಾಯ ಮರಿಪಾದೆ ಬೋಳದ ಗುತ್ತು ಬಿ, ಬೆಳ್ಳಿಪಾಡಿ ಕೈಪ ರಾಯಿ ಶೀತಲ ಬಿ, ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಬಿ. ಬರ್ಬರೇ ಏನು ಕರೆಕ್ಟ್? ನಮ್ಮನ ಕಗೆ ಪದದ ಕಂಬಳಗೂ ಕದ್ರಿ ನವನೀತ್ ಶೆಟ್ಟರ್ ಆಗಮಿಸುವುದಿಲ್ಲ. ಈ ಕಂಬಳಗೆ ವಿಶೇಷ ಈ ವರ್ಷದ ಕಂಬಳಗೆ ವಿಶೇಷ ಜನಾಕರ್ಷಣೆಗೆ ಬೈಂದೂರು ತೆಗ್ಗರಿಸಿದಕ್ಕಲು ಸತ್ತ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬಳ್ಳಮಂಜ ಕಳ್ಳಿ ಮಾರದಕ್ಕಲು ಚಾನಲ್ ಲೈವ್ ಕಾರ್ಯಕ್ರಮ ಕೊಡ್ತು. ಈ ಕಕ್ಕೆ ಪದದ ಕಂಬಳಗೆ ವಿಶೇಷమైన ಸತ್ಯ ಕರೆತ ಗೌರವಾನ್ವಿತ ಕದ್ರಿ ಸತ್ಯ ಕರೆತ ಸತ್ಯ ಕರೆತ ಬೈಂದೂರು ತೆಗ್ಗರಸೆ ನೀಲಕಂಠ ಹುದಾರ್ನೆರ್ಲು ಬೈಂದೂರು ತೆಗ್ಗರಸೆ ನೀಲಕಂಠ ಹುದಾರ್ನೆರ್ಲು 10-13 10-89. ಹಲೋ, ಬರ್ಪಿನ ವಾರಡು ಕಂಬಳ ಇಜ್ಜಿ ಏರಾಣ್ಲ ಕಂಬಳ ಮಲ್ಪುನಕ್ಲಿಕ್ಕೆ ಅವಕಾಶ ಉಂಡು. ಐತೆ ಮಿತ್ತ ಶನಿವಾರ ಜನವರಿ 15ನೇ ತಾರೀಕು ದಾನಿ ಅಡುವೆ ನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಐಟ್ಲ ಬಾರಿ ಇಂಚಿತ್ತಿನೇ ಒಂದು ಪರಿಸ್ಥಿತಿ. ರಾತ್ರಿ ವೈರಸ್ ಮಿನಿ ಬರ್ಪುನಾಂಡ ಈ ಕರ್ಫ್ಯೂ ಮುಂದುವರಿಯಿಂದ ಕಂಬಳ ಮಲ್ಪುಜೇರು ಅಂದಂದು ನಿರಾತಂಕವಾದ ಕಂಬಳ ನಡಪುನಾಂಡ ಜನವರಿ 15ನೇ ತಾರೀಕು ದಾನಿ ಅಡುವೆ ನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ನಡಪುಂಡು. ಐತೆ ಮಿತ್ತ ಶನಿವಾರ 22ನೇ ತಾರೀಕು ದಾನಿ ಕುಡ್ಲದ ಮಂಗಳೂರು ಕಂಬಳ ಓ ಅಂದ ಅಂಚ 15ನೇ ತಾರೀಕಿಗೆ ಅಡವಿ ನಂತು ಕುರಿತ ಕಂಬಳ. ಐತೆ ಮಿತ್ತ ಶನಿವಾರ 22ನೇ ತಾರೀಕು ದಾನಿ ಮಂಗಳೂರದ ಕಂಬಳ. ಐತೆ ಮಿತ್ತ ಶನಿವಾರ 29ನೇ ತಾರೀಕು ದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಕರೆ ಕಂಬಳ. ಕಂಬಳಲು ಪೊರ್ಲುಡು ನಡತೊಂದಿಪ್ಪನ ಕಾಲಘಟ್ಟೋಡು ಕೋಡೆ ಈ ಕಂಬಳದ ಗೌರವಾಧ್ಯಕ್ಷರು ಬಂಟ್ವಾಳ ಕ್ಷೇತ್ರದ ಶಾಸಕರಲಾದ ಸನ್ಮಾನ್ಯ ಉಳಿಪಾಡಿ ಗುತ್ತು ರಾಜೇಶ್ ನಾಯ್ಕರ್ ಒಂದು ಪಾತ್ರ ವೇದಿಕೆ ಇಟ್ಕೊಂಡಿರಿ. ಕರಿನ ವರ್ಷ 1 ಕೋಟಿ ರೂಪಾಯಿ ಕಂಬಳಗೆ ಅನುದಾನ
ಬೈದಂಡ್ರಿ ಈ ವರ್ಷಲ ಈಗ ಪ್ರಯತ್ನ ಬರೋದಿಲ್ಲ. ಈ ವರ್ಷಲ ಮಾತ ಕಂಬಳಗಲ ಒಂಜಿ ಅನುದಾನ ತಿಕ್ಕುನಂಚಿನ ಪ್ರಯತ್ನ ಉಲ್ಲ ಮಾತ ಕರಾವಳಿ ಜಿಲ್ಲೆದ MLA ನಕಲು ಒಂಜಿ ಒತ್ತಡ ಪಾಡದ ಅನ್ಪಣ್ಪುರ ಒಂಜಿ ಪಾತೆರ ಪಂಡೀರ್ ಅಂಚ ನಮ್ಮ ಮಾತೆರ್ಲ ಮೂಲ ಸೇರಂದ ಕಂಬಳಗ ಸರ್ಕಾರದ ಉತ್ತೇಜನ ಕೊರ್ನಗ ನಮ್ಮ ಮಣಿಪಂದ ಕುಲ್ಲು ನಡೆದು ಒಂಜಿ ಈ ನೇರ ಪ್ರಸಾರ ಮಾತ ಲೋಕ ಹಿಡಿಕ ಬ್ಯಾಂಗ್ಳೂರ್ದ ತೂಪು ನಕಲು ಉಳ್ಳೇರು ಹೊರ ಆ ಕಂಬಳ ಕೊರ್ಪುನ ದಾದ ವ್ಯವಸ್ಥೆ ಉಂಡ ಅವು ಮಾತ ಕಂಬಳ ತಿಕ್ಕುಲೆ ಕಾವಳಂದು ಅವರ ದೇವರೇ ಕೈ ಮುಗಿದವರ ಚಪ್ಪಾಳೆ ಬುಟ್ಲೆಗೆ ಹೊರ ತುಕ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ ಟಿವಿ ಚಾನೆಲ್ಗಳಿರ್ತದೆ ಕಂಬಳ ನನ್ನ ದುಂಬುಲ ಪರಿಮೆಂಚಿನ ಶೀರ್ಷಿಕೆದಲ್ಲಿಟ್ಟೆ ಸಂಘಟಕರಿಗೆ ಆ ಕಂಬಳ ಎಂಚ ಪ್ರಾರಂಭ ಮಾಡಿ ಆ ವ್ಯವಸ್ಥೆ ಎಂಚ ನಾವು ನಮಕ್ ಮಾತ್ರ ಗೊತ್ತಿತ್ತು ಆಡ ಈ ಊರದ ಜನಗಳಿಗೆ ಮಾತ್ರಗಳ ಆ ಕಂಬಳದ ಆಯೋಜನೆ ಆ ಮಟ್ಟದ ಒಂದೊಂದು ಕಂಬಳದ ವ್ಯವಸ್ಥೆ ಹೆಂಚಿನ ಆ ಕಂಬಳದ ಹಿನ್ನೆಲೆ ಹೆಂಚಿನ ಏನ್ಪಂದ್ಮೇಲೆ ಮಾತ ಜನಗಳಿಗೆ ತೊಜಿಪವನ ಹೆಂಚಿನ ಮಲ್ಲ ಇರಾದಿನ ಒಂದು ಕದ್ರಿ ನವನೀತ್ ಶೆಟ್ರು ನಮ್ಮ ಕೂಡ್ಲ ಚಾನಲ್ ನಮ್ಮ ಕಕ್ಕೆ ಪದವದ ಕಂಬಳದ ಸಂಘಟಕರೆಲ್ಲ ಆ ಚಾನಲ್ದ ಸ್ಟುಡಿಯೋಗಳು ಎತ್ತದೆ ಲೈವ್ ಕಾರ್ಯಕ್ರಮ ಕೊಡೋದು ಈ ಕಕ್ಕೆ ಪದವದ ಕಂಬಳದ ವ್ಯವಸ್ಥೆಗೆ ಕೆಲವು ಗೊಂದಲಗಳು ಇರ್ತಾರೆ ಕಂಬಳ ಆಪಣ ಇಜ್ಜ 10 ಗಂಟೆಗೆ ಉಂಟುಡ ಇಜ್ಜ ಆ ಮಾತನ್ನ ಪ್ರಶ್ನೆಗಳ ಕದ್ರಿ ನವನೀತ್ ಶೆಟ್ರು ಇನಿ ಎಂಕ್ಲ ವೇದಿಕೆಯಲ್ಲ ಪಾಲಿಗೆ ತಂದಿರು ಗೌರವಾನ್ವಿತರಿಗೆ 1ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಇರುತ್ತ ಯಜಮಾನರ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನೇರ ಪರವಾದ ಅತ್ಯಂತ ಗೌರವಪೂರ್ವಕ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡುವುದಿಲ್ಲ ಶ್ರೀಯುತ ಕಂಬಳ ಸಂಘಟಕರಿಗೆ ಶ್ರೀಯುತ ಶಿವಾನಂದ ಬೈರ ಶಾಲಾ ಪಡೆದು ಗೌರವಪೂರ್ವಕವಾದ ವೇದಿಕೆಗೆ ಆರು ಜೊತೆ ಗೌರವಾನ್ವಿತ ಮುಲ್ಕಿ ಕರುಣಾಕರ್ ಶೆಟ್ಟರ್ ಗೌರವಾನ್ವಿತ ಮುಲ್ಕಿ ಕರುಣಾಕರ್ ಶೆಟ್ಟರ್ನ ಗೌರವ ಉಪಸ್ಥಿತಿಯನ್ನು ವೇದಿಕೆಯಲ್ಲಿ ಗುರುತಿಸುವ ಒಂದು ಕಕ್ಕೆ ಪದವದ 1ನೇ ವರ್ಷದ ಸತ್ಯಧರ್ಮ ಮಾತ ಕಂಬಲಾಭಿಮಾನಿ ಬಂಧುಗಳ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ ಗೌರವಾನ್ವಿತരുടെ ಶ್ರೀಯುತ ರಂಜಿತ್ ಮೇರ ಶಾಲಪಾಡದ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಪದ ವಿನಂತಿ ಮಾಡುವುದು ಗುರ್ತಾರೆ ನಾವೊಂದ ಆಶ್ರಿತ ಐಶಾನ್ಯ ಪೂಜಾರಿ ನೆರಳು ಧರ್ಮ ಕರೆಕ್ಟ್ ಕಾರಿಂಜೆ ಕಾವಲಕಟ್ಟೆ ಸಂತೋಷ ಮುತ್ತನ ಶೆಟ್ಟರ್ ನೆರಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ ನಾವೊಂದ ಆಶ್ರಿತ ಐಶಾನ್ಯ ಪೂಜಾರಿ ನೆರಳು 10.98 11.44 ಸತ್ಯಕರಿತ ಅರ್ಥ ಆಗ್ತದೆ
ರಾಜೀವ್ ಶೆಟ್ಟಿ ಕರಾಯದ ಅರ್ಬರಡನ್ನ ನಾವರ್ಮಲ ವಿಭಾಗದ ಕರ್ರಿನ ಮಲ್ಪರ ಕರಾಯದ ಅರ್ಬರಡು ಮಸ್ತ್ ವರ್ಷ ನಡಪಾದಿನಾರು ಕೆಸರುಗದ್ದೆ ಓಟ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಕೊಡ್ತಾರೆ ಬಾಳೆಪ್ಪನ ಸಂಕ ಇದ್ದು ಕುಂಜ ಬಾರನರು ಸತ್ಯ ಕರೆಕ್ಟ್ ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾವನ್ ಹಾಮಿದರ್ನರು ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾಹುಲ್ ಹಮೀದರ್ನ ಉಜಿರಬೆಟ್ಟು ಬಂಗಾರಕಟ್ಟೆ ಸಾಹುಲ್ ಹಮೀದರ್ನ 10.25 11:37 ಸತ್ಯ ಕರೆಕ್ಟ್ ಪೇಂಟದ ನಡುಟು ನಡುತ್ತೊಂದಿತ್ತಿನ ಆ ಕದ್ರಿ ಕಂಬಳದ ಒಂಜಿ ನೆಂಪು ಈ ಪರಿಸರ ಒಂದುಂಡು ಪುರ್ಲುದ ಕರೆ ಒಂಜಿ ಸಹಜವಾದ ತೋಜುನಂಚಿನ ಒಂಜಿ ಕರೆ ಒಂದು ಕಕ್ಕೆ ಪದವು ಈ ಪುದರಡು ಪದವು ಒಂದು ಬರ್ಪುಂಡು ಪದವು ಒಂದು ಬಂಡ ಎತ್ತರದ ಜಾಗೆ ಆ ಎತ್ತರದ ಜಾಗೆ ಮೂಲ ತೋಜುಂಡು ಈ ಕಂಬಳಲು ಮಲ್ಲ ಕಂಡಡ ನಡಪು ನಂಚಿನ ಕಂಬಳ ಸುದೇಟ್ ನಡಪು ನಂಚಿನ ಕಂಬಳ ಅಂಚನೆ ಮೂಲು ಗುಡ್ಡೆ ಕಡ್ತದ ಮಲ್ತಿನಂಚಿನ ಕರೆಟ್ ನಡಪು ನಂಚಿನ ಒಂಜಿ ವಿಶೇಷ ಕಂಬಳ ಈ ಕಂಬಳ ದಲ ಚಾರಿತ್ರಿಕ ಹಿನ್ನೆಲೆ ಉಪ್ಪುನತ್ ಆಂಡ ಒಂಜಿ ಚರಿತ್ರೆ ನಿರ್ಮಾಣ ಮಲ್ದಿನಂಚಿನ ಕಂಬಳ ಮುರಣಿ ನಮ್ಮ ಕುಡ್ಲಗ್ ರಾಮಾಂಜನೇಯ ಗೆಳೆಯರ ಬಳಗದ ಕುಲು ಐತ ಹಿನ್ನೆಲೆ ಪನ್ನಾಗ ಸಂತೋಷಲಾಂಡ್ ಭೂತಾರಾಧನೆ ದೇವತಾರಾಧನದ ಒಟ್ಟಿಗೆ ಒಂಜಿ ಭಜನೆದ ಕೂಟ ಭಜನೆ ಮಲ್ಪುನಂಚಿನ ಜವಣೆರ್ನ ಒಂಜಿ ಉಮೇದ್ ಎಂಕಲ್ನ ಊರುಡ್ಲ ಕಂಬಳ ಬೋಡು ಪನ್ಪಿನಂಚಿನ ಆ ದುನಿಪುದ ಒಟ್ಟಿಗೆ ಒರ್ಬ ವರ್ಷದ ದುಂಬು ಶುರುಮಲ್ದಿನ ಸತ್ಯ ಧರ್ಮ ಈ ಪುದರದ ಕರೆತ ಓ ಇಜ್ಜತೆ ಒತ್ತ ಗಿಡ ಇಜ್ಜತೆ ಸುಧನ ಒತ್ತ ಯಾಕಡೆ ಗಿಡದಿರತ್ತೆ ಪುಲ್ಯನದ ಬರ್ತಗು ಕಂಬಳದ ಅನೌನ್ಸ್ಮೆಂಟ್ ಬಂಡ ಇಂಚ ಐಟ್ ಸೂಚನೆಲ ಉಂಡು ಆಜ್ಞೆಲ ಉಂಡು ಭಿನ್ನಹಲ ಉಂಡು ಪ್ರೀತಿಲ ಉಂಡು ಗೌರವಲ ಉಂಡು ವಿಶ್ವಾಸಲ ಉಂಡು ಮಾತ ದಿಂಜಿನ ನವರಸ ದಿಂಜಿನ ಕಂಬಳದ ಅನೌನ್ಸ್ಮೆಂಟ್ ಯಕ್ಷಗಾನ ಆಟ ತುಯರ ಪೋಪಿನ ಕಿಲೆಗೆ ಐಟ್ ಬಣ್ಣಗಾರಿಕೆ ನೃತ್ಯ ಪಾತೆರಕತೆ ಭಾಗವತಿಕೆ ಚೆಂಡೆದಾರ ಎಂಚ ಚೆಂಡೆ ಬುಟ್ಟುವೇರು ತೂಪಿನ ಮದ್ದಲದರ್ನ ಮಿತ್ತ ಅಭಿಮಾನ ಉಪ್ಪುನಕುಲು ಇಂಚ ಬೇತೆ ಬೇತೆ ವರ್ಗದ ಕುಲುಪ್ಪುವೇರು ಅಂಚನೆ ಕಂಬಳದ ಕೂಟಕ್ಕೆ ಬರ್ಪಿನಂಚಿನ ಅಭಿಮಾನಿಲೆಗೆ ಕೆಲವೇರು ಆ ಎರ್ಲಿನ ಯಜಮಾನರನ ಮಿತ್ತು ಒಂಜಿ ಪ್ರೀತಿ ಇತ್ತದು ಎಂಕಲ್ನ ಊರ್ದ ಎರ್ಲು ಪನ್ಪಿನಂಚಿನ ಅಭಿಮಾನದ ಬರ್ಪಿನ ಕುಲುಪ್ಪುವೇರು ಅವು ಯಜಮಾನರನ ಪ್ರೀತಿದ ಅಂಚನೆ ಕೆಲವು ನಿರ್ದಿಷ್ಟವಾಯಿನ ಎರುತ್ತ ಅಭಿಮಾನಿಲು ಲೇರು ಆ ಎರುತ್ತ ಪುದರ್ ಅವು ಇತ್ತೆ ಅಕೆಲ ಜೀವನದ ಒಂಜಿ ಅವಿಭಾಜ್ಯ ಅಂಗ ಅದುಪ್ಪುಂಡು ಆ ಎರುತ್ತ ಫ್ಯಾನ್ ನಕುಲು ಅಭಿಮಾನಿಲು ಆ ವರ್ಗ ಉಂಡು ಅಂಚನೆ ಕಂಬಳ ಸಂಘಟಕರ್ನಕೆಲ್ನ ಕಂಬಳ ಸಂಘಟಕರ್ನಕೆಲ್ಲ ಮಿತ್ತದ ಪ್ರೀತಿಡ್ ಆ ಊರ್ದಕುಲು ಪೂರ ಒಟ್ಟು ಸೇರಿದ ಆ ಕಂಬಳಗೆ ಒಂಜಿ ಪಾಲು ಪಡೆಪಿನ ಅಂಚನೆ ಕಂಬಳದ ಕೂಟಡ್ ನಿರೂಪಣೆ ಮಲ್ಪುನ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರು ಒಂಜಿ ಎಡ್ಡೆ ಸಾಧಿ ತೋಜಾದು ಕೊಡ್ತೇರು ಒಂಜಿ ನಿರೂಪಣೆ ಕಂಬಳ ಕ್ಷೇತ್ರದ ಒಂಜಿ ಆಕರ್ಷಣೆ ಆದ ಎಂಚ ಒರಿದಂಡು ಆ ನಿರೂಪಣೆಡ್ ಮಾಹಿತಿಲ ಉಂಡು ರಾತ್ರಿ ಪುಲ್ಯ ಮುಟ್ಟ ನಡಪುನಂಚಿನ ಈ ಕಂಬಳದ ಈ ವ್ಯವಸ್ಥೆ ಕಣ್ಣು ಕೂರಂದಿ ಲೆಕ್ಕ
ಸಮಯ ಬಲ್ತೊಂದುಂಡು ಐತ ಇಡೇಟ್ ಮಾಹಿತಿಲ ಕೊರೋಡು ನಿರ್ದೇಶನಲ ಕೊರೋಡು ಸಮಯಕ್ಕೆ ಸರಿಯಾದ ಕಂಬಳ ಮುಗಿಪುನ ಜವಾಬ್ದಾರಿ ಇತ್ತದು ಉದ್ಘೋಷಕರು ನಂಗೆ ಮಾಹಿತಿ ಕೊರ್ಪೇರು ಕಕ್ಕೆ ಪದವದ ಶಿವಾನಂದೇರು ಎಂಕಲ್ನೊಟ್ಟಿಗೆ ಮಸ್ತ್ ಸಮಯದಿಂಚಿ ಸಂಪರ್ಕ ಉಪ್ಪುನಾರ್ ಮುಲ್ಪದ ವಿಶೇಷ ಆಹ್ವಾನಿತ ಕೂಟದ ಆ ಒಂಜಿ ವ್ಯವಸ್ಥೆಡ್ ವಾರೀತಿಡ್ ಈ ವರ್ಷದ ಕಂಬಳಗೆ ಒಂಜಿ ಚಾಲನೆ ತಿಕ್ಕೊಂಡು ಪನ್ಪಿನೇನೆ ಕಕ್ಕೆ ಪದವದಕುಲು ಆರಂಭಿಕ ದಿನಕ್ಲಿಡೆ ತೋಜಾದು ಕೊಡ್ತಿನಕುಲು ಈ ಕಕ್ಕೆ ಪದವು ಪನ್ಪಿನಂಚಿನ ಒಂಜಿ ಎಲ್ಲಿಯ ಊರು ಶ್ರೀನಿವಾಸ ಗೌಡ್ರು ಒಂಜಿ ದಾಖಲೆ ಮಲ್ಪುನಾಗ ವಿಶ್ವದ ಮಾತೆರ್ಲ ಕ್ರೀಡಾ ಕ್ಷೇತ್ರದ ಪೂರ ಕಣ್ಣರಲ್ತದ ತೂಪಿನಂಚಿನ ಒಂಜಿ ಜಾಗೆ ಆದ ಒಂಜಿ ಪರಿಣಾಮನ ತೋಜಾಣ ಮುರಣೆ ಮಾಹಿತಿ ಕೊರ್ನಾಗ ಮುಲ್ತ ಸಮಿತಿದಕ್ಕಲು ಪಂಡೇರು ರಾಜೀವ್ ಶೆಟ್ರೆ ಆ ಮಾಹಿತಿ ಕೊರ್ನಾಗ ಒಂಜಿ ರೋಮಾಂಚನ ಆಯ್ನ ಅನುಭವ ಎಂಕುಲ್ ಪೂರ ಆ ದೃಶ್ಯನ ತೂಯಿನ ಪ್ರತ್ಯಕ್ಷದರ್ಶಿಲು ಒಂದು ಕಂಬಳ ಕ್ಷೇತ್ರಗೆ ಒಂಜಿ ವಿಶ್ವಮಾನ್ಯತೆ ತಿಕ್ಕಿನಂಚಿನ ಒಂಜಿ ಜಾಗೆ ಕಕ್ಕೆ ಪದ ಒಂದು ಪನ್ಯರೆ ನಮ್ಮ ಮಾತ ಅಭಿಮಾನ ಪಡೆಯೋಡು ಒಂದು ಮಲ್ಲ ಇತಿಹಾಸದ ಜಾಗ ಅತ್ತೆ ಕಾಲಿ ಕರಿನ ವರ್ಷದ ಕಂಬಳ ಎನ್ಮನೆ ವರ್ಷದ ಕಂಬಳ ಆ ಎನ್ಮನೆ ವರ್ಷದ ಕಂಬಳನೇ ಅಂಚಿನ ಒಂಜಿ ದಾಖಲೆಗೆ ಸಾಕ್ಷಿಯಾದುಂಡು ಅಂಚಾದ ಜಿಲ್ಲಾ ಕಂಬಳ ಸಮಿತಿ ದಾಖಲೆಗಳ ಎರ್ಲನ ಯಜಮಾನರನ ಕ್ಲೆಗಳ ಈ ಕಕ್ಕೆ ಪದವುದಂಚಿನ ಒಂಜಿ ಗ್ರಾಮೀಣ ಪ್ರದೇಶ ನಡಪುನಂಚಿನ ಕಂಬಳ ಈ ಸಮಿತಿ ಉಪ್ಪನಕುಲು ಏರ್ಲ ಮಲ್ಲ ಮುಂಡಾಸ್ತಕುಲತ್ತೆ ಪೂರ ಸ್ವಯಂ ಸೇವಕರೇ ವಿಶೇಷವಾದ ಈ ಪರಿಸರದ ಭಜಕೇರ್ನಕುಲು ಕೃಷಿಕೇರ್ನಕುಲು ಕಾರ್ಮಿಕ ವರ್ಗದಕುಲು ಒಂಜಿ ಉಮೇದು ಉಲ್ಲೇಸಡ್ ಎಂಕಲ್ನ ಊರುಡ್ಲ ಕಂಬಳ ಬೋರ್ಡು ಪನ್ಪಿನಂಚಿನ ಉದ್ದೇಶದಿ ಒಂದು ಈ ಕಂಬಳದ ಸಂಘಟನೆಗೆ ಜೈದೇರು ನೆಕ್ಕಾತ್ರ ತಿಂಗಳು ಒಂಚೂರು ಆಲೋಚನೆ ಮಲ್ಪಲೆ ಏನ್ ಬಂದಾರು ಅವು ಏತ್ ಬೇಗ ಕೆಲ ಭಾವ ಚೇಂಜ್ ಆಪುಂಡು ಪಂಡ್ರೆ ಅಪ್ಪಚ್ಚಿ ಐಟ್ಲ ಒಂಜಿ ಖುಷಿ ಉಂಡು ಇತ್ತೆ ನಮ್ಮ ಈ ಕೋವಿಡ್ದ ಒಂಜಿ ನಿಯಮ ನಿಬಂಧನೆದ ನಡುಟು ಕಕ್ಕೆ ಪದವುದ ಕಂಬಳ ಸಮಿತಿದಕುಲು ಕಾನೂನಿಗೂ ಗೌರವ ಕೊರ್ದು ಜಿಲ್ಲಾಧಿಕಾರಿಗಳ ಆದೇಶಕ್ಕೆ ಗೌರವ ಕೊರ್ದು ಈ ಕಂಬಳ ನಡಪಾಯಿನಂಚಿನ ಆ ಒಂಜಿ ವ್ಯವಸ್ಥೆಗೆ ಎಂಕುಲು ದುಂಬಪ್ತ ಅಭಿನಂದನೆಯನ್ನು ಕೊರೋಡು ದಯಪಂಡ ಕಂಬಳ ಸಂಘಟಕೇರ್ನಕುಲು ವಾಣಿಜ್ಯ ಸುಂದರ ಕೆ ಪೂಜಾರನರು 10.48 10.97 ಧರ್ಮಕರಿತ ನಿಟ್ಟಪರಪಾಡಿ ದಕ್ಕಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಓ ಮಾರ್ಪಳ್ಳಿ ಸುಡುಪುನ ದೊಂಬುದ ತಾಂಗೊಂದು ಮಲ್ಲ ಪ್ರೇಕ್ಷಕ ವರ್ಗದಕುಲು ಈ ಪೊರ್ಲುದ ಕಂಬಳನ್ನು ತೂಪೇರೆ ಕಂಬಳ ನನ್ನ ದೊಂಬುಲ ನಾವರ್ಧಮಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಬೀಸೂರೋಡು ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೆಗಳ ಸತ್ಯಕರೆ ಬೋಳದ ಗುತ್ತು ಏರ್ಲೆಗೆ ಧರ್ಮಕರೆ ಬೀಸೂರೋಡು ಮಹಾಕಾಳಿ ಬೆಟ್ಟು ಬಿ ಏರ್ಲೆಗೆ ಕರಾಯ ಮರಿಪಾದೆ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಗಲೆಗಳ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೆಗಳ ಸತ್ಯಕರೆ ಸಿದ್ದಕಟ್ಟೆ ಪಡುಂಬ ಏರ್ಲೆಗೆ ಧರ್ಮಕರೆ ಕರಾಯ ಮರಿಪಾದೆದಾಗಲಿಗೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆಗಳ ಸತ್ಯಕರೆ ಬೆಳ್ಳಿಪಾಡಿ ಕೈಪದಗಳಿಗೆ ಧರ್ಮಕರೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಬಿ ಏರ್ಲೆಗೆ ರಾಯ್ ಶೀತಲಾಗರಿ ರೂಪರಾಜ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೆಗಳ ಸತ್ಯಕರೆ ರಾಯ್ ಶೀತಲ ಬಿ ಏರ್ಲೆಗೆ
ಧರ್ಮಕರೆ ಬೋಳದ ಗುತ್ತದ ಬಿ ಎರ್ಲೆಗ್ ಓ ಮೊಗಲ್ನ ಕತೆ ದೇ ಸುಧನ್ನ ಮೊಗಲ್ ಬರ್ಪುಜಾರ ಮನೆಗೆ ಅರ್ಥ ಜತೆ ಬಯ್ಯದ ಬರ್ತು ಕಮಲ ಮುಗಿರ್ ನನ್ನ ಉಂದ ಸಹಕಾರ ಮೊಗಲ ಒಂಜಿ ಮಲ್ದಾಗ್ಲು ಮತ್ತೆ ಗೇಟ್ ತಲ್ಪ ತೊಂದಲೆ ಕತೆ ಹೋಗ್ಕೊಂಡು ವಿಜ್ಞಾಪನೆ ಎತ್ತಂಡೆ ತುರ್ತು ಸಭೆ ಅಂಜನ್ ನೆತ್ತೇರು ಈತ ಬರ್ತಕು ಕಮಲ ಉಂತವ ಪುಲ್ಯನ ಈತ ಬರ್ತಕು ಪ್ರಾರಂಭ ಮಲ್ಪ ಐಕ ಮಾತಾಡ ಪೂರ್ಣ ರೀತಿ ಸಹಕಾರ ಕೊಟ್ಟ ಬಂದು ಒತ್ತೊಂದಿರು ಈತ ಲೆಪ್ಪನಾಗದಾನೆ ಬರ್ಬುಜಾರ ಮಗಳು ಬರೋಡು ಬರೋಡೆ ಸುಧಾಕರ್ ಮಾಸ್ಟರ್ಡ ಬೊಕ್ಕ ರಾಜವಣ್ಣಡ ವಿನಂತಿ ಎಟ್ಲೀಸ್ಟ್ ನಮ್ಮ ಸೆಮಿಫೈನಲ್ ಎರ್ಲೆನ ಗಿಡನಾಗ ಆ ಎರ್ಲೆನ ಪುದರ್ಲ ಒಂಜಿ ಪಂಡ ಟಿವಿಡ್ ತೂಪಿನ ಕಿಲೆಗೆ ಯೂಟ್ಯೂಬ್ ಫೇಸ್ಬುಕ್ ತೂಪಿನ ಕಿಲೆಗೆ ಒಂಜಿ ಬಾರಿ ಖುಷಿ ಆಪುಂಡು ಐತಲ ಮಾಹಿತಿ ಕೊರ್ಲೆ ಪನ್ಪಿನಂಚಿನ ಒಂಜಿ ಪ್ರೀತಿಪೂರ್ವಕವಾಯಿನ ವಿನಂತಿ ಮಲ್ದೇರು ಎರ್ಲನ ಯಜಮಾನರನ ಎರುತ್ತ ಪುದರ್ದ ಒಟ್ಟಿಗೆ ಎರು ಗಿಡಪ್ಪನ ಕೆಲ್ನ ಬೊಕ್ಕ ಆ ಎರ್ಲೆದ ಅಭಿಮಾನಿಲ್ನ ಒಂಜಿ ಮಲ್ಲ ವರ್ಗ ಉಂಡು ಆ ವರ್ಗಗೆ ಒಂಜಿ ಅನುಕೂಲ ಆಪಿ ಲೆಕ್ಕ ಸಾಧ್ಯ ಅಂಡ ಬಿಡ್ತಾರೆ ಕುದ್ರಿ ಪದವು ಯುವ ಬಾಂಧವರನ್ನೆಲ್ಲ ಸತ್ಯ ಕರೆಕ್ಟ್ ಕಾರಂಜ ಕೊಂಬೆಲಗುತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನ ವಜನ ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ ಕುದ್ರಿ ಪದವು ಯುವ ಬಾಂಧವರನ್ನ ಸೇರಿದಿನ ಸಭೆ ತಕ್ಕಲ ತಾಟಿ ಬಟ್ಟುಂಡ 40 ಎರು ಗಿಡಾಯಿನ ಕೆಲೆಗೆ ಎರ್ತ ಯಜಮಾನರಿಗೆ ಏರುಕ್ಲೆಗ್ಲ ಖುಷಿ ಆಪುಂಡು ಸುಧಾನ ಹಲೋ ಬೊಕ್ಕೊರ ಇನ್ನಿತ ಒಂದು 5 ನಿಮಿಷದ ಪುರ್ಸೊತ್ತು ಕೊರಡು ನಂಚಿನ ಶ್ರೀ ರಾಮಾಂಜನೇಯ ಗೆಳೆಯ ಸರ್ವ ಸದಸ್ಯರಿಗೆ ಸಂದೈತ ಮಲ್ತೊಂದು ಬರ್ಪಿ ವರ್ಷದ ದಶಮಾನೋತ್ಸವದ ಸಿದ್ಧತೆಲು ಇತ್ತನೆ ನಡಪಡೆ 200 ಹೆಚ್ಚಿನ ಸಂಖ್ಯೆದ ಎರ್ಲು ಈ ಕೂಟಡೆ ಪಾಲು ಪಡೆದು ಹೊಸ ದಾಖಲೆನ ಕಕ್ಕೆ ಪಡವು ಕಂಬಳ ದಶಮಾನೋತ್ಸವ ಸಮಿತಿ ದಕಲು ಮಲ್ಪಡೆ ಪಂಪಿನಂಚಿನ ಶುಭ ಹಾರೈಕೆ ಪಾತ್ರ ಮುಗಿಪುವೆ ಸೋಲ್ಮೆ ಕದ್ರಿ ನವನೀತ್ ಶೆಟ್ಟರಿನ ಪೊರ್ಲ ಪಾತ್ರಗೆ ಸೇರಿದ ಮಾತ ಕಮಲಾಭಿಮಾನಿ ಪುಂದುಲ್ಲ ಪರವಾದ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ ಆರು ಪನ್ಲೆಕನೆ ಮುರಣಿ ಟಿವಿ ಲೈವ್ ಕಾರ್ಯಕ್ರಮ ಹೊಂದಿಪ್ಪಾಗ ಪ್ರೇಕ್ಷಕ ವರ್ಗದ ಕಮಲಾಭಿಮಾನಿನ ಒಂದು ವಿಜ್ಞಾಪನೆ ಇತ್ತನೆ ಸೆಮಿಫೈನಲ್ ಬೊಕ್ಕ ಇರುತ್ತ ಪುದರ್ ಪನೋಡು ಅಯ್ನೆ ಇನ್ನು ಯಾರೇ ಮೂಲ ನಮಕ್ ಘೋಷಣೆ ಮಾಡ್ತಾರೆ ಎಂಗ್ಲ ಉದ್ಘೋಷಕನಕ್ಲ ವಿನಂತಿ ಮತ್ತೊಂದಿಲ್ಲ ಕಂಬಲದ ಪ್ರೇಕ್ಷಕ ವರ್ಗದ ಕಂಬಲ ಅಭಿಮಾನಿ ನಕಲ್ನ ನಮ್ಮನ ಲೈವ್ ಚಾನೆಲ್ ತೂಪನಕಲ್ ಅಕ್ಲೆಗೆ ಅಕ್ಲೊಂದು ವಿಜ್ಞಾಪನೆ ಉಂಡು ಸೆಮಿಫೈನಲ್ದ ಸಾಲದ ಬೊಕ್ಕದ ಇರುತ್ತ ಯಜಮಾನರಕ್ಲ ಇರುತ್ತ ಜೊತೆಟ್ಟು ಪುದರ್ ಪಂಡ ಜೊತೆಟ್ಟು ಇರುತ್ತ ಪುದರ್ಲ ಪನೋಡು ಪಂಡ ಮಂಜ ವಿನಂತಿನೇ ಕಂಬಳದ ಸಂಘಟಕರ ಪರವಾದ ವಿನಂತಿ ಬಂದೊಂದಿಲ್ಲ ಮಲ್ಪರ ಗುರುಪುರ ಕಾರಮಗರ ಗೊತ್ತು ಯಶ್ ಜಗದೀಶ್ ಆಳ್ವೇರ್ ಮಾರ್ಪಲ್ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ರಿ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ಎ ಬೊಕ್ಕ ಬಿಯರ್ಲನ್ನ ಪರವಾದ ವಿಕ್ರಮ್ ಶೇಖರ ಪೂಜಾರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರ್ ಪನೋಲಿ ಬೆಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿ ಹಿರ್ನಿ ಸವೀನ್ ಕುಮಾರ್ ಜೈನ್ ರೀ ಬಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಲ್ರಿ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ನಾಯ್ಕರ್ ನಿಂಗೂರು ಲೆಸ್ಟನ್ ಲೂಯಿಸರ್ ಬೆದ್ರಾಡ್ ಲಕ್ಷ್ಮೀ ನಿವಾಸ ಪ್ರಶ್ವಿಲ್ ಶಶಿ ಪ್ರವೀಣರ್ ಬೈಂದೂರು ತಗ್ಗರ್ಸ ನೀಲಕಂಠ ಹುದಾರ್ ನಾವೊಂದು ಆಶ್ರಿತ ಐಶಾನ್ಯ ಪೂಜಾರ್ ಉಜಿರಬೆಟ್ಟ ಮಂಗಿರಕಟ್ಟ ಸಾಹುಲ್ ಹಮೀದರ್ ಕಜಕಾರ್ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರ್ ಕುದ್ರಿ ಪದವು ಯುವ ಬಾಂಧವರನ್ನ ಪರವಾದ ಕುದ್ರಿ ಪದವದಾಗಿ ಬರೋಣ ಗುರುಪುರ ಕಾರಮಗರು ಗೊತ್ತು ಮಾರ್ಪಲ್ಲಿ ಕಂಬಳ ಮನೆ ಬೇಪಾದ ಕೆರಕೋಡಿ ಗೊತ್ತು ಎ ಬೊಕ್ಕ ಬಿ ಮರುಡಿ ಕೆಳಗಿನ ಮನೆ ಪನೋಲಿಬಿಲ್ ಭಂಡಾರದ ಮನೆ ಹಿರ್ನಿ ಬಾರ್ಯ ಬರ್ಕೆ ನಿಂಜೂರು ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಬೈಂದೂರು ತೆಗ್ಗರ್ಸೆ ನಾವುಂದ ಉಜಿರಬೆಟ್ಟು ಬಂಗೇರಕಟ್ಟೆ ಕಜಕಾರ ಕೊಳಂಜಲೋಡಿ ಕುದ್ರಿ ಪದವು ಬರ್ಪರೆ
ಅನ್ನ ಬಲೆ ಯಾಕಲೆ ನಕ್ಕ ಮಾದರ ಈಶಾನ್ಯ ತುಕ್ರಬಂಡ ಒಂದೇ ನಂಬರ್ದಲ್ಲಿಗಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ ಒಂದೇ ನಂಬರ್ದಲ್ಲಿಗಳ ಬಲೆ ಅక్కడ ನಟ್ಟು ಬರ್ನಾಗ ಅನ್ನಿಕೆಲ್ಲ ದೊಂಬ ಕುನ್ನಿಕ್ಲೆಲ್ಲ ಅಣ್ಣ ಏರು ಮಾತ ಕುರ್ಸುಡು ಓದೊಂದಿಲ್ಲಾರ ನಿಗಲ್ ಕುರ್ಸುಡು ತುತ್ತಿದಪ್ಪರು ಭೂಮಿ ಡಾವುಡು ಕುರ್ಸುಡು ಕುಲ್ಲೋಡು ಗೌರವಾನ್ವಿತರನ್ನು ಕಂಬಳ ಸಮಿತಿದ ಅಧ್ಯಕ್ಷರು ಕುಸುಮಾದರವರಿಗೆ ಶಾಲು ಪಡೆದು ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಟ ನಂಬರ್ದಲ್ಲಿಗಳ ಬರ್ಬರೇ ಬಲೆ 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 ಹಲೋ ಓ ಓ ಮೊಬೈಲ್ ತಾನೆ ಕರೆಕ್ಟ್ ವೈದ್ಯರು ಅತ್ತ ಮುಕುಲ ಉಳ್ಳರು ನಿತ್ಯ ಉಳ್ಳರು ಮುಪ್ಪಳು ತುಂಬತ್ತೆ ಒಂದು ನೀರೇ ಉಂಟು ಬಂದು ಉಂಟೊಂದೆ ರಾತ್ರಿ ನಿಖಲ್ ನಾಳೆ ಪಾನಂದ ಮುಕ್ಕಳು ಬರ್ಪೇರು ಚೊಕ್ಕಾಡಿ ಕಡ್ಪದಕ್ಕೆ ಬಲಿ ಚೂರು ಕರಿಕೆ ಬಲಿ ಬತ್ತಿರಂದ ಹಾಕೊಂಡೆ ಚಿತ್ತಕಟ್ಟಕ್ಕೆ ಬಲ್ದಕ್ಕಲ್ಲ ಸರಪಾಳಿ ಮೇಗೆ ಬಲ್ದಕ್ಕಲ್ಲ ಬಲಿ ಮೂಡಬಿದ ನೀಪಾಡಿವಾಸ್ ಮೂಜುಪ್ಪಾಡಿ ಚೊಕ್ಕಾಡಿ ಕಟ್ಪಾಡಿ ಬಿ ನಕ್ಕ ಮೋದರಣಿ ಸಬ್ಬಿ ಬಲ್ಲದ ಎಲ್ಲ ವಿಭಾಗದ ಸಾಲದ ಬಳಿಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಹಾ ಬಲೆ
ಸಚ್ಚರೆ ಬಲ್ಲದ ವಿಭಾಗ ಸಾಧ ಬರಿಕೆ ಬಲ್ಲದ ಮಳೆ ವಿಭಾಗದನ ತಡ್ಡ ಬಲದನ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ಉಂಜನ್ ನಂಬದಲು ಸತ್ಯಕೇಟ್ ಚೊಕ್ಕಾಡಿ ಕಡ್ಪಾಳ ದೈವಿಕ ಸಂತೋಷ್ ಶೆಟ್ಟಿನ ಉಂಜನ್ ನಂಬದಲು ಧರ್ಮಕೇಟ್ ಸತ್ಯಕೆರೆ ನಕ್ರ ಮಹೋದರ ನಿವಾಸ ಏ ಇರ್ಲಿಗೆ ಧರ್ಮಕೆರೆ ಚೊಕ್ಕಾಡಿ ಕಡ್ಪಾಳದ ಬಲಿದೆಲ್ಲ ಇರ್ಲನ ಏ ಇರ್ಲಿಗೆ. ಹಲೋ ಓ ಬಲ್ಲದಲ್ಲಿ ಸಾಲದ ಬೇರೆ ಅಡ್ಡಬಲದ ಇರ್ಲೇನು ಸಾಲು ಅಡ್ಡಬಲದ ಸಾಲದ ಬೇರೆ ಬಲ್ಲದ ಮಲ್ಲ ಇರ್ಲೇನು ಸಾಲು ಹಾಂ ಬಲ್ಲದ ಎಲ್ಲೆಲ್ಲ ವಿಭಾಗದ ಸಾಲದ ಬೇಕು ಅಡ್ಡಫಲದ ಸಾಲು ಅಡ್ಡಫಲದ ಎಲ್ಲೆಲ್ಲ ಜಮಣ ಗಮನಿಸಲಿ ಬಲ್ಲದಲ್ಲಿ ಸಾಲದ ಬೇರೆ ಅಡ್ಡಫಲದ ತಯಾರಾದ ಬರಡು ಪಾತ್ರವ ಸಮನ ರವಿಲಾಸ್ ಶೆಟ್ಟ ಒಂಜನ್ನಂಬದಲ್ಲಿಗಳ ಪೆರಿಯ ಉಚಾವಡಿ ಮನೆ ಸಂಪತ್ ಗಟ್ಟಿಯಾಳ್ರಿಗಳ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಚಾಲ್ತಾನ್ರಿಗಳ ಸರಪಾಡಿ ಮಿಯ ಸುರೇಶ್ ಶೆಟ್ಟಗಳ ಹಳ್ಳಿಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಡನ ಒಂಜನ್ನಂಬದಲ್ಲಿಗಳ ಪಾತ್ರವ ಸಮನೆ ರವಿಲಾಸ್ ಶೆಟ್ಟರ ನಂಬದಲ್ಲಿಗಳ ಬಲ್ಲದಲ್ಲಿ ಸಾಲದ ಬೇರೆ ಅಡ್ಡಬಲದ ಸಾಲು ಅಡ್ಡಬಲದ ಸಾಲದಾಗ ತಯಾರಾದ ಬರ್ಬಾರೆ ಬಲೆ రెడ్ పద్దకల బుడ్డని బరడు రెడ్ పద్దకల గంతెల ఉంటాడు 4 ఏళ్ళైన సరిమంతనడు 1 సెకండ్ బుడ్డ అవకాశ కోడు బಲೆ రెడ్ పద్దకల 4 ఏళ్ళైన గట్టిమంతల్ని ಯಾರು ತಡೀತು ಯಾರು ತಡೀತು ಗೊತ್ತಲ್ಲ ಅಂದ ಅವು ಛಾಯದ ಮಿತ್ತು ಕಡದನ ಕರ್ಬದ ಮಿತ್ತು ಅವು ಉಂತು ನಂಚಿನ ಯೋಗಕ್ಲೆ ಕಂಬ್ರೋಡು ಮಾತ್ರ ಬರ್ಪ ನಾವು ಮತ್ತು ಬೇತಂಡ ಇಲ್ಲ ಉಂತುಜಾರ ತಗಲಿ ಬೇತ ಕಾರ್ಯಕ್ರಮ ಉಂಟುಜೇರ ಇಜ್ಜಿ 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 ಉಂತುಜೇರು ಅಂದ ತೋತಾರ ಬೊಕ್ಕೊಂಜಟ್ಟು ಉಂತು ಬೇರು ಓ ನಂದು ಮತ್ತೆ ಆಲೋಚನೆ ಮಾಡ್ಕೊಡಂದ ಆನ ಉಂತಾರ ಬಲ್ಲಿ ಅತ್ತಕ್ಲಿ ಕಾರ್ಯಕ್ರಮ ಮಾಡ್ಕೊಂಡ ಕುರ್ಚಿಗೊಂಡ ಅಂದು ಆಯ್ತಾ ನಷ್ಟ ಏರು ಇರ್ಲಿ ಕೊಲ್ತಾರ ನಷ್ಟ ಕಟ್ಟರು ವ್ಯವಸ್ಥಾಪಕರನ್ನ ಅಂದು ಐನಿಗಳು ಒಂಚೂರು ಆಲೋಚನೆ ಮಾಡ್ಕೊಳ್ಳಿ ಚಾರ್ಜ್ ಮಿಕ್ಕಿರಿ ಏರ್ಲ ಉಂತೋರ್ಚಿ ನಿಖಲ ಉಮೇದಿಗೆ ಎಂಕ್ಲಿ ಮೆಚ್ಚ ಬಾ ಆನ ಉಮೇದಿ ಜಾಸ್ತಿ ಯಾರ ಬಲ್ಲಿ ಚಾಯದ ಮಿತ್ತು ಉಂತಾರ ಬಲ್ಲಿ ಚಾಯದ ಮಿತ್ತು ಉಂತನ ಕಲ್ತಿದ್ದು ಜಪಡು
ನಕ್ರೆ ಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಒಂಜ ನಂಬದಲ್ಲೂ ಸತ್ಯ ಕರೆಕ್ಟ್. ಚೊಕ್ಕಾಡಿ ಕಟ್ಪಾಡಿ ದೇವಿ ಸಂತೋಷ್ ಶೆಟ್ಟನ ಒಂಜ ನಂಬದಲ್ಲೂ ಧರ್ಮ ಕರೆಕ್ಟ್. రెడ్డ పెద్దకల బుడ్డని రెడ్డ పెద్దకల జాగ్రత్త ముందు రెడ్డ పెద్దకల 4 ఇర్లెన్న గట్టి మంత ఉంటాడు బుడ్డన బాడు. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಒಂಜಿನ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟೆ. ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟೆ. పొత్తాండు రెడ్డ పెద్దకల సరి ముంతున్నాడు 4 ఇర్లెన్న గట్టి ముంతున్నాడు 4 ఇర్లెన్న గంతులు ఉంటాడు. 1 సెకండ్ ఉంటది కొరలే. आता तुम्ही सरते सत्तेकडे निघेल दुमू दुमू घेतो पार म्हणा निघेल फुटाला आपूजी उंताला आपूजी म्हणा दुमू जाय बोपणप्ಪ. హలో ఓ ఎక్కడికి అన్నారు కట్టదా అన్న అందుకే అన్నారు అందు మూలు కట్టది కూడా గిచార పుడతా ఉంది బತ್ತండి ಒಂದೇ ನಮಕ್ಕೇನೊಂದು ಧರ್ಮ ಉಂಡೆ. ಒಂದು ದಾಯಕ್ಕೋಸ್ಕರ ಒತ್ತಾಯ ಮಲ್ಪನ ಗೊತ್ತುಂಡೆ ಓ ಕಂಬಳ ಬೇಗ ಮುಗ್ಗೋಡು ಮತ್ತೆ ಕೋಡೆ 10 ಗಂಟೆ ಹಿಡಿದ ಬೊಕ್ಕ ಕರ್ಫ್ಯೂ ಜಾರಿ ಆದ ಕಮಲ ಮಲ್ಪರ ಅವಕಾಶ ಇಜ್ಜಾಂಡು ನಮ್ಮ ಮಾತಿರ್ಲ ಕಾನೂನುಗೂ ತರ ಬಗ್ಗಾಯ ಪುಲ್ಯನ ಕೂಡ ಪ್ರಾರಂಭ ಮಲ್ತದೆ ಬಯ್ಯಾಡ ಮುಗಿಪೋಡು ಪನ್ಪುಡಂಚಿನ ಒಂಜಿ ಅಭಿಪ್ರಾಯ ವ್ಯಕ್ತಪಡಿಸಾಯ ಮಾತಾಡಲ್ಲ ವಿನಂತಿನ ಮಲ್ತ ಈ ನಮ್ಮನಿನ ತಡ ಮಲ್ತಿರಂದ ಮುಖ ಸಹಕಾರ ಉಂಡ ಅಂದು ಕೇಳೋಣ ಸಹಕಾರ ಉಂಡ ಅಂತ ಕೇಳ್ತಾ ಇದ್ದಿಲ್ಲ ತಡ ಮಲ್ತಿರಂದ ಎಂಚ ಅಂದ್ರೆ ನಮ್ಮ ಚೂರು ಆಲೋಚನೆ ಮಲ್ಪಡ ತಡ ಮನ್ಪರ ಬಲ್ಯ ತಮಕಲು ಬಿಡೋಡಿ ಬಿಟ್ಟು ಪಾದಕ್ಲ ಜಾಗ್ರತೆ ಮತ್ತು ಎಂಚಿನ ಆಯ್ಜಿ ಒಂಚೂರು ಗಟ್ಟಿ ಮಂತಲ್ ನೆತ್ತನಿಗ್ಲೆ ನಕ್ರ ಮಹೋದರ ನಿವಾಸ ಏ ಸತ್ಯ ಕರೆಕ್ಟ್ ಚೊಕ್ಕಾಡಿ ಕಡಪಾಡಿ ಏ ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದರ್ಲು ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದ 10.21 11.52 ಸತ್ಯ ಕರೆಕ್ಟ್
ತುಷಾರ್ ಬಂಡಾರು ಹೊರ ಬರೋಡನ್ನ ಮಂಜುಟ್ಟಿದ್ದರೆ ರೆಫ್ರಿ ಕೌಂಟರ್ಗೆ ಬರೋಡು. ಮರೋಳಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣ ಪೂಜಾನ ನಾಯಕದಲ್ಲ ಒಂದೇ ನಂಬರ್ 22 ಮರಡು ಕೆಳಗಿನ ಮನೆ ನಾವರ್ದಲ್ಲಿ ವಿಭಾಗದ ಒತ್ತಿರಲ್ಲ ಹುಲಿ ಅಣಗಿದೆ ಒಲ ಹೊರತ್ತು ರಡರ್ ಸಾರಿ ಮುಜಿ ಸಾರಿ ಗಿಡ ನಿಲ್ಲು ಅಂತ ನಿಲ್ಲು ಹೊರನೆ ಕೆಲವು ಜನ ಗಿಡದೇರು ಹೊತ್ತು ನಮ್ಮಲ್ಲ ಕೇಂಡ ಮುಲ್ಪ ಕೂಡಲ್ಲ ಒತ್ತೆ ಗಿಡ ಬರ್ಪೇರು ಹುಲಿ ಹಣ್ಣುಗಳ ಗಿಡ ಅದಾರು ಒಂದು ಗಿಡ ಅದ. ಹಲೋ ಈತ ನಾವೆಡ್ದು ಇಲ್ಲಿರ್ಲ ಸಾಲುಂಡು ನಾವೆಡ್ದ ಇಲ್ಲಿರ್ಲನ್ನ ಸಾಲಿಗೆ ಲೊತ್ತು ಪನ್ಪ ನಾವೆಡ್ದು ಇಲ್ಲಿ ಆ ಸಾಲದ ಪುರ್ತಕ್ಕೂ ತಯಾರವ್ರು ಅಂದು ಬಲ್ಲುದ ಎಲ್ಲಿ ಸಾಲದ ಬೇರೆ ಅಡ್ಡ ಬಲದ ಸಾಲದಾಕಲ್ ತಯಾರಾದ ಮಾಡು ಅಂದ್ ಅಡ್ಡ ಬಲದ ಮೂಲಿ ಸಾಲದ ಬೇರೆ ಬಲದ ಮಲ ವಿಭಾಗದ ಸಾಲು ಹಾ ಬಲದ ಮಲ ವಿಭಾಗದ ಸಾಲದ ಬೇರೆ ನಾವೆಡ್ದು ಇಲ್ಲಿರ್ಲನ್ನ ಸಾಲು ಸಾಲು ಹಾ ತರೆ ತಾರೆ ಸಾಲೆ ಸಾಲು ಸಿದ್ದಗಟ್ಟೆಕೆರೆ ಬಳಿ ಲತೀಫೇರನಲ್ಲೂ ಧರ್ಮ ಕರೆಕ್ಟ್ ಸರಪಾಯಿ ಮೇಘನ ಬಳಿ ರಿಷಾರ್ಡ್ ಡಿಸೋಜರ್ ನೆರಳು ಸತ್ತ ಕರೆಕ್ಟ್ ಏಳನೇ ಗಟ್ಟಿ ಮಂತ ಒಂದು ಕುಸಲ ಗೊಬ್ಬರ ಅಜ್ಜಿ ಅಡೆ ಗಟ್ಟಿ ಬಂತನತ್ತೆ ಸಿದ್ದಕಟ್ಟೆ ಕೆರೆ ಬಲ್ ತಗಲ್ ಧರ್ಮ ಕರೆ ಸತ್ತ ಕೆರೆಟ್ಟು ಸರಪಾಳಿ ಮೇಗಿನ ಬಲ್ಲಿ ದಕ್ಕಲು ರಡ್ಡು ಪಾದಕಲ ಬಿಟ್ರೆ ರಡ್ಡು ಪಾದಕ ಜಾಗತ ಮುಂತ ರಡ್ಡು ಪಾದಕಲ ಇರಲಿ ಗಟ್ಟಿ ಬಂತ ಉಂಡಿಗಳು ದಾದಂದು ಪುರ್ತೆ ತಾಂಡು நேற்று வரைக்கும் மூடபத்திரனை படுவாள் ஆர்த்திக் ಹರ್ಷವರ್ಧನ ಪಡಿವಾಳಗಳ ನೂಜುಪಾಡಿ ಪ್ರಣಮ್ ಕುಮಾರಗಳ ಚೊಕ್ಕಾಡಿ ಕಡಪ ದೈವಿಕ ಸಂತೋಷ ನಡನಂಬದಲ್ಲಿಗಳ ನಕ್ರ ಮೋದರನ್ನು ಈಶಾನ್ಯ ತುಕ್ರ ಭಂಡಾರ ನಡನಂಬದಲ್ಲಿಗಳ ಅತ್ತೆ ಅತ್ತೆ ನೀವು ದಾದಂದು ಒಂಜಿ ಬಾದಾಗ ದುಂಪು ಪರೊಂದು ಬಾಲ್ದಾಗಲ ಪುರ ಬರ್ಪಾರು ಒಂದು ರಡ್ಡ ಬಾದಾಗಲ ಒಟ್ಟಿಗೆ ಬಂದ ಗಂತು ಉಂಟುಲೆತ್ತ ದಾತೆ ಎಂದು ಪೊಕ್ಕಡ್ಲ ರಡ್ಡ ಬಾದಾಗಲ ಸಾಕಾರ ಕೊಡಲಿ ಕಂಬಳ ಬೇಗ ಮುಗ್ಗೋಡು ನಿಕ್ಲ ಪಕೆಟ್ ಬಂದು ಮತ್ತೊಂದು ರಡ್ಡ ಬಾದಾಗಲ ಸಾಕಾರ ಕೊಡಲಿ
ಜನರ ನಾಯಕರೇ ರಡ್ಡು ಪಾದಕలను ಎತ್ತೋಂಡು ರಡ್ಡು ಪಾದಕలను ಬಿಟ್ಟನೆ ಬರ್ರ ಪನೋಡು ಹಲೋ ಓ ದಾನೆ ಮಾತಾಡ ತಾನೆ ಮಾತಾ ಪುನ ಬಂಡ ಮುಜಿಮು ಶಾರ್ತಿ ಎದುರು ಮುಜಿಮು ಶಾರ್ತಿ ಫಿರಾ ಹೋದ ಅನಿತ ಉತ್ತ ಸರಿ ಮಂತ ನಿಗಲು ಮುಜುಮೆ ಸರ್ತಿ ಹೋಯ್ನ ಮತ್ತ ಬರ್ತಾರೆ ಸಿದ್ದಕಟ್ಟಕೆರೆ ಬಳ್ಳಿ ಲತೀಫೇರ್ ನೆರಳು ಧರ್ಮ ಕರೆಕ್ಟೆ ಸರಪಾಡಿ ಮೇಗಿನ ಬಳ್ಳಿ ರಿಚಾರ್ಡ್ ಡಿಸೋಜರ್ ನೆರಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆತ್ತ ಯಾವ ಗಿರೀಶ್ ಧರ್ಮ ಕರೆತ್ತ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರ್ನ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರ್ನ 10.02 11:32 ಸತ್ಯ ಕರೆತ್ತ ಸತ್ತಕರ್ತ ಬರಟ್ಟಿ ಛಾಯಾದೀತನಂದು ಅವು ದಾಯದೀತನ ಅವನಿಗೆ ಆಲೋಚನೆ ಮಂತ್ರಂಡು ಪ್ರೇಕ್ಷಕರ ಬೋರ್ಡು ಉಮೇದಲ ಇಪ್ಪೋಡು ಆಂಡ ಛಾಯದ ಮಿತ್ತ ಇರಿಕಲ ಉಮೇದು ಬರ್ಚಿ ಚಾಯರ್ ದಾಯದೀತನಿ ಛಾಯರ ಕುಲ್ಲೂತಿ ಅರ್ದೀತನಿ ಅಂದ ಅತ್ತ ಅವಾಗಲೇ ಗೊತ್ತು ಜಾಗ ಅತ್ತ ಅಕಲಿಲ್ಲ ಇಜ್ಜ ಚಾಯರ್ ದಾಂತನಾಗ್ಲಿ ಎಷ್ಟು ಜನ ನೇರೆ ಗೊತ್ತು ಅತ್ತ ಅತ್ತತ್ ಜಪ್ಪಲೇನು ಪನ್ಪನ ಅಕಲ ಮಿತ್ತ ಬಾಟ್ಲಿ ತಕೊಂಡುಳ್ಳಿ ಅಕಲು ಓ ಛಾಯರ್ದು ಜಪ್ಪಲೇನು ಪನ್ನೊಂದು ಬಂದುಳ್ಳಿ ಹಾ ಅಕಲ ಮಿತ್ತ ಬಾಟ್ಲಿ ತಕೊಂಡುಳ್ಳಿ ಎಂಚ ಅಂದ ಬಾಟ್ಲಿ ನಮ್ಮ ನೀರ್ದ ಅಂದ ನಿರ್ದ ಮೇಲೆ ಕತೆ ಅಂಡ ಹಲೋ ಓ ನಾವಿಡ್ದ ಎಲ್ಲಿ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಕುದ್ರಿ ಪದವು ಯುವ ಬಾಂಧವರಿಗಳ ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವರಿಗಳ ಸತ್ಯಕರ ಕುದ್ರಿ ಪದವುದಾಗ್ಲಿಗೆ ಧರ್ಮಕರ ಗುರುಪುರ ಕಾರಮಗರು ಗೊತ್ತದಾಗ್ಲಿಗೆ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ರಡ ನಂಬರ್ದಲ್ಲಗಳ ನಿಂಜೂರು ಲೆಸ್ಟನ್ ಲೂಯಿಸರಿಗಳ ಸತ್ಯಕರ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ಬಿಯರ್ಲಿಗೆ ಧರ್ಮಕರ ನಿಂಜೂರ್ದಾಗ್ಲಿಗೆ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ನಾಯ್ಕರಗಳ ಕಜಕಾರ್ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರಗಳ ಸತ್ಯಕರ ಕಜಕಾರ್ ಕೊಳಂಜಲೋಡದಾಗ್ಲಿಗೆ ಧರ್ಮಕರ ಬೈಂದೂರ್ದಾಗ್ಲಿಗೆ ಹಿರ್ನಿ ಸವಿನ್ ಕುಮಾರ್ ಚಂದ್ರನ ರಡನ ಮರದಲ್ಲಗಳ ಬಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರಿಗಳ ಸತ್ಯಕರ ಬಾರ್ಯ ಬರ್ಕೆದಾಗ್ಲಿಗೆ ಧರ್ಮಕರ ಹಿರ್ನಿ ಬಿಯರ್ಲಿಗೆ ಉಜಿರಬೆಟ್ಟು ಬಂಗೇರಕಟ್ಟೆ ಸಾಹುಲ್ ಹಮೀದರಿಗಳ ಪನೋಲಿಬೈಲು ಭಂಡಾರದ ಮನೆ ಶಿವಾನಂದ ಕುಳಾಲ್ರಿಗಳ ಸತ್ಯಕರ ಉಜಿರಬೆಟ್ಟು ಬಂಗೇರಕಟ್ಟೆದಾಗ್ಲಿಗೆ ಧರ್ಮಕರ ಪನೋಲಿಬೈಲು ಭಂಡಾರ ಮನೆ ತಗ್ಲಿಗೆ ಮಾರ್ಪಲಿ ಕಂಬಳ ಮನೆ ರಾಜೇಶ್ ಶಾಂತರಾಮ್ ಶೆಟ್ಟರ್ಗಳ ಮರೋಡಿ ಕಲಗನ ಮನೆ ಕೃತೇಶ್ ಅನ್ನೆ ಪೂಜಾರನ ವಂಜನ ನಬರದಲ್ಲಿಗಳ ಸತ್ಯಕರ ಮಾರ್ಪಲಿ ಕಂಬಳ ಮನೆ ತಗ್ಲಿಗೆ ಧರ್ಮಕರ ಮರೋಡಿ ಕಲಗನ ಮನೆ ಏರ್ಲಿಗೆ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರನ ವಂಜನ ನಬರದಲ್ಲಿಗಳ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಪ್ರಶ್ವಿಲ್ ಶಶಿ ಪ್ರವೀಣ್ರಿಗಳ ಸತ್ಯಕರ ಬಿಯಪ್ಪತೆ ಕೆರಕೋಡಿ ಗೊತ್ತು ಏರ್ಲಿಗೆ ಧರ್ಮಕರ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ತಗ್ಲಿಗೆ ನಾವೊಂದು ಆಶ್ರಿತ ಈಶಾನ್ಯ ಪೂಜಾರಿಗಳ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ್ರೆಗಳ ಸತ್ಯಕರ ನಾವೊಂದು ದಗ್ಲಿಗೆ ಧರ್ಮಕರ ಬೈಂದೂರು ದಗ್ಲಿಗೆ ಬಲ್ಲುದ ಮಲ್ಲು ವಿಭಾಗದ ಸ್ಪರ್ಧೆದ ಬೆರಿಕ್ ನಾವಿಡ್ದಲ್ಲಿ ವಿಭಾಗದ ಸಾಲ್ ಪತ್ತೊನ್ಲೆ ಗಟ್ಟಿ ಬಂತೊನ್ಲೆ ಹೊರ ಬಿಟ್ಟರೆ ಬಲೆ ಹಲೋ ಓ ಅಂದಾಜಾನತ್ತೆ ಅಂದು ದದೆ ಬಲ್ಲದ ಮಲ್ಲ ಸಾಲದ ಬೆರೀಕ್ ನಾಯದಲ್ಲಿ ಸಾಲು ಅವೇಡ್ ತುಂಬ ಅಡ್ಡಪಾಳದ ಸಾಲು ಬಲ್ಲದ ಮಲ್ಲ ಸಾಲು ಮೆತ್ತ ಬೆರೀಕ್ ಅಡ್ಡ ಬೆಳೆದಕ್ಕೆ ಬರಡು ಮೂಡಬಿದ್ರೆ ನೀವು ಪಡಿವಾಳ್ ಸಾರಥಿ ಹರ್ಷವರ್ಧನ್ ಪಡಿವಾಳ್ರಿ ನೆರಳು ಸತ್ಯ ಕರೆಕ್ಟ್ ನೂಜಿಪಾಡಿ ಪ್ರಣಮ್ ಕುಮಾರ್ ನೆರಳು ಧರ್ಮ ಕರೆಕ್ಟ್
ಸತ್ಯರೇ ಹಲೋ ಓ ಓ ಛಾಯಾದ ಮಿತ್ರ ಉಂಟು ನಕ್ಲೇನು ದಪ್ಪರ ಎರಪೋಯಿ ನಮ್ಮ ಸ್ವಯಂ ಸೇಕರಿ ಅಪ್ಪ ಒಂದು ಪಾತ್ರ ಗೊತ್ತುಂಡೆ ದಾದಾಗೆ ಮೊಬೈಲ್ ಕಣ್ಣದ పోయి నకలెన్నికలు ఉంటారు అత ఎంగ్లేండ్ పనిపారు ಮೊಬೈಲ್ ಕಣ್ಣದ ಫೋನಾಗ ಮುಕುಲ್ ದಾನ ಆತೇರು ಹಲೋ ಪಾತರಣ ಮಾನವ ಜನ್ಮಕ್ಕೆ ಪುಟ್ಟಿನರ್ದು ಬೊಕ್ಕ ಪಂಡಿ ಪಾತ್ರಕ್ಕೆ ನೋಡು ನಮ್ಮ ಮನುಷ್ಯರಿಂದ ಪನ್ಪುನ ಅತ್ಯಂತ ಎತ್ತರ ಮಟ್ಟದ ತೋತು ನಾವು ಅಂದು ಈ ಭೂಮಿದ ಶ್ರೇಷ್ಠ ಜನ್ಮ ಒಂದು ಕೆಂಡವು ಮಾನವ ಜನ್ಮ ಖಂಡಿತ ಅಂಚಾದಿಪ್ಪುನಾಗ ನಮಕ್ ಮಾತು ತಿಳುವಳಿಕೆ ಬೋಡು ಕುರ್ಚಿಂದಿಪ್ಪು ನಾವು ಉಂತಾರತ್ತ ಅವು ಕುಲ್ಲಾರಂದಿಪ್ಪುನು ನಮ್ಮ ಕುರ್ಚಿಡ ಉತ್ತುತ್ತು ನಗಲಿ ತಿರ್ಚಿ ಜಪ್ಪುಲೆ ಮೊಬೈಲ್ ಕಣ್ಣದು ಬೋತು ನಗಲಿ ಎಡ್ಡ ಅಭಿಜಾರ ಖಂಡಿತ ಐಕಿನಿಕಲಿದಲ್ಲ ಮಂಡೆ ವೆಚ್ಚ ನೋಡ್ತಿ ಕಳೆಯಿಂದ ನಗಲಿಕ್ಕೆ ಒಂದೇ ರೀತಿಯ ಬೇಜಾರಿಪ್ಪು ಕೊನೆಯ ಖಂಡಿತ ಒದಲೆಡ್ಡ ಅಭಿಜಿ ಅವು ಖಂಡಿತ ಮೂಡಬದವಣಿ ಪಡೆವಾಲ್ ಆರ್ಥಿಕ ಶೋಧ ಪಡೆವನಲ್ಲಿ ಸತ್ತಕೇಟ್ ಮೂಜುಪ್ಪಾಡಿ ಪ್ರಣಮ್ ಕುಮಾರ್ ನಿಲು ಧರ್ಮಕೇಟ್ ಸತ್ಯಕೆರೆ ಮೂಡಬಿದ್ರೆ ನೀ ಪಡಿವಾಸ್ತರ್ಲೆಗೆ ಧರ್ಮಕೆರೆ ಮೂಜುಪ್ಪಾಡಿ ಪ್ರಣಮ್ ಕುಮಾರ್ ನಿಲ್ಲಿಗೆ ಇತ್ತ ದಾನೆ ಮಾತಾಂಡು ಅಡ್ಡ ಬಾಲ್ದಕ್ಕೆಲ್ಲ ಬಲ್ಲು ಕೊಡ್ದು ಅವರ ಗಂಟೆ ಬತ್ತದ ಪಿರ ಹೋದು ಪಿರೋರ ಬಿಟ್ಟಣ ಬರ್ರ ನಿತ್ಯ ಬೆರಿತ ಸಾಲಾಗ್ಲು ಉಲ್ಲೇರಾ ಉಳ್ಳೇರು ಆಯ್ತಾ ಬೆರಿತ ಅಡ್ಡಬಾಲ ಸಾಲದಾಗ್ಲು ಬತ್ತೇರಾ ಅಡ್ಡಬಾಲ ಸಾಲದಾಗ್ಲು ಬತ್ತಿಗೆ ಬತ್ತಿಗೆ ಬೋಡಾಕ್ಲು ನನ್ನ ಅಡ್ಡಬಾಲ ಸಾಲದಾಗ್ಲು ಉಳ್ಳಾರ ಬಲೆ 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 ಪಾತಿಲವಸ ಮನೆಯೇ ಪಿರಿಯಾವು ಚಾವಡಿ ಮನೆ ವಾಲ್ಪಾಡಿ ಅಹಲಾಜ ಸರಪಾಡಿ ಮಿಯಾರು ಹಳ್ಳಿ ಪದಕಲಿಗೆ ಮನೆ ಏ ಪಾತಿಲವಸ ಮನೆ ಬಿ ಅಡ್ಡಪಳೆದ ಸಾಲದಾಕ್ಲು ಬಲ್ಲುದಲ್ಲಿ ಭಾಗದ ಸಾಲದ ಬರಿಕ್ ಸಾಲಕ್ಕೆ ತಯಾರಾದ ಬರ್ಪರೆ ಹಲೋ ಓ ಯಾವ್ದ ವ್ಯವಸ್ಥೆ ಇಡೋಲ್ಲರು ಪುಡ್ಪುನೊಂದು ಲಕ್ಷಣ ಉಂಡು ಅಂದ ಒಂದು ಚೂರು ಲಕ್ಷಣ ಉಂಡು ಬುಡ್ಪಲ್ಲಿ ಉಡ್ಪ ಬಾ ಹೊರ ಬುಡ್ಪಲ್ಲಿ ದಾದಾ ಅಂడి ಲಕ್ಷಣ ಓ ಹೌದಲ್ಲ ಪಿರ పోయినితే ಓ ಪಿರದಾಯಿ పోయినేంది ಲಕ್ಷಣ ಕಮ್ಮಿ ಆಂಡು ಅವೆಂಚ ಬೊಕ ಒಂಜಿ ಬುಡ್ಪುನೆಲ್ಲ ಉಂತವನ ಪಡ್ತಾರೆ ಒಂಜಿ ಶೇಕಡ ಉಂತಾದ ಕೊರ್ಪಣ ಪಡ್ತು ಮಕ್ಕಳು
ಸತ್ಯ ಸತ್ಯಗಳ ಆತ ಜಾತಿ ಬಂಡ ಆಪನಂದು ಒಂದು ಆಯ್ ಜಾತಿ ಆಪನಜ್ಜ ಹಾ ಏತ್ ಬಿಡ್ತು ಆಪನಿಗೆ ಒಂಜಿ ಕೇನ್ವಾರ ಓ ಮಣಿ ಬಿಜಾರ ಬಿಡು आता आय जायची बंड आता मी फुटलाय जा दादे ಹಲೋ ಓ ದಾಲ ಪಡ್ತಾತ ಜಾವಿ ವಿಜಯ್ ಬನ್ನರ್ಚಿ ಮೂಡಬೆದ್ರಿ ನೀವು ಪಡಿವಾಳ್ ಸಾರಥಿ ಹರ್ಷವರ್ಧನ ಪಡಿವಾಳ್ರನೆಲ್ಲೂ ಸತ್ಯ ಕರೆಕ್ಟ್ ನೂಜಿಪಾಡಿ ಪ್ರಣಮ್ ಕುಮಾರ್ನೆಲ್ಲೂ ಧರ್ಮ ಕರೆಕ್ಟ್ ಧರ್ಮ ಕರೆತ್ತ ನೂಜಿಪಾಡಿ ಪ್ರಣಮ್ ಕುಮಾರಣ 9.86 10.77 ಸತ್ಯ ಕರೆತ್ತ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ ನಡನಂಬದಲ್ಲೂ ಸತ್ಯ ಕೆಟ್ಟು ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರಭಂಡಾರ ನಡನಂಬದಲ್ಲೂ ಧರ್ಮ ಕೆಟ್ಟು ಕುರಿ ನಲ್ಲ ಓಯ್ ಕುರಿ ಹಾ
ಏರ್ ಬರ್ತಾರೆ ಚೊಕ್ಕಾಡಿ ಕಡಪ ತಕ್ಕಲಿ ಸತ್ತ ಕೆರೆಟ್ ನಕ್ರೆ ಮಹೋದರ ನಿಮಿಷದ 2 ನಂಬರ್ದಲ್ಲಿ ಧರ್ಮ ಕೆರೆಟ್ ಮತ್ತೆ ಬೇರೆ ಅಡ್ಡಬಲದ ಸಾಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟ 1 ನಂಬರ್ದಲ್ಲಿ ಪ್ರಿಯ ಚಾವಡಿ ಮನೆ ಸಂಪತ್ತು ಗಟ್ಟಿಯಾಳ್ರೆಗಳ ವಾಲ್ಪಾಡಿ ಆಲಾಜ ಲೂಯಿಸ್ ಲಾರೆನ್ಸ್ ಚಲ್ತಾಂಡ್ರೆಗಳ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟಗಳ ಹಳ್ಳಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ 1 ನಂಬರ್ದಲ್ಲಿ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟ 2 ನಂಬರ್ದಲ್ಲಿ ಬಲ್ಲದ ಕಡೆಯತ್ತ ಸಾಲನ್ನ ಮತ್ತೆ ಬರೀಕೆ ಅಡ್ಡಬಲದ ಸಾಲಕ್ಕೆ ಬರ್ಪರೆ ಬರುಡಿ ಹಲೋ ಅಡ್ಡಪಳದ ಸಾಲದ ಬೇರೆ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಬಲ್ಲುದ ಮಲ್ಲರಲ್ಲಿ ಯಜಮಾನರಾಗಲಿ ದಯದಿದ್ದ ಗಮನಿಸೋಣ ಅಡ್ಡಪಳದ ಸಾಲದ ಬೇರೆ ನಿಗಲಿ ತಯಾರವಡು ಐತ ಬೇರೆ ನಾವಿಡದೆಲ್ಲ ಸಾಲದಾಗಲಿ ತಯಾರವಡು ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ದಾನಂಡು ಹಲೋ ಬುಟ್ಟ ಬತ್ತಾರ ದೊಡ್ಡ ಪದಕ್ಲ ನೇರ ಪಗರ್ದವ್ರ ಗಂತು ಬಲ್ಲ ಪಗರ್ದ ಗಂತು ಬತ್ತಾರ ನಮಿತ ಬುಡ್ರನೆ ಬರ್ರ ದೊಡ್ಡ ಪದಕ್ಲ ಬುಡ್ರನೆ ಬರೋಡು ಸಾಕಾರ ಕೊರಡು ಅಡೆ ಉಂತ ಹೊಡಕ್ಲ ಬುಡ್ರನೆ ಬಲ್ಲದ ಇಲ್ಲಿ ಸಾಲದ ಬರೀಕ ಅಡ್ಡಬಲದ ಸಾಲು ಅಡ್ಡಬಲದ ಸಾಲದ ಬರೀಕ ಬಲ್ಲದ ಮಲ್ಲನ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ ಬಲ್ಲದ ಇಲ್ಲಿ ಸಾಲದ ಬರೀಕ ಅಡ್ಡಪಾಳ್ಯದ ಸಾಲು ಅಡ್ಡಪಾಳ್ಯದ ಸಾಲದ ಬರೀಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಪದವು ಕರ್ನಾಟಕ ಪೇವಿ ಡಿಸೋಜನ 1 ನಂಬರ್ದಲ್ಲಿಗಳ ನಂದಲಿಕೆ ಶ್ರೀಕಾಂತ ಭಟ್ಟ 2ನೇ ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ 1 ನಂಬರ್ದಲ್ಲಿಗಳ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯಕೋಟೆನ 1 ನಂಬರ್ದಲ್ಲಿಗಳ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯಕೋಟೆನ 2 ನಂಬರ್ದಲ್ಲಿಗಳ ಬಾಲಪಣಿ ಸಂಕ ಇದ್ದಿ ಕುಂಜಿಬಾರಿಗಳ ನಂದಲಿಕೆ ಶ್ರೀಕಾಂತ ಭಟ್ಟ 1 ನಂಬರ್ದಲ್ಲಿಗಳ ಪದವು ಕರ್ನಾಟಕ ಪೇವಿ ಡಿಸೋಜನ 2ನೇ ನಂಬರ್ದಲ್ಲಿಗಳ ಅಡ್ಡಪಾಳ್ಯದ ಸಾಲದ ಬಿರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ತಯಾರಾಗಬಾರದು ಮೊಗಲು ಬುಡ್ಮನ್ ಹಂತಕ್ಕೆ ಬತ್ತೀರಾ ಬುಡ್ಪುನ ಅಂತ ಬತ್ತೇರಿ ಅಂಡ ಸಂದರ್ಭ ಪ್ರಾರಂಭ ನಿಗಿಲ್ ದೂರ ಬತ್ತು ಜೋಕ್ಲೆ ಅಣ್ಣ ವಾಲ್ಪಾಡಿ ಆಲಯ ದಕ್ಕಲು ಬರಡು ವಾಲ್ಪಾಡಿ ಆಲಯ ದಕ್ಕಲು ಹಲೋ ದಾಯಿಂದ ಪಿರ ಪೋಯಿನ್ ಕೂಡ ಜನಾರ್ದನ್ ನಾಯ್ಕರೆ ಇದಕ್ಕೆ ಹಾಪ್ಲಕ್ಕೆ ನನ್ನ ಬಿಡ್ರಿ ಮಂತ್ರೋಡು ಬಳಿ ಇದೈತನೇ ಟಾವಂದಿಲ್ಲ ಕೊಡ್ನಿಯ ಆಪಿ ಲೆಕ್ಕ ಇರ್ಲೇನು ಕೊನಂತ ಉಂತಾವಡು ಮಕ್ಕಳು ಉಂತಾವಡು ಉಂತನ್ನ ಮಾತ್ರ ಬಿಡ್ರಾಬನು ಸತ್ಯ ಸತ್ಯಗಳ ಆಯ್ಕೆ ಆಗಿ ಬೊಕೆಂಚಿನ ಮನ್ಪಡು ಎಂಕ ಲೆಕ್ಕ ಬಿಡ್ಪಾವಳತ್ತೆ ಆಯ್ತಿಂದ ಪಂಡ್ರೆ ಜೊತೆ ಏತು ಬರ್ತಲ್ಲ ಇದಾದವು
ಹಲೋ ಓ ಓ ಇಂಚೆನೆ ದುಮ್ಮು ಪೀರ ಪವಂದಿ ಪಡವೆ ಬರ್ಸೋಕ ಒಂದು ದಯಬಂಡ ನಂಕದಾಲ ಬರ್ತಾತ್ಜಿ ಅನ್ನಂದು ಐಕ್ಯ ಪಂಡಿ ದುಮ್ಮು ಪೀರ ಪವಂದಿ ಪಡು ಅನ್ನೊಂದು ಪಡಿ ಪಡು ದಾದೆ ಸ್ವಾಮಿ ಒಂಜಕ್ಕೆ ಪೊರ್ಲಿಂದ ಕೇರಳ ಬತ್ತು ನಗ್ಲಿ ಏರ್ಲಿ ಇಜ್ಜರ ಒಟ್ಟಾರೆ ನಮ್ಮ ಇಚ್ಛಾನ ಪ್ರಕಾರ ಮಲ್ಪಡ ಬಿಡ್ತಾರೆ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ರಡ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಸತ್ಯಗರುತ್ತ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಚೊಕ್ಕಾಡಿ ಕಡ್ಪಾಡಿ ಬಿ 10.05 10.48 ಧರ್ಮ ಕರೆತ ಹಲೋ ಓ ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಕರೆದಿರ್ತಾರೆ ಚೊಕ್ಕಾಡಿ ಕಡಿಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಏರ್ಲೈನ್ ಪರವಾದ ಚೊಕ್ಕಾಡಿ ಕಡಿಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಿ ಸಿದ್ದಕಟ್ಟ ಕೆರೆಬಳಿ ಲತೀಫೇರ್ ಮೋಜಿಪಾಡಿ ಪ್ರಣಮ್ ಕುಮಾರ್ ಚೊಕ್ಕಾಡಿ ಕಡಿಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಿ ಏರ್ಲೈನ್ ಪರವಾದ ಚೊಕ್ಕಾಡಿ ಕಡಿಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ಬರೋಣ ಚೊಕ್ಕಾಡಿ ಕಡಿಪಾಡಿ ಎ ಸಿದ್ದಕಟ್ಟ ಕೆರೆಬಳಿ ಮೋಜಿಪಾಡಿ ಚೊಕ್ಕಾಡಿ ಕಡಿಪಾಡಿ ಬಿ ಅಣ್ಣ ಬಲೆ ಅಡ್ಡ ಬಲೆ ಬಲೆ ಗಂತ ಬಲೆತಿ ಪಾತ್ರ ವಶಮನೆ ತಕ್ಕಲ್ಲ ಪರಿಯಾವ ಚಾವಾಡಿ ಮನೆ ತಕ್ಕಲ್ಲ ಬಲೆ ಓ ಹತ್ತ ಅಡ್ಡ ಬಲೆ ಇತ್ತ ಅಡ್ಡ ಬಾಳೆ ತಗಲ ಬತ್ತಿದ್ಯಾರ ಬತ್ತೆ ಒಂದು ಬಲ ತಗಲ ಮತ್ತೆ ಒಂದೇ ಬಲ್ ಪರಿಯಾವ ಚಾವಾಡಿ ಮನೆ ತಕ್ಕಲ್ಲ ಪಾತ್ರ ವಶಮನೆ ತಕ್ಕಲ್ಲ ಬತ್ತೇರು అయితే బెరిత సల్లగలులారా వాల్పాడి దగ్గర సరపాడి మియారు ఆలేజ్ దగ్గర సరపాడి మియా దగ్గర ಪಾತಿಲ ವಸಮನೆ ರವಿರಾಜ್ ಶೆಟ್ಟಿ ಉಂಜನ್ನಂಬದಲ್ಲೂ ಧರ್ಮಕಟ್ ಪೆರಿಯವು ಚಾವಡಿ ಮನೆ ಸಂಪತ್ತು ಗಟ್ಟಿಯರನೆಗಳು ಸತ್ಯಕಟ್ ಮತ್ತು ಬೆರಿಕೆ ವಾಲ್ಪಾಡಿ ಆಲಾಜ ಲೂಸ್ ಲಾರೆಸ್ ಸಾಲ್ತಾಂಡ್ರಿಗಳ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟಿಗಳ ಹಳ್ಳಿಪಾದ ಕೆಳಗಳ ಮನೆ ವಿನ್ಸೆಂಟ್ ಪಿಂಟರ್ನ ಉಂಜನ್ನಂಬದಲ್ಲಿಗಳ ಪಾತಿಲ ವಸಮನೆ ರವಿರಾಜ್ ಶೆಟ್ಟಿ ರಡ ನಂಬದಲ್ಲಿಗಳ ಓ ಈ ಸಾಲ ಪಡಕ್ಕೆ ಹುಡ್ಪವ್ರು ಒಂದು ಅಡ್ಡಪಳದ ಸಾಲದ ಬೆರಕ ಬಲ್ಲದ ಮಲ್ಲದ ಸಾಲು ಬಲ್ಲದ ಮಲ್ಲ ಜಮಡ ಗಮನಿಸಲಿ ಅಡ್ಡಪಳದ ಮೂಜಿ ಸಾಲು ಮಾತ್ರ ಆಯ್ತಾ ಬೇರೆ ಕಣಿಗಳಿಗೆ ಬಲ್ಲದ ಮಲ್ಲ ವಿಭಾಗ ಸಾಲು ಪದವು ಕನ್ನಡಕ ಎ ನಂದಲ್ಕೆ ಬಿ ನಿಜಾರು ಪ್ರಸಾದ ಎ ಕೊಳಕೆಲತ್ತೂರು ಎ ಕೊಳಕೆಲತ್ತೂರು ಬಿ ಬಾಳಪುಣಿ ಸಂಕ ನಂದಲ್ಕೆ ಎ ಪದವು ಕನ್ನಡಕ ಬಿ
ಹಲೋ ಓ ಧನೇಂದ್ರ ಗಂತಕ್ಕೆ ಬರ್ತೀರಿ ಒಟ್ಟಿಗೆ ಬರೋಡು ಪಲ್ಲಾಡಿ ಉಂತದೆ ಬರೋಣ ಬೆಲೆ ಹಾಂ ನನ್ನ ದುಂಪಿರ ಮಲ್ಪರೆ ಜಚ್ಚ ಅಡ್ಡಪಲ್ಲದಿರಲು ಅಡೆಗೆ ಸರಿ ಮತ್ತೆ ಇತ್ಕಂತ ಬುಡುಪಲೆಕ್ಕೆ ಬರೋಡು ಅಡ್ಡಪಲ್ಲದಕ್ಕಲ್ಲ ಒಂದು ಜಾಗ್ರತೆ ಮತ್ತು ಸಾಕಾರ ಕೊರಡು ದುಮ್ಮದ ಪೊರ್ತು ಅದೇ ಪಲಾಯಿನ ತೆರ್ಪೋಡು ಐನು ಪತ್ತೊಂದು ಪಿರಬೋಡು ಅಂದ ಅಂದೆ ಪುಟ ಪಲಾಯಿನ ತಿಟ್ಟಿಯೋಡು ಐತ ಮಿತ್ತು ಉತ್ತೊಂದು ಬರೋಡು ಬರೋಡು ರಟ್ಟು ಪಲ್ದಾಗ ಒಟ್ಟಿಗೆ ಬಲಣ್ಣ ಬಲೆ ಅಣ್ಣ ಬಲೆ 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 ಅಲ್ಲಿ ಅಕ್ಕಲು ಉಂತಾದಿರಿ ನಿಗಲೆತ್ತೋನಿ ನಿಖಲು ಉಂತಾಲೆ ಬಲೆ ನಿಗಲೆತ್ತೋನಿ ಲೆತ್ತೋನಿ ಬಲೆ ಬಲೆ ದಾಯಿ ಅಡಿಗೆ ಉಂತಲ್ಲ ಅಡಿಗೆ ಸರಿ ಮಲ್ಪಿ ಅಡಿಗೆ ಅಂಚ ಅಡಿಗೆ ಪಿರವರ್ ನೋಡ್ಸಿ ಅಡಿಗೆ ಆಪ್ ಜಾ ಬಲೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಮಂಜನ ನಂಬರ್ದೆಲ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೆರಿಯಾವು ಚಾವಡಿ ಮೇಲೆ ಸಂಪತ್ ಗಟ್ಟಿ ಅಲ್ಲರ ನೇರ್ಲು ನೆತ್ತಬರಿಗೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಆಲ್ದನ್ ರೇಗ್ಲ ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ ರೇಗ್ಲ ಅಣ್ಣ ರಡ್ಡು ಪಾಲ್ತಗಳ ಒಟ್ಟಿಗೆ ಬಲೆ ಅಂತ ಸಾಕಾರ ಕೊಡ್ಲೆ ಬಲೆ ಬಲೆ ಪಲಾಡಿ ಉಂಚದೆ ಬರೋಡುತ್ತೆ ಬುಟ್ ಕ್ರಮಂಟೆ ಬರೋಡವೆ ಬಲೆ ಅದು ಉಮ್ಮೆ ಪಂಡರ್ನ ನೀರು ಬಲೆ అడు ఉంతాలే కానండి సరే ಪಲಾಡಿ ಉಂತದೆ ಬಲೆ ದಾಯ ಪೊರ್ತು ರಡ್ಡು ಪಾಲ್ದಿರಲು ಉಂತು ಬಣ್ಣ ಅಂತ ಸಾಕಾರ ಕೊರ್ಲೆ ಬಲೆ ಲೆತ್ತೋನಿ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಬಿರಿಯಾವು ಚಾವಡಿ ಮನೆ ಸಂಪತ್ ಗಟ್ಟಿ ಅಲ್ರಿ ನೆರಲು ಸತ್ಯ ಕರೆಕ್ಟ್ ಅಡೇಗೆ ಉಂತಲೆ ಉಂತ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಬಿರಿಯಾವು ಚಾವಡಿ ಮನೆ ಸಂಪತ್ ಗಟ್ಟಿ ಅಲ್ರಿ ನೆರಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ
ಪತ್ತಿ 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 ಧರ್ಮಕರ್ತ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಒಂದನೇ ನಂಬರ್ ತರಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಒಂದನೇ ನಂಬರ್ದ 9.86 11:69 ಸತ್ಯಕರಿತ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದನ್ರಿಗ್ಲ ಸರಪಾಡಿ ಮಿಯರ್ ಸುರೇಶ್ ಶೆಟ್ಟರ್ ಇರ್ಲಿಗ್ಲ ಅನ್ನ ಬರಡು ಅನ್ನ ಬತ್ತೇಜಾರ ರಡ್ಡು ಪಾಲ್ದಕ್ಲ ನಿಗಲೇ ಅರ್ಧ ಗಂಟೆ ನಮ್ಮ ಸಾಲ್ ಎತ್ತು ಬಂತನಣ್ಣ ಹಲೋ ಸಚ್ಚಾರ ಓ ಈತ ಎತ್ತು ಬಂದ್ಪನು ಸಾಲ್ ದಕ್ಲೇನು ಒಂಜಿ ಪಾಲ್ ದಕ್ಲೆ ಇರಲೇ 19 ಪೂಜೇರಿ ಈ ಪುರ್ತುಗು ಇತ್ತ ಬಾಲ್ಪಾಡಿದಾಗಲ್ಲ ಸರಪಾಡಿದಾಗಲೇ ಇಜ್ಜೇರಿ ಬತ್ತಿಜೇರಿ ಸರಪಾಡಿದಾಗಲೂ ಉಳ್ಳಿರ್ಗತ್ತ ಅದು ಉಲ್ಲೇರು ಮುಲ್ಪ ಬಂಡ ಏರು ಬರಡ್ತ ಕರೆಕ್ಕೆ ಲೆತ್ತೊಳ್ಳಿ ಮಿತ್ತುಳ್ಳಿರ್ಗತ್ತ ಬಲೆ ಇಜ್ಜ ಗಿಡಪ್ಪನಾರ್ ಬರೋಡ ಆಯ್ತು ಬನ್ನಿ ಬನ್ನಿ ಕರೆಗೆ ಬನ್ನಿ ಅವ್ರು ಬರ್ತಾರೆ ಬನ್ನಿ ಆಯ್ತಾ ಬರೀ ಅಲ್ಲಿ ಪಾತೆ ಕೆಳಗೆ ಬಿನ್ಸನ್ ಬಿಂಡನ್ನ ಒಂಜ ನಂಬರ್ ತೆಲೆಗಲ ಪಾತಿಲ ಸಮಯ ರವಿರಾಜ್ ಶೆಟ್ಟನ ರೆಡ್ಡ ನಂಬರ್ ತೆಲೆಗಲ ಅನ್ನ ನಿಖಲ ತಯಾರ ತಿಪ್ಪೋಡು ತಡ ಮಲ್ಪನತ್ತೆ ಅನ್ನ ಇದು ಗಿಡ್ತೊಂದು ಪೋಯಿ ನರಿತೆ ಇದು ಕೂಡಲೇ ಬರೋಡು ಅನ್ನ ಪ್ರತಿ ಒಂದು ಸಾಲದ ತಡ ಮಲ್ಪರ ಬಲ್ಲಿ ಪ್ರತಿ ಸಾಲ ನಿಗಳಿಗೆ ಅರ್ಧ ಗಂಟೆ ತುಂಬು ರಡ್ಡರ್ ಸತ್ಯ ಮುಜಿ ಸತ್ಯ ಎತ್ತು ಬಣ್ಣದುಂಡು ವಾಯು ಏತು ಪೊರ್ತು ಸಾಲು ಬಂಡದು ಹಲೋ ಓ ಬಲ್ಲುದ ಎಳ್ಳೆ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ಇಂಚ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರೆಗಳ ಧರ್ಮಕರ ಚೊಕ್ಕಾಡಿ ಕಡ್ಪಾಡಿ ಏರ್ಲೆಗೆ ಸತ್ಯಕರ ಸಿದ್ದಕಟ್ಟಕೆರೆ ಬಳಿ ತಗಲಿಗೆ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರ್ಗಳ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಸತ್ಯಕರ ನೂಜಿಪಾಡಿ ತಗಲಿಗೆ ಧರ್ಮಕರ ಚೊಕ್ಕಾಡಿ ಕಡ್ಪಾಡಿ ಬಿ ಏರ್ಲೆಗೆ ಅನ್ನ ಬತ್ತಿರತ್ತ ಅಡ್ಡ ಬಲ ಬತ್ತಿರತ್ತ ಇದು ಗಿಡ್ಪುಣ್ಣಾರು ಬರೋಣ ಎರ್ಲು ಬರಲಿತ್ತ ಕರೆಕ್ಕೆ ಹಲೋ ಓ ದೇ ಸುಮಾರು ಪಡ್ತು ನಮ್ಮ ಪಂತನೆ ಪಣ್ಣೊಂದು ಮೊಗಲ ಲೆಕ್ಕಾಚಾರ ಪ್ರಕಾರ ಬದ ಬರ್ಬುಣತ್ತೆ ಅಂಚೆ ಬಲ್ಲಿ ಅಂಚ ಬರ ಬಲ್ಲಿ ಬಾ ಸಾಲದಲ್ಲಿ ಬತ್ತೊಂದು ಲೆತ್ತನೆ ಬರ್ತಕ್ಕ ತಾರದಿಪ್ಪಡು ಬರೋಡಿ ಕರೆ ಕಾಳಿಗೆ ಕರ್ತೊಂಡೆ ಖಂಡಿತ ಇಜ್ಜಿ ಕಮಲೇರಿಗೆ ನಮ್ಮ ಕಮಲ ಬರ್ತದೆ 2 ಸಾಲು ಬತ್ತೋಡು ಗಿಡ್ಪೋಡು ಪ್ರೈಸ್ಗೆ ನೋಡು ಇಂಚ ಮಾತಾ ಆ ಸೈಡ್ ಬರ್ಪನ ಆ ಪುರ್ತು ಸರಿಯಾದ ಕರೆ ಕಾಣುತ್ತಾನೆ ಐಕ್ಲ ಪೊರ್ಲು ಒಂಜಿ ಕಂಬಳ ಅತನ ಒಂಜಿ ಕಾರ್ಯಕ್ರಮ ವ್ಯವಸ್ಥಿತವಾದ ನಡಪಡು ನನಗೆ ಪೂರಕವಾದ ಮಾತೆಲ್ಲ ಸಹಕಾರ ಕೊರಿಯನ್ನ ಮಾತ್ರ ಒಂಜಿ ಪುರ್ಲ ಅವರ ಸಾಧ್ಯತೆ ಉಂಟು ಖಂಡಿತ ಒಂದು ನಮ್ಮ ಇಚ್ಛಾ ಪ್ರಕಾರವಾದ ನಮಕ ಬೋಡಿತ ನಪಕ ಬತ್ತನ ನಾಂದ ಕಂಬಳ ಸುಧಾರಿಕೆ ಮಲ್ಪನಲ್ಲ ಎಂಚ ಮಲ್ಪನ ಈ ಸರ್ಕಾರದ ಆದೇಶ ಉಂದೇನು ಪಾಲನೆ ಮಲ್ಪಡು ಮಲ್ಪೋಡು ಖಾಲಿ ಬಾಯಿ 12 ಪಾಲನೆ ಮಲ್ತ ತುಂಬಿಪೋಡು ರಾತ್ರಿ ಪುರ್ತಕ ಬಂದು ನೈಟ್ ಕರ್ಫ್ಯೂ ಅದೇ ಅಂಚಾದೆ ಪುನಕ ರಾತ್ರಿ ಪುರ್ತಕ ಓ ಒಂಜಿ ಕಾರ್ಯಕ್ರಮ ಆಬುಜಿ ನಮ್ಮ ಬಯ್ಯ ಆಪಣ ಹಿಡ್ದು ಕಂಬಳ ಮುಗಿಪೋಡು ಪಣಂತ ಅಗಲ ಒಂಜಿ ಬೇಡಿಕೆ ದೀಯ ಖಂಡಿತ ಐಕ್ ಮಾತಾಡಲ ಒತ್ತೊಂದಿರು ಈ ನಮ್ಮನೆ ಮಲ್ತದೆ ಆ ಬಯ್ಯದ ಪುರ್ತಕ ಮುಗಿಪ ಆಪುಂಡೆ ಆಪುಜಿ ಅಕ್ಲಿ ಯೋಚನೆ ಮಲ್ಪೋಡು ಒಂಜಿ ಸಹಕಾರ ಕೊರಡನ್ನ ಅಡ್ಡ ಬಲದ ಸಾಲು ಏತ್ತು ಪೊರ್ತು ನಿಮಗೆ ಪಂತ ಅತ್ತೆ ಅಣ್ಣ ಬೆಲೆ ಆಯ್ತು ಬೇಕು ಬರೋಡು ಅಣ್ಣ ಅಡ್ಡಬಲದ ಸಾಲದಾಗಲಿ ಬರೋಡು ಅಡ್ಡಬಲದ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲದಾಗಲಿ ತಯಾರಾದ ಪಡು ರೈತ ಗಮನಿಸಲ್ಲ ಕೊಮ್ಮಕ್ಕೆ ನಂದು ಮತ್ತೆ ಬಲ್ಲದ ಮಲ್ಲ ಸಾಲದಾಗಲಿ ಸುರುತ ಸಾಲ ಪದವು ಕಾಣಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದಲ್ಲಿಗಳ ನಂದಲಿಕ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 1ನೇ ನಂಬರ್ದಲ್ಲಿಗಳ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಲ್ಲಿಗಳ ಬಾಳೆಪುರ ಸಂಘ ಇದು ಕುಂಜಿ ಬೇರೆಗಳ ನಂದಲಿಕ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿಗಳ ಪದವು ಕಾಣಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದಲ್ಲಿಗಳ ತಯಾರದಿಪ್ಪೋಡು ಬಲ್ಲದ ಮಲ್ಲ ಸಾಲದ ಬೇರೆಕೆ ನಾವೆರ್ದ ಇಲ್ಲಿ ಸಾಲದಾಗಲಿ ತಯಾರದಿಪ್ಪೋಡು ಏರ್ಲ ತಡಮಲ್ ಪರಬಲ್ಲಿ ಬಲ್ಲಿ ಎಲ್ಲ ವಿಭಾಗದ ಇರ್ತದೆ ಜಮಣ್ಣಗಳ ಗಮನಿಸಿ ಅವಳು ಕರೆ ನಿರ್ಣಯ ಮಲ್ಪಣಿಗೆ ಗೊತ್ತು ವಾ ಪೊರ್ತುಗೆ ಏರೆ ಸಾಲು ಬಣ್ಣದು ತಯಾರಾದಿಪ್ಪೋಡು ತಡಮಲ್ ಪರಬಲ್ಲಿ ಬರೋಡು ಕರೆಕ್ ವಾಲ್ಪಾಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಂಡ್ರ ನಿಲ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಸರಪಾಡಿ ಮಿಯರ್ ಸುರೇಶ್ ಶೆಟ್ಟರ್ ನೆರಲು ನೆತ್ತವರಿಗೆ ಅಲ್ಲಿ ಪಾತೆ ಕೆಳಗಿನ ಮನೆ ಬಿನ್ಸೋನ್ ಪಿಂಟರ್ನ 1ನೇ ನಂಬರ್ ತೆರೆಯಗಲ ಪಾತಿ ಲೋಸ ಮನೆ ರವಿರಾಜ್ ಶೆಟ್ಟರ್ನ 2ನೇ ನಂಬರ್ ತೆರೆಯಗಲ
ಬತ್ತಾರಾ ರಡ್ಡು ಪಾಲದಕ್ಲ ಬತ್ತಾರೆ ಬಲೆ ಫಲ ಐದವರ ಉಂಟುದು ಗಂತಗೆ ಹೊರ ಬರೋಡಿತ್ತೆ ರಡ್ಡು ಪಾಲದಕ್ಲ ಒಟ್ಟುಗ ಬಲೆ ಓಯ್ ಬಲೆ ವಾಲ್ಪಡಿ ಹಾಲಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ನೆರಲು ಧರ್ಮ ಕರೆಕ್ಟ್ ಸರಪಡಮಿಯಾರು ಸುರೇಶ್ ಶೆಟ್ಟಿ ನೆರಲು ಸತ್ಯ ಕರೆಕ್ಟ್ ಜೊತೆ ಅತ್ತ ಅಂದ ಅಂದ ಬಲೆ ಒಟ್ಟಿಗೆ ಬರಡುವರ ಫಲ ಉಂಟಲೆ ಪಿರಬಲೆ ಎರಡು ಪಲ್ದಕ್ಕಲ್ಲ ಅಣ್ಣ ಪಿರಮಲ್ಪೆ ನಕ್ರೆ ಹರೀಶ್ ಕುಮಾರ್ ಈ ರೀತಿ ಗಂತಗೆ ಬರೋಡೋರ ಬಲೆ ಒಟ್ಟಿಗೆ ಬಲೆ ಗಂತಗೆ ಬಲೆ ಇದು ಪನ್ಪಿಚಾರೆ ವರ ಉಂತಾವ್ರು ರಡ್ಡು ಪಾಲ್ದಕ್ಕಲ್ಲ ಸರಿ ಮಲ್ತ ವರ ಉಂತಾಲೆ ಫಲ ಇಡೆ ಬಲೆ ನಿಖಿಲ್ ಉಂತಾಲೆ ಬಲೆ ನಿಖಿಲ್ ಪಿರಬಲೆ ಹಲೋ ಓ ತಾನೇ ಅಂಡಿ ಇತ್ತ ಪನ್ಪುಜಿ ಓ ಪನ್ಪುಜಿ ಹಿಂದೆ ಈತ ಬರ್ತು ಮುಟ್ಟ ಅವು ಹೊರ ಒಂದು ಪಾಲಕ್ಕೆ ಬದಕಂತ ಉಂತೀರ ಬುಕ್ಕೊಂದು ಪಾಲಕ್ಕೆ ಬರ್ತಾರೆ ಎರಡು ಪಾಲಕ್ಕೆ ಒಟ್ಟು ಉಂತೀರಿ ಇತ್ತ ಪನ್ರಾಗೆ ಬರೋದು ಬಿಡೋದು ಅಣ್ಣ ಬಲೆ ತಡ ಮಲ್ಪ ಬಿಡ್ಸಿ ಬಲೆ ಫಲ ಇಡು ಉಂತೊಂದೆ ಬರೋಡು ಬುಟ್ನ ಕ್ರಮಕ್ಕೆ ಬರೋಡು ಬಲೆ ಉಂತವರ ಪಣ್ಯಲ್ಪ ಉಂತ ಹೊಡಿಯರ್ಲಿ
ಅಡೆ ಸರಿ ಸರಿ ಮಲ್ ಸರಿ ಮಲ್ ಅಡೆಗೆ ಅಡೆ ಉಂಟಾಡ ಆಪಜಿ ಬಂಡ ಆಪನ ನಿಜ ಆಪಜಿ ಮಾಡ್ದಿಂಗ್ಲ ಮೋನೆ ತೋರೆಜ್ಜಿ ಸರಿ ಮಲ್ ತೀರು ಪಿರಕೊಂಡು ಆಪಜಿ ನಾನು ಆಪಜಿ ಮನ್ ಪರ್ ಕೂಡ ಅರೆಂಡು ತೂಪರ್ ಫಲ ಎಡುತ್ತೊಂದು ಆಪಜಿ ಮಣ್ಣ ಪಿರ ಬರೋಡು ಜಪ್ಪೋಡು ಫಲ ಎಡು ಆಪುಜಿ ಬಂಡ ಬುಡ್ಪುಜಿ ಇಂದ ನೋಡು ಅದೇ ಬೊಕ್ಕೆ ಎಂಚಿನಿ ಹಾಂ ಖಂಡಿತ ಅತ್ತ ಮಹಾವೀರ ಮಗಳು ಕರೆಕ್ಕೆ ಬರ್ತದೆ ಪುರ್ತಿ ಎತ್ತಂದ ನಮ್ಮ ದಾದ ಮಲ್ ಈತ್ ಮತ್ತ ಪಣಂದುಂಡು ಎರ್ಲು ಬರ್ಪೆ ಗಂತೆಗೆ ನಮ್ಮ ದಾದ ಮಲ್ಪುನು ಬಂಡ ನಮ್ಮ ಲೆಪ್ಪು ನಾತೆ ನಮ್ಮಲ್ಲಿ ಎಪ್ಪು ಹಾಕಿಲ್ ಅಗಲು ಉಂಟದು ಕೊರಡೆ ಕೊರಡು ಅಕಲ ಸಾಕ ಅಗಲು ಒಂಚೂರು ಆಲೋಚನೆ ಮಲ್ಪಡೆ ಅಂದ ಇದು ಈಗಲೂ ಬತ್ತದ ಈತ ಬರ್ತಾನು ಮತ್ತೆ ಬೇಗ ಬಿಡ್ತಾನ ಒಂಚೂರು ಅನ್ನಲ್ಲ ಅಂದ ಇನ್ನಿಲ್ಲ ಅಂಚ ಮಲ್ಪ ಮಂಡೆ ಇಡ್ಬೋಡೆ ಪರಿಸ್ಥಿತಿ ಅದೇ ಬೊಕ್ಕ ಅರ್ಥ ಮಲ್ತ ನೋಡ ಪರಿಸ್ಥಿತಿ ಹಾಳುಂಡತೆ ಅಂದಪ್ಪ ಅವು ಯೋಚನೆ ಇಜ್ಜೆ ತಗೊಳ್ಳ ಕೂಡ ಪಿರನಾ ಬಲೆ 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 ಯಾವ ಪಿರ ಬನ್ನಿ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಪಲ ಉಂತೊಂದೇ ಬರಡು ಬಲೆ ಬಿಡ್ರ ಯವ್ವ ಬಲೆ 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 ಲೆತ್ತ ಲೆತ್ತನು ಅವ ಉಂತಲೆ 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 ವಾ ಒಂದು ಉಂತ ಬರ ಅಡಿಗೆ ಉಂತಲ್ಲ ಅಡಿಗೆ ಉಂತಲ್ಲ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಅಡಿಗೆ ಪಿರ ಬರ್ ನೋಡಿ ಸರಿ ಮಲ್ಪ ಹೇಳಿಗೋ ಅಡಿಗೆ ಹಲೋ ಬಿಟ್ಪ ಬಿಡ್ಪ ಬಿಡ್ಪ ಸಚ್ಚಾರ ಒಂದು ನಿಮಿಷ ಅವು ಅಭ್ಯಾಸ ಬಲ ಮಾರ ಒಂದು ಒರಿಯಾಡ್ತವ್ರಿ ಅಸಲ್ ಆತ ಉಂತಲೆ ಆಪುಜಿ ಆಯ್ಜಿ ದಾಯ ಆಪುಜ ಏರ್ಲು ನಿಕ್ಲ ಸರಿ ಮಲ್ತು ಉಂತ ನಾಲ್ ಇರಲು ಉಂತು ಬಾರಿ ಪೊರ್ಲು ನಮನಿ ಪಕ್ಕಡ ಜನ ಈ ದೊಂಬು ಇಂಚ ಮಾತಾನಿಕಿಲ್ ಮಲ್ಪ ಅಗಲ ಪಲ್ಲೆ ಪ್ರತಿ ಸರ್ತಿ ಆಪುಜ ಆಪುಜಿನ ಪನ್ಪುನ ಹತ್ತು ಆಪಿಲ ಕೊಂಚ ಎರ್ಲೇನು ಪತ್ತಿನ ಬೋರ್ಡು ಪಲ್ಲೆ ಪತ್ತೊಂದು ಬತ್ತೊಂದು ಸರಿ ಮಲ್ತು ಬಿಡ್ರ ಆಪುಜ ಬಲೆ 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 ಪಲ್ಲೆ ಉಂತು ಬಲೆ ತಡ ನೋಡ್ಜಿ ಬಲೆ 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 ಆ ದೊಂಬುಡು ಮಾರ
ಬಲೆ ಅಣ್ಣನಿಗೆ ಉಂತಲೆ ಅಣ್ಣ ಬಲೆ ಪಲಾಡುಂತಲೆ ಹಲೋ ಬಲೆ ವಿಶೇಷ ಸಂದರ್ಭ ಬಲೆ ದಾದ್ಯ ವಿಶೇಷ ಸಂದರ್ಭ ಏತು ಪಡ್ತಾನೆ ಕರೆಕ ಬರ್ತದೆ ಅಂದ ಪಡ್ತು ಜಾಸ್ತಿ ಅನ್ನೋ ವಿಶೇಷ ಸಂದರ್ಭ ಅವಂತ ಕೊಳ್ಳುಂಡ ಐದಾಲ್ ನಾನು ಪರ್ಲ ಆಪಜ್ಜಿ ಐಕೆ ತಾಲ ಅಲ್ಪರ ಅಪ್ಪಜಿಂದ ಅಂದ್ರೆ ಬೇಗ ಪಡ್ಪಾಡು ಅದೇ ಬಲೆ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಾಡ್ತದೆ ದಾದ ಸರಿ ಮಲ್ಪುಲೆ ಅಣ್ಣ ಅಡಿಗೆ ಉಂತಲೆ ಹಲೋ ಬಿಡ್ಪ ವಾ आप जब अड़े के सनी मल प्ले अड़े फिर पर जड़ी के सनी मल प्ले अड़े के सनी मल पियरनु निकल इंच मलता नाई जाना उन्हें निकला साकाराना उन्हें जल्दी बुड़पना निकले आत फुल येल्लो बलंदला वही लेपरन पर आयर मात्र लेपले ಹಲೋ आप ಈ ನಮ್ಮನೆ ಮತ್ತೆ ವಲ್ತಂದ ಆಪುಜಿ ಮಹಾವೀರ ಇಂಚಿನ ಕಥೆಂದು अवे ಒಂಜಿ ಕಂಬಳದ ಮಹಾ ಜವಾಬ್ದಾರಿ ಇತ್ತಿನಾರು ಜಿಲ್ಲಾ ಕಂಬಳ ಸಮಿತಿದ ಆರು ನೇರ್ಲು ಅತೆ ಆರು ಅಲಚನೆ ಮಲ್ಪಡ ಆರು ಜೋರ್ ಮಲ್ಪಡಿ ಚಾಕ್ಲೆಗೆ अते ಅರ್ಮೂಲ್ಲೇರೋಡು ಮಂಜೊಟ್ಟೆ ಹಿಡ್ಕೊಂಡು ಒಂದು ಕುತ್ತ आता भले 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 फलाड उंचु बलेना निकला इला पनोड अंकल फलाड उंचु बलेन फलाड उंतले भले उठ निकल उंतले अव लेत बन्नार उंतार उंतले दुम लेपन बडचे निकल उंतले ಅಲ್ಲಿ ವಾಲ್ಪಾಡಿ ಹಾಲಾಜಿ ದಕ್ಕಲು ಧರ್ಮಕರಡಿ ಸತ್ಯಕರಡಿ ಸರಪಾಡಿ ಮಿಯಾರ್ ದಕ್ಕಲು ಸತ್ಯಕರೆತ್ತ
ಸತ್ಯಕರೆತ್ತ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನರ್ಲು ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನರ್ಲು 10:09 10:49. ಬಲೆ ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ 1 ನಂಬರ್ದಲ್ಲೂ ಸತ್ಯ ಕರೆಟ್ಟೆ ಪಾತಿಲ್ ಹೊಸ ರವಿರಾಜ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಧರ್ಮ ಕರೆಟ್ಟೆ ನೆತ್ತಬೇರಿಗೆ ಬಲ್ಲದ ಮಲ್ಲ ವಿಭಾಗಗಳ ಸಾಲಣ್ಣ ಅಣ್ಣ ಬಲ್ಲದ ವಿಭಾಗದ ಇರ್ತೇಜ ಮಾಡಕ್ಕೆ ಗಮನಿಸಲೇ ಅಡ್ಡ ಬಲ 1 ಸಾಲು ಮಾತ್ರ ಬಾಕಿ ಆಯ್ತ ಬೇರೆ ನಿಖಲ ಸಾಲು ಎರಡೇ ಪದ ಬರೋ ನಿಖಲೆ ಪದವು ಕಾರಣಕ್ಕೆ ಪ್ಲೇವಿಡ್ ಸೋಜರ್ನ 1 ನಂಬರ್ದಲ್ಲಿಗಳ ನಂದಲ್ಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಡ್ರ 1 ನಂಬರ್ದಲ್ಲಿಗಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಡ್ರನ 2 ನಂಬರ್ದಲ್ಲಿಗಳ ಬಾಳೆಪ್ಪನಿ ಸಂಗೀತ ಗುಂಜಿ ಬೇರೆಗಳ ನಂದಲ್ಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿಗಳ ಪದವು ಕಾರಣಕ್ಕೆ ಪ್ಲೇವಿಡ್ ಸೋಜರ್ನ 2 ನಂಬರ್ದಲ್ಲಿಗಳ ಅನ್ನ 4 ಸಾಲದಕ್ಕೆಲ್ಲ ತಯಾರಾದಿ ಪೋಡು ತಡ ಮಲ್ಪನತ್ತು ಸುರೂತ ಸಾಲದಕ್ಕಳು ಬರ್ತಾರೆ ಪದವು ಕಾರಣಕ್ಕೆ ಎ ನಂದಲಿಕೆ ಬಿ ಉಲ್ಲೇರ ಬರೋಡು ಏ ಪಗು ಬರೋಡು ಲೆತ್ತಲ್ಲ ಇದೊರ್ತು ಲೆತ್ತ ಅಂತ ಆಗುತ್ತನ್ನು ಏಕಂಡ್ ಲೆತ್ತ 3 ಸತ್ತಲೆ ಲೆತ್ತದ ಕಳಕ್ಕೆ ಬರೋಡು ಮನ್ಲೆ ಬರ್ಪಿದ್ದೀರಾ ಅಣ್ಣ ಅಡ್ಡ ಬಲ ಒಂದು ಬಲ್ಲದ ಮಲ್ಲ ವಿಭಾಗದ ಇರ್ತದೆ ಬಲೆ ತಡ ಮಲ್ಪ ಬಿಡ್ತೀವಿ ಪದವದಾರ ಬತ್ತೇರಿ ಬೆಲೆ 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 ಬಲ್ಲದ ಮಲ್ಲನ ಸುರೂತ ಸಾಲದ ಬರೀಕ್ ಹಾಂ ನಿಜಾರುಲ್ಲ ಕೊಳಕೆ 20 ಹಾಂ ನನ್ನ ಬರೀಕು ಕೊಳಕೆ 20 ಬಿ ಬಾಳೆಪುಳಿ ಸಂಕ ಹಾಂ 4 ಸಾಲ ನಂದಲಿಕೆ ಪದವು ಕಾರಣಕ್ಕೆ ಬಿ ಹಾಂ ಅದು ಬರೀಕ್ ನಾಗರದಲ್ಲಿ ತಯಾರವಡು ತಯಾರವಡಕ್ಕಲ್ಲ ನನಗೆ 15 ನಿಮಿಷ ಸಮಯ ನಿಕ್ಕಳು ಕೂಡಲೇ ಬರೋದು ನಾಗರದಲ್ಲಿ ಕೊಡು ದಯವಿಟ್ಟು ಮಾತಾಡಲ ಸೆಮಿಕ್ ಬರ್ರೆ ನಿಕ್ಕಳು ಅಲ್ಪನ್ಯುಲ್ಲಾರು ಪ್ರೀ ಕ್ವಾರ್ಟರ್ ಫೈನಲ್ ಉಲ್ಲಾರು ನಂದಲಿಗೆ ತಗೊಳ್ಳಿ ಬತ್ತೇರಿಗೆ ಆ ತಾರೀಕು ತೂಲಿ ಬುಗಜ್ ಬಾಲ್ ತಗೊಳ್ಳಿ ಲೆತ್ತಲ್ಲೇ ಪದವು ಕರ್ನಾಟಕದಾಗ ಬೆಲೆ ಪದವು ಕರ್ನಾಟಕ ಪ್ಲೇವಿಡ್ ಸೋಜರ್ನ 1 ನಂಬರ್ದಲ್ಲಿ ಧರ್ಮಕರ ಸತ್ಯಕರ ನಂದಲಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ದಲ್ಲಿ ಸುರುತ ಸಾಲಣ್ಣ ಬಲ್ಲದ ಮಲ್ಲ ತಯಾರಾದಿ ಪೋಣಿಗ್ಲೆ ತಡ ಮಲ್ಪನತ್ತು ಅಡ್ಡ ಫಲದ 1 ಸಾಲು ಐತ ಬೇರೆ ನಿಖಲನ ಸಾಲು ಇರ್ಲೇನು ಲೆಪ್ಪಾರೆ ಪುರಬಲ್ಲಿ ಕರೆಕೆ ನಿಖಲ ಇರಲ್ಲ 11 ಬರೋಡು ಐತ ಬೇರೆ ಮಿಜಾರು ಪ್ರಸಾದ್ ನಿಲ್ಲದಕ್ಕಲ್ಲ ಕೊಳಕೆ 20 ದಕ್ಕಲ್ಲ ಕೊಳಕೆ 20 ಬೀಲ ಬಾಳೆಪುನಿ ಸಂಕಲ ನಂದಳಿಕೆ ಏಲ ಪದವು ಕರ್ನಾಟಕ ಬೀಲ ತಯಾರಾದಿ ಪೋಡು ಬರೋಡು ಮಲ್ಲ ಎರ್ಲು ಮತ್ತ ಕರೆಕ್ ಬತ್ತದ ನೀರು ಉಂತಿ ಅಂಡ ಮಲ್ಲ ಎರ್ಲು ಮತ್ತ ಕರೆಕ್ ಬತ್ತದ ನೀರು ಉಂತಿ ಅಂಡ ಅಂಬಿ ಬಣ್ಣ ಪಡ್ಕೆ ಮೈಪನ ಪೂರ ಬೇಲೆ ಆದಿಪ್ಪುನಪ್ಪ ಖಂಡಿತವು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನಲ್ಲೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಪಾತಿಲ ಮನೆ ರವಿರಾಜ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಬುಡ್ರೆಗೆ ಬರ್ಪನ್ನ ಬುಡ್ರೆಗೆ ಬರ್ಪನ್ನ ಎತ್ತಲ್ಲಿ ಇಜ್ಜಿದ್ದಲ್ಲ ಪಂಗ್ಲಾಕ್ಲಿಗೆ ಹಲೋ ಗಂಟೆ ಉಂಟಾದಿರಿ ಪಟ್ಕೆ ಗಂಟೆ ರಟ್ಟಾಂಡು ಅವು ಬೇಗ ಬತ್ತಾರನ ಆ ಬೇಲೆ ಹಾಪುಂಡು ಉಂಡು ಮತ್ತೆ ಐಕೆ ಬೇಗ ಎತ್ತ ನೋಡಕ್ಲೇನು ಇದು ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಬರ್ತಾರೆ 2 ಬಲ್ಲದಕ್ಕಲ್ಲ ಇರುತ್ತೆ ದನಿಕುಲ್ಲಾಕ್ಲಿ ಬಡ್ಗೆ ಇಬ್ಬರು ಕರೆಕ್ಟ್ ಎರ್ಲೆಗೆ ಮಾತ್ರ ಇತ್ತು ಬತ್ತೇರಿ ಪದವ ಕರ್ನಾಟಕದಲ್ಲಿ ಬತ್ತೇರಿ ಎರ್ಲು ಬರೋಡು ಕರೆಕ್ಟ್ ಮತ್ತೆ ಅಂದು ನಂದಳಿಕೆ ಉಳ್ಳ ಇರ್ತಿಲ್ಲ ಅಲ್ಪನೆ ಬರೋಡು ಬರೋಡು ಅಕ್ಕಲ್ಲ ರಡ್ಡಲ್ಲ ಪನ್ನಕ್ಕೆ ಏನು ನಾವು ಎಡ್ಡನ್ನಕ್ಲು ಬಾತೆಲ್ಲ ಎಡ್ಡನ್ನಕ್ಲಿ ಹಾಳದಕ್ಲು ಎಲ್ಲ ಇಜ್ಜಿನ ಮಡ ನಾನು ಪಂಡಿಟ್ ಬತ್ತೇರ ವಿಷಯ ಪುನಃ ಅಲ್ಪ ಬಲೆ ನಂದಲ್ಕಿದಕ್ಕಲ್ಲ ಬರೋಣ ಬತ್ತೇರಿ ಬರ್ಬಾರಪ್ಪ ಬತ್ತದ ಆಣತ್ತ ನಂದಲ್ಕಿದಕ್ಕಲ್ಲ ಆಯ್ತಾ ಬಿರ್ಕ ಸಾಲದಕ್ಲೇನು ತಯಾರು ಬಂದ್ಲಿ ಬಂತ ಮಿಜಾರದಕ್ಕಲ್ಲ ಕೊಳಕ್ಕೆ 20 ಹಾಂ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿನ 1 ನಂಬರ್ದಲ್ಲ ಮಿಜಾರು ಪ್ರಸಾದ್ ಇಲ್ಲ ಶಕ್ತಿ ಪ್ರಸಾದ್ ಸೆಟ್ನ 1 ನಂಬರ್ದಲ್ಲ ಇಲ್ಲ ಅನ್ನ ತಯಾರಾದಿ ಪೋಣಿಗಿಲ್ಲ ನಿಖಿಲ್ ಉಂಟಾಲೆ ಬಲೆ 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 ಗಂತು ಬಲೆ ಸಾಡ ಮಲ್ಕೊಂಡ್ಬಿಡ್ತೀವಿ ಸಾಕು ಕರ್ಕೋರೋಡು
ಅಪ್ಪಣ್ಣ ಕೋಡೆಲ್ಲ ನಿದ್ರೆ ಬಿಡ್ತಾರಂತೆ. ಅಪ್ಪಣ್ಣ ಪಂಡ ದುಂಬದ ಕತೆ ಯೋಜನ ಸುಧಣ್ಣ. ಅಯ್ಯೋ ಅರೆ ಕಣ್ಣು ಬುಲರ ದುಂಬಗೆ ಎಂಚ ಉಂತು ಬೇರೆ ಗೊತ್ತಾಗ ಜಲ್ಪ ಅಲ್ಪ ಸ್ವದೇಶರೇನ ಪುದರ ಪಂಡರ ಮಾತ್ರ ಹಾಕ್ಲಿಗೆ ಬಂಗಾಪನು ಏರು ಏರು ಭತ್ತನ ಹಾಕ್ಲಿಗೆ ಅಂದ ಒಂಜಿ ಜನನ ಒಂಜಿ ಅಪ್ಪಣ ಒಂಜಿ ಜನನ ಒಂಜಿ ಅಪ್ಪಣ ಅಂದ ಜೇನೆ ಮುಗ್ಲಿಗೆ ಸರಿ ಆಯರ್ನೇ ಜೇತ್ ಬರ್ತಾಂಡಲ್ಲ ಖಂಡಿತವು ಬಾಯ್ ಬಾಟ ಆತನ ಅಣ್ಣ ಯಾವ ಪುರ ತಿರ್ಗಿ ಅವನು ಬಲೆ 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 ನಮ್ಮ ಈತು ಪಣ ಅಂತ ಸಾಕರ ಕೊಲ್ಲಂತೆ ತಡ ಮಲ್ಪ ಬಿಡ್ಚಿ ಬಲ್ಲೆ ಈ ಪಡ್ತುಗು ಅಲ್ಲಿ ಪದೇ ಪಾತಿಲ್ಲ ಗಂತೆ ಬಲೆ ಬಲೆ ಒಟ್ಟಿಗೆ ಬರೋರು ಬುಡ್ರಾಗೆ ದುಂಪಿರದಾಲಜ್ಜೆ ಉಂತಾರ ಪಾನ್ಯಲ್ಪ ಉಂತಾವು ಲೆತ್ತವನಿ ದಾನೆ ಉಂತವ್ರ ಪನ್ನೀರ್ ಬುತ್ತವ ದಪ್ಪಿರಣ್ಣ ಬಲೆ ಓ ಬಲೆ ಅಣ್ಣ ನನರ ದುಂಪಿರಜ್ಜಿ ಬೊಡ್ಪ್ಲೆ ಕಣ್ಣೋಡು ಪಲಾಡಿ ಉಂತದು ಬರೋಣ ರಡ್ಡು ಪಾಲ್ದಕ್ಕಲ್ಲ ಜಾಗ್ರತೆ ಮಾಡ್ತೇನೆ ಬಲೆ ಒಟ್ಟಿಗೆ ಪಲಾಡಿ ಉಂತುದೆ ಬರೋಡು ತಡ ಪರಜ್ಜಿ ಬಲೆ ಗಂತಿಗೆ ಬಲೆ ಬಣ್ಣಗೆ ಬಾರಿ ಮೆಲ್ಲ ಬರ್ಪಾರಿ ಪಿರಪಣ್ಣ ಬಾರಿ ಫಾಸ್ಟ್ ಹೋಗ್ಪಾರಿ ಬಲೆ ನಿಧಾನ ಒಟ್ಟಿಗೆ ಬಲೆ ರೆಡ್ ಪಾಲದಲ್ಲಿ ಬುಡಿಪ್ಲೆ ಕೊಂಡು ಬರೋಡುವ ಸಾಕಾರ ಕೊಂಚ ಇವರು ಆಲೋಚನೆ ಮಾಡ್ತೀನಿ ಬಲೆ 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 ನಿಖಿಲ್ ಅಂತ ಬಲೆ ನಿಖಿಲ್ ಬಲೆ ಉಂತಲೆ ದಾನಂడి ಅಲ್ಲ ನಮ್ಮ ಬೋರ್ಡಿಂದ ತಾಡ ನಾವು ಪರಬಲ್ಲಿ ಲಡ್ಡು ಪಾಲ್ದಕ್ಕೆಲ್ಲ ಜಾಗ್ರತೆ ಮಾಡ್ತಿದ್ದೀರ ಪತ್ತೊಂದು ಬರೋಣಿಕ್ಲಿ ಗಂತೆಗೆ ಇವರು ಸರಿ ಇಜ್ಜಿನ ಅಂದಪ್ಪ ಒಂದು ಸರಿಪ್ಪನಾಗ ಏನು ಸರಿ ಇಜ್ಜಿನ ಬನೋಡ್ಸಿ ಬಲೆ ಒಟ್ಟಿಗೆ ಬಲೆ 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 ಅಂತಾರ ಪನ್ನೆಲ್ ಬಂತವಳು ಅಂತಲೇ दाय ಈಗ ಆತ ಅರ್ಜನ ಕೈದೆತ್ತ ತಿರ್ಗವಣ ಇರುಂಟು ಜಾಡಿಗೆ ಆಯ್ತು ನಾನು ಬರ್ದು ಅಮ್ಗಡ್ದು ತಿರ್ಗ ಬಾರ ಉಂತಲೆ ಸರಿ ಮಾಡ್ತು ಉಂತಲೆ ಆ ಪೊರ್ತುಗಲ್ಲ ಬುಂಡದಾದ ಅವನು ಪನಿಕಿಲ್ಲ ನಮ್ಮ ಬಲೆ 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 ಬಲೆ
ಒಂದೊಂದು ಸಾಲ ಬಾರಿ ಬೇಗ ಆತಂದ್ರೆ ಎರಡು ಪದಲು ಉಂಟು ಬಾರಿ ಕ್ರಮ ಒಟ್ಟು ಬಲೆ ಹಲೋ ಹಾಂ ಅಡೆ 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 ಅಂತಾನೆ ಅಲ್ಲಿಪಾದ ಕೆಳಗೆ ನಮ್ಮ ವಿನ್ಸೆಂಟ್ ಪಿಂಟರ್ 1 ನಂಬರ್ದರ್ಲು ಸತ್ಯ ಕರೆಕ್ಟ್ ಪಾತಿಲ ಸಮನ ರವಿರಾಜ್ ಶೆಟ್ಟರ್ 2 ನಂಬರ್ದರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆತ ಅಲ್ಲಿಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ 1 ನಂಬರ್ದರ್ಲು ಅಲ್ಲಿಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ 1 ನಂಬರ್ದರ್ಲು 10 29 11 23 ಬಲ್ಲದ ಮಲ್ಲ ಹಲೋ ಓ ಬಲ್ಲದ ಮಲ್ಲ ಸುರುತ ಸಾಲು ಅವು ಪದವು ಕಾನರ್ ಕಪ್ಪಳೆ ಬಿಡಿಸೋ ಜನ ಒಂಜ ನಂಬರ್ದೆಲ್ಲೋ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ಟ 2 ನಂಬರ್ದೆಲ್ಲೋ ಹಲೋ ಅಡ್ಡಪಲಾಯ್ದ ಒಬ್ಬಗಡೆ 7 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲೂ ಕೂಟೋಡು ಹೋಗಿದ ಅಡ್ಡಪಲಾಯ್ದ ಸೆಮಿಫೈನಲ್ ಕರೆಗೆಪ್ಪರೆ ಅಲ್ಲಿಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟರ್ನ ಬಿ ಎಲ್ ಬರಬಾದ ಅಲ್ಲಿಪಾದ ಕೆಳಗೆ ನಮ್ಮನೆ ತಕ್ಕಲು ಪಾತಿಲಾಸ ಮನೆ ರವಿರಾಜ್ ಶೆಟ್ರ್ನ ಏರ್ಲನ ಬರಬಾದ ಪಾತಿಲಾಸ ಮನೆ ತಕ್ಕಲು ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು ಬರಡು ಪದವು ಕರ್ನಾಟಕ ಪ್ರೈವೇಟ್ ಸೋಜನ 1 ನಂಬರ್ದೆಲ್ಲೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಅದಲ್ಲಿಗೆ ಶ್ರೀಕಾಂತ ಭಟ್ಟನ 2 ನಂಬರ್ದೆಲ್ಲೂ ನೆತ್ತವರಿಗೆ ಮಿಜಾರು ಪ್ರಸಾದ್ ಇಲ್ಲ ಶಕ್ತಿ ಪ್ರಸಾದ್ ಸೆಟ್ರ 1 ನಂಬರ್ದೆಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 1 ನಂಬರ್ದೆಲ್ಲ ಅನ್ನ ಬರೋ ನಿಕ್ಕೆಲ್ಲ ತಡಾದಿ ಮಲ್ಪರ ಬಲ್ಲಿ ಮಿಜಾರ್ದಕ್ಕೆಲ್ಲ ಕೊಳಕೆದಕ್ಕೆಲ್ಲ ತಯಾರದಿಪ್ಪಡಿ ಸಾಲದ ಬೇರಿಕೆ ಧರ್ಮ ಕರೆಕ್ಟ್ ಪದವು ಕರ್ನಾಟಕ ಫ್ಲೇವಿಡ್ ಸೋಜನ್ 1 ನಂಬರ್ದರ್ಲು ಸತ್ಯ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದರ್ಲು ರಗಾಲ ಜನ ಉಂಟು ಬರ ಅಡ್ಡಲ ವಿಷಯದಲ್ಲ ಜತ ಪಾತಾರ ಓ ಇದು ಬಲ್ಲ ಅಂತ ಪಕ್ಕದ ಗೊರ್ತಿ ಅಕಲ ಆದ್ರೆ ಉಂಟು ಇರುತ್ತೆ ಬೊಕ್ಕಲ ಉಂಟು ಬೇರೆ ಅಂಚೇರಿ ಸ್ವಲ್ಪ ಗರ್ಜರ ಹೆಜ್ಜಿ ನಾನೇ ಭತ್ತದ ಉಂಟು ಮತ್ತೆ ಕೆಲವು ವಿಷಯ ಇಲ್ಲ ಒಂಜೆ ಒಂದಕ್ಕೆ ಬೇತೆ ಬೇತೆ ಪ್ರಯೋಜನ ಸಂದರ್ಭಗಳು ನೀರು ಪಾಡ್ನ ಇದು ಮಿಜಾರ್ದಕ್ಲ ಕೊಳಕೆ 20 ಬರ್ತಾರ ಉಳ್ಳೇರು ಕೈದಿರ್ತಾರೆ ಅಲ್ಪ ಇದಾಡಿ ಉಳ್ಳೇರು ಬನ್ನಿ ಒಳಗೆ ಬನ್ನಿ ಬರ್ತಾರೆ ಕೈದೆತ್ತಲ್ಲ ಹಾಜರಿ ಬಂಡೇರಿ ಲಡ್ಡು ಪಾಲ್ದಾಕಲ್ಲ ಬಲೆ ಆಯ್ತಾ ಬರೀ ಕೊಳಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2 ನಂಬರ್ದಲ್ಲಿಲ್ಲ ಬಾಳೆ ಬಣ್ಣಕ್ಕೆ ಇದ್ದು ಕುಂಜಿ ಬಾರಿಲ್ಲ ಅಕ್ಕೇರಿ ಸಾಲ ನಂದಲಿಕೆ ಶ್ರೀಕಾಂತ ಭಟ್ಟನ 1 ನಂಬರ್ದಲ್ಲಿಲ್ಲ ಪದವು ಕರ್ನಾಟಕ ಕಪ್ಲಿ ವಿಡಿಸೋ ಜನ 2 ನಂಬರ್ದಲ್ಲಿಲ್ಲ ಅನ್ನ ಬಲ್ಲದ ಮಲ್ಲರನ್ನು ಸಾಲ ಬೇರೆ ನಾಯಿರ್ದ ಎಲ್ಲೆಲ್ಲ ಸಾಲು ಅತ್ತೆ ಸುಧಣ್ಣ ಬಲ್ಲದ ಮಲ್ಲರನ್ನು ಸಾಲ ಬೇರೆ ನಾಯಿರ್ದ ಎಲ್ಲೆಲ್ಲ ಸಾಲು ತಯಾರದ ಇಪ್ಪಡನ್ನ ಹೆಚ್ಚ ಪೊರ್ತುಂಜಿ ಬಲ್ಲದ ಮಲ್ಲ ವಿಭಾಗ 4 ಸಾಲು ಮಾತ್ರ ಬಾಕಿ ಇಪ್ಪನ
ನಿಖಿಲ್ನವ್ರಲ್ಲ ನಿಖಿಲ್ ಪದ ತಯಾರಾದ ಬರೋಡು ಕುದುರೆ ಪದವು ಯುವ ಬಂದವರೆಗಳ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರೆಗಳ ಬಿ ಎಫ್ ಪಾದ ಕೆರಗೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾನ ರೆಡ್ಡ ನಂಬರ್ದಾರೆಗಳ ನಿಂಜೂರು ತಿಶ್ವನ್ ಲೂಯಿಸೇರೆಗಳ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ನಾಯ್ಕರೆಗಳ ಕಜಕ್ಕಾರ್ಕೊಳ ಇಂಜಿನೋಡಿ ಶ್ರೀನಿಧಿ ವಾಣಿಜ್ಯ ಸುಂದರ ಕೆ ಪೂಜಾರೆಗಳ ಹಿನ್ನಿ ಸವಿನ್ ಕುಮಾರ್ ಜೈನನ್ನ ರೆಡ್ಡ ನಂಬರ್ದಾರೆಗಳ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳೆರೆಗಳ ಉಜಿರ್ಬೆಟ್ಟು ಬಂಗೇರಕಟ್ಟೆ ಸಾಹುಲ್ ಹಮೀದರೆಗಳ ಪಣ್ಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲ್ಲಾಲ್ರೆಗಳ ಮಾರ್ಪಳ್ಳಿ ಕಂಬಳದ ಮನೆ ರಾಜ ಶಾಂತಾರಾಮ್ ಸೆಟ್ರೆಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಮುಂಜಾನೆ ನಂಬರ್ದಾರೆಗಳ ಬಿ ಎಫ್ ಪಾದ ಕೆರೆಗೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರನ ಮುಂಜಾನೆ ನಂಬರ್ದಾರೆಗಳ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಸಸಿ ಪ್ರವೀಣ್ ರೇಗಳ ನಾವುಂದ ಸಿರಿತ ಐಸಾನಿ ಪೂಜಾರೆಗಳ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ್ ರೆಗಳ ಪೂರ ಮುಖಲ ಕತೆ ದಾತ ಬಲ್ಬಗರೀರ ಬಲ್ಪಗರ್ ದಾತನ್ ಗಂತ ಬತ್ತರೋರ ಗಂತರು ಉಂತ ದಾತನ್ ನನ್ನ ಊರತ್ತೋಡು ಪಿರಮಲ್ಪಿ ತೊನ್ನೆ ಬುಡ್ರಿಗೆ ಪಲ್ಲೆ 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 ಅನ್ನ ರಡ್ಡು ಬಲ್ದಗಳ ಗಂತರು ಸರಿ ಉಂತಾಲೆ ಅಪ್ಪನ ಒಂಚೂರು ಜಲ್ದಿ ಮಲ್ಪಡಿರು ಹೊರ ಪಿರಬಲ್ಲೆ ಐದು ಬುಡ್ರಾಗೆ ಬರೋ ನಿಕ್ಲು ಅಂತ ಸಾಕಾರ ಕೊಡು ಬಲ್ಲದ ಮಲ್ಲಕ್ಲಿಂದ ಸಾಕಾರ ಉಂಡು ಎರ್ಲು ಉಂತುವ ಬಲೆ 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 ಪಿರಬಲೆ ಅಂತ ಬಗ್ಗ ರಡ್ಡು ಪಾಲ್ದಾಗಲ್ಲ ನಮ್ಮ ಬುಡ್ರಿಗೆ ಬರೋ ನೀವು ಒಂದು ಸಾಕಾರ ಕೊರಡು ತಡ ಮಲ್ಪನ ಬಿಡ್ತೀನಮ್ಮ ಏರ್ಲು ಉಂತು ರಡ್ಡು ಪಾಲ್ದಲ್ಲ ಜಾಗ್ರತೆ ಅಡಿಯರ್ಲೆ ಪದ ಬಲೆ ಗಂತಗೆ ಬಲೆ ಬರ್ಪಾರಾ ರಡ್ಡು ಪಾಲ್ದಾಗಲ್ಲ ಬರ್ಪಾರಾ ಹಲೋ ಬುಡ್ಡ ಬತ್ತನ ಪನ್ಪ ಏನೋ ಅಡ್ಡೆ ಬಲೆ ಒಂಚೂರು ಅಡೆಗೆ ಕುಂತಾರೆ ಪಣ್ಣಲ್ಲಿ ಕುಂತಾಲೆ ಕಾಣಿದೆ ಅಂತ ಹಾಗೆ ಮಾರ ಅಡಿಗೆ ಸಣ್ಣ ಅಪ್ಪಜಾ ಓ ಅಪ್ಪಣ್ಣಗೆ ದೊಂಬಾಕು ಜಾನ್ನತ ದೊಂಬಾತ ಇತ್ತು ಒಂದು ಬುಡ್ಪ ಭಾರಿ ಬುಡ್ಪ ಲಕ್ಷಣ ಯಾರ ಈ ಮೇಟೋರಿ ಸಪುರದಾರ ಉಂಟುದಿತ್ತಾರೆ ಅಂಚಾದ ದೊಂಬಾಕನ್ನು ಅವಜೆ ಪಿರದಾರೆ ಪೋಯ್ನ ಎದುರು ಅಂತಿಲ್ಲ ಅವ್ರಿಗೆ ದೊಂಬಾಕಬೇಕಲ್ಲ ಹಾಕೋದು ಆತ ಪಿರ ಬಲೆ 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 ನಿಖಿಲ್ ಬಲೆ ಬಲೆ ಒಂದೊಂದು ಸಾಲಿತ ಬಾರಿ ಬೇಗ ಆತು ಬಲೆ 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 ತಡೆ ತಲೆ ತಲೆ ಉಂತಲೆ ಉಂತಲೆ
ಅಣ್ಣ ಜಾಗ್ರತೆ ಮಾಡಿ ಬಲೆ ಇತ್ತ ಬಿಟ್ರಾಗ್ಯಾವೆ ಸರಿ ಜಂಪ ನೋಡ್ತಿ ಬಲೆ ಒಟ್ಟಿಗೆ ಬಲೆ ಬಲೆ ಯಾವ ಪಿರ ಬೈನ ಯಾವ ಬಲೆ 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 ತಡ ಕೊಡ್ಸಿ ಬಲೆ ಬಲೆ ಅಡೆ ಉಂತಾಲೆ ಉಂತಾಲೆ ಅಡಿಗೆ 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 ಆಪಜಿ ಎಂತ ಮಲ್ತಾನ ಆಪಜಿ ಅನ್ನ ಎರ್ಲು ದಾಯ ನಮ್ಮ ಉಂತಾರ ಪಣ್ಣ ಉಂತಾನ ದಾನೆ ವಾ ಎರಡು ಲೆಪ್ಪರ ಪನ್ಪೇರ ಆ ಎರಡು ಮಾತ್ರ ಲೆಪ್ಪಲೆ ಇದರಿಂದ ಬುಡ್ದು ಆಪಜ ಸಾಲು ಬಲೆ ಒಂದು ಸಾಕಾರ ಕೊಡ್ಲಿ ನಮ್ಮ ತಡ ಮಾಡ್ಕೊಡ್ತೀವಿ ಬಲೆ ಪಿರ ಬಲೆ ದೊಡ್ಡ ಬರ್ಲಾಕಲ್ಲ ಬಲೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಬಲೆ ಡಿಕ್ಕಲ್ಲ ಬಲೆ ಧರ್ಮಕರ ತಗಲ್ ಬಲ್ಲೆ ಲೆತ್ತಲ್ ಸರಪಾಡಿ ನೀರು ತಗಲು ಬಲೆ ಕರೆಗೆ ಪೆರಂಡ ಡಬಲ್ ಆಯ್ದ ಬಲೆ ಒಟ್ಟಿಗೆ ಬರೋಡು ಈತ ಬುಡ್ರಾಗ ಆಯ್ದು ಪನೋಡ್ಚಿ ಬಲೆ ಬಲೆ ತಡ ಮಲ್ಪನ ಬಿಡ್ಚಿ जा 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 ಅದು ಒಂದು ನಿಗಲೆ ಪುರಲಾಪಣ
ಅದು ಎರಲು ಉಂತು ಜನ ಎರಲಿತ ಉಂತು ಜನ ಅಂದಪ್ಪ ಎರಲು ಉಂತುಜೆ ವಾಯ್ಜೆ ಆಪಜೆ ಅಂತ ಈತ ಪೊರ್ಲು 4 ಎರಲು ಉಂತು ಮಾರ್ರೆ ಒಂದು ನಮ್ಮ ಪೊರ್ತ ಆವಡದು ಮಾಡ್ಕೊಂಡು ಎಂಕಲ ಈತ ಪೊರ್ತ ಆಂಡದು ಮಾಡದು ಬಣ್ಣರಾಗ ಬೇಗ ಬುಡಿಯಾರ ನಿಖಿಲ ಗೆಡ್ಡೆ ಪುದಾರ ಆ ಒಂದು ಸಾಲ್ ಮಾರೆ ಬಾರಿ ಬೇಗ ಆಂಡದು ಮಾಡಂತ ಸಾಕಾರ ಕೊರ್ಲೆ ತಡ ಮಲ್ಪಡ್ಸಿ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಮೂಡ್ತೇರೆ ಪದವು ಕರ್ನಾಟಕ ಫ್ಲೇವಿಡ್ ಡಿಸೋಜರ್ನು 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆತ್ತ ಪದವು ಕರ್ನಾಟಕ ಫ್ಲೇವಿಡ್ ಡಿಸೋಜರ್ನು 1 ನಂಬರ್ದಲ್ಲೂ ಪದವು ಕರ್ನಾಟಕ ಫ್ಲೇವಿಡ್ ಡಿಸೋಜರ್ನು 1 ನಂಬರ್ದಲ್ಲೂ 9:47 10:75 ಬಲೆ ವಿಚಾರ ದಾಖಲು ಬಲೆ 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 ತಡ ಪರಲ್ಲಿ ಬತ್ತು ಮುಂಚಾರಿ ಕಡ್ದು ಗೇಟ್ ಸ್ವಲ್ಪ ಬಲೆ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಸೆಟ್ನ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 1 ನಂಬರ್ದಲ್ಲೂ ಆತ ಎರಲಿನ ಯಜಮಾನರಕ್ಕಿನ ಪರವಾದ ಕಮಲಾಭಿಮಾನಿ ಬಂಧನ ಪರವಾದ ರಾಮಾಂಜನೇಯ ಗೆಳೆಯರ ಹಲೋ ಓ ಓ ಓ ಒಂಚು ಮಾತಾಡಿ ಮೂಲಲ್ಲ ಎಕಡೆ ಬಿಡ್ತಾರೆ ಮುಲಬನ್ ಪೂಜಾರಿ
ಎಂಗ್ಲಂಚಿತ್ತು ಒಂದು ತ್ರೇಟ್ ಬಚಾವು ಮತ್ತೆ ಓ ಅತ್ತ ಬಲ್ಲಬೇಕಾರೆ ಅಲ್ಲಿಪ ಅಡ್ಡಬಲಾದೇರ್ನ ಸೆಮಿಫೈನಲ್ ಸಾಲ ಅಲ್ಲಿಪಾದ ಕೆಳಗೆ ನಮ್ಮ ವಿನ್ಸೆಂಟ್ ಬಿಲ್ಟರ್ನ 2 ನಂಬರ್ದರ್ಲಾಗಿಲ್ಲ ಪಾತಿಲ ಸಮನ ರವಿರಾಜ್ ಶೆಟ್ಟರ್ನ 1 ನಂಬರ್ದರ್ಲಾಗಿಲ್ಲ ಸತ್ಯಕರ ಅಲ್ಲಿಪಾದ ಕೆಳಗೆ ನಮ್ಮ ವಿನ್ಸೆಂಟ್ ಬಿಲ್ಟರ್ನ 2 ನಂಬರ್ದರ್ಲಾಗಿ ಧರ್ಮಕರ ಪಾತಿಲ ಸಮನ ರವಿರಾಜ್ ಶೆಟ್ಟರ್ನ 1 ನಂಬರ್ದರ್ಲಾಗಿ ಅಲ್ಲಿಪಾದ ಕೆಳಗೆ ನಮ್ಮ ವಿನ್ಸೆಂಟ್ ಬಿಲ್ಟರ್ನ 1 ನಂಬರ್ದರ್ಲಾಗಿಲ್ಲ ಸರಪಾಡಿ ಯಾರು ಸುರೇಶ್ ಶೆಟ್ಟರ್ಗಿಲ್ಲ ಸತ್ಯಕರ ಅಲ್ಲಿಪಾದ ಕೆಳಗೆ ನಮ್ಮ ಈಗ ಧರ್ಮಕರ ಸರಪಾಡಿ ಯಾರು ದಗ್ಲಾಗಿ ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ 1 ನಂಬರ್ದಲ್ಲೂ ಇದು ಬರೀದು ಸಾಲದಲ್ಲಿ ಬತ್ತನ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2 ನಂಬರ್ದಲ್ಲ ಬಾಳೆಪುನ ಸಂಖ್ಯೆ 5 ಗುಂಜಿ ಬ್ಯಾರ್ಲಲ್ಲ ಬತ್ತರ ಅನ್ನ ಬರಡು ಬಲೆ ಉಳ್ಳೇರು ಕೈದಿರ್ತಾರಲ್ಪ ಗೇಟದಲ್ಲಿ ಪಿರಾಡು ಒಂಜಿ ಬಾಲ್ದಾಕಲು ಓಜುಂಡು ಎಕ್ಕಡ್ತ ಇರ್ಲಿನ ಸಾಲು ಸರಿಯಿತು ಬಿಡ್ಕೊಂಡು ಶುರು ಅಂತ ಬೇಗ ಬರ್ತದು ಆತಾ ಆಕಳು ಒಂದೇ ಸುತ್ತಡು ತಿರ್ಗ ತಯಾರಾಗ್ತೀರಿ ಅಂದ ಅಂದ ಎದುರು ಪಿರ ತುಡಿಂಬವನ ಮುಂಡೆ ಮಾಮೂಲು ಅಣ್ಣ ಬಾರಿ ತಡ ಅಂದ ಆತಜಿ ಐದಲ ಬೇಗ ಅವಡಂದು ಬೇಗ ಆಂಡ್ ನಮ್ಮ ಎಣ್ಣೆ ಹಿಡಿದಂತೆ ಬೇಗ ಆಂಡ್ ಆ ಒಂಜಿ ಸಾಲು ಗುರುಕುಲ್ ಬತ್ತೇರು ಗುರುಕುಲ್ ಬತ್ತೇರು ಅಂದ ಸ್ವಾಗತ ಪ್ರೇಮ ಬುಡ್ರೆಗೆ ಬರೋದಪ್ಪನ ಇಜ್ಜಪ್ಪ ಬಲ್ಲು ಕೊರ್ದು ಹೊರ ಪಿರಬೋದು ಹೊರ ಉತ್ತಾರುಂಡೆ ಓ ಬಲ್ಲು ಕೊರ್ದು ಬರಾಂಡು ಹೊರ ಪಿರಬೋದು ಬತ್ತದ ಹೊರ ಉತ್ತಾರುಂಡು ಬೊಕ್ಕರ ಬುಡ್ಪುನಿ ಬುಡ್ಪುನಿ ತುಕ ಪ್ರೇಮ ಚೂರು ಜಲ್ದಿ ಮಲ್ಪಡಿಸಿದಿ ಬನ್ನ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಹಲೋ ಓ ಈತರ್ತು ಆಯ್ಜಿಂದಲ್ಲ ಓ ಈತರ್ತು നമ്മുടെ ಆಯ್ಜಿಂದಲ್ಲ ಗುರುಕುಲ ಎದುರುಡಲ್ಲ ನಮ್ಮಂಚೂರು ಫಾಸ್ಟ್ ಮಲ್ತೊಂದಿಲ್ಲ ಅಂತ ಹೋಜೋಡು ಆವಡು ಹೌದೌದು ಬಲೆ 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 ರಡ್ ಬಲ್ಗಳ ಬಲೆ ರಡ್ ಬಲ್ಗಳ ಬಿಡ್ರನೆ ಅಣ್ಣ ಮತ್ತೆ ಬೇಕ್ತ ಸಾಲಕ್ಕೆ ಬಾಲಪಣ ಸಂಘದಾಗಲ್ಲ ಕೊಳಕೆ ಇರುತ್ತದಾಗಲ್ಲ ಅಣ್ಣ ರಡ್ ಬಲ್ಗಳ ಬಿಡ್ರನೆ ಉತ್ತಲೆ ಉತ್ತನೆ ಮೇಲೆ ಬೆಳಗ್ಗೆ ಪ್ರೇಮ ಪ್ಲೇ ಅಡಿಗೆ ಆಗಿ ಪ್ರೇಮ ಪ್ಲೇ
ಅಣ್ಣ ಬಲೆ ಮಗಳು ತರ ನಿಗ್ಲಿ ಬಲೆ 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 ಲೆತ್ತನ್ ಬಲೆ ಪ್ರೇಮಲ್ ಬೆಳಗ್ಗೆ ಆಪಜಿನ ಪ್ರೇಮಲ್ ಪ್ಲೇ ಅಂದ್ರೆ ರಡ್ಡು ಪಾಲಗಳು ಇರಲು ಬಾರಿ ಪುರ್ಲುತ್ತು ಬನಿಗೆ ತಡಮಲ್ ಪರವಲ್ಲಿ ಇರು ಉತ್ತರ ಬನ ಪುತ್ತಲಿ ಬಲೆ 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 ಪ್ರೇಮಲೆ ಬಲೆ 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 ಲೆತ್ತನ್ ಬಲೆ ಚೂರು ಜಾಗ್ರತೆ ಮಲ್ಪೆ ಚೂರು ಕಟ್ಟಿ ಮಲ್ಪೆ ಬಲೆ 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 ಲೆತ್ತನ್ ಬಲೆ ಉಂಟಲೆ ನಡಪ್ಪ ಹೊಡ್ತೀರು ಉತ್ತಲೆ ಚೂರು ಗಟ್ಟಿ ಮಲ್ಪಲೆ ಮುಜಾರ ಪ್ರಸಾದ್ ನಳೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜನಿ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಉಜನಿ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಇತ್ತಲ್ಲ ಆಯ್ತೇನ ಇತ್ತ ಅಲ್ಲ ಬಿಡುಪಲ ಹಂತ ಬರೋಣಿಗ್ಲು ಸುದೀಪರ ಓ
ರಡ್ಡ ಪಾಲದಗಳ ಎರ್ಲದಕ್ಕೆ ನೋಡು ಅಪ್ಪಣ್ಣ ಏತು ಬುಡ್ತುಗಳು ಹಾಕೋಡು ಇಂದು ಆರು ಸುರೂತ ಸುತ್ತುಡಿ ಬರ ಬಿಡ್ರೆ ತಯಾರಿ ಎಂದು ಬಂದ್ಪೇರು ಎಂಬೇರ್ಲ ಹಾಕದು ಉಂಟದು ಬೊಕ್ಕ ಅರ್ಧ ಗಂಟೆ ಎಲ್ಲ ಬಿಡ್ಬಿಟ್ಟೇರು ಬಲೆ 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 ಲೆತ್ತನ್ ಬಲೆ ಎರು ಉತ್ತಾರ ಬನ್ನಲ್ಪ ಉತ್ತಲೆ ಎರು ದಾಯಗ ನಡಪ ಬರು ಕಡೆಗೆ ಆಬಜ್ಜಿ ನನ್ನ ಪ್ರೇಮಲ್ಪಲಿ ಶಾಲೆದ ಎಲ್ಲಿಯ 4ನೇ ಕ್ಲಾಸ್ದ ಜೋಕ್ಲಿಗೆ ಪನ್ನೆಂಡಲ್ಲ ಅರ್ಥ ಪುಂಡಿ ಅತ್ತೆ ಮಕ್ಕಳಿಗೆ ಮೂರನೇ ಇದ್ದಂದ್ರೆ ಕಾತಂದೆ ಎರ್ಲು ನಾಲ್ಕು ಬಾರಿ ಬರಲು ಉತ್ತಮ ಅಂದು ದಾದನ್ನು ನರಕ ದಾದ ಸಮಸ್ಯೆ ಒಂದು ಎರು ಉತ್ತಮ ನಿರ್ವಹಣೆ ಕಂದು ಒಂದೇ ಒತ್ತು ನಿರ್ಲತೆ తీగలటి 7 ఉద్యోగాలు పెట్టుబడి ఈ ప్రధాన కర్మ దాయింది తడమల్పున్నారు బల్లే బలే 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 లేతన్ బలే ದಾದ ಅಪ್ಪಣ್ಣ ಅಪ್ಪಣ್ಣ ದಾದ ಅಪ್ಪಣ್ಣಿ ಏರಿಯವು ಅಗಲ ಪುದರ್ ಮಲ್ಲೇತವ್ರ ಅಪ್ಪಣ್ಣ ಐತೆ ನಮಗೆ ಸರಿ ಬಿಡ್ಪಣಿ ಮಿಜಾರ ಪ್ರಸಾದ್ ನಿಲಯದ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟೆ ಅಂದ್ರ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಅಂದ್ರೆ ಅಡ್ಡಪಾಲದಗಲ ಈತ ಗಂತ್ರ ಉಂಟಾಡು ಒಂದು ಬಿಡ್ಪಣ ಒಂದು ವ್ಯವಸ್ಥೆ ಆಡು ಬಲೆ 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 ಲೆತ್ತನ್ ಬಲೆ ಸತ್ಯ ಕರೆಕ್ಟಿ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ದೇರು ಧರ್ಮಕರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 1 ನಂಬರ್ ದೇರ್ಲೆಗೆ ಕರೆಕ ಬತ್ತದ ಬಾರಿ ಪೊರ್ತಾಣ ಲೈಟ್ ದೆತ್ತದಾತನ
ಲೆಕ್ಕಾಚಾರ ಮಾತ ಎರಲೇನ ಯಜಮಾನ್ರ ನಕಲ ಪಾಟೋಡು ಬುಡ್ಪೆರ ಬುಡ್ಪ ಕಂಬಳ ಕ್ಷೇತ್ರೋಡು ಸುಮಾರು 5 ದಶಕದ ಮಿತ್ತ ಅನುಭವ ಆಯ್ತದೆ. ನಾವಿರದ ವಿಭಾಗಡು ಅಡ್ಡಪಲಾಯದ ವಿಭಾಗಡು ಬಲದ ವಿಭಾಗಡು ಮೂಜಿ ವಿಭಾಗಡ್ಲ ಎರಲೇನು ಕಟ್ಟದೆ ಬಹುಮಾನ ಪಡೆದ ನಕಲು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ ನೆರಳಿನಗಲು ಕರಿನ ವರ್ಷದ ಮುಖ್ಯವಾದ ಬಲದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಪ್ರಶಸ್ತಿಗೆ ಭಾಜನರತನಾಗಲಿ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ದೇರ್ಯಾರು ಬುಡ್ಪೆರ ಬುಡ್ಪ ಹಲೋ ಒಜ್ಜಿ ಉತ್ತಲೆ ದಾಯಿಗೆ ನಡಪ ಬರೀರು ಉತ್ತಲೆ ಇರು ಊಪಿರತನ ಲೆತ್ತನ್ ಬೆರತಾ ರಾಜೀವ್ ಶೆಟ್ರ್ ಆಬರಿಟಿವ್ಲರ ಮೂಲಿದ್ದೀರಿ ಮತ್ತು ಒಂಜಿ ಎಂಕ್ ತೋಜನು ಎರಲೇನಾಗಲ್ಲ ಒಂದು ತುರ್ತು ಮೀಟಿಂಗ್ ಮಲ್ಪನ ಇಡ್ಡೆ ವಾ ಕಾರಣ ನೋಡ್ಲ ಕತ್ತಲೆಡ್ದು ಮುಖಂಬಳ ಮುಗಿಪರಾಪಚಿ ಈ ನಮ್ಮನೆ ಅಂಡ ಕತ್ತಲೆ ಅಂಡ ಲೈಟ್ ದೆತ್ತು ದಾತಂಡು ಕಂಬಳನೇ ಇಂಚೆ ಸಮಾಪನ ಮಲ್ಪಡು ಪನ್ನೈತ ಬಗ್ಗೆ ಗಂಭೀರವಾದ ಚಿಂತನೆ ಮಲ್ಪಡು. ಸುಧಾಕರ್ ಶೆಟ್ರೆ ಊರಿನ ಇರ್ಲೇನಾಗಲ್ಲ ಒಂದು ಮೀಟಿಂಗ್ ಮಲ್ಪನ ಇಡ್ಡೆ ಇಜ್ಜಿ ಮುಗ್ಗಿಜಿ ತುಕನಾಡಿಗೆ ಆಬೋದಿನಿ ಪ್ರೇಮಲ್ ಬಿಡ ಅಡ್ಡಬಲ್ಲಾಗಲ್ಲ. ಹಲೋ ಓ ಕರಿನ ವರ್ಷದ ಕಂಬಳದ ಕೂಟೋಡು ಕಕ್ಷ ಪದವುದ ಈ ಕಂಬಳದ ಕರೆಕ್ಟ್ ವಿಶ್ವ ದಾಖಲೆ ಮಲ್ತನ 8.78 ಸೆಕೆಂಡ್ಸ್ ಉಡು ಸಾರ್ವಕಾಲಿಕ ದಾಖಲೆ ಮಲ್ತನ ಕರೆ ಕಕ್ಷ ಪದವುದ ಸತ್ಯಧರ್ಮ ಜೋಡು ಕರೆ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ನ 1 ನಂಬರ್ ದೇರ್ಲು ಕರಿನ ವರ್ಷ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರಿಗೆ ಇಡ್ತದೆ ಫೈನಲ್ಗೆ ಎ ಬಕ್ಕ ಬಿ ಇರಲು ಬತ್ತನ ಹಿಡ್ದಾತ್ರ 8.78 ಸೆಕೆಂಡ್ ಉಡುಪಾರ್ದು ದಾಖಲೆ ನಿರ್ಮಾಣ ಮಲ್ತನ ಕರೆಲ ಒಂದೇ ಆ ದನಿನ ಎರಲು ಕರೆಕ್ಟುಲ್ಲ ಎರಡು ಒಂಜಿ ಮಾತ್ರ ಬೇತೆ. ಹಲೋ ಓ ಮೂಜಿ ಗಂಟೆ ನಮ್ಮನ ಕೈಟ್ಟು ಒರಿದನು ಮೂಜರ ಗಂಟೆ ಮುಜಕಾಲು ಗಂಟೆ ನನ್ನ ನಾವಿರ್ದು ಎಲ್ಲಿ ಐಟು 14 ಜೊತೆ ಉಳ್ಳ ನಾವಿರ್ದ ಮಲ್ಲೈಟ್ ಎಡಮ ಜೊತೆ ಉಳ್ಳ ಬಲೆ ಬಲೆ ಲೆತ್ತನಿ ಬಲೆ ಚೂರು ಗಟ್ಟಿ ಮಾಡ್ಬಿಡಿರು ನೆಟ್ಟು ನಲ್ಲ 2 ಸಾಲ್ ಬಾಕಿ ಉಂಟು. ಗಡಿಯಾರ ಉತ್ತುಜಿ ಸೂರ್ಯನ ಉತ್ತವರ ಆಪುಜಿ ಕತ್ತಲೆ ಆಂಡ ದಾನೆ
ಪನ್ನೈಕ ಇತ್ತೇನೆ ಆ ಪ್ರಶ್ನೆಗೆ ಉತ್ತರ ಕಂಡುಹುಡುಕರ ಮಾತಿರಲ ಪ್ರಯತ್ನ ಮಲ್ಪುನೆಡ್ಡೆ. ಒಂದು ದಾದ ಕತೆ ಅಂದ್ರೆ ಅಡ್ಡಪಾಲಗಳು ಎಲ್ಲಿ ಬಿಡ್ರೋನತ್ತೆ ಕರೆಕ್ಕೆ ಬರ್ತದೆ ಬರ್ತಾ ತಾಂಡು. ಹಲೋ ಓ ಬರ್ಪನ ಶನಿವಾರದ ಕಂಬಳ ದುಂಪೋತನು ಇತ್ತೆ ಪನೋಲಿ ಆತ ಪುರುಷತ್ತುಂಡ ಆತನಿಗೆ ಇಲ್ಲಿ ಬಿಡ್ಪವರ ನನ್ನ ಪುರ್ಸೊತ್ತು ದಾದ ಪನ್ಪುನ ಬಲ್ಲೆ ನಿಖಿಲ್ ಅಡಿಗ ಉಂಟವರ ನಿಖಿಲು ಪನ್ಪುನ ದಾಲ ಇಜ್ಜಿ ಉಂಟವರ ಬಲೆ ನಿಖಿಲ್ ಮಾತಾಡ ಕರ್ತಾಗಲ್ಲ ಬಲೆ ಕೆಂಡೆ ಓ ಈ ಶಾಲಾ ಈ ಕೂಡಲೇ ಸ್ಟೇಜ್ ಒಂದು ತುರ್ತು ಮೀಟಿಂಗ್ ಮಲ್ಪನ ಅಣ್ಣ ಕೂಟದ ಹೊಡಿದ್ನ ಮಾತ ಎಲ್ಲಿನ ಯಜಮಾನನಾಗ್ಲಿ ಎಲ್ಲಿನ ಭಕ್ತನಾಗ್ಲಿ ಎಲ್ಲಿನ ಗಿಡವನಾಗ್ಲಿ ಅಣ್ಣ ಮಾತಿರಲ್ಲ ಒಂದು ಪೊರ್ಲದ ಸಾಕಾರ ಬೋಡು ಕತ್ತಲೆ ಅಂಡ ಎರ್ಲೇನಿಗಿಡಿ ಪರ ಸಾಧ್ಯ ಇಜ್ಜಂಡ ಚೀಟಿದೆ ಪುನಃ ಮಾತ್ರ ಪುನಃ ಪರಿಹಾರ ಬೋಡ ಸತ್ಯಕರೆ ಮಿಜಾರ್ಗೆ ಧರ್ಮಕರೆ ಕೊಳಕೆ ಇರುವತ್ತವರೆಗೂ ಸತ್ಯಕರತ್ತ 971 974 ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ದವರು ಚಪ್ಪಾಳ ತಟ್ಟೋಣ 0.3 ಡಿಸಿಷನ್ 0.3 ಡಿಸಿಷನ್ ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ದರ್ಲನ 1ನೇ ನಂಬರ್ದರು ಒಂದು ಸೆಮಿಫೈನಲ್ ಪ್ರವೇಶ ಮಲ್ತಾರೆ ಏರು ಟೈಮ್ ಅಂತಲ್ಪ ಅಣ್ಣ ಅಲ್ಪ ಉತ್ತಮ ಲೆಕ್ಕ ಒಂದು ಜನ ವ್ಯವಸ್ಥೆ ಮಲ್ಪಣ್ಣ ಹಲೋ ಓ ಇದೊಂದು ಪ್ರಕಟಣೆ ಪಲ್ಲೆ ವರ್ಮನೆ ತಾರೀಕಿದ ಅಡ್ಡನಂದಿ ಕೂರ್ದ ಕಂಬಳ ಆನಿದ ನೊಟ್ಟು ನಡಪುಜಿ 15ನೇ ತಾರೀಕಿದ ಪುತ್ತೂರ್ದ ಕಂಬಳ ಆನಿದ ಜೊಟ್ಟು ನಡಪಂದಿತ್ತ ಹಿಡ್ದಾತ ಅಡ್ಡನಂದಿ ಕೂರ್ದ ಕಂಬಳ 15ನೇ ತಾರೀಕಿಗೆ ಹಾಕೊಂಡು ಎಂಚ ಸೆಲೆಕ್ಟೆಡ್ ಕೂಟ ಸೆಲೆಕ್ಷನ್ ಆಯ್ನ ಇರಲು ಮಾತ್ರ ಅಡೆಗೆ ಬರ್ರ ಬಲ್ಲದ ಮಲ್ಲೈಟ್ ಎಡಮನ ಪದರಾಡ ನಾವಿರ್ದ ಮಲ್ಲೈಟ್ 14 ಬಲದ ಎಲ್ಲಿಟ್ 14 ನಾವಿರ್ದ ಎಲ್ಲಿಟ್ 32 ಐಕ್ ಮಾತ್ರ ಅವಕಾಶ ಸೆಲೆಕ್ಷನ್ ಈ ಮೂಜು ಕಂಬಳಡಾಗಲ್ನ ಅರ್ಹತೆನ ಆಧಾರ ಮಲ್ತದೆ ಐಟ್ ನಿರ್ಧಾರ ಮಲ್ಪನು ಆಯ್ಕೆ ಮಲ್ಪನು ಬರಂದನಾಗಲಿ ಇರಲ ಇತ್ತಂದ ಆಯ್ತ ಬದಲು ಬೊಕ್ಕರಿಯನ್ನ ಅವಕಾಶ ಮಲ್ಪುಂಡು ಒಲ ಇರಲಿನ ಆಯ್ಕೆ ಮಲ್ಪನು ಪನ್ನಲ್ಲ ಐಟ್ ದುಂಬೆ ಪ್ರಕಟಣೆ ಮಲ್ಪನು ಒಂದು ಗಂಟೆ ದುಂಬು ಸುಕುಮಾರ್ ಶೆಟ್ಟರೆಗಳ ಎಂಗ್ಲೆಗಳ ಈ ಬಗ್ಗೆ ವಿಚಾರ ವಿನಿಮಯ ಆದ ಯಾನ ಒಂದು ಸಲಹೆ ಕೊತ್ತೆ ಮಸ್ತ್ ಜನತ ಅಭಿಪ್ರಾಯ ಹಂಚನುಂಡು ಈ ನಮನೆ ಕಂಬಳ ದುಮ್ನಾನಿ ಮಲ್ತದೆ ಮನದಾನಿ ಮಲ್ತದೆ ಆಂಡಲ ಜನಗಳಿಗೆ ಅರ್ಥ ಒಂದು ಪುನಃ ಪರಿಸ್ಥಿತಿ ಇತ್ತನ ಹಿಡ್ದಾತರ
15ನೇ ತಾರೀಕದ ಉಡುಪಿ ಜಿಲ್ಲೆದ ಅಡವನಂದಿಕೂರದ ಕೋಟಿಚನೆಯ ಜೋಡುಕರೆ ಕಂಬಳ ಆಹ್ವಾನ ಕ್ರೀಡಾಕೂಟ 14 ಜತೆ 32 ಜತೆ 14 ಜತೆ 14 ಜತೆ 16 ಜತೆ ಅಡ್ಡಬಲ ಇಡಿ 4 ಜತೆನ 5 ಜತೆನ ತೋಡು. ಹಾಂ ಅಂದ್ ಬರಲಿ ಬಲ್ವದ ಮಲ್ಲ ಸಾಲದ ಬೆರಿಕಿ ಒಲಿನ ಮಾತ್ರ ಇರಲಿನ ಯಜಮಾನರನ್ನಾಗಲಿ ಅತ್ತನ ಈಗ ಸಂಬಂಧಪಟ್ಟ ಜವಾಬ್ದಾರಿಯುತ ವ್ಯಕ್ತಿಯನ್ನಾಗಲಿ 5 ವರ ಸ್ಟೇಜ್ ದಡೆ ಬರೋಡ್ನಿಗಲಿ ದಯಬಂಡ ಈ ಪರಿಸ್ಥಿತಿ ಕಂಬಳ ಮುಗಿಯರ ಸಾಧ್ಯನೇ ಇಜ್ಜಿ ಕತ್ತಲಿಡ್ದು ಬರಲಿ ದಯದೀದು ಮಾತಾಡಕ್ಕೆ ಬರೋಡು ರಾಜು ಶೆಟ್ಟಿ ತಂಡ ಬರ್ತೀರಾ? ಹಾಂ ಒಂದು ಮಾತು ಇರಲಿನ ಯಜಮಾನರನ್ನಾಗಲಿ ಜವಾಬ್ದಾರಿ ತಗೊಂಡು ಎತ್ತದು ಒಂದು ಎಂಚ ಮಲ್ಪುಂಡು ಅಗಲ್ದನಕ್ಕೆ ಹಂಗ ಹಾಂ ಹಲೋ ಮಕ್ಕಳು ಇಟ್ಬಿಡ್ತಾನೆ ಕರೆಕ್ಟ್ ಬನ್ನಿ ಬರಬರಿ ಹಾಂ ಏರಿ ಬಾಳೆಪುಣಿ ಸಂಘ ಇದಕ್ಕೂ ನೀಬ್ಯಾರು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟಿ ಕೊಳಕೆ 20 ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅನ್ನೋ 2ನೇ ನಂಬರ್ದರು ಬಾಳೆಪುಣಿ ಸಂಘ ಇದಕ್ಕೂ ನೀಬ್ಯಾರಲ್ಲ ನಾವಿರ್ದ ಎಲ್ಲಿಯ ಬೊಕ್ಕ ಮಲ್ಲ ವಿಭಾಗಗಳು ಮಸ್ತ್ ವರ್ಷ ಇರು ಕಟ್ಟಿದ್ದು ಕೆಲವು ಮಸ್ತ್ ಬಹುಮಾನ ಎಲ್ಲ ಪಡೆದನಾರು ಬಾಳೆಕೊನ್ನಿ ಸಂಘ ಇದಕ್ಕೂ ನಿಬ್ಯಾರು ಪುದರ್ ಮಾತ್ರ ಕೆಲವು ಸರಿ ಬೇತೆ ಬೇತೆ ಜನಟ ಪುದರ್ ಪಾಡಬೇಕು ದಯಬಂಡ ಎಲ್ಲನಕಲ್ ಒಂದು ನಂಬಿಕೆ ಮುರಾಣಿ ಏರಿಂದ ನಿಗಲ್ ಪುದರ್ ಕೇಂದ್ರ ಬಲ್ಲಿ ಒರಿಯರ್ಲೇನೆ ಯಜಮಾನರು ಬತ್ತು ಪಂಡೇರಿ ಅಮೀರ್ನ ಪುದರ್ ಸೇರ್ಸದ ಪಣ್ಣು ಬುಡ್ಚಿ ಸುಮಾರು ಕಂಬಳಡ ಅಮೀರ್ನ ಪುದರ್ ಪಾಡದ್ದು ಗೆಂದಿಜಿಯರು ಬೊಕ್ಕೋರಿ ಯಜಮಾನರು ಬತ್ತು ಪಂಡೇರಿ ಅಮೀರ್ನ ಪುದರೇ ಪಾಡೋಡು ಪಾಡಂದೈತನ ಹಿಡ್ದಾತ್ರ ಎಂಕ್ಲಿಗೆ ದಾತನ ಸರಿತೋಜ್ಜಿ ಪಣದು ಅಂಚಾದಾಗಲಿ ಪನ್ಲೆ ಕಮಲ್ತ ಒಂದು ನಂಬಿಕೆಯಲ್ಲ ಬಾಳೆಕುಣಿ ಸಂಘ ಇದಕ್ಕುನಿ ಬ್ಯಾರನ್ನೆಲ್ಲ ಪುದರ್ ಕೆಲವು ಸಾರಿ ಚೇಂಜ್ ಒಂದಿಪ್ಪುಣು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂತ 2ನೇ ನಂಬರ್ ಇರಲಿಲ್ಲ ಧರ್ಮ ಕರೆಕ್ಟ್ ಏನ ಕಡೆ ಪಂಡೆ ಬಜಗೋಳಿದ ಕಂಬಳದ ಪ್ರಾರಂಭದ ಪತ್ತು ಇನಿ ಮುಟ್ಟಲ್ಲ ನಾವಿರ್ದ ಎಲ್ಲೇ ವಿಭಾಗಗಳು ಅಂಚನೆ ಮಲ್ಲ ವಿಭಾಗಗಳು ಅತ್ತೆ ನಾವಿರ್ದ ಮಲ್ಲ ವಿಭಾಗಗಳು ಅಡ್ಡಬಲಾಯದ ವಿಭಾಗಗಳು ಅಂಚನೆ ಬಲ್ಲದ ವಿಭಾಗ ಅತ್ಯಂತ ಪ್ರತಿಷ್ಠಿತ ಬಹುಮಾನ ಪತ್ತದೆ ನಿರಂತರವಾದ 52 ವರ್ಷ ಇರ್ಲಿನ ಕಟ್ಟದನಾಗಲಿ ಕೊಳಕೆ 20 ಬಿಡ್ಪಾರ ಬಿಡ್ಲೆ ಒಂಚೂರು ಗಟ್ಟಿ ಮಲ್ಪಲೆ ಮಾರ ಒಂಚೂರು ಗಂಟೆ ಬಾರ ಒಂಚೂರು ಗಟ್ಟಿ ಮಲ್ಪಲೆ ಮುರಾಣಿ ನಮ್ಮ ಕುಡ್ಲ ಟಿವಿಡಿ ಕಕ್ಕೆ ಪದವದಗಲ್ ಕುಲದ ಪಾತ್ರನ ಕೇಂಡೆ ಬಿಡ್ಪೇರ ಅಣ್ಣ ಒಂಚೂರು ಗಟ್ಟಿ ಮಾಡ್ಕೊಡ್ಲೆ ಈತ ಮಾತ ಬಂದು ನಾವು ನಿಗ್ಲೆಗೆ ಮನ್ಸಲೆ ರಡ್ಡೆ ಉಂಟಲ್ಲ ಪುರುಸೋತಿಪ್ಪುನು ಪೊರ್ತಿಪ್ಪುನು ಲೈಟ್ ಇಜ್ಜಿ ಎಂಚ ಗಂಬಲ ಮುಗಿಪಡು ಬಂದ್ಪರ್ವಾರ ನಂಗೆ ನಾಚಿಕೆ ಅವಡಿ ರಡ್ಡಿ ನೋಟ್ಲ ಒಂದು ಗಂಬಲ ಮುಗಿತಿಜ ಅಂದ್ ಬಂದ ನಂಗೆ ಮೋನೇಡು ಚೋಲಿಜ್ಜ ನಾಚಿಕೆ ನರಂಬಿಜ್ಜ ಎಂಜ ಉಂಟು ನಮ್ಮಡ ಈತು ಜನ ಮಾಧ್ಯಮ ತೂಪರತ್ತ ಮಗ್ಲ ಕಾಸೆ ಬೀಜ ಮಗ್ಲ ಕಂಬಲ ಅಂದ್ ಬಂದರಜ್ಜ ಒಂಚೂರು ಅಲ್ಲಿಸ್ತಾನ ಬೆಲೆ ಬನ್ನಿ ಲೇತ ನಿಗಿಲ್ಲ ಹಲೋ ಉಡುಪೇರ ಇದು ಬುಡ್ಪುರಕಲ್ಲ ಪರಿಸ್ಥಿತಿ ಅಂದ ಒಂಜಿ ಪ್ರೇಕ್ಷಕರು ಟಿವಿದಾಗಲಿ ಪಾತ್ರನಾಗಲಿ ಒಂದು ಪ್ರಶ್ನೆ ಕೇಳಿ ಒಂದು ಸಲಹೆ ಕೊಡ್ನ ಸ್ವಾಮಿ ನಿಗಲಿ ಸೆಮಿಫೈನಲ್ ಪ್ರವೇಶ ಆಯ್ನ ಎರ್ಲೇನಕಲ್ನ ಪುದರ್ ಪನ್ಪಾರ ವಾಸುದೇವ ನಾಯ್ಕ ಪ್ರಭುಕುಲ್ ಬರ್ತಾರೆ ಉಪ್ಪಿನ ಭಾರಿ ಪಾರ್ದನ ಎರ್ಲೇನ್ ಗಿಡವನಾಗಲ್ನ ಪನ್ಪಾರೆ ಒಂದು ಎರ್ಲೇನೆಲ್ಲ ಪುದರ್ ಪಂಡರಡೆ ಎಡ್ಡೆ ಅಂದೊಂದು ಸಲಹೆ ಕೊರಿಯರಾಗಲಿ ಮೊಗಲೈನು ಒಪ್ಪುದೇರು ಪನ್ಕಾನ್
ಕದ್ರಿನವರಿ ಶೆಟ್ರು ಐನು ಪೂರ ಆನ್ಸರ್ ಮಲ್ತದೆ ಕರೆಕ್ಟ್ ಮಲ್ತದೆ ಪನ್ಪಗಂತ ಬಂತೀರ ಒಂಚೂರು ಗಟ್ಟಿ ಮಾಡ್ಕೊಡು. ಸತ್ಯ ಕರೆಕ್ಟಿ ಬಾಳೆಪುಣಿ ಶಂಕರಗಲ್ಲಿ ಧರ್ಮ ಕರೆಕ್ಟಿ ಕೊಳಕೆ 20 ದಗಲ್ ಎಲ್ಲ ಲೆತ್ತೊಲಿ ಅಡಿಗೆ ಲೆತ್ತೊಲಿ ನನ್ನ ಬೆರೀಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ ತಲ ಪದವು ಕರ್ನಾಟಕ ಫ್ಲೈಬಿಡಿ ಸೋಜರ್ನ 2 ನಂಬರ್ ತಲು ಗೇಟ್ ತಲಾಯ ಬತ್ತಾರ ನನ್ನ ಬೆರೀತಾಗಿ ಗೇಟ್ ತಲಾಯ ಬತ್ತಾರ ಈಜಿ ತಾನೇ ಉಲ್ಲರ ಅಣ್ಣ ಪದವು ಕರ್ನಾಟಕದಾಗಲ್ಲ ಗೇಟ್ ಬಲೆ ಅಂಚನೆ ಕರ್ನಾಟಕದ ದನಿಕುಲ್ ತೋಜಿಲೆ ಕಾಪಡು ನಾವಿರ್ದ ಎಲ್ಲಿ ವಿಭಾಗದ 4ನೇ ಸಾಲದಾಗಲ್ಲ ಕಲ್ತ್ರಿದಾಗಲ್ಲ ಗುರುಪುರದಾಗಲ್ಲ ಏರ್ಲ ಬೈಜೇರಿ ಅಣ್ಣ ನಿಗಲೇ ನನ್ನವರನಿಗೆ ಎಪ್ಪನಂಚಿನ ಅವಕಾಶ ಕೊಡ್ಚಿ ಈ ಕಾರಣಕ್ಕೋಸ್ಕರನೇ ಊರ್ದಾಗಲಿ ಜಿಲ್ಲೆದಾಗಲಿ ಕಂಬಳ ಬತ್ತು ತೂಪೇರು ದೇಶ ವಿದೇಶ ಅಂಚಿನ ಜನಕುಲು ಇನ್ನಿತ ಸಾಮಾಜಿಕ ಜಾಲತಾಣ ಯೂಟ್ಯೂಬ್ ಬೊಕ್ಕ ಇಂಟರ್ನೆಟ್ ವ್ಯವಸ್ಥೆ ನಮ್ಮ ಕರಾವಳಿದ ಈ ಕಂಬಳನ್ನು ಪ್ರೀತಿ ಮಲ್ತನ ಈ ಮಣ್ಣದ ಜೋಕುಲು ಅಂಚನೆ ಅಭಿಮಾನಿ ಎಂಚಿನ ಕಥೆ ಅಕ್ಕಲಿಗೋಸ್ಕರನೇ ಮಲ್ಪುರ ಎಲ್ಲ ಇನ್ವಿಟೇಷನ್ ಆಹ್ವಾನ ಕ್ರೀಡಾಕೂಟ ಸರಿಯಪ್ಪ ಉಂತರಕ್ಕೆ ಏನು ಅಂಕಲ್ ಅಂದಾಜಾಪುಡು ತೋಜುಂಡು ಹುಂಚೂರು ಕಟ್ಟಿ ಮಲ್ಪೋಡು ಬಗ್ಗೆ ಏಪ ಮಲ್ಪೋಡು ಮಲ್ಲೆ ಅನ್ಪೇರಣ್ಣ ಎಂಕಲು ಭಾರೀ ಪ್ರೀತಿ ಮಲ್ಪುವ ಕಂಬಳ ನಿದ್ರೆ ಬಿಡುಪ್ಪ ರಜೆ ಪಾಡ್ದು ಕೊಲ್ಲು ಬಾ ಆಂಡ 3/4 ಗಂಟೆ ಅರ್ಧ ಗಂಟೆ 1 ಗಂಟೆ ತಿರ್ಗಾವಣೆ ಇಂತುವರ ಅಬ್ಜಂಗ್ಲು ಹಿಡ್ದು ఆయన ಹಿಡ್ದಾತರ ನೆಕ್ ದಾದಾಂಡಲು ಒಂಜಿ ಪರಿಹಾರ ಆವಡು ಪಣ ಈ ಬರೀಟಿ ಬಿಡ್ಪರ ಸತ್ಯಕರೆ ಬಾಳೆಪೂಣಿ ಶಂಕಗ್ ಧರ್ಮಕರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ನಿರ್ಲೆಗೆ ದಾಬಂಡ ಹಲೋ ಬಿಡ್ಪರ ಬಲೆ ಲಿಕ್ಕಲು ನನ್ನ ಬರಿತಾಗಿ ಗೇಟ್ ದಳ ಬರ್ತಾರತ್ತ ಬಲ್ಗ ಮಲ್ಲಾಗಲೇ ಬೈಜರ್ ಧನ್ಯವಾದ ಸರ್ ಪದವು ಕರ್ನಾಟಕದಾಗಲ್ಲ ಬರ್ತಾರೆ ನಂದಳಿಗದಾಗಲ್ಲ ಬರ್ತಾರ ಬಿಡ್ತೇವೆ ಸತ್ಯಕರೆ ಬಾಳಪುಣಿ ಶಂಕಗೆ ಧರ್ಮಕರೆ ಕೊಳಕೆ 20 ಧರ್ಮಕರೆತ್ತ 990 1042 ಧರ್ಮಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ 2ನೇ ನಂಬರ್ ದಿರ್ಲು ಬಲ್ಲುದ ಮಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ 11 ಜೊತೆ ಇರಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತಾರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1 ನಂಬರ್ ದಿರ್ಲು ಪದವು ಕರ್ನಾಟಕ ಫ್ಲೈಬಿಡಿ ಸೋಜರ್ನ 1 ನಂಬರ್ ದಿರ್ಲು ನಂದಳಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ ದಿರ್ಲು ನನೊಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಸತ್ಯಕರಕ್ಕೆ ಪದವು ಕರ್ನಾಟಕದಾಗಲ್ಲ ಧರ್ಮಕರಕ್ಕೆ ನಂದಳಿಕೆದಾಗಲ್ಲ ಬರ್ತಾರಾ ಬಲ್ಲೆ ಬಲ್ಲೆ ಅವರ ಕೊಂಬು ಮುಲ್ಪಗೆ ಅಂಚ ಅವರ ಬಲ್ಯತೆ ಸುಧಾಕರ್ ಕೂಡ್ಲೆ ಬಚ್ಚೇರು ಬತ್ತ ತಯಾರಿತ್ತೇನ ರೆಡ್ ಬಲ್ಲಕುಲ್ಲ ಹಲೋ ಎಲ್ಲಂಗಿ 15ನೇ ತಾರೀಕಿದ ಕಂಬಳ ಏರಿಗೋಸ್ಕರ ಕೇಳ ನಿಜವಾದ ಕಂಬಳ ಆಸಕ್ತಿರಗಳ ದೇಶ ವಿದೇಶ ಉಳಿತನ ಮಾಧ್ಯಮದ ಮೂಲಕ ರಾತ್ರಿ ನಿದ್ರೆ ಬಿಡ್ದು ಕೆಲಸ ರಜೆ ಪಾಡ್ದು ಕಂಬಳ ತೂಪಿರತ್ತೆ ಮಾತ್ರ ಅಕ್ಕಲಿಗೋಸ್ಕರನೇ ಮಲ್ತೊಂದು 20 ತೂಪ ನಾನು ಹೇಳ್ತಾ ಬರ್ತಾರ ಸ್ಟೇಜಿಗೆ ಬರ್ತಾರ ಎಲ್ಲ ಯಜಮಾನ್ರನ್ನ ಅಕ್ಲೇನವರೆಲ್ಲ ಉಂಟು ಸ್ಟೇಜಿಗೆ ಒಂಚೂರು ಅಣ್ಣ ಸಾಲ ಬೆರಿಕೆ ಮಲ್ಲ ಸಾಲ ಆಗ್ಬಿಟ್ಟು ಅಂತ ನನ್ನ ಬೆರೀಕ ಅಣ್ಣ ನಂದಳಿಕೆ ಬಲೆ ಕದ್ರಿ ಯುವ ಬಾಂಧವ್ಯರ್ಲ ಪದವು ಯುವ ಬಾಂಧವ್ಯರ್ಲ ಗುರುಪುರ ಗುರುಪುರ ಕಾರ್ಮಗುರು ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಬಿ ಅಪ್ಪ ಅದೇ ಕೆರಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರನ ಬಿ ನಿಂಜೂರು ಲಿಸ್ಟನ್ ಲೂಯಿಸರ್ನ ಬೈಂದೂರು 5 ಸ್ಟಾರ್ ಗೋಪಾಲ್ ದೇವಾಡಿಗರ್ನ ಕಜಕ್ಕಾರು ಕೊಲಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನ ಹಿರಣಿ ನವೀನ್ ಕುಮಾರ್ ಜೈನರನ ಬಿ ಸವೀನ್ ಕುಮಾರ್ ಜೈನರನ ಬಿ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನ ಉಜುರ್ಬೆಟ್ಟು ಬಂಗೇರಕಟ್ಟೆ ಸಾಹುಲ್ ಹಮೀದರ್ನ
ಪಣೋಲಿ ಬೈಲು ಬಂಡಾರ ಮನೆ ಶಿವಾನಂದ ಕುಲಾಲ್ರನ್ನ, ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ರನ್ನ, ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಎ, ಬಿಯಪಾದ ಕೆರೆ ಕೂಡಿಗುತ್ತು ವಿಕ್ರಮ್ ಶೇಖರ್ ಪೂಜಾರನ ಎ, ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಜ್ವಲ್ ಶಶಿ ಪ್ರವೀಣರನ್ನ, ನಾವೊಂದ ಆಶ್ರಿತ ಐಶಾನಿ ಪೂಜಾರನಲ್ಲ, ಬೈಂದೂರು ತಗ್ಗರ್ಸ ನೀಲಕಂಠ ಹುದಾರನಲ್ಲ, ದೈವೀದ್ ಕದ್ರಿ ಪದವು ಗುರುಪುರ ಕಾರಮಗೊರಗುತ್ತು, ಪಿಯಪಾದ ಕೆರೆಕೋಡಿ ಗುತ್ತು, ನಿಂಜೂರು ಬೈಂದೂರು 5 ಸ್ಟಾರ್ ಕಜಕಾರ ಕೊಲಂಜಿಲೋಡಿ, ಹಿರ್ಣಿ ಬಾರ್ಯ ಬರ್ಕೆ ಉಜಿರೆಬೆಟ್ಟು, ಪಣೋಲಿ ಬೈಲು, ಮಾರ್ಪಳ್ಳಿ ಕಂಬಳ ಮನೆ, ಮರೋಡಿ ಕೆಳಗಿನ ಮನೆ, ಬಿಯಪಾದ ಕೆರೆಕೋಡಿ ಗುತ್ತು, ಬೆದರಾಡಿ ಲಕ್ಷ್ಮೀ ನಿವಾಸ, ನಾವೊಂದು ಆಶ್ರಿತ ಬೈಂದೂರು ತಗ್ಗರ್ಸೆ. ನೀವು ಯಾವ ಕೋಣಗಳವರು ತಡ ಮಾಡಿದ ತಕ್ಷಣ ಬರಬೇಕು. ಇದು ಕನ್ನಡದವರಿಗೆ ಬೈಂದೂರಿನವರಿಗೆಲ್ಲ ಹೇಳಿದ್ದು. ನಂದಲಿಕದಕ್ಕೆ ನನ್ನ ಕರೆಗೆ ಬರ್ತೀಯರಾ ಈ ಪೊರ್ತು ಕರೆ ಖಾಲಿ ದೀಪನು ನನ್ನ ಜನಕುಲೇನು ಕಾಪವನ್ನು ಪೊರ್ತೊಂದು ಎಂಚ ಕಂಬಳ ಬೇಗ ಮುಗ್ಗಿನ ಪಲ್ಲೆ ನಂದಲಿಕದ ಅರಂಚೆ ಏಪಲ ತಡ ಮಲ್ಪುನಾರ ಹತ್ತು ದಯಬಂಡ ಕಮಲ ಕ್ಷೇತ್ರೋಡು ಅರ್ನ ಮಲ್ಲ ಪುದಾರ ಉಂಡಾರೆಗಿಲ್ಲ. ಎರ್ಲಿಗೆ ಪ್ರತ್ಯೇಕವಾದ ಒಂಜಿ ಬಹುಶಃ ಬೃಂದಾವನ ಇಟ್ಟುಕೊಂಡು ತಿಕ್ಕುನಿಗಳ ಆನ ಮುನಿದ ಒಂಜಿ ಈಜುಕೊಳ ತೂವರ ಭಾರೀ ಪೊರಲು ಈಜುಕೊಳ ನಿರ್ಮಾಣ ಮಾಡ್ತದೆ. ಬರ್ಪುನ ಕಂಬಳಾಭಿಮಾನಿ ಬಂಧುಲಗೆ ಪ್ರೇಕ್ಷಕರಿಗೆ ತೂಡೇ ಇಪ್ಪುನ ಹಂಚಿನ ಅಲ್ಪದ ಒಂಜಿ ವ್ಯವಸ್ಥೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಈ ವರ್ಷದ ಒಂಜಿ ಕೂಟಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಕೂಡಲೇ ಕರೆಕ್ಟ್ ಮಾಡೋರು ಆರ ಕಾರೇಟ್ ಅವನ್ಬೋದು ನೆರಳಿದ ಬರ್ಸೈಪು ರೆಡ್ ಬಹುಮಾನ ಪಡೆದ ಒಂದು ಕಂಬಳಡೆ ಒಂದು ಬಹುಮಾನ ಪಡೆದ ಸೆಮಿಫೈನಲ್ ನಿಕಟವಾದ ಸ್ಪರ್ಧೆ ತುರ್ತುನಗಳು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಕರಿನ ಕಂಬಳದ ಒಂಜಿನ ಎರಡನೇ ಬಹುಮಾನ, ದುಮ್ಮದ ಕಂಬಳಡೆ ಒಂದು ಎರಡನೇ ಬಹುಮಾನ ಪಡೆದ ಮಂಚನ ಪದವು ಕಾನಡ್ಕ ಫೇವಿಡಿ ಸೋಜರ್ನ ಬಲದ ಮಲ್ಲ ಇರಲಿಲ್ಲ ಸತ್ಯಕೆರೆ ಧರ್ಮಕೆರೆಗೆ ಬರ್ತಾರೆ ಸುಧಾಕರ್ ಶೆಟ್ರ ನಾವೇರ್ದ ಎಲ್ಲಿಯಾಗಲಿ ಬರ್ತಾರ ನಾವೇರ್ದ ಎಲ್ಲಿಯಾಗಲಿ ಬರ್ತಾರ ನಾವೇರ್ದಲ್ಲೇ ಕೂಡ ಇದ್ದೀರಿ ಬರೋಡತ್ತ ಆಗ್ಲೇ ಕೂಡ ಪ್ರತ್ಯೇಕ ಎತ್ತರ ಉಂಡ ನಾವೇರ್ದಲ್ಲೇ ನಿಗಲ ಬಲೆ ಸುರುತ ಸಾಲದಲ್ಲೂ ನಾವೇರ್ದಲ್ಲ అయిన వరకు నావిరద మల్ల నావిరద మల్లకి రెడీ ఆదిప్పుడు కుదిరి పదవులకు గురుపుర కారమగురుగుತ್ತು ಬಿಯಪಾದ ನಿಂಗೂರು ಬೈಂದೂರು ಕಜಕಾರು ಹಿರಿಣಿ ಬಾರಿಬರ್ಕೆ ಉಜಿರ್ಪೇಟೆ ಬಣೋಲಿ ಬೈಲು ಮಾರ್ಪಳ್ಳಿ ಮರೋಡಿ ಬಿಯಪಾದ ಬೆದರಾಡಿ ನಾವುಂದ ಬೈಂದೂರು ಕೂಡ್ಲೆ ಮಲೆ ಹಲೋ ಏತೊಂಜಿ ವ್ಯವಸ್ಥೆಡು ಮಾಧ್ಯಮದ ಮಿತ್ರರನಗಲ್ ಸಹಕಾರ ಕೊರೊಂದುಲ್ಲೆರ್ ನೇರ ಪ್ರಸಾರಗು ಅಭಿಮತ ಚಾನೆಲ್ ದಗಲು ನಮ್ಮ ಕೊಡ್ಲದಾಗಲು ಅಂಚನೆ B4 C4U ಚಾನಲ್ದಾಗಲು ಅವತ್ತಂದ ಬೇತೆ ಕ್ಯಾಮರಾಲು ಉಂಡೆ ಇನ್ನು ಮಾಧ್ಯಮ ಮಿತ್ರರನ್ನ ಏತ್ ಅಭಿನಂದಿಸಲ್ಲ ಯಾವನ್ನ ಅಟ್ಲ ಮುಖ್ಯವಾದ ಅಭಿಮತ ಚಾನಲ್ದಾಗಲು ಇನಿ ಕೊಡೆ ಹತ್ತು ಸುಮಾರು ವರ್ಷದ ಬಕ್ಕ ಈ ಕಂಬಳದ ಒಂದು ನೇರ ಪ್ರಸಾರದ ವ್ಯವಸ್ಥೆನೆ ಮಲ್ತೊಂದು ಬರ್ತದ ನಾಗಲ ನಮ್ಮ ಕುಡ್ಲ ಚಾನಲ್ಗೆ ಪ್ರತಿ ಭಾನುವಾರದಾನ ಮೂಜಿ ಜನ ಕಂಬಳ ಕ್ಷೇತ್ರದ ಅನುಭವಿಲೇನೆ ಪತ್ತದೆ ಎಲ್ಲೇ ಜೋಕಲ್ಲು ಮುಟ್ಟ ಮೂಜಿ ಜನರನ್ನು ತಂದೆ ಮೊರಾನೆ ಹಿಡಿದ ಬಕ್ಕ ಕಂಬಳ ಸುರಾನೆ ಹಿಡಿದ ಬಕ್ಕ ಆಯಾ ಕಂಬಳದ ಮೂಜಿ ಜನ ಅನುಭವಿಲು ಅಕ್ಕಲ ಕಂಬಳದ ಮಾತ್ರ ವಿಷಯ ಜಗತ್ತಿಗೆ ತೆರಪವರ ಕಂಬಳಾಭಿಮಾನಿಗಳಿಗೆ ತೆರಪವನಂಚಿನ ಒಂಜಿ ಎಡ್ಡ ಕೆಲಸನೂ ನಮ್ಮ ಕುಡ್ಲದ ಚಾನಲ್ದ ಮೂಲಕ ಲೀಲಾಕ್ಷಕರ್ ಕೆರೆಗಳ ನವನೀತ್ ಕದ್ರಿ ನವನೀತ್ ಶೆಟ್ಟರೆಗಳ ವಿಶೇಷವಾದ ಈ ಕಾರಣಕ್ಕೋಸ್ಕರ ಅಭಿನಂದಿಸವು. ಪ್ರಾಯಶಃ ಇನ್ನು ಈ ಮಾಧ್ಯಮದ ಮಿತ್ರರನಗಳ ತಂಡ ಕಂಬಳ ಈತಿ ಪ್ರಚಾರ ಅವರ ಸಾಧ್ಯ ಇಲ್ಲಡೆ ಕುಳು ತೂಪುನ ವ್ಯವಸ್ಥೆ ಪೂಜುಡ ಇನ್ನು ಮಸ್ತು ಜನ ಬಂದ್ಪೇರು ಕಂಬಳ ಪೋದು ತೂಪುನಲ್ತು ಇಲ್ಲಡ್ತು ಅವರ ಬಾರಿ ಪೊರ್ಲಾಪಣ ಅಂತೂ ನಿದ್ರೆ ಒಂಜಿ ಮಲ್ಪರ ಬಿಡ್ತಿದ್ಯಾರ ಮಗಳು ಈ ಚಾನಲ್ದಾಗಲಿ ಏರೆಗಳ
ಒಂತ ಕಣ್ಣು ಮುಚ್ಚುನು ಅಲ್ಲಿ ಬುಡಿಯರು ನನ್ನ ನಿದ್ರೆ ಮಲ್ಪನ ಪುರ್ಸೋದು ಕೊಡ್ಪೇರು ಮಗಳು ಕರೆಕ್ಟ್ ತಿರ್ಗಾದ ಈತಾಗಲ್ಲ ಬುಡಿಯರಿಂದ ಆಪಣು ಬುಡಿಯರಿಂದ ನಾನು ಗೊರಲ್ಲ ಕುಲ್ಕೊಳ್ನು ಕೂಡ ಅಡೇಗೆ ನಿದ್ರೆ ಮಲ್ಪನು ಏರೆಗಳ ಜಪ್ಪರ ಒಂಜಿ ಬಿಡ್ತಿದ್ದೀರಿ ಈ ಚಾನೆಲ್ದಾಗಲ್ಲ. ಹಲೋ ಓಹೋ ಅಪ್ಪಣ್ಣಾಗ ಶಾಲೆಡೆ ಮಾಸ್ಟರ್ಲ ಈತ ನಮ್ಮನೆ ಬಸ್ಗೆ ಜಪ್ಪದಪ್ಪ ಯಾರು ಆತ ಬಸ್ಗೆ ಜಪ್ಪ ಯಾರು ಮಗಳು ಅದೇ ಅಂದಪ್ಪ ಕುಲ್ಲುನು ಲಕ್ಕನು ಬಗ್ಗುನು ಜೊತೆ ಎಕ್ಸಸೈಸೇ ಬಿಡ್ಚು ಕಮ್ಮಿ ಬರ್ಚು ಎಕ್ಸಸೈಸ್ ಈಜಿನ ಏಪ ಮಲ್ಪಾರೆ ಯಾರು ಓ ಎಕ್ಸಸೈಸ್ ಕಂಪ್ಲೀಟ್ ಮಾತ್ರ ಈಜಿನ ಏಪ ಮಲ್ಪಾರೆ ಅವು ಮತ್ತೆ ಎಕ್ಸಸೈಸ್ ಮಲ್ತಾನ ಜೀವನ ಫೊಕಾಡಿ ಎಡ್ಡೆ ಬಂಡರಿ ಓ ಕ್ರಿಕೆಟ್ ಹಿಡಿಪಾರ್ದು ಗೊತ್ತುಂಡರಿ ಅವು ಪಾರ್ದನ್ ಮಾತ್ರ ರಡ್ಡು ದಿನ ಲಕ್ಕರ ಒಂದು ಎಣ್ಣೆ ಕಟ್ಟದ್ದು ಜಪ್ಪಡವು ಆಂಡಲ ಮಕ್ಕಳಿಗೆ ಕರುಣೆ ಹೆಂಗಿ ಬರಬ ಜೊತೆ ಅದೇ ಬಲೆ ಪಿರಮಲ್ಪಿ ಬಲೆ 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 ಒಂಜಿ ಸುತ್ತು ತತ್ತುಂಡ ಎರಡು ಸರ್ತಿ ಎದುರು ಪಿರ ಮುಂಜಿನ ಸರ್ತಿ ಬುಡ್ದಾವಡು ಅಪ್ಪಣ್ಣ ಲಕ್ಕಲಿ ಹಾಕಲ್ ತಯಾರಿಗೆ ಬಲೆ ಬಲೆ ಅಣ್ಣ ನಾವೆಲ್ಲ ಎಲ್ಲರೂ ಗೇಟ್ ತೊಲೈ ಬರ್ತದೆ ಜರ್ ಮಾರ ನಿಕ್ಲಿಂಚಿನ ಬಲೆ ಕುದ್ರೆ ಬದಾವ್ದಾಕಲ್ಲ ಗುರುಪುರ ಕಾರಮಗರು ಗೊತ್ತದಾಕಲ್ಲ ಒಲ್ಲಾರೆ ಬಲೆ ಕರೆಕ್ ಬಲೆ ಮನಾನ ಅಜ್ಜೋಡ್ದ ಅಜ್ಜಪ್ಪಾಡು ಅವರ ಪಂಪುಜೇರು ಬಂತರು ಉಂತಲೆ ರಡ್ಡ ಸತಿ ಪಿರ ಮಲ್ತಲೆ ಎತ್ತಳ್ಳೆ ಹಲೋ ದಾನೆ ಅಣ್ಣ ಒಡಿಮುಟ್ಟ ಬರ್ತಂತ ಹೊರ ಗಂತಿಗೆ ಬರ್ತದೆ ಪಂಪು ಜೀ ಬಂದರು ಇತ್ತೆ ಪನೆರೆಗೆ ಪನ್ಪು ಜೀನ್ ಪನ್ನಾಗ ಓ ಇರ್ಲಿ ದೇವರು ಲೆಕ್ಕ ಅಂದಪ್ಪ ಇಜ್ಜಿ ನಾಳೆ ಇರ್ಲಿಲ್ಲ ಭಾರಿ ನೋಡುಂಟು ಬಾ ಒಂದು ಸರಿಟಿಗೆ ಅಂತದು ಉಂಟು ಜನ ಅಂದು ಇವರು ಪತ್ರಕಲ್ಲನೆ ಆ ಪತ್ರದ ಗಂಟು ಎಂಚೆ ಬಂದ ಇತ್ತೆ ಕಂಬಳ ಇಪ್ಪುನು ಓಲು ಒಂದು ಕೆಂಡ ಆ ಬರೀಟು ಮುಲ್ಪ ಸೆನ್ಸರ್ಸ್ ಬಹುದುಂಡು ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಉಂಡು ಅಂದು ಪೊರ್ಲುಡು ಒಂಚೂರು ಪಾತ್ರದ ಗೊತ್ತಿತ್ತನಾಗಲಿತ್ತಂದ ಈ ಬರೀಟಿ ಯಾವ ಅಂದು ಇಪ್ಪುನ ಅಲ್ಪ ದಾಯ ಈ ಸ್ಕೈ ಉಳಿದಾಗಲನ್ನ ಕಾರ್ಬಾರ ಅಂದು 0.13 ಸೆಕೆಂಡುದ 100 ಪಾಲ್ ಮಲ್ತದೆ ಉಂತಲೆ ಬಿಟ್ರಿಗೆ ಮಲ್ಪಕ ಉಂತಲೆ ಮೆಲ್ಲ ಬರಡು ಇಲಿಪೋ ಸಭೆ ನಮ್ಮ ವೇದಿಕೆಯಲ್ಲಿ ತಿಳಿಸಿದ 3 ಗಂಟೆ 5 ನಿಮಿಷ ಬಂತ 5 ನಿಮಿಷದ ಸಮಯ ಉಂಟು ಅಲ್ಪದ ಒಗ್ಗೂಡಿಸಿಕನಾಗ ದೈದಿ ದಕ್ಷಿಣ ವೇದಿಕೆಯಲ್ಲಿ ಲೆಪ್ಪೋಡು ಬಂದು ವಿನಂತಿ ಮಾಡುವುದಿಲ್ಲ 3 ಗಂಟೆ 5 ನಿಮಿಷ ಸರಿಯಾಗಿ ತಡೊಂಡ ಒಂದು ಘೋಷಣೆ ಮಲ್ಪರುಂಡು ಮಲ್ಪೊಲ್ಯ ನೆನಪಲ್ಪಲ್ಯ 1 ನಿಮಿಷ ಹಾಂ ಬುಡ್ಚಿಗೆ ಯಾರು ಬುಡ್ಪಬೇನು ಪಂಡೆ ಸತ್ಯಕೆರೆ ಪದೌಕಾನ ಪಲ್ಲೆ 3 ಗಂಟೆ 5 ನಿಮಿಷ ಕರೆಯಾಗ ಕಂಬಳ ಮುಂದೇನು ಇನಿತ್ತ ಕಂಬಳ ಮುಂದೇನು ಮುಂದೆ ಹೇಗೆ ಸೂರ್ಯನ ಉತ್ತರಾಬ್ಜಿ ಗಂಟೆನ ಉತ್ತರಾಬ್ಜಿ ಆಪುಜಿ ಕತ್ತಲಾಪನ ಉತ್ತರಾಬ್ಜಿ ಆಪುಜಿ ಲೈಟ್ ದಾರ ಬೇತ ಕಡೆಕೊಂಡೊಂದು ಲೈಟ್ ದೇತ್ತಾತಂಬ ಪೋದಾತಂದು ಅಂಚ ನಮನೇ ಮಾತ ಒರಿದಿನಗಲಿ ಕುಳಿತೋಡು ಸ್ಪರ್ಧೆಡು ಒರಿದಿನಗಲಿಗೆ 3 ಗಂಟೆ 5 ನಿಮಿಷ ಸರಿಯಾದ ವೇದಿಕೆಡೆ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರನ್ನ ಉಪಸ್ಥಿತಿ ಬಚ್ಚಿರತಿ ನೊಂದುಲ್ಲ ಮೂಲ ಅಂಚನೆ ಕಂಬಳ ಸಾಲಿಗೆ ಮೂಲ ಗಿಡ ಪರ ಇಡಕ್ಕೆ ಬರಡು ಅಕುಲ ಆತರಿಗೆ ಬತ್ತು ಕುಲೋಡ್ಯಾರ ಸಾಯ್ದರ್ಯನ್ ಪತಂಬರಡು ಐಕೆ ಜನ ಉಂಟಾಗ ಜವಾಬ್ದಾರಿಯುತ ವ್ಯಕ್ತಿಗಳ ಬರ್ತದೆ ಅತ್ಯಮೂಲ್ಯನ ಕಾರ್ಯರೂಪ ಕೊಡೋರ ಸಾಧ್ಯ ಇತ್ತನ ಸಲಹೆ ಸೂಚನೆಯನ್ನು ಕೊರ್ದು
ಕಂಬಳದ ಗೌರವವನ್ನು ವರ್ಪರ ನಮ್ಮ ಮಾತ ಪ್ರಯತ್ನ ಮಲ್ಪಡು ಬಿಡ್ಪೇರ ಜಾಗತಿಕ ಮಟ್ಟದ ದಾಖಲೆ ಮಲ್ತದನ್ನ ಈ ಕರೆತ ಪದವು ಕರಿನ ವರ್ಷ ಆತ ನಾವು ಸತ್ಯ ಕರೆಕ್ಟ್ ಪದವು ಕರ್ನಾಟಕದಾಗಲ್ಲೇರಿ ಧರ್ಮ ಕರೆಕ್ಟ್ ನಂದಳಿದಾಗಲ್ಲೇರಿ ಈ ವರ್ಷದ ಒಂಜಿ ಕಂಬಳಾಡು ರಡ್ಡು ಬಹುಮಾನ ಪಡೆದನ ನಂದಳಿಕೆದಾಗಲ್ಲ ಒಂಜಿ ಕಡೆಟ್ಟು ನನ್ನೊಂಜಿ ಕಂಬಳಾಡು ರಡ್ಡು ಕಂಬಳ ಪಡೆದನಂಚಿನ ಪದವು ಕರ್ನಾಟಕದಾಗಲಿ ಬೊಕ್ಕೊಂಜಿ ಕಡೆಟ್ಟು ಒಂಜಿ ಪ್ರಥಮ ಒಂಜಿ ದ್ವಿತೀಯ ಪಡೆದನ ಪದವು ಕರ್ನಾಟಕದಾಗಲ್ಲ ನಂದಳಿಕೆದಾಗಲ್ಲ ಪಲದೆಯಲ್ಲಿ ವಿಭಾಗೋಡು ಸೀರೀಸ್ ಮಾಡ್ತಾರೆ ಮಲ್ಲ ವಿಭಾಗೋಡ್ಲ ಅತ್ಯಂತ ನಿಕಟವಾದ ಸ್ಪರ್ಧೆಯನ್ನು ಕೊಟ್ಟು ಪುನಃ ಮಂಗಳಿಕೆ ಶ್ರೀಕಾಂತ ಭಟ್ರನ ನಿಗಳಿಗೆ ಮಾತ ಗೊತ್ತಿಪ್ಪರ ಯಾವ ಕಂಬಳದ ಬಗ್ಗೆ ಒಂಜಿ ಚಲನಚಿತ್ರ ನಿರ್ಮಾಣ ಒಂದುಂಡು ಈ ದೇಶದ ಈ ರಾಜ್ಯದ ಖ್ಯಾತ ಚಲನಚಿತ್ರ ನಿರ್ದೇಶಕರಾಯಿನ ಸಿನಿಮಾನ ಕನ್ನಡ ಕ್ಷೇತ್ರ ಕೊಡ್ತನ ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ನೇತೃತ್ವಡು ಅರುಣ್ ರೈ ತೋಡಾರ್ ಮೇರ್ನ ನಿರ್ಮಾಪಕತ್ವಡು ವಿಜಯಕುಮಾರ್ ಕೊಡಿಯಾಲ ಬೈಲ್ ಮೇರ್ನ ಸಾಹಿತ್ಯ ನೆಟ್ಟಿ ಕಂಬಳದ ಸಿನಿಮಾ ಅಚ್ಚುಕಟ್ಟಡು ಹಲೋ ನನ್ನ ಬೆರಿತಾಗ್ಲಿ ಗೇಟ್ಗಳ ಬತ್ತಾರ ನಾ ಬೆರೆದಾಗ್ಲಿ ಇತೋರ್ತು ಬೈಜರು ಇತೋರ್ತು ಬೈಜರು ಅಗ್ಲೇನು ಎರ್ಲೇನ್ ಬತ್ತೊಂದು ಸ್ಟೇಜ್ ಕರೆತಡ ಬರುವಂತ ಗೇಟದ ಉಲಾಯಿ ಬನ್ನ ಗೇಟದ ಉಲಾಯಿ ಬರ್ಪುನ ಜಾಗನ ಕುತ್ತ ಮಲ್ತಿ ಓಡು ಒಂತೆ ಒಂದು ದರ್ಶನದ ಬಲಿಡ್ ಬತ್ತಲೆ ಕನೇ ಬರ್ಪುನ ಉಲಾಯಿ ಅಗ್ಲೆಗೆ ಅಗ್ಲ ಅನುಭವ ಬೊಕ್ಕ ಕೆಲವುದಕ್ಕಲ ಅನುಭವ ಇಲ್ಲಿ ಪನ್ನಿಲ್ಲ ಕಣೆ ಎಂಚ ಸ್ಪೀಡ್ ಕರೆಕೆ ಜಾತ ಅಂಚೆನೇ ಕರೆ ಹಿಡಿದು ಮಿತ್ತುವಪ್ಪ ಅಂದಾಕಲ್ಲ ನಂಬಿಕೆ ಬದುಕಿ ಪುನಃ ನಂಬಿಕೆ ಸುಧಾಕರ್ ಶೆಟ್ರೆ ನಂಬಿಕೆಗಳನ್ನು ಕೆದಕಬೇಕು ಬಿಡ್ತಾರ ಈ ಜಗತ್ತಿನ ಮಾತೈಕಲ ದೇವರೇ ಕಾರಣ ಅನ್ಪಂದು ದೇವರೇನೇ ಸರ್ವಸ್ವ ಅನ್ನೋ ನಮ್ಮನ್ನು ಒಂಜಿ ವರ್ಗ ಪುನಗನೆ ದೇವರೇ ಇಜ್ಜೇರು ಪನ್ಪನ ಒಂದು ಚಾರ್ವಾಕ ಸಿದ್ಧಾಂತದಾಗಲ್ಲ ಒಳ್ಳೇದು ಅಂಚ ಕಂಬಳಕ್ಕೆ ಬರ್ನಾಗ ತತ್ವಲವು ನಂಬಿಕೆ ಆರಾಧನೆ ಆಚರಣೆ ಮಾತ ಪಂಡ ಪ್ರಾರ್ಥನೆ ಮತ್ತು ದೇವರೇ ಪರಕ್ಕೆ ಪಾಡ್ದು ದೆಪ್ಪ ಬುಡ್ಪುಣ ಒಂದು ಒಂಜಿ ಕಡೆ ನಂದಳಿ ಕಡೆಗಲ್ಲೇರಿ ಬೊಕ್ಕೊಂಜಿ ಕಡೆ ಪದೌಕಾನರ್ಕದಲ್ಲಿ ಸತ್ಯ ಕರೆ ಪದೌಕಾನರ್ಕ ಧರ್ಮ ಕರೆ ನಂದಳಿಕೆ ಹಿಡ್ದಿಲ್ಲ ಪಾಪ ಮಲ್ತನಾಗ್ಲಿ ಬೋಡ ಸ್ವಾಮಿ ಆ ಎರ್ಲೇನ್ ಬಿಡ್ಪು ನಾನು ಒಂಜಿ ಮೋನಿಗೆ ಹಾಕೋನು ದೊಂಬುದ ಮಿತ್ತಲ ಮೊಗಲಿಗೆ ಕರುಣೆ ಬರ್ಬಜ ಹಾ
ಒಂಚೂರು ಪಿರಮಲ್ಪಲೆ ಪಿರಮಲ್ತಲ್ಲಿ ಎತ್ತನಿ ಯಾವ ಅಡೇಗೆ ಸರಿ ಮಲ್ತು ಉಂತಲ್ಲಿ ಏರ್ಪಾಡ್ದು ಉಂತಲ್ಲಿ ಕುಲ್ಲ ಅಡೆಗೆ ಹಲೋ ಪದವು ಕನ್ನಡಕ ಫ್ಲೈವಿಡಿ ಸೋಜೇರ್ನ 2ನೇ ನಂಬರ್ ಇದ್ದಿರಲಿ ಬಿಡ್ಜಾರ ಅಣ್ಣ ದಯದೀದು ನೆಟ್ಟೆ ಒಂದು ಪಾತ್ರೆ ಬಲ್ಲಿ ಒಂಚೂರು ಮೇಲೆ ಪಾತ್ರೆ ಎಂಗ್ಲ ಒಂದು ಆನಿಪುಂಡು ಹಲೋ ದಾದ ವಿಷಯ ನೆಂಚಿನ ಬಂದ ನಾಳೆ ಉಂಟು ಏರು 10 ಮಕ್ಕಳು ಹಿಡಿದೇ ಪಾತ್ರ ಒಂದು ನಂದಳಿಗರ ಪದವು ಕನ್ನಡಕದ ಬಾರಿ ಇರಲಿತ್ತ ಪದವುಡು ಪದಮಿತ್ತ ಕೊರಗ ಭಂಡಾರ ನಿತ್ತನು ಪದವು ಮೇಗಿನ ಮನೆ ಬಾ ಭಂಡಾರ ನಿತ್ತನು ಬಾರಬೇವು ಪೌಲು ಬೇರೆ ನಿತ್ತನು ಬಜ್ಜೋಡಿ ಫ್ರಾನ್ಸಿಸ್ ಮ್ಯಾನೇಜರ್ ನಿತ್ತನು ಕದ್ರಿ ಶೇಷ ಪೂಜಾರ್ ನಿತ್ತನು ಕಂಕನಡಿಜರ್ ಅಮ್ಮ ಪೂಜಾರ್ ನಿತ್ತನು ಹಲೋ ಏತೇತ ಎರ್ಲು ಇತ್ತನ ಊರವು ಐನ್ ಸೆನ್ಸ್ ಕಂಡ ಇಚ್ಚಿಡಲ್ಲ ಕದ್ರಿ ರಾಮಚಂದ್ರ ದೇವಾಡಿಗೇರಿ ಕಂಬಳ ಕ್ಷೇತ್ರ ಮಲ್ಲಪು ಧರ್ಮದ ಮಿಂಚಿನ ಮನುಷ್ಯ ಸತ್ಯಕರ ಪದವು ಕರ್ನಾಟಕ ಧರ್ಮಕರ ನಂದಳಿಕೆಗೆ ಧರ್ಮಕರೆತ್ತ 9701004 ಧರ್ಮಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಿರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ತಾರೆ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಿಜಾರು ಪ್ರಸಾದ್ನ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿನ ಪರವಾದ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ್ನ ಒಂಜನೇ ನಂಬರ್ದಲ್ಲಿನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಲ್ಲಿನ ಪರವಾದ ಕೊಳಕೇರಿ ಒತ್ತು ಭಾಸ್ಕರ ಸುಬ್ಬಾಯಿ ಕೋಟ್ಯಾರ 2ನೇ ನಂಬರ್ದಲ್ಲಿನ ಪರವಾದ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರಿ ನಂದಳಿಕೆ ಶ್ರೀಕಾಂತ ಭಟ್ರು ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟ್ಯಾಂಡು ದೈವೀದು ವಿಭಾಗದ ಸಮೀಪದ ಕರೆಗೆ ಪರಬರಡು ಅಣ್ಣ ನಾವಿರದಲ್ಲಿ ಪೂರ ಬರ್ತಾರ ಎರ್ಲಿನ ಯಜಮಾನರನ್ನಾಗಲಿ ಒಂಜಿಗಳಿಗೆ ನಿಗಲು ಸ್ಟೇಜಿಗೆ ಬರಡು ನಾಲ್ಕು ಜೊತೆ ಇರ್ಲಿನ ಸಾಲದಕ್ಕೂ ಇಂಚಿ ಬರಡು ಬಾಕಿ ತಕ್ಕಳು ಪೂರ ಆಡೆ ಬರಡು ಹಾಗೆ ಜನಕ್ಕೂ 2 ಪಾಡಪ್ಪ ಮಲ್ಲೆ ಚಂದು ಆ ಮುಲ್ಪ ಸ್ಟೇಜ್ ಇತ್ತು ಬರುತ್ತೆ ಕುದ್ರು ಪದವು ಸತ್ಯಾಗ್ರಹ ಧರ್ಮಕರೆಟ್ ಗುರುಪುರ ಕಾರಮಗುರು ಗುತ್ತುದಕ್ಕೂ ಬರೀ ಬಿಯ ಬಾಜದಕ್ಕಲ್ಲ ನಿಂಜೋದಕ್ಕಲ್ಲ ಬಲೆ ಬರಕ್ ಬಲೆ ಬರ್ತಾರ ಸತ್ಯಕರೆಟ್ ಕದ್ರಿ ಪದವು ಯುವ ಬಾಂಧವರನ್ನ ಧರ್ಮಕರ ಗುರುಪುರ ಕಾರಮಗುರು ಗುತ್ತು ಎಸ್ ಜಗದೀಶ್ ಆಳ್ವರ್ನ 82 ಜೊತೆ ನಾವಿರದಲ್ಲಿ ವಿಭಾಗದ 14 ಜೊತೆ ಕೂಟೋಡು ಒರಿದ ಕೋಡೆ ಕಾಂಡೆ ಬತ್ತನ ಆ ಎರ್ಲು ಇನಿ ಈ ಪುರ್ತು ಮುಟ್ಲ ನನಲ ಒಂಜಿ ಬಾರಿ ಬಿರಗಡಪಡ ಅಲ್ಪ ತಂದು ಬೋಲುಂಟು ಓ ಹತ್ತ ಮೂಲ್ತ ಕತೆ ಅಲ್ತ ಕತೆನೇ ಬೇಕು ಅಂದಂದು ಬಲೆ ಸುದ್ದಿ ಸರ್ ಅಕಲ್ದಾರು ದಾಯಬಂಡ ರೆಡ್ ಬಾಲ್ ತಗೊಲ್ಲ ಬಿಟ್ರೆ ತಾರು ಬರಡು ಸಿನಿಮಾದ ಆ ಪಂಡ ಬತ್ತೆರ ಪರಂದುಲ್ಲ
ಎರ್ನ ನನ ಕರೆಕ್ಟ್ ಕೂಟಡು ಸ್ಪರ್ಧೆಡು ವರಿದನ ಎರ್ಲನ ಯಜಮಾನ್ರ ನಗಲು ದೈದೀದ ನೆಗಲು ಬರ ವೇದಿಕೆಗೆ ಬರಡು ಕಂಬಳ ಆಯೋಜಕರ ನಗಲು ಎರ್ಲನ ಯಜಮಾನ್ರ ನಗಲ್ದ ಕುಳಿದು ಒಂಜಿ ಮೀಟಿಂಗ್ ಮಲ್ಪರೋನು ಎಂಕಂದಿನೇ ಬರ್ಪುಣು ಕೊಳತ ಮಜಲ್ದ ಕಂಬಳಡು ಆದಿನೊಕ್ಕಲಡು ಎಲ್ಲ ಇಂಚಿನ ಸಮಸ್ಯೆ ಆಪಣೊಂದು ಗೊತ್ತಾಯ ನೀಡಿ ಬೊಕ್ಕ 32 ಜೊತೆ ಇರಲಿಲ್ಲ ನಮ್ಮ ಜೊಟ್ಟಿಡ್ಲತ್ತದ ಆರ್ ಕೆ ಭಟ್ರನ ಕ್ಯಾಂಟೀನ್ದ ವ್ಯವಸ್ಥೆ ಇತ್ತು ಆಯ್ಕೆ ಒಂದು ಮೀಟಿಂಗ್ ಮಲ್ತದೆ 7 ನಿಮಿಷ ಎಡ್ಮ ನಿಮಿಷ ಒಂಜಿ ಜತೆ ಇರಲು ಮಾತ್ರ 13 ನಿಮಿಷದ ತೊಂದರೆ ಬಲ್ಲುದ ಮಲ್ಲ ವಿಭಾಗಡು ಕಾರ್ಕಳದಾಗಲ್ಲ ಕೊಳಚೂರ್ದಾಗಲ್ಲ ಬುಂಡ 7 ಎಡ್ಮ ನಿಮಿಷದ ಮಿತ್ತಿ ಏರ್ಲದೆ ತೊಂಜಿರುವ ಏರ್ಲೇನಾಗಲ್ಲ ಬಲ್ಪಾನಾಗ ಫೈನಲ್ ಪ್ರವೇಶ ಮಲ್ತದ್ದು ಅಲ್ತರದ ನಮ್ಮ ಸೀದಾ ಕಾಲೇಜಿಗೆ ಡ್ಯೂಟಿ ಪೋತ ಎರ್ಲನಾಗಲ್ನ ಸಹಕಾರ ಇತ್ತಂದ ಒಂದು ಮಲ್ಲ ವಿಷಯನೇ ಆಯ್ತು ತಗೊಂಡ ಒಲ ಕಕ್ಕೆಪದವುಡ ಅನಗ ಬಾರಿ ಕಕ್ಕೆಪದವು ಕಂಬಳದ ಇತಿಹಾಸ ಬಾರಿ ಮಲ್ಲ ಕಕ್ಕೆಪದವು DKಯ ಪೂಜಾರಿ ಹಿಡಿದು ಬರ್ತದೆ ಕಕ್ಕೆಪದವು ನಂದೊಟ್ಟು ಬಾಬ್ ಭಂಡಾರನಲ್ಲಿ ಬರ್ತದೆ ಕಕ್ಕೆಪದವು ಅಣ್ಣಿ ಭಂಡಾರರು ಪುಣಕೆದಡಿ ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರು ಕಕ್ಕೆಪದವು ಕಕ್ಯ ಚಿದಾನಂದ ರೈಕುಲು ಬೊಕ್ಕ ಕಕ್ಕೆಪದವು ಕಲತ್ಯಾರ ದೇಜಣ್ಣ ಶೆಟ್ರು ಅಂಚನೆ ಕಂಬಳ ಕ್ಷೇತ್ರ ಕಕ್ಕೆಪದವು ಜಯಣ್ಣ ಇನಿ ನಮ್ಮ ಪೈಜೇರು ಒಂಜಿ ಓಟಗಾರ ಎಂಚೆ ಇಪ್ಪಡು ಒಂದು ಪಣದ ಮಾದರಿಯಾದ ವಾ ಪ್ರತಿಫಲಾಪೇಕ್ಷೆಲ ಇಜ್ಜಂದ ಕಾಡಬೆಟ್ಟುದೇ ಇರಲಿ ನಾನು ಪುದರ್ ಪಂಡ ಎರ್ಲು ಪಾರ್ನಂಚಿನವರು ನಾನು ಏಪಲ್ ನೆನಪು ಮಲ್ಪುವೆ ಅಂಚನಲ್ಪ ಇನಿ ಜನರ ಮಾತು ಸೇರೊಂದು ಒಂಜಿ ಸ್ನೇಹಕೂಟ ಕೊಡೊಂಜಿ ಕಂಬಳ ಮಲ್ಪನಾಗ ಸರ್ಕಾರದ ಸುತ್ತೋಲೆ ಇನಿತ ಪೇಪರ್ ಓದುಂಡ ಬೊಕ್ಕಲಂತ ಪೋಡ್ಜಾಪನ ವಾತಾವರಣ ಸತ್ಯವನ್ನಂಡ ಬೆದರದ ಕಂಬಳನು ಸುರೂತ ಕಂಬಳ ಮಲ್ತದ್ದು ಮುಗಿಪ್ಪರ ಮಿಯಾರದ ಕಂಬಳನು ಬೇಗ ಮಲ್ಪನ ಇತ್ತ ಒಂಜಿ ಕಾರಣ ಉಂದೆ ಹಲೋ ಜೂನಿಯರ್ ಬರ್ಲಿಕ್ಕೆ ನಿಗಲಿ 5 ಮಿನಿಟ್ ಹಿಡಿದು ಹೆಚ್ಚು ಕೋರಿಗಳ ಜಾಗ್ರತೆ ಬರ್ತಾ ಹಾ ಸರಿ ಹಾ ಕದ್ರಿ ಪದವಿಯೋ ಬಾಂಧವರಲ್ಲ ಗುರುಪುರ ಕಾರಮ ಗೊರಗುತ್ತು ಯಶ್ ಜಗದೀಶ್ ಆಳ್ವ ಕದ್ರಿ ಕುದ್ರಿ ಪದವು ಬಿಡ್ತಾರೆ ಸತ್ಯಧರ್ಮ ಸತ್ಯಕರೆ ಕುದ್ರಿ ಪದವು ಧರ್ಮಕರೆ ಗುರುಪುರ ಕಾರಮ ಗೊರಗುತ್ತದು ಅಣ್ಣ ಒಂದು ಧರ್ಮ ಕರುತ್ತ 9:78 10:60 ಗುರುಪುರ ಕಾರಮ ಗೊರಗುತ್ತು ಎಸ್ ಜಗದೀಶ್ ಆಳ್ವೆರ್ನ ಮೇರಿ ಭಾರಿ ಶಂಕರ್ ಎರುಗಿಡ್ತದೆ ದಿವಾಕರ್ ಗೌಡ್ರು ಮೇರೆ ಎರುಗಿಡ್ತದೆ ಕೋಚ್ ಆದ ಮಲೇಷಿಯಡು ಬೊಕ್ಕ ಮರಳಿ ಮಣ್ಣಿಗೆ ಬೋಧನಾರ ಅಲ್ಲ ಲಾಡಿ ಸುರೇಶ್ ಶೆಟ್ರು ಇತ್ತೆಲ್ಲ ಕೋಚಿಂಗ್ ಮತ್ತೆ ಕೊರ್ಪಿರಾರ ಕರೆಕ್ಟ್ ಬರ್ತಾರ ಬಿಯಪಾದ ಕೆರೆಗೆ ಹೋಗಿ ಗೊತ್ತಾಗಲ್ಲ ಮಂಜೂರ್ದಾಗಲ್ಲ ಐನ ಬರೀತಾ ಬೈಂದೂರ್ದಾಗಲ್ಲ ಕಡೆ ಕಾರ್ದಾಗಲ್ಲ ಗೇಟ್ದೊಳಗೆ ಬರ್ತಾರ ಬರ್ತಾರೆ ಬರ್ತಾರಜ್ಜ ಬರ್ತಾರ ಅಲ್ಲ ಅಕ್ಲೇ ಜೋರ್ ಮಾಡ್ತೀನಿ ನಾನು ಹಲೋ ಎಂಕ್ಲಗಿತ್ತ 10 ಮಿನಿಟ್ 15 ಮಿನಿಟ್ ಇದಲ್ಲ ಈ ಪೂರ ಸಾಲ ಐನ ಬರೀ ನಾವಿರ್ತ ಮಲ್ಲಾಗಲ್ಲ ರೆಡಿ ಅವಡಣ್ಣ ದಾದಿ ಬೈಂದೂರ್ಲ ಕಜಕಾರ್ದಕ್ಕಲ್ಲ ಕರೆಕ್ಟ್ ಬಲೆ ತುಕ ಬೈಂದೂರ್ಲ ಕಜಕಾರ್ಲ ಬಲೆ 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 ಅಂಚ ಅಲ್ಲ ಅವಳು ಪಂಡಿ ಬಾತರ ಬಂಡವು ಕೂಡಲೇ ಬರೋಡು ನಾವರದಲ್ಲಿ ಬರಿಕ ನಾವರದ ಮಲ್ಲಣ್ಣ ನಾಯಲ್ ಪಗರ್ಲೆ
ನಾಯಿ ಪಕ್ಕದ ಎರಡು ಕೊಡ್ತಾನಣ್ಣ ಬಲ್ಲದ ಮಲ್ಲ ಇರಲಿ ನಾ ಪಟ್ಟಿ ಸೆಮಿಫೈನಲ್ದ ಬರ್ತದ್ಯಾ ಹಲೋ ಬಲ್ಲದ ಮಲ್ಲ ಸೆಮಿಫೈನಲ್ದ ಕರೆದೆ ಪರ ಬರೋಡತ್ತ ಪಂತನ ಪದವು ಕಾನಡಕದಾಗಲಿ ನಂದಳಿಕೆದಾಗಲಿ ಇರ್ನ ಕೊಳಕೆ 20 ಮೀಜಾರ್ ಪ್ರಸಾದ್ ನಿಲಯದಾಗಲಿ ಬರೋಡತ್ತಣ್ಣ ரெண்டு பால் பத்து ಬತ್ತೆ ವಿಚಾರದಾಗ ಬರೋಡ ಹಲೋ ಸರ್ಕಾರದ ಆದೇಶ ಕತ್ತಲ ತುಂಬ ಆಬುಜಿ ಒಂಜಿ ಮಾತಾಡಲಿ ಅರ್ಥ ಆತಂದೆ ಅಣ್ಣ ಕತ್ತಲ ಅವರ ಬುಡ್ನು ಮುಡ್ಚಿ ಖಂಡಿತವಾದ ಪ್ರಯತ್ನ ಮಲ್ಪ ಸೂರ್ಯ ಅಸ್ತದೊಟ್ಟಿಗೆ ಮಕ್ಕಳು ಬತ್ತ 5 ಮಿನಿಟ್ ಆದಾಣತೆ ಅವು ಸಮಾಪನ ಆವಡು ಖಂಡಿತವಾದ್ರೆ ಮಾತ್ರ ಸಹಕರಿಸೋರು ಖಂಡಿತ ಮಾತಾಡಲ್ಲ ಯಜಮಾನರಾಗಲಿ ಜಿಲ್ಲಾ ಕಾಂಗ್ರೆಸ್ ಅಧ್ಯಕ್ಷರ ನೇತೃತ್ವ 3 ಮಿನಿಟ್ 5 ಮಿನಿಟ್ ಮ್ಯಾಕ್ಸಿಮಮ್ ಬಂಡ ಮಾರ್ಗದರ್ಶನ ಮಾಡ್ಬಿಟ್ಟು ಬಂದಿದ್ರೆ ಕೇಳಿದ್ರೆ ಮಾತಾಡಲ್ಲ ಎಲ್ಲ ಯಜಮಾನರಾಗಲಿ ಮಾತಾಡ ಬರೀ ತಲೆ 82 131 ಜೊತೆ ಇತ್ತಂದು ನಾವಿರದೇ ಇಲ್ಲ ನಮ್ಮನ ಈ 131 32 ಮಾತ್ರ ಎಲ್ಲ ಅಂಜಿದ ಕಂಬಳಕ್ಕೆ ಸಿಲೆಕ್ಟ್ ಆಪಣ ಅದ ಒರಿನಗಲಿಗೆ ಅವಕಾಶ ಇಜ್ಜ ಸತ್ಯಧರ್ಮ ಜೋಡುಕರೆ ಬಯಲ ಕಂಬಲದ ಪ್ರತಿ ವ್ಯವಸ್ಥೆ ಗುಣಪಾಲ ಕಡಂಬೇರು ಕಂಬಳ ಕ್ಷೇತ್ರದ ಭೀಷ್ಮರು ಪಂಚಿನ ಬಿರುದಾಂಕಿತಡು ಅವೇ ಗೌರವ ಭಾವನೆ ಈರಿನ ಮಾತೆರ್ಲ ನೆಟ್ಟು ಈರೇ ಈ ನಮ್ಮನ ಸೂರ್ಯ ಅಸ್ತದೊಟ್ಟಿಗೆ ಮುಗಿಪುನಂಚ ಸರ್ ಈರೋರ ಭತ್ತದ ಮಾತ್ರ ಮಾರ್ಗದರ್ಶನ ಮಾಡ್ತದ್ದು ಖಂಡಿತ ಬದಲ ಎಂಗ್ಲೆಗೆ ಆ ಒಂದು ವ್ಯವಸ್ಥೆ ನೀರು ಮಂತು ಕೊರಡು ಹಲೋ ಕಮಲದ ಕರೆ ಮಾತು ವ್ಯವಸ್ಥೆ ಆ ಬರಿಟದಲ್ಲ ಸೂರ್ಯನ ಮಿನಿ ಉತ್ತವರ ಆಪಣೆ ಸಾಧ್ಯ ಜನ ಬಂಗನ ಅಂಚಂಡ ರಡ್ಡಿ ಇಪ್ಪು ಒಂಜ ಎರ್ಲನ್ ಬೇಗ ಬಿಡೋಡು ಇಜಂದ ಸೂರ್ಯ ಮುಡ್ನ ತಡ ಮಲ್ಪೋಡು ಅವೇ ಎರಡನ್ನ ಸುದರ್ಶನ ಚಕ್ರ ಇತ್ತಂದ ಬುಡಿಯರನ್ನ ಮನ್ಲೆ ಹಲೋ ವರಮನೆ ವರ್ಷದ ಪನುಲ್ಯ ಇವರು ಬೀರೆ ಪನ್ನೋಡನ್ನ ಸತ್ಯಧರ್ಮ ಜೋಡುಕರೆ ಕಂಬಳಾಡು ಭಾಗವಹಿಸೋದನ್ನ 11 ಜೊತೆ ಇರಲಿಡೆ ಬಲಗಮಲ ವಿಭಾಗದ 4 ಜೊತೆ ಇರಲು ಕರೆಕ್ಟ್ ಅವರಿಗೆ ಪದವಕಾರಕ ಫೇವ್ರಿ ಶೇಷರ್ನ 1 ನಂಬರ್ ದರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ದರ್ಲ ಸಾಲು ಸತ್ಯಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ದರ್ಲಗೆ ಧರ್ಮಕರೆ ಪದವಕಾರಕ ಫೇವ್ರಿ ಶೇಷರ್ನ 1 ನಂಬರ್ ದರ್ಲಗೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಪದವಕಾರಕದರ್ಲಿನ ಮರೋಡಿ ಶ್ರೀಧರರು ಮಿಜಾರ್ ಪ್ರಸಾದ್ ನಿಲಯದರ್ಲಿನ ಗಿಡಬೇರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಾಯಿ ಕೋಟೆ 2 ನಂಬರ್ ದರ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ ದರ್ಲಗಳ ಸತ್ಯಕರೆ ಕೊಳಕೆ ಧರ್ಮಕರೆ ನಂದಳಿಕೆಗೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗರಿಗೆ ಸತ್ಯಕರೆ ಬಿಯಪಾದೆಗೆ ಧರ್ಮಕರೆ ನಿಂಜೂರು ಬಿಯಪಾದೆ ನಿಂಜೂರು ಸತ್ಯಕರೆತ್ತ 10-02 ಸತ್ಯಕರೆತ್ತ ಬಿಯಪಾದ ಕರೆ ಕೋಡಿ ಗೊತ್ತು ವಿಕ್ರಮ್ ಶೇಖರ ಪೂಜಾರ್ನ 2ನೇ ನಂಬರ್ ದರ್ಲು 10-02 10-71. ಹಲೋ ಬೈಂಗೂರ್ದಾಗಲಿ ಬರ್ತಾರೆ ಕರಕ್ಕೆ ಬರ್ತಾರೆ ಗಜಕಾರದಾಗಲಿ ಬರ್ತಾರ ನನ್ನ ಬೆರೀತಾಗಲ್ಲ ಹಿರ್ನಿದಾಗಲ್ಲ ಬಾರಿಯದಾಗಲ್ಲ ಗೆದ್ದಲ್ಲ ಬರ್ತಾರ ಹಿರ್ನಿದಾಗಲ್ಲ ಬಾರಿಯಾಗಲ್ಲ ಕರೆಕ್ಟ್ ಬಲ್ ಬರೋಡು ಅಣ್ಣ ಬರೋಡು ಬಾರಿಯಾಗಲು ಬರ್ತಾರೆ ಹಿರ್ನಿದಾಗಲು ಬೆಲೆ ನೇರ ಪಗಲಿ ತಡ ಮಲ್ಪರಿದ್ದಿ ಇರಲ್ಲ ಗುರುಚರಣ
ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಕೊಳಕಿರುತ್ತಿರುತ್ತಿರಲಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿ ನಂಬರ್ ತೆರಲಿನ ಗಿಡ ಬೇರೆ ಪಟ್ಟೆ ಗುರುಚರಣ್ ಹಲೋ ಸತ್ಯ ಕರೆಕ್ಟ್ ಗಜಕಾರ ಕೊಳಂಜಿ ಹೊಡಿದಾಗಲಿ ಧರ್ಮಕರೆ ಬೈಂದೂರ 5 ಸ್ಟಾರ್ದಾಗಲಿ ಐನ ಬೆರೀತಾ ಗೇಟ್ ತಲೆ ಬತ್ತಾರ ಸಾಲದಾಗಲಿ ಸಾಲದಕ್ಕೂ ಬತ್ತ ಇತ್ತ ಬುಡ್ದ ಆಪೇದು ಮುಂಚೆ ಹೆಚ್ಚು ಕಮ್ಮಿ ಅಂಡ ಅಲ್ಪ ಓ ಇತ್ತ ಬುಡ್ದ ಆಪೇದಲ್ಲ ಹಾಂ ಅಲ್ಲ ಹಿರಿದಕ್ಕೂ ಬತ್ತಾರತ್ತ ಬತ್ತಾರ ಬತ್ತೇರು ಈತ ಮಕ್ಕಳಿಗೆ ಲೆತ್ತ ನುಡ್ಚಿ ಇತ್ತೆ ಇತ್ತೆ ಬೈಂದೂರ್ಲ ಕಜಕ್ಕಾರ್ಲ ಒಂದು ಗಾದೆ ಉಂಟು ನಾನೇ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಅಂದು ಬಿಡ್ತಿರ್ತಲೆ ಸತ್ಯಕರ ಕಜಕ್ಕಾರಗೆ ಧರ್ಮಕರೆ ಬೈಂದೂರ್ಗು ಹಾ ಸತ್ಯಕರೆ ಕಜಕ್ಕಾರಗೆ ಧರ್ಮಕರೆ ಬೈಂದೂರ್ಗು ಸತ್ಯಕರತ್ತ 10-17 10-60 ಸತ್ಯಕರತ್ತ ಕಜಕ್ಕಾರು ಕರಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕೆ ಪೂಜಾರನ 10-17 ದಾಬಂಡ ನೆಕ್ಕೆ ಮಾತೆರ್ನೆಲ್ಲ ಒಂಜಿ ಸಲಹೆ ದೂರವಾಣಿ ಆತ ಮಾತ್ರ ಕಡಂಬರೆ ಬುಡುಪುನಲ್ಪ ದಾದಾಂಡಲ ಒಂಜಿ ವ್ಯವಸ್ಥೆ ಆಟೋಮೆಟಿಕ್ ಮಲ್ತಾರಡ 1 ಲಕ್ಷ ರೂಪಾಯಿ ಅಂಕಲ್ ಮರಾಣಿಯವರಿ ದುಂಬಗೆ ಬುಡುಪುನಲ್ಪ ಆಟೋಮೆಟಿಕ್ ಇದು ವ್ಯವಸ್ಥೆ ಆಪಣ ಕುದುರೆ ರೇಸ್ ದಡೆ ಕ್ಲಬ್ ದಡೆ ಹೋದು ಇಂಜಿನಿಯರ್ನಗಳ ಕನ್ಸಲ್ಟ್ ಮಲ್ತದ ಆತ ಬರಾನೆ ಜನ ಸ್ವೀಕಾರ ಸ್ವಲ್ಪ ಜತೆ ಪಾಟ್ನಲ್ಪ ಮಸ್ತ್ ಸಮಯ ಪೋಪುಂಡು ಸಂದೇಹಲ್ ಕಾರಣ ಆಪುಂಡು ಪಣದು ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಒಂದು ನಾನು ಜಡ್ ಕಂಬಳದಲ್ಲಿ ಆ ಸಾಫ್ಟ್ವೇರ್ಲ ಬರ್ಪುಂಪಿದೆ ದಾಯಬಂಡ ಕಂಬಳ ಒರಿಯೋಡು ಒಂದಾಂಡ 24 ಗಂಟೆದಲ್ಲ ಕನಿಷ್ಠ ಮುಗಿಯೋಡಿ ಜತೆ ಏತಿತ್ತು ನನ್ನ ಮುಖ್ಯ ಅತ್ತು ಏತು ಪೊರ್ತದಲ್ಲ ಮುಗಿತ್ತೇರು ಆತ ಜತೆ ಇರ್ಲಿತ್ತಲ್ಲ ಅನ್ಪನ್ನ ಬಾರಿ ಮುಖ್ಯ ಕರಿಟಿ ಎರುಳು ಇರ್ಬಲ್ಲೆ ಬಾರ್ಯದಾಗಲ್ಲ ಹಿರಣಿದಾಗಲ್ಲಣ ಹಲೋ ಇತ್ತ ಬಾರ್ಯದಾಗಲ್ಲ ಹಿರಣಿದಾಗಲ್ಲತ್ತೆ ಅಂದು ಸತ್ಯಕರೆ ಬಾರ್ಯ ಧರ್ಮಕರ ಹಿರಣಿಗೆ ಐನ ಬೆರೀತಾ ಉಜಿರು ಬೆಟ್ಟುಲ ಪಣೋಲಿ ಬೈಲ ಉಳ್ಳೇರ ಬತ್ತಾರ ಗೆಟ್ಟಲೈ ಬೈದ್ಯರು ಒಂಜಿ ಬಂದಕ್ಕೂ ಬತ್ತೇರು ಬರ್ಪೇರು ಬರಂದೆ ಕುಳುಜ ದಾಯಬಂಡ ಸ್ವಾಮಿ ಎಂಚಿನಂದು ಪನ್ಪುನು ಎಲ್ಲೆ ಗಾದೆ ಪಾತೆರ ಅವು ನಮ್ಮನ ಮಿತ್ತು ಬೈಂದೂರ್ದಕ್ಕಲು ಬರ್ಪರ ವೇದಿಕೆಡಿ ಸ್ಪರ್ಧೆಡು ಹೊರಿದನ ಎರಲನ ಯಜಮಾನರನಾಗಲು ವೇದಿಕೆಗೆ ಬತ್ತದ ನಿಗಲಿನ ಸಲಹೆ ಸೂಚನೆಯನ್ನು ಕೊಡುವುದು ಗೌರವಪೂರ್ವಕವಾದ ನಿಗಲಿನಲ್ಲಿ ತೊಂದಲ್ಲ ಸಮಯ ನಮ್ಮಡ ಪೋತುಜಿ ಬೈಂದೂರ್ದಕ್ಕಲು ಬರ್ಪುಜಾರ್ ನಾನೇ ಬೊಕ್ಕೊಂದ್ ಸಾಲ ನನ್ನ ಎತ್ತೊಂದು ಎಂಚಿನ ಕತೆ ಬಲ್ಲೆ ಬತ್ತನಾಗಲೇ ಸ್ಟೇಜ್ ಇತ್ತನಾಗಲೇ ತೀರ್ಮಾನ ಮಲ್ಪನಕ್ಕೆ ಮಾತಾಡಲ ಬದ್ದಾರ ಅದು ಇಪ್ಪು ವರಂದು ಎಂಗ್ಲೇನು ಇದರಿಂದ ನಿಗಲು ಸಮಯ ಸರಿಯಾದ ನಿಗಲ್ನ ಸಹಮತನ ಭಿನ್ನಮತನ ಎಂಚಿನ ಇತ್ತುಂಡಲ್ಲ ಅಲ್ಪ ಬತ್ತ ವ್ಯಕ್ತ ಮಲ್ಪೋಡು ಒಟ್ಟು ಕಂಬಳ ಪೊರ್ಲುಡು ಎಂಗ್ಲಿಗೆ ಸುಧಾರಡು ಐಕ್ ಬೋಡಿತನ ಸಹಕಾರ ನಿಗಲ್ನ ಬೋಡು 5 ಮಿನಿಟ್ ಕಾಪು ಬಾ 5 ಮಿನಿಟ್ ತಲೆ ಬತ್ತನಾಗಲ ನೀವೊಂದು ಬಿಡ್ತಾರತ್ತ ನಿಗಲು ಮುಂದರ್ತಾರೆ
ಹಲೋ ಈತ ಭಾರಿ ಪೊರ್ಲು ಬುಡಿಯರು ಮಾತ್ರ ಎಲ್ಲೇನಾಗಲ್ಲ ಸಾಕಾರ ಕೊರಪೇರಿ ಅದೇ ಸತ್ಯಕರ ಭಾರ್ಯಗ ಧರ್ಮಕರ ಹಿರ್ನಿಗ ಬರ್ಪೇರಿ ಸತ್ಯಕ ಪೆಟ್ಟಿಜಿ ಅಣ್ಣ ಪೆಟ್ಟಿಜಿ ಸತ್ಯಕರ 971 1071 ಸತ್ಯಕರತ್ತ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನ ಹಲೋ ಭಾರಿ ಪೊರ್ಲು ಕೂಡ ತಡಮಲ್ತನಾಗಲೇ ನೆರ್ಲೆಕ್ಕನ ಬೇಗ ಬಿಡ್ನಾಗ್ಲೇ ಒಂದು ಅಭಿನಂದನೆ ಕೊರಳುತ್ತೆ ಖಂಡಿತ ಅಂಚನೆ ಅಣ್ಣ ಎಕಡೆ ತಡಮಲ್ತನಾಗ್ಲಿ ಇತ್ತೇನು ಬೇಗ ಬಿಡ್ನ ಅಣ್ಣ ಉಜಿರ್ ಬಟ್ಟು ಬಂಗೇರ ಕಟ್ಟೆ ಸಾಹುಲ್ ಹಮೀದರೆಗಳ ಪಣೌಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರೆಗಳ ಸತ್ಯಕರ ಉಜಿರ ಬೆಟ್ಟುಗು ಧರ್ಮಕರ ಪಣೌಲಿ ಬೈಲುಗು ಸಾವುದ್ ಹಮಿಲರ್ನ ಪುದರ್ಲ ಕಂಬಳಾಡು ಹೊಸ ತತ್ತು ಬೈಂದಿರ್ಬೇಕು ಅಂತಲೇ 1 ಮಿನಿಟ್ ಈ ಬರೀಟಿ ಈ ಬೋಳಂತೂರ್ದ ಕಂಬಳನಾಗ 30% ಮುಸ್ಲಿಮ್ದಲ್ಲ ಇರಲು 30% ಇರಲು ಇತ್ತ ಆ ದಿನಕ್ಕೂ ಲೇಟ್ ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರು ಅವರು ಕೂಟೋಡು ಭಾಗವಹಿಸದನಾರು ಸ್ಪರ್ಧೆ ಕೊರ್ತನಾರು ಬಹುಮಾನ ಪಡೆದನಾರು ದುಂಬುಡ್ದು ಕಲಿತನಾರು ಬೈಂದೂರ್ದಾಕಲು ನಾನೆಂದು ಮಾಡುತ್ತದನು ಏನಂತ ನಿಂತದ್ದು ನಾವು ಇಲ್ಲಿ ಬೈಂದೂರ್ದಾಕಲು ಬಲೆ ನಾನು ಅಂತ ಬಂದು ಅಡೇ ಜಪ್ಪ ಬರೀಕ್ ಸಾಲದ ನಿಲ್ತಾರ ಅವ್ರು ಬಲೆ ಮರಳು ಬಂದೆಕ್ಕಿ ಹಲೋ ನಾನು ಇತ್ತು ಲೇಟ್ ಆಯ್ನಿ ಲೇಟ್ ಆಯ್ತು ಜಪ್ಪ ಬರ್ತಾನೆ ನೇರ್ ಪಕ್ಕ ಕರೆಕ್ಟ್ ಏರ್ಗಳು ಇರ್ಬಲ್ಲೆ ಉಜಿರ ಬೆಟ್ಟಲ್ಲ ಪಣಲು ಬೈಲ್ಲ ನಾನು ನಾವರ್ದ ಮಲ್ಲಗಳೇ ಮೂಜು ಸಾಲು ಮಾತ್ರ ಬಾಕಿ 15 ಮಿನಿಟ್ಗಳ ನಿಖಿಲ್ ಗೇಟ್ ದಡೆ ಬರಡು BC ರೋಡ್ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರನ್ನ ಬಿ ಬೊಳಗೊತ್ತು ಸತೀಶ್ ಶೆಟ್ರನ್ನ ಎ ಕಾರ್ಯ ಮರಿಪಾದೆ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಕ್ಲಬ್ ಗುಡ್ಪೇರ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ ಎ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ ಬಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ರನ ಬಿ ಬೆಳಗುತ್ತು ಸತೀಶ್ ಶೆಟ್ರನ ಬಿ ಈ ತೇರ್ಲು ತಡಮಲ್ ಪಂದ ಕೂಡ್ಲೆ ಗೇಟ್ ದಡೆ ಬರೋಣ ಹಲೋ ಮಲು ಎಂಗೆಲ್ಲ ಸಹಕಾರ ನೆಟ್ಲಜ್ಜಿ ಎಂಚ ಮಲ್ಪನ ನೈಕಲ ಒಟ್ಟು 7 ಜನ ಹೋಗ್ತಾರೆ ಸ್ಟೇಜ್ ಸಹಕಾರ ಕೊಡ್ಪನಕ್ಳು ಮಾತ್ರ ಬೈದು ಅಂಚತ್ತಪ್ಪ ನಿಖಿಲ್ ಎಂಚ ತೀರ್ಮಾನ ಮಾಡ್ತಾರೆ ಎಂಗಿಲ್ನ ಅಂಚ ತೊಂದರೆ ಇಜ್ಜಿ ಹಲೋ ಇತ ನಾವಿರ್ದ ಮಲ್ಲಕಲ್ನ ಓದಿದ್ದು ಪಂಡ ಇದ್ದವು ಅಕ್ಕಲ್ ಕೂಡ್ಲೆ ಬರೋಡ್ಚ ಗೇಟ್ ಕಡೆ ಖಂಡಿತ ಬರೋಡಿ ನಾವಿರ್ದ ಮಲ್ಲ ಇತ್ತ ಬರೀಕ ನಾವಿರ್ದ ಎಲ್ಲನೇ ಕೂಡ ಅಂದ 14 ನಿತ್ತೆ ಎಡ್ಮ ಕೊಂಚ ಬರೋಡುತ್ತೆ ಅತ್ತಂಡ ಅವಕಾಶ ಇತ್ತಂದ್ರೆ ಗಿಡ್ಪನಕಲ್ಲ ತಲ ಸಮಸ್ಯೆ ಇತ್ತು ಬರ್ತಾರೆ ನೈರ್ದಲ್ಲಿ ಬರ್ತಾರೆ ನಾವಿರ್ದ ಮಲ್ಲಗಲ್ನ ಬೆರಿಕೆ ಎಂಗ್ಲ ವ್ಯವಸ್ಥೆ ಹಲೋ ಒಂಜಿ 2 ಮಿನಿಟ್ ಲೇಟ್ ಅನ್ಸದ ಆಕಾಶ ಶೆಟ್ರ ಮಕ್ಕಳು ಬರ್ತದೆ ಅಣ್ಣ ಹೊಸ ಜವನಿಯರು ಗಂತಲು ಬತ್ತೋಕ ಹಾಕಿ ಬಂದು ಇರ್ಕು ಒಂಚೂರು ಜಾಗ್ರತೆ ಮಲ್ಪಲೆ ಕಣ್ಣಿಲ್ಲ ತಾವು ಹತ್ತು ಸುಧಾಕರ್ ಶೆಟ್ರ ಅವ್ರು ಹೊಸ ಜವನಿಯರಿಂದ ಬಂಡಾರ ಅವ್ರಿಗೆ ಗೊತ್ತಿದ್ದ ಪರ ಯಾವ ಅಂದ ಐಕೆ ಬಂದು ಹೊಸ ಜವನಿಯರಿಂದ ಸೇರ್ಸೋದೇ ಬನ್ನಿ ಬಂದು ನನಂಜಿ ಬಾರಿ ಮಲ್ಲ ಕೀರ್ತಿ ಕಕ್ಕೆ ಬದವಾದ ಕಂಬಳ ಗೊಂಡು ನೆನಪು ಮಲ್ದಿರಜ್ಜ ಗೊತ್ತಿಜ್ಜಂಗೆ ಪೇಟದಾಗಲ್ನ ಬಾರಿ ಮಲ್ಲ ಸಮಸ್ಯೆ ಬತ್ತನದಾಗ ಪ್ರಾಣಿದಯ ಸಂಘದಾಗಲ್ನ ಬಾರಿ ಮಲ್ಲ ಸಮಸ್ಯೆ ಬರ್ತದೆ ಸುಪ್ರೀಂ ಕೋರ್ಟ್ ಹೊಡೆದು ಅಂಚನೆ ಕಂಬಳ ಉತ್ತುನುಣ್ಣ ಪರಿಸ್ಥಿತಿ ಬರ್ನಾಗ ಬಡು ಪತ್ತಂದೇನೆ ಸುರೂತ ಕಂಬಳದ ಪ್ರಯೋಗಲ ಆತನ್ಲ ಕಕ್ಕೆ ಪದವುದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳಾಡು ಬಿಡ್ತಾರೆ ಸತ್ಯಕರೆ
ಪಣೋಲಿ ಬೈಲುಗು ಉಗಿರುಬೆಟ್ಟದ ಸತ್ಯಕರೆ ಧರ್ಮಕರೆತ್ತ ಪಣೋಲಿ ಬೈಲು ಬಂಡಾರ ಮನೆ ಶಿವಾನಂದ ಕುಲಾಲ್ರನ್ನ ಅಣ್ಣ ಬೋರ್ಡ್ ಒಂಚೂರು ಬರಿ ಕೂತೋಡು 10.02 11.02. ಹಲೋ ಸುಧಾಕರ್ ಶೆಟ್ರೆ, ಒಂಜಿ ದಿನ ಕಂಬಳಗೆ ಬಾರಿ ಮಲ್ಲ ಕುತ್ತು ಬರ್ಕೊಂಡು ಬೆತ್ತೋಡು ಹಾಕಬೇರೆ ಸಮಸ್ಯೆ ಇಪ್ಪನಾಗ ಬಡು 11ನೇ ಸುರೂತ ಕಂಬಳ ಒಟ್ಟು 2 ಕಂಬಳ ಆತಂದ್ರೆ ಸುರೂತ ಕಂಬಳ ಕಕ್ಕೆ ಪದವುದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಬಡು 11ನ ಸುರೂತ ಕಂಬಳ ಆತನ ಐನ ಬಿರಿಕಿ ಮೂಡು ಬಿದ್ರದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳ ಬಡು 11ನೇ ಆತನ. ಹಲೋ ನಾಯರ್ ಮತ್ತೆ ಪಕ್ಕದ ಕೊಡ್ತಾಣ ನಾಯರ್ ಬಗರ್ರೆ ಬೈಂದೂರು ಕ್ಲಿನಿಕ್ ಏಪಂಚಿಲ್ಲ ಎತ್ತೊಂದಿಲ್ಲ ದಾದ ಸಮಸ್ಯೆ ಎಂಚಿನ ಕತೆ ದಾದ ಓಲು ಒಂದು ಮನ್ಪುಜೇರು. ಹಲೋ ಆಕಲಿ ಅಡ್ಜಸ್ಟ್ಮೆಂಟ್ ಇದಾಗಲ ಅಂದು ಆಕಲಿ ಬರ್ತಿ ನಿಖಿಲ್ ಬಲೆ ದಾದ ಮಾಡ್ಪ ನಿಂಕಲು ಒಂಚೂರು ಬಿಡು ಅಂತಲ್ಲಿ ತೇರ್ ಬತ್ತೇರ್ ಬನ್ನಿ. ಹಲೋ ಮಾರ್ಪಳ್ಳಿದ ಕುಲ್ಲ ಮರೋಡಿದ ಕುಲ್ಲ ಸತ್ಯಕರೆ ಮಾರ್ಪಳ್ಳಿಗೆ ಧರ್ಮಕರ ಮರೋಡಿದ ಕ್ಲಿಗೆ ಬಲೆ. ಹಲೋ ಬರೀ ಒಂಜಿ ಸಮಸ್ಯೆ ಬತ್ತೊಂದು ಬರ್ತೇರಿ ಈ ರೀತಿ ನಡೆ ಕಡಪುಡಿಯ ಮಾಸ್ಟರ್ ಸುಧಾರ್ಪದ ಕುಸ್ತಿ ಮಾಸ್ಟರ್ ಅವಳು ಬಲೆ ನಾಯರ್ ಪಗರ್ಲೆ ರೆಡ್ ಬಾಲ್ ತಗೊಳ್ಳ ನಾಯರ್ ಪಗರ್ಲೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರ ಬತ್ತೇರು ಅರೆನೊಂಜಿ ಉಂಡು ಚಾರ್ ದೀತೇರು ಕುಲ್ ನನ್ನ ನೆತ್ತ ಬರಿಗೆ ಬೈಂದೂರು ತಗೊಳ್ಳ ಬಲೆ ಕದ್ರಿ 10 ಪಣೋಲಿ ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರಲ್ಲ ಅಂಚನೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರಲ್ಲ ವಯೋವೃದ್ಧರಾದ ಕಂಬಳದ ಒಂಜಿ ಈ ವಯಸ್ಸುಗಳ ಬತ್ತದ ಪೊರ್ಲುಡು ಕಂಬಳ ತೂಗೋಡು ಒಂದು ಕೂಳು ನಕಲು ಪಲ್ಲೆ ದಾದಾಂಡೆ ಒಂಚೂರು ಮುಲ್ಪ ಕರೆ ರಿಪೇರಿ ನಾವ ನಡತೆ ನಾವೇರ್ ದಾವ ನಡತ್ತ ನಾವೇರ್ ದಾವ ನಾಡ ನಾಯರ್ ಪಗರ್ಲೆ ಕರೆಕ್ಟ್ ಏರ್ಲೇರು ಪಲ್ಲೆ ಒರಿಯನ ನಾವುಂದ ದಗಲನ ಏರ್ನ ಒಂಜಿ ನಾವೇರು ಪೋಲಿನ ಸುದ್ದಿ ಬತ್ತಂತ ನಾವುಂದ ದತ್ತ ಅಕ್ಲು ಕರೆಕ್ಟ್ ಬಾರಿ ಪುರ್ತಾನ ಅಕ್ಲು ಬುಕ್ಕ ಇರಿ ಬೈಂದೂರು ದಕ್ಕಲು ಅವ್ರಿಗೆ ಸ್ವಲ್ಪ ಕನ್ನಡದಲ್ಲಿ ಹೇಳಿ ನೋಡೋಣ. ಕನ್ನಡದಲ್ಲಿ ಎಂತ ಹೇಳೋದು ಅವರು ಟಿವಿರೋರೆಲ್ಲ ತುಳಿನವರ ಹೌದು ಹೌದಾ ಇಲ್ಲೇ ಇದಾರಪ್ಪ ಬರುವುದಿಲ್ಲ ಅಷ್ಟೇ. ಅಲ್ಲಲ್ಲ ಅವ್ರು ಏನ್ ಮಾಡಿದ್ರು ಗೊತ್ತಾ, ಇಲ್ಲಿ ಹೇಳಿದ್ರೆ ನಡೀತದೆ ಅಂತೇಳಿ ನಿಮ್ಮನ್ನು ಬಿಟ್ಟು ಇಲ್ಲಿ ಬಂದ್ರು ಅವರು. ಅವ್ರಿಗೆ ಗೊತ್ತಿಲ್ಲ ನೆನಿದ್ದಲ್ಲಿಗೆ ನಾವು ಕಳಿಸ್ತೇವೆ ಅಂತ. ಹಾಗೆ ಬೈಂದೂರಿನವರು ಈಗ ಸತ್ಯ ಕರೆಕ್ಟ್ ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶಾಂತಾರಾಮ್ ಶೆಟ್ರನ ಧರ್ಮ ಕಡೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ ನಿರ್ಲಗೆ ಬಲ್ಲುದ ಎಲ್ಲಿ ವಿಭಾಗಡು ನಾವಿರದ ಎಲ್ಲಿ ವಿಭಾಗಡು ಮಸ್ತ್ ಬಹುಮಾನ ಪಡೆದನಾಗಲಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನಾಗಲಿ ಅಂಚನೆ ಮೂಡು ಬಿದ್ರದ ಕಂಬಳಡು ಮಾರ್ಪಳ್ಳಿ ಕಂಬಳ ಮನೆ ತಗಲಿ ನಾವಿರದ ಮಲ್ಲ ವಿಭಾಗಡು 2ನೇ ಬಹುಮಾನದ ಗೌರವದ ತೀರ್ಪಡೆದ ನಗಲು ಎಲ್ಲಿ ವಿಭಾಗಡು ಮರೋಡಿ ಕೆಳಗಿನ ಮನೆ ಅಣ್ಣಿ ಪೂಜಾರರು 6ನ ಕಾಲೊಡ್ದು ಬಕ್ಕಲ್ಲ ಎರ್ಲೇನ್ ಕಟ್ಟಿದ ಮಸ್ತ್ ಬಹುಮಾನ ಪಡೆದ ನಗಲಾಗಲಿ ಈತ ಕೃತೇಶ್ ಅಣ್ಣಿ ಪೂಜಾರರು 6ನ ಪುದಾರ್ಡ್ ಇರಲಿಲ್ಲ. ಈ ವರ್ಷದ ಕೂಟೋಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆದ ನಗಲ ಮಗಳು ಮರೋಡಿ ಕೆಳಗಿನ ಮನೆ ತಗಲ. ಹಲೋ ಇತ್ತದ ಒಂಜಿ ಲೇಟ್ ಆಣ ಅಂದ ಒಂಜಿ 2 ನಿಜ ಅಕುಲು ಬಿಡ್ಪುನ್ನ ಮಕ್ಕಳು ಬತ್ತಿಜೇರು ಅಕುಲು ಬತ್ತಿಜೇರು ಅಂಚಾಯ ನಾವು ಅಂಚಾನ ಬತ್ತಿ ಬಕ್ಕ ತಡ ಮಲ್ದಿಜೇರು ಇತ್ತ ನಾವೆರ್ದ ಮಲ್ಲ ಎಲ್ಲ ಸಾಲದ ಬರಿಕ ನಾವೆರ್ದ ಮಲ್ಲ ಸಾಲ ಒಂದು ತಂತ ಒಂಜಿ ಮಲ್ದಕುಲ್ಲ ಬತ್ತಿಜೇರು ಬರ್ವೇರು ಅಗಲಿಗೆ ಅರ್ಥ ಆತ ಎಂಚ ಬಂಡ ಪುರಾಣಿ ಬುಡ್ರಿಗೆ ಅಂತಲ್ಲಿ ಬಡ್ಪರ ಮಿಗಿಲು ಒಂಚೂರು ಪಿರ ಅನ್ನೊಂದು ಇತ್ತ ಕೊಂಬುದಾರ ಕುಜ್ಜೆಲ್ಡು ಕೊಂಬುಂಡು ಕೈಟಿ ಮೊಬೈಲ್ ಉಂಡು ಮೊಬೈಲ್ ಪಾತ್ರನ ಕೊಂಬೂರು ಪುನಃ ಕೊಂಬೂರು ಪುನಲ್ಲ ಬಜಿಲ್ ತಿಂಟನಲ್ಲ ಹೊರನೆ ಆಪುಜಿನ ಗಾತ ಉಂಡು ಅಂಚ ಓಳ ಇರ್ಲೇನು ಬಿಡಿಯರ್ಡ
ಇರು ಮೊಬೈಲ್ ಪಾತೋರಿ ಎರಡ ಹಲೋ ಹಲೋ ಓ ಬುಡ್ಕಾದ್ ಬನ್ನ ಅಂಬಿ ಬಾರ್ನು ಸೂರ್ಯನ ಹುಟ್ಟವನ ಗಂಟೆನ ಹುಟ್ಟವನ ಅಲೈಜು ಅಷ್ಟೇ ಓಲಜ್ಜಿ ಹಲೋ ಇರ್ಲೇನು ಉಂಟವನು ಪರಿಣಾಮ ಎಂಚನಾನಂದ ಪಂಡ ಎಂಚ ನಮ್ಮ ಅಡೆಬೋಡಿಗೆ ನೋಡಿ ಈ ರೀತಿ ನಡೆ ಬರೋದು ಹಾ ಬಲೆ ಅಲ್ಲ ಕುಂತಲೆ ಮಾರಲೆ ಉಂತಲೆ ಒಂಜಿಗೊಡ್ಡು ಉಂತಲೆ ಎಂದು ಪಂಡ ಅರ್ಥನೇ ಅಪುಜತ್ತ ಮಾರಾಯರೆ ಸತೀಶ್ ಇರ್ಲ ವಿನಯ ಇರ್ಲ ಮೂಲು ಗಂತುಳು ಉಂತವಡು ಗಂತುಳು ಬಂದ ಗಂತುಡು ಐದು ಒಂಜಿ ಅಜ್ಜಲ ಎದು ಬಾರೈತಿ ಅದೇ ಪೋಪನ ಗಂತುಗೆ ಅಂತಲೆ ಬಲ್ಲಿ ಲೆತ್ತನ್ ನಿಖಲ್ ಲೆತ್ತನ್ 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 ಬಲ್ಲಿ ಇಂತಲೆ ಹರಿಸಿದೆ ಇಂತಲೆ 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 ನಿಗುಲು ಉಂತಲೆ ಉಂತಲೆ ಬಿಡ್ತಾರೆ ಪಡವಲು ಬಲ್ಲಿ ಬಂಡಾರದ ಮನೆ ತಕ್ಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಾರ್ಪಳ್ಳಿ ಕಂಬಳ ಮನೆ ತಕ್ಕಲು ಒಂದು ಮಾರ್ಪಳ್ಳಿ ಕಂಬಳ ಮರೋಡಿ ಕೆಳಗೆ ಮನ್ನ ಮರೋಡಿ ಕೆಳಗಿನ ಮನೆ ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರನ 1ನೇ ನಂಬರ್ ಇರಲು 9:34 9:54 ಅಕೇರದ ಸಾಲ್ ಬಿಡ್ಪಾಪ 9:39 ನಾವೊಂದು ದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೈಂದೂರು ದಕ್ಕಲು ಬಲೆ ಬಲೆ ಬೈಂದೂರ್ನವ್ರು ಬನ್ನಿ ಮುಂದೆ ಬನ್ನಿ ಗಂತಿ ಬಲೆ ಹಲೋ ಓ ಸುಧಾಕರ್ ಶೆಟ್ರೆ ಓ ಇತ್ತೆದು ಬೊಕ್ಕ ಬಯ್ಯ ಕತ್ತಲೆ ಮುಟ್ಟಾಯರ ಏತು ಬರ್ತು ನಮ್ಗೆ ಗೊತ್ತುಂಡು ಅಂದು ಈತು ಸಾಲ ಆವಡು ಆವಡು ಲೈಟ್ ಪಾಟ್ನ ಪರಿಸ್ಥಿತಿ ಇಜ್ಜಿ ಇಜ್ಜಿ ಅಪ್ಪಗ ಇತ್ತ ಮಾತ ಇರ್ಲಿಲ್ಲ ಕೊರ್ನ ಸಹಕಾರದಲ್ಲಿ ಕೊರ್ನ ನಂಗೆ ಏತು ಬರ್ತು ಬೋಡಿ ಒಂಜಿ ಪೊರ್ಲದ ಸಹಕಾರ ಕೊರ್ನ ಅದೇ ದೇ ಒಂಜಿ ಒಂದು ಈ ಕಂಬಳನ್ನು ಸೀದಾ ಪನೋಡ ವೈಜ್ಞಾನಿಕ ಭಾಷೆ ಪನೋಡ ಅಂಡ ಒಂದು ಸಿಸೇರಿಯನ್ ಅದೊಂದು ಬಾಲೆ ಪುಟ್ಟಿನಿ ಅದೇ ನಿಜವಾಗ್ಲೂ ಅರ್ಥ ಮಾಡ್ತೋಂಗ ನಮ್ಮ ಅಂದ್ ಮಾತ ಇರ್ಲಿಲ್ಲ ಒಂದು ಸಹಕಾರ ಕೊರ್ನ ಕಂಬಳನ್ನು ಕತ್ತಲಿಡಿದು ಮುಗಿಪಾರೆ ಅಪ್ಪಣೆ ಜರ ತಂಡ ಅಂದೆ ಬಲೆ ಬೈಂದೂರು ದಕ್ಕಲು ಗಂಟೆಗೆ ಬರ್ತದೆ ನಾಯರ ಪಗಾರಲೆ ಮಾರ ಎಕಾರ್ ಜಿಲ್ಲೆ ಎತ್ತುಗುಟ್ಟು ಸಾಕಾಣ ಇಂಗ್ಲೆಗ್ ಒಂದು ಗಂತುಡು ಉಂತಲೆ ನಾಯರ್ದ ಎಲ್ಲರ ಸಾಲದ ಬರೀಕ ನಾಯರ್ದ ಮಲ್ಲೇರ ಸಾಲು ಅಣ್ಣ ನಾಯರ್ದ ಮಲ್ಲೇರ ಹಾಕಲು ನಾಯರ್ದ ಮಲ್ಲ ಇರ್ಲಿನ ಸಾಲದ ಬರೀಕ ಬಲ್ಲದ ಎಲ್ಲಿ ಇರ್ಲಿನ ಸಾಲು
ಈತ ನಿಧಾನ ಪಂಡ ಪಂಡ ಒಂದ್ ಜೊತೆ ಮಾತಾಡ್ಕೊಂಡು ಬೊಕ್ಕೊಂದ್ ಜೊತೆ ಅವುಂಡು ಈಗ ನಾವೊಂದು ಮತ್ತೆ ಬೈಂದೂರು ಇಬ್ರು ಕನ್ನಡದವರು. ಹೌದಾ? ಹೌದಪ್ಪ. ಹೇಳಿ ಮತ್ತೆ ಎಂತ ಹೌದು ಎಂತ ಇತ್ತು? ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರಿ ಅವರ ಭಾರಿ ದೊಡ್ಡ ಕಂಬಳ ಆಗ್ತದೆ ಹೆಗಡೆ ಅವರ ನೇತೃತ್ವದಲ್ಲಿ. ಎಲ್ಲಿ? ತಗ್ಗರಸೆಯಲ್ಲಿ ನಾವು ಹೋಗಿದ್ದೇವೆ, ಆ ಕಂಬಳಕ್ಕೆ ಹೋಗಿದ್ದೇವೆ. ಹೌದಾ? ಹೌದು. ಮತ್ತೆ ಎಂತ ಇತ್ತು ನೀವು ಹೇಳಿದ್ರೆ ಆಯ್ತಲ್ಲ. ಆಯ್ತಾಯ್ತು. ಈಗ ಬಿಡ್ತಾರೆ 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 ಈಗ ಬಿಡ್ತಾರೆ. ಲಕ್ಷಣ ಉಂಡು, 2 ಲಕ್ಷ ಇಪ್ಪಡು ಅಣ್ಣ ನಿಲ್ಲಿಸ್ಬೇಕು. ತುಳುಟು ಬಣ್ಣ ಅರ್ಥ ಅರ್ಥ ಆಪಣಗಳಿಗೆ ಮಕ್ಕಳು ಇಡೀ ಬತ್ತು ಹೋಯ್ತು ಹುಷಾರ ತಿರ್ಕೊಂಡು ನಮ್ಮ ಗಿಡವನ್ನು ಇರುತ್ತೆ ಬೈಂದೂರು ಆಮೆ ತಕ್ಲೀಪು. ಅಣ್ಣ ನೀವು ಎಲ್ಲಿಗೆ ಹೋಗುದು? ಪೆರುಮಲ್ಪಲೆ ಅಣ್ಣ, ಪೆರುಮಲ್ಪಲೆ. ಸುದೀಶರೇ ಐದು ಅಂಚು ಪಾರ್ಬಿಟ್ಟು ಹೊಡ್ಚಿ ಅಡೆಗೆ ತೋರಣ ದಲ್ಪನೆ ಬಿಟ್ಟು ಪಾರ್ಮಲ್ಪಲೆ ಅದು ದುಂಬಾರ ಅವಕಾಶನೇ ಕೊಡ್ಚಿ. ಹಲೋ, ಕೂತ್ತೆರೆ ನಾವುಂದದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೈಂದೂರು ತೆಗ್ಗರಿಸದಕ್ಕಲು ಧರ್ಮ ಕರೆತ ಬೈಂದೂರು ತೆಗ್ಗರಿಸೆ ನೀಲಕಂಠ ಹುದಾರ್ನಿರ್ಲು ಬೈಂದೂರು ತೆಗ್ಗರಿಸೆ ನೀಲಕಂಠ ಹುದಾರ್ನಿರ್ಲು 9901054 ಬಿಯ ಬಾದಗಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆದರಾಡಿದಕ್ಕಳು ಅಣ್ಣ ನಾವರ್ದ ಮಲ್ಲೇರು ಬರ್ತಾರ ನಾವರ್ದ ಮಲ್ಲೇರು ಸಾಲದ ಬೇರೆ ಬಲ್ಲದ ಎಲ್ಲರ ಸೆಮಿಫೈನಲ್ ಸಾಲು ನಾವರ್ದ ಮಲ್ಲೇರು ಏರ್ ಬರ್ತಾರೆ ಮಲ್ಲೆಗೆ ಬಿಸಿ ರೋಡ್ ಮಾಕಾಳಿ ಬಿಟ್ಲ ಬೋಳದ ಗುತ್ತು ಅಡ್ಡಿಗೆಲ್ಲ ಮಲ್ಲ ಜವಾಬ್ದಾರಿ ಇತ್ತು ನಕ್ಲು ಬಿಸಿ ರೋಡ್ ಹಾಕಲ್ಲ ಬೋಳದ ಗುತ್ತು ಹಾಕಲ್ಲ ಬಲೆ ಕರೆಕ್ಟ್ ಬಲೆ ಕಮಲ ಕೋಡೆ ಶುರುವಾತಂಡು ಇನ್ನು ಮುಗಿಡೊಂದು ಮಾತಾಡಲು ಗೊತ್ತುಂಡು ಸುಮಾರು ಜನ ಬೈದಿರು ಕೈ ಫ್ಯಾನ್ ಪಾಡೊಂದು ಉಳ್ಳಿರು ಈತ ಗಾಳಿ ಬತ್ತಂಡಲ್ಲ ಫ್ಯಾನ್ ಬೋರ್ಡು ಹಲೋ ನಾಯರದ ಮಲ್ಲೆಯವರು ಬರ್ತೀರಾ ನಿಜ್ಜಿ ಬರೋತ್ತಾಕಲು ನಾಯರದ ಮಲ್ಲೇರು ಬಿಸಿ ರೋಡು ಬಿ ಬೋಳದ ಗುತ್ತು ಎ ಕರೆ ಮರಿಪಾದೆ ಸಿದ್ದಕಟ್ಟೆ ಪಡುಂಬ ಎ ಸಿದ್ದಕಟ್ಟೆ ಪಡುಂಬ ಬಿ ಬೆಳ್ಳಿಪಾಡಿ ಕೈಪ ರಾಯಿ ಶೀತಲ ಬಿ ಬೋಳದ ಗುತ್ತು ಬಿ ಬರೋಡಣ್ಣ ಒಂಜಿ ನಮ್ಮ ಅರ್ಥ ಮಲ್ತ ನೋಡು ಮಾತ ವೇದಿಕೆಗಳಿತ್ತು ಎಲ್ಲ ಯಜಮಾನ ಪೂರ ಪಾತಿರ್ದು ಅಣ್ಣ ನಾ ಸಾಲ್ತಿರ್ಲ ಆವಂದನಿಗೆ ಒಳಗೆ ಗೆಟ್ಟೋಲೆ ಬತ್ತನ ಯಾರು ಗೆಟ್ಟೋಲೆ ಪುಣ್ಯ ಮಕ್ಕಳೇನೆ ಸಾಲದ ಇರಲು ಈತ ಡೈಟ್ ಹಿಡಿತದೆ ಈತ ಸಮಸ್ಯೆ ಇರಲ್ಲ ಎಂಗಳು ನಿಗಲಿ ಮದ್ದಡಿಗಿರಿ ಅವರ ಇರಲೇನು ಪತ್ತೊಂಬತ್ತರ ಗೇಟ್ ತಗಲಿ ಯಾರಣ್ಣ ನಿಗಲಿ ನಿಗಲು ಒಂತ ಆಲೋಚನೆ ಮಾಡ್ಕೊಂಡೋಣ ಜವಾಬ್ದಾರಿ ನಿಗಲಾಗಿಜ್ಜ ಬರೀ ಕೂತಾಳೆ ಇರ್ಲೇನೆ ಕಂಬಳ ಈತ ನಿಗಲಾಗ ಪನ್ಯಣ್ಣ ಇರ್ಲೇನು ಗುಡಿ ಆಡ ಜಾಗ್ರತೆ ಬರೀ ಕೂತಾಳೆ ನಿಖಿಲಕ್ಕೆ ಬನ್ನಿ ಬರೀ ಕೂತಾಳೆ ಅಂದೆ ಒಂಚೂರು ಅರ್ಥ ಮಾಡ್ತಾ ಹೊಡ್ತಾಣ ನಿಗಲೆ ಕಂಬಾಡಿ ಈ ಸರ್ವಿಸ್ ತಗಲ್ ನಿಗಲೆ ಅಣ್ಣ ಬುದ್ಧಿವಂತಿಕೆ ಖರ್ಚು ಮಾಡ್ತಾರೆ ಬಾಯರಡ ಎರ್ಲೇನು ಬರೀ ಕೂತಾಳೆ ಅಂತ ಬನ್ನಿ ನಿಗಲೆಗೆ ಜಪ್ಲ ಅವಳೇನು ಚರ್ಚ್ ಕರಕ್ಕೆ ಆ ಎರ್ಲೇನು ಜಪ್ಪ ಜಡ ಬೇರೆ ಹೋಗ್ತಾಳೆ ಬರೀಕ್ ನಿಗಲೆ ಆಟ ಜವಾಬ್ದಾರಿ ಜಾ
ಪಾಡ ನಿಂತ ಬರಿ ತಗಲ್ ಬತ್ತರ್ಗೇನಿ ಅಣ್ಣ ನಾವ್ರಿ ಮಲ್ಲ ಆಗ್ಲಿ ಬಿಸಿ ರೋಡು ಬೋಳ್ದು ಗೊತ್ತು ಬರಡು ಅಡಿಗೆ ಉಂಟಲ್ಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬಿಯಪ್ಪದ ಕೆರೆಕೋಡಿ ಗುತ್ತದಕ್ಲು ಸತ್ಯ ಕರೆಟ್ ಧರ್ಮ ಕರೆಟ್ ಬೆದರಾಡಿ ಲಕ್ಷ್ಮೀ ನಿವಾಸದಕ್ಲು ದಾನಕತೆ ಬಿಡ್ತಿರತ್ತೆ ಅಣ್ಣ ನಾವರ್ದ ಮಲ್ಲಾಕಲು ಬಿಯಪ್ಪದ ಕೆರೆಕೋಡಿ ಗುತ್ತು ವಿಕ್ರಮ್ ಶೇಖರ್ ಪೂಜಾರ 1 ನಂಬರ್ ಸತ್ಯ ಕರೆಟ್ ಧರ್ಮ ಕರೆಟ್ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸ್ಟಿಲ್ ಶಶಿ ಪ್ರವೀಣರು ಸತ್ಯ ಕರೆತ ಬಿಯಪ್ಪಾದೆ ಕೆರೆಕೋಡಿ ಗುತ್ತು ವಿಕ್ರಮ್ ಶೇಖರ್ ಪೂಜಾರನ 1 ನಂಬರ್ದಲ್ಲೂ 971 1056. ಹಲೋ ಹಲೋ ನಾಯರದಲ್ಲಿ ವಿಭಾಗಗಳು 82 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಾದ 7 ಜೊತೆಯಲ್ಲೂ ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಯಾನ್ ಪಣ್ಣಾತೆ ಬೀಸ ಬರಡು ಅಕ್ಕಳ ಗುರುಪ ಕಾಲಮುಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೀರ್ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಎ ಬಿ ಎರ್ ಬರಬಾದು ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ದಕ್ಲು ಕಜಕಾರ ಕಾಲೇಜಿನೋಡು ಶ್ರೀನಿಧಿ ವಾರಿಜ ಸುಧರ್ ಕೆ ಪೂಜಾರ್ರಿ ಭಾರ್ಯ ಬರ್ಕೆ ನೆತ್ತಿಕ ಗೌತಮ್ ಮಡಿವಾಳ್ರಿ ಪಣೋಲ್ ಬಲ್ಲಿ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ರಿ ಬೈನೂರು ತಗ್ಗರ್ಸೆ ನೀಲಕಂಠ ಹುದಾರ್ರಿ ದೈನಿಕ ಬರೋಣ ಗುರುಪುರ ಕಾರಮುಗರು ಗೊತ್ತು ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಬಿ ಕಜಕಾರ ಕಾಲೇಜಿನೋಡಿ ಭಾರ್ಯ ಬರ್ಕೆ ಪಣೋಲಿ ಬೈಲು ಮರೋಡಿ ಕೆಳಗಿನ ಮನೆ ಎ ಬಿಯಪ್ಪಾದೆ ಕೆರೆಕೋಡಿ ಗೊತ್ತು ಎ ಬೈನೂರು ತಗ್ಗರ್ಸೆ ಎಂಗ್ಲೇ ಕ್ಲಾಸಿಗೆ ಬಚ್ಚೋಕೆ ಗೊತ್ತಾಪನು ನಿಗ್ಲಿಲ್ಲ ರಂದು ಅಣ್ಣ ಒಂಜಿ ಜೋಕುಲಾಟಿಕೆ ಮಲ್ತಾರೆ ಗೇಟ್ ತಗಲಿ ಸಾಲ್ದರ್ಲ ತಂದೆ ವಾಯರ್ಲ ಗೇಟ್ ದೊಳೆ ಬರಲ್ಲ ಗದು ಒಡ್ನಿಗ್ಲಿ ಸಾಲ್ದರ್ಲ ತಂದೆ ಬೇತೆ ಇರಲ್ಲ ಎರ್ಲೇನಗಿಲೆಗೆ ಅಗಲ ಮನಸ್ಥ ನಿರ್ಧಾರನೆ ಮುಲ್ತ ಶಿಸ್ತೆ ಸುರುತ ಗೇಟ್ ಐ ಕುಡೊಂಜಿ ಗೇಟ್ ಬೋಡೊಂದಿಜ್ಜಿ ಐನ ಬೆರಿತ ಸಾಲು ಕರಿಯ ಮರಿಪಾದಲ ಸಿದ್ದಕಟ್ಟೆ ಪಡುಮಲ ಕರಾಯ ಮರಿಪಾದಲ ಸಿದ್ದಕಟ್ಟೆ ಪಡುಮದಗಳ ಗೆದ್ದೊಳೆ ಬರಡು ಕರಾಯ ಮಣಿಪಾದಗಳ ಸಿದ್ದಕಟ್ಟೆ ಪಡುಮದಗಳ ಗೆದ್ದೊಳೆ ಬರಡು ಅಣ್ಣ ಬಾರಿಪುರದ ಸಹಕಾರ ಕೊಡ್ತಾರೆ ಬಾರಿಪುರದ ಸಹಕಾರ ಕೊಡ್ತಾರೆ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎ ಧರ್ಮಕರ ಬಿ ಸಿ ರೋಡ್ ಮಾಕಾಳಿಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ ಬಿ ರಡ್ಡಿ ಜೊತೆ ಇರಲೇನಾಗಲ್ಲ ದಶಕದ ಅನುಭವ ಆಯ್ತು ನಗಲು ಅಣ್ಣ ಅಲ್ಲ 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 ಅಲ್ಲೇ ಅಂದೆ ಒಂದು ದಾಯ ಗೊತ್ತುಂಡೆ ಒಂದು ನೇರವಾದ ಪೋಪುಡು ನಿಗಲ ಹಾಕನಾಗ ಎಲ್ಲ ತೂಪು ಜರಂದ ಎಣ್ಣ ನಾಯರ ಮಲ್ಲೇರು ಸಾಲು ಬೇರೆ ಬಲ್ಲದ ಸಾಲು ಬಲ್ಲದ ಎಲ್ಲೇರು ಸೆಮಿಫೈನಲ್ ಅಂತ ಸಾಲು ತಯಾರಾಳು ಕಂಬಳ ಕ್ಷೇತ್ರುಡು ಒಂದು 5 ವರ್ಷ ನಿರಂತರವಾದ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪಡೆದ ನಂಚಿನ ಬಳದ ಗೊತ್ತು ಸತೀಶ್ ಶೆಟ್ರು ಜಗದೀಶ್ ಶೆಟ್ರು ಅಣ್ಣ ನಿಗಲ್ ಕಚ್ಚ ಬಾಡದೆ ಬರೋಡು ಗಿಡಪ್ಪನಾಗಲಿ ಬರ್ನಾಗ ತಡ ಅವರ ಬಲ್ಯ ನನಗೆ ಹೇಳ್ದೆ ದಯವಿದೆ ಮತ್ತೆ ಬೆರೀತ ಸಾಲದಾಗಲೇ ಏರಿ ಕರಾಯ ಬೊಕ್ಕ ಸಿದ್ದಕಟ್ಟೆ ಬಿಡುಮ ದಾನ ಬಜ್ಜರನ್ನ ಗೆಡ್ತೋಲಾಯಿ ಕರಾಯದಾಗಲೇ ಸಿದ್ದಕಟ್ಟೆ ಬಿಡುಮದಾಗಲ್ಲ ನನ್ನಲ್ಲಿ ಎಪ್ಪರ ಅವಕಾಶ ಕೊರ್ರ ಬಲ್ಯ ನನಗೆ ಏರಿ ಗಿಡಪ್ಪನಿರ್ರಿ ಶ್ರೀಧರ್ನ ಏರಿ ವಿಶ್ವನಾಥ್ ಬೈಂದೂರು ವಿಶ್ವನಾಥ್ ಬನ್ನಿ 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 ಅದರಲ್ಲಿ ಯಾರು ಓಡಿಸೋದು ಬೈಂದೂರು ಮುಂದೆ ಬೈಂದೂರು ವಿಶ್ವನಾಥ್ ರೀ ಬೈಂದೂರು ವಿವೇಕರವು ಬೋಳದ ಗುತ್ತಿನ ಕೋಣಗಳನ್ನು ನೆಗೆಲ್ನಲ್ಲಿ ಓಡಿಸ್ತಾರೆ ಬೈಂದೂರು ವಿಶ್ವನಾಥ್ ಅವರು ಮಾಕಾಳಿ ಬೆಟ್ಟ ಸೀತಾರಾಮ್ ಶೆಟ್ಟರ ಕೋಣಗಳನ್ನು ಓಡಿಸ್ತಾರೆ ಬೈಂದೂರು ವಿವೇಕ್ ಅವರು ಹಲೋ ಓ ನೆನ್ನೆ ಬೆರಿಕೆ ನಾವರ್ದೆ ಎಲ್ಲಿಯಾರ ನನ್ನ ಸಾಲು ಅಗ್ಲೇನ್ ಕರೆದೆಪ್ಪರ ಲೆಪ್ಪಲೆ ಚೀಟಿ ದೆಪ್ಪಲೆ ಕೂಡ್ಲ ಕಡಪಡ್ಲೆ ನೇತ ಬೆರಿಕೆ ಬಲ್ಲದ ಎಲ್ಲೇರು ಸಾಲು ಅಂಚ ಬಂತಾರ ಅಂದ ಇತ್ತೆ ಪನ್ಯ ಅಂದು ಖಂಡಿತ ಬಲ್ಲದ ಎಲ್ಲಿಯಾರನತ್ತ ಕಡೆ ಕ್ಷಣ ನೋಟು ಬದಲಾವಣೆ ಮಲ್ತನ ಮರ ಬೀಪನಾಗಲೇ ಮರ ಬೀಗ್ಪರ ಕಷ್ಟಪಡು ಲೇಟ್ ಆನದಣ್ಣ ಮರ ಬಿಗಿತ್ತದು ಲೇಟ್ ಆರ್ಪಣಾಗ್ಲಿಕ್ಕೆ ಈ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೇರು ಸಾಲು
ಪಲ್ಲೆ ಲೆಪ್ಪಿ ಅಲ್ತ ಲೆಪ್ಪಿ ಬೊಕ್ಕ ಮುಲ್ಪ ಲೆಪ್ಪುವ ಚೊಕ್ಕಾಡಿ ಕಟ್ಪಾಡಿದಾಗಿಲ್ಲ ಸಿದ್ದಕಟ್ಟೆ ಕೆರೆ ಬೆಳಿತಾಗಿಲ್ಲ ನೂಜು ಪಾಡಿದಾಗಿಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಾಗಿಲ್ಲ ಧೈರ್ಯದ ಕೂಡ್ಲೆ ನಿತ್ತ ಬರೀ ಶಾಲೆ ನಾವೆರ್ದ ಬಲ್ಲದ ಎಲ್ಲಿಯರ ನಾನು ನಿರ್ಧಾರ ಮಾಡಿದ್ದೇನೆ. ಹಾ ಹಲೋ ಹಲೋ ಪೂರಾ ಜನ ತಯಾರಾದ ಆತಮೆ ಎಂಕ್ ತೋಜುನ ಒಂದು ಕಟ್ಟದನ ಕುಕ್ಕು ತಪ್ಪದೆ ನಿಗಿಲು ಸುರುಕು ಉತ್ತಾವರಣೆ ಅಡೆ ಮುಟ್ಟ ಎರಡು ದುಂಬು ಒಡೆ ಮುಟ್ಟ ಬಾಪಾರ ನಿಗಿಲು ಬುಣ್ಣ ಇಡೇ ಮುಟ್ಟಲ್ ಬರ್ಪೇರಾಕ್ಲು ಓ ಬುಣ್ಣ ಇಡೇ ಮುಟ್ಟಲ್ ಬರ್ಪೇರ ಎಂದು ಅಂಚತ್ತೆ ಒಂತ ಹೊಂದಾಣಿಕೆ ಬೋಡು ಬೋಡತ್ತ ಆತ ಹೊಂದಾಣಿಕೆ ಬಿಡ್ಚು ಆತ ಬಿಡ್ಚು ಬಲ ಎಣ್ಣ ರಡ್ಜಾತ್ ದಾಖಲೆ ಪರ ನೆನ್ನೆ ಬರೀತಾ ಬಲ್ಲದ ಎಲ್ಲಿ ಆಗಲಿ ನಾಯರದ ಮಲ್ಲೇರ ಸಾಲದ ಬರೀಕ್ ಬಲ್ಲದ ಎಲ್ಲಿಯರ ಸಾಲು ಹಾ ಬಲ್ಲದ ಎಲ್ಲಿಯರ ತಯಾರಾವಡು ನಾ ಬಲ್ಲದ ಎಲ್ಲಿಯರ ಬರೀಕು ಪಲ್ಲೆ ನಾವೆರ್ದ ಎಲ್ಲಿಯ ಹಾ ಬದಲಾವಣೆ ಇಲ್ಲ ಮತ್ತೆ ಬದಲಾವಣೆ ಇಲ್ಲ ಇಲ್ಲ ಹಾ ಬಲ್ಲದ ಎಲ್ಲಿಯರ ಸಾಲದ ಬರೀಕೆ ನಾವೆರ್ದ ಎಲ್ಲಿಯರ ಸಾಲು ಐತೆ ಬರೀಕೆ ಬಲ್ಲದ ಮಲ್ಲೇರ ಸಾಲು ಅದು ಬೊಕ್ಕ ಅಡ್ಡ ಬಲ ಹಲೋ ಓ ಅವೊಂದು ಹೊಂದಾಣಿಕೆಗೋಸ್ಕರನೇ ನಾವೆರ್ದೆ ಇಲ್ಲಿ ಅಂತ ಪಾಡ್ದನು ಗಿಡ ನಗಲಿಗೆ ಒಟ್ಟೊಟ್ಟಿಗೆ ಅವನು ಬೈಂದೂರು ವಿಶ್ವನಾಥ್ ಪನ್ ಪೇರ್ಮುಳು ಹಾ ಅಣ್ಣ ಬಿ ಎ ಪಾದ ಬಲೆ ಹಲೋ ಓ ಈತ ಬಿಡ್ರನಿ ಹಾ ಹಾ ತೋರಣ ದುಂಪು ಹೊಡ್ಚಿ ಅಣ್ಣ ನಿಖಿಲ್ತಾಯ ಮೂಲತುದನ್ ಬಲ್ಲೆ ಮೂಲತುದನಾಗಲಿ ಪಿರೋತ್ಲೆ ಬಿರ ನೆಟ ತೋಡ್ಚರ್ಲ ಪಿರೋತ್ಲೆ ಅಗತ್ಯ ಜನಗಳ ಅಲ್ಪಲ ಪಿರೋತ್ತಲೆ ಅದು ಎಂಗ್ಲಿಗೆ ತೋಜ್ ಜನ ಒಂದು ನೀಗ ಈ ಎನ್ನಡದಲ್ಲ ತೋರಲ್ಲ ರೀ ಬೊಕ್ಕ ರಡ್ ಜನ ಉತ್ತಲೆ ಕಾಪಣ ಬರೆಯುತ್ತುಂಡ ಹಲೋ ಹಾ ಅಪ್ಪಣ್ಣ ರೆಡಿ ಬಿಡ್ತಾರೈತೆ ಅಂದ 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 ಬೋಳದ ಗೊತ್ತು ಎ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬಿ ಸಿ ರೋಡು ಮಹಾಕಾಳಿ ಬಿಟ್ಟು ಬಿ ರಡ್ಡಿ ಜನಲ ಅನುಭವದಾಗಲಿ ರಡ್ಡಿ ಜನಲ ಬಹುಮಾನ ಪಡೆದನಕಲಿ ಒಂದಪ್ಪ ಇದು ಬೇರೆ ಕರಾಯ ಮರಿಪಾದ್ಯಕ್ಕಲ್ಲ ಸಿದ್ಧಕಟ್ಟೆ ಪಡುಂಬ ಏ ತಯಾರಾವಡು ಅಣ್ಣ ಅಪ್ಪಣ್ಣ ಐದು ದುಂಪು ಓಡ್ಚೀರಿ ಅಣ್ಣ ಪಿರವಿಜ್ಜನಕ್ಕೆಲ್ಲ ಒಂಚೂರು ಪಿರಬಲೆ ನೀಕೆಲ್ಲ ದುಂಪು ಬರ್ದು ದಯೆ ಅಣ್ಣ ಹಲೋ ಓ ಒಂದು ದೇರ್ನಿ ಹಂಚಿ ಪೋಪನ ಪೋಯ್ನಿ ಹಂಚಿ ದೇರ್ನ ಅಂದು ಒಂಜಿ ಕತೆ ದೇರ್ನಂಚಿ ಪೋಡು ಒಂಜಿ ಕ್ರಮ ಇಪ್ಪನು ಅಂದ ಅವ ಆಜಿದ ಅಂಡ ಪೋಯ್ನ ಹಂಚಿದೇರ್ಗ ಇತ್ತ ಮೇರೆ ತೋರಣ ದಾಂಟದ ಪೋಪನ ಉಂಡತ್ತೆ ಆ ಪೋಯ್ನ ಹಂಚಿದೇರ್ನು ಅಂದ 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 ತೋರಣ ನಡ್ದು ಇಂಚಿದಂಡ ದೇರ್ನಿ ಹಂಚಿ ಪೋಪ ದೇರ್ನಂಚಿ ಪೋಪು ಅಂದ ಅಂದ నేను మాత్రల అర్థం అవుతుండే ఎడ్డే దాయగంది పండ ఇది పుల్లకండ 2 ಗಂಟೆಗೆ ದೂರ ದಾಯ ಬಿರ್ಬೋಪರ 2:30 ಗಂಟೆಗೆ ಲೈಟ್ ಆನ್ ಮಲ್ತದು ನಿಗಲೋರ ಗಿಡ ರೇತಿನ ಪೂರ ಗಿಡಲಿಂದ ಮಾತ ಪಂಡದ ಅದು ಕಂಬಳ ಮೂಜರ ಗಂಟೆ ಸುರುಮಲ್ದ ಸಾಕಾರ ಕೊರಪೆ ನಾವು ಮಾತೆರೆಗಳ ಕಂಬಳ ಮುಗಿಯುಡು ಅಕ್ಲೆಗಳ ಬೋಡತೆ ಅಕಲು ಕರೆಕ್ಟ್ ಬಚ್ಚ ಓಲು ಉಲ್ಲೇರು ನಾಡನ್ ಬಂದು ಅಂಕಲ್ ಎತ್ತಂಬರ್ರೆ ಅಪ್ಪಣ ನನ್ನ ಬೆರಿತಾಗಲ್ಲ ರೆಡ್ ಜನ ಬರೋಡು ರೆಡ್ ಜನಲ ಅದೇ ಮಾಡ ಪಡ ಆಪ ಮೂನ ಪಂಡೆ ಪಂಡೆ ಮುಗಿಡು ಬಿಸಿ ರೋಡ್ ಬಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೋಳ ಗೊತ್ತು ಬಿ
ಹಲೋ ಬಿಡ್ಪೇರು ದಪ್ಪಣ್ಣ ಸಾಧಾರಣ ಮಂಜೋಟಿಗೆ ಮುಟ್ಟ ಬರೋದಿಲ್ಲ ಬತ್ತಂದ ನಂಗೆ ಗುರ್ತದಿಕ್ಲೆ ಕಾಪಾಡ ಅಣ್ಣ ಅವು ಎರ್ಲೆ ಪೋಪನ ನಿಖಿಲ್ ಪೋಪವನ ಅವರ ಮಲ್ಲ ಎಂಗ್ಲಿಗೆ ದಾಬಂಡ ಮುಂದಿನ ಜಗತ್ತಿನ ಮಾತಿರ್ಲತ್ತು ಒಂದುಲ್ಲೇರು ಈ ಕಾರಣಕ್ಕೋಸ್ಕರನೇ 18 ತಾರೀಕಿದ ಕಂಬಳ ಸೆಲೆಕ್ಟೆಡ್ ಕಂಬಳ ಇನ್ವಿಟೇಷನ್ ಮೀಟ್ ಏರಿಗೆ ಆಹ್ವಾನ ಕೊರಡು ಅಕಲು ಮಾತ್ರ ಬರ್ರ 32 ಜೊತೆ ಮಾತ್ರ ನಾವಿರದು ಎಲ್ಲಿ ಆಯ್ತು ಅಂದು ಅಣ್ಣ ಇತ್ತ ಬಿಟ್ರೆ ವಾಕಾರಣಗಳ ನಾವೆರದ 4 ಜಾತಿ ಏರ್ಲೇನು ಬಿಡ್ತಾ ಇಲ್ಲ ಯಾಕಡೆ ಈ ಪೊರ್ತರು ಅಣ್ಣ ನನ್ನ ಜೊತೆ ಏರು ಬರಂದನೇ ಏರ್ನ ಮೂಲತ ಏರು ಬೌದ್ಧಿ ಎರ್ಲೇನ ಬೌದ್ಧಿ ಏರ್ನ ನೆಕ್ ನನಂಜಿ ಬೆತ್ತಡ್ದ ಧರ್ಮಕರಿ ತಗಲಲ್ಲಿ ಬೌದ್ಧರಿ ಸಿದ್ಧಕಟ್ಟೆ ಬಿಡಂಬ ತಗಲ್ದಾನೆ ಬದ್ದಾರಣ್ಣ ಸಿದ್ಧಕಟ್ಟೆ ಬಿಡಂಬ ತಗಲೇ ನಿಖಿಲ್ ಮುಲ್ಪ ಉತ್ತರ ಬಲ್ಲಿ ಇನ್ ಪಂತ ನಿಖಿಲೆಗೆ ಒಂಚೂರು ಪಿರವತ್ತೋಡು ನಿಖಿಲೆ ಒತ್ತು ನನ್ನ ದಯದಿ ದಲ್ಪಡ್ದು ಅವ್ಳು ದಯ ಒತ್ತುದು ನನ್ನ ನಿಖಿಲೆ ಇಂಚು ಬಲೆ ಅಣ್ಣ ಒಂಚೂರು ಪನ್ಲೆಕ್ಕೇನ್ಲೆ ನಿಖಿಲೆ ಒಂದು ಸೆಕೆಂಡ್ ಉತ್ತಲೆ ಅಣ್ಣ ಏನಮ್ಮನೆ ಅಂಡ ಬಿಡ್ರ ಅಪ್ಪಣ BC ರೋಡ್ ಬಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೋಳದೆ ಗೊತ್ತಿಯೇ ಹಲೋ ಓ ಇತ್ತೆ ಇದು ಮುಲ್ಪ ಮಲ್ಪಿ ಆಟೋಮೆಟಿಕ್ ಸಿಸ್ಟಮ್ ಆವಡೆ ಇದು ಬದಲಾಯಿ ಇದನ್ನ ಆಯ್ಜಂದು ಆಯ್ತು ಅಣ್ಣ ಅಪ್ಪಣ್ಣ ಇದ ಮುಟ್ಟ ಆಗಲಿಗೆ ಅಡ್ಜಸ್ಟ್ ಆತಾರೆ ಇತ್ತೆ ಇರಾಗ ಅಡ್ಜಸ್ಟ್ ಆವಡೆ ಆಗಲಿಗೆ ಅಣ್ಣ ಅಲ್ಪ ಕರೆಕ್ಟ್ ಬರೀ ಎದುರು ಬರ್ತೀನಿ ಮತ್ತೆ ಬಿರಬೋಡು ಅಂದ್ರೆ ಇರ್ತಾನೆ ಎದುರ್ಬೋದು ನಾತೆ ಹಾಂ ನಿಖಿಲ್ ಲೆತ್ತೊಂಡ್ರೆ ಮಾತ್ರ ಬಾಕಿ ಮತ್ತೆ ರಾಜೇಶರೇ ದಾದೊಂದು ತೋರಣದ ಅಂಚು ಬೋಡ್ ಚಪ್ಪಣ್ಣ ತೂಕ ತೋರಣದ ಉಳಯ ಬಿಡ್ಪವ್ರ ಆಪಣ ತೂಕ ದಾಯಗಾಬ್ಜಿ ಉಂತಲೆ ಉಂತೊಡು ಅಣ್ಣ ಅಂಚ ಅಣ್ಣ ಆಪಣ್ಣ ಬಿಡ್ಪವ್ರ ಹಲೋ ಮುಂಚೆ ಮಲ್ತಂಡ ಎಡಮ ಬಡು ಸರ್ತ ಉಂಡು ಒಂಜಿರಡ್ಡತ್ತು ದೆಪ್ಪೊಡು ಚಿತ್ರ ಕೇಂಡೆ ಮಂಜೊಟ್ಟೆ ಮುಟ್ಟ ನೂಕುದುಕೊಂಡು ಅಣ್ಣ ಜನ ಉಂಡು ಬೆತ್ತಡ್ಡು ಅಂದ ಮುಂಚೆ ಮಲ್ತಂಡ ಲೈಟ್ ಪಾಡನೆ ಕಂಬಳ ಮುಗಿಪಾರ ಆಪಣ ಈತ್ ಪೊರ್ತಾಂಡ ಕಂಬಳ ಮುಗಿಪಾರ ಆಪಣ ಸಾಕಾರ ಕೊರಡ್ಚನಿಗಳು ಕಂಬಳ ನಮ್ಮ ಕಂಬಳ ತಂದು ಈ ಬರ್ಕೆ ಜಾಲ ಇಡೀ ಪುಂಟುನೆಲ್ಲ ರಡ್ಡು ಕಂಬಳ ಮಲ್ಪ ತಾಕತ್ತಿಜ್ಜಿ ಮಕ್ಕಳ ಅಂಡ್ಲ ಮಲ್ತೊಂದು ಉಳ್ಳೇರು ಐ ಕಾಣಲ್ಲ ನಮ್ಮೊಂಜಿ ಗೌರವ ಕೊರಡತೆ ಅಡೆಗೆ ಒತ್ತಲೆ ಅಪ್ಪಣ್ಣ ದುಂಪಾರನೆ ಬಿಡುಚ್ಚಿ ಅಡೆಗೆ ಒತ್ತಲೆ
ಹಾಂ ಒಂತಲಣ್ಣ ಕೊಡ್ತಾರೆ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಬಿ ಧರ್ಮ ಕರೆಂಟ್ ಸತ್ಯ ಕರೆಂಟ್ ಬೋಳದು ಗೊತ್ತಿಯೇ ಧರ್ಮ ಕರೆತ್ತ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟಿ 2ನೇ ನಂಬರ್ದಲ್ಲೂ 909 10:03 ವರಮಾತ ಚಪ್ಪಳ ತಟ್ಟೋಡಣ್ಣ 9:03 ಸೊ ವೆರಿ ಗುಡ್ ಟೈಮಿಂಗ್ಸ್ 9:09 9:09 ಬಂದ ಬಾರಿ ಎಡ್ಡೆ ಟೈಮಿಂಗ್ಸ್ ಇತ್ತೆ ಕರೆಕ್ಟ್ ಮತ್ತೆ ರೀ ಅಂದು ಏರಿ 8:78 ಹುಡುಗಂತೆ ಮೂಲ ದಾಖಲಾತಿನ ಟೈಮಿಂಗ್ ಬಂದು 8:78 878 ಕರಾಯ ಮರಿಪಾದೆ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ಧರ್ಮ ಕೆರಟುಲ್ಲ ಸತ್ಯ ಕೆರಟು ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ನೆತ್ತ ಬೆಲ್ಸಾಲ್ದು ಸಿದ್ಧಕಟ್ಟೆ ಪಡುಂಬದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಅದು ಬೆಳಿಗ್ಗೆ ರಾಯಿ ಶೀತಳದಾಗಲ್ಲ ಬೋಳದ ಗುದ್ದು ಬಿ ತಾರ್ಲು ಪಡೋಣ ಸಿದ್ಧಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಗರದ ಮಲ ವಿಭಾಗದವರು ಒಂದು ಬಾರಿ ಹಲೋ ನಾಯರ್ದಲ್ಲಿ ವಿಭಾಗ 82 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಎಡಮ್ಮ ಜೊತೆಯಲ್ಲಿ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಸಾಲು ಸರಿ ಪಲ್ಲೆ ಬಿಯಪ್ಪದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರ್ನ 2ನೇ ನಂಬರ್ ಭಾರಿ ಹಬ್ಬರಕ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರಿಗಳ ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವರಿಗಳ ಕಜಕಾರ ಕೊಲೆಂಜೋಡು ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರಿಗಳ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದಲ್ಲಿಗಳ ಬೈಂದೂರು ತೆಗ್ಗರಿಸ ನೀಲಕಂಠ ಉದಾಹರಣೆಗಳ ಬಿಯಪ್ಪಾದೆ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರ 1ನೇ ನಂಬರ್ದಲ್ಲಿಗಳ ಸತ್ಯಕರೆ ಬಿಯಪ್ಪಾದೆ ಬೀಗಿ ಧರ್ಮಕರೆ ಬಾರಿ ಬರ್ಕೆಗೆ ಸತ್ಯಕರೆ ಗುರುಪುರ ಕಾರಮಗರು ಗೊತ್ತು ಧರ್ಮಕರೆ ಕಜಕಾರ ಕೊಲೆಂಜೋಡಿಗೆ ಸತ್ಯಕರೆ ಪಣೋಲಿ ಬೈಲು ಭಂಡಾರದ ಮನೆಗೆ ಧರ್ಮಕರೆ ಮರೋಡಿ ಕೆಳಗಿನ ಮನೆ ಹೇಗೆ ಸತ್ಯಕರೆ ಬೈಂದೂರು ತೆಗ್ಗರಿಸಿಗೆ ಧರ್ಮಕರೆ ಬಿಯಪ್ಪಾದೆ ಕೆರೆಕೋಡಿ ಗೊತ್ತು ಹೇಗೆ ಹಲೋ ಬಲ್ಲದಲ್ಲಿ ಸಾಲು ಬೇಕು ನಾವೇರದಲ್ಲಿ ಸಾಲು ತಯಾರಾವ್ ಕರಾಯ ಮಲಿಪ್ಪಾದೆ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ಧರ್ಮಗೆರೆಟುಲ್ಲ ಸತ್ಯಗೆರೆಟು ಸಿದ್ಧಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ಮುರಾಣಿದ ಕರೆಕ್ಟೇ ಜಪ್ಪನಾಗ ಜೂನಿಯರ್ ಆದಿತ್ತದೆ ಕರೆಕ್ಟ್ ಸೀನಿಯರ್ ಆಯ ಅಂತ ಪಂಡದೆ ಬಾರಿ ಮಲ್ಲ ಮನಸ್ಸು ಹೆಂಗ್ ಜೂನಿಯರ್ ಗಿಟ್ ಪೂಜಾ ಅಂತ ಪಂಡರು 1986 ಇಸ್ವಿಡೆ ಮಾರ್ಚ್ ತಿಂಗಳು ಇರ್ನ ಮಾಣಿಡೆ ಮಣಿಯತ್ತೆ ಮುಲ್ಪ ಬಿಸಿ ರೋಡ್ದಲ್ಪ ತುಂಬೆ ನೋಣಯ್ಯ ಪೂಜಾರ ಒಂಜಿ ಕಂಬಳ ಮಲ್ಪ ಪವಂದ ಕೂಟ ಆನಿದ ದಿನೊಟ್ಟು ಬಳವಾಯಿ ಸದಾನಂದ ಶೆಟ್ಟರಿಗೆಲ್ಲ ಸುರತ್ಕಲ್ ಸರ್ವೋತ್ತಮ ಪ್ರಭುಗಳಿಗೆಲ್ಲ ಮಲ್ಲ ಫೈಟ್ ಫೈನಲ್ ಲಾಗಿನ ಹಿಡಿದು ಬೊಕ್ಕ ಬಳವಾಯಿ ಇರಲಿನ ಕೂಲಿ ಕರೆಕ್ಟ್ ತಾಳ್ನೆ ಹಲೋ ಈ ಸಾಲದ ಬೆರಿಕೆ ಬಲದಲ್ಲಿ ಸಾಲು 2ನೇ ಸಾಲು ಸುರುಕ್ ಮಲ್ಪಡು ನೂಜಿಪಾಡಿ ಬಲ ಚೊಕ್ಕಡಿ ಕಟ್ಪಾಡಿ ಬಿ ಎಲ್ಲಿ ಬರ ಬಲ್ಲೆ ಎಲ್ಲಿ ಬರ್ಪ ಸರಿ ಹಲೋ ಕರೆಕ್ಟ್ ಬತ್ ಬರ್ತಾಣಣ್ಣ ಅಧ್ಯಕ್ಷರೇ ಕರೆಕ್ಟ್ ಒಳ್ಳೆಯರು ಸತ್ಯಕರೆ ಸಿದ್ಧಕಟ್ಟೆಗೆ ಬಾರಿ ವರ್ಷದ ಬಕ್ಕ
ಸಿದ್ದಗಟ್ಟ ಸಂಜೀವ್ ಶೆಟ್ರು ಕೊಳಕೆರೆ ಒತ್ತುರದ ಎರ್ಲೇನ್ ಗಿಡ್ತದೆ ಐದು ಒಕ್ಕ ಎರ್ಲೇನ್ ಕಟ್ಟದು ಮಸ್ತ್ ಬಹುಮಾನ ಪಡೆದನು ಇವರದ ಜೂನಿಯರ್ ವಿಭಾಗಗಳು 3 ನಾಗರದ ವಿಭಾಗಗಳು ಚಾಂಪಿಯನ್ ಆಫ್ ದಿ ಇಯರ್ಸ್ ಪ್ರಶಸ್ತಿ ಜೂನಿಯರ್ ವಿಭಾಗಗಳು ಪಡೆದನಾಗಲಿ ಇವರು ಬಲ್ಲೂರು ಬತ್ತೇರಿ ಅಂಚನೆ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಕ್ಲಬ್ ತಾಬಂಡ ಈ ಸಹೋದರರು ಬಾಂಧವರು ಮಾತಾ ಸುರಾಯಿನಿ ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವರು ಹಿಡ್ದು ಅಂದೆ ಪೂರ ಅಂದಾಜುಂಡು ಅಣ್ಣ ಸರಿ ಮಲ್ಪೋಡು ಪೂರ ಸರ್ವಿಸ್ ತಗಲೆ ಅಪ್ಪಣ ಆಗ ತೋರ್ಕೊಂಡು ಧರ್ಮಗಡ್ಡೆ ಸಿದ್ದಗಟ್ಟೆ ಪುಡುಂಬ ಏ ಆಯ್ಜಿನ ಪಣ್ಣತ್ತ ಆಪಲಕ್ಕೆ ಮಲ್ಪೋಡು ಆಯ್ಜಿನ ಪಂಡುಗಳು ಆಯ್ತಿಂದ 2 ಪಂಪಿನಗಳು ಅಗಲೇ ಬಣ್ಣ ಒಂದು ಟ್ರೈನಿಂಗ್ ಅತ್ತ ಎನ್ನಂದಾಜು ತೋಜನಂಕಿ ಮಗುಲ್ ನಿದ್ರೆ ಇಡ್ಲ ಲಕ್ಕದ ಇಂಚನೆ ಪನಂದಿಪ್ಪೇರ ಈ ಪಂತಿರಿಗೆಪ್ಪ ಪಂಡದು ಇಲ್ಲಲ್ಲ ಮತ್ತೆ ಗಲಾಟೆ ಅದು ಎಂಚಿನ ಆಯ್ಜಿ ಬುಡುಪನಂದಾಜುಂಡು ಬಾರಿ ಸರ್ವಿಸ್ ತಗಲು ಮಾತಾಡ್ಲೇರಿ ಈ ಸರ್ವಿಸ್ ಹೆಚ್ಚಾದ ಕೆಲವು ಸರ್ತಿ ಎಂಚಾಪಣ ಪಂಡ ಅಂದೆ ಈತ ಹೆಂಚಿನಣ್ಣ ಈತ ನನ್ನವ್ರು ಆಯ್ಜನ್ ಪಂಡ್ರಜ್ಜಿ ಆಪಲಕನೇ ಅವಡು ಎತ್ತು ಬರ್ತಗಳು ಆಯ್ಜನ್ ಪಂಡ್ರ ಹೆಂಚಣ್ಣ ಆಪಡೆ ಹೋಗ್ಬೇಕ ಪಾಪಣ್ಣ ಐತೆ ಬಿಡುಪಲಕನೆ ಇನ್ನು ಏರು ಕಟ್ಟು ಮಕ್ಕಳು ಪುಸ ಅನ್ಬೋದು ಮಾದಾ ಬುಡುಪ ಮಕ್ಕಳು ಪರ ಅನ್ಬೋದು ಅಕ್ಕಳನ ಡೈರೆಕ್ಷನ್ ಕುಲ್ಲೇ ಇರುವರ ಇರಗೆ ಎಂಜಿನ ಗೊತ್ತುಂಡು ಏತು ವರ್ಷ ಬಿಡ್ಬೇಕು ಇಜ್ಜಾಗ ಕಂಬ್ಲಾಡು ಇರು ಮುರಾಣಿ ಐತೆ ಏರು ಕೊಟ್ಟಿನಿ ಇರಗೆ ಬೋಡ ಒಂದು ಈರಿನ ಸುದ್ದಿ ಎತ್ತಿ ಒಂದು ಬೇರೆ ಸುದ್ದಿ ಬರ್ತಿದೆ ಅಡೆಗೆ ಸರಿ ಮಲ್ಪ ಖರಾಯ ಮರಿಪಾಧ್ಯಕ್ಷರು ಧರ್ಮಗಡ್ಡೆ ಸತ್ಯ ಕರೆಕ್ಟ್ ಸಿದ್ದಗಟ್ಟೆ ಪುಡುಂಬ ಎ ಕರಾಯ ಮರಿಪಾಧ್ಯಕ್ಷರು ಧರ್ಮಗಡ್ಡೆ ಸತ್ಯ ಕರೆಕ್ಟ್ ಸಿದ್ದಗಟ್ಟೆ ಪುಡುಂಬ ಎ ವಿಭಾಗದ ಕ್ವಾರ್ಟರ್ ಫೈನಲ್ 2ನೇ ಸಾಲು ಸತ್ಯ ಕರೆಕ್ಟ ನಿಖಿಲ್ ಓಲಿಪುರ ನೇರ್ಲು ಬನ್ನಗ ಹಲೋ ಸತ್ಯ ಕರೆತ ಸಿದ್ದಕಟ್ಟೆ ಪುಡುಂಬ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 1ನೇ ನಂಬರ್ 974 1002 ಬಲೆ ಹಿಂದೇರ್ನಿರ್ಲು ಬಲ್ಲೆ ಸಿದ್ದಕಟ್ಟೆ ಪುಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ ಧರ್ಮಗರಟ್ಟೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೀರ್ಲುಲ್ಲ ಗೊತ್ತಾಗಿರತ್ತೆ ಹಂಗೆ ಬರೀತ ರಾಯಿ ಶೀತಲಲ್ಲ ಬೋಳದ ಗುತ್ತು ಬೀಲ ಗೆಡ್ದೊಳೆ ಬರೋಡತಣ್ಣ ರಾಯಿ ಶೀತಲಲ್ಲ ಬೋಳದ ಗುತ್ತಲ ಗೆಡ್ದೊಳೆ ಬರೋಡತ ಹಲೋ ರಾಯಿ ಶೀತಲ ಬೋಳದ ಗುತ್ತಲ ಬರೋಡತ ನನಗೆ ಹಲೋ ಓ ರಾಜೀವ್ ಶೆಟ್ಟರು ಇವರು ಹೊಸತ ಕಟ್ನಾಕಲ್ ಒಂಜಿ ಕತೆ ಬಂಡಾರಲ್ಪ ನನಂಜಿ ಐಕೆ ವಿರುದ್ಧವಾದ ಕತೆ ಉಂಡು ಇಂಗ್ಲ 5 ವರ್ಷ ಇರುಗಾಟದನ್ನ ಭಾಸ್ಕರ ಕೋಟಿ ಅಂದ್ರು ಎರ್ವೇನ್ ಬುಡ್ಪನಾಡೆ ಬರ್ನಾಗ ಬುಡ್ಪನಕಲ್ ಬಂಡೇರ್ಗೆ ಅಣ್ಣ ಈರೊಂಜಿ ಬರಿಕೆ ಬರವಲ್ಲಿ ಎಂಗಲ ತೂಪ ಇರ್ಬೇಕ ದಾಮಣ್ಯ ತೂ ತೆಲ್ಪು ಬೇರೆ ಈ ಮೇರ್ಲ ಪಂತೆರ ಅಂದರಗೆ ಬಂಡ ತಾಳು ಅರ ತೆಲಿಕೇಡ ಗೊತ್ತಾ ನಂಗೆ ಅಂಚ ಬೇಬಂಡ 60 ಮಲ್ಲಿಜಿ ಬೇಗ ಬುಡ್ಲೆ ಅಂತ ಪನ್ಪೇರು ಅಲ್ಲಿ ಮೂಲ ಆನಂದರ್ಲ ಉಳ್ಳೇರು ಬೆತ್ತಡ್ಡೆ ಒಂಜಿ ಅಂಚಲ ಪನ್ಪೇರು ನನಂಜಿ ಮುಕ್ಲೆಗೆ ಮಾತ್ರ ಒಂಜಿ ಏರು ಮಾದ ಬುಡ್ಪನಕಲ್ ಒಂಜಿ ಸಂಗತ್ ದಾದಕೆಂಡ ಈ ಜೋಕ್ಲೆಗೆ ಎಕ್ಸಾಮ್ ಕೊರ್ಲೆಕ ಯಾನ್ ಏತ್ ಮಾರ್ಕ್ ಏತೊನ್ವೆ ಎಂಕ ನೆಟ್ಟಿದಾಲ ಎನ್ನ ಗ್ರೇಡ್ ಮಲ್ಲ ಪನ್ಪುರ ಕಾಂಪಿಟಿಷನ್ ಉಂಡಕಲ್ ಉಳ್ಳಾಯ್ಡು ಐನ್ ಪನ್ಪುಜೇರಕಲು ಒಂದು ವಾಸ್ತವ ಸತ್ಯ ನೇನು ಪಂಡ ವಾಸ್ತವ ಸತ್ಯ ಕೈ ಸತ್ಯಲ್ಲ ಈತೆ ನೆಕ್ಕ ದಾದ ಒಂಜಿ ಪರಿಹಾರ ದುಂಬಲ ಕಂಬಳದಲ್ಲ ಅವಡು ಪರಿಹಾರ ಮಲ್ತಂಡ ಈತ ನಮ್ಮ ಒಂಜಿ 2 ಜೊತೆ 3 ಜೊತೆ ಎಂತ ಪಂಡಿತ್ತ ಅಪ್ಪಗ 8 ಜನ ಬತ್ತ ಪಂಡಿರು ಎಂಕುಲ ಅವಳು ಅಡ್ವಾನ್ಸ್ ಗೆ ತೊಂದ ಆತಂದು ಮೂಲ ಮೇರೆಗೆ ಪಾತ್ರ ಕೊರ್ದ ಆತಂದು ನಾನೇನಲ್ಲ ಒಂಜಿ ಮಲ್ಪಡತ್ತಂದು 8 ಜನ ಪಂಡ್ತಿಜೀರು ಪಂಚಾರಪ್ಪ ಈರ್ ಕೆಲವು ಸರ್ತಿ ಮೋನೆಗೆ ಹಾಕಿ ಲೆಕ್ಕ ಪಂಡ್ಪಾರು ಸತ್ಯ ಬಣ್ಣ ನಿಖಲ್ ಬಂಜಿಗೆ ನಿಖಲ್ ಪೆಟ್ಟು ಪಾಡು ಪಂಡ್ಪಾರ
ಕಡಂಬೇರಿಗೆ ಕಂಬಳದ 5 ವರ್ಷಕ್ಕೆ ಸರ್ವಿಸ್ ಆಂಡ್ ಐನ್ ಯಾನ್ ಪಂಡ ಇಂಚ ಪಣ್ವೇರು ಇಂಬೆ ಏಪ ಬತ್ತಿ ನಿನ್ ಪಣ್ವೇರು ಕಡಂಬೇರು ಪಂಡ ಐಕೊಂಜಿ ತೂಕ ಉಂಡು ಐಕೊಂಜಿ ಗನಸ್ತಿಕೆ ಉಂಡು ತತ್ತೆ ಅಗತ್ಯದ ಹೆಚ್ಚು ಪೆಟ್ಟ ಹಾಕೊಂಡ ಇತ್ತದ ಪೆಟ್ರೋಲ್ ಪೂರ ಡೆಲ್ಲಿಗೆ ಹೋಗ್ಬಿಡು ಅಂದ ಇಡೀ ದೇಶ ವಿದೇಶ ಹೋಗ್ಬಿಡು ಪೆಟ್ರೋಲ್ ನಮ್ಮ ಮೂಲ ಹಾಕೊಂಡು ಅಂಡ್ಲ ಒಂದನ್ನೇ ಸಾಕ್ಷಿ ಆದ ಸುಪ್ರೀಂ ಕೋರ್ಟ್ ಕೊರ್ಪಿರಗಲ್ಲ ಆತನಗ ಕಂಬಳ ಉತ್ತುಂಡ ಪೆಟ್ಟಿಯರಿಗೆ ಇಡಾನಾಗಲೇ ಪನ್ನಂಗಿಲ್ಲ ಈಗ ಪ್ರೀತಿ ಬನ್ನಾಗಲೇ ನಿರ್ಪುಣತ್ತೆ ಪೆಟ್ಟು ಕಮ್ಮಿ ಹಾಕಲೆ ಅಗತ್ಯದ ಹೆಚ್ಚು ಹಾಕ್ಯಾರ ಬೆರಿಕೆ ಎರ್ಲೇನ ಬೆರಿಕೆ ಹಾಕೊಂಡ ಪೆಟ್ಟತ್ತು ನಿಗಲ ಬಂಜಿಗೆ ಹಾಕೊಂಡ ಪೆಟ್ಟು ಪಂತನ ಅಂದವು ಒಟ್ಟಾರೆ ಬನ್ನಗ ಪೆಟ್ಟು ಕಮ್ಮಿ ಆವಡು ಅಂದ ಕೆಲವದಾಗಲೇ ಪೆಟ್ಟು ಕಮ್ಮಿ ಬಲ್ಯತ್ತೆ ಇತ್ತ ಬಿಡೋಡು ನಿನ್ನ ಬೆರಿತಾಗ್ಲಿ ಬರ್ತಾರ ರಾಯಿ ಶೀತಲದಾಗಲ ಬೋಳ ಗೊತ್ತದಾಗಲ್ಲ ಗೆದ್ದೊಳ ಬಜ್ಜರನ್ನ ರಾಯಿ ಶೀತಲ್ಲ ಬೋಳ ಗೊತ್ತಾಗಲ್ಲ ಓಲರೆ ಅಂದ ಕೈದೆರ್ತಂಡ ಆಯ್ಜಣ್ಣ ಎರ್ಲು ಬೋಡ ಇಲ್ಲಿಗೆ ಕೈದೆರ್ತಂಡ ಇರು ಅಂದ ಅತ್ತವಳು ಪಿದಾರ್ದರಿಂದ ಮೇರೆ ಒಂಜಿ ಪನ್ಮುನಾರ್ನ ಅಣ್ಣ ಆಯ್ತ ಬಿಡ್ರನೆ ಅಪ್ಪಣ್ಣ ಉತ್ತವರುಂಡ ಒಂಜಿ ಸಾರಿ ಪಂದ್ರುಂಡ ಉತ್ತು ಪನ್ಪುಜಿಂದೆ ಬಿಡ್ರನೆ ಅಲ್ಲೇ ಹಾಂ ಅವಳ ಹಾಂ ಗಡಿಬಿಡಿಜ್ ಸಿದ್ದಕಟ್ಟೆ ಪೊಡಂಬಾಸಮನೆ ಸರೋಜಿನಿ ಸಂಜೀವ ಶೆಟ್ರನ ಧರ್ಮಕರಿಟ್ಟುಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಇನಿಕೋಡೆದಾರತ್ ಕೇಶವ ಮಾಂಕು ಭಂಡಾರಲ್ಲ ಮಾಂಕು ಭಂಡಾರನ ಕಾಲುಡ್ದುಲ ನಾವಿರ್ದ ಮಲ್ಲ ವಿಭಾಗಡು ಮಸ್ತ್ ಇರ್ಲಿನ ಕಟ್ತನಾರ ಆತ್ಮಾತ್ರ ತಂದೆ ಒಂದು ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಗಳ ಪಡೆದನಾರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಒಂಜಿ ಇತ್ತ ಬಿಡ್ರಾನೆ ಮಾಂಕು ಭಂಡಾರನ ಕಾಲೊಡ್ದು ಇನ್ನು ಮುಟ್ಟಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕೂ ಓಲಾಂಡ್ಲ ಒಂಜಿ ಮೋನೆ ಪುಲ್ಪದ ಪಾತಿರ್ದನ ಕಥೆನೇ ಇಜ್ಜಿ ಅವು ಒಂಜಿ ಅವಲ ಒಂದು ಚರಿತ್ರೆ ಕಂಪ್ಲೀಟ್ ಬೋಡತೆ ಬೋಡು ಸಜ್ಜನೆ ಸತ್ಯ ವಿಚಾರವನ್ನು ಪಡೆದ ನಂಕದಲ್ಲ ಪೋಡಿಗೆ ಇಜ್ಜಿ ಬೆಳ್ಳಿಪಾಡಿ ಕೈಪದಕ್ಕೂ ಸೋಪಡು ಗೆಂದಡ ಅಕಲ್ನ ಮೋನೆದ ಒಂಜಿ ಚರಿಯ ವ್ಯತ್ಯಾಸ ಅವಂದು ಒಂದು ಕಂಬಳನ್ನು ಪೊರ್ಲುಡು ಸ್ವೀಕಾರ ಮಲ್ಪನ ಮಲ್ಲ ಗುಣ ಅಂತ ನಮ್ಮ ಪಂಪಿನಿ ಕಥೆ ಗೊತ್ತುಂಡೆ ಮೂಲ ಕರೆಕ್ಟ್ ಮೂಜಿ ಕ್ರೀಡಾರತ್ನಲು ಒಂಜಿ ಕಡೆ ರಡ್ಡು ಕ್ರೀಡಾರತ್ನ ಉಂಡು ಬೊಕ್ಕೊಂಜಿ ಕಡೆ ಪುನಃ ಕ್ರೀಡಾರತ್ನ ಈ ಬರಿಟುಂಡು ಇವತ್ತು ಆನಂದರ್ ಈ ಬರಿಟ್ ಸಿದ್ದಕಟ್ಟೆ ಒಕ್ಕಾಡಿಗೋಳಿ ಸುರೇಶ್ ಶೆಟ್ರುಲ್ಲ ಅಂಚಿಡ್ದು ಪಣಪ್ಪಿಲಿ ಪ್ರವೀಣ್ ಅಂಟಲ್ಲ ಒಂದು ವೇಳೆ ಬಂಗಾರ ಮೀನು ದೊರೆ ಉಂಡ ಕರೆ ಎಡಿಕ ಬಂಗಾರ ಆತು ಒಂದು ಅಂದಪ್ಪ ಅಂಡ ನಮಕ್ಕೊಂದು ಖುಷಿದಾದ ಕೇಂದ್ರ ನಮ್ಮ ಕಂಬಳದ ಜವಣಿಯರು ಇನ್ನು ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಇನ್ನು ಮಾತ ಈ ಕಂಬಳಗ ಕ್ಷೇತ್ರ ನೇತ ಪಿರವಡಿ ಏರು ಕೆಲಸ ಮಲ್ತಾರ ಏತ ಬೆನ್ನಿ ಬೇಸಾಯ ಮಲ್ತಾರ ಗೊತ್ತುಜ್ಜಿ ಅಂಡ ಇಂದ ಕಾಲೋಡು ಕಂಬಳ ಕ್ಷೇತ್ರಗಳ ಇಂಚಿತ್ರ ಒಂದು ವ್ಯವಸ್ಥೆ ಬರ್ಕೊಂಡು ಪಂಡ ನೇತ ಪಿರವಡು ಬೆಂತಿನ ಅಕಲ್ನ ಬೇಲೆ ಐತ ಪಿರವದ ಬೇಜಾರು ಏತಿಪ್ಪ ಅಂದಪ್ಪ ಆಂಡಲ ಈ ಕಂಬಳ ಕ್ಷೇತ್ರ ಬುಳೆಯೋಡು ನನ್ನದ ಹೊಸ ಪೀಳಿಗೆಗೆ ಒಂದು ಆದರ್ಶ ಆವಡು ಇಂದು ನಮ್ಮ ಮಾತ ಒಂದು ಆಸೆ ಬೊಕ್ಕ ಹಾರೈಕೆಲ್ಲ ಮರಾಣಿ ಮುಲ್ಕದ ಕಂಬಳಡ್ದು ನಾಳೆ ಅಲಾಯ್ಕೆ ಬರ್ತದ ಐನೇ ಮುಕ್ಕಾಲಕ್ಕೆ ಪೋಯ್ನಿ ಈ ಕಾರಣ ನೋಡ್ಯಾನ ಅನ್ನ ಪೋನಾಗ ಬಂತೀಯ ರೀತಿ ಬೋದು ಬತ್ತಿ ಬಕ್ಕದ ಅದು ಪೋದ್ ಬತ್ತಿ ಬೊಕ್ಕ ಅಂದತ್ತು ಪೋನಾಗ ಬಂದ್ರೆ ಬಲ್ಲಿ ಅವು ಅದು ಪಂತ ನಮ್ಮ ಇನ್ಫ್ಲುಯೆನ್ಸ್ ಇತ್ತು ಅಂದು ಅದಕ್ಕೋಸ್ಕರ ಅಪ್ಪಣ್ಣ ಟೈಮ್ ಆಯ್ತಾ ಇರ್ದಲ್ಲ ಕ್ರೀಡಾರತ್ನದಾಗಲಿ ಜನ ಉಳ್ಳೇರದಾಗಲಿ ಕನ್ಸೆಷನ್ ಕೊಡುದಿಜ್ಜಿ ಬೇಡ ಬಿರ ಎರ್ಲನಾಗಲ್ಲ ಸರ್ವಿಸ್ ತಾಗಿಲ್ಲ ತುಲೆ ಭಾರಿ ಸರ್ವಿಸ್ ತಾಗಿಲ್ಲ ರಡ್ಗಡೆ ತಾಗಿಲ್ಲ ಅಣ್ಣ ನಿಗಲ್ನ ಕೈಟಿಪ್ಪನು ಕಂಬಳ ಟೈಮ್ ಬಿಡು ಮುಗ್ಗಿನಿಗೆ ಅಂದು ಒಂಜಿ ಬಲ್ಲ ಪುದರ್ಕೊಣಪ್ಪನ ನಿಗಲ್ನ ಕೈತೆ ಒಂದು 4 ದಶಕದ ಇತಿಹಾಸ ಇತ್ತನಾರ ಬೆಳ್ಳಿಪಾಡಿ ಕೈಪದಾರ ಜೂನಿಯರ್ಗೆ ಇರ್ತದೆ ಬಹುಮಾನ ಪಡೆದು ಸೀನಿಯರ್ ಇರ್ತದೆ. ಹಲೋ ಬಾರಿ ಒಂದು ಸಂತೋಷದ ಕತೆ ದಾದ ಕೆಂಡ ಕಕ್ಕೆ ಪದಕ್ಕೆ ಇಜ್ಜಾಲ್ ಜಯಂಡಿ ನಮ್ಮೊಟ್ಟಿಗಿದ್ದೀರು ಒಂದು ಕಾಲೋಡು ಒಂದು ಎರುಗಿಡಾದ ಈ ಕಕ್ಕೆ ಪದ ಊರು ಉಪ್ಪು ಕಣತಿನಾರ ಇನ್ನು ಯಾರನ್ನ ಜೋಕುಲು 2 ಜನ ಪೊಂಡು ಜೋಕುಲು ಬರ್ತದೆ ಬಿಡ್ಪಾರೆ
ಈ ಕಂಬಳಡು ಪಾಲ್ಪಡೆ ಒಂದು ಉಳ್ಳೇರು ಹಾಂ ಆ ಜಯಣ್ಣನ ಮೋಕೆದ ಮಿತ್ತು ಆ ರಡ್ಡು ಪೊಣ್ಣು ಜೋಕಲೆಲ್ಲ ಈ ಕಂಬಳ ಸಮಿತಿದ ಈ ಒಂದು ಕಾರ್ಯಕ್ರಮಗೂ ಮೋಕೆದ ಇರ್ಕೊಂದಿಲ್ಲ ದಾದನಪ್ಪಣ ತುಲೆ ತುಲೆ ನಾನು ಹೊರತು ದೂರ ಉಳ್ಳಲ್ಲ ಇದು ನಾಲ್ಲ ಬೈದು ನನ್ನ ಮಕ್ಕಳು ಕೈ ತಳ್ಳು ಉಳ್ಳೇರಿ ದಮನ ಉಂತಲೆ ಉಂತದ್ಕೊರ್ಲೆ ಬೇರೆ ಬರ್ತದೆ ಈ ತೋರಣದ ಪನಿ ಉತ್ತರ ಬರಲಿ ಅಪ್ಪಣ್ಣ ತೋರಣ ದುಂಬರ್ನ ಬಡ್ಚೆ ಮನೆ ದಾದ ಒಂದು ಕಥೆನಿಗಿಲ್ಲ ವಿಷಯ ಐತೆ ಕಂಬಳ ಇಪ್ಪನ ಮುಲ್ಪನೆ ಬುಡ್ಪನಾಗಿಲ್ಲ ಕೈ ಟಿಪ್ಪನೊಂದು ಅಗಲಿ ಗೊತ್ತುಂಡು ಅಪ್ಪಣ್ಣ ವಾ ಕಾರಣಗಳೈತೆ ತೋರಣ ದುಮ್ಮ ಒಂಜಿ ಪಾರಬಿಡೊಡ್ಚಿ ತುಕ ಉತ್ತಲ್ಲ ಅಡೆ ಗೊತ್ತಲ್ಲೇಣ ಒಡೆ ತುಂಬ ಬಲ ನಿಗಲ ತರತ ಮಿತ್ತ ತೋರಣ ತೋಲೆ ಹಾ ಸಿದ್ದಕಟ್ಟೆ ಪಡುವ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2ನೇ ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೆಳ್ಳಿಪಾಡಿ ಕಲ್ಪ ಕೇಶವ ಮಾಂಕಬಣ್ಣಾರಲ್ಲೋ ಹಲೋ ಇತ್ತ ಬುಡುಪನೊಂದು ಅಗ್ರಿಮೆಂಟ್ ಆತಂಡ ಅಂದ ನಾನು ಈ ಅಗ್ರಿಮೆಂಟ್ ಏತು ಸಮಯದ ಒಂದು ಜಾವಡ್ಚ ಇತ್ತ 2 ಮಿನಿಟ್ ಇದ ಅಂದ ಹಾ ಹಲೋ ಓ ಗೊತ್ತಾಣಿತ್ತ ಬನಿಯಾನ ಮೀನು ತುಯ್ಯಾರಡ ಇರು ಏತಿ ಮಂಜೋಳದ ಬನಿಯಾನು ಪಚ್ಚದ ಬನಿಯಾನು ಬೊಲ್ದುದ ಬನಿಯಾನು ಕೆಂಪುದ ಬನಿಯಾನು ಆಯ್ತ ಮಿತ್ತೊಂಜಿ ಶ್ವೇತ ಶುಭ್ರ ವಸನದಾರಿಲ್ಲ ಬೊಳ್ದುದೆ ಪೂರ ಇತ್ತೆ ಕೆಲವು ವರ್ಷ ಬೊಕ್ಕ ವಾ ಬನಿಯಾನ್ ಎರಡು ಒಂದೊಂದು ಪಂಡ್ರೆ ಸಾಧ್ಯನೇ ಇದೆ ಐನು ಎನ್ನದು ನಮ್ಮದಲ್ಲ ಪುದಾರ ಪಂಡ ಪೋಯಿಂದೆ ಅಣ್ಣ ನಾನು ಇತ್ತ ಅಡಿಗೆ ನೋಡ ಕೊರ್ಲೆ ಹಾ ಉತ್ತಾಡು ಇಡೆಗೆ ಉತ್ತಾಡು ದುಮ್ಮದ ಆಯ್ಪೋ ಪರ ಉತ್ತಾಡು ಅಣ್ಣ ಒಂಚೂರು ಹಲೋ ಓ ಈಚ್ ಬರ್ತಿತ್ತಲ್ಲ ಈದ್ ಜಾತಿ ಇತ್ತಲ್ಲ ಈತ್ ಬರ್ತು ಮುಗ್ಗಿ ಒಂದು ಮಲ್ಪದ ಕೆಲಸ ಫೋನ್ ಜವಾಬ್ದಾರಿ ಇರ್ಲೇನಗಲ್ಲ ಅತ್ತ ಓಡೆ ಹಾಂ ಒಂದು ಮಿನಿಟ್ ಬಿಡ್ತೀರಾ ಹಾಂ ಹಲೋ ಪಲ್ಲೆ ದಾಂಡ ಕೋಡೆ 14 ಸಾಲದ 28 ಜೊತೆ ಇರ್ಲು 2 ಜೊತೆ ಒತ್ತೆ ಇರ್ಲು 30 ಜೊತೆ ಇರ್ಲೇನು ಮೂಜಿ ಸರ್ತಿ ಗಿಡದಿರ ಅವು ಎಂಚ ಗೊತ್ತು ನೀರಿಗೆ ಕುರಿ ಮಂದಿನ ಗಿಡ ಪಣಗ ಒರಿಯನ ಮಿತ್ತು ಒರಿ ಪೋದು ಬತ್ತಲೆಗಲ್ ಗಂತಡ ರಶ್ ಯಾನು ತೂವಂದೆ ಆಯ್ತ ಇಲ್ಲಡಿತನ ನಿದ್ರೆ ಮಲ್ಪರಾತಿ ವಾಪಸ್ ಪ್ರಾಯ ಆಣತ ನಿದ್ರೆ ಬರ್ಪುಜಿ ಬೂರ್ದನೆ ಹೆಚ್ಚಾದ ಆ ಉಮೇದ್ ಇತ್ತದ ಏಜ್ ಇನ್ ಬಂದ್ಬಿನಿ ಏರಿಗೆ ಎರ್ಲೇನಾಗ್ಲಿ ಅವ್ವೇ ಹಾ ಅವ ಅಂಚತ್ ಕಾನೂನು ಒಂದು ಪಂಡ ಒಂಜಿ ಜೇಡನ ಬಲ ಇತ್ತಲಕ್ಕೆ ಎಲ್ಲೆಲ್ಲ ಹುಳ ಉಪ್ಪಟ್ಟಿಲ್ಲ ತಿಕ್ಕದ ಸೈಪ ಮಲ್ಲ ಇನ್ನು ಪರ್ತ ಒಂದು ಬೋಪ ಮೊಗಲ್ನ ಕತೆ ಅಂಚಾತನ ಈ ಮಾತ ವ್ಯವಸ್ಥೆ ಇಂಚ ಅಂದ್ಕೊಂಡ ಇನಿ ಕೋಡೆಲ ಒಂಜಿ ಉಲ್ಲೇಖ ಮಲ್ತನಮ್ಮ ಇದು ಮಾತ್ರ ತಡ ಅನ್ನಗ ಈ ನಾಯದ ಎಲ್ಲಿ ಮಕ್ಕಳು ಇಲ್ಲಡ ಪುತ್ತು ಬೇರೆ ಈ ಮಕ್ಕಳು ನೇರ ಪ್ರಸಾರ ಮಲ್ಪಿರತ್ತ ಅಂದು ಮಕ್ಕಳಿಗೆ ಏತು ಪೂರ್ತಿ ಮಕ್ಕಳಿಗೆ ಪಾತಿರ್ನೇ ಇಜ್ಜಿ ಮಕ್ಕಳು ಎಂಕ್ಲೇನ್ ಮತ್ತೆ ಬಲೆ ಹೋಲೆ ಉಂದಲೆ ಬಿಡಿ ಅವು ವಿಷಯ ಸತ್ಯ ಅತ್ತ ಹನ್ನೊಂದು ಕೂಡ ನಮ್ಮ ಪರಿಸ್ಥಿತಿ ಆದ 130 140 ಜೊತೆ ಇರ್ಲಿ ಪುನಗಾಕಲ ಪುದರ್ ಬಂಡ್ರೆ ಪುರುಸೋತುಂಡ 1 ನಂಬರು 2 ನಂಬರು 44 55 ಆ ಪುದರ್ ಲಜ್ಜಿ ಸುದ್ದಿ ಲಜ್ಜಿ ಈರ್ನ ಪರಿಸ್ಥಿತಿ ಏರೆಗಂಡ್ಲ ಪೊಂಡೆ ನಾನು ಕೊಮ್ಮನ್ನು ಮಾರ್ದು ಬೋತ್ವೆ ಮುಲ್ ಕೊಂಬುದಾರ ಪಾಪ ನಮ್ಮನ್ನೆಲ್ಲ ತೂಡು ಆಮೇಲೆ ಮೋನೆಗೆ ಹಾಕೋಣ ದುಮ್ಮನ್ನ ಸೈಸೋ ನೋಡು ಕೊಂಬು ಉರಿಪಂದೆ ಉಪಾಯ ಅಡೆಗೆ ಬಿಡೋಡೆ ಅಪ್ಪಣ್ಣ ಬಿಡೋಡೆ ಅಡೆಗೆ ಸರಿ ಮಲ್ತೋಣ ನಾ ಪಿರಗೋಣ ಜನ ವಿಷಯ ಬಿಡ್ಚಿ
ಅಣ್ಣ ಏತ್ ಪೊರ್ಲುಡು ಬುಡಿಯರ್ ನೆಡ್ದು ಜತಕ್ಲೇನು ಪೂರ ಏತ್ ಬಂಗಾಂಡಲ ಏತ್ ಪೊರ್ಲುಡು ಸೋದರ್ತ್ ಕೊರಿಯರ್ ಇನ್ನ ರತ್ನಾಕರನ ಉಪಕಾರನ ಮರಪೇರೆ ಸಾಧ್ಯನೇ ಯಾರಂತೂ ಜನ್ಮ ಪೂರ್ತಿ ಎನ್ನುವರೆ ತೊಪ್ಪಿ ದೀಪನೊಕ್ಲು ಬೇತೆ ತೊಪ್ಪಿ ಕೊರ್ಪಿನೊಕ್ಲು ಬೇತೆ ಅಂಚ ರತ್ನಾಕರ ಕೊಂಬುದರೆಗೂ ತೊಪ್ಪಿ ಕೊರ್ತೀನಿ ದೀತಿನತ್ತು ದಾದಣ್ಣ ದಾದ ದಾದ ಹಲೋ ಹಾ ಇಂಚ ಮಲ್ತಂದ ಕಂಬಳ ಮುಗಿಪೇರೆ ಸಾಧ್ಯ ಉಂಡ ನಾನ ಈ ಬಡು ಎಂಕ್ ಬರಂದತ್ತ ಹಾ ಅಡೆಗೆ ತುಳೆ ಅಪ್ಪಣ್ಣ ಅಂದ ಮತ್ತೆ 14 ಒಂಚೂರು ಜಾಗ್ರತೆ ಮಾಡ್ತಾ ನೋಡು ಮೂಜಿ 4 ಸಾರಿ ಅಣ್ಣ ನಮ್ಮನೆ ಮಲ್ಪನ ಮೂಲ ಎಂಜಿನ ಅಂಡ ಒಂದು ಸಂಗತಿ ಆಪಣ ನಾನು ಬಂಡ ಏರು ಪಿರವೈತನಪ್ಪ ಬುಡಿಯರು ಅವು ನಡ್ಕೊಂಡು ಬಂದಾಗ ಬುಡಿಯರು ಅವು ಲಾಗಿನಾಗ ಬುಡಿಯರು ಒಂದು ಮಾತು ಅಪ್ಪಾದಲ್ಲಿ ಬರ್ಪ ಅಪ್ಪಗ ಇನ್ನು ಮಾತು ವ್ಯವಸ್ಥೆ ಮಲ್ಪನ ಕ್ಲಿಯರ್ ಆಯ್ಗೇನು ಬಣ್ಣ ಅಣ್ಣ ಅಪ್ಪಳಕ ಮಲ್ಪಡಿಯರು ಒಂದು ಮಾತ್ರ ಭಾರಿ ತಡ ಸರ್ವಿಸ್ ತಗಲಿ ಜನಕ್ಕೂ ಗಿಡಪನಾಗಲಿ ಛಾಯದಾಗಲಿ ಇತ್ತ ಒಂಜಿ ಫೋಟೋ ದೇತಂಡ ಏತು ಬಡು ಮಿತ್ತು ಮುಕ್ಕೊಂಡು ಗೊತ್ತುಂಡೆ ಅಂದಪ್ಪ ಅಂದ ನೆಟವರಿ ಬಡು ಬಿಜೊಂದಿಪ್ಪನ ಇಂಚಿ ಇತ್ತನಾರ ಇಂಕ್ ಪಂಡಿರೆ ಬಡು ಇಂಚಿ ಬರ್ನ ಅಂದಾಜು ಉಂಡು ಸುಮಾರು ಜನಕ್ಕೂ ಎರಲನ ದೃಷ್ಟಿ ಪಿರಾವುಡ್ಲ ಇಪ್ಪ ಒಂದು ಗೊತ್ತುಜಿ 300 ಡಿಗ್ರಿ ಎರಲನ ಕಣ್ಣದ ಸಿಸ್ಟಮ್ ಎರಲು ಪಿರಾವು ದಾದ ಮಲ್ಪಿರಲಿ ಇರಲೇ ಗೊತ್ತಾಪಡು ಬರೀಟ್ ದಾದ ಮಲ್ಪಿರ ಗೊತ್ತಾಪಡು ಎದುರುದಂತ ಗೊತ್ತಾಪಡೆ ಮನುಷ್ಯನ ಕಣ್ಣು ಸ್ವಲ್ಪ ಡಿಗ್ರಿ ಮಾತ್ರ ಪಿರಾವುಡ್ ದಾದ ಉಂತಲೆ 360 ಡಿಗ್ರಿ ಎರಲನ ಕಣ್ಣದ ರೋಲಿಂಗ್ ಅಪ್ಪಣ ಬುಡುಪು ಜರಂದಾಗಲಿಗೆ ಡೌಟ್ ಉಂಟು ಬುಡುಪೇರೊಂದು ಪೊಡಿಗೆ ಬಿಟ್ಟಲೆ ನೇನು ಪೇಟದಕ್ಕೆ ಬಣ್ಣಗಳ ಅಕಲೆಗಳ ಗೊತ್ತುಜಿ ಈ ತಂಡ ಆಯ್ತು ಸಾಧ್ಯ ಸುಮಾರು ಜನ ನಂಗೆ ಗೊತ್ತುಜಿ 360 ಬಂಡ ಅವು ಹಾಫ್ ಆಗ್ತದೆ ನಿನ್ನ ಅವು ಡಿಗ್ರಿ ನಿನ್ನನ್ನು ಏರ್ಲಿಕ್ಕೆ ಇದಕ್ಕೆ ಸರಿಯಾನಾಗ ಬಿಡ್ಲೆ ಸರಿ ಮಲ್ತು ಬಿಡ್ಲೆ ಅಣ್ಣ ಒಂಚೂರು ಸಾಕಾರ ಕೊರ್ಲಿ ನಿಂಗ್ಲೆ ಎಂಗ್ಲಿಗೆ ಅರ್ಥ ಆಪಣ ಪರಿಸ್ಥಿತಿ ಅರ್ಥ ಆಪಣ ಎಂಗ್ಲಿಗೆ ಇತ್ತೆ ಮೂಲ ಪಂಪೇರ್ ದಾದ ಗೊತ್ತಿಲ್ಲ ಹಾ ಕಣಂಬೇರ್ ಆ ತಾರೀಕು ಬೋದ್ರ ದಾಲ ಸುಖ ಆಯ್ಜಿಂದು ಅಂದ ಅವು ಎಂಚ ಗೊತ್ತುಂಡೆ ಆ ವಿಶ್ವಾಸ ಮಿತ್ತು ಪಂಪಿನ್ ಅಂದಪ್ಪ ಅಂದ ಕುದ್ರಾಡಿದೇರು ಉಂತು ಜಿಂದಿ ಎರೆಗಂಡ್ಲ ಗೊತ್ತುಂಡತ್ತೆ ಕುದ್ರಾಡಿದರು ಉತ್ತುದುಣಿತ ಕುದ್ರಾಡಿದರು ಸಮಸ್ಯೆ ಆತ್ ಸಿದ್ದಕಟ್ಟೆ ಪಡುವ ಸಮನೆ ಬಿ ಧರ್ಮಕರಟ ಸತ್ಯಕರಣ ಬೆಳ್ಳಿಪ್ಪಾಡಿ ಕೈಪ ಅಡ್ಡೊಡುತ್ತು ಬರ್ಮಾರ ಎಂಗ್ಲಿಗೆ ತೋ ಜನಕ್ಕೆ ಗೊತ್ತು ಬರತಾನಿಗೆ ಧರ್ಮಕರೆತ್ತ ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ 10ನೇ ನಂಬರ್ದಲ್ಲೂ 9:36 9:48 ವರ ಚಪ್ಪಾಳೆ ಕೊಡೋಣ ಮಾತಿರಲ್ಲ 9:36 9:48 ಮಲ್ಲ ಸಂಗತಿ ಅತ್ತ 4 ಇರಲ್ಲ ಭಾರತದ ಪೊರ್ಲಗು ನಿಖಲೆ ಕುಸಿಯಾಣ ಚಪ್ಪಾಳೆ ಕೊಡಲಿ ಕುಡರ ಬಟ್ಟಲು ಕೊಂಡ ಬೇಡ ನನ್ನ ಬರೀತಾರೆ ನೀವು ಬತ್ತರಿ ನನ್ನ ಬರೀತಾ ಹಲೋ ಓ ನನ್ನ ಬರೀತ ಸಾಲ ಬಲ್ಲದ ಎಲ್ಲಿಯನಾ ನೇತ ಬರೀತ ಸಾಲ ಬಲ್ಲದ ಎಲ್ಲಿಯ ನೂಜುಪಾಡಿದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಾರ 10ನೇ ನಂಬರ್ದಲ್ಲ ಐನೇ ಬರೀಕೋ ಚೊಕ್ಕಾಡಿ ಕಟ್ಪಾಡಿ ಸಿದ್ದಕಟ್ಟೆ ಕೆರೆ ಬಳಿ ನೂಜುಪಾಡಿದಾಗ ಬೆಲೆ ಹೇಳ್ತಾರೆ ಬಲ್ಲದ ಎಲ್ಲೇರ ಸಾಲದ ಬೇರೆಕೆ ನಾವೆರ್ದ ಎಲ್ಲೇರ ಸಾಲು ತಾಯಿ ರಾವುಡು
ನನ್ನ ಓಲ್ ತಯಾರಾಪುಂಡು ರಾಯಿ ಶೀತಲ ಭಯ್ಯ ಭಯ್ಯ ಅವ್ರು ರಾಜೇಶ್ ಬರ್ತದೆ. ಶೆಟ್ಟರ್ನ 2 ನಂಬರ್ದಲ್ಲೂ ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟ್ಟು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವ್ರದ ಮಲ್ಲ ಇರ್ಲಿಲ್ಲ ಬರೀಕ್ ನೂಜಿ ಪಾಡಿದಾಗಲ ಚೊಕ್ಕಾಡಿ ಕಟ್ಪಾಡಿದಾಗಲ ಬಿಯಪ್ಪದೆ ಕೆರೆಕೋಡಿ ಗೊತ್ತು ಬಿ ಬಾರಿಯ ಬರ್ಕೆ ಉರುಪುರ ಕಾರಮಗರು ಗೊತ್ತು ಕಜಕಾರ ಕೊಲೆಜಿ ನೋಡಿ ಪಣೋಲಿ ಬೈಲು ಭಂಡಾರದ ಮನೆ ಮರವಡಿ ಕೆಳಗಿನ ಮನೆ ಎ ಬೈಂದೂರು ತಗ್ಗರಸೆ ಬಿಯಪ್ಪದೆ ಕೆರೆಕೋಡಿ ಗೊತ್ತು ಎ ಬಲ್ಲದ ಇಲ್ಲೇ ಸಾಲದ ಬೇರೆ ನಾವಿರ್ದು ಇಲ್ಲಿ ಇರ್ತಾ ಇರೋವು ಅಣ್ಣ ನೂಜಿ ಪಾಡಿದಾಗಲ ಬರೋಡು ಚೊಕ್ಕಾಡಿ ಕಟ್ಪಾಡಿದಾಗಲ ಮೂಲ ಪಲ್ಲರು ನೂಜಿಪ್ಪಾಡಿ ಪ್ರಣವ್ ಕುಮಾರ್ ನೇರ್ಲು ಅಣ್ಣ ದಯದಿ ಗಮನಿಸಲೆ ನೆತ್ತ ಬೆರಿಕೆ ನಿಕಲ ಸಾಲು ಅದು ಬೆರಿಕ್ ಚೊಕ್ಕಾಡಿ ಕಟ್ಪಾಡಿ ಸಿದ್ಧಕಟ್ಟೆ ಗಿರಬಲಿ ನಿಖಲ ತಾರ್ದು ಪುಡಣ ಬಲ್ಲದ ಎಲ್ಲಿಯರ್ಲನ ಸಾಲದ ಬೆರಿಕ್ ನಾವರ್ದ ಎಲ್ಲಿಯರ್ಲನ ಸಾಲಣ್ಣ ನಾವರ್ದ ಎಲ್ಲಿಯರ್ಲನಾಗಲಿ ಗಮನಿಸೋಡು 2 ಸಾಲು ಮಾತ್ರ ಬಾಕಿ ಪುನಃ ನಾವರ್ದ ಎಲ್ಲಿಯರ್ಲನಾಗಲಿ ನಿಮಗೆ ಹೇಳ್ತಾರೆ ಕೂಡಲೇ ಬರೋಡು ನಾವಿರ್ದು ಎಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲೇರನ ಸೆಮಿಫೈನಲ್ ಸಾಲು ಅಕುಲ ತಯಾರವು ಅಣ್ಣ ಕರೆಕ್ಟ್ ಬರ್ತದೆ ಹೆಚ್ಚು ಬರ್ತದೆ ನೋಡ್ಚಿ ಒಂದು ಪೆರೆ ಬತ್ತುತ್ತಾಡ ಆತದ್ದು ಮುನಿಗಳು ಕೂಡ 2 ಬೊಕ್ಕಲ ಅಡೆಗೆ ಬೋಪ ಇರ್ಲು ಒಂದು ಪೆರೆ ಬರ್ತುಕ ಹಾ ಹಲೋ ಹಾ ಓಡೆ ಕಂಬಳ ಶುರುವಾದ ಇದೆ ಬುಟ್ಟ ಹಾ ಎರ್ಲು ಕರೆಕ್ಟ್ ಬತ್ತ ಮಂಜೋಟಿ ಸೀದಾ ಪಾರ್ನ ಇರ್ಲು ಬಾರಿ ಕಮ್ಮಿ ಹಾ ಒಂಜ ಆಮೇಲೆ ಸ್ಕೈ ವ್ಯೂ ದಾಡಿ ಪೋಪಿನಿ ಇದನ್ನು ನಮ್ಮಡಿ ಬರ್ತೀನಿ ಕೋಡೆದ ಗೋಡೆ ಏನಿಜ್ಜಾತ ಕೋಡೆದ ಗೋಡೆಲು ಮಂಜೊಟ್ಟಿಡು ಜನ ಮುಟ್ಟೋರು ಅಡ್ಡ ವಿತ್ತೆರಡು ಓಡಗೊಂದು ಪೋಪನಿ ಇರ್ಲು ಹತ್ತ ಇರ್ಲು ಅಡ್ಡ ಉಂಟು ಜನ ಗಾಂತನ ಪಗಲ ಹಾ ಇನ್ನು ಕಾಂಡೇರ ಜನ ಇದ್ದಾಣ ಮಂಜೊಟ್ಟಿಡು ಹಾ ಅಂಡ ಇರ್ಲಿಗೆ ಅವು ಕೋಡೆದ ಅಭ್ಯಾಸನೇ ಏನು ಹಾ ಹಾ ಎರು ಜಾತಿಗೆ ಒಂಜಿ ಅಭ್ಯಾಸ ಅಂಡ ಅವು ಜನ ಇಪ್ಪಡು ಜನ ದಾಂತ ಇಪ್ಪಡು ಆ ಬಡು ಜಾತಿ ಹಿಡ್ದೆ ಅವ್ರು ವ್ಯವಸ್ಥೆ ಎರು ಜಾತಿಗೆ ಬಡು ಜಾತಿ ಪಂಚಿನ ಐಕೆ ಆಯ್ಕೆ ಅಪ್ಪಣ್ಣ ಒಂಜಿ ಸರಿ ಬುಡುಪು ಜಿನ್ ಪನ್ನರ ಬೊಕ್ ಅವಳು ಬಡ್ಚಾ ಬುಡುಪುನೆ ಹಾ ಪೂರಾ ಸರ್ವಿಸ್ ತಗಲು ಎರ್ಮಲು ಎದುರ್ತು ನಾಗ ಬನಿಯಾನಲ್ ಮಾತ್ರ ಬನಿಯಾನ್ ದೇವ್ದು ನಾಗಲ್ಲ ಕಂಬಳ ಕೈದಾಪುಡು ನಾಕ್ಲೆ ನಂಬಿಕೆ ಜಿ ಬೊಕ್ಕಲು ಪೊಕ್ಕಡೆ ಪಂಪಿ ನೋಡು ಕಂಬಳ ಕಂಟಿನ್ಯೂ ಆವುಂದಿ ನೀರು ಹಿಡಿದು ಬೊಕ್ಕ ಈ ಊರುಡ್ದು ಇರ ಪೋಡ ಪಾಪ ಇಂಚ ಪೋಡ ರಾತ್ರಿ ಪೋಪುನ ಕತ್ತೆ ಹಿಡ್ದಲ್ಲ ಏತ್ ಮೊಬೈಲ್ ಕಳವಾತಂಡು ಏತ್ ಪರ್ಸ್ పోతుండు ಅಯ್ಯೋ ಅಕಲಿಗೆ ಮಾತ ಒಂಜಿ ಎಡ್ಡೆ ಹಾರೇಕೆ ಮಲ್ತದ ಪುಲ್ಲ ಕಾಂಡೆ ಅಗಲಿ ಇಲ್ಲಡೆ ಮುಟ್ಟಿಜಾರ ಇಜ್ಜಪ್ಪ ಮುಟ್ಟಿಜಾರ ಅಕುಲ್ಲ ಇಲ್ಲಡೆ ಮುಟ್ಟುಂಡ ಈ ಜಾಗದ ಸತ್ಯಲು ಇಜ್ಜಂದಾವು ಅಗಲೇ ಇಲ್ಲಡೆ ಮುಟ್ಟಿಯಾಡಲ್ಲ ಪಿರಕೊಣತ್ತದ ಪರಕ್ಕೆ ಬಡ್ದು ನೋಡು ಅಣ್ಣ ಅದಾದ ವಿಷಯ ನೂಜಿಪ್ಪಾಡಿ ಬತ್ತಿದ್ದಾರೆ ಅಣ್ಣ ನೂಜಿಪಾಡಿದಾರೆ ಒಂದು ಕಾಲ ನೂಜಿಪಾಡಿ ಕೇಚಪ್ಪಯ್ಯೆ ಇರುತ್ತಾರೆ ಆತ್ ಮಾತ್ರತ್ ಅವ್ರ ನಮಗೆ ಚಂದ್ರಶೇಖರ್ ಬಜಗೋಳದ ಕಂಬಳ ಸುಡಾನಾಗ ಆದಿನೊಟ್ಟು ಕಾರ್ಕಳದ ಕರ್ನಾಟಕ ಬ್ಯಾಂಕ್ದ ಮ್ಯಾನೇಜರ್ ಆದಿತ್ನಾರು ಹೆಂಗಿಲ್ಲಪ್ಪ ಜತೆ ಪಾಡ್ರ ಚೀಟಿ ಬರೆಯವರ ಆರೀತನ ಆರ್ ನಮಗೆ ಅಮೇರಿಕೋಡು ನಾಸಾಡ್ ಸೈಂಟಿಸ್ಟ್ ಅದು ನನ್ನ ವೇದಿಕೆದ ಕಾರ್ಯಕ್ರಮ ಸಿಂಪಲ್ ಅದು ಮಲ್ಪಡ್ದು ಯಾಕಂದ್ ಬಂಡ ಮೂಲು ಏಪವು ಇತ್ತನ ಬತ್ತಿನ ಬೆನ್ನಿರ ಮತ್ತು ಸ್ವಾಗತ ಮಲ್ಪರೆ ಉಂಡು ಹಾ ಮಲ್ಪೆಪ್ಪ ಎಲ್ಲಿ ಮಲ್ಪ ಅಣ್ಣ ಇತ್ತ ಬಿಡ್ರಾನೆ ಖಾಲಿ ಮಾಧ್ಯಮದ ಮೂಲಕ ಕೊಡೋರ ಪ್ರಚೋದನೆ ಬರ್ತದೆ ಅಮ್ಮೇರ್ನ ಒಂಜಿ ಪುದಾಡಿರು ಕಟ್ಟೋಡು ಒಂದು ಇತ್ತನಾಗಲಿಗೆ ಮುರಣದ ಕಂಬಳಾಡು ಒಂಜನ ಮೇಡಲ್ದಾಗಲಿ ಅದೇ ಒಂದು ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ ಇರಲಿಲ್ಲ ಸತ್ಯಕರೆಟ್ಟೆ ಧರ್ಮಕರೆ ಬೋಳದ ಸತೀಶ್ ಶೆಟ್ಟರ್ ಇತ್ತ ಬಿಡ್ರಾನೆ ಅಣ್ಣ ತುಲೆ ದೇ ನಿಖಿಲ್ ಪಿರವಲೆ ಇರು ಬಡು ಬತ್ತೊಂದು ಅವಲಂಚಿನ ಕುಳ್ದನು ನೆತ್ತ ಮಿತ್ತು ಬೌದ್ರನೇ ಹೆಚ್ಚಿಗೆ ಕೂಡ ಅಡೆ ಬೋತಾರೆ ಲಾಗ್ಯಾರ ಅಣ್ಣ ಇಟ್ಲ ಬಿಡ್ರಾನೆ ಅವೇ ಬಿಡ್ರಾನೆ
15ನೇ ತಾರೀಕಿದ ಕಂಬಳ ಅಡ್ವನಂದಿ ಕೂರ್ದ ಸಿಲೆಕ್ಟೆಡ್ ಕಂಬಳ ಅವು ಸಂಪೂರ್ಣ ಹತ್ತು ಓ ಸಂಪೂರ್ಣ ಸಿಲೆಕ್ಟೆಡ್ ಹತ್ತು ಅನ್ನಂದು ಅಂಚನೆ ಅವು ಎಂಚಂದ್ ಪಂಡ ಹಾ ಈ ಲಾಕ್ಡೌನ್ ಕರ್ಫ್ಯೂ ಇತ್ತಿನ ಮಾತ್ರ ಹಾ ಇದ್ದಿನ ಒಂದು ಎಲ್ಲೇ ಸಡಿಲಿಕ್ಕೆ ಉಂಡಾಯ್ತು. ಲಾಕ್ಡೌನ್ ಇತ್ತಿಂದ ನೈಟ್ ಕರ್ಫ್ಯೂ ಇತ್ತಿಂದ ಸಿಲೆಕ್ಷನ್ ಕೂಟ 7 ತಾರೀಕು ಇಡ್ಬೇಕು ಐತ ಪರಿಸ್ಥಿತಿ ಆದಂದು ಕಂಬಳ ಸಮಿತಿಗಳು ಪಂಡ್ತೇನೆ ಎಂಕ ಕಾಂಡೆ ಸುಕುಮಾರ್ ಶೆಟ್ರು ಪಂಡೇರಿ ಐದು ಬೊಕ್ಕ ಇಂಚ ಇಂಚ ಇರಡ ಪಂತಂದ್ಲ ಪಂಡೇರು ನೈಟ್ ಕರ್ಫ್ಯೂ ಇತ್ತಿಂದ ಸಿಲೆಕ್ಷನ್ ಕೂಟ ಇಜ್ಜಿಡ ಮಾತಿರಗಳ ಅವಕಾಶ 7 ತಾರೀಕು ಬೊಕ್ಕ ನೈಟ್ ಕರ್ಫ್ಯೂ ಕಂಟಿನ್ಯೂ ಅಂಡ ಅದಾಗ ಸಿಲೆಕ್ಷನ್ ಕೂಟ ಮಲ್ಪರ ಚಾನ್ಸ್ ಇದೇ ಮುಟ್ಟ ಕರೆಕ್ಟ್ ಇತ್ತು ಹಾ ಇಜ್ಜೋಡ ಹಾ ದಾಲಜಿ ಅಭ್ಯಾಸ ಬಲ ದಾಲಜ್ಜಿ ಅಂಬಿಪಾಂಡು ಪನ್ಪೇರಿ ಆ ಎರುತ್ತಲ ಒಂಜಿ ಅಭ್ಯಾಸ ಬೇತನೆ ಉಂಡು ಒಂಜಿ 10 ಮಿನಿಟ್ ಕಾಪಾಗ ನೆಗಿಲೆಲ್ಲ ತುಕ ಕಾಪಿ ಬೆತ್ತಡ್ಡೆ ಹಾನ್ ಓಂಡಂಬಿ ಇಜ್ಜಿ ಇರ್ಲೇನೆ ಹಾ ಬೆರಿತ ಸಾಲದ ಇರ್ಲೇನೆ ಕರೆಕಲೆ ಪನ ಉದ್ದೇಶನೇ ಅವು ಮತ್ತೆ ಈ ಎರು ಜಾತಿ ಎಂಚ ಅಂತ ಕೇಂಡ ಹೊರ ನೀರು ಜಪನಾಗ ನನ್ನ ಬೆರಿತ ಸಾಲದಾಗಲಿ ಬತ್ತ ಉತ್ತುದಾರೆ ಬಡ ಬಲೆ ಬಲೆ ನಮ್ಮ ಪಯ್ಯಣ್ಣ ಅಗಲಿ ಬರಡ ಅಪ್ಪಣ್ಣ ಅವಿಯರ್ ಜವಾನಿ ಬತ್ತನಲ್ಪ ಹುಡುಗಿ ನೂಜಿ ಪಾಡಿದಕ್ಕಳು ಬರ್ತಾರ ರಾಯಿ ಶೀತಲದಕ್ಕಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳದ ಗೊತ್ತದಾಕಲು ಆಗಲ್ಲ ರೆಡಿಯೂ ಇಲ್ಲೇರಿ ಯಾಕಾಡ್ದು ಅಕ್ಕಲ್ಲ ರೆಡಿ ಇಲ್ಲೇರಿ ಒಂದು ಸಮಸ್ಯೆ ಬೇಕದಾದ ಸಮಸ್ಯೆ ಒಂದು ಬುಡುಪನಾಗಲ್ಲ ಹಾಂ ನಿತ್ಯದ ಪರಿಸ್ಥಿತಿ ಎಂಚ ಯಾನಿರಿಗೆ ಅನುಭವ ಕೊರಪಿನ ಒಂದು ಪರಿಸ್ಥಿತಿ ಲೆಕ್ಕ ಏನು ಅರ್ಥ ಮಲ್ತೊಂಡ ಅಪ್ಪ ಎಣ್ಣೆ ರಡ್ಡಿ ಇರ್ಲಿ ನೆಂಚ ತೂಪೇರ ಇಂಚಿದ ಇರ್ಲಿ ಪತ್ತೊಂದಾಗಿಲ್ಲ ಅವೇನೇ ಮಲ್ಪನ ಕೆಲಸ ಅಯ್ಯೋ 5 ಎಡ್ಡೆ ವಿಷಯ ಉಂಟು ನಮ್ಮಡ 11ನೇ ಏರು ಕತ್ತೇರಿ ಉಂತು ಪಿದಡ್ನ ಮೂಮೆಂಟ್ ಇಡಜ್ಜಿ ಈ ಪುಣ್ಯಾತ್ಮ ಏರು ಮಾದ ಬುಡುಪುಣ ಅಪ್ಪದೇ ಉಂಟು ಒಂದುಲ್ಲೆ ಇಮ್ಮೇನೆ ಏರು ಪಿದಡ್ನ ಮೂಮೆಂಟ್ ಉಲ್ಲ ಅಂತ ಉಂಡ ಅಂತ ಒಪ್ಪನಂತಲ ಪರಿಸ್ಥಿತಿ ಉತ್ತಲೆ ಅಣ್ಣ ಉತ್ತಲೆ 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 ಲೆಪ್ಪರ ಉತ್ತಲೆ ಉತ್ತಲೆ ಅಡೆಗೆ ಅಡೆಗೆ ಆಲೋಚನೆ ಮಲ್ಪಣ್ಣ ಅಡೆಗೆ ಅಡೆಗೆ ಅಪ್ಪಣ್ಣೆ ಬೇಲಿ ದಾಂಟದಲ್ಲ ದುಂಬತ್ತೇರೆ ನನ್ನ ಬುಡುಪನಾಗಲ್ಲ ಒಂಜಿ ಪುದಾರ ಪನೋಡು ತಿರ್ಗಾ ಬುಡುಪನಾಗಲ್ಲ ನನ್ನ ಸಭೆಕ್ಕಲ್ಲ ಗೊತ್ತಾವಡು ಅಗಲಗಲ ಒಂಜಿ ಸೇತ್ ಸರ್ವಿಸ್ ಆಗಲ್ಲ ಒಂದೊಂಜಿ ಆವಡತೆ ಹಾಂ ಮೂರ ಸಂಗತಿ ಆನಗ ನಮ್ಮ ದಾದ ಪಂಡ್ಕೊಂಡು ಎರ್ಲಿನ ಯಜಮಾನ್ರ ಪುದಾರ ಪಂಡ್ಪ ಅಂದು ಬೇತಕಲ್ಲ ಪುದಾರ ಪಂಡ್ರೆ ಆಪುಜೆ ಆಪ್ಜಿ ಆಪ್ಜಿ ನೂಜುಪಾಡ್ದಾಗಲಿ ನಾನು ಬತ್ತೀರಾ ಗಿಡ್ಪುಂಡಲ್ಲ ನನಗೆ ನೂಜುಪಾಡ್ದಾಗಲಿ ಹಾಂ ಬರೋಡಣ್ಣ ದಾದನಿಗಲ್ಲ ಕತ್ತಲ್ಲ ಆನೆಟ ಕಾಪ ನನಗೆ
ಬತ್ತೇರು ನೂಜಿ ಪಾಡಿದಾಗಲಿಲ್ಲ ಬತ್ತೇರು ಬತ್ತೇರು ಎಂಕುಲು ಪ್ರಣಾಮನ ಪದರ್ ಕೇಳಿನಾಗ ಹಾ ನೂಜಿ ಪಾಡಿದಾರನ ಪುಳ್ಳಿ ಏನು ನಿತ್ತ ಹ್ಮ್ 5 ಬೊಕ್ಕ ಪಂಡಿರ ಅವು ನೂಜಿ ಪಾಡಿದಾರನ ಮೆಗ್ಗೆನ ಕೆಂಚಪ್ಪ ಇರನ ಮೆಗ್ಗೆನ ಮಗೇನು ಅಂದ ನೆತ್ತ ಬರೀತಾ ಚೊಕ್ಕಾಡಿ ಕಟ್ಪಾಡಿ ನೋಡ್ತಾರೆ ರಾಯಿ ಶೀತಲ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳದು ಗೊತ್ತು ಬಿ ಹಾ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಇರಲು 9:40 9:79 ಕಪ್ಪಳಿದ್ದೇನೆಕ್ ಎರಡು ಪಾರ್ದು ಜನ ನನ್ನ ಬರೀತ್ ಸಾಲು ಒಂದು ಪುರ್ರದ ಸ್ಪರ್ಧೆ ಹಲೋ ಓ ಮಕ್ಕಳನ್ನ ಕೂಡ್ಲ ಕರೆದ ಪರಲಿ ಪ್ಲೇ ಹಾ ಲೆಪ್ಪಣೆ ಮಕ್ಕಳಿಗೆ ಜನಕುಲೆ ಒಂಜಿ ಬಣ್ಕಂದು ಮಕ್ಕಳು ಚಪ್ಪಳೆ ಬಿಡು ಒಟ್ಟಾರೆ ಒಂಜಿ ಭಾರಿ ಬಾಡಿಗೆ ಮಕ್ಕಳು ಬತ್ತಲೇಕ ಒಂಜಿ ಎರಡು ಪುರ್ರು ಬಾರು ಒಂದು ಚಪ್ಪಳೆ ಬಿಟ್ರೆ ಆಪಜ ಬುಟ್ಟಿಯರ ಬೊಟ್ಟಿಯರು ಒತ್ತಾಯದ ಮೇರೆಗೆ ಒತ್ತಾಯದ ಮೇರೆಗೆ ಬಂಡ ಕೆಲವು ಜನ ಒಂಜಿ ತಾಂಗಡು ಅಂತ ಒಂದು ನಕಲು ಅಡೆಗೆ ಕೈ ಮಿದ್ದೇರು ಬೇರೆ ಆ ಕಟ್ಟದನ್ನು ಸರಳ ಮಿತ್ತು ಇದು ಅಡೆಗೆ ಪಟ ಅಂದ್ಬಿಟ್ಟು ನಾಗರಮಲ್ಲ ವಿಭಾಗಗಳು 9ನೇ ವರ್ಷದ ಕೂಟಣ 30 ಜೊತೆಯಲ್ಲೂ ಪಾಲ್ಪಡಿದ 4 ಜೊತೆಯಲ್ಲೂ ಕೂಟ ಹೊರಿದ ಸೆಮಿಫೈನಲ್ ಕರೆದಿರ್ತಾರೆ ಬಿಸಿ ರೋಡ್ ಮಾರ್ಕಾಡಿ ಬೆಟ್ಟು ಸೀತಾರಾಮ್ ಶೆಟ್ರ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಎ ಬಿ ಎರ್ ಪರವಾದ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರ್ ಬೋಳದ ಗೊತ್ತು ಸತೀಶ್ ಶೆಟ್ರ್ ದಯದೀದು ಬರೋಣ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟು ಬಿ ಸಿದ್ದಕಟ್ಟೆ ಪಡುಂಬ ಎ ಸಿದ್ದಕಟ್ಟೆ ಪಡುಂಬ ಬಿ ಬೋಳದ ಗೊತ್ತು ಬಿ ಬರ್ಬರೇ ನೂಜಿಟ್ಪಾಡಿ ಪ್ರಣಮ್ ಕುಮಾರ್ ನಿರ್ಲು ಸತ್ಯ ಕೆರಟುಲ್ಲ ಧರ್ಮ ಕೆರಟು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ ಬಲ್ಲೂರು ಸಾಲದ ಬೇರೆ ನಾಗರದಲ್ಲಿ ಸಾಲು ಅಣ್ಣ ತಾರದಿ ಪೋಡು ಬರೋಡು ಇತ್ತೇನೆ ಬರೋಡು ಹಾ ಒಂದು ಮೂಜಿ ಮಿನಿಟ್ ತೊಲೆ ಬುಡ್ದ ಹಾಪುಂದೇನು ಆನಂದ ಆಯ್ತು ಬೇರೆ ಸಿದ್ದಕಟ್ಟೆ ಕೆರೆ ಬೆಳತಗಳ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಎ ಇರಲ್ಲ ಅಂದ್ ಬೇರೆ ನಾಗರದಲ್ಲಿ ಇರಲ್ಲ ಸಾಲು ಸತ್ಯ ಕೆರಟು ನೂಜುಪಾಡಿ ಪ್ರಣಮ್ ಕುಮಾರನ ಬಲ್ಲದಲ್ಲಿ ಇರಲಿಲ್ಲ ಧರ್ಮ ಕೆರಟು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ ನಾಗರದಲ್ಲಿ ಸಾಲದ ಬೇರೆ ಬಲ್ಲದ ಮಲ್ಲೇರ ಸಾಲು ಅಕ್ಕಲು ತಾರದಿ ಪೋಡು ಸತ್ಯ ಕೆರಟು ತರಪುನ ನೂಜುಪಾಡಿ ಪ್ರಣಮ್ ಕುಮಾರನ ಬಲ್ಲದಲ್ಲಿ ಇರಲಿಂಗವರು ಪಾಣಪ್ಪಿಲ ಪ್ರವೀಣ್ ಕೋಟ್ಯಾಂಡ್ರು ಧರ್ಮ ಕೆರಟು ತರಪುನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿಂಗವರು ಬೈಂದೂರು ಮಂಜುನಾಥ್ ದೇವಾಡಿಗೆರ್ ಪಣಪಿಯಲ್ ಎಂಚ ಬರೀತಾ ದಿನೇಶ ಪಣಪಿಲ ಹಲೋ ಓ ದಾನಂಡಿ ದಲದ್ ಯಶವಂತರ ಪಣ್ಣಗ ಪಾಣಪಿಲ ಅನ್ಪಂಡಿರವು ಪಣಪಿಲ ಪ್ರವೀಣ್ ಕೋಟಿ ಅಂದ್ರು ಅಂdan ಪಣಪಿಲ್ ಪ್ರವೀಣ್ ಕೋಟಿ ಅಂದ್ರು ಇತ ಮೂಲೆ ಉಳ್ಳೇರ ಅರ್ಲ ಮೂಲೆ ಉಳ್ಳೇರೆ ಅಂದಂದು ಇತ ಆ ಬರಿತೈಕ್ ಇತ್ತ ಪಾರ್ಪೋಯಿನಾರು ಬರೋಡು ಗಿಡ್ಪರತ್ತಂಡಲ ಬೆಚ್ಚ ಪುಟ್ಟವರು ಅಂದಂದು ಬೆಚ್ಚ ಪುಟ್ಟವನು ಓಲಿತ್ತೆ ಉಂಡವು ಅತ್ತ ತಗಲ್ನೇ ಕ್ರಮಟ್ಟು ಉಂಡವು ದಾಬಂಡ ಹಾಕುನ ಪೆಟ್ಟು ಮಾತಿರ್ನಲತ್ ಕೆಲ್ಲ ಬುತ್ತಿಗೆ ರಘುಚಂದ್ರ ಜೈನರನ್ನ ಪೆಟ್ಟು ಇನಿಕ್ಕಲ ಏರಿಟ್ಲ ಕೊರ್ರ ಒಂದಿಜ್ಜಿ ರಡೇ ಪೆಟ್ಟು ಬೆರಿಮುಳ್ಳುಗತ್ತೆ ಬಂಗನಡಿಕೆ ಒಂದು ಯಾನು ಪನ್ನೆರಡು ಕೊಂಚ ಪೆಟ್ಟು ಹೆಚ್ಚಿಗೆನಾ ಅತ್ತ ದಯಬಂಡ ನೆಗಿಲೆಗೆ ಅರ್ಥ ಅವಡಣ್ಣ ದುಂಬಣ್ಣ ನಮ್ಮನೊಳ ಗುಟ್ಟು ನಡಪೇದ ನಾವು ಇತ್ತೆ ಜಗತ್ತಿಗೆ ಮಾತ ತೋರಿ ನಾವು ಸುಪ್ರೀಂ ಕೋರ್ಟ್ ನನ್ನಲ್ಲ 5 ಜಡ್ಜಿನ ಎದುರುಡೆ ಸಂವಿಧಾನ ಪೀಠೋಡು ಕೇಸು ಉಂಡು ಅವ್ನು ನೆನಪಿಪ್ಪಡು ಮಾತಿರಗಲ ಆಗಲೇ ಒಂದೊಂದು ಹೆಚ್ಚಿಗೆ ಕೊರ್ಪೇರು ಮುಲ್ತಾಯಿನ ಅಲ್ತಾಯಿನ ಪೂರ ಪೆಟ್ಟಿದೈನಿ ಆಗಲೇ ತೋಜು ನಾವು ಮಾತ್ರ ಐಡ್ತಿಲಗೆ ನಮ್ಮ ಈ ಪಣ್ಪತ್ತ ಪೆಟ್ಟು ಹಾಕೋನು ಮತ್ತ ಪಣ್ಪತ್ತ ನೇನು ಮೆಕ್ಕಲು ಟ್ರಾನ್ಸ್ಲೇಷನ್ ಮಲ್ತದೆ ಪೆಟ್ಟು ಹಾಕೋನು ಇಂಚ ಪಾತ್ರ ಬಂಡ ಇಟ್ಟು ಉಂಡತ್ತ ಅಂತ ಬಂದ ಟ್ರಾನ್ಸ್ಲೇಷನ್ ಮತ್ತು ಕೋರ್ಟ್ ಕೊರ್ಪು ಹಂಚಿದ್ರೆ ಒಂದು ವ್ಯವಸ್ಥೆ ಮಲ್ತಂದುಲ್ಲರಿಗೆ ಅಂಚದು ಪೆಟ್ಟು ಹಾಕೋನು ನೇನು ಬಂಡ್ರೆ ನೆಂಚಿ ನಮ್ಮ ನೇನೆಲ್ಲ ಬಾರಿ ಟೆಕ್ನಿಕಲ್ ಆದ ಕೋರ್ಟ್ಗೆ ಬೋಡನೆ ಎವಿಡೆನ್ಸ್ ಸಾಕ್ಷಿ ಬರೋರು ಬಂದ್ರ ವಿಶ್ವನಾಥ್ ದೇವಾಡಿಗರು ಬಂದ್ರ ಬೈಂದವರು ಬಂದ್ರ ಇದು ಬಲ್ಲು ಬಿಚ್ಚದ ಕೊರೊಂದಿಲ್ಲ ಯಜಮಾನ್ರು ಕಟ್ಪಾಡಿ ಚೊಕ್ಕಾಡಿದಾಗಲೇ
ನಮ್ಗೆಲ್ಲ ಈಗ ಅಭ್ಯಾಸ ಇತ್ತು ಕುಂದಾಪುರಕ್ಕೆ ಹೋಗಿ ಹೋಗಿ ಹೋಗಿ. ಹೌದೌದು, ಒಂದೊಂದಲ್ಲ 3-4 ಕಂಬಳ ಆಗುತ್ತೆ. ಹೌದು, ಮತ್ತೆ ಕಂಬಳ ಶೂಟಿಂಗ್ ಬೇರೆ ನಡೀತಲ್ಲ, ಅದಕ್ಕೆ ಎಂತ ಇಲ್ಲ ಅಲ್ಲಿ. ಸುಮ್ಮನೆ ಆ ಕೆರಾಡಿ ಕಂಬಳ ಎಲ್ಲ ಆಯ್ತು ಅಲ್ಲಿ. ಹೋಗ್ತಾರ ಬರಯ ಅವಳು ಅತ್ತ ಇರ್ಬೋತಾರ ಪೋತೆ ಪೋತೆ ಎರ್ಲೇನು ಕಟ್ಟದ ಬಿದ್ದಾಡ್ನಾಗ ಒಂದು ಸಂಧಿ ಪಾರ್ತಾನ ಮತ ಉಂಡು ಅಲ್ಪವ್ರಿ ಕೆರಾಡಿ ಕಂಬಳ ತೂಯ್ನಿ ಆ ಊರು ಮತ್ತೆ ಕಂಬಳ ಅನ್ನಗ ಈ ಸಂಧಿ ಪಾರ್ತಾನ ಬಂದ್ರೆ ಆಯ್ನ ಬೋಪಿನಿಗೆ ಸೀತಾರಾಮನ್ ಬಂದ್ರೆ ಅದನ್ನ ಬುದಾರ ಅವು ಒಂದು ಕೀರಲ್ ಸೊರಟು ಬಂಡ್ಕೊಂಡು ಒಂದು ಸಂಧಿ ಅವೊಂದು ರಡ್ಲ ಇಂದ ಸಂಧಿ ಈತ ಬಣ್ಣಗ ಎಲ್ಲ ಒಟ್ಟಿಗೆ ಬರೋ ಹೋತ್ ಬಡ್ರಿ ಬೊಕ್ಕ ಎರ್ಲನ ನೂಕಕ್ಕೆ ಮತ್ತೆ ಬುಕ್ಕೆ ಕೊಟ್ಟರು ಈತ ಆಯ್ಬೊಕ್ಕ ಮುಂದಾಯ್ಬೊಕ್ಕ ಗಿಡ ಅವರ ಚೊಕ್ಕಡಿ ನಿಖಿಲನೆ ಅಂದು ಸಾಲ್ ಮಲ್ಪಡ ಬೈತೆ ಹಲೋ ಓ ಒಂದು ಆಯ್ಬೊಕ್ಕ ಗಿಡ ಅವರ ಉರಿಗೆ ಇಪ್ಪು ನಡ್ದ ಹತ್ರ ಒಂಜಿ ನಾವೆರ್ದ ಮಲ್ಪಗತ್ತ ಮಲ್ಪಗ ನಾವೆರ್ದ ಎಲ್ಲಿ ಬರೋಣ ಅಣ್ಣ ಬಿಯಪ್ಪಾದ ಕೆರೆ ಕೊಡಿ ಗೊತ್ತು ಭಾರಿಯ ಬರ್ಕೆ ಸುರುತು ಸಾಲಗಿರಿಗಳು ಬರೋಣ. ಹಲೋ ಹಲೋ ಏಕಾಡೆ ಸಂತೋಷ್ ಶೆಟ್ರಮೂಲ್ ಪಂಡೀರ್ ರಡ್ನೇ ಸಾಲ ಸುರುಕ್ ಮಲ್ಪ ಅಂದೆ ಅಂದ್ ಪಡ ಏಕಾಡೆ ಪಂತುನ ನಾಯರ್ದಾಗ್ಲಿ ನೇಡ್ ದುಂಬೆಲ್ ಎತ್ತದ ಆತುದೆ ಅತ್ತೆ ಯಾರು ಇತ್ತೆ ಪನೊಂದಿಲ್ಲ ಇರ್ಮಲ್ಪ ಮಲ್ಲೇಜಿ ಅರೆಗೆ ಯಾರನ್ನ ಬಿತ್ತ ಆರೋಪ ಆತು ಅನ್ನ ನಾಯರ್ದ ಎಲ್ಲರೂ ಬರೋರು ಸಾಲ ಅವಳತ್ತ ಅನ್ನಂದು ಬರಡಾಕುಲ್ಲ ಸುರುತು ಸಾಲ್ಗೆ ಬಿಯಪ್ಪಾದಗಲ ಭಾರಿಯ ಬರ್ಕೆ ತಗಲ ಗುರುಪುರದಗಲ ಕಜಕಾರ ಕೊಳಂಜಿ ಓಡಿದಗಲ ನಿಗಲ ತಯಾರ್ದು ಪುಡಣ ಕೇರಾಡಿ ಕಂಬಳ ಒಂಜಿ ಮೂಜರ ಎಕರೆದ ಒಂದು ಜಾಗ ಎರ್ಲು ಕರೆಕ್ ಜಪ್ಪು ನೆಡ್ದುಂಬು ಈ ಮೇಯ್ಟು ಕೆಡು ಬೊಕ್ಕೊಂಜಿ ಕುಡೊಂಜಿ ಮಾತಾಂಡ ಪರಕೆ ಬಂದಿಪ್ಪರಿಗೆ ಐಕೆ ಒಂಜಿ ತಾರಾಯಿ ಒಂತೆ ಹರಿ ಮಾತ ಹರಿವಾಣುಡು ಪಾಡದು ಎರ್ಲು ಕರೆಕ್ ಜಪ್ಪಿರೋದು ಇಡೀ ಕಂಬಳ ಸುತ್ತು ಬತ್ತು ಹರಿನ ಗಿರ್ಕೋ ಒಂದು ಬರ್ಪನು ಅವು ಪರಕೆ. ಈ ಸಾಂಪ್ರದಾಯಿಕ ಕಂಬಳ ಅಂದ್ಕೊಂಡ ಸಾಂಪ್ರದಾಯಿಕ ಕಂಬಳದ ಆಚರಣೆ ಅವು ದೇವರನ್ನ ಒಂದು ಜಾತ್ರದ ಲೆಕ್ಕವು. ಅಣ್ಣ ಅಣ್ಣ ಇತ್ತ ಬಿಡ್ಪ್ಲಕ್ಕನೆ ಏರ್ ಫ್ಲಾಗ್ ಡೇ ರೀ ಜನನ ನಿಚಾನ ಹಿಡಿದು ತುಂಬ ಹೆಚ್ಚು ಪಾರ್ಬಿಡೋಡ್ಚಿ ಈಗ ಬೇಲಿಲ್ಲ ಆಡಿದ ಪಾರ ಒಂತೆ ಪಿಲೆ ಬರ ಲೆಪ್ಪಿ ಲೆಪ್ಪಿ ಲೆಪ್ಪರಸರು ಮಲ್ಪಿ ಬಿಯಪಾದಲೆ ಭಾರಿ ಬರ್ಕೆಲ್ಲ ದಯದಿದ್ ಕೂಡ್ಲೆ ಬಲ್ಲ ನನ್ನ ತಡ ಮಲ್ಪರಜ್ಜಿ. ಹಲೋ ಹಾ ನಾಯರದ ಮಲ್ಲರ ಸೆಮಿಫೈನಲ್ ಕರೆದೈತಿರು ಪಲ್ಲೆ ಬಿಸಿ ರೋಡ್ ಮಹಾಕಾಳಿ ಬೆಟ್ಟದಲ್ಲಿ ಧರ್ಮಕರೆ ಸತ್ಯಕರೆ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಹೇಗೆ ಸತ್ಯಕರೆ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಬೀಗೆ ಧರ್ಮಕರೆ ಬೋಳದ ಗೊತ್ತು ಬೀಗೆ ಬಲ್ಲದ ಮಲ್ಲೇರ ಸಾಲದ ಬರೀಕ ನಾವೆರದ ಮಲ್ಲೇರ ಸೆಮಿಫೈನಲ್ ಸಾಲು ತಯಾರಾವು ಇತ್ತ ನೆನ್ನೆ ಬರೀತ ನಾವೆರದ ಎಲ್ಲ ಪಾಬರ್ ಹಿಡಿತಾಡ ಮೂಲೆ ಇಲ್ಲ ಬಿಯ ಪಾದದಾಗಲೇ ಬಾರದಾಗಲೇ ಬಲೇನ ಇತ್ತನ ಗಿಡ್ದಲ್ಲ ಬಲೆ ಇತ್ತನ ಗಿಡ್ದಲ್ಲ ಬಲೆ ಬಿಯ ಪಾದದಾಗಲೆಲ್ಲ ಬಾರಿದಾಗಲ ఆయన ಬೆರಿಕೆ ಮೊಗಲೇ ಬರಡು ಎದುರು ಬಲೆ ಅಣ್ಣ ಎದುರು ಬಲೆ ఆయన ಬೆರಿಕೆ ಚೊಕ್ಕಾಡಿ ಕಟ್ಬಾರ್ದಾಗಲ ಸಿದ್ಧ ಕಟ್ಟದಾಗಲೇ ಬರಡು ಜನನ ದಾದ ವಿಷಯ ಒಂದು ಬತ್ತದ 15 ಮಿನಿಟ್ ಆಂಡ ಕರೆಕ್ಕೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರನ್ನು ಅಷ್ಟೊತ್ತು ಕಾಯಲಿಕ್ಕೆ ಆಗುದಿಲ್ಲ. ആത്തന്താലത് ഗിടിപ്പനാരത്ത് ഒരു പൊൽസുദാർ വരല്ലേ പൊൽസുദാര ಕಂಬಳೋಡಿ ಎಂಚಿನ ಮಾತ ಸಂಗತಿಲ್ ಮಾತ ಆಪಾತ ಪೊಲ್ಸುದಾರ ಲಕ್ಷಣದಾರ ಅಣ್ಣ ಬರ್ಪಿಯವ್ರ ಸೈಟ್ ಪೈರ ಆಪಿಜಿದೆ ಬರ್ಪಿಯವ್ರ ಸೈನ್ ಜರಿತದ ಲೆವೆಲ್ ಮಲ್ಪ ಇವಡು ಪೋಯ್ನಕ್ಕೆ ಬತ್ತ ನೀರು ಇವಡು ಪೋಲೆ ಮಲ್ಲೆಜ್ಜಿ ತೂಕ ದಾನೆ ಮಲ್ಪೋರ ಬರ್ಪಿಯವ್ರ ಸೈನ್ ಜರ್ತಿಜಿಗೆ ಅವಳು ಪೋದು ಬಟ್ಟದೆ ಪೋರ ತೈರಿ ಸುಧಾರಿಸಪ್ಪ ನೀವು ಸುಧಾರಿಸಿ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ನೀರಿದ ಹತ್ರ ನಿಮ್ಮಿಂದಾಗಿ ತಡಾಗ್ತಾ ಉಂಟಿಲ್ಲಿ ಸುಧಾರ್ಪೇರು ಓಡುವುದು ಕೋಣಗಳು
ಈಗ ಲಕ್ಷಣದವರು ಆದ್ರೆ ಒಬ್ರು ಬೇಕು. ಹಾ ಅದೇ ಪೊಲ್ಸು ಅತ್ತಪ್ಪ ಮೊಗ್ಗಲ್ಲ ಭಾರಿ ಹುಷಾರಿಲ್ಲ ಗೊತ್ತುಂಡೆ ಹೊರ ಬಿಡ್ರೆ ಪೋಯ್ಲಕ್ಕೆ ಎದುರು ಪೋಯರಿ ಒಂದು ಎಂಗ್ಲೆಂಗ್ಲೆ ಗೊತ್ತುಂಡು ಅಗಲಂಗ್ಲೆ ಗೊತ್ತುಂಡು ಬುಡ್ಬಿಜೇರಂದು ಹಾ ಬತ್ತೇರಿ ಹಾ ಬರ್ಪಿ ವರ್ಷ 10ನೇ ವರ್ಷದ ಕಂಬಳ. ಹಾ 10ನೇ ವರ್ಷದ ಕಂಬಳ ಬಾರಿ ವಿಜೃಂಭಣೆ ಮಲ್ಪಡೋದು ಪಂಪನ ಒಂದು ಆಶಯ ರಾಮಾಂಜನೇಯ ಗೆಳೆಯರ ಬಳಗದ ಕಲೆಗೆ. ಈ ಕ್ಷೇತ್ರದ ಶಾಸಕರು ಈ ಕಂಬಳದ ಗೌರವಾಧ್ಯಕ್ಷರು ರಾಜೇಶ್ ನಾಯ್ಕರು ಒಂದು ಪಾತ್ರ ಪಂಡೀರು ಬಿಡ್ತಾರೆ ಅಪ್ಪ ಎಲ್ಲ ಮುಖ ಉಂಟೇನೆ ಅರ್ಧಾದ ಪಂಡೀರು ಜನಾರ್ದನ್ ನಾಯ್ಕರ ఆయన ತೋರ ನೋಡುದು ಅನಿವಾರ್ಯ ಪರಿಚಿತನ ದುಂಪರ ಬಿಡ್ಲೆ ಅಂದ್ ಮುಂದೆ ಎಂಚನ ಹತ್ರ ಪಂಡ ಎಂಗ್ಲಿತ್ರ ಹಾಕಲು ಬರ್ಪೇರಿಂದ ಮೊಗಲಿಗೆ ತೋಜಿದನು ಅಂದ್ ಇದ್ದಿದ್ದು ಸಂಗತಿ ಏನೆಂದು ಕಂಬಳ ಬೇಗ ಸುಧಾರಣೆ ಆವಡೊಂದು ಪಂಪನಕ್ಕೆ ಇರ್ಲೇನು ಒಂಚೂರು ಒಂಜಾಜ ಎದುರು ಬಲ್ಲಿ ಪಂಡದು ಇನ್ನೇವು ಪರಿಸ್ಥಿತಿ 15 ಮುಟ್ಟ ಬರ್ತದೆ ಐದು ಕಲ್ಲು ಬಾಡ್ಲಿಕ್ಕೆ ಅಲ್ಪನೆ ಉಂಟುಂಡ ಸತ್ಯ ಕರೆಕ್ಟ್ ಪ್ರಣವ್ ಕುಮಾರನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟಿ ನಾಯ್ಕಲು ಧರ್ಮ ಕರೆಕ್ಟಲ್ಲ ಬಿಯರ್ಲು ಬೈಂದೂರು ಮಂಜುನಾಥ ಗೌಡ್ರು ಧರ್ಮ ಕರೆತ್ತಿರಲಿಲ್ಲ ನೂಜುಪ್ಪಾಡಿ ಪ್ರಣವ್ ಕುಮಾರನ ಸತ್ಯಧರ್ಮ ಕರೆತ್ತಿರಲೇನೆ ಪಣಪೇರಿ ಪ್ರವೀಣ್ ಕೋಟಿ ಅಂದ್ರಲ್ಲಾಗಿರ್ಪೇರು ನೂಜುಪ್ಪಾಡಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಧರ್ಮ ಕರೆತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ 2ನೇ ನಂಬರ್ದಲ್ಲೂ ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 23 ಜೊತೆ 1ನೇ ವರ್ಷದ ಕಕ್ಕೆ ಪದವದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳ ಕೊಟ್ಟಳು ಫೈನಲ್ ಪ್ರವೇಶ ಮಲ್ದಿರೆ ಟೈಮಿಂಗ್ಸ್ ಪಂಪ ಪೂರ ದಮ್ಗಟ್ರೆ ಅಪ್ಪಡ 9-18 10-79 ಹೊರ ಚಪ್ಪಾಳೆ ತಟ್ಟೋಣ 9-18 ವೆರಿ ಗುಡ್ ಟೈಮಿಂಗ್ಸ್ ಚೊಕ್ಕಾಡಿ ಕಟ್ಪಾಡಿ ಫೈನಲ್ ಪ್ರವೇಶ ಬಂದಿರ ಚೊಕ್ಕಾಡಿ ಕಟ್ಪಾಡಿ ದವಿಕ್ ಸಂತೋಷ್ ಶೆಟ್ಟನ 9-78 ಬರ್ದೇನೆ ಮಿತಿ ಮಲ್ಪಲಿ ಒಂಚೂರು 9-78 978 ಇದು ಚಪ್ಪಾಳೆ ತಟ್ಟದಾಂಡ ಅದು ಕೂಡಲೇ ತಟ್ಟಡು ನಾನು ಈಗ ದುಡ್ಡು ಕೊಡ್ರಿ ಉಂಡ ಫೈನಲ್ ಪ್ರವೇಶ ಬಂದಿನ ಚೊಕ್ಕಾಡಿ ಕಟ್ಪಾಡಿ ದವಿಕ್ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ ಗಿಡನಾರೆ ಬೈಂದೂರು ಮಂಜುನಾಥ ಗೌಡ್ರು ಅಣ್ಣ ಏರೆ ಕರಕೇರೆ ಬಿಯಪಾದೇವ ಉಂಡು ಭಾರ್ಯ ಬರ್ಕೆ ಉಂಡು ಭಾರ್ಯ ಬರ್ಕೆನೆ ಬಿಯಪಾದೆ ಉಂಡು ಭಾರ್ಯ ಬರ್ಕೆ ಬತ್ತಂಡು ಅಣ್ಣ ಅಣ್ಣಿ ಬರಿತಲೆಪ್ಪಿ ಬೇರೆ ಮೊಗಲೆ ಚೊಕ್ಕಾಡಿ ಕಟ್ಪಾಡ್ದಾಗಲ್ಲ ಸಿದ್ಧ ಕಟ್ಟೆ ಕೆರೆ ಬಳಿ ಇದಾಗಲ್ಲ ಬರೋಣ ಕೂಡ್ಲೆ ನಾವಿರದ ಒಂಜಿಯಲ್ಲಿ ಸಾಲ ಆವಡು ಬಂದಿರಾಗಲೇ ಅಂಚಾದ ಅಡ್ಜಸ್ಟ್ಮೆಂಟ್ ಮಾಡ್ತಾನೆ ಬಲೆ ಭಾರ್ಯ ಬರ್ಕೆದಾಗಲ್ಲ ಬತ್ತಿದ್ದೀರಾ ಉಂದಿ ನಾವಿರದ ಇಲ್ಲೇ ಒಂಚು ಸಾಲು ಇತ್ತ ಗಿರ್ತನ ಒಂಚೂರು ಮಲ್ಪರ ಅವಕಾಶ ಕೊಡ್ಲೆ ಒಂದು ನಾವಿರದ ಎಲ್ಲಿಯಣ್ಣ ಭಾರ್ಯ ಬರ್ಕೆದಾಗಲ್ಲ ಬಿಯಪಾದದಾಗಲ್ಲ ಬರಲು ಬಿಯಪಾದೆ ಅಣ್ಣ ಒಂಚೂರು ಒಂದು ಇತ್ತೆ ಒಂಜಿ ಭಾರ್ಯ ಬರ್ಕೆನಾ ಗಂಟೆಗೆ ಮೊಗಲೇ ಬರಡು
ನಿನ್ನೆ ಬರೆಯುತ್ತ ಸಾಲು ಗುರುಪುರ ಕಾರಮಗರು ಗುತ್ತದಾಗಲಿಲ್ಲ ಕಜಕ್ಕಾಯಿ ಕೊರಂಜಲು ಹೊಡಿದಾಗಲಿಲ್ಲ ದಯದೀತ್ ನಿಕ್ಲಿರಲ್ಲ ಕೂಡಲೇ ಬರೋಣ ಬೆರಿಕೆ. ಹಲೋ ಓ ನನ್ನ 1 ಗಂಟೆದ ಟೈಮ್ ಮಾತ್ರ ಇಪ್ಪುನು ಬಜಿ 1 ಗಂಟೆದ ಟೈಮ್ ಇಪ್ಪುನು ಲೈಟ್ ಇಲ್ಲ ಲೈಟ್ ಇಲ್ಲ. ಈ ಲೈಟ್ ಆಫ್ ಆದ್ರೆ ಮತ್ತೆ ಲೈಟೇ ಇಲ್ಲ. ಇಲ್ಲ 1 ಗಂಟೆದ ಉಲಾಯ್ಡು ದಾದ ಮಾತ ಕಾರ್ಬಾರ್ ನಮ್ಮ ಮಲ್ಪೆರೆ ಉಂಡ ನನ್ನ ಮನಸ್ಸು ಮಲ್ತಂಡ ಆಪಣಪ್ಪ ಆವಂದೆ ದಾನೆ ದಾನೆ ಆವಂದೆ ಕೋಡೆ ಪೋಯಿನ ಜೋಕುಲು ಕುಡಗಂಬಳಗ ಬೈದ ಓ ಕೋಡೆ 10 ಗಂಟೆ ಬಿಟ್ಟ ಕಂಬಳ ಹಿಡಿತದೆ. ಈ ಕಂಬಳದ ಉಮೇದು ಇಂಚ ಮಂಡ ಜೋಕುಲು ಕೋಡೆ ಅವೇ ಬಡು ಪತ್ತೊಂದು ಮುಲ್ಲೂರಿ ಬಾಲೆ ಇನ್ನು ಅವೇ ಬಡೆ ಪತ್ತೊಂದು ಅಂಚೆನೆ ಉಳ್ಳಿ ಆಯ್ತಾ ಕತೆ ಗೊತ್ತುಂಡ ಮುಲ್ಕಿಡ್ದೆ ಅನ್ನ ಅರ್ಜೆಂಟ್ ಬರ್ತತೆ ಅಂದು ಬರ್ನ ಗೊಂಜಿ ಮೂಜಿನ ಗ್ಲಾಸ್ ಹುಡುಗೆಪ್ಪು ಎದುರು ಬರೋದುಂಡು ನಮಸ್ಕಾರ ಅಂದು ದಾದಪ್ಪ ಓಳು ನಗ ಅಪ್ಪೆ ಅಮ್ಮೆ ಬೆತ್ತಡ್ಡುಲ್ಲೆ ಒಟ್ಟುಡೆ ಈರಿನ ಇಂಬೆ ಫ್ಯಾನ್ಗೆ ಈರಿನ ಒಂಜಿ ಫೋಟೋ ಆಡಪ್ಪ ದೆಪ್ಪೊಡಿಗೆ ಅಂಚ ಒಂಜಿ ಊತುದು ಫೋಟೋ ದೆತ್ತನು ಈರ್ನ ಸೌಭಾಗ್ಯ ತೂಲೆ ಎಂಚಲ ಈ ಪ್ರಾಯಗಳು ಸೆಲೆಬ್ರಿಟಿ ಆಗಿರತ್ತೆ ಇರು ಸೆಲೆಬ್ರಿಟಿಯ ಬೊಕ್ಕೊಂಜ ಅತ್ತ ಒಂಜಿ ಎಂಚಕೆಂಡ ನಮ್ಮ ಪನ್ನಗ ತಮಾಷೆಗೆ ಪಂಡಲ್ಲ ಒಲೋ ಒಂಜಿ ಮೂಲೆಡ್ ಒಂಜಿ ಆತ ಅಭಿಮಾನಿಗಳು ಇಪ್ಪೇರು ಇಪ್ಪು ಬೇರಪ್ಪ ಅಕ್ಲಿಗೆ ದಾದ ಪಂಡ ಕೆಲವು ಸಂಕೋಚ ಆಪಡು ಬೇರೆ ಪಾತೂರಿಲ್ಲ మీరు ఈ నమ్మని పాతిరు వల్ల నెరవేరు కొంచెం మాత ఇప్పుడు ಎಲ್ಲಿ ಬುಡ್ಪುನಾಂಡ ಉದ್ದದ ಕತೆ ಬಂದ್ಬಿಜ ಬಾಂಬೆ ಹಿಡಿದು ಬರ್ನಾಗ 1 ಗಂಟೆ ಫ್ಲೈಟ್ ಲೇಟ್ ಫ್ಲೈಟ್ ತಲೆ ಕುಲ್ದೆ ಮುಂಚೆ ನೋಡಿ ಕಾಲ್ ಬತ್ತನು 2 ಜನ ಮೆಲ್ಲ ಲಕ್ಕಿಯರು ಕಡಂಬೆರ ಅನ್ಕೊಂಡರು ಅಂದಪ್ಪ ದಾದ ಅಂದು ಆ ತೀರ್ನ ಸ್ವರೊಟ್ಟಿ ಎಂಗಿಲೆಗೆ ಡೌಟ್ ಅದಕ್ಕೆ ಫ್ಲೈಟ್ ಮೊಬೈಲ್ ಆನ್ ಜಾತಿ ಜಾತಿ ಫ್ಲೈಟ್ ಇರ್ನ ಸೈಲೆಂಟ್ ಮೋಡ್ಗೆ ಬಹು ಜಾದ ಮಟ ಆ ಪರಿಚಯ ಅದು ಮುರಾಣಿ ಒಂಜಿ ದಿನ ಐಡಿಯಲ್ ಬಸ್ ಇಡೆ ಭಾರಿ ಮಲ್ಲ ಕಟ್ ಒಂಜಿ ಡ್ರೈ ಫ್ರೂಟ್ಸ್ ದ ಬೊಂಬ ಹಿಡ್ದು ಬುಡ್ಪರತ್ತ ಫ್ರೂಟ್ಸ್ ಒಂಜಿ ಬರಡು ಇಂಚಿಗ್ಲ ಅಂತೆ ಡ್ರೈ ಫ್ರೂಟ್ಸ್ ಅಂತ ಇಂಚಿಲ್ಲ ಬರಡು ಭಾರಿ ಪರ್ಲದೆ ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಅಂದ ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಉಂಡ ತಿಂತೀನಿ ಇರತ್ತೆ ನಮಗೆ ವಿಷಯನೇ ಗೊತ್ತಿದೆ ಸತ್ಯಕರ ಬಿಯಪಾದೆ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಪೂಜಾರಿ 2 ನಂಬರ್ದಲ್ಲಿಗೆ ಭಾರ್ಯ ಬರ್ಕೆ ರಿತಿಕ್ ಗೌತಮ್ ಮಡಿವಾಳ್ರನ್ನೆಲ್ಲ ಧರ್ಮ ಕರೆಕ್ಟ್ ಇತ್ತ ಬಿಡ್ತಾರೆ ಸುದೇಶರ ಆಯ್ನಾತ್ ನಿಶಾನ್ ಹಿಡಿದು ದುಂಪಾರ ಬಿಡೊಚ್ಚಿ ಪೂರ ಭತ್ತ ದಾಂಡಿ ಎರಲೇನಾಗಿಲ್ಲ ಸಹಕಾರ ಉಂಡು ತಿರುಮಲ್ಪಲಿ ಬಿಡ್ರಿ ಬಳಿ ನಿಗಲೆತ್ತೀನಿ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ವಿಕ್ರಮ್ ಶೇಖರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬಾರಿ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಳ್ರನೇರ್ಲು ಬುಡ್ಪಾಡು ಹೊಡಿತೆ ಬಲಿ ಲೆತ್ತನಿ ಲಾಗಡೇರು ಸುದೀಶರ ಸುದೀಶರೇ ಹಲೋ ಹಲೋ ಈ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲ ಒಂದು ಸಾಲು ಉಂಡು ಐದು ಬೆರಿಕೆ ಬಲ್ಲದ ಮಲ್ಲ ಇರಲ ತಯಾರಾವಡು ಕೊಂಬು ಕೇಳೊಂದಿಜಿ ಕಡಂಬೆರಲ್ಲೇ ಕೂಡ 1 ಗಂಟೆ ಎನ್ನಲ್ಲೇ ಕೂಡ 1.25 ಗಂಟೆ ಸೂರ್ಯ ಕಂತೆರೆ ಉಂಡು 5 ದುಂಬು ಕಮಲ ಮುಗಿಯೋಡು ಬೆಂಗಳೂರು ವಿಶ್ವನಾಥ್ ದೇವಡಿಗೆ ಕರೆಕ್ಟ್ ಬರೋಣ ಮಂಜುನಾಥ್ ಗೌಡ್ರು ಕೂಡಲೇ ಕರೆಕ್ಟ್ ಬರೋಡು ಆಪು ಎಡಟಿಗೆ ಪಿರ ಮಲ್ಪಲೆ ತು ಗಂಟೆಂದಲ್ಲ ತುಕ ಇಡೀ ಕಕ್ಕೆ ಪದವದ ಕಂಬಳಾಡು ರಾಮಾಂಜನೇಯ ಗೆಳೆಯರ ಬಳಗ ಒಂಜಿ ಬುಂಡ ಪುಂಜಲ್ಕಟ್ಟೆ ವೇಣೂರು ಸ್ಟೇಷನ್ದ ನಮ್ಮ ಮೋಕಿದ ಸಿಬ್ಬಂದಿ ನಕಲು ಪೂರ ಇಡೀ ಪರಕೆ ಬಣ್ಣದ ಬತ್ತಲೆಕ್ಕೆ ಬರ್ಪಣತಿ ಅಂದ್ರೆ ಕಕ್ಕೆ ಬಂದು ಕಂಬಳ ಪೋಂದಿ ಸಾಧ್ಯನೇ ಇದ್ದೀನಿ ಪಣ್ಲೆಕ್ಕ ಅದೇ ನಿಜವಾಗ್ಲೂ ಏತು ಖುಷಿ ಆಪನ್ ಪಂಡ ಜವಾಬ್ದಾರಿನ ನಿರ್ವಹಿಸ ಒಂದು
ಇಡೀ ಬತ್ತದಲ್ಲೂ ಕೂಡ ಡ್ಯೂಟಿಗೆ ಪೋಡು ಈತು ಬಿಡ್ಬಾರ ಅಕ್ಲು ಡ್ಯೂಟಿಗೆ ಎಲ್ಲೇ ಪಾಡ್ಬೇಕಾ ಕಂಬಳ ತಗೊಂಡ ಅಂದ ಎರು ಬಿಡ್ಬಾರ್ನ ಡ್ಯೂಟಿ ಇತ್ತೆ ಕ್ಯಾನ್ಸಲ್. ಬಿ ಎಪ್ಪದ ಕೆರೆಗೋಡಿ ಗೊತ್ತು ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬಾರಿ ಬರಕೆ ಧರ್ಮ ಕರೆಕ್ಟ ಭಾರ್ಯ ಬರ್ಕೆ ರಿತಿಕಾ ಗೌತಮ್ ಮಡಿವಾಡ್ರನೆಲ್ಲು 10-21-10-33 ಇಜ್ಜ ನಿಕ್ಲೆಗೆ ದಾಯಗೆ ಅನ್ಪಣ್ಪುಣು ನಿಕ್ಲೆ ಖುಷಿಯೇ ಆಪುಜೆ ನಿಕ್ಲೆ ಪತ್ತೊಂದು ಅಂದ ಕಂಬಳ ಮಲ್ಪುಣು ನಾನೈತೆ ಬೆಳೆಸಲ್ದಾಗಲ್ಲ ಗುರುಪುರ ಕರ್ಮೋಡು ಗುರುತುದಾಗಲ್ಲ ಕಜಕರ ಕೊಳಂಜಲೋಡಿದಾಗಲ್ಲ ಪನೋಲಿ ಬೈಲು ಬಣ್ಣಾರದ ಮನೆದಾಗಲ್ಲ ಬರೋಡಿ ಕೆಳಗಿನ ಮನೆ ತಗಲ್ಲ ಬೈಂದೂರು ತೆಗ್ಗರಿಸಿದಾಗಲ್ಲ ಬಿಯಪ್ಪಾದ ಕೆರೆ ಕೊಡಿ ಗುತ್ತದಾಗಲ್ಲ ಅಣ್ಣ ಬರೋಡು ಮೊನಪಣ ಏನು ಡ್ಯಾನ್ಸ್ ಏನು ಕೈಪಲ್ ಪತ್ತೊಂದು ಬದುಲು ಅವನು ಮಲ್ಪುಲೆ ಮಲ್ಲ ಬಾರಿ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫರ್ ಜಾಲುಗೆ ಬಾರ್ ಕಾರ್ ಪಾಡ್ಲಿಕ್ಕೆ ಒಕ್ಕಾಡಿ ಚೊಕ್ಕಾಡಿ ಕಟ್ಪಾಡಿ ಜೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂಜಿ ನಂಬರ್ ದಿರಲಿಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಚೊಕ್ಕಾಡಿ ಕಟ್ಪಾಡಿದಿರಲಿಲ್ಲ ನಕರ ಗಿರೀಶರು ಸಿದ್ದಕಟ್ಟದಿರಲಿಲ್ಲ ಗಿರ್ಪುವರು ಅಯ್ಯ ಬೆರೀಕೆ ಗುರುಪುರ ಕಾರಮಗರ ಗುತ್ತದಾಗಲ್ಲ ಕಜಕಾರು ಕರಂಜು ಓಡಿದಾಗಲ್ಲ ಕೂಡಲೇ ಬರಡು ಅಯ್ಯ ಬರೀ ಪಣೋಳಿ ಬೈಲ್ಲ ಮರೋಡಿ ಕೆಳಗಿನ ಮನೆ ಬರಡು ಬೈಂದೂರು ತಗ್ಗರ್ಸಲ್ಲ ಬಿಯ ಪಾದದಾಗಲಿ ಕೂಡಲೇ ಬರಡು ಅಣ್ಣ ಹಿಂದಿಯವ್ರ ನೀರ್ಲು ಬರ್ತಾನೆ ತುಳು ನನ್ನ ನೇತ ಜೊತೆ ಬಂದಿರ್ದೆ ಗುರುಪುರ ಕಾರಮಗರ ಗುತ್ತದಾಗಲೇ ಅಣ್ಣ ಗುರುಪುರ ಕಾರಮಗರ ಗೊತ್ತು ಆವೇರ್ ನೀರ್ಲು ಕೂಡಲೇ ಬರಡುತ್ತಿನ ತೈ ಬರ್ತು ಅಣ್ಣ ಉಳ್ಳರ ಅಲ್ಲಿ ಬರ್ತಾರೆ ಅವೇನಾ ಬರ್ತಾರೆ ಬರ್ತಾರೆ ಹಾ ಹಲೋ ಓ ನಮ್ಮೈತೆ ಒಂಜ ಅಂದಾಜಿದ ಮುಟ್ಟೋಗಿ ಬತ್ತ ಅಂಡ ಯಾವಂದವು ಯಾರದ್ದು ಧರ್ಮ ಕೆರೆಟ್ಟು ಚೊಕ್ಕಾಡಿ ಕಟ್ಪಾಡಿ ದೈವಕ್ ಸಂತೋಷ್ ಶೆಟ್ಟರ್ನ ವಿಜಯ ನಂಬರದ ಬಲ್ಲದಲ್ಲಿ ಇರಲಿಲ್ಲ ಸತ್ಯ ಕೆರೆಟ್ಟು ಸಿದ್ದಕಟ್ಟೆ ಕೆರೆಬಲಿ ಲತೀಫಿಯರ್ನ ಬಲ್ಲದಲ್ಲಿ ಇರಲಿಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಕ್ ಸಂತೋಷ್ ಶೆಟ್ಟರ್ನ ವಿಜಯ ನಂಬರದ ಬಲ್ಲದಲ್ಲಿ ಇರಲಿಂಗಿರವರೇ ನಕ್ರ ಗಿರೀಶರು ಸಿದ್ದಕಟ್ಟೆ ಕೆರೆಬಲಿ ಲತೀಫಿಯರ್ನ ಬಲ್ಲದಲ್ಲಿ ಇರಲಿಂಗಿರವರೇ ಇಡೀ ಕಕ್ಕೆ ಪದವದಿ ಕಂಬಳ ಸುರಾಯಿ ಪೊಕ್ಕ ರಾಮಾಂಜನೇಯ ಗೆಳೆಯರ ಬಳಗ ಅಂತ ಪಂಡ್ಕೊಂಡು ಒಂದು ಜವನಿಯರ ತಂಡ ಆ ಜವನಿಯರ ತಂದು ಕಂಡು ಮುಟ್ಟೇರ ಬಲ್ಲಿ ಪಂಡು ಮೋನ ಪಣ್ಣಿಲ್ಲ ಇಂಕಲ ಗೋಪಾಲಣ್ಣ 2 ಜನ ಬರಬೇಕು ಆಂಡಲ ಆನಿಡಿದು ಇನ್ನು ಮುಟ್ಟಲ ಕರೆರಿ ಪೀರಿ ಮಲ್ಪನ ಅವಡು ಪರು ತೂಪನಾಡು ಗೋಪಾಲಣ್ಣಗೆ ಪರು ಇದ್ದೆಲ್ಲ ಪರು ತೂಪನಿಟ್ಟು ಬಾರಿ ಉಸಾರ ಆನಿಡಿದು ಇನ್ನು ಮುಟ್ಟದ ಸೇವೆ ಒಂದು ಕುಸಾಲಿಗೆ ಪಣ್ಣಲ್ಲ ಸತ್ಯನೇ ಮೋನ ಪಣ್ಣಿ ಮರತಿರ್ಬೋದು ಕೋಡಿಡ್ಬೇಕು ಕಾಕಿ ಅಂಗಿ ಪಾಡೋದು ದಯ ಬಂಡಾರ ಡ್ರೈವರ್ ಅದು ಕೆಲಸ ಮಲ್ಪನಾರು ನಾನು ಒಲ್ಲ ಎಲ್ಲೇ ಮರತಿರ್ಬಂಡು ಕಂಬಳಗೆ ಬೇತೆ ಅಂಗಿ ಪಾಡ್ದು ಅದಕ್ಕೆ ಕಂಬಳಗೆ ಬಂಡಲ್ಲ ಕಾಕಿ ಅಂಗಿ ತೂಕ ಇಂಚಿನ ಮತ ಆಪಣ ಇಟ್ಟು ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ಚೊಕ್ಕಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ವಿಜಯ ನಂಬರದ ಬಲ್ಲದಲ್ಲಿ ಇರಂಗಿಡವರೇ ನಕ್ರ ಗಿರೀಶರು ಸಿದ್ದಕಟ್ಟೆ ಕೆರೆಬಲಿ ಲತೀಫಿಯರ್ನ ಬಲ್ಲದಲ್ಲಿ ಇರಲಿಂಗಿಡವರೇ ಇದು ಬಿಟ್ರೆ ಗತ್ತ ಬಿಡ್ರಿ ಅಪ್ಪಣ ಜನಾರ್ದನ್ ನಾಯ್ಕರು ಅಂದ ಜನಾರ್ದನ್ ನಾಯ್ಕರೇ ಜನಾರ್ದನ್ ನಾಯ್ಕರೇ ದೈದಿಕ ಮನುಷ್ಯಲ್ಲ ತೋರ್ನೋಡ್ದು ದುಂಪಾರ ಬಿಡೋಡ್ಚಿ ನೀಗಳು ಅಲ್ಪಡ್ದೆ ಶುರು ಮಲ್ಪಡು ನೀಗಳು ಆ ಗೇಟೆಲ್ಲ ದಾಂಡಿದ ಬೋಪಾರ